ಇಜ್ಜಿ ಊರ ಗಂಬತ್ತು ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಹೊರದು ಗೊಬ್ಬುಗ ನಮ್ಮ ಮಾತಿರ್ಲ ಕೆಸರಿದ ಕಂಡಡು ಗೊಬ್ಬು ಸುರು ಬದುಕದ ಬೇನಗು ಬ್ರೇಕ್ ಕೊರು ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದ ಇಜ್ಜಿ ಬೇಜರ್ಗು ಜಾಗ ಇಜ್ಜಿ ಮೂಲೆ ಶಿವನಾಗ ಜವಣರೆ ಕೂಟ ಮಲ್ಪಿನ ಕೆಸರಿದ ಆಟ ಊರುಲು ವಂಚಾವೋಡು ಊಟನು ರೈಸಾವೋಡು ಕೆಸರಿಡು ಇನಿತ ಈ ಕೂಟದ ತಂಡದ ಮಾಲಕಿಯರಲ್ಲ ಅಂತೇನೆ ನಮ್ಮ ಶಿವನಾಗ ಫ್ರೆಂಡ್ಸ್ದ ಸಕ್ರಿಯ ಕಾರ್ಯಕರ್ತರೇನ ಶ್ರೀಯುತ ರತ್ನಾಕರ ಪೂಜಾರಿ ಮೇರೆ ಕಂಡಗು ದೇವರ ವಿಘ್ನ ವಿನಾಶಕ ಮಹಾಗಣಪತಿ ದೇವರಿಗಂತೇನೆ ಈ ಜಾಗದ ದೇವರಾಯಣ ನಾಗಬ್ರಹ್ಮರನ ಮನಸಾರ ಸ್ಮರಣೆ ಮಲ್ತೊಂದು ಪೇರಲ ಅಂಜನಿ ಕಂಡಗು ನೀರಲ ಅಭಿಷೇಕ ಮಲ್ತಿದ್ದು ಅಂಜನಿ ತಾರಯ ಹಾಕದು ಇನಿ ಮಲ್ಪಣ ಕ್ರೀಡಾಕೂಟ ಯಶಸ್ವಿ ಆವಡು ಒವೇರಿತ ವಿಘ್ನೋಲ್ ಬರಂದ ಪೊರ್ಲುಡು ಈ ಕಾರ್ಯಕ್ರಮ ಸಂಪನ್ನ ಆವಡು ಅನ್ನದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಮಾತೇರ್ನಲ ಉಪಸ್ಥಿತಿಡು ದೇವರಿಗೆ ಅಡ್ಡ ಬೂರೊಂದು ನಮ್ಮ ತಾರಯ ಹಾಕೊಂದಿಲ್ಲ It's 10:14. ವಿಘ್ನ ವಿನಾಶಕ ಗಣಪತಿ ದೇವರಿಗೆ ಮನಸಾರ ಸ್ಮರಣೆ ಮಲ್ತೊಂದು ಅಂತೆಯೇ ಇನವೆಲ್ಲ ಬಂಟೇರಿ ಕೋಟಿ ಚೆನ್ನಯ್ಯರನ ಆಶೀರ್ವಾದವನ್ನು ತೆತ್ತೊಂದು ಅಂತೆಯೇ ಸಲತ ನಾಗಬ್ರಹ್ಮರನ ಆಶೀರ್ವಾದ ದೆತ್ತೊಂದು ಹಿತದಾನಿ ಈ ಗ್ರಾಮದ ಈ ಕಂಡದ ಮಾಲಕರಾಯನ ಶ್ರೀಯುತ ರತ್ನಾಕರ ಪೂಜಾರಿ ಇದಂತೊಟ್ಟು ಇಂದರ್ನ ಮುಖಾಂತರ ಪೇರಳ ನೀರಳ ಅರ್ಪಣೆ ಮಲ್ತದು ಅಂತೇನೆ ತಾರ ಹಾಕದೆ ಉದಿಪಣ ಆತಂಡು ವೇದಿಕೆದ ಕಾರ್ಯಕ್ರಮ ನನ್ನ ಅತಿಥಿ ಹೆಬ್ಬಾಗ್ಯತರು ಬತ್ತು ಬೆಟ್ಟಿಗೆ ವೇದಿಕೆದ ಉದ್ಘಾಟನೆ ಅವರುಂಡು ನನ್ನ ಕ್ರೀಡಾಕೂಟ ಕಂಡೋಡು ಪ್ರಾರಂಭ ಮಲ್ಪರಲ್ಲ ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದ ಇಜ್ಜಿ ಬೇಜರ್ಗು ಜಾಗ ಇಜ್ಜಿ ಮೂಲೆ ಶಿವನಾಗ ಜವಣರೆ ಕೂಟ ಮಲ್ಪಿನ ಕೆಸರಿದ ಆಟ ಊರುಲು ವಂಚಾವೋಡು ಊಟನು ರೈಸಾವೋಡು ಕೆಸರಿಡು ಗೊಬ್ಬುಗ ನಮ್ಮ ಮಾತಲ ಕೆಸರಿದ ಕಂಡಡು ಗೊಬ್ಬು ಸುರು ಬದುಕಿದ ಬೇನೆಗು Yeah.
ನಮ್ಮ ಶಿವನಾಗದ ಮಾತಾ ಜವನಿರ್ಲ ಅಂಚನೆ ಅಧ್ಯಕ್ಷರೇ ಸರ್ವ ಸದಸ್ಯರು ಸೇರಿದು ತುಳುನಾಡಿದ ನಿಗಾ ನಾಯರು ಅಂಚನೆ ಪುಂಡಿತ್ ಬಿತ್ತುನ ಬಟ್ಟಿ ಅಂಚನೆ ಉಜ್ಜೇರು ಕುರುವೆ ಬೊಕ್ಕ ಮಾತ ಇಲ್ಲ ಪತ್ತೊಂದು ನಮ್ಮ ಮಾತಾ ಜವನಿರ್ಲ ಕಂಡೋ ಜತ್ತದು ಎದುರುಗೂ ವೇದಿಕೆ ಎದುರು ಮಾತೆರ್ಲ ಕಂಡೋಡು ನಡತೊಂದು ಬರ್ಪಣ ಬರೋದೊಂದು ವಿನಂತಿ ಮಲ್ತಲ್ಲ ವೇದಿಕೆದ ಎದುರುಡಿತನ ತುಳುನಾಡಿದ ಸಂಪ್ರದಾಯದ ಪ್ರಕಾರವಾದ ದುಂಬು ಆಚರಣೆ ನಡೀತು ನಾವು ನಿಗಾ ನಾಯರು ಉಜ್ಜೇರು ತಾಣದಿಗೆ ಸೇರು ಪಾವು ಪಡ್ಯ ಒಂದು ಮಾತೆರ್ಲ ಒರಿಯರಿ ಒಂಜಂಜಿ ಪತ್ತೊಂದು ಎದುರದ ಮೈಕ್ ವೇದಿಕೆದ ದುಂಬು ಕಂಡೋದ ಕೊಡಿಕೆ ಹೋದ ಇಡೇ ಮಟ್ಟ ಬರೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಸುರು ಬರ್ಸದ ಮಣ್ಣದ ಕಮ್ಮನ ತುಳುನಾಡ ಕೋಲ್ ತಟ್ಟದುತನ ಕಲ್ಲಿ ಪಟ್ಟು ಮರಳು ಕಟ್ಟುನ ಜನ ಅಕ್ಕಿಗೆ ಪಾಲದ ಮರ್ತಿಗೆ ಒಟ್ಟು ಮೆತ್ತದ ಗಂಜಿಗೆ ಕೊಚ್ಚಿಗೆ ದೊಡ್ಡ ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜಲೆ ನಲಿಗೆ ಮಾತೆರ್ಲ ಹತ್ತನಕಲು ಅಂಚನೆ ಹನ್ನನಕಲು ಮಾತೆರ್ಲ ಕೊಂಡೋಗದಪ್ಪರು ಪ್ರಥಮವಾದ ತುಳುನಾಡದ ಸಂಪ್ರದಾಯದ ಪ್ರಕಾರವಾದ ದುಂಬುದ ನಮ್ಮ ಹಿರಿಯಕಲೆ ಮಲ್ತೊಂದಿತ್ತಿನ ದೊಡ್ಡಿ ಬೇನೆಡೆ ಕಲಸೊಂದಿತ್ತಿನ ನುಗನಾಯರು ಇತರ ದುಂಬುದ ಪ್ರಾಚೀನ ಸೊತ್ತುಲಿನ ಕೊಂಡೊಡೆ ನಡತೊಂದು ಪತ್ತೊಂದು ಬೋದು ಇತ್ಯದ ಪೀಳಿಗೆಗೆ ಇಂದತ್ತ ಪರಿಚಯ ಮಲ್ಪರೋಗೋಸ್ಕರ ಅದು ನಮ್ಮ ಮಾತೆಲ್ಲ ಈ ಕಾರ್ಯಕ್ರಮವಿಲ್ಲ ವಿಶ್ವದ ಈ ವರ್ಷದ ಅಧ್ಯಕ್ಷರೇ ಸುಖೇಶ್ ಪೂಜಾರಿ ಇರಂತಟ್ಟು ಒಂದರೆ ಸುಧಾರಣೆ ಗೊತ್ತಾದು ತೊಟ್ಟಿಗೂ ಮಾತೆರ್ಲ ಶಿವನಾಗದ ಸದಸ್ಯರಂತೀನಿ ಮಾತಾ ಅಕ್ಕನಕಲು ಅಣ್ಣನಕಲು ಮಾತೆರ್ಲ ಕಂಡೋಡು ಸಾಧ್ಯ ಬಾಡ್ರಲ್ಲ ತುಳುನಾಡದ ದುಂಬುದ ಹಿರಿಯಕಲು ಗಲಸೊಂದಿತ್ತನ ಮುಗನಾಯರು ಅಂಚನೆ ವಿವಿಧ ದುಂಬುದ ಬೆಣ್ಣಿ ಬೆನ್ಪುಣ ಸೊತ್ತುಲೇನೆ ನಮ್ಮ ನಿತ್ಯದ ಜೋಕ್ಲಿಗೆ ಪರಿಚಯಗೋಸ್ಕರ ನಮ್ಮ ಈ ಕಂಡೋಡು ಪ್ರದರ್ಶನ ಮಲ್ಬರಲ್ಲ ಮುಂಡಾಸು ಕಟ್ಟರು ಆಂಜನಕಲು ಮಾತೆರ್ಲ ಮುಂಡಾಸು ಕಟ್ಟರು
ಭಾರಿ ಕೊರ್ಲುಡು ಶಿವನಾಗ ಜವನಿರೊಟ್ಟಿಗೂ ನಮ್ಮ ಈ ಊರದ ಅಕ್ಕನಕಲ್ಲ ಕಾರ್ದ ಕತ್ತಿ ಅಂಜನಿ ಕತ್ತಿ ಬತ್ತೊಂದು ಅಂಜನಿ ನುಗನಾಯರು ಸೇರು ಕಲೈ ತಾನದಿಗೆ ಪತ್ತೊಂದು ಅಧ್ಯಕ್ಷರನ್ನ ಒಟ್ಟಿಗೆ ಮಾತಿರಲ್ಲ ಕಂಡೋಡು ಸಾಗೊಂದಿಲ್ಲ. ಹಲೋ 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 ಶಿವನಾಗದ ಮರಾಣಿ ರಿಲೀಸ್ ಆಯ್ನ ಸಾಂಗ್ ಬಾಡ್ಲಿ. ಹಲೋ ನಾಡ ಸಾಂಗ್ ಬಾಡ್ಲಿ. It's 10:23. ಮೂಲು ಬೇಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೀಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬೂಗ ನಮ ಮಾತಿರ್ಲ ಕೆಸರಿದ ಕಂಡಡು ಗುಬ್ಬು ಸುರು ಬದುಕದ ಬೇನೆಗು ಬ್ರೇಕು ಕೊರು ಮೂಲು ಬೇಜರು ಇಜ್ಜಿ ಊರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬೂಗ ನಮ್ಮ ಮಾತಿರ್ಲ ಕೆಸರಿದ ಕಂಡಡು ಗೊಬ್ಬು ಸುರು ಬದುಕದ ಬೇನೆಗು ಬ್ರೇಕು ಕೊರು. ಮಾತಿರಲ್ಲ ಅದನ್ನೇ ನಾವು ದೀದು ರೌಂಡ್ ಸರ್ಕಲ್ ಅವರು ಮಾತಿರಲ್ಲ ದೀದು ಬಲೆ ಕುಣಿಟ್ಟು ದೀದು ಬಲೆ ಮಾತಿರಲ್ಲ ಮಾತಿರಲ್ಲ ಕುಣಿಟ್ಟು ಬಾಕಿದಾಗ ಮಾತಿರಲ್ಲ ಕಂಡು ಸರ್ಕಲ್ ಅವರು ಕೊಂಜನಾಗಲ್ಲ ಇಂಚ್ ಬಲೆ ಮಾತಿರಲ್ಲ ಕಕ್ಕನಾಗಲೆ ಕಕ್ಕನಾಗಲೆ ಬರ್ತಕ್ಕ ಇಂಜಲಿ ಇಂಜಲಿ ಬರ್ತಕ್ಕ ಇಂಜಿ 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 ಬೂಲು ಬೂಲು ಕಂಡೋಡು ಕಂಡೋ ಬಲೆ ಕಂಡೋಗು ಇಡೆ ಇಡೆ ಇಂಜಿ ಮೇಲೆ ಬರ್ತರ್ತಿ ಇಡೆ ಇಡೆ ಬಲೆ ಇಡೆ ಇಡೆ ಕೆಸರಿದ ಕಂಡಡು ಗುಬ್ಬು ಸುರು ಮಾತಾಡಲಿ ಬಲೆ ಬೇನೆಗು ಬ್ರೇಕು ಕೊರು ಮೂಲು ಬೇಜರು ಇಜ್ಜಿ ಊರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬೂಗ ನಮ್ಮ ಮಾತಿರ್ಲ ಸರ್ಕಲ್ ಸರ್ಕಲ್ ಕಂಡಡು ಗೊಬ್ಬು ಸುರು ಬದುಕದ ಬೇನೆಗು ಬ್ರೇಕು ಮಾತಿರಲ್ಲ ಅಕ್ಕನಾಗಲಿ ಅಂಚೆನೆ ಅಣ್ಣನಾಗಲಿ ಮಾತಿರಲ್ಲ ಸರ್ಕಲ್ ಆಡು. ಹಲೋ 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 ತುಳುವ ಜನಕ್ಕಳು ಸಾಂಗ್ ಬಗ್ಗೆ ಹಲೋ ತುಳುವರಿಂಕಳು ಸಾಂಗ್ ಬಗ್ಗೆ ಸರಕು ಸರಕು ಕರೆಕ್ಟ್ ಅದ ರೌಂಡ್ ಆಡು ಆಯ್ನ ಅಗೇಲ ಬಾಡಿ ಜವಾನಿಯರ್ ಬಲೆ ಜಪ್ಪಲಿ ಮಾತಾಡಿಲ್ಲ ಜೋಕುಳು ಬಲೆ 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 ಜೋಕುಳು ಅಗೇಲ बोले बोले लाइन ಕೆಸರು ರಟ ನೋಡಿಜಿ ಬೊಲ್ದಾಂಗಿ ಇತ್ತ ನಡೆದಾದು ಬೊಕ್ಕ ಅಂಗಿ ದೆತ್ತಿ ಬೊಕ್ಕ ಬಣ್ಣ ಎಂಜಿನ ಬಣ್ಣ ಮಲ್ಪಲೆ ಬೊಲ್ದಾಂಗಿ ಇತ್ತ ನಡೆದಾದು ರಟ್ಟವನ್ನು ಬಿಡ್ಚಿ
ಮುಟ್ಟ ಇದನ್ನ ಇಕರ ಮೂಲು ಮೈಕ ಮೂಲುಂಟು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣಡು ಹುಟ್ಟಿನಂಕುಲು ತುಳುವಪ್ಪೆ ಕಚ್ಚಲಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಮಿಕ ತಿಂಜಿನ ನಲ್ಪಲೆ ಅಂತೇನೆ ಸುತ್ತು ಸರ್ಕಲ್ ಒಳಗ ಮಾತ್ರ ತಿರುಗಲಿ ಅಡಿಗೆ ತಿರುಗಲಿ ತಿರುಗಲಿ ಅಕ್ಕ ತಿರುಗಲಿ ಅಂಚೋಲಿ ಅಂತಿ ತಿರಿಂಕುಲು ರಾಣಿಯ ಪಕ್ಕ ಮೇರಿ ತಿರ್ಮೆದ ಮಣ್ಣು ಸಾರವಾನಿ ದೈವವಿತ್ತಿ ಸತ್ಯುರ ಮಣ್ಣು ಪರಪುತುದೆನೆ ದೇವಿರ್ ಬಂತಿ ಧರ್ಮದ ಮಣ್ಣು ಕಡಲ ಪರ ಕೇನುಲ ಬಿಂಕರ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡದ ಬಾಲೆಲೆಂಕುಲು ಬಂಜಾನಗಳು ತಗೊಳ್ಳಿ ಒಂತಲೆ ಅಡಿಗೆ ಅಡಿಗೆ ಒಂತಲೆ ಏಳು ಜನ ದುರ್ಗಿನ ಕುಲು ಮೆರೆತಿನ ಮಣ್ಣು ಸಿರಿಯಪ್ಪೆ ಸತ್ಯತು ಜಾಯಿನ ಮಣ್ಣು ಕೋರ್ದಪ್ಪು ಕೊರಗಜ್ಜನ ಕಾರ್ಮಿಕ ಮಣ್ಣು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಗೆಂದುನ ಮಣ್ಣು ಆಟ ನೇಮ ಕಂಬುಲ ಬಾರಿ ಪೊರ್ಲುಯೇ ಜಾತ್ರನಾಗ ಮಂಡಲ ಬಾರಿ ಗೌಜಿಯೇ ಕಾಲಾದಿ ತಂಬಿಲಗು ಕುಟುಂಬ ಸೇರುವ ನಂಬಿ ದೈವ ಶಕ್ತಿಲೆಗು ತಾರೆ ತಕ್ಕವಾ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡುದ ಬಾಲೆಲೆಂಕುಲು ಸರ್ವಧರ್ಮ ಸೇರಂದು ಬದುಕು ಕಟ್ಟುವ ನಮ್ಮ ಧರ್ಮನೇ ಫಲ ಮೋಕೆ ಮಲ್ಪುವ ಭಾಷೆ ಕಲ್ತಿದೆ ಹಾ ಬಾಯ್ ಸಾಲು ಬಿತ್ತು ಊರು ಸೇರ್ನಲ ಲೈನ್ ಬಾಯ್ ಭಾಷೆ ಸುಖೇಶ ಮಣ್ಣು ನಂತವು ಜೀವ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವನಾಡುದ ಬಾಲೆಲೆಂಕುಲು
ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆಗೆ ಬಂಗಾರ ಮನಸ್ಸು ತಮ್ಮನ ಮಲ್ಮಾಣದ ಪೊರ್ಲು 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 ಈ ತುಳುನಾಡು ಸಾರ ಎಸಳದ ತಾಮರೆ ನಮ್ಮ ಭಾಷೆ ಒಂದಿನರ್ದು ನಾಲ್ನೇ ಮುಟ್ಟದ ಜೋಕುಲು ಕಂಡು ಜಪ್ಪಡು ನಿಗ್ಲೆಗೆ ಪ್ರಥಮವಾದ ಗೊಬ್ಬು ಪ್ರಾರಂಭ ಮಲ್ಪ ಒಂದಿನರ್ದು ನಾಲ್ನೇದ ಜೋಕುಲಿಗೆ ಓಟ ಉಂಡು ಒಂದಿನರ್ದು ನಾಲ್ನೇದ ಜೋಕುಲು ಕಂಡು ಜಪ್ಪಡು ಅಂಜನೆ ಇತ್ತೆ ನಮ್ಮ ಕಾರ್ಯಕ್ರಮದ ಅತಿಥಿಯನ ಶ್ರೀಯುತ ನಿತ್ಯಾನಂದ ಲಯನ್ಸ್ ಮೇರೆ ಬಚ್ಚರ ಮೇರೆಗೆ ಶಿವನಾಗ ಫ್ರೆಂಡ್ಸ್ ವತಿರ್ದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರದುಲ ಇದು ತಾನೇ ಕೆಲವೇ ಹೊರತುಡು ಸಭಾ ಕಾರ್ಯಕ್ರಮ ನಡಬರುಂಡು ನಮ್ಮ ಮುಖ್ಯ ಅತಿಥಿಯನ ಶ್ರೀಯುತ ಶಿವಪ್ರಸಾದ್ ಅಜಿಲರ್ ಅಂತೇನೆ ವಿವಿಧ ಗಣ್ಯರು ಆಗಮಿಸುವವರುಳ್ಳರು ಅಕಲ ಸಮ್ಮುಖಡು ವೇದಿಕೆದ ಕಾರ್ಯಕ್ರಮ ಉದ್ದೀಪನ ಅವರುಂಡು ಅಂಚನೆ ಅವೇರ್ ದುಂಬು ಜೋಕುಲ್ನ ಒಂಜಿನೆರ್ದು ನಾಲ್ನೇದ ಜೋಕುಲಿಗೆ 100 ಮೀಟರ್ ಓಟ ನಡಬರುಂಡು ಮಾತೆ ಜೋಕುಲು ಕಂಡದ ಎದುರದ ಮೈಕ್ ಬೋರ್ಡು ವಿನಂತಿ ಮಾಡ್ತದಲ್ಲ ಒಂಜಿನೆರ್ದು ನಾಲ್ನೇದ ಜೋಕುಲು ಜೋಕುಲು ಪೋಲೆ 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 ಒಂಜಿನೆರ್ದು ನಾಲ್ನೇ ಮುಟ್ಟ ಒಂಜಿನೆರ್ದು ನಾಲ್ನೇ ಮುಟ್ಟದ ಜೋಕುಲು ಅಂಜನೆ ಅವೇತ ಬೇರಿಕೆ ನಾಲ್ನೇರ್ದು 7ನೇ ಮುಟ್ಟದ ಜೋಕುಲು ನಾಲ್ಕು ಒಂಜಿನೆರ್ದು ನಾಲ್ನೇ ಮುಟ್ಟ ಒಕ್ಕ 5, 6, 7 ಮೂಜಿ ಕ್ಲಾಸ್ ಜೋಕುಲ್ಲ ರೆಡಿ ಆದಿಪ್ಪಡು ಇನಿತ ಈ ಕಾರ್ಯಕ್ರಮಕ್ಕೆ ಮುಂಡಾಜ ಸಾಲದ ದೈಹಿಕ ಶಿಕ್ಷಕರಾಯಣ ಶ್ರೀಯುತ ಬಾಲಕೃಷ್ಣ ಮೇರೆ ಆಗಮಿಸಿದ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಲು ಅಂಜನೆ ನಮ್ಮ ಇರಂತೊಟ್ಟದ ಶೇಖರ್ ಪೂಜಾರಿ ದೈಹಿಕ ಶಿಕ್ಷಕರು ಹಳದಂಗಡಿ ಶಾಲೆ ಮೇರೆಲ್ಲ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಜೋಕುಲು ಅಲ್ಪ ಎದುರದ ಮೈಕ್ ಬೋರ್ಡು ಅಂಜನೆ ಒಂದೆತ್ತ ತೀರ್ಪುಗಾರರಾದ ಬಾಲಕೃಷ್ಣ ಸರ್ ಅಂಚನೆ ಶೇಖರ್ ಪೂಜಾರಿ ಹಿರಂತೊಟ್ಟು ಮಗಳು ನಿರ್ವಹಣೆ ಮಲ್ತೋರು ಅಂಜನೆ ನಮ್ಮ ಶಿವನಾಗದ ಮಾತಾ ಸದಸ್ಯರ ವೇದಿಕೆದ ಎದುರು ಆಸೀನರವರು ಇತ ಕೆಲವೇ ಸಂದರ್ಭದ ಮಾನ್ಯ ಶಾಸಕರಾಯಣ ಹರೀಶ್ ಪೂಂಜಾ ಅಂಜನೆ ಶಿವಪ್ರಸಾದ್ ಅಜಿಲೇರು ಅಂಜನೆ ವಿವಿಧ ಗಣ್ಯರ ಮುಖಾಂತರವಾದ ಕಾರ್ಯಕ್ರಮ ಉದ್ದೀಪನ ಅವರುಂಡು ಹಲೋ ಒಂದು ನಿಮಿಷ ಕಾರ್ಯಕ್ರಮ ಇತ್ತಿನ ಪ್ರಾರಂಭ ಉಂಟು ಅವ್ರದ್ದು ಬೊಕ್ಕ ಪಂದ್ಯಾಟ ಸ್ಟಾರ್ಟ್ ಮಲ್ಪಗ ಮಾತೆಲ್ಲ ವೇದಿಕೆದ ಎದುರು ಬೈಕ್ ಬರೋಡು ದೇವಂಡ ನಮ್ಮ ಅತಿಥಿಲು ವೇದಿಕೆ ಇಪ್ಪನಾಗ ನಮ್ಮ ಕಾರ್ಯಕರ್ತೆಯರಂತೇನೆ ಸ್ವಯಂ ಸೇವಕರ ಸೈಡಿ ಪರವಲ್ಲಿ ದಯದಿದ್ದು ವೇದಿಕೆದ ಎದುರು ಮೈಕ್ ಅಕ್ಕನಕ್ಕಲು ಅಂತೇನೆ ಅಣ್ಣನಕ್ಕಲೆ ವೇದಿಕೆದ ಎದುರು ಚೇರ್ದ ವ್ಯವಸ್ಥೆ ಉಂಟು ಪುಂಜನಕ್ಕಲು ಪೂರ ದಯದಿದ್ದು ವೇದಿಕೆದ ಎದುರು ಬೋರ್ದು ವಿನಂತಿ ಮಲ್ತದಲ್ಲ ಅಂಚೆನೆ ಅಲ್ಪ ಚೆಂಡೆಲ
ಚೆಂಡೆ ದಾಖಲೆ ಎದುರು ಬರೋಡು ವೇದಿಕೆಗೆ ಅತಿಥಿ ನಾಯಕಲೇನೆ ಲತಾ ಬರೋಂಡು ಚೆಂಡೆ ದಾಖಲೆ ಎದುರು ಬಲೆ ಪಂಜನಾಕಲ್ ಅಕ್ಕನಾಕಲ್ ದಯದೀದು ಎದುರು ಬಲೆ ಎದುರು ಸೀಟಿಡ್ ನಿಖಿಲ ಭಾರತನ ಆಸನದ ವ್ಯವಸ್ಥೆ ಉಂಟು. ಓಕೆ ಉಂಟು ಪೂಜೆ ಒಂದು ಹಲೋ ಶಿವನಾಗದ ಕಾರ್ಯಕರ್ತರು ಅತಿಥಿಲೇನೆ ಎದುಕೊಂಡ್ರ ಎದುರು ಬೋರ್ದು ವಿನಂತಿ ಮಲ್ತೋದಿಲ್ಲ ಮಾರ್ಗದಡಿಗ ಮಾತಾ ಚೆಂಡೆದಾಗಲ್ಲ ಅಂಚೆನೆ ನಮ್ಮ ಶಿವನಾಗದ ಮಾತಾ ಕಾರ್ಯಕರ್ತರೆಲ್ಲ ಎದುರು ಅದಕ್ಕೆ ಅತಿಥಿಲೇನೆ ಎದುಕೊಂಡ್ರ ಬೋರ್ಡು ಸುಖೇಶ್ ಬೊಕ್ಕ ಬೊಕ್ಕ ಬಟ್ಲಿ ಅಣ್ಣ ಸಸಣ್ಣ ಅಲ್ಲಿ ಬತ್ತೀರಿ ಬತ್ತೀರಿ ಪುಲಿ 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 ಹಲೋ ಬೊಟ್ಟೋರ್ಜಿ ಫೋನಾಗ ಬೊಟ್ಟೋರ್ಜಿ ಅಣ್ಣ ತೀರಾ ಬಣ್ಣಾಗ ಬೊಟ್ಟೊಂದು ಅಲ್ಲಿ ಹಲೋ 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 ನಮ್ಮ ಇನಿತ ಈ ಪರ್ಲದ ಲೇಸಿಗೆ ಶಿವನಾಗ ಫ್ರೆಂಡ್ಸ್ ಕುದಿಯಾಡಿ ಉದೆತ್ತ ಮುತಾಲಿಕೇಡೆ ಎರಡನೇ ವರ್ಷದ ಕೆಸರುಗದ್ದೆ ಅಂಚನೆ ಜಿಲ್ಲಾ ಮಟ್ಟದ ಅಗ್ಗಜಗ್ಗಾಟ ಕಾರ್ಯಕ್ರಮ ನಡಪರ ಹೊಂದೆತ್ತ ಮುಖ್ಯ ಅತಿಥಿಯಾದ ಇನಿತ ಈ ಲೇಸದ ಉದಿಪಣೆ ಮಲ್ಪರ ಇಪ್ಪಣಂಜನ ಶ್ರೀಯುತ ಹರೀಶ್ ಪೂಂಜಾ ಶಾಸಕಿಯರೇ ವಿಧಾನ ಪರಿಷತ್ ಬೆಳ್ತಂಗಡಿ ಇಂಬೇರೆ ಆಗಮಿಸಿದರೆ ಇಂಬೇರೆಗೆ ಪ್ರೀತಿಪೂರ್ವಕವಾದ ನಮ್ಮ ಶಿವನಾಗದ ಮಾತಾ ಕಾರ್ಯಕರ್ತರಂತೆಯೇ ಚೆಂಡೆ ನಾದದೊಟ್ಟುಗಾರನೇ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಆಹ್ವಾನ ಮಲ್ತವಲ್ಲ. ಹಲೋ ವೇದಿಕೆಗೆ ಮಾನ್ಯ ನಮ್ಮ ಪೆರ್ಮೆದ ಶಾಸಕರಾದ ಶ್ರೀಯುತ ಹರೀಶ್ ಪೂಂಜಾರಿ ವೇದಿಕೆಯಲ್ಲಿರಂತೆಯೇ ಅತಿಥಿಯಾದ ಶ್ರೀಯುತ ನಿತ್ಯಾನಂದ ಎನ್ನವರ ಮಾಲಕೇರಿ ಎನ್ ಬಾಟ್ಲಿ ಉಜಿರೆ ಮೇರ್ಲಲ್ಲಿ ಮೇರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಕೋರನ್ನು ನಮ್ಮ ಅಧ್ಯಕ್ಷರಾದ ಶ್ರೀಯುತ ಗಿರಿಜಾ ಅಧ್ಯಕ್ಷರೇ ಸುಲ್ಕಿರಿ ಗ್ರಾಮ ಪಂಚಾಯತಿ ಮೇರೆಲ್ಲರು ಮೇರೆಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ತವಲ್ಲ. ಸಂಘಟನೆದ ಅಧ್ಯಕ್ಷರಾದ ಶ್ರೀಯುತ ಸುಖೇಶ್ ಪೂಜಾರಿ ಇಂಬೇರ್ಲ ವೇದಿಕೆ ಬರೋಣದು ವಿನಂತಿ ಮಲ್ತವಲ್ಲ. ಸುಪ್ರೀತ್ ಜೈನ್ ಅರ್ವ ಇಂಬೇರ್ಲ ವೇದಿಕೆ ಬರೋಡು ರತ್ನಾಕರ ಹಿರಂತೊಟ್ಟು ನಮ್ಮ ಖಂಡದ ಮಾಲಕಿಯರು ಇಂಬೇರ್ಲ ವೇದಿಕೆ ಬರೋಣದು ವಿನಂತಿ ಮಲ್ತೊಂದಿಲ್ಲ. ಅಂಜನೆ ಸದ್ಧರ್ಮ ಯುವಕ ಮಂಡಲದ ಅಧ್ಯಕ್ಷರಾದ ಶ್ರೀಯುತ ಸದಾನಂದ ಪೂಜಾರಿ ಬಾಕ್ಯರಡ್ಡ ಬೇರ್ಲ ವೇದಿಕೆ ಬರೋಡು. ಹಲೋ
ನಮ್ಮ ಇನಿತ ಈ ಪೊರ್ಲ ಕಂಟೆ ಲೇಸಿಗೆ ನಮ್ಮ ಚಾವಾಡಿಡು ವಿವಿಧ ಗಣ್ಯರುಳಿರು ನಮ್ಮ ಶಾಸಕರಿಗೆ ಬಿರಂಜಿಗೋಡು ತುರ್ತಾದ ಕಾರ್ಯಕ್ರಮ ಇತ್ತಿನದಾದ ನಮ್ಮ ಇತ್ತದ ಉದಿಪನದ ದೀಪ ಉತ್ಸವನ ಮುಖಾಂತರವಾದ ಉದಿಪನ ಮಲ್ತಿದ್ದು ಬೊಕ್ಕ ನಮ್ಮ ವೇದಿಕೆಗೆ ವಿವಿಧ ಗಣ್ಯರು ಬರಲಿರು ಅವೇರ್ದು ಬೊಕ್ಕಲ ಕಾರ್ಯಕ್ರಮ ನಡಪಡು ಅಂಚವಾದ ಪ್ರಥಮವಾದ ನಮ್ಮ ವೇದಿಕೆಡು ಇಪ್ಪಣ ನಮ್ಮ ಇನಿತ ಸಂಘಟನೆದ ಅಧ್ಯಕ್ಷರೈನ ಶ್ರೀಯುತ ಸುಖೇಶ್ ಪೂಜಾರಿ ಎಲ್ಲರ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದಿಲ್ಲ ಇವರಿಗೆ ಅವಿನಾಶ್ ಪಂಚರತ್ನ ಎಂಬ ಬತ್ತದು ಪೂ ಕೊರತು ಸ್ವಾಗತ ಮಲ್ಪಡ್ಬಾನದು ಕೇನೊಂದಿಲ್ಲ ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕುರಿತು ತುಳುನಾಡದ ಸಂಸ್ಕೃತಿಯ ಪ್ರಕಾರ ಅರೇನು ಈ ಕಾರ್ಯಕ್ರಮಗೂ ಎತ್ಕೊಂಡು ನೋಡಲು ಕೇನೊಂದಿಲ್ಲ ಅಂತೀನಿ ನಮ್ಮ ಇನಿತ ಈ ಪೊರ್ಲದ ಕೇಂದ್ರ ಬಿಂದು ನಮ್ಮ ಕಾರ್ಯಕ್ರಮ ಉದಿಪನ ಮಲ್ಪನಾರ ಇತ್ತನಾರು ಶ್ರೀಯುತ ನಮ್ಮ ತಾಲೂಕುದ ಪೆರ್ಮೆದ ಶಾಸಕರೈನ ಶ್ರೀಯುತ ಹರೀಶ್ ಪೂಂಜ ಬೇರ್ಲ ಚಾವಾಡಿ ಮೇರೆಗೆ ಪ್ರೀತಿಪೂರ್ವಕವಾದ ಶಿವನಾಗ ಫ್ರೆಂಡ್ಸ್ ವತಿರ್ದು ಮೇರಿನ ಸ್ವಾಗತ ಮಲ್ತದಿಲ್ಲ ಇವರಿಗೆ ಶೇಖರ್ ಪೂಜಾರಿ ದೈಹಿಕ ಶಿಕ್ಷಕರು ಮೇರೆ ಬತ್ತದ್ದು ತುಳುನಾಡದ ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕುರಿತು ಈ ಕಾರ್ಯಕ್ರಮಗೂ ಸ್ವಾಗತಿಸಿ ಹೊಡ್ಬಂಡದು ಅರಡ ಕೇನೊಂದಿಲ್ಲ ಅಂತೇನೆ ನನ್ನೋರಿ ಅತಿಥಿಯನ್ನ ನಮ್ಮನೆ ನೆರೆತ ಗ್ರಾಮದಾರನ ನಮ್ಮ ಪ್ರತಿ ಕಾರ್ಯಕ್ರಮ ಮಾಡಿಪ್ಪನಾರು ನಿತ್ಯಾನಂದ ಎನ್ ನಾವರ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇಂಬೆರೆಗೆ ದಿನೇಶ್ ಆಚಾರ್ಯ ಇಂಬೆರೆ ಬತ್ತದು ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕುರಿತು ಸ್ವಾಗತಿಸಿ ಹೊಡ್ಬಂಡದು ಅರಡ ಕೇನೊಂದಿಲ್ಲ ಅಂತೇನೆ ನಮ್ಮ ಕಾರ್ಯಕ್ರಮದ ಈ ಗ್ರಾಮದ ಪ್ರಥಮ ಪ್ರಜೆಯಿನ ಶ್ರೀಯುತ ಗಿರಿಜಾ ಅಧ್ಯಕ್ಷರೇ ಗ್ರಾಮ ಪಂಚಾಯಿತಿ ಸುಲ್ಕೀರಿ ಮೇರ್ಲ ವೇದಿಕೆಯಲ್ಲಿ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇಂಬೆರೆಗೆ ಭಾರತಿ ಇಂಬೆರೆ ಬತ್ತದು ತುಳುನಾಡದ ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕುರಿತು ಅರೇನು ಸ್ವಾಗತಿಸಿ ಹೊಡ್ಬಂಡದು ಕೇನೊಂದಿಲ್ಲ ಅಂತೇನೆ ನಮ್ಮ ಗ್ರಾಮದ ನಾವರ ಗ್ರಾಮದ ಗ್ರಾಮ ಸದಸ್ಯರಾದ ಶ್ರೀಯುತ ರವಿ ಪೂಜಾರಿ ಆರಾಧ್ಯ ಮೇರ್ಲ ವೇದಿಕೆಯಲ್ಲಿ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇಂಬೆರೆಗೆ ಗಿರೀಶ್ ಕುಮಾರ್ ಮೇರೆ ಬತ್ತದು ಶಾಲು ಪಾಡ್ದು ಈ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ನೋಡ್ಬಂಡದು ಕೇನೊಂದಿಲ್ಲ ನಮ್ಮ ಇನಿತ ಈ ಕಾರ್ಯಕ್ರಮ ಆವರಣಾಂಡ ಪ್ರಥಮವಾದ ನಮ್ಮ ಸ್ಥಳ ಅವಕಾಶ ಕೊರ್ನ್ಯಾರೆ ರತ್ನಾಕರ ಪೂಜಾರಿ ಇಂಬೇರೆ ನಮ್ಮ ಮಾಜಿ ಗೌರವಾಧ್ಯಕ್ಷರಲ್ಲ ಇಂಬೇರ್ಲ ಚಾವಾಡಿ ಇಂಬೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇಂಬೆರೆಗೆ ಸುದರ್ಶನ್ ಬತ್ತದು ಈ ಕಾರ್ಯಕ್ರಮಕ್ಕೆ ಶಾಲು ಪಾಡ್ದು ಎದ್ಕೊಂಡು ನೋಡ್ಬಂಡದು ಕೇನೊಂದಿಲ್ಲ ಅಂತೆಯೇ ನಮ್ಮ ಪಿಲ್ಯದ ಆನಂದ ಪೂಜಾರಿ ಶ್ರೀಮಣಿಕಂಠ ಶ್ರೀರಾಮ ಸೇವಾ ಸಮಿತಿಯ ಅಧ್ಯಕ್ಷರೈನ ಆನಂದನಳ್ಳಿ ಇಂಬೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಇಂಬೆರೆಗೆ ಪ್ರಖ್ಯಾತ್ ಬತ್ತದು ಶಾಲು ಪಾಡ್ದು ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡು ನೋಡ್ಬಂಡದು ಕೇನೊಂದಿಲ್ಲ ಅಂತೆಯೇ ನಮ್ಮ ಕಾರ್ಯಕ್ರಮಕ್ಕೆ ಸುಪ್ರೀತ್ ಜೈನ್ ಅರ್ವ ಮೇರ್ಲೊಲ್ಲಿ ಬೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ ಸದಾನಂದ್ ಬೇರೆ ಬತ್ತದು ಎತ್ಕೊಂಡು ನೋಡ್ಬಂಡದು ಕೇನೊಂದಿಲ್ಲ ಸುಪ್ರೀತ್ ಜೈನ್ ಇಂಬೇರೇನು ಅಜಯ್ ಪಂಚರತ್ನ ಇಂಬೇರೆ ಬತ್ತದು ಆರೇನು ಶಾಲು ಪಾಡ್ದು ಎತ್ಕೊಂಡು ನೋಡ್ಬಂಡದು ಕೇನೊಂದಿಲ್ಲ ನಮ್ಮ ಈ ವೇದಿಕೆಯ ಮಾತೆರೆಗಳ ಸ್ವಾಗತ ಮಲ್ತೊಂದು ಅಂತೀನಿ ನಮ್ಮ ಪ್ರಥಮವಾದ ದೇವೇರನ ಸ್ಮರಣೆನ ವೇದಿಕೆದ ಎದುರು ಬರ್ತದೆ ಮಲ್ಪಡೋದು ವಿನಂತಿ ಮಾಡ್ತದಲ್ಲ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ
ಬೆಳಗಿ ಬಾ ಹೊಳೆದು ಬಾ ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಅಭಿನಂದನೆಗಳು ಪ್ರಾರ್ಥನೆದ ಮೂಲಕ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಜೋಕ್ಲೆಗೆ ಅಭಿನಂದನೆಗಳು. ನನ್ನ ದುಂಬುಗೂ ನಮ್ಮ ಮೆಚ್ಚಿನ ಶಾಸಕಿಯರು ಬೊಕ್ಕ ಗಣ್ಯರು ಸೇರಿದು ಈ ಕಾರ್ಯಕ್ರಮದ ಉದೀಪನ ಮಲ್ಪೋಡು ಪಂಡದು ಕೇನೊಂದಿಲ್ಲ. 2ನೇ ವರ್ಷದ ಈ ನಮ್ಮ ಕೆಸರುಗದ್ದೆ ಕಾರ್ಯಕ್ರಮ, ಈ ಕಾರ್ಯಕ್ರಮವನ್ನು ನಮ್ಮ ಈ ಪೊರ್ತುಗೆ ಇತ್ತದ ಸಂದರ್ಭಡು ನಮ್ಮ ದೀಪ ಪೊತ್ತಾದು ತುಡಾರನ್ನು ಪೊತ್ತಾದು ಉದೀಪನ ಮಲ್ತೊಂದಿಲ್ಲ. ಉದಕ್ಕೆ ಸೇರಿದ ಅಂಚಿತನ ಗಣ್ಯರು ಮಾತೆರ್ಲ ಸೇರೊಂದು ಈ ಉದೀಪನ ಮಲ್ಪೋಡು ಪಂಡದು ಕೇನೊಂದಿಲ್ಲ. ತುಳುನಾಡದ ಸಂಸ್ಕೃತಿನ ಒರಿಪುನ ನಮ್ಮ ಮಾತೆರ್ನ ಜವಾಬ್ದಾರಿ ಉಂಡು. ಆ ಪ್ರಕಾರ ಇನಿ ಶಿವನಾಗದ ರತ್ನಾಕರ್ ಪೂಜಾರಿ ಮೇರ್ನ ಈ ಕಂಡುಡು ಇನಿ ನಮ್ಮ ತುಳುನಾಡದ ಒಂಜಿ ಗೊಬ್ಬು ಮಲ್ತೊಂದುಲ್ಲ. ಒಂದಕ್ಕೆ ನಮ್ಮ ಅತಿಥಿಯಾದ ಬತ್ತದ ನಮ್ಮನ್ನು ಮಾತೆರೆನ ಶುಭ ಹರೇಶರಿಪು ನಂಚಿತ್ತನ ನಮ್ಮ ತಾಲೂಕುದ ಜನ ಮೆಚ್ಚಿನ ಶಾಸಕಿಯರು ನಮ್ಮನ್ನು ಉದ್ದೇಶಿಸದು ಎರಡು ಪಾತೆರ ನಮಗೆ ಕೊರಡು ಪಂಡದು ಎರಡಕ್ಕೇನೊಂದಿಲ್ಲ. ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿದ ಜವನೇರೆ ಮಲ್ಪುನಂಚಿನ ಕೆಸರಡೊಂಜಿ ದಿನ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸವನಂಚಿತನ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿದ ಅಧ್ಯಕ್ಷರಂಚಿನ ಶುಕೇಶ್ ಪೂಜಾರ್ರೆ ಅಂಚನೆ ವೇದಿಕೆയുടെ ಉಪಸ್ಥಿತರಿಪುನಂಚಿನ ಆತ್ಮೀಯರಂಚಿನ ನಿತ್ಯಾನಂದ್ ಎನ್ ನಾವುರ ಮೇರೆ ಅಂಚನೆ ಗ್ರಾಮ ಪಂಚಾಯತದ ಅಧ್ಯಕ್ಷನಂಚಿನ ಶ್ರೀಮತಿ ಗಿರಿಜಕ್ಕ, ಗ್ರಾಮ ಪಂಚಾಯತದ ಉಪಾಧ್ಯಕ್ಷನಂಚಿನ ಶ್ರೀಯುತ ಶುಭಕರ್ ಪೂಜಾರ್ರೆ ಅಂಚನೆ ಗ್ರಾಮ ಪಂಚಾಯತ್ ಸದಸ್ಯರಂಚಿನ ರವಿ ಹಾರಡೆ ಮೇರೆ ಅಂಚನೆ ಕೃಷಿಕರಂಚಿನ ರತ್ನಾಕರ್ ಪೂಜಾರ್ರೆ ಶ್ರೀರಾಮ ಸಮಿತಿ ಪಿಲ್ಯದ ಅಧ್ಯಕ್ಷನಂಚಿನ ಆನಂದ ಪಿಲ್ಯ ಮೇರೆ ಅಂಚನೆ ಸಧರ್ಮ ಯೋಗ ಮಂಡಲದ ಅಧ್ಯಕ್ಷನಂಚಿನ ಸದಾನಂದರೆ ಅಳದಂಗಡಿದ ಆತ್ಮೀಯರಂಚಿನ ಸುಪ್ರೀತರೆ ವೇದಿಕೆದ ಮಿತ್ತು ಉಪಸ್ಥಿತರಿಪುನಚಿನ ಮಾತ ಗಣ್ಯರೆ ಸೇರಿದನಚಿನ ಮಾತ ಅಕ್ಕನಕ್ಕಲೆ ಮಾತ ಅಣ್ಣನಕ್ಕಲೆ ಅಂಚನೆ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿದ ಮಾತ ಜವನೆರೆ ಸೇರಿದನಚಿನ ಮಾತ ಸಜ್ಜನ ಬಂಧುಲೆ ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ದ ಜವನೇರು ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನೀನು ಆಯೋಜನೆಯನ್ನು ಮಲ್ದೇರಿ ಹಿಂಗೆ ಭಾರಿ ಖುಷಿ ಆವೊಂದುಂಡು. ಈ 2ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆಯನ್ನು ಮಲ್ಪರೆ ಹಿಂಗೆ ಭಾರಿ ಖುಷಿ ಆವೊಂದುಂಡು. ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಡ್
ಭಾಗವಹಿಸದೆ ಇಂಚಿತ್ನ ಒಂಜಿ ಕೆಸರಡೊಂಜಿ ದಿನ ತುಳು ಸಂಸ್ಕೃತಿನ ಒರಿಪುನಂಚಿತ್ನ ಒಂಜಿ ಕಾರ್ಯನ ಮಲ್ತನಂಚಿತ್ನ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿದ ಮಾತ ಜವನರಿಗೆ ಯಾನ ಹೃತ್ಪೂರ್ವಕವಾಯಿನ ಅಭಿನಂದನೆ ನೀನು ಈ ಸಂದರ್ಭ ಪಂಡ್ರೆ ಭಾರಿ ಸಂತೋಷ ಪಡೆಪೆ. ಪ್ರಾಯಶಃ ಇನಿ ತುಳು ಸಂಸ್ಕೃತಿ ಒರಿಯೋಡು ತುಳುನಾಡದ ಪರಂಪರೆ ಒರಿಯೋಡು ಅಂತ ಪನ್ಪನಂಚಿನ ಕಲ್ಪನೆ ಒಂದು ಈ ಕೆಸರದ ಕಂಡನೆ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರ ದಯಮಂಡ ಈ ಹೊಸ ಜವನರಿಗೆ ನಮಕ್ಕೆ ಕೆಸರದ ಬಂಗ ಕೆಸರದ ಬೇಲೆ ಕೆಸರಡು ವಾರೀತಿದ ಕೃಷಿ ಚಟುವಟಿಕೆ ಲಾವೊಂದಿತ್ತನಂತ ಪನ್ಪನವೇ ನಿತ್ಯನ ಮರತೇನು ಪ್ರಾಯಶಃ ಅಂಚಿತ್ನ ಮರತ್ತನೇನು ಪಿರೋರ ನೆನಪುಟ್ಟವನಂಚಿತ್ನ ಕಾರ್ಯ ಐತೊಟ್ಟಿಗೆ ತುಳು ಪರಂಪರೆಯನ್ನು ಒರಿಪುನಂಚಿತ್ನ ಐನು ನನದ ಪೀಳಿಗೆಗೆ ಐನು ಇನ್ನು ಇಂಚೆ ಇತ್ತಣ ಅಂತ ಪನ್ಪನೇನು ತೆರಿಪಾವನಂಚಿತ್ನ ಒಂಜಿ ಕಾರ್ಯನ ಶಿವನಾಗ ಫ್ರೆಂಡ್ಸ್ ದಕ್ಕಲ್ ನಿಖಲ್ ಮಲ್ತೊಂದುಲ್ಲಾರೆ ನಿಖಲ್ ಮಲ್ಪನಂಚಿತ್ನ ಪ್ರತಿ ಕಾರ್ಯಡ್ಲ ಆನಿಡ್ದು ಬಕ್ಕಲ ಯಾನೆ ನಿಖಲೊಟ್ಟಿಗೆ ಇತ್ತೆ ನನಲ ನಿಖಲೊಟ್ಟಿಗೆ ಸಂಪೂರ್ಣವಾದ ಒವೇ ರೀತಿಯ ಕಾರ್ಯಕ್ರಮ ಮಲ್ತಾರಲ್ಲ ನಿಖಲೊಟ್ಟಿಗೆ ಒಲ್ಲೆ ಅಂತ ಪನ್ನ ಪಾತೆರನ್ನು ಪನಂದು ಅಳದಂಗಡಿದ ಸತ್ಯದೇವತೆ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಚಿತ್ನ ಆತ್ಮೀಯರ ಚಿತ್ನ ಶಿವಪ್ರಸಾದ್ ಅಜಿಲ್ರೆ ವೇದಿಕೆಗೆ ಬರೋಡು ಅರಣ್ಯಾನ ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ದ ಮಾತ ಜವನೇರ್ನ ಪ್ರವಾದ ಹೃತ್ಪೂರ್ವಕವಾದ ಯಾನ್ ಈ ಕಾರ್ಯಕ್ರಮಗಾರನ ಸ್ವಾಗತ ಮಲ್ತೊಂದುಲ್ಲೆ ಯಾನ್ ಜಾಸ್ತಿ ಪಾತಾರಂದೆ ಇನಿ ಈ ಸಂಸ್ಕೃತಿನ ಒರಿಪುನಂಚಿತ್ನ ಹಿಂದೂ ಸಂಸ್ಕೃತಿನ ಒರಿಪುನಂಚಿತ್ನ ಕಾರ್ಯ ನಿಖಲು ಎಂಚಿನ ಮಲ್ತಾರ ಒಂದು ನಿರಂತರವಾದಿ ಮಲ್ತೊಂದು ದುಂಬು ಪೋಡು ನಿಖಲ್ನ ಒಟ್ಟಿಗೆ ಶಿವಣ್ಣೆ ಎಂಕಲು ನಿತ್ಯಾಣ್ಣ ನಕಲು ರವಿಯಣ್ಣೆ ಉಳ್ಳೇರು ಅದನ್ನ ಮಾತ ಅಧ್ಯಕ್ಷರುಳ್ಳೇರು ಮಾತೆರ್ಲ ನಿಖಲೊಟ್ಟಿಗೆ ಖಂಡಿತವಾದ್ಲ ಏಪಲ ಇಪ್ಪ ಅಂತ ಪಾತೆರನ್ನ ಪನಂದು ಇನಿ ಈ ಒಂಜಿ ಕಾರ್ಯ ಎಡ್ಡೆ ರೀತಿಡು ಬಯ್ಯಮುಟ್ಟ ನಡಪುನಂಚಿನ ಕಾರ್ಯ ಎಡ್ಡೆ ರೀತಿಡು ನಿರ್ವಿಘ್ನವಾದ ನಡಪಡು ಆ ದೇವರನ ಆಶೀರ್ವಾದ ಪೂರ್ಣ ಪ್ರಮಾಣ ನಡಿಪಡು ಪನ್ನ ಪಾತೆರನ್ನ ಪನಂದು ಶಿವನಾಗ ಫ್ರೆಂಡ್ಸ್ದ ಜವನೇರಿನ ತುನಾಗ ಭಾರಿ ಖುಷಿ ಅಣ್ಣ ದಯನ್ ಬಂಡ ಆಕಲ ಕೇಸರಿ ವಸ್ತ್ರಧಾರೆಯ ದುಲ್ಲೇರೆ ಕೇಸರಿ ಎಂದು ಪನ್ಪು ನಾವು ಇನಿ ತ್ಯಾಗದ ಸಂಕೇತ ನಮ್ಮ ಜೀವನಡ್ಲ ನಂಗೆ ಬೋಡ ಇನ್ನು ಕೆಂಡ ತ್ಯಾಗ ಸಮಾಜಗೋಸ್ಕರ ತ್ಯಾಗ ಧರ್ಮಗೋಸ್ಕರ ತ್ಯಾಗ ಸಮಾಜದ ಧರ್ಮಗಳ ತ್ಯಾಗ ಸ್ವರೂಪಿಯಾದ ನಮ್ಮ ಸಮಾಜದ ಬದುಕೆ ಅಂದಾಂಡ ಈ ಧರ್ಮ ಉರಿಯುಂಡು ಈ ಸಮಾಜ ಉರಿಯುಂಡು ಜಗತ್ತಿಡು ಹಿಂದೂ ಸಮಾಜಗೆ ಈ ಪುನಂಚಿತ್ನ ಒಂಜೇ ಒಂಜಿ ದೇಶವು ಕೆಂಡ ಅವು ಭಾರತ ಮಾತ್ರ ಅಂಚಿತ್ನ ಭಾರತಗೆ ಇಂಚಿತ್ನ ಜವನಿರೇ ಸ್ಫೂರ್ತಿ ಶಕ್ತಿಯಿಂದ ಪನ್ಪನೆಲ್ಲ ಈ ಸಂದರ್ಭ ಪನಂದು ಮಾತೆರೆಗಳ ವಂದಿಸದೇನು ರೆಡ್ ಪಾತ್ರೆ ಮುಗಿಸವೆ. ಭಾರತ್ ಮಾತಾಗೆ ಜೈ. ಶಾಸಕರ 60 ಕಾರ್ಯಕ್ರಮ ಏನು ಎಂಸಿಪ್ಪನಾಗ ಬರ್ಪುಜಿ ಬಂತರಿಡಿ ಸುರುಕು 60 ಅಂಚದ ಇಂಕ್ಲೊಂಚೂರು ಲೇಟ್ ಮಾಡ್ತಾನೆ ಆಂಡಲ ಮುಲ್ತಾರೆ ಬಿಡ್ದು ಹೋಗಲಿ ಪಾಪ ಬತ್ತಿದೇರಿ ಪೊರ್ತುಗು ಸರಿಯಾದಾರಿಗೆ ಮಸ್ತ್ ಕಾರ್ಯಕ್ರಮ ಇತ್ತು ನಡೆದಾತ್ರ ಅನಿವಾರ್ಯ ಕಾರ್ಯಕ್ರಮ ಇನ್ನು ಶಾಸಕರಿಗೆ ಮಾತನ್ನ ಬರವಲ್ಲ ಹಾರ್ದಿಕವಾದ ಧನ್ಯವಾದ ಕೊರಂದಿಲ್ಲ. ಆತ್ಮೀಯ ಬಂಧುಲೆ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮಸ್ತ್ ಸಮಾಡ್ದಿಂಚ ಬೆನ್ಪುನಂಚಿತ್ನ ಜವನೇರನ ಕೂಟ ಆ ಕೂಟದ ಮಿತ್ತೆ ಮಸ್ತ್ ಜನಕ್ಲಿಗೆ ಅಭಿಮಾನ ಬಕ್ಕ ಮಸ್ತ್ ಜನಕ್ಲಿಗೆ ಆಸೆನ ನಿರಾಸೆ ಮಲ್ಪಂದೆ ಇನ್ನು ಸ್ಪಷ್ಟವಾದ ಇನ್ನು ಒಂಜಿ ಕೂಟದ ಚಾವಡಿ ಬಹುಶಃ ಚಾವಡದ ಎದುರಡೆ ನಂಗೆ ಗೊಬ್ಬು ತೋಜನ ಜೊತೆ ಕೆಸರದ ಕೂಟ ಅವು ಕೆಸರದ ಗೊಬ್ಬು ತೋಜನ ಜೊತೆ ಕಂಡ ಆ ಕಂಡಾಡು ಬಹುಶಃ ಮಸ್ತ್ ವರ್ಷದ ಬಕ್ಕ ಬುಲೆ ಬೆಳೆ ಪಣ ಜೊತೆ ಮಸ್ತ್ ಹಿರಂತೊಟ್ಟು ಇಲ್ಲದ ಕಲವಲೇರಿ ಆಕಲಂಜಿ ಸಹಭಾಗಿತ್ವದ ನೆಲೆಟ್ಟು ನಂಗೆ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತು ಕೊಡ್ತೀರಿ. ಕೆಸರದ ಕಂಡನೆ ಐತ ನಿರ್ಮಾಣ ಮಲ್ಪರಗೆ ಐತ ದಿನಕ್ಕೂ ಸಲದ ನಮ್ಮ ಕಾತೊಂದಿಪ್ಪನಾಗ ಮಸ್ತ್ ಬೇಲೆ ಇಪ್ಪುಂಡು ಇನಿ ಮಾತ್ರ ಆ ಕೆಸರದ ಕಂಡ ತುನಾಗ ನಕ್ಕೆ ಮಿತ್ತಡಿ ಪಜಿರು ತೋಜಿದಿಪ್ಪು ಬಯ್ಯಾನಾಗ ಪಜಿರಿ ಮಾತ ಕೆಸರದ ಅಡಿಟ್ಟು ಪೋದಿಪ್ಪುಂಡು ದಯಪಂಡ ಮಸ್ತ್ ಕಾರ್ಲು ದೊಂಕು ನಂಜೆತ್ನ ಸಮಯ ಆ ದೊಂಕು ನಂಜೆತ್ನ ಸಮಯ ಮಸ್ತ್ ಮನಸ್ಸಲೇನೆ ಒಂಜಿ ಮಲ್ತದೆ ಮನಸ್ಸಲೇನ ಮತ್ತೆ ಬೊಕ ದೇಹಕ್ಕೆ ಅಕಲ್ನ ಈ ಒಂಜಿ ಮಣ್ಣಿನ ಪೂಜೊಂದು ಐತು ಮಲಕ ಆರೋಗ್ಯದ ದೃಷ್ಟಿಡಿ ಬಾರಿ ಪೊರ್ಲದ ಕೆಲಸ ಕಾರ್ಯ ಮಲ್ತೊಂದಿಪ್ಪು ನಂಜೆತ್ನ ಈ ಕಜ್ಜ ಕಾರ್ಯಕ್ಕೆ ವಿಶೇಷವಾದ ನಮ್ಮೊಟ್ಟಿಗೂ ಅಳದಂಗಡಿ ಅರಮನೆದ ಸತ್ಯದೇವತೆ ದೈವಸ್ಥಾನದ ಆಡಳಿತದ ರಂಜಿತ್ನ ಶ್ರೀಯುತ ಶಿವಪ್ರಸಾದ್ ಜಿಲ್ಲೆ ನಮ್ಮೊಟ್ಟಿಗೂ ಉಪಸ್ಥಿತುಳ್ಳಿರೆ ಅರ್ಲ ಇತ್ಯದ ಕಾರ್ಯಕ್ರಮ ಮುಗಿತಿದೆ ಒಟ್ಟಿಗೆ ಬರೋದಿಲ್ಲ. ಇನ್ನು ವಿಶೇಷವಾದ ನಮ್ಮ ಕಾರ್ಯಕ್ರಮದ ಉಪಸ್ಥಿತಿ ಪಂಚಿತ ಶಿವಪ್ರಸಾದ್ ಜಿಲ್ಲೆರಿಗೆ ಮಾನದಿಗೆದ ತುಳು ಸಾಲ್ ಪಾರ್ದು ಅಂಚನೆ ಬಚ್ಚಿರೆ ಬಜ್ಜೆ ಕೊರದು ಅರಣ್ಯ ಪ್ರೀತಿ ಬುಕ್ಕವಾದ ಎದ್ದುಕೊಂಡು ಬಂದು ಸುಖೇಶ್ ನಮ್ಮ ಅಧ್ಯಕ್ಷರೇ ಚಾವಡಿದ ಗುರುಕಾರರು ದಯಮಲ್ತಿದ ಅರಣ್ಯ ಎದ್ದುಕೊಂಡು ಬಂದು ತಂದುಬಿಡು ಪ್ರಾರ್ಥನೆ ಮಲ್ತಂದಲ್ಲ. ತುಳುನಾಡಿದ ಸಂಸ್ಕೃತಿ ತುಳುನಾಡಿದ ಸಂಪ್ರದಾಯ ಬಚ್ಚಿರೆ ಬಜ್ಜೆ ಕೊರ್ದು ಅರಗೆ ಅಡಬೂರ್ದು ಅಂಚನೆ ಶಾಲೆನೆ ಪುಗಿಲಿಗೆ ಪಾಡ್ದು ಈ ಒಂಜಿ ತುಳು ಶಾಲೆದ ಮಾನಾದಿಗೆ ಮಲ್ತನ ಅಂಜಿತ ಈ ಒಂಜಿ ಸಂದರ್ಭ ಪೊರ್ಲುದ ಕೆಲಸ ಇನ್ನು ವಿಶೇಷವಾದ ನಮ್ಮೊಟ್ಟಿಗೆ ಮಸ್ತ್ ಜನ ಬಹುಶಃ ಕಡೆ ಆಗ್ಲೇ ಎದ್ಕೊಂಡೇರಿ ಇನಿ ಆಂಡಲ ಬೊಕ್ಕ ಶುಭಕರರು ಈ ಒಂಜಿ ಕಾರ್ಯಕ್ರಮ ಬುಡ್ದು ಕೊಡ್ತೇವೆ. ಇನಿ ನಮ್ಮ
ತುಳುನಾಡದ ಸಂಪ್ರದಾಯ ಎಂಚಿನೊಂಡ ತುಳುನಾಡದ ಸಂಸ್ಕೃತಿ ಎಂಚಿನೊಂಡ ದೀಪ ಪ್ರಜ್ವಲನ ಮಲ್ಪನೈತ ಮೂಲಕ ನಮ್ಮ ಶಾಸಕರೇ ನಂಗೆ ಬೊಲ್ಪು ಕೊರಿಯರ್ದಂಡ ಆ ಬೊಲ್ಪದ ಈ ಕಾರ್ಯಕ್ರಮಗೂ ನನ್ನಲಾತಿ ಮೆರುಗು ಕೊರ್ಪಣ ಶಿವಣ್ಣನ ಕೈ ಹಿಡಿದು ಇನ್ನು ಬಹುಶಃ ಕಲಸಡಿ ಪಣಂಚಿನ ಭಾರತ ಮಿತ್ತು ತಾರೆದ ಕೊಂಬು ಐನ ಅರಲ್ಪನ ಮೂಲಕ ವಿಶೇಷವಾದ ತುಳು ಸಂಸ್ಕೃತಿಗಾರನ ಯೋಜನೆ ನಲ್ಲಾತ ಕೈಗೂಡಾಡಿ ಮಸ್ತು ಜೀವನರಣ ಕಷ್ಟದ ಕೆಲಸಕ್ಕೆ ಇಷ್ಟಪಡಿದು ಬಯ್ಯಮಟ್ಟದ ಕೆಲಸ ಕಾರ್ಯಕ್ಕೆ ಒವ್ವೆ ರೀತಿಯ ತೊಂದರೆ ಎಲ್ಲ ಬರಬಲ್ಲಿ ಬಂದ್ಬಿಟ್ಟಿದ್ದ ಉದ್ದೇಶ ಐನೆ ಅರಲ್ಪಾದಿ ಪ್ರೋತ್ಸಾಹಿಸೋಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಶಿವಣ್ಣ ಶಿವ ಮೆರಣ ಪ್ರಸಾದನ ನಂಗೆ ಕೊರಡು ಬಂದು ಈ ಸಂದರ್ಭ ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ಎದುರುಡು ಬೊಲ್ಪು ಕೊರ್ಪಂಚಿತ್ನ ಆ ಟ್ರೋಫಿಲು ಐತ ಚಾವಡಿಡಿ ಬೊಲ್ಪು ಪೊತ್ತ ನಿಂಚಿತ್ನ ದೀಪ ಅರಳು ನಂಚಿತ್ನ ಕೊಂಬು ಈ ಮಾತ ಸಂಪ್ರದಾಯ ಸಂಸ್ಕೃತಿ ನಮ್ಮ ತುಳುನಾಡಿನ ಮಾತ್ರ ತೂವರ ಸಾಧ್ಯ. ತುಳುನಾಡದ ಕಟ್ಟೆ ತುಳುನಾಡದ ನಾಗ ದೇವರಿತ್ತನಂಚಿತ್ನ ನಾಗ ದೈವ ದೇವರಿ ಉಂಡು ಮಲ್ತನಂಚಿತ್ನ ಈ ನೆಲೆ ತುಳುವಪ್ಪೆನ ಮಣ್ಣು ಯಕ್ಷಗಾನದ ಅಂಚನೆ ಕಂಬಳದ ಕ್ರೀಡೆ ಅಂಕ ಆಯನದ ಮಾತ ಕ್ರೀಡೆಯನ್ನ ಒಂಜಿ ಪಾಡಂದು ಐತೋಟುಗು ನಮ್ಮ ಮಲ್ಪನಂಜಿನ ಕೆಲಸ ಇನ್ನು ಬಹುಶಃ ಎರಲು ನಮ್ಮ ಕಂಡಗು ಜತ್ತದ ಆ ಒಂಜಿ ಎರಲೆನಿ ಗಿಡಪಣೈತ ಮೂಲಕಲ ವಿಶೇಷವಾದ ಸಂಪ್ರದಾಯ ನಮ್ಮ ಊರುಡುಂಡು ಅಂಚಿತ್ನ ಸಾಂಕೇತಿಕ ಆಚರಣೆ ನಮ್ಮಡುಂಡು ಆಚರಣೆ ಬಕ್ಕ ವಿಚಾರಣೆ ಒಂದು ಮಾತ ಮಲ್ಪಡ್ದುಂಬು ನಮ್ಮ ಸಂಸ್ಕೃತಿ ನಮ್ಮ ಸಂಪ್ರದಾಯ ಹೊರತೊಂದು ಬತ್ತಂಜಿತ್ನ ಸತ್ಯದೇವತೆ ದೈವಸ್ಥಾನದ ಆಡಳಿತದ ರಂಜಿತ್ನ ಶಿವಪ್ರಸಾದ್ ಜಿಲ್ಲೆರಣೆ ಮಾನಾದಿಗೆ ಮಲ್ಪರಂಜಿನ ಈ ಸಂದರ್ಭ ಅರಣೆ ಪೀಠ ಅಡುಕೊಲ್ಲದೆ ಮುಲ್ತ ಶಿವನಾಗದ ಪರ್ವದಾರಣೆ ಗೌರವ ಸಂಜಿತ್ನ ಕೆಲಸ ಕಾರ್ಯಕ್ಕೆ ಮಾತೆಲ್ಲ ಕೈ ಜೋಡಣೆ ಮಲ್ಪಡು ಬಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ದೀಪ ಒಂಜಿ ದೆಪ್ಪಲೆ ಇದೆ ತೀರ್ಥದಿಯಾರ ನಾವು ಮೆಲ್ಲ ಎಣ್ಣೆ ಉಂಡು ಪೀಠಡುಕ್ಕುಲ್ಲದು ಪೇಟ ದೀಪನಂಚಿನ ಸಂದರ್ಭ ಪುಗೆಲಿಗೆ ಶಾಲು ಪಾಡ್ದು ನಲ್ಲಾತ್ ಭರವಸೆದ ಅವನಿ ಬೊಳ್ಪು ಪೊತ್ತವನಂಚಿತ್ನ ಈ ಸಂದರ್ಭ ಕಂಟೆಲಿಗೆ ಮಾಲೆ ಪಾಡ್ದು ಸಂಪ್ರದಾಯನ ಒರಿಪವನಂಚಿತ್ನ ಸಂಸ್ಕೃತಿ ಕೈಕ್ ನೆಂಪುದ ಕಾಣಿಕೆ ಕೊರ್ದು ನಲ್ಲಾತ್ ಬೊಳಿಚ್ಚಿಲ್ ಬೊಳೆಯೋಡು ಬಂದ್ಪಂಜಿತ್ನ ಆಸೆ ಶಿವನಾಗದ ಮಿತ್ತುಂಡು ಆ ಶಿವನಾಗ ಏಪಲ ಶಿವೆ ಬಕ ನಾಗನ ಪರವಾದಿತ್ತ ನಡೆದತ್ರ ಶಿವಪ್ರಸಾದ ಜಿಲ್ಲೆರಲ ಶಿವನವೇ ಒಂಜಿ ಆರಾಧ್ಯ ಮಲ್ತೊಂದಿ ಪಂಜಿತ್ನ ಭಕ್ತಿ ಸತ್ಯದೇವತೆ ದೈವಸ್ಥಾನದ ಆಡಳಿತದಾರರು ಅಳದಂಗಡಿ ಅರಮನೆದ ಪೊರ್ಲುದ ಸಂಸ್ಕೃತಿ ಬಕ ಸಂಪ್ರದಾಯ ಜಾತ್ರಾ ಮಹೋತ್ಸವ ಇಪ್ಪು ಬರೆಯದ ಆ ಒಂಜಿ ಮಾಲ ಕಾರ್ಯದ ಸಂದರ್ಭ ಇಪ್ಪು ಮಾತ ವ್ಯವಸ್ಥೆಲ್ಲ ಪೊರ್ಲು ಮಲ್ಪನಾರು ಇಂಥ ಈ ಒಂಜಿ ಕಾರ್ಯಕ್ರಮದ ತಿರ್ಲು ಆ ತಿರ್ಲದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲ ಮರಲ ಅಪರಂಜಿತ್ನ ಒಂಜಿ ಪೊರ್ತು ಈ ಒಂಜಿ ಪೊರ್ತುಡು ಶಿವಪ್ರಸಾದ ಜಿಲ್ಲೆನ ಪ್ರಸಾದ ರೂಪವಾದ ರೆಡ್ಡು ಪಾತ್ರೆಗೂ ಸಲದು ಅರೆಗೆ ಈ ಸಂದರ್ಭದ ಅವಕಾಶ. ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ನೆತ್ತ ಆಶ್ರಯಡು ನಡಪುನಂಚಿನ ಕೆಸರಡು ಒಂಜಿ ದಿನತ ಈ ಕಾರ್ಯಕ್ರಮಡು ಅಧ್ಯಕ್ಷತೆ ವಹಿಸಾಯನಂಚಿನ ಆತ್ಮೀಯರಾಯನ ಸುಕೇಶ್ ಪೂಜಾರ್ರೆ ಎನ್ನ ಆತ್ಮೀಯರಾಯನ ನಿತ್ಯಾನಂದರೇ ಬೊಕ್ಕ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಗಿರಿಜರೆ ಅಂಚನೆ ರವಿ ಪೂಜಾರ್ರೆ ಬೊಕ್ಕ ಶುಭಕರ್ರೆ ವಿಜಯರೇ ಮುಲ್ಪ ಸೇರಿದಂಚಿನ ಪೂರ ಆತ್ಮೀಯ ಬಂಧುಲೆ ಇನಿ ಪ್ರಾಯಶಃ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಈ ಊರ್ದ ಒಂಜಿ ಕುದ್ಯಾಡಿ ಈ ಬಾಗಡು ಮಸ್ತ್ ಸಂಘಟನೆ ಮಲ್ತದ ಯುವಕರ್ನ ಒಂಜಿ ಉತ್ಸಾಹದ ಒಂಜಿ ನೇತೃತ್ವ ವಹಿಸೋ ಒಂದು ಮಲ್ಲ ತುಳುನಾಡದ ಭವ್ಯ ಪರಂಪರೆಯನ್ನು ಒರಿಪುನಂಚಿನ ಕೆಲಸ ಕರೆಂಡ ಕೆಲ ವರ್ಷ ನಡತೊಂದು ಕಬಡ್ಡಿ ಮ್ಯಾಚ್ ಇಪ್ಪು ಬೊಕ್ಕ ಕೆಸರುಗದ್ದೆ ಇಪ್ಪು ಪೂರ ಊರ್ದ ಜವಣಿಯರು ಎಂಗ್ಲು ಒಂಜಪ್ಪೆ ಬಾಳೆ ಲೆಕ್ಕ ಒಂಜಿ ಸೇರ್ದು ಪಿರಿಪುನಂಚಿನ ಈ ಒಂಜಿ ವೇದಿಕೆ ಪ್ರಾಯಶಃ ಈ ತುಳುನಾಡದ ಪರಂಪರೆ ಒಂದೊಂಜಿ ಇಂಚಿನ ಕಾರ್ಯಕ್ರಮ ನಡೆಸಿದಂಡ ಊರುಡು ಬೇತೆ ಬೇತೆ ಜನಕರು ಬೇತೆ ಬೇತೆ ಮೋನೆ ಅಂಚಿ ಇಂಚಿ ಒಂಜಿ ಒಗ್ಗಟ್ಟದ ಆಪನ ಸಂದರ್ಭನೇ ಇಜ್ಜಾಂಡ್ ಇಂಚ ಒಂಜಿ ಯುವ ಪೀಳಿಗೆಗೆ ಒಂಜಿ ಆದರ್ಶವಾದ ಈ ಶಿವನಾಗ ಫ್ರೆಂಡ್ಸ್ ಮುಲ್ಪ ಬಾರಿ ಯಶಸ್ವಿ ಆದ ಪೂರ ಕ್ರೀಡಾಕೂಟಗಳನ್ನ ಆಯೋಜನೆ ಮಲ್ತದ್ದು ಜನಕ್ಕೆ ಜವಣಿಯರನ್ನು ಪೂರ ಹುಟ್ಟು ಮಲ್ತದ್ದು ಬಾರಿ ಹುಮ್ಮಸ್ಸಡು ಆಂಜೋಕ್ಲು ಪೊಂಜೋಕ್ಲು ಪೂರ ಸೇರ್ದು ಈ ಕೆಸರದ ಒಂಜಿ ಗೊಬ್ಬುದ ಕಾರ್ಯಕ್ರಮ ಎಲ್ಲ ಬಾರಿ ಯಶಸ್ವಿ ಆದ ಮೂರು ಮಲ್ದೇರು ಈ ನೆಟ್ಟು ಅನೇಕ ಕ್ರೀಡೆಲು ಉಳ್ಳ ಹೆಂಗೆ ಪ್ರಾಯಶಃ ಇನಿ ಅರವಡ್ಲ ಪೋಯರ್ಸೋದಕ್ಕೊಂದು ಶುರು ಆತನ್ ಎಡ್ಡೆ ಮಲ್ದೇರು ಪೋಯರ್ಸ ಅರವಡ್ ಈ ಸತಿಲ್ಲ 17ನೇ ತಾರೀಕು ನಡಪೋಣ ಈ ಹಗ್ಗ ಜಗ್ಗಾಟ
ಮಸ್ತ್ ಪುರ್ತು ಪೂಪುನ ಗೊತ್ತಾವ ಎಡ್ಡೆ ಕ್ರೀಡೆ ಮತ್ತೆಲ್ಲ ಉತ್ಸಾಹ ಭಾಗವಹಿಸಲಿ ಸೇರಿನಂಚಿನ ಮಾತ್ರೆಗಳ ಈ ಜಾಗದ ಶಿವನಾಗಿ ಅಂಚನೆ ನಾವರದ ಮಾಲಿಂಗೇಶ್ವರ ದೇವಿರು ಅರ್ವದ ಅಪ್ಪೆ ಸೋಮನಾಥೇಶ್ವರ ದೇವಿರೆಲ್ಲ ಪೂರ ಧರ್ಮದೇವತೆ ಎಲ್ಲ ಅನುಗ್ರಹ ಮಲ್ಪಾಡು ಒಂಜಿ ಎಲ್ಲಿ ಕಿವಿಪಾತರ ವಿದ್ಯೆಗಳ ಮಿತ್ ಮಸ್ತ್ ಒಂಜಿ ಕಾನ್ಸಂಟ್ರೇಟ್ ಮಲ್ಪಲಿ ಕೇಂದ್ರೀಕರಿಸಲಿಗಳ ಮನಸ್ಸು ಎಡ್ಡೆಪ್ಪದ ಒಟ್ಟಿಗೆ ವಿದ್ಯಾಹೀನಂ ಪಶುಸಾಮಾನಂ ಪನ್ಪೇರಿ ಆಧುನಿಕ ಒಂಜಿ ಕಾಂಪಿಟೇಟಿವ್ ವರ್ಲ್ಡ್ ನಿಕುಲು ಮಸ್ತ್ ವಿದ್ಯಾವಂತರಾದ ಉನ್ನತ ಸ್ಥಾನಕ್ಕೆ ಏರುಬಲೆಕ್ಕಂಚಿನ ಮುಕ್ತ ಅವಕಾಶ ಮಾತ ಜನಕ್ಕಳಿಗೆ ಇತ್ತನೇ ಹಿಡ್ದಾರ ಜೋಕುಲು ವಿದ್ಯೆದ ಮಸ್ತ್ ಒಲವು ತೋಜಾಲಿ ಅಂಚನೆ ಪೋಷಕರ ಒಂದು ಕೆಬ್ಬಿ ಬಾತಿರ ಮೊಬೈಲ್ ಹಿಡಿದು ಜೋಕ್ಲಿನಂತ ದೂರದಿಲ್ಲಿ ಮೊಬೈಲ್ ಏತ ಅವಶ್ಯಕತೆ ಉಂಡ ಆತ ಮಾತ್ರ ಬಳಕೆ ಮಲ್ಪರ ಅವಕಾಶ ಕೊರಲಿ 24 ಗಂಟೆ 365 ದಿನ ಮೊಬೈಲ್ ಉಪಯೋಗ ಮಲ್ಪಲ್ಲ ಭಾರಿ ಹಾನಿಕಾರ ಅಂತ ಈ ಸಂದರ್ಭ ಪಂಡೊಂದು ಈ ಕ್ರೀಡಾ ಸ್ಫೂರ್ತಿಡು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಸೇರಿದ ಮಾತಾ ಬಂಧು ಬಾಂಧವರಿಗೆಲ್ಲ ಒಂದು ಭಾವೈಕ್ಯದ ಸ್ಫೂರ್ತಿದ ಚಿಲುಮೆ ಆದ ಈ ಕಾರ್ಯಕ್ರಮ ನೆರವೇರಿದ ಬಂದ ಕೇಳೊಂದು ಎರಡು ಪಾತ್ರ ಪೊರ್ಲುದ ಎಡ್ಡೆಪ್ಪದ ನುಡಿಕ್ಲೇನ ಪನ್ನೆಂಜಿನ ಶಿವಪ್ರಸಾದ್ ಜಿಲ್ಲೆಗೆ ಪ್ರೀತಿಪೂರ್ವಕವಾದ ಸೊಲ್ಮೆ ಸಂದೇತ ಮಲ್ತೊಂದು ಇತ್ತೆ ನಮ್ಮ ಈ ಒಂದು ಕಾರ್ಯಕ್ರಮ ಬತ್ತನಂಚಿತ್ನ ಆಮಂತ್ರಣ ಸೇವಾ ಪ್ರತಿಷ್ಠಾನದ ಟ್ರಸ್ಟಿ ಏನಿಚಿತ್ನ ಅರುಣ್ ಕುಮಾರ್ ದಯಮಲ್ತೆ ಚಾವಡಿ ಬತ್ತದ ತುಳು ಶಾಲೆ ಪಡೆಯುಡು ಪಡೆದ ಸಂದರ್ಭಡು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಚಾವಡಿಡಿ ಬೆನ್ನಿ ಮೆಂಬರಂಚಿತ್ನ ಮನಸ್ಸುಲು ಬಕ್ಕ ಕೈಕಲು ಅಂಚನೆ ಇಲ್ಲ ದಕ್ಕಲುಲೇರು ರಡ್ಡು ಕುಟುಂಬದಕ್ಲೇನೆ ಒರಿಯನೆ ಸದಸ್ಯರನೇ ಚಾವಡಿಗಳೇ ತೊಂದಲ್ಲ ಒಂಜಿ ಧರ್ನಪ್ಪ ಪೂಜಾರಿ ಮುದ್ರಾಜ ಬಕ ಧರ್ನಪ್ಪ ಪೂಜಾರಿ ಹಿರಂತೊಟ್ಟು ರಡ್ಡು ಜನ ಬೆನ್ನಿ ಬೆನ್ಪರಂಜಿತ್ನ ಈ ಸಂದರ್ಭದ ಸದಸ್ಯರು ಬೆನ್ನಿ ತೂವರ ತೆಕ್ಕುನವೇ ಅಪರೂಪಗೆ ರಡ್ಡು ರೂಪಲು ನಮ್ಮ ಚಾವಡಿಗೆ ಬರ್ತದೆ ಅಪರೂಪದ ಮಾನಾದಿಗೆ ಪಡೆಯುವಂಜಿತ್ನ ಈ ಒಂಜಿ ಸಂದರ್ಭ ಧರ್ನಪ್ಪ ಪೂಜಾರಿ ಮೇರ್ಲ ಹಿರಿಯ ವ್ಯಕ್ತಿ ರಡ್ಡು ಜನ ಧರ್ನಪ್ಪರನಕಲ್ಲ ಇನ್ನು ವಿಶೇಷವಾದ ಚಾವಡಿಡಿ ಅಂಚನೆ ರತ್ನಾಕರ ಹಿರಂತೊಡ್ಡೆ ಮಲ್ತದೆ ಈರ್ಲ ಬರಡು ಈರಣನೇ ಕಂಡ ಈರಣನೇ ಎದುರುಡಿ ಪಂಚಿತ್ನ ಕಾರ್ಯಕ್ರಮ ಈರೆಗ್ಲ ಈ ಸಂದರ್ಭಡು ವಿಶೇಷವಾದ ಈ ಒಂಜಿ ಗೌರವ ಮಾನದಿಗೆ ಮಲ್ತೊಂದುಲ್ಲ ತರಕ್ಕೆ ತುಳುನಾಡದ ಸಂಸ್ಕೃತಿ ಮುಟ್ಟಾಳೆ ದೀದಿ ಬೊಕ್ಕಲಾತ್ ಸಹಕಾರ ಮಲ್ಪಲೆ ಪನ್ಬಂಜಿತ ಭಾವನೆಡೆ ಇರೆಗೆ ಇನ್ನು ವಿಶೇಷವಾದ ತುಳು ರಂಗ್ ಈ ಒಂಜಿ ಶಿವನಾಗದ ಎದುರುಡು ರಂಗ ಚಾವಡಿ ಮಲ್ತೊಂದಿಲ್ಲ ಬಹುಶಃ ಒಂದು ತುಳುನಾಡದ ಚಾವಡಿ ಮಣ್ಣದ ಸಂಸ್ಕೃತಿ ಇತ್ತರಂಚಿತ್ನ ಮಣ್ಣದ ವಾಸನೆ ಇತ್ತರಂಚಿತ್ನ ತುಳುನಾಡದ ಹೆಮ್ಮೆದ ಜನಕ್ಕಲು ನಿಕಲು ದಯಪಂಡ ಬೆನ್ನಿ ಬೆನ್ಪುರಂಜಿತ್ನ ಮನಸ್ಸಲ್ಲೇ ಕಡಿಮೆ ಬೆನ್ನಿ ಬೆನ್ಪುರಂಜಿತ್ನ ಸಲಕರಣೆಲು ಕಡಿಮೆ ಆ ಸಲಕರಣೆ ಮಾತ್ರ ಎದುರುದಿದೆ ಇನಿ ತುಳುನಾಡದ ಕಾರ್ಯಕ್ರಮ ಪರಂಪರೆ ಇನ್ನು ಬಿಂಬಿಸೋವರೆಗೆ ಪೂರ ಕುಡುಪು ಇಪ್ಪು ಸೇರಿಪ್ಪು ನಾಯರಿಪ್ಪು ಅಂಚನೆ ಸೇರಿಪ್ಪು ಪಾವು ಇಪ್ಪು ಕಲಸ ಇಪ್ಪು ನೊಗ ಇಪ್ಪು ನಾಯರಿಪ್ಪು ಉಜ್ಜೇರಿಪ್ಪು ಕೈಪುಲಿಪ್ಪು ಬೈ ಇಪ್ಪು ಪಡಿಮಂಚವಿಪ್ಪು ಮಾತೆಲ್ಲ ಒಟ್ಟು ದೀದಿ ಬಹುಶಃ ವ್ಯವಸ್ಥೆ ಎಂಚುಂಡು ಐನು ಮಾತ ನೆಂಪು ಮಲ್ಪರಕ ಸಲರಿ ಒಟ್ಟು ಪಾಡ್ದನವೇ ಮಲ್ಲ ಕೆಲಸ ಕಾರ್ಯ ಆ ಕೆಲಸ ಕಾರ್ಯ ನಿಕ್ಕಲು ನಲ್ಲಾತ್ ಸಹಕಾರ ಮಲ್ತೊಂದಿಪ್ಲಿ ಈ ನಾಡ್ದ ಈ ಹಿರಂತೊಡ್ದ ಕಂಡೊಡು ನಲ್ಲಾತ್ ಬುಳ್ಳೆ ಬುಳೆವಾಡೆ ಅಂಚನೆ ಕಳೆವರಿ ಪರಗೆ ಜವನೆರಿ ಬೆಲೆ ಕೊರಡು ಪನ್ಪಿನಂಜಿತ್ನ ಪಾತೆರ ಪನೊಂದು ಇನಿ ವಿಶೇಷವಾದ ನಮ್ಮಟ್ಟು ಬಹುಶಃ ಕಾರ್ಯಕ್ರಮ ಮುಗಿತಲದ ಲೇಸು ಪಡೆದು ತೋಜುಂಡು ಬಹುಶಃ ಮಾತಾಡ ಪಾತಿರ್ದರು ನಿತ್ಯಾಂದರು ಪಾತೆರೊಳ್ಳೆರಿ ಬಹುಶಃ ಶುಭಕರಣ ಕೈಟು ಮೈಕ ಆಯ್ತು ಹತ್ರ ಇಂಕ ಏರು ಬಂದು ಗೊತ್ತಿತ್ತೀಜಿ ಆಂಡ್ಲಾರು ಮೈಕೋನ ಅಪ್ಪಗನಿ ಏನು ಬತ್ತಿ ಬಿಟ್ಟು ಬುಡ್ದು ಕೊಡ್ತೀರಿ ಅವು ಆರ್ನ ಮಲ್ಲಗುಣ ಮಲ್ಲಗುಣ ಆಂಡಲ ಆರು ಬುಡ್ದು ಕೊರೊಂದಿತ್ತೀಜಿ ಆಂಡ ಏನಂತ ಬೇಟಿಗೆ ಆರು ಬುಡ್ದು ಕೊಡ್ತೀರಿ ಅಂಚಾದಿ ಪುನಗ ಆರೆಗಳ ಧನ್ಯವಾದ ಹಾರೈಕೆ ಮಲ್ತೊಂದು ಇತ್ತೆ ದುಂಬದ ಪಾತ್ರೆಗೂ ಸಲ್ಲದೆ ನಿತ್ಯನ್ನಾಗ ಓಂ ಶ್ರೀ ಮಹಾಲಿಂಗೇಶ್ವರ ನಮಃ ಸ್ಥಳ ಸಾನ್ನಿಧ್ಯೋಡು ನಮಕ ಮಾತೆರೆಗಳ ರಕ್ಷಣೆ ಕೊರೊಂದಿಪ್ಪನ ಶಿವನಾಗ ದೇವರನ್ನು ಮನಸಾರ ಸ್ಮರಣೆ ಮಲ್ತೊಂದು ಈ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮದ ವೇದಿಕೆಡೆ ಇತ್ತೆ ತಾನೇ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತುಪೋಯಿನಂಚಿನ ತಾಲೂಕುದ ಶಾಸಕರಾಯಿನಂಚಿನ ಹರೀಶ್ ಪೂಂಜರೆ ಅವೇ ರೀತಿ ನಮ್ಮನ ಮಾತೆರ್ನಲ ಒಂಜಿ ಮಾರ್ಗದರ್ಶಕರು ಈ ವಾಗದ ಒಂಜಿ ನಮ್ಮನ ಮಾತೆರ್ನಲ ಒಂಜಿ ಹಿರಿಯರು ಆಯ್ನಂಚಿನ
ಶಿವಪ್ರಸಾದ್ ಅಜಿಲೆರೆ ವೇದಿಕೆದ ಮಿತ್ತು ಪುರಂಚಿನ ಗ್ರಾಮದ ಪ್ರಥಮ ಪ್ರಜೆ ಆಯ್ನಂಚಿನ ಶ್ರೀಮತಿ ಗಿರಿಜಾಂಬೆರೆ ಕಾರ್ಯಕ್ರಮದ ಅಧ್ಯಕ್ಷರು ಎನ್ನ ಸಹೋದರ ಆಯ್ನಂಚಿನ ಸುಕೇಶರೆ ವೇದಿಕೆದ ಮಿತ್ತು ಪುರಂಚಿನ ಮಾತ ಗಣ್ಯರೆ ವೇದಿಕೆದ ದುಂಬು ಪುರಂಚಿನ ಮಾತ ಎನ್ನ ಸಮಾಜ ಬಾಂಧವರೇ ಮಾತ ಗೌರವಾನ್ವಿತರೆ ಇನಿ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಆತನು ರಡ್ಡು ವರ್ಷದ ಬುಕ್ಕಲ ಈ ಭಾಗಡು ಕೆಸರು ಗದ್ದೆ ಒಂಜಿ ಕ್ರೀಡಾಕೂಟ ಬಾರಿ ಪೊರ್ಲುಡು ಈ ಭಾಗದ ಒಂಜಿ ಪರ್ಬಾದ್ ನಮಕ್ ಮಾತೆರೆಗ್ಲ ಒಂಜಿ ಅರ್ಥಪೂರ್ಣವಾದ ಆಚರಣೆ ಆವೊಂದುಂಡು ನಿಜವಾದಲ ನೆಕ್ ಒಂಜಿ ನಮಕ್ ಮಾರ್ಗದ ಬರಿಟ್ ಒಂಜಿ ಸ್ಥಳವಾಕಾಶ ಒದಗಿಸಿದನಲ್ಲ ಒಂಜಿ ನಮನ ಪುಣ್ಯಂದೆ ಪನೊಲಿ ದಯಪಂಡ ನಡುಟು ಒಂಜಿ ಕಂಡ ದೀದ್ ನಮಕ್ ಪೊರ್ಲು ದಯಪಂಡ ಇನಿತ ಈ ಜೋಕ್ಲೆಗ್ ಪೂರ ಕಂಡದ ಒಂಜಿ ಆ ಮಣ್ಣದ ಗುಣಲ್ಲ ತೆರಿಪವರ ನಮಕ್ ಅವಕಾಶ ಮಲ್ತ್ ಕೊಡ್ತಾರೆ ಅಂಚ ಅದು ನಮನ ಗ್ರಾಮದ ಗುರ್ಕರ್ ಅಂಚಿನ ರತ್ನಾಕರಗೆ ಪ್ರಥಮವಾದೇನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲ ಆಯ್ತಾ ಒಟ್ಟಿಗೂ ಈ ಭಾಗದ ಜವನೇರು ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಒಂಜಿ ಕಾರ್ಯಕ್ರಮ ಮಲ್ಪೊಂಡು ನಮ್ಮ ಮಾತ ತೂವೊಂದುಲ್ಲ ಮುಲ್ಪ ಒಂಜಿ ಕ್ರೀಡಾಕೂಟ ಅಲ್ಲ ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದ ಮಲ್ತೊಂದು ಇಪ್ಪನಂಚಿನ ದಾಲ ಮಲ್ಲ ಸ್ಥಿತಿವಂತೆರತ್ತೆ ಅಕ್ಲಾಕ್ಲು ಬೆಂದದು ಒಂಜಿ ಸಮಾಜೋಗು ದಾದಾಣ್ಲ ಒಂಜಿ ದುಂಬುದ ಪೀಳಿಗೆಗಳ ಒಂಜಿ ತೊಜ್ಪವನಂಚಿನ ಕೆಲಸ ಕಾರ್ಯನು ಈ ಭಾಗದ ಜವನೇರು ಮಾತೆರ್ಲ ಸೇರ್ದು ಮಲ್ತೊಂದುಲ್ಲೇರು ಈ ಭಾಗದ ಶಿವನಾಗದ ಜವನೇರಿಗೆ ಮಾತೆರೆಗ್ಲ ಒಂಜಿ ಹೃತ್ಪೂರ್ವಕ ನಮ್ಮ ಮಾತೆರ್ಲ ಸೇರ್ದು ಅಭಿನಂದನೆ ಸಲ್ಲಿಸೋಡು ಆಯ್ತು ಒಟ್ಟಿಗೂ ಅಕ್ಲು ಒವ್ವೇ ಒಂಜಿ ಕೆಲಸ ಕಾರ್ಯಗಳು ಮಲ್ತೊಂದಿತ್ತೋಳಲ್ಲ ಸಮಾಜೋಡು ಒಂಜಿ ಎಡ್ಡೆ ರೀತಿಡು ಅಕ್ಲ ಕುಟುಂಬ ಸಮೇತ ಬಾರಿ ಪೊರ್ಲುಡು ಆರೋಗ್ಯಕರವಾದ ಇಪ್ಪೊಡು ಪಂಡದು ಆ ಶಿವನಾಗ ದೇವರನ್ನು ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಇನಿತ ಕಾರ್ಯಕ್ರಮ ಕಾಂಡೇರ್ದು ಬಯ್ಯ ಮುಟ್ಟಲ ಬಾರಿ ಪೊರ್ಲುಡು ಜರಗಡೆ ನೆಟ್ಟು ಒವ್ವೇ ಒಂಜಿ ರೀತಿದ ತೊಂದರೆ ಆವಂದೆ ನಮಕ್ ಮಾತೆರೆಗ್ಲ ದೈವ ದೇವರನ ಆಶೀರ್ವಾದ ಇಪ್ಪಡು ಪನೊಂದು ಅವಕಾಶಗೂ ವಂದನೆಲು ಪೊರ್ಲುದ ಪಾದರ ಪಣ್ಯಚಿತ್ನ ನಿತ್ಯನ್ನ ಮೇರೆಗಳ ಆತ್ಮೀಯವಾದ ಅಭಿನಂದನೆ ಕೊರಂದು ನಮ್ಮ ಕಾರ್ಯಕ್ರಮ ನಮ್ಮ ಮೂಲು ಏತ್ ನೇರವಾದ ತೂಪನ ಇಲ್ಲಲ ಕುಲಂಚಿತ್ನ ಕನ್ನಲೆಗೆ ಬೊಕ್ಕಲಾತ ರಂಗು ಕೊರ್ರಾಗೆ ಅತ್ತಂಡ ಇನಿತು ಅನ್ನಕ್ಲೆಗೆ ಬಯ್ಯಾಡು ತೂಪನಂಚಿತ್ನ ಸಂದರ್ಭ ಎಲ್ಲೇ ತೂಪನಂಚಿತ್ನ ಸಂದರ್ಭ ಆ ಸಂದರ್ಭನ ಒದಗಿಸೋದು ಕೊರ್ತನಕ್ಲೆ ತುಳುನಾಡು ವಾರ್ತೆದ ನೇರ ಪ್ರಸಾರ ಇನಿ ಕಾರ್ಯಕ್ರಮ ಒಂದುಂಡು ದಯ ಮಲ್ತದೆ ತುಳುನಾಡು ವಾರ್ತೆದ ಮುಖ್ಯಸ್ಥರು ಚಾವಡಿ ಬರ್ತದೆ ತುಳು ಸಾಲು ಪಡೆದು ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಪದ್ಮನಾಭ ವೇಣೂರನ್ನ ಮಿತ್ರರೇ ದಯಮಲ್ತದೆ ಚಾವಡಿ ಬರ್ತದೆ ಈ ಒಂಜಿ ಶಾಲೆದ ಮಾನಾದಿಕೆ ಪಡೆಯುಡು ತುಳು ನಾಡದ ತುಳು ಸಂಸ್ಕೃತಿದ ಈ ಸೂರ್ಯ ಚಂದ್ರೇಪನ ಜಿತ್ನ ಶಾಲೆನ ಪಡೆಯುಡು ಪಂಡಿ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಪ್ರತಿ ಸರ್ತಿಲ ನಮ್ಮ ಒವ್ವೇ ತರ್ತ ವಾರ್ತೆನ ಕೊರ್ರಾಗ ನ್ಯೂಸ್ನ ಕೊರ್ರಾಗ ವರದಿ ಕೊರ್ರಾಗಲ ಪ್ರತಿ ಸರ್ತಿಲ ಪಟಕ್ಕಂದು ಬರ್ಪಿನ ಜಿತ್ನ ತುಳುನಾಡ ವಾರ್ತೆ ಆ ವಾರ್ತೆ ದಾಖಲೆಗೆ ನಲ್ಲಾತೆ ದೇವರೇ ಆರೋಗ್ಯ ಐಶ್ವರ್ಯ ಕೊರಡೆ ಪೋನಾಗ ಕಮ್ಮಿದೆ ತೊನ್ಲೆ ದುಡ್ಡು ಇನ್ನು ವಿಶೇಷವಾದ ನಮ್ಮ ಕಾರ್ಯಕ್ರಮ ಡಿಪಂಚಿತ್ನ ಮಾತ್ರೆಗಳ ಸೊಲ್ಮೆ ಸಂದಾಯ ಮಲ್ಪರಾಗೆ ಸದಾನಂದ ಬಿ ಕೊದ್ದಿಯಡಿ ಮೇರೆ ಬರೋದಲ್ಲಿ ಆಮಂತ್ರಣ ಪರಿವಾರದ ಟ್ರಸ್ಟಿ ಹಿಡಿದು ಆಯ್ಬೆಟ್ಟಿಗೆ ಎರಲೇನಂಜಿ ಗಿಡವನಂಚಿತ್ನ ಈ ಒಂಜಿ ಕಂಬಳದ ನೆನಪು ಮಲ್ಪಂಚಿತ್ನ ಒಂಜಿ ಕಾರ್ಯಕ್ರಮ ಉಂಟು ದಯಮಲ್ತದ ಮಾತೆಲ್ಲ ಸಹಕರಿಸೋಡು ಶಿವನಾಗ್ ಫ್ರೆಂಡ್ಸ್ ಕುದ್ಯಾಡಿ ಉಂದೆತ್ತ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಪನ್ಪಿನಂಚಿತ್ತನ ಕಾರ್ಯಕ್ರಮದ ಉದ್ಘಾಟನಾ ಕಾರ್ಯಕ್ರಮ ನಡೆತಂಡು ಈ ಉದ್ಘಾಟನಾ ಕಾರ್ಯಕ್ರಮದ ಉಪಸ್ಥಿತಿ ಪುನಂಚಿತ್ತನ ನಮ್ಮ ಶಿವನಾಗ್ ಫ್ರೆಂಡ್ಸ್ದ ಅಧ್ಯಕ್ಷರಾಯನಂಚಿತ್ನ ಸುಕೇಶ್ ಇಂಬೆರೆಗೆ ಆತ್ಮೀಯವಾಯಿನಂಚಿತ್ನ ಧನ್ಯವಾದನು ಕೊರೊಂದುಲ್ಲೆ ಅಂಚನೆ ನಮ್ಮನ್ನು ಮಾತೆರೆಲ್ಲ ಉದ್ದೇಶಿಸದು ನಮ್ಮ ತಾಲೂಕುದ ಶಾಸಕರಾಯನಂಚಿತ್ನ ಹರೀಶ್ ಬುಂಜೇರು ನಮ್ಮ ಕಾರ್ಯಕ್ರಮನ ಉದ್ದೇಶಿಸುತ್ತೆ ಈ ಕಾರ್ಯಕ್ರಮನ ಉರ್ದು ಪೋತೇರು ಆರೆಗ್ಲ ಆತ್ಮೀಯವಾಯಿನಚಿತ್ನ ಧನ್ಯವಾದನು ಸಲ್ಲಿಸ ಒಂದುಲ್ಲೆ ಅವೇ ರೀತಿ ನಮ್ಮ ಈ ಊರದ ಜವನಿಯರ ನಿಮಿತ್ತ ಅಭಿಮಾನದಿದ್ದು ನಮ್ಮ ಒವೇ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ನಮಕ್ ಸಂಪೂರ್ಣ ಸಹಕಾರ ಕೊರೊಂದಿಪ್ಪನಾರು ನಮ್ಮ ಅರ್ವದ ಶ್ರೀ ಸತ್ಯದೇವತೆ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾಯನಂಚಿತ್ನ ಶಿವಪ್ರಸಾದ ಜಿಲ್ಲೆರು ಬೆರೆಗಲ ನಮ್ಮ ಕಾರ್ಯಕ್ರಮದ ಪರವಾದ ಆತ್ಮೀಯವಾಯಿನಂಚಿತ್ನ ಧನ್ಯವಾದನು ಕೊರೊಂದುಲ್ಲೆ ಅಂಚನೆ ನಮ್ಮ ಮುಲ್ಪದ ಪ್ರತಿಯೊಂದು ಕಾರ್ಯಕ್ರಮ ಕುದ್ಯಾಡಿ ನಾವಾರ ಇಪ್ಪಡು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆನ್ನೆಲುಬಾದಿಪ್ಪುನಾರು ನಮ್ಮ ಲಯನ್ ನಿತ್ಯಾನಂದ ಬೆರ್ಲ ನಮ್ಮ ಕಾರ್ಯಕ್ರಮಗಳು ಉಪಸ್ಥಿತಿದ್ದು ನಮ್ಮನ್ನು ಪೂರ ಶುಭ ಹಾರೈಸದಿರು ಆರೆಗ್ಲ ಆತ್ಮೀಯವಾಯಿನಚಿತ್ನ ಧನ್ಯವಾದನು ಕೊರೊಂದುಲ್ಲೆ ಅಂಚನೆ ಈ ಭಾಗದ ಸುಲ್ಕಿರಿ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾಯನಂಚಿತ್ನ ಗಿರಿಜಾ ಬೆರ್ಲ ನಮ್ಮ ಈ ಕಾರ್ಯಕ್ರಮ ಉಲ್ಲೇರು ಆರೆಗ್ಲ ಆತ್ಮೀಯವಾಯಿನಂಚಿತ್ನ ಧನ್ಯವಾದನು ಸಲ್ಲಿಸ ಒಂದುಲ್ಲೆ ಅದೇ ರೀತಿ ಸುಲ್ಕಿರಿ ಗ್ರಾಮ ಪಂಚಾಯತಿದ ಉಪಾಧ್ಯಕ್ಷರಾಯನಂಚಿತ್ನ ಶುಭಕರ್ ಪೂಜಾರ್ಲ ನಮ್ಮ ಕಾರ್ಯಕ್ರಮಡು ಉಪಸ್ಥಿತಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊಡ್ತೇವೆ ಆರೆಗ್ಲ ಆತ್ಮೀಯವಾಯಿನಚಿತ್ನ ಧನ್ಯವಾದನು ಕೊರೊಂದುಲ್ಲೆ ಅಂಚನೆ ನಾನೊರಿ ನಾವರ ಗ್ರಾಮದ ಸದಸ್ಯರು ಗ್ರಾಮ ಪಂಚಾಯತ್ ಸದಸ್ಯರು ರವಿ ಪೂಜಾರಿ ಬೆರ್ಲ ಈ ಕಾರ್ಯಕ್ರಮದಲ್ಲಿ ಮೇರೆಗ್ಲ ಧನ್ಯವಾದನು ಸಲ್ಲಿಸ ಒಂದುಲ್ಲೆ ಅಂಚನೆ ನಮ್ಮ ಪಿಲ್ಯಾಡು ಹಲವು ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ತೊಂದು
ಪಿಲ್ಯದ ಒಂಜಿ ಅಭಿವೃದ್ಧಿಗೆ ಸಹಕಾರ ಮಲ್ತೊಂದಿಪ್ಪುನಾರು ಪಿಲ್ಯದ ಆನಂದ ಪೂಜಾರಿ ಮಣಿಕಂಠ ಸದನ ಮೆರ್ಲ ಈ ಕಾರ್ಯಕ್ರಮದಲ್ಲಿ ಮೆರೆಗಳ ಆತ್ಮೀಯವಂಚಿನ ಧನ್ಯವಾದವನ್ನು ಕೊರೊಂದುಲ್ಲ. ಅಂಚನೆ ಆಮಂತ್ರಣ ಪರಿವಾರ ಪನ್ಪನ ಒಂಜಿ ಸಂಘಟನೆ ಕಟ್ಟೊಂದು 10 ವರ್ಷದ ಬೊಕ್ಕ ವಿವಿಧ ಕಾರ್ಯಕ್ರಮವನ್ನು ಮಲ್ತೊಂದು ಕಲೆ ಅಂಚನೆ ಕ್ರೀಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂದಕ್ಕೆ ಪೂರಕಲ ಒಂಜಿ ಸಹಕಾರ ಮಲ್ತೊಂದಿಪ್ಪನಾರು ಅವತ್ತಂದೆ ಆಮಂತ್ರಣ ಪ್ರತಿಷ್ಠಾನ ಪನ್ಪನ ಒಂಜಿ ಸಂಘನ ಕಟ್ಟದುಂದೆತ್ತ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆಯ್ನಂಚಿನ ವಿಜಯ್ ಕುಮಾರ್ ಲೋಲೇರ್ ನಮ್ಮ ಕಾರ್ಯಕ್ರಮ ಆರೆಗ್ಲ ಆತ್ಮೀಯವಾಯ್ನಂಚಿನ ಧನ್ಯವಾದವನ್ನು ಕೊರೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಮಲ್ಪರ ಮುಲ್ಪ ಒಂಜಿ ಸಹಕಾರ ನಮಗೆ ಕಂಡದೊಂಜಿ ಅವಶ್ಯಕತೆ ಒಂದೇನು ಪೂರೈಸೋದು ಕೊರ್ತುನಾರು ರತ್ನಾಕರ್ ಪೂಜಾರಿ ಇರಂತೊಟ್ಟು ಮೆರಲ ನಮ್ಮ ಕಾರ್ಯಕ್ರಮದಲ್ಲಿ ಮೇರೆಗಳ ಆತ್ಮೀಯವಾಂಚಿನ ಧನ್ಯವಾದವನ್ನು ಕೊರೊಂದಿಲ್ಲ. ಅವೇ ರೀತಿ ಎನ್ನೊಟ್ಟಿಗೂ ಆಮಂತ್ರಣ ಸಂಸ್ಥೆದ ಒಂಜಿ ಟ್ರಸ್ಟಿ ಆಯ್ನಂಚಿತ್ನ ಅರುಣ್ ಜೈನ್ ಅರುವ ಐಮೆರ್ಲೊಲ್ಲೇರು ಮೇರೆಗಳ ಆತ್ಮೀಯವಾಯ್ನಂಚಿತ್ನ ಧನ್ಯವಾದವನ್ನು ಕೊರೊಂದಿಲ್ಲ. ಅವೇ ರೀತಿ ಈ ಕಾರ್ಯಕ್ರಮ ಮಲ್ಪರ ಮುಲ್ಪ ಸುಮಾರು ದಿನೋರ್ದಕ್ಕ ನಮ್ಮ ಶಿವನಾಗ ಫ್ರೆಂಡ್ಸ್ದ ಸದಸ್ಯರು ಜವನಿಯರು ಭಾರಿ ಬೆನ್ನೊಂದಿದ್ಲೇರು. ಅವಂಚನೆ ಈ ಶಿವನಾಗ ಫ್ರೆಂಡ್ಸ್ದ ಮಾತ ಜವನಿಯರಿಗೆಲ್ಲ ಧನ್ಯವಾದನು ಕೊರೊಂದಿಲ್ಲ. ಅಂಚನೆ ಮುಲ್ಪ ಸೇರ್ದನಂಚಿತ್ನ ಮಾತ ಈ ಊರ್ದ ಪರ ಊರ್ದ ಮಹನೀಯರು ಮಾತರಿಗೆಲ್ಲ ಧನ್ಯವಾದವನ್ನು ಕೊರೊಂದು ಎನ್ನ ಧನ್ಯವಾದ ಕಾರ್ಯಕ್ರಮ ಮುಗಿತೊಂದಿಲ್ಲ. ಕೇಸರಿ ಪಾಡ್ದು ಕೆಸರಡು ಗೊಬ್ಬರ ಕಾತೊಂದಿಪ್ಪುನಂಚಿತ್ನ ಮಸ್ತ್ ಜವನಿರಿ ನಮ್ಮಟ್ಟುಗಳೇರಿ. ಇನ್ನು ಬಹುಶಃ ಅಕಲನೇ ಕೆಲಸ ಈ ಒಂಜಿ ಕಂಡೋಡು ನಡಪರಂಡು ಅವು ಲಾಸ್ಟ್ ಮುಟ್ಟಲ್ಲಿ ನಡಪರಂಡು ಅಕಲ ಪೊರ್ಲುದ ಸಹಕಾರಗೂ ಕೊಡೋರ ಮನಸಾರೆ ವಂದನೆ ಮಲ್ತೊಂದು ಚಾವಡಿಡಿ ಅತಿಥ್ನಕ್ಲಿ ಇತ್ತನಲೆ ಕೊನಿ ಆ ಒಂಜಿ ಕೆಸರುಗದ್ದೆದ ಕಂಡೋಡು ಗೋನೆರ್ಲೆನೆ ಗಿಡಪುನಂಚಿತ್ನ ಕಂಬಳದ ವ್ಯವಸ್ಥೆಗೆ ಕೈ ಜೋಡಿಸ ಗದ್ದಾಯ ಮಲ್ತದೆ. ಸುದರ್ಶನ್ ರೆಡಿಯಾ ಅಡೇಬೋದು ವರಪಣತ ಮುಲ್ತಂಚ ಅಲ್ತಿಂಚ ಹಾಂ ಸರಿ. ಕ್ಯಾಮರನು ಅಂಚಿ ತಿರ್ಗಾರಿನಾಂಡ ಎರ್ಲು ಇಂಚಿ ಬರ್ಪ ಚೆಂಡೆ ಉಂಡತ ಚೆಂಡೆ ಚೆಂಡೆ ಆ ಮಂಡೆ ಏರ್ನ ಯಾಕರ್ದ ಹಿರಂತೊಟ್ಟದ ಮನ್ನಡಿ ಮಸ್ತ್ ಕೆಲಸಲು ನಡಪರಲ್ಲ ಬಯ್ಯಮುಟ್ಟ ವಿಶೇಷವಾದ ಈ ಸರ್ತಿ ಜಿಲ್ಲಾ ಮಟ್ಟದ ಕೆಸರುಗದ್ದೆ ನಡಪಂಜಿತ್ನ ಬಲ್ಲುವೈ ಪಂಜಿತ್ನ ತಂಕದ ಜವನೆರನ ಬಿಂಕದ ಗೊಬ್ಬುಗು ಸಲಾದಿ ಬಯ್ಯಮುಟ್ಟ ಕಾಪಾಡಾಪಂಡು ಮಧ್ಯಾಹ್ನ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ನಡಪರಂಡು ಯೋಗೀಶ್ ಪೂಜಾರಿ ಹಿರಂತೊಟ್ಟು ಮೇರ್ನ ನೇತೃತ್ವದ ಪ್ರತಿ ವರ್ಷಲ ಈ ಒಂಜಿ ಅನ್ನದಾನದ ಸೇವೆ ನಡ್ತೊಂದುಂಡು ಕಂಡದ ಎದುರಡಿ ತುಳು ಸಂಸ್ಕೃತಿದ ಆ ಒಂಜಿ ತಾರೆದ ತಟ್ಟಿನ ಮುಡೆಪಣಿತ ಮೂಲಕ ಆ ಚಪ್ಪರನ ಪಾಡ್ದು ಸಹಕಾರ ಮಲ್ತನಾರಿ ದಿನೇಶ್ ಆಚಾರ್ಯ ಕುದ್ಯಾಡಿ ಮಸ್ತೆ ದಿನದ ಬೊಕ್ಕ ಬೆನ್ನೊಂದಲೇರಿ ಕೋಡೆ ರಾತ್ರಿದ ಬೊಕ್ಕ ಈ ಒಂಜಿ ಸ್ವಾಗತ ಮಲ್ಪಿನಲ್ಪ ಎದ್ಕೊಂಡಲ್ಪ ಬಾರಿ ಪರ್ಲುದ ಪಾಪುದ ವ್ಯವಸ್ಥೆನ ಮಲ್ತದೆ. ಒಂಜಿ ಕಂಡಗು ಒಂಜಿ ತೋಡುಡು ಆ ರೀತಿಡಿ ದುಂಬುದ ಕಾಲುಡು ಪಾಪು ಇತ್ತನ ಅವೇ ಪ್ರಕಾರ ಪಾಪುಂದು ಎನ್ನೆಂದೆ ಆ ಪಾಪುನು ಆಯ್ನಾತ್ ಅಗಲ ಮಲ್ತದೆ. ಪೋಪುನಂಚಿತ್ನ ಕಾರಲೆಗೆ ತೊಂದರೆ ಆವನ ಲೆಕ್ಕ ಪೋಪುನಂಚಿತ್ನ ಜನಕಲಿಗೆ ತೊಂದರೆ ಆವನ ಲೆಕ್ಕ ಬಾರಿ ಪೊರ್ಲುದ ಪಾಪುದ ವ್ಯವಸ್ಥೆ ಮಲ್ತರಂಜಿತ್ನ ದಿನೇಶ್ ಆಚಾರ್ಯ ಮೇರೆಗೆ ಮಾತೇರ್ನ ಪರ ಬದ್ಲ ಕುಡೋರ ಆರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅವತ್ತ ಬೆಳಿಗ್ಗೆ ಒಂಜಿನ ಹಿಡ್ದು 4ನೇ ಕ್ಲಾಸ ಜೋಕುಳು ದಯದಿದ್ದು ಎದುರು ಮೈಕ್ ಬೋರ್ಡು ಒಂದೆಣ್ಣೆ ಶೇಖರ್ ಪೂಜಾರಿ ದೈಹಿಕ ಶಿಕ್ಷಕರಂಜನೆ ಬಾಲಕೃಷ್ಣ ಸರ್ ಮಕ್ಕಳು ನಡಪಾರುಳ್ಳರು ಒಂಜಿನೇ ತರಗತಿ ಹಿಡಿದು 4ನೇ ತರಗತಿ ಬಿಟ್ಟದ 100 ಮೀಟರ್ನ ಓಟ ಕೆಸರಿಡು ಅವಕ್ಕೆ ದಯದಿದ್ದು ಜೋಕುಲು ಅಡೆಬೋಡು ಅವೆರದು ಪಕ್ಕ 5, 6, 7 ಜೋಕುಳು ಅಲ್ಪ ಎರುವುದು ಅಡೆಗೆ ಮಾತಿರಲ್ಲ ಜೋಕುಳು ಬೋಡು ಅಂಜನೆ ಅಲ್ಪಾರ್ದು ಇತ್ತೆ 100 ಮೀಟರ್ನ ಓಟ ಕಮಲ ಆಯ್ಬಿಟ್ಟಿಗೆ ದಯಮಲ್ತದ ಎರು ಬಣ್ಣಗ ಕಂಡೋಡಿ ಏರ್ಲೆ ಪರಬಲ್ಲಿ ಜೋಕುಲು ಜವನೆ ಅಲ್ಲ ಲೆಪ್ಪಲೆ ಲೆಪ್ಪಲೆ ಮಂಡಾಕ್ಲ ಅರ್ಜೆಂಟ್ ಮಲ್ತಿರ್ತೀವಿ ಬಿಡ್ರ ಎದುರಿ ಜವನಿರನೆ ಉಂತಾರು ಬಲ್ಲಿತ್ತನೆ ಬೆರಿ ಬತ್ತಿನ ರವಿಯ ಅವಿನಾಶ್ ಪಂಚರತ್ನ ಕಬಡ್ಡಿದ ಆಟಗಾರೆ ಬೊಕ್ಕ ಇನ್ನಿತ ಕಂಬಳದ ಓಟಗಾರೆ ಆರೆಗೆ ಮಾತೇನ ಬರವಲ್ಲ ಕೊಡೋರ ಗಿಡಪರಂಡ
ಸರಿಯಾದ ಗಿಡಪಲೆ ಮಾತ್ರ ಕಂಡೋಡಿ ಏರ್ಲಿ ಪರಬಲ್ಲಿ ಮಿತ್ತುಂತ್ಯಾರ ಮಾತ್ರ ಯಾವ ಎದುರು ಪತ್ತರ ಜನ ಉಂತಾರ ನಾಂಡ ಎರುಬುಡ್ನಾಗ ಲೆಪ್ಪುಲೆ ನಿಕ್ಲೆ ಲೆಪ್ಪುನ ಚಿತ್ನ ಕ್ರಮ ಗೊತ್ತುಂಡು ಮೊಬೈಲ್ ಪತ್ತೊಂದಿತ್ತಾರ ನಂಡ ಲೆಪ್ಪರಾಪಜಿ ಮೊಬೈಲ್ ತಿರ್ತು ಬೋರು ಅನ್ನ ಇನಿತ್ತ ಈ ಕೋಟೋಗು ಚಂದಪ್ಪ ಪೂಜಾರಿ ಬೈರೊರ್ಚಿ ಬೆರಳಿ ಬೆರಳ ವೇದಿಕೆ ಬರೋಡೊಂದು ಪ್ರೀತಿಪೂರ್ವಕ ವಿನಂತಿ ಬಂದಿಲ್ಲ. ನಮ್ಮ ಹಳದಂಗಡಿ ಕಬಡ್ಡಿ ಅಸೋಸಿಯೇಷನ್ ವಲಯದ ಅಧ್ಯಕ್ಷರಾದ ಶ್ರೀಯುತ ಯೋಗೀಶ್ ಪೂಜಾರಿ ಹಳಕ್ಕಿಲಿ ರೆಂಬೆರ್ಲ ವೇದಿಕೆ ಬರ್ತದೆ ನಾನದಿಗೆ ತೊಗೊಂಡು ವಿನಂತಿ ಬಂದಿಲ್ಲ. ಸನ್ಮತಿ ನಿಲಯದ ರಕ್ಷಿತ್ ಜೈನ್ ನಾವರ ಮೇರ್ಲ ಚಾವಡಿಗೆ ಬರಡು ಅಂಚನೆ ವಿದ್ಯುತ್ ಇಲಾಖೆದ ಸಿಬ್ಬಂದಿಯ ನಿಜೇತ ಅಶೋಕ್ ಜೈನ್ ಕುದ್ಯಾಡಿ ದಯಮಲ್ತದ ಇರ್ಲ ಚಾವಡಿಗೆ ಬರಡು ನಿಕ್ಲೆಗೆ ಈ ಒಂಜಿ ತುಳುನಾಡ್ದ ಶಾಲೆ ಪಾಡ್ದ ಮಾನಾದಿಗೆ ಮಲ್ಪರಲ್ಲಿರಿ ಶಿವಪ್ರಸಾದ್ ರಾಜಲೇರಿ ದಯಮಲ್ತದ ಚಾವಡಿಗೆ ಬರಡು ಬಂದು ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಕುದ್ಯಾಡಿ ಗ್ರಾಮದ ವಿದ್ಯುತ್ ಶಕ್ತಿದ ಹೊಂದಿತ್ತ ಓಸಿಯರಾಯಣ ಶ್ರೀಯುತ ಅಶೋಕ್ ಜೈನ್ ಬಾಂಧವ್ಯ ಮೇರೆಂಬರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೋದು ಅಜ್ಞಾನಿ ರಕ್ಷಿತ್ ಕಿಲ್ಲಾ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೋದು. ತುಳುನಾಡಿದ ಮೂಲದ ಬಾರಿಮಲ್ಲ ಗೊಬ್ಬುಂದು ಮಂಡಾವು ಕಂಬಲ ಅವೆತ್ತ ಆ ಪೊರ್ಲುನು ನಮ್ಮನ ಇಟ್ಟದ ಜೋಕ್ಲೆಗಳ ತೊಜಿಪವನ ಮುಖಾಂತರವಾದ ನಮ್ಮ ಕಂಬಳದ ಎರುನು ಗಿಡ್ಪರ ರೆಡಿ ಮಾಡ್ತೊಂದಿಲ್ಲರು. ಶಿವಪ್ರಸಾದ್ ನಮ್ಮ ಕಾರ್ಯಕ್ರಮದ್ದು ನನಂಜಿ ಕಾರ್ಯಕ್ರಮ ಪವರ್ ಎತ್ತ ಹತ್ರ ನಮ್ಮನ್ನು ಬಿಡ್ದು ಹೋಗಿಲ್ಲ ಯಾರಿಗೆ ಮಾತ್ರ ಬರವಲ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದ್ರ ಅಲ್ಲೇ ಬಿಡಿಯರು ಪೈಪು ಪೈಪು ಎರ್ಲೆನ ಗುರುಕಾರ್ಯ ದಯಮಲ್ತ ಚಾವಡಿಗೆ ಬರಡು ಇರಂಜಿ ತುಳು ಸಾಲು ಪಾಡ್ದೆ ಗೌರವ ಸ್ವರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಎರ್ಲೆನೆ ಕೊನತದೆ ಕೆಸರೆದ ಜನಕ್ಕುಲು ಬಲಿಪುರಂಚಿತ್ನ ಕಂಡಡು ಎರುಕ್ಲೇನ ಬಲಿಪುರಂಚಿತ್ನ ವಿಶೇಷ ಸಂಪ್ರದಾಯ ಬಕ್ಕ ಸಂಸ್ಕೃತಿನ ಒರಿಪಾದರೆ ದಯಮಲ್ತ ಚಾವಡಿಗೆ ಬರ್ತದೆ ತುಳು ಶಾಲು ಪಾಡೆಯೋಡು ಪಂಡು ಇರಡ ಪ್ರಾರ್ಥನೆ ಮಲ್ತೊಂದಲ್ಲ. ಒಂಜಿನ ಹಿಡಿದ್ರೆ 4ನೇ ಮುಟ್ಟದ ಜೋಕಲು ದಯಮಲ್ತದೆ ಕಂಡದ ಈ ತರ ಹಿಡಿದ ಆ ತರ ಎಕ್ಕಪೋಡು ನಿಕ್ಲೆಗೆ ಬಲಿಪುರಂಜಿತ್ನ ಪ್ರಥಮ ಅವಕಾಶ ಒಂಜಿನ ಹಿಡಿದ್ರೆ 4ನೇ ಮುಟ್ಟದ ಜೋಕಲು ಈ ತರ ಹಿಡಿದ ಆ ತರ ಎಕ್ಕಬಹುದು ಉಂತುಲೆ ಏರುತ್ತ ಯಜಮಾನಿ ದಯಮಲ್ತ ಚಾವಡಿಗೆ ಬರಡು ಒಂಜಿ ತುಳು ಸಾಲು ಪಾಡೆಯೋಡು ಬಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಲ್ಲ. ಒಂಜಿನ ಹಿಡಿದು 4ನೇ ಮುಟ್ಟದ ಜೋಕಲು ಪೂರ ಆ ತರ ಎಕ್ಕಬೋಡು ಒಂಜಿನ ಹಿಡಿದು 4ನೇ ಮುಟ್ಟದ ಜೋಕಲು ಅಡೆ ಬಲೆ ಓಲೆ ಒಂಜಿನ ಹಿಡಿದು 4ನೇ ಮುಟ್ಟದ ಜೋಕಲು ಬೇಗ ಬೇಗ ಲೇಟ್ ಆಗುದುಂಡು ಒಂಜಿನ ಹಿಡಿದು 4ನೇ ಮುಟ್ಟದ ಜೋಕಲು ಪೊಯ್ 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 ಬಲೆ ಒಂಜಿನ ಹಿಡಿದು 4ನೇ ಮುಟ್ಟದ ಜೋಕಲು ಬರಡು ಪೂರ ಸೈಡ್
ಬಲೆ ಒಂದು ನಾಲ್ಕು ಊಟ ಜೋಕಲು ಜೋಕ್ಲೆಗೆ ಏನೋ ಗೇಮ್ ಬಲ್ಲೆ ಒಂದು ನಡೆದು ನಾಲ್ಕು ಊಟ ಜೋಕ್ಲೆಗೆ ದಾದಾವತ ಗೇಮ್ ಉಂಡು ವಿಜಯ ಗುಂಡು ಗುಂಡು ಗಂಡು ಮಕ್ಕಳಿಗೆ ಇದೀಗ ಪ್ರಥಮ ಆಟ ಅಕ್ಲ ಗುಂಡು ಗುಂಡು ಬೋಡು ಗಂಡು ಮಕ್ಕಳ ಓಡು ಮಾತ್ರ ಗಂಡು ಮಕ್ಕಳೇ ಬರೋಲ್ಲ ಗಂಡು ಮಕ್ಕಳನ್ನು ಎಂಚ ನಿಕ್ಲು ಸೂಚನೆ ಮಾಡ್ಕೊಂಡು ಗೊತ್ತುಜಿ ಆಂಜೋಕ್ಲ ಅವಡು 100 ಮೀಟರ್ ಓಟ ಐತೆ ಪ್ರಥಮವಾದ 5 ಬೊಕ್ಕ ಅಕ್ಲಿಗೆ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಕೊರಲೇರಿ 5 ಬೊಕ್ಕ ಲಿಂಬೆ ಚಮಚ ಉಂಡು ಅಕ್ಲಿಗೆ 100 ಮೀಟರ್ ಓಟ ಅನ್ನಂದು ಅವಳು ಜವಾಬ್ದಾರಿ ಏರಿ ಜನ ಬೋಡು ಅವಳು ಜವಾಬ್ದಾರಿ ಏರಿ ಬೊಕ್ಕ ಮೂಲು ಜವಾಬ್ದಾರಿ ಏರಿ ಮುಲ್ಪ ಎಂಕಲಲ್ಲ ಬುಡ್ಪುನಾಕ್ಲಿ ಏರಿ ಸ್ವಲ್ಪ ಬಲ್ಲು 10 ಜನ ಬೋಡಲ್ಲ 2 ಜನ ಒಂದು ಲಾಸ್ಟ್ ದ ಏರ್ಲೈನ ಓಟ ಬೊಕ್ಕ ಕಾರ್ಯಕ್ರಮ ಎರಲು ಕಂಡುಹಿಡಿ ತಂದಾಂಡ ಗೊಬ್ಬರ ಅಬ್ಬಜಿ ಎರಲೈನ್ ಇಂಚಿ ಗಿಡಪಲ್ಲ ಅಂಜತ್ತು ನಡಿ ಜವನಿಯರು ಬಲ್ವತ್ತಾರ ಬರಡಿ ಜಾಜಿ ಗಂತು ಬೀಳ್ತಾರಣ್ಣ ಏತ್ ಬರ್ತು ಅಲೆ ಬಿಡಿಯರಿ ದಿನೇಶ್ ಆಚಾರ್ಯ ಆರೆ ಎರಲೆಡ್ದು ಆರೆ ಬೈದು ಏರೋ ಅವಿಯಾ ಅವಿನಸ್ ಎರಲೆಡ್ಲ ಫಾಸ್ಟ್ ಉಳ್ಳೇರು ಚೆಂಡೆ ಪಟ್ಟದು ಖಾಲಿ ನಾಳೆ ಜೋಕುಲು ಬೈದಿನ ಸಹಕರಿಸಿದ ಮಾತ ಮಂಡಳಿಗಳ ಧನ್ಯವಾದ ಬಲ್ಲು ಬರ್ತಾರೆ ಇದು ಒಂಜಿನಕ್ಲು ಸೀರೆ ಪಗತೋನಿ ನಿಕ್ಲ ಸೀರೆ ತುನಾಗ ಮದ್ಮೆಗೆ ಬಿದ್ದಾಡ ನಲ್ಕ ತೋಜಿಂಡು ಗೊಬ್ಬರಗೆ ದೇಮಲ್ತಿದೆ ಒಂದು ಕಂಡದ ಗೊಬ್ಬರ ಬಂದ್ಪಂಜಿನ ಆಸೆ ಉಂಟು ಆಂಡ ಈತ ಹೊರತು ಸೂರಾಪುಜಿನ ನಿಕ್ಲೆಗಳ ಗೊತ್ತುಂಡು ಅಂಚಾದ ನಿಕ್ಲ ಓಲೋಲು ಮತ್ತ ಸೀರೆ ಕಟ್ಟದ ಈ ತರ ಇನ್ನು ಬಿಚ್ಚಾಲೆ ಹೋಯ್ ಸರ್ತಿದ್ದ ಕೆಸರು ಅಂಚನಿ ಪೋಡು ಅವೇ ಸೀರೆ ತುತ್ತೊಂದು ಬರ್ಪಾರ ತೋಜಿಂಡು ಜೋಕ್ಲೆಗೆ ಆನ್ ಜೋಕ್ಲೆಗೆ 100 ಮೀಟರ್ ಓಟ ಅವಳು 4 ಜನ ಜೋಕಲಿ ಪುಣ್ಣ ಮೂಲ ಮಸ್ತ್ ಜೋಕಲು ತೋಜ್ ಬೇರೆ ಅತ್ತ ಜೋಕಲು ಅಲೆ ಮೂಲು ಬಿರಾಡ್ದು ಪೋಲೆ ಹಿಮರಡ್ಡ ಪ್ರಶಾಂತ್ ಮೇರೆಗ್ಲ ಶಿವನಾಗ ಫ್ರೆಂಡ್ಸ್ ಪರವಾದಿ ಹಾರ್ದಿಕವಾದಿ ಸ್ವಾಗತ ಮಲ್ತೊಂದಿಲ್ಲ ಸುದರ್ಶನ್ ಎರಲೇನ ಆಡತ ಅಟ್ಲೆ ಬಿಚ್ಚಾಲೆ ಎದುರು ಸುಕೇಶ್ ಕಂಡೋಗಿ ಜಪ್ಪಾರಿಜ್ಜಿ ಶಿವನಾಗದ ಅಧ್ಯಕ್ಷರೇ ಭತ್ರಂಜಿಂದ ಬೆನ್ನೆರೆಣ್ಣೆ ಎದ್ಕೊಂಡು ಉಂಡು ವೇದಿಕೆಡೆ ಆರಿ ನೀವು ಅವೇ ಕಾರಣಗಳ ಬಯ್ಯ ಮುಟ್ಟ ಕಂಡೋಗಿ ಜಪ್ಪಾರಿಜ್ಜಿ ಕಂಡೋಗು ಜತ್ತೇರಿದಂಡ ಬಹುಶಃ ಅಂಕ ಬರ್ಪಣಜಿತ್ತ ಕೌಂಟರ್ದ ಪನವು ಕಡಿಮೆ ಆಪುಂಡು ಆರೇನು ಕಂಡೋಗು ಏರ್ಲ ಒತ್ತಾಯ ಮಲ್ಪರಿಜ್ಜಿ ಅವು ಎಂಕಲು ಕೊರ್ತರಂಜಿತ್ತ ಒಂಜಿ ವಿಶೇಷ ಆರೆಗೆ ಸಹಕಾರ ఒక ವಿಶೇಷ ಅಪ್ಪನೆ ಆರಿ ನೀ ಚಾವಟಿಡೆ ಬೋಡು ಎರಲೆ ನಾಡತೆ ಜೋಕುಲು ಬಲಿಪಾರ ಬೋಡಿವಾ ಬಲ್ಲುದ ವ್ಯವಸ್ಥೆಡು ಸುದರ್ಶನ್ ಬೊಕ್ಕ ದಿನೇಶ್ ಉಲ್ಲೇರು ಬಲ್ಲುನು ಕಟ್ಟುಪಾಡ್ರತ್ತು ನಿಕ್ಲೆಗೆ ಲೈನ್ ಪಾಡ್ರ ನಾಳೆ ಜೋಕುಲಿಪುಣ 100 ಮೀಟರ್ ಓಟಾಡೆ 4 ಜೋಕ್ಲೆಗೆ ಪ್ರಥಮ ಬೊಕ್ಕ ದ್ವಿತೀಯ ಉಂಡು 2 ಜೋಕ್ಲು ಮಾತ್ರ ಬಾಕಿ ಅವರಿನ ಪ್ರೈಸ್ ದೆತೊನಂದೆ ಅಂಜಾದಿಪ್ಪನಾಗ ಪ್ರೈಸ್ ಗೆತೊನ್ನಲ್ಪನಿ ನಿಕ್ಲು ಹೆಚ್ಚಿನ ಒಂಜಿ ಒತ್ತು ಕೊರ್ಲೆ ಬೊಕ್ಕ ಮುಲ್ತ ಒಂಜಿ ಕೂಟದ ಜವನಿರ್ನ ಅಪೇಕ್ಷೆ ಇಂಚೆ ಉಂಡು ಕೊಟ್ಟುಜ್ಜಿ ಅಕ್ಲ 4 ಜನಕ್ಕೂ ಕೊರ್ರಲ ಯಾವು ಅಂತೂ ಪ್ರಥಮ ಬೊಕ್ಕ ದ್ವಿತೀಯ ಅವು ಒಂಜಿ ನಿಕ್ಲ ನೆನಪುಗೆ ಪಾಡು ಪ್ರಥಮ ಮಾತ್ರ ದ್ವಿತೀಯ ಮಾತ್ರ ರೆಡಿ ಆಯ್ತಾ ಆಂಡ್ ತೋಜಿಂಡು ಐದು ಬೊಕ್ಕ ಪೊಂಜೊಕ್ಲೆಗೆ ಪೋಲೆ ಪೊಂಜೊಕ್ಕಲು 100 ಮೀಟರ್ ಓಟ ವಾ ಮೊಕ್ಕಲು ನಡತೊಂದವರು ಪುಣ್ಣ ಬಲಿತೊಂದವರು ಪುಣ್ಣ ದಂಚಿ ಬಯರ್ನ ನಿಕ್ಲು ವರ್ಧ ಪಾರ ಸರ್ತ ಬಲೆ ಎಲ್ಲಿ ಬಾಲ ಬಿಡೋರ್ಚಿ ಬಲ ಬಲ ಅಂಚ ಅವಾಗ ಏತು ಹುಷಾರಲ್ಲ ತುಲೆ
ಅಭಿಷೇಕ್ ಆತ ಹಲೋ ಹಲೋ ಅಭಿಷ್ ಹಲೋ ಇನ್ನಿತ ಪ್ರಥಮ ಬಹುಮಾನ ಅಭಿಷ್ ಮೇರೆಗೆ ದಿಕ್ಕದಿನ ಮಾತ್ರ ಚಪ್ಪಾಳೆ ಕೂಟದ ಆಟಡೆ ಪ್ರಥಮ ಎಲ್ಲಿಯ ಬಾಲೆ ಅಭಿಷ್ ಅನಿಲ್ನ ಮಗೆ ಹಲೋ ವಿಜಯಣ್ಣ ಓ ನಮ್ಮ ಇನ್ನಿತ್ತ ಈ ಕಾರ್ಯಕ್ರಮ ವಿಶೇಷವೇನ ಮಂಡ ಪ್ರತಿ ಕ್ರೀಡಾಕೂಟಡು ಪ್ರತಿ ಒಂದು ಗೇಮ್ ಆವೇಟಿಗೆ ಪ್ರಥಮ ದ್ವಿತೀಯ ಅಪ್ಪಗನೆ ಸ್ಟೇಜ್ ಇಡು ಪ್ರೈಸ್ ವಿತರಣೆ ದಯಬಂಡ ಲಾಸ್ಟಿಗೆ ಒಂಜಿ 10-20 ಜಾಸ್ತಿ ಗೇಮ್ ಉಂಡು ಐಕ್ಯ ಸಲ ಸಮಸ್ಯೆ ಬಿಡು ಒಂದು ಗೇಮ್ ಆವೇಟಿಗೆ ಪ್ರಥಮ ದ್ವಿತೀಯ ಕೊರ್ಪುಣ ವೇದಿಕೆ ಇತ್ತಿನ ಅತಿಥಿ ಚಾವಡಿಡು ಓಕೆ ಸುಖೇಶ್ವರ್ಲ ವೇದಿಕೆ ಕುಲ್ಲುಲೆ ಸೆಕೆಂಡ್ ಹುಡುಗನ ಪುದರ್ಗೆ ತೊಂದಿಡೆ ಬಲೆ ಒಂಜಿ ಓ ಕೂಡ್ಲೆ ದಯದಂಡ ಸಮಯದ ಅಭಾವ ಇತ್ತು ಅದು ಕೂಡ್ಲೆ ಅವು ಎಡ್ಡೆ ಅಂಜನಿಡ್ಡ 4 6 7 ಕೂಡ್ಲೆ ಜೋಗ್ಲು 5 6 7 ಶುಭಕರ ಸರ ಅವು ಎಂಜ ಗೊತ್ತನೆ ಐತೆ ಮೂಲ ಕೊರ್ಪಂಜ ಪ್ರೈಸ್ ನತೆ ಅವು ಬಂಗಾರತ ಜೋಕ್ಲಿ ಇತ್ತೇನೆ ಬಂಗಾರ ಕೊರಂಡ ಆಕಲ ಇನ್ನು ಜಾಗೃತಿ ದೆತ್ತಿಪೇರು ಇನ್ನ ಬಂಗಾರ ಬಯ್ಯ ಮಟ್ಟ ತತ್ತದು ಬಂಡ ಆಯ್ಕಾಗ್ಲಿ ಇತ್ತೇನೆ ಕೊರ್ಪಂಜಿತ ವ್ಯವಸ್ಥೆ ಪ್ರಥಮ ಪತ್ರಂಜಿತ ಅಭಿಷ್ ಸೆಕೆಂಡ್ ರವಿತೇಜ್ ದಯಮಲ್ತ ಚಾವಡಿ ಬರ್ತದೆ ಇನ್ನಿತ ಪೊರ್ಲುದ ಬೊಲ್ಪು ಕೊರ್ಪಂಜಿತ ಬಾರಿ ಬಂಗಾರದ ಒಂಜಿ ಟ್ರೋಫಿನ ಕೊರಲೇರು 2 ಜನ ಜೋಕುಲ್ಲ ಚಾವಡಿಗೆ ಬರಡು ಸುಖೇಶ್ವರಿ ಚಾವಡಿ ಡಿಪ್ಪಡು ಈ ಒಂಜಿ ಬಹುಮಾನ ವಿತರಣೆನೆ ಅಶೋಕ್ ಜೈನ್ ಬಕ ರಕ್ಷಿತ್ ಸನ್ಮತಿ ನಿಲಯ ಮಕ್ಕಳು ಮಲ್ಪಡು ಬಂದಿ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಲ್ಲ ತುಳುನಾಡು ವಾರ್ತೆದ ಮೂಲಕ ಮಾತಾ ಕಾರ್ಯಕ್ರಮದ ನೇರ ಪ್ರಸಾರ ಒಂದುಂಡು ಮಾತಾ ಇಲ್ಲಲ್ಲಿ ಕೊಲ್ಲಿನಾಗ್ಲಿ ಯೂಟ್ಯೂಬ್ದ ಸಬ್ಸ್ಕ್ರೈಬ್ ಮಲ್ತೋನಿ ಅಂಜನಿ ಕಮೆಂಟ್ ಮಲ್ಪಲಿ ಐತೆ ಒಟ್ಟಿಗೂ ಚಾನೆಲ್ ತೋಲೆ ಮಸ್ತ್ ವ್ಯೂಸ್ ಆವಡೆ ನಮ್ಮ ಕಾರ್ಯಕ್ರಮದ ವ್ಯೂಸ್ ಆತನ ಬಂದು ಬಂದಿದ್ದ ಪುಗಾರ್ತನೆ ಬಯ್ಯಮುಟ್ಟ ಪಡೆಯಾವಡೆ ಇನಿ ಮೂಲಿತನಾಗ್ಲಿ ತುವರ ಚಾನ್ಸ್ ಇಜ್ಜಿ ಬಯ್ಯಾಡಿ ಇಲ್ಲಡೆ ಪೋದು ಮೀದ ನೋಡೋದಕ್ಕ ಆ ಒಂದು ಯೂಟ್ಯೂಬ್ದ ಲಿಂಕ್ನ ಓಪನ್ ಮಲ್ಪಲೆ ಓಪನ್ ಮಲ್ತದೆ ನೇರ ಪ್ರಸಾರಣ ಬೊಕ್ಕಲಾತ ನಿಕ್ಲು ತೋಲಲಿ ಎಲ್ಲ ಆತ ನಿಕ್ಲು ಶೇರ್ ಮಲ್ಪಲಿ ಲಿಂಕ್ ತುಳುನಾಡು ವಾರ್ತೆ 5 6 7 100 ಮೀಟರ್ ಓಟದ ಜೋಕುಲು ಹುಡುಗಿಯರು ಬಲೆ 5 6 7 ಅವರದಕ್ಕ 5 6 7 ಆಂಜೋಕುಲು ಮೊಬೈಲ್ ಇಪ್ಪನ ಹಾಕಲಿ ದಯ ಮಲ್ತದೆ ಚಾವಡಿ ಬಹುಮಾನ ದತ್ತನಾಕಲ ಜೋಕ್ಲೈನ ಫೋಟೋ ತೆಪ್ಪಲಿ ದಯಪಂಡ ಅವು ನೆಂಪುಗು ವಿಡಿಯೋ ಇಪ್ಪನ ಅವು ನೇರ ಪ್ರಸಾರಕ್ಕೆ ಮೊಬೈಲ್ ಎನ್ನ ಮೊಬೈಲ್ ಇತ್ತ ಪೋ ಎನ್ನ ಕೈಟ್ ಮಾತಾರಲ್ಲ ಗೊಬ್ಬನಾಕಲೆ ಕಂಡೋಗ ಜಪ್ಪಲೆ ಒಂಜಿ ಸೈಟ್ ಅಡ್ಡ ಕಂಬ ಸ್ಪರ್ಧೆ ರವಿತೇಜ್ ದ್ವಿತೀಯ ಇನ್ನಿತ ಕೂಟದ 2ನೇ ಬಹುಮಾನ ಶುಭಕರ 2 ಜನಕ್ಕೂ ಪ್ರಥಮ ಬಹುಮಾನ ತೆಕ್ಕದೆ ಹಾಕ್ಲಿ ಮಸ್ತ್ ಕುಚಿಟ್ಟಿಲೇರಿ ಬಯ್ಯಮುಟ್ಟ ಹಾಕ್ಲಿ ಕಂಡೋಡ ಇಪ್ಪೇರು ಖಂಡಿತ ಅಭಿನಂದನೆಲು ರಡ್ಡು ಜೋಕ್ಲಿಗಿಲ್ಲ ಅಂಜನೆ ಮಾತಾ ಕ್ರೀಡಾಪಟುಲು ಕಂಡೋಗ ಜಪ್ಪುಡು ವಿನಂತಿ ಮಲ್ತೊಂದಿಲ್ಲ ಅಡ್ಡ ಕಂಬದ ಸ್ಪರ್ಧೆ ನಡಪರುಂಡು ಒಂಜಿ ಸೈಡ್ 100 ಮೀಟರ್ ಓಟ ಬೊಕ್ಕ ವಿಶೇಷವಾಯಿನ ಓಟಲುಳ್ಳ ಆಂಜೋಕ್ಲೆಗ್ ಅಂಚೆನೆ ಪೊಂಜೋಕ್ಲೆಗ್ ಇತ್ತೆ ಪೊಂಜೋಕ್ಲೆಗ್ ಅವು ದಾನೆ ಶುಭಕರ ಯಾಕಡೆ ಆಂಜೋಕೊಲ್ಲ ನಾಲೆ ಪೊಂಜೋಕೊಲ್ಲ ನಾಲೆ ಪಂಡದ ಜತ್ತೆರ ಅಂತೋಜನು ಬರ್ಪುಜೇರತ್ತೆ ಓ ಬರ್ಪುಜೇರಿಗೆ ಜಪ್ಪುಜೇರಿಗೆ 2 ಜನ ಜೋಕುಲು ಒರಿದೇರೆ 4 ಜನಕ್ಕಲ ಬಹುಮಾನ ಕೊರ್ಪಣ ಅಂದಾತಂಡೆ ಇತ್ತೆ 4 ಜನ ಇತ್ತನಾಗ್ಲೆ ಮಾತ್ರ ಸುರುಕು ಪತ್ರನಾಗ್ಲೆಗೆ ಓಕೆ ಯಾಕಡೆ ಬಲ್ತನ 2 ಜನ ಬಲೆ ಅವೇ ಅವು ಸುಖೇಶ್ವರ ನಂಜಿ ಎಡ್ಡೆ ಮನಸ್ಸು 4 ಜನ ಬಲ್ತೇರೆ ತಾಕಲ್ನ ಕಾರಿಗೆ ಓವೇ ರೀತಿಯ ಬೇನೆಲ್ಲ ಅವರ ಬಳಿ ಬಂದಿದ್ದು ಅಕ್ಲೆಗ್ಲ 2 ಜನಕ್ಕೆ ಬಹುಮಾನ ಕೊಡ್ತೀರಿ ಅಂಚ ಪಂಡೆ ನನ್ನ 10 ಜನ ಒರೋಣಿ ಸೇರೋಡ್ಚಿ ತಿಕ್ಕುಜಿ ಪ್ರಥಮ ದ್ವಿತೀಯ ಮಾತ್ರ ತಿಕ್ಕುಣ ಇತ್ತದ ಪ್ರಥಮ ಅಕ್ಲೆಗೆ ಮಾತ್ರ ಅವೇ ಶುಭಕರ ಇರ್ ಚಡ್ಡಿ ಗಟ್ಟಿ ಪಾಡೊಂದಾರತ ಕಟ್ಟೊಂದಾರ ಗಟ್ಟಿ ಕೆಸರು ಬಲೆ ಬಲೆ ನೆಕ್ಸ್ಟ್ ಐದು ಬೊಕ್ಕ ಮಲ್ಲ ಜೋಕ್ಲೆಗೆಲ್ಲ 3 ಕಾಲಿನ ಓಟ ಉಂಡು ಒಂಜಿ ಕಾರನೆ ಕಟ್ಟು ದಿಪ್ಪುವ ಒಂಜಿ ಈರ್ನ ಕಾರ ಅತ್ತ ಅಕಲ್ನ 2 ಜನತ ಒಂದೊಂಜಿ ಕಾರಣ ಕಟ್ಟು ಬಿಡುಪ ಸುಖೇಸರ ಬಲ್ಲು ದೇವಸ್ಥೆ ಮಲ್ಬಿಡು ಮಲ್ಲ ಜೋಕ್ಲಿಗೆ ಬೊಕ್ಕ ಗೂಂಟ ಸುತ್ತು ಉದುಂಡು ಅಲೆ ಬುಡಿಯರೇ ಫಸ್ಟ್ ಬಲೆ ಬಲೆ ಬುಡರ್ಚಿ ಅಲ್ಲಿ ಬುರ್ನಿಯಲ್ಲಿ ಪಡೆ ಮಲ್ಲತ್ ನನ್ನದಾಕ್ಲಿ ಬುಡರ್ಚಿ ಅಂಚದೆ ಮಾತಾ ಜೋಕುಲು ಕಂಡೋಗ ಜಪ್ಪುಡು ಇತ್ತೆ ಗೂಟ ಸುತ್ತುವ ಸ್ಪರ್ಧೆಲ ಇತ್ತೇನೆ ನಡಬರಿಪ್ಪುಡು ಪ್ರಥಮ ಯಾರು ಸಾನ್ವಿ ಪ್ರಥಮ ದ್ವಿತೀಯ ಬಿಬಿನ್ ಸನ್ನಿಧಿ ದ್ವಿತೀಯ ಸಾನ್ವಿ ಪ್ರಥಮ ದಯಮಲ್ತದೆ ಚಾವಡಿಗೆ ಬತ್ತದಿಂದ ಬಹುಮಾನ ಪಡೆಯೋಡು ಬಂದ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಲ್ಲ 5 ರಿಂದ 7 ಹುಡುಗರು 5 ರಿಂದ 7 8 10 ದೇವಂಡ ಕಂಡ ಬೇರೆ ಪ್ರಂಜಿತ ಧರ್ನ ಪೇರು ಚಾವಡಿಗೆ ಬರಡು ಈ ಎಲ್ಲಿ ಜೋಕ್ಲಿಗೆ ಪೊಂಜೋಕ್ಲಿಗೆ 2 ಬಹುಮಾನ ಕೊರಡು ಈರಿನ ಕೈಟೆ ಕೊರಡು ಬನ್ ಪ್ರಂಜಿತ ಆಸೆ ಮುಲ್ತ ಅಧ್ಯಕ್ಷರಿಗೊಂಡು ಅಧ್ಯಕ್ಷರು ಸದಾನಂದರಿ ಅಂಜನ ಟ್ರಸ್ಟಿ ಅರುಣ ದಯಮಲ್ತದೆ
ಈ ಬಹುಮಾನ ವಿತರಣೆ ನನಗ ಉಂತೋಡು ಬಂದು ವಿನಂತಿ ಮಾಡ್ತದಲ್ಲ. ಗೊಬ್ಬು ಇತ್ತೇನೆ ಆಪನ ಹಿಡ್ದಾದು ದೇದಿದು ನಿಖಿಲ್ ಅವೇನೆ ಅವಕಾಶ ಕೊಡ್ದು ವಂಚನೆ ಮಲ್ತು ನೋಡ್ತಿ ನಿಖಿಲ್ ಇತ್ತೇನೆ ಓಟ ಕೂಡ ಮಲ್ಪಾರ ಇಜ್ಜಿ ಒಂಜಿನ ಹಿಡ್ದು 4ನೇ ಆಂಡು 5, 6, 7 ಆಂಡು 7 10ನೇ ತರಗತಿ ಮುಟ್ಟದ ಜೋಕುಲು ಆನ್ ಜೋಕುಲ್ಲ ಪೊಂಜೋಕುಲ್ಲ ದಯದಿ ಇದು ಬಲೆ ಬೊಕ್ಕಣಿಗೆ ಪ್ರತ್ಯೇಕವಾದ ಸ್ಪರ್ಧೆ ದಿವರ ಪೂಜಿ ಎಲ್ಲ ಬರೋಲ್ಲೇರಾ ಬರ್ರಿದ್ರೆ ಕೈ ಜರ್ಪಲಿ 5 7 ಜೋಕುಲನ್ನ ರೆಡಿ ಆಗೋದಿಲ್ಲ ಬೇತಾರಲ್ಲ ಜೋಕುಲು ದೇವಂಡ ಕಾತೊಂದಿ ಪರ ಪೂಜಿ ಗೊಬ್ಬು ಸುಮಾರು ಇತ್ತನ ಹಿಡ್ದಾದು ಎಂಗಳು ಮಲ್ತೊಂದಿ ಬೈರ್ದಿದ್ದಾಳದು ಪದೇ ಪದೇ ಲೆಪ್ಪುಜ ಗೊಬ್ಬು ನಾಕಲು ಬಲೆ ಎರುತ್ತ ಯಜಮಾನಿರುವರ ಚಾವಡಿಗೆ ಬರಡು ಇರನೇ ಶಿವನಾಗದ ಗುರುಕರ್ಲೆ ತೊಂದಲೇರಿ ಎರುತ್ತ ಯಜಮಾನ್ರು ಓಕೆ ರೆಡಿ ಬಿಡಿಯೋರಿ 6, 7, 5, 6, 7 ಜೋಕುಲ ಬಾರಿ ಸೋಕುದ ಪಂತ ನಡ್ತೊಂದುಂಡು ಒರಿ ಬೂರಿಯರು 810 ಬಲೆ 810 ಸುಳ್ಕೀರಿ ಪಂಚಾಯತ್ ವ್ಯಾಪ್ತಿ ಅಂಚೆನೆ ಹಳದಂಗಡಿ ವ್ಯಾಪ್ತಿದ ಮಾತಾ ಜೋಕ್ಲೆಗಳ ಅವಕಾಶ ಇತ್ತಿನ ಅದು ಮಾತೆಲ್ಲ ಬರೋಲಿ ಮಿತ್ತು ತೂವೊಂದು ತೊಡೆದಿಜ್ಜಿ ಒಂಜಿ ಸೂಚನೆ ಸುಬಕರ್ರೆ ಬಲ್ಲ ಸರ್ ಬೊಕ್ಕನ ಮಾಡ ಬಯ್ಯಾಡಿ ಏರ್ಲ ದೂರು ಕೊರ್ರ ಬಲ್ಲಿ ಎನ್ನ ಮೊಬೈಲ್ ಇಜ್ಜಿ ಎನ್ನ ಸರ ಇಜ್ಜಿ ಎನ್ನ ಉಣ್ಗಿಲ ಇಜ್ಜಿ ಪಂಡದು ಮೂಲ ಪಂಡ್ರಿಜ್ಜಿ ಅಕ್ಲಕ್ಲಿ ಜಾಗ್ರತೆ ಬೋಡು ಖಂಡಿತ ಅಕಲ್ನ ವಸ್ತುಲೆಗೆ ಅಕಲಕಲೆ ಜವಾಬ್ದಾರಿ ಬೊಕ್ಕ ಬಯ್ಯಾಡು ಬರ್ತದೆ ಮೂಲು ಎಂಕ್ಲಿಗೆ ಅವು ತಿಕ್ಕಿಜಿ ಬೇಜಾರ್ಡು ಪೋಪನ ಅವ ಅವರ ಬಲ್ಲಿ ಏರ್ಲ ಬಂಗಾರ ಪತ್ತೊಂದು ಬರೋಡ್ಚಿ ಬಂಗಾರ ಪತ್ತೊಂದೇ ಬರೋಣ ನಿತ್ರ ಬಂಗಾರ ಏನಂಡ ಕೊರ್ಲೆ ಏನು ಬ್ಯಾಂಕ್ ಇದ್ದು ಬರ್ಪ 810 ನಾಲೆ ಜೋಕ್ಲಿ ಪುಣ ಏರ್ಲ ಇತ್ತು ಕೂಡ್ಲೆ ಬಲ್ಲಿ ಒಂಜಿ ವಿಶೇಷ ಸೂಚನೆ ಸೂತಕದಾಗಲಿತ್ತಂದ ಒಂದು ನಾಗಗ ಸಂಬಂಧಪಟ್ಟಿನ ಖಂಡಾಯ ನಡೆದದು ಒಂಜಿ ಚೂರು ಜಪ್ಪುನಾಗ ಯೋಚನೆ ಮಲ್ತದು ವಿನಂತಿ ಮಲ್ತಲ್ಲ ಚಾವಡಿ ಅರುಣ್ ಟ್ರಸ್ಟಿ ಆಮಂತ್ರಣ ಮೇರುಲ್ಲೇರೆ ಅಂಜನೆ ಸುಖೇಶ್ವರಲ್ಲೇರೆ ನೋಡ್ಲೇರ ಜೋಕುಲು ಸದಾಂದಿರ್ಲ ಉಂತೋಡು ಬಂದು ವಿನಂತಿ ಮಲ್ತಂದಲ್ಲ ಆಂಡ ಉಳ್ಳರ ಬೇತಿರ್ಲ ಮಿತ್ ಉಂತೋ ನೋಡಿದ್ದಿ ಜಪ್ಪುಲಿ ಅಡ್ಡ ಕಂಬ ಸ್ಪರ್ಧೆ ಸ್ಟಾರ್ಟ್ ಆಗ್ಬಿಟ್ಟಿದ್ದೇನೆ ಬರ್ರೋಲ್ಲ ಇಜ್ಜತ ಸೆಕೆಂಡ್ ಪ್ರೈಸ್ ದಾರ್ ಬಲೆ ಈತೆ ಬಹು ಶುಭಕರ್ರ 810 810 ನನ್ನ ಫಸ್ಟ್ PUC ಸೆಕೆಂಡ್ PUC ಅಕ್ಲು ಬರಡು 810 ಮೂಲು ಪಟ್ಟಿ ಉಂಡು ಏರ್ ಬರೆ ಉಂಡು ಅಂದು ಗೊತ್ತು ಮಾತ್ರ ಅಂದು ಒಂಟಿ ಬಿಡೋರ್ಚಿ ಒಳ್ಳು ತೂಪೆ ಪಟ್ಟಿ ನಾಡೊಂದುಲ್ಲೇರಿ ಅವರದ್ದು ಒಕ್ಕ ವಿವಿಧದ್ದು ಕ್ರೀಡೆ ವಾಲಿಬಾಲ್ ಕಬಡ್ಡಿ ಹಗ್ಗಜಗ್ಗಾಟ 3 ಕಾಲಿನ ಓಟ ಇಂಬರ ಓಟ ಅಂಚನೆ ಅಪ್ಪಂಗಾಯಿ ಸ್ಪರ್ಧೆ ಜಿಲ್ಲಾ ಮಟ್ಟದ ಹಗ್ಗಜಗ್ಗಾಟ ವಿವಿಧ ಕ್ರೀಡಾಕೂಟಗಳು ನಡಪರಲ್ಲ ದೇದಿದು ಅವಕಾಶಕ್ಕೂ ವಂಚಿತರಾವಂದ ಮಿತ್ರ ಉಂದೊಂದು ನಕಲು ತಿರ್ತು ಜಪ್ಪುಳಿ ರೆಡಿ ಆಯ್ತಾ ಅಲ್ಲ ಬುಡಿಯೇರಿ ಬಾರಿ ಪೊರ್ಲದ ಗೊಬ್ಬು ಫಸ್ಟ್ PUC ಸೆಕೆಂಡ್ PUC ಜೋಕುಲು ಬರಡು ಪಂಜೋಕುಲು 810 ಪಂಜೋಕುಲು ಬತ್ತಿದ್ದೀರಿ ಶಿವಸ ಜಪಿ ನಿಗ್ಲಿ ಶಿವಸ ಬಿಬಿನ್ ಜಪಿ ಜಪಿ ಜಪಲೆ ಪತ್ತನೇ ಕ್ಲಾಸ್ ಮಟ್ಟದ ಜವನರಿಗೆ ಬಹುಮಾನ ಕೋಪನಂಚಿನ ಸ್ಪರ್ಧೆ ಒಂಜಿ ಬಹುಮಾನ ಕೊರ್ಪಂಚಿನ ವ್ಯವಸ್ಥೆ ಸುಖೇಶ್ ದಯಮಲ್ತದೆ ಚಾವಡಿ ಬರಡು ಪ್ರಶಾಂತ್ ಹಿಮರಡ್ಡ ದಯಮಲ್ತದೆ ಚಾವಡಿ ಬರಡು ಈ ರೆಡ್ಡಿ ಜೋಕ್ಲಿಗೆ ಬಹುಮಾನ ಕೊರಡು ಬಂದು ವಿನಂತಿ ಮಾಡ್ತದಲ್ಲ ಬರ್ಪೇರೆ ಪ್ರಶಾಂತ್ ಪಕ್ಕಾಧ್ಯಕ್ಷರು ಪಕ್ಕ ಬಲೆ ಪ್ರಶಾಂತ್ ಯಾಕಲ ಚಡ್ಡಿ ನೀರು ಹರಿಪುನುದಲ್ಲ ಆಗ್ಲೇನೆ ಸ್ಟೇಜ್ ಇರ್ದು ತಿರ್ತೆ ಉಂಟವ ನೆಡ್ಡೆ ನಂದು ಚಡ್ಡಿ ನೀರು ಜತ್ತಂಡ ಚಡ್ಡಿ ನೀರು ಅಲ್ತಾನಿ ನೀರು ಅಂದ್ ಗೊತ್ತುಜಿ ಅಂತ ನೀರು ಜತ್ತೊಂದು ಮುಳು ಪೋಡ್ತುದ ಪೋಡ್ತುದ ಜಪ್ಪ ಅಂದ್ ಜವನಿ ಇರತ್ತ
810 ಹುಡುಗಿಯರು 8ರಿಂದ 10ನೇ ತರಗತಿ ಹುಡುಗಿಯರು ದಯವಿಟ್ಟು ಬರಬೇಕು. ಪಟ್ಟಿ ಅವಳು ಕೊರ್ಲೆ ಶುಭ ಕರಡ ಆರಿಗೆ ಲೆತ್ತು ಬನ್ಲೆ ಕೆಸರಡ ಆಪ್ ನೋಡ್ಚು ಬಹುಮಾನ ವಿತರಣೆ ಪ್ರಶಾಂತಿ ಮರಡ್ಡ ಮೇರೆಗಳ ಆತ್ಮೀಯವಾದ ಧನ್ಯವಾದ ಕೊರಂದಿಲ್ಲ ರೆಡ್ಡನೇ ಬಹುಮಾನ ಒಂತಕರ ನಡ್ಡು ಅಂತಲ್ಲ ಅಂತಲ್ಲ ಸಿಕೇಶ್ ಅಂತ ಇಲ್ಲ ಅಂತಲೇ ಅಂತಲ್ಲ ಅಂತಲ್ಲ ಬಿಬಿನ್ ನಿಗ್ಲೆ ಜಬರ ಪೂಜಾ ಪ್ರತ್ಯೇಕ ಪುದರ್ಲೆತ್ತು ಬರೋದಿಜ್ಜಿ ಗೊಬ್ಬುನ ಹಾಕಲು ಕಂಡು ಗೊರ ಜತ್ತರನಾಂಡ ಬೊಕ್ಕ ಕಾರ್ಯಕ್ರಮ ಒಂದು ಸ್ಪರ್ಧೆ ಆಯ್ಬಕ್ಕನೆ ಮಿತ್ತು ಬಾರ ಬಜ್ಜಿ ಕಡಿಮೆ ಆರವಲ್ಲಿ ಜನ ಬಲಿಪುನಾಗ ಮಿತ್ತು ಅಂತ ಒಂದು ತೂಪೇರು ಅಂದು ಏರಿತ್ತೆ ಏರೆಗೆ ಆ ಮಿತ್ತಿಡು ಕುದ್ದಿ ಆಡಿದ ಅಂತ ಜವಾನ್ ನೀರು ಉಂತೊಂದೇರು ಜಪ್ಪಲೆ ಜಪ್ಪಲೆ ಏರೆಗೆ ಬಿಬಿನ್ ಇತ್ತ ಸ್ಪರ್ಧೆ ಏರೆಗೆ ಇತ್ತ ಫಸ್ಟ್ PUC ಸೆಕೆಂಡ್ PUC ಒಬ್ಬ ಸುಮಾರು ಜನ ಮಾರ 810 ಪಂಜೋಗಳು ಬತ್ತಿದ್ದೀರಿ ಆಕಲಿ ಡ್ರೆಸ್ ಬಾಗ ಪರಬೋತೇರು ಹಾಂ ಓ ಲಿಂಬೆದ ಬಲಿ ಉಂಡ ಲಿಂಬೆ ಚಮಚ ಅಂಚನಿತಿನ ಸರ್ಬತ್ ಅವನಗ ಇತ ಭಾಗವಹಿಸಿನ ಜೋಕುಳು ಇಂಚಿ ಬರೋಲಿ ಮೂಲ ತುಂತುಲೆ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಉಳ್ಳರಾ ಎಲ್ಲಿ ಬಾಯ್ಸ್ ಬಲೆ ಲಿಂಬೆ ಚಮಚ ಓಟ ಉಂಡು ಹಳದಂಗಡಿ ವಲಯ ಹಾಗೂ ಸುಳ್ಕಿರಿ ವಲಯದ ಕ್ರೀಡಾ ಸ್ಪರ್ಧೆಗಳಿಗೆ ಅವಕಾಶ ಉಂಟು. ಸುಖೇಸರ ಬಲ್ಲು ಕಾರಿಗೆ ಕಟ್ಟರ ಬಲ್ಲು ಬೋಡು ಜವಾನೀರಿನ ಒಟ್ಟಿಗೆ ಒಂಜೊಂಜಿ ಕಾರ ಕಟ್ಟದು ಬಿಡ್ರು ಉಂಡು ಬೊಕ್ಕ ಗೂಟದ ವ್ಯವಸ್ಥೆ ಎರಡೆಲ್ಲ ಕಾರ್ಯಕರ್ತರ ಕಡಪುಡ್ಲೇಡಿ ಗೂಟ ಸುತ್ತುವುದು ಸ್ಪರ್ಧೆ ಉಂಡು ಲಿಂಬೆ ಚಮಚ ಉಂಡು ಮಲ್ಲ ಜೋಕ್ಲಿಗೆ ಗೂಟ ಸುತ್ತಿ ಓಟ ಬಾರಿ ಪೊರ್ಲು ಗೊಬ್ಬು ಮಾತೆಲ್ಲ ಭಾಗವಹಿಸಲಿ. ಒಂಜಿನೇರ್ದು 5ನೇ ಮುಟ್ಟ ಲಿಂಬೆ ಚಮಚ ಓಟ ಬೊಕ್ಕ 5, 6, 7 ಲಿಂಬೆ ಚಮಚ ಓಟ ಅವರದ್ದು ಬೊಕ್ಕ ಗೂಟ ಸುತ್ತುವುದು ಬೊಕ್ಕ ಪಾಲೆಡು ವೈಪುನುಂಡು PUCದ ಆಣ್ಜೋಕುಳು ದಯತೀಸ್ ಬಲೆ ಅಂಜನೆ ಮಿತ್ರ ಕಾಂಟಬಾರದು ಉಂಟು ನತ್ತು ಇತ್ತ ಬತ್ತರ ನಾಡ ಅವಕಾಶ ಉಂಡು ಬೊಕ್ಕ ಪ್ರತ್ಯೇಕ ಗೊಬ್ಬರ ಬುಜಿ ಗೂಟ ಸುತ್ತುವುದು ಆಲೆಡು ಇಪ್ಪುಣ ಉಂಡು ಲಿಂಬೆ ಚಮಚ ಓಟ ಸ್ಟಾರ್ಟ್ ಮುಜೆ ಜಾನಣ್ಣ ಫಸ್ಟ್ PUC ಸೆಕೆಂಡ್ PUC ಬೇತರ್ಲಿ ಜರ ಐತೊಟ್ಟುಗು ಎಲ್ಲೇ ಜೋಕುಲು ಇಂಚಿ ಬರ 1/4 ಲಿಂಬೆ ಚಮಚಿ 1/4 ಲಿಂಬೆ ಚಮಚ ಓಟ ಸ್ಟಾರ್ಟ್ ಏರ್ಲ ಅಡ್ಡ ಬರೋಡ್ಚಿ ಅವಿನಾಶ್ ದಿನೇಶ್ ರೆಡಿಯಾ ಬರ್ಪನಾಗ್ಲ ನಿಖಿಲೆ ಶಿವನಾಗ್ ಫ್ರೆಂಡ್ಸ್ದ 2ನೇ ವರ್ಷದ ಈ ಕೆಸರದ ಗೊಬ್ಬು ನಮ್ಮ ಊರ್ದ ಪ್ರಗತಿಪರ ಕೃಷಿಕರು ಅಂಚನೆ ಉದ್ಯಮಿ ಅಂಚಿತನ ವಿಶ್ವನಾಥ್ ಪೂಜಾರಿ ಕುದ್ದಿಯಡಿಗುತ್ತು ನಮ್ಮ ಈ ಕಾರ್ಯಕ್ರಮ ಆಗಮಿಸಿದರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೊರೊಂದುಲ್ಲೆ ಬಾರಿ ಪರ್ಲದ ಗೊಬ್ಬು ಮೇರೆಗೆ ಶಿವನಾಗ ಫ್ರೆಂಡ್ಸ್ದ ಅಧ್ಯಕ್ಷರೇನಂಚಿನ ಸುಕೇಶ್ ಮೇರೆ ತುಳುನಾಡದ ಒಂಜಿ ಶಾಲು ಪಾರ್ದು ಒಕ್ಕ ಬಚ್ಚರೆ ಬಜ್ಜೆ ಕೊರ್ದು ಅರೇನು ಈ ಕಾರ್ಯಕ್ರಮಗೂ ಎತ್ಕೊಂಡು ಪಂಡದು ಕೇನೊಂದಿಲ್ಲ ಹೊರ ಮಾತಿರಲ್ಲ ಬಲ್ಲೆ ಬಲ್ಲೆ ಜೋಕುಲು ಎಲ್ಲೇ ಜೋಕುಲು ಪೂರ ಒಂಜಿ ಇರ್ದು 4ನೇ ಮಟ್ಟದಾಗ ಲಿಂಬೆ ಚಮಚಿ ಓಟ ಮಲ್ಲ ಜೋಕುಲೆಗಳ ಅವಕಾಶ ಉಂಡು ಮಿ ತುಂದೊನ್ನತ್ತೆ ಜಪ್ಪುಲೆ
లింబే చమచ ఓటకు బల్లు దక్కలేని చూరు ఎదురులెత్తుందిలా దేవండ జోకులు లింబే చమచన పత్తుంది బలిపర బంగాపుడు ಪಾಲೆಡು ವೈಪುಣ ಸ್ಪರ್ಧೆ ಉಂಡು ಮಲ್ಲಕ್ಲೆಗೆ ಪಾಲೆಡು ವೈಪುಣ ಸ್ಪರ್ಧೆ ಮಲ್ಲಕ್ಲೆಗೆ ಗುಂಟ ಸುತ್ತುವುದು ಮಲ್ಲಕ್ಲೆಗೆ ಇಲ್ಲೇ ಜೋಕುಲೆಗೆ ಲಿಂಬೆ ಚಮಚ ಒಟ್ಟು ಉಂಡು ಫಸ್ಟ್ PUC ಸೆಕೆಂಡ್ PUC ಪೊಣ್ಣು ಜೋಕುಲು ಬೈದು ಜೇರೆ ಪ್ರಥಮ ದ್ವಿತೀಯ ಐನ ಅಲ್ಪ ಕೌಂಟ್ರುಡು ಬರೆದಿಲ್ಲ ವೇದಿಕೆ ಅಲ್ಪ ತುಳುನಾಡದ ವಿಶೇಷವಾದ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ ವತಿಯಿಂದ ನಡತೊಂದುಂಟು ಈ ಗೊಬ್ಬು ಏಪಲ ಬೋರ್ನು ಮಂಡ ತಿಕ್ಕಂದು ಇನಿ ಅಪ್ಪಮ್ಮಲ ಮಣಿಪೂಜೆರು ಒಂಜಿ ದಿನ ಕೆಸರದ ಮೇಯ್ಟ್ ಮೆತ್ತೊಂದು ಅವೆಟ್ಟು ಮೇಯ್ಕ್ ಬೋರ್ಪುನ ಅಂಚಿ ದಿನ ರೋಗಗಳಿತ್ತನಲ್ಲಿ ಈ ಕೆಸರಡು ಪೋಪುನ ದುಂಬದ ನಂಬಿಕೆ ಉಂಡು ಅಂಜನೆ ಇನ್ನಿತ ಈ ಕ್ರೀಡಾಕೂಟವನ್ನು ಯಶಸ್ವಿಗೆ ಮಾತೆರ್ಲ ಪಾಲ್ಪಡೆದು ಈ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪಡು ವಿನಂತಿ ಮಲ್ತೊಂದಿಲ್ಲ ಮಲ್ಲ ಜೋಕುಲೆಗೆ ಪಾಲೆಡು ಎಲ್ಯ ಜೋಕುಲೆನು ಕುಲ್ಲದು ಮಲ್ಲ ಜೋಕುಲು ವೈಪುಣ ಕಾರ್ಯಕ್ರಮ ಉಂಡು ಅಂಜನೆ ಗೂಟ ಸುತ್ತುದು ಬಲಿಪುಣ ಸ್ಪರ್ಧೆ ಉಂಡು ಇತ ಲಿಂಬೆ ಚಮಚ ಓಟ ಸ್ಟಾರಮಾಂಡ್ ರಡ್ 3 ಜನ ಬಿಟ್ಟು ಸುರುಡ್ದ ಬಿಡ್ಲಿಕ್ಕಾರ ಬೂರ್ ನೆನಪಿರ ದೀವನ್ ರೆಜ್ಜಿ ಮಾಸ್ಟರ್ ಮಾಸ್ಟರ್ ವರ ರೀ ಬಿಡ್ಲಾಕ್ಲೆ ಪನ್ಕ ವಿಷಯ ವರ ವರ ಬಲೆ ಜೋಕುಲು ವರ ಬಲೆ ಇಡಬಲೆ ಇಡಲೆ ಜೋಕ್ಲೆಗೆ ಲಿಂಬೆ ಚಮಚ ಓಟದ ಒಂಜಿ ನಿಯಮ ಉಂಡು ಬುಡಿ ಬೊಕ್ಕ ಒರಿಯಾನ ಒರಿ ಟಚ್ ಆರೆಜಿ ಏತ್ ಸ್ಲೋ ಬೋಂಡ ಪೋಲೆ ಬೊಕ್ಕ ಬೂರ್ನಿ ಹಾಕಲು ಪೌಲು ಹಾಕಲು ವಿರಬಲಿ ಬರಜ್ಜಿ ಇಡಬಲೆ ಲೈನ್ ಉಂತಲೆ ಬಣ್ಪೆ ಹಿರಿಯರ ಓಟ ಉಂಡು ಜೋಕುಲು ಮಾತೆರ್ಲ ಬರಡು ಲಿಂಬೆ ಚಮಚ ಓಟ ತಿರ್ತು ಲಾಸ್ಟ್ ಗೇರ್ನ ಬುರ್ನಾಯ ಫಸ್ಟ್ ಆಯ್ನಾತು ಸ್ಲೋ ಬೋಲೆ ಅಮಾತರ ಮಲ್ಬಿಡ್ಜಿ ಮೆಲಾನೆ ಬೋಲೆ ಕೈಟ್ ಬಿಟ್ರಿಜ್ಜಿ ಬೌಲ್ ಪ್ರಥಮ ಉದರ್ ರವಿತೇಜ ಲಿಂಬೆ ಚಮಚ ಓಟರು ಪ್ರಥಮ ದ್ವಿತೀಯ ಅಭೀಶ್ ಪಂಚರತ್ನ ದ್ವಿತೀಯ ಬರವಣ್ಣ ಸುಖಿ ಸರ ಕೊಲ್ಲಡಿ ಎರಡು ಜನ ಚೋಕ್ಲು ಬೋಲೆ ಚಮಚಲ ಲಿಂಬೆಲ್ಲ ಕೊರ್ದು ಬೋಲೆ ಲಿಂಬೆ ಚಮಚ ಹಾಂ ಡಿಗ್ರಿ ಜೋಕ್ಲೇನಾ ಭಲೆ
ಬಲೆ ಬಲೆ ಲೈನ್ ಹೋದಿಲ್ಲ ಜೋಕುಲು ಪ್ರಥಮ ದ್ವಿತೀಯ ಬಲೆ ಬಲೆ ಲೈನ್ ಬಲೆ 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 ಹುಂದಿ ಸುಶಾಂತ್ ಬಲೆ ಬಲೆ ಇದ್ದಾರಾ ಹಾಂ ಗೊಬ್ಬನ ಬಲೆ ಲೈನ್ ಹೊಂತಿಲಿ ಸುಖೇಶ್ ಬಲ್ಲು ಕಾರ್ ಕಟ್ರಾ ಮಲ್ಲ ಜೋಕ್ಲಿಗೆ ಬಲ್ಲು ಕಡ ಬಿಡ್ಲಿ ಬೈರಸ್ ಒಂದು 10 ಬೈರಸ್ ಬೋಡು ಯಾರು ಉಳ್ಳರೇರಲ್ಲ ಬೇತ ಏತ್ನೊಂದು ಲಿಂಬೆ ಚಮಚ ಪ್ರಥಮ ಅಲ್ಪ ರೆಡಿ ಉಳ್ಳರ ಸುಖೇಶ ಬಲ್ಲು ಉಂಡ ಏರ್ಲ ಅಡ್ಡ ಬರೋಡ್ತಿ ಏರ್ಲ ಉಳ್ಳರ ಜೋಕುಲು ಉಂತ್ರಿ ಬರುಳ್ಳರ ಉಳ್ಳರ ಬರ್ಪನಾಗ್ಲು ಉಳ್ಳರ ಏರ್ಲ ಅವಳು ಡಿಗ್ರಿ ದಾಖಲೆ ಜೋಕುಲು ಬರ್ಪನಾಗ್ಲ ಹಲೋ ಬುಡಿಯರು ಒಂಜಿ ಕಾಳಿ ಹತ್ತಿರ ಅವಳು ಸರಿಯಾದ ಯಾರು ಫಸ್ಟ್ ಸೆಕೆಂಡ್ ಐದು 3 ಜನ ಬರ್ತಲೆ ಏನಣ್ಣ ಸ್ವರೂಪ್ ಪ್ರಥಮ ದ್ವಿತೀಯ ಪ್ರಖ್ಯಾತ್ ಓಕೆ ಆಗ್ಲೇ ಕೋಲೆ ಫಿರ್ ಅವೇ ಹೋಗ್ಲಿ ಬಲೆ ಇಂಜಿ ಬಲೆ ಯಾರು ಅಂತಿ ಬೋರ್ಜಿ ಸಾಲು ಜಿಂದಾಂಡ ಆಂಜಿನ ಪರತ್ತಿತ್ತಲ್ಲ ಪರತ್ತುಂಡ ಪೊಣ್ಣು ಜೋಗುಲು ಲೇರಾ ಲಿಂಬೆ ಚಮಚకు ಜೋಗುಲು ಬಲೆ ಪೊಣ್ಣು ಜೋಗುಲು ಲಿಂಬೆ ಚಮಚకు ಪೊಣ್ಣು ಜೋಗುಲು ಭಾಗವಹಿಸೋಗ್ಲಿತ್ತಂತ ಬರೋಳಿ జోకులు ఏత్ స్లో ఆత్ స్లో బోలే బూరు నాండ పౌలు బలే జోకులు బలే పాలడ వైపార ఉండు ఏర్ల ఉంతో నోడిచి మిత్రి ఉంతో నోడిచి బలే జప్పులే లింబె బూరినాకలు పౌలు ಸಜನ ಮೂಲು ಬಲ್ಲು ಬುರ್ಚಿ ಮೂಲೆ ಒಂದು ಕಯಾವ್ ಬಲ್ಲು ಬುರ್ಚಿ ಅಲ್ಲಿ ದಾಯ ಬರ್ಪನಾಗ್ಲಿ ಬಲ್ ಇಡೇವಲೆ ಬೆಂಗಳೂರು ಬಾ ಕರೆಕ್ಟ್ ಉಂತುಲೆ ಸರಿಯಾದ ಯುವಕರಿಗೆ 3 ಕಾಲಿನ ಓಟ ಉಂಡು ಪಿರ ಬಲಿಪುನ ಓಟ ಉಂಡು ಪಾಲೆಡು ವೈಪುನ ಉಂಡು ಮಾತ ಇಕ್ಲ ಪಾಲ್ಪಾಡಿಲೆ ಮೆಲ್ಲ ತಿರ್ತು ಬೂರುಂಡ ಪೌಲು ಏರ್ ಫಸ್ಟ್ ಎತ್ತು ಬರಾಕಲು ಪ್ರಥಮ
ಮಧ್ಯದಾಲು ಫಸ್ಟ್, ಅಂಚಿದಾಲು ಸೆಕೆಂಡ್, ಇಂಚಿದಾಲು ಥರ್ಡ್. ಪುದರ್ ಬಲ್ಲೆ ಪ್ರಣಮ್ಯ ಫಸ್ಟ್ ಸಾನ್ವಿ, ದ್ವಿತೀಯ ಪ್ರಣಮ್ಯ. ತೊಲೆ ಪ್ರೈಸ್ಗೆ ತೊಲೆ ನಿಕ್ಲಿಗೆ ತಂದು ಸುಖೇಶ ಮಲ್ಲ ಕೊರಳಿ ಆತ ಮಲ್ಲಕ್ಲೆ ರೌಂತಾರ ಮಲ್ಲ ಜೋಕುಲು ಡಿಗ್ರಿ ಲಿಂಬೆ ಅವರ ಬಲಿಪಾವಡ ಸುಖೇಶ್ ಓಕೆ ನಿಖಿಲ್ ಅಡೆ ಮುಟ್ಟ ಬೋಡ ಬಲೆ ಏಕರ್ ಪೂರ ಲಿಂಬೆ ಜಮ್ ಚೋಟ ನಿಕ್ಲಿಗೆ ಹೈಸ್ಕೂಲ್ ದಾಖಲಾರಾ 5 దాంజోకులు వెళ్ళారా 5 దాంజోకులు నికులుంది ఉంది నికులుంది నికులేగలుండు 7, 8, 9ನ ತರಗತಿಯ ಮಕ್ಕಳಿದ್ದಲ್ಲಿ ದಯವಿಟ್ಟು ಹಾಗೂ ಪ್ರಥಮ PUC ದ್ವಿತೀಯ PUC ಡಿಗ್ರಿ ಒಟ್ಟಿಗೆ 5ರಿಂದ 7 ಉಳ್ಳರ ಜೋಗುಲು 5ರಿಂದ 7 ಉಳ್ಳರ 5ರಿಂದ 7 ಜೋಗುಲು ಪುಲಿ ಪೊಂಜನಾಕಲು ದಾನೆ ಈ ಸತಿ ಅಕ್ಕನಾಕಲು ಒಂಚೂರು ಜಪ್ಪರ ಪಿರಜಾರೊಂದುಲ್ಲರೆ ಬಲೆ ನಿಕ್ಲೆಗಳು ಉಂಡು ನಿಕ್ಲೆಗಳ ಲಿಂಬೆ ಚಮಚ ಹೋಟೆಲ್ ಉಂಡು ಅಗ್ಗ ಜಗ್ಗಟ ಉಂಡು ಪಾಲೆಡ ಇಪ್ಪರುಂಡು ಪೊಂಜನಕ್ಲಿಗೆ ಬಲೆ ನಿಖಿಲಿಜ್ಜರ್ನಾಂಡ ಈ ಗೇಮುಗು ಕಲೆ ಕಮ್ಮಿ ಆಪುಂಡು ದಯದಿ ಇದೆ ಪೊಂಜನಕಲು ಜಪ್ಪುಡು ನಮ್ಮ ಊರದ ಕಾರ್ಯಕ್ರಮ ಏಪಲ ದಿಕ್ಕುಜಿ ದಯದಿ ಇದೆ ರೆಡಿಯಾ ಇಡೇ ಮುಟ್ಟ ಬರಡು ಜೋಕೊಳ್ಡ ಒವೇ ಕಾರಣ ತಿರ್ತುಪೂರ್ಣ ಏನು ಪತ್ತಾರೆಜ್ಜಿ ದೂರ ಒಂದಿಲೆ ಒರೇ ಟಚ್ ಅರ್ಜಿ ಗ್ಯಾಪು ಲಿಂಬೆ ಅಂಜಿ ಕೊರ್ಲೆಣ್ಣ 5 ರೂಪಾಯಿ ಉಂಟು ಒಂಜಿ ಲಿಂಬೆಗೆ ಹಾಂ ಪ್ರಥಮ ಪುದರ್ ಬಲ್ಲೆ ಹುಡುಗ ಸಮಾಂತ್ ಪ್ರಥಮ ಚರಣ್ ದ್ವಿತೀಯ ಸಮಾಂತಲ ಚರಣ್ಲ ಚೌಂಟುಲ ಲಿಂಬೆಲ ಕೊರ್ಲೆಣ್ಣ 8ರಿಂದ 10ನೇ ತರಗತಿಯ ಲಿಂಬೆ ಚಮಚ ಓಟ ದೂರ ಬಲೆ ಒಂಚೂರು ಎಂಟೂರ್ದ 10 ಎಲ್ಲ ಉಳ್ಳಾರ ಜೋಕುಲು ಬಲೆ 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 810 ಬೊಕ್ಕ ಬೋರ್ಡು ಬಂಡಂದಲ ಆಪುಜಿ ಇತ್ತೇನೆ ಜಪ್ಪುಲೆ ಪ್ಯಾಂಟ್ ಬಂದನಾಕ್ಲು ಪೂರ ಜಪ್ಪುಲೆ ಒಂದೆರಡು ಬೊಕ್ಕ ಡಿಗ್ರಿ ಫಸ್ಟ್ PUC ಸೆಕೆಂಡ್ PUC ಡಿಗ್ರಿ ತಕ್ಲಿಗೆ ಲಿಂಬೆ ಚಮಚ ಓಟ ಉಂಡು ಅವೆರದು ಬೊಕ್ಕ ಕಾರ್ಗೆ ಕಟ್ಟದು ಎಂಕ್ಲು 5 ಸಟ್ಟು ಬುಡ್ಪ ಅವೆರದು ಬೊಕ್ಕ ಪಾಲೆಡು ವೈಪುಣ ಉಂಡು ಇಲ್ಲಿ ಜೋಕ್ಲೇನ ಮಲ್ಲಾಕಿಲ್ಲ ಜಪ್ಪುಲೆ ನಿಗ್ಲೆ ವಿಕ್ಸಿತ್ ಏನ ನಾಯ್ಕ ಹಾಂ ರೆಡಿ ಅತ್ತೆ ಲಿಂಬೆ ಚಮಚ ಒಂಚು ಪೀದ ಕೊರಲೆ ದೇವಂಡ ಒಂಚೂರು ರೇಟ್ ಉಂಡು ಅದೇ ರಕ್ಷಿತ್ ಜಪ್ಪಿ ಬಲೆ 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 ಮೂಲಿತ ಓಟ ಉಂಡು ನಿಕ್ಲಿಗೆ ಸ್ಟಾರ್ಟಾ ಆಯ್ನಾತ್ ಮೆಲಾನೆ ಬೋಲೆ ಅಮಸರ ಮಲ್ ಬುಡ್ಜಿ ರಡ್ಡು ಬೋಂಡು ಭಾರಿ ಪುರ್ಲುಡು ಬಂದುಲ್ಲಿರು ಪ್ರಥಮ ಈ ಬರೀತಾರೆ ಜರ್ಸಿ ನಂಬರ್ 9 ಪುದರ್ ಹುಡುಗ ಹಲೋ ಕುಡೋರಿ ಉಳ್ಳೇರು ಫಸ್ಟ್ ಮಾತ್ರ ಆತನ ಒಂದು ಮಾತ್ರ
ಶೇಖರ್ ಮಾಸ್ಟರ್ ಮಾಸ್ಟರ್ ಫಸ್ಟ್ ಸೆಕೆಂಡ್ ಲಾಸ್ಟ್ ಇರ್ಬೋದು ಎತ್ತಿನ ಮುಟ್ಟ ಮುಟ್ಟ పోయినాయి ముట్ట ముట్ట పోయినాయి అదే దూరం ముట్ట ముట్ట అయినాయి సెకండ్ ప్రియా ఒరి ముట్టు చేత అదే ముట్టు చేరిగే ముట్టు చేయండి అంటే వర ఇತ್ತ బల్తనాకులు పీర ರೀ ಬಲ್ವೆ ನಿಗಲೇ ಒಂಜಿ ಸೂಚನೆ ತೀರ್ಥ ಬೂರಿ ಬೊಕ್ಕ ಒವೇ ಕಾರಣಕ್ಕೂ ಪಾರಜ್ಜಿ ಪೌಲು ಬೂರಿನ ಹಾಕಲ ಔಟ್ ಪೀರ ಬಲಿ ಬರಜ್ಜಿ ಸೂಚನೆ ಲಿಂಬೆ ಬೂಲಿ ಚಮಚೋರ್ದು ತೀರ್ಥ ಬೂರಿನ ಹಾಕಲಿ ಪೀರ ಬಲ್ತಂದ ಇಜ್ಜಿ ಹಾಕಲ ಪೌಲಿ ಏರು ಬೂರ್ ಅಂದಾಡೆ ಮುಟ್ಟ ಮುಟ್ಟಿಯರು ಫಸ್ಟ್ ಅವೇತ ಬೆರಿ ಬೆರಿಕೆ ಹೋದು ಒಂದು ವೇಳೆ ಬೂರನ ದ್ವಿತೀಯ ಆಡೆ ಮುಟ್ಟ ಬತ್ತಿ ಬೊಕ್ಕ ಆರಾಮ್ಸೆ ಬೋಲಿ ತೊಂದರೆ ಅಜ್ಜಿ ಶುಭಕರ ಸರ್ ದಾಲಜ್ಜಿ ಏರು ಚೋ ಪಾನ್ಪೂಜಿ ಗುರುದೇವದಾರು ಅಂದೆ ಬಲ್ಲು ಗೀರ್ ಮುಂದೆ ಓಡೆ ಕಟ್ಟು ಅವಳು ಕಟ್ಟದ ಇಡೆ ಕಟ್ಟು ಈ ಕಾರ ಇದು ಒಂದು ಕಟ್ಟು ಇಡೇಗ್ಲಾವು ಕಡ್ದಾಕ್ಲೆ ಬಲ್ಪೋಡು 4 ಸಟ್ಟೆ 5 ಸಟ್ಟೆ ಅಕ್ಲೆ ಎಂತ ಅಡೆತ್ತೋಡು ಮೂಜಿ ಬೋಂಡು ಒಂಜಿ పోయినా ಪ್ರಥಮ ಪುದರ್ ಬಲ್ಲೆ ದೀಕ್ಷಿತ್ ವಿಕ್ಕಿ ಪ್ರಥಮ ನಿಶಾಂತ್ ದ್ವಿತೀಯ ನೆಕ್ಸ್ಟ್ 2 ಡಿಗ್ರಿ ತಗಲೆ ಪ್ರಥಮ PUC ದ್ವಿತೀಯ PUC ಡಿಗ್ರಿ ಲಿಂಬೆ ಕೊರ್ಲಣ್ಣ ಈತ ಈ ಕಂಡೋಡು ಪ್ರಥಮವಾದ ವಿಶೇಷವಾದ ಒಂಜಿ ಗೊಬ್ಬು ನಡಪರುಂಡು ಒಂಜಿ ಸಟ್ಟಡ್ ಒಂಜಿ ಸೈಡ್ ಕಾರಣ ಕಟ್ಟದು ಬಿಡುಪ 10 ಜನನೇ ಅತಂದಂಡ 5 ಜನ ಬಿಡುಪ ಜೋಡಿ ಆದಿ ಏರ್ ಅವಳು ಫಸ್ಟ್ ಸೆಕೆಂಡ್ ಅಫೇರ್ ಆಗ್ಲಿಗೆ ಪ್ರಥಮ ದ್ವಿತೀಯ ಪ್ರಥಮ ದ್ವಿತೀಯ PUC ದಾಖಲೆ ಮಾತ್ರ ಬಲೆ ಬೊಕ್ಕ ಡಿಗ್ರಿ ದಾಖಲೆ ಪ್ರಥಮ ದ್ವಿತೀಯ ಶುಭಕರ ಸರ ಯಾಕಡ್ದ ಲಿಂಬೆ ಚಮಚಡಿಯರು ಪ್ರಥಮ ದ್ವಿತೀಯ ವಿಖ್ಯಾತ್ ನಿಶಾಂತ್ ವಿಖ್ಯಾತ್ ಪ್ರಥಮ ನಿಶಾಂತ್ ದ್ವಿತೀಯ ಅಕ್ಲು ಪ್ರೈಸ್ ತೊಂದ್ರೆ ಬತ್ತೀಜರು ವೇದಿಕೆ ದಡೆಗೆ ಪ್ರಥಮ ದ್ವಿತೀಯ ಆಗ್ಲು ಪೋಲೆ ನಿಗ್ಲೆಗೆ ಅಲ್ಪ ಇನಾಮು ಪಟ್ಟು ಬೇರೆ ಪ್ರಥಮ PUC ದ್ವಿತೀಯ PUC ದ ಲಿಂಬೆ ಚಮಚ ಓಟ ನಡೆದೊಂದುಂಡು ಎಲ್ಲ ಇತರ ನನ್ನ ಸೇರೊಳಿತೇನೆ ಮಾಸ್ಟರ್ ಬಿಡ್ಲಿ ಪಂಜನ ಹಾಕ್ಲಿದ್ದಾನೆ ಜಾಸ್ತಿ ಜಾರಿ ಜಪ್ಪಿ ಇಜಿನ ನಿತ್ಯ ಸುದರ್ಶನ್ ಅಲ್ಲಿ ಬರ್ದು ಕೆಸರಾಟಾರನ್ಪ ಅವಿನಾಶ್ ಆಗ್ಲಿನವ್ರ ಜಪ್ಪಾದವ್ರ ಪರ ಬಿಡ್ಲಿ ಜಪ್ಪಲೆ ಅಕ್ಕ ಹಾಕಲಿ ಅಂದ್ರೆ ಅಲ್ಲಿ ಬರ್ತೀರಿ ಅವಿನಾಶ್ ರಟ್ಟ ಹೋಗ್ಯಾರ ತೊಂದ್ರೆ ಜಾ ಬರ್ತಾರೆ ನಿಗ್ಲೇನೆ ಮೆಲಾನೆ ಬೋಲೆ ಅಮಸರ ಮಲ್ಪುರ್ಚಿ ಲಿಂಬೆಲ್ಲ ನಿಕ್ಲ ಬಾಯಿಡುಂಡು ಚಮಚಲ ನಿಕ್ಲ ಬಾಯಿಡುಂಡು ಲಿಂಬೆನ ಒಂಜಿ ದೊಂಕೊರ್ಚಿ ಒಂದು 3 ಜನ ಚೂರು ಫಿರಾಣೆ ಹೋಗ್ತಾರೆ ಅಂದ್ ಮಾರ ನಿಗ್ಲೆ ಒಂಜಿ ಪೌಂಡ್ ಫೌಲ್ ಮೆಲ್ಲ ಅಮಸರ ಮಲ್ಪುರ್ಚಿ ಅಂಚನೆ ಬರೀಟ್ ಅಡ್ಡ ಕಂಬ ಸ್ಪರ್ಧೆ ಉಂಡು ಅವಕ್ಕೆಲ್ಲ ಇತ್ತ ಓಟ ಆಯ್ಬೆಟ್ಟಿಗೆ ಅವೇನು ಗೊಬ್ಬರಲ್ಲ ಯಾರು ಪುದರ್ ಪ್ರಜ್ವಲ್ ಪ್ರಥಮ ನೂತನ್ ದ್ವಿತೀಯ ಪೋಲೆ ನಿಗ್ಲೆ ಚಮಚ ಕೊರ್ದು ಬೋಲೆ
ಸುಖೇಸರ ಸುದರ್ಶನ್ ಅಲ್ವೈತೆ ಬನ್ನಿ ಹಾಕ್ಲಿಕ್ಕೆ ಗೊತ್ತಪ್ಪಣ ಬರವಣಿ ಪ್ರಜ್ವಲ್ಲ ಯಾರು ಕುದುಕೋಳಿ ಪ್ರವೀಣರ ಮಗೆ ನೂತನ್ ದ್ವಿತೀಯ ಮಿತ್ತಿಡು ಉಂತದನ್ನ ಪ್ರೇಕ್ಷಕರೆಡ ಗೊಬ್ಬುಂದು ಮನ್ಪಣ ಇನಿತ ದಿನ ಮಾತ್ರ ಈ ಕಂಡೋಡು ಮಾತೆರ್ಲ ಸೇರ್ದು ಗೊಬ್ಬು ಇನಿ ಗೊಬ್ಬಿಜಾರ ಎಲ್ಲ ಬತ್ತು ಗೊಬ್ಬುಂದಾಂಡ ಈತು ಪುರುಳದ ಕಾರ್ಯಕ್ರಮನ ನಮ್ಮ ಮಿಸ್ ಮಲ್ತಲೆ ಕಾಪುಂಡು ದಯದೀದು ಒಂಜಿ ದಿನ ಕಂಡೋಗು ಜತ್ತದು ಈ ಮನ್ನದ ಪರಿಮಳನ ಗೆತ್ತೊಣ್ಣ ದಯದೀದು ಜಪ್ಪುಲೆ ಇತ್ತ ಡಿಗ್ರಿದ ಜೋಕ್ಲೇನು ಲಿಂಬೆ ಜಮಚೋಟ ಒಂದೇನು ಕಂಡೋದ ಮಿತ್ತು ಮಲ್ತಂದಾಂಡ ಜೋಕ್ಲೆಗೆ ನಾಚಿಗೆ ಒಂದೊಂದು ಇವರು ಬಂಗ ನಡೆದ ಕಂಡೋಡು ಎಂಕ್ಲು ಜೋಕ್ಲೆಗೆ ಅವಕಾಶ ಒಂದಿಲ್ಲ ವಾಲಿಬಾಲ್ ಹಗ್ಗದಗ್ಗಾಟ ಕಬಡ್ಡಿ. ಹಲೋ ಹಲೋ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾರನೆತ್ತ ಆಶಯ ನಡಪುಣಂಚಿತನ 2ನೇ ವರ್ಷದ ಕೆಸರಡೊಂಜಿ ದಿನತ್ತ ಈ ಒಂಜಿ ಪೊರ್ಲುದಲೆ ಎಸುಗ ಸಂತೋಷ್ ಕುಮಾರ್ ಉಸ್ಮಾರ್ ಮೇರೆ ಆಗಮಿಸಿದರೆ ಮೇರೊಂಜೆ ಖ್ಯಾತ ನಿರೂಪ ಕೇರಳ ಅಂದ ಮೇರೆ ನಮ್ಮ ಪ್ರೀತಿಡ್ ವೇದಿಕೆಗೆ ಎದುಕೊಣ ಒಂದಲ್ಲ ಅರಡಿಯಾ ಮಾಸ್ಟರ್ ಅಮಾಸರ ಮಲ್ ಪೊಡ್ಚಿ ಆರಾಮ್ಸೆ ಬಲಿ ಲಿಂಬೆ ತಿರ್ತು ಬೂರ ಬಿಡೋರ್ಚಿ ಊರಿನಾಗ್ಲು ಬಲಿ ಪೊಡ್ಚಿ ಪುಂಜಾನಕ್ಲು ಬತ್ತೀರ ಅಕ್ಲೆ ಇತ್ತ ಫಸ್ಟ್ ಬಲಿಪಾರುಂಡು ಅವರದ್ದು ಬೊಕ್ಕ ಪಾಲೆ ಒಯ್ಪಾರುಂಡು ಪಾಲೆಡು ಒಂಜೊಂಜಿ ಜೋಕ್ಲೆನು ಕುಲ್ಲ ಅದು ಹೋಯ್ತು ಒಂದು ಹೋಗ್ಬಂಡು ಏರು ಫಸ್ಟ್ ಬರ್ಬರಾಕ್ಲೆ ಅಲ್ಲಿ ಲಿಂಬೆ ಚಮಚ ಊಟ ಡಿಗ್ರಿ ಕಾಲೇಜ್ ಜೋಕುಲು ಬಾರಿ ಪೊರ್ಲುಡು ಪೋಂದುಲ್ಲೇರು ತಿರ್ತು ಬೂರುಂಡ ಪೌಲು ಅಮಸರ ಮಲ್ಪುರ್ಚಿ ಒಂಜಿ ಪೌಲಾಂಡು ಜರ್ಸಿ ನಂಬರ್ 7 ಸೂರಜ್ ಪ್ರಥಮ ಅಕ್ಷಯ್ ದ್ವಿತೀಯ ಲಿಂಬೆಲ ಚಮಚಲ ಕೊರ್ಲೆ ನಿಖಿಲ್ ಸೀದಾ ವೇದಿಕೆ ಹೋಲೆ ನಿಖಿಲ್ ಕೊರ್ಲೆ ವೇದಿಕೆ ಹೋಲೆ ನಿಖಿಲಗೆ ತಿಕ್ಕಿನ ಇನಾಮುನು ಭದ್ರತೆ ದೀವಣಿ ನಿಖಿಲ ಇಲ್ಲಡೆ ಪೋನಾಗ ಒಂದೊಂಜಿ ಜನ ಮೂಜಿ ಮೂಜಿ 4 ಗೆದ್ದು ಉಳ್ಳೇರಿ ಏಕರ್ದೊಕ್ಕ ಶುಭಕರ ಸರ ಡಿಗ್ರಿದ ಜೋಕುಲ್ ನೈಟ್ ಲಿಂಬೆ ಚಮಚ ಪ್ರಥಮ ಇರು ಸೂರಜ್ ದ್ವಿತೀಯ ರಕ್ಷಿತ್ ಮತ್ತೆ ವೇದಿಕೆಯಲ್ಲಿ ಬರೋದಿಲ್ಲ ಬರೋದಿಲ್ಲ ರಕ್ಷಿತ್ಲ ಸೂರಜ್ ಸೂರಜ್ ಪ್ರಥಮ್ ಈತ ಏರು ಪಂಜಾನಕ್ಲ ಬಿಡ್ಕಣ ಪಂಜಾನಕ್ ಮಲ್ಪಕಣ ಜೋಕಲ್ನ ಮಾತಾರ ನಾಡತ್ತ ಹಿರಿಯರ ಮಹಿಳೆಯರ ಓಟ ಒಂಜಿ ಸೈಡ ಒಂದಿಪ್ಪುಡು ಮಹಿಳೆಯರ ಓಟ ಭಾರಿ ಪುರ್ಲುದ ವಿಶೇಷವಾದ ನಮ್ಮ ಅಕ್ಕನಕ್ಲಿಗೆ ಫಸ್ಟ್ ಸೆಕೆಂಡ್ ಏರ್ ಬರ್ಬಿಡ್ತೂಕ ಹಿಂದೆ ಕಂಡೋಡು ಬೆನ್ನಿ ಬೆಂತನ ಪಂಜಾನಕ್ಲ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾರನೆ 2ನೇ ವರ್ಷದ ಕೆಸರಡೊಂಜಿ ದಿನತ್ತ ಈ ಒಂಜಿ ಪೊರ್ಲುದಲೆ ಎಸುಗ ಸದಾಶಿವ ಕೆದ್ದು ಬೇರೆ SDMC ಅಧ್ಯಕ್ಷರು ಬೇರೆ ಈ ಒಂಜಿ ಪೊರ್ಲುದಲೆ ಎಸುಗ ಆಗಮಿಸಿದ್ದಾರೆ ಮೇರೆಗೆ ಎಂಗಲ್ಲ ಸಂಘದ ಪರವಾದ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡೊಂದಲ್ಲ ನಮ್ಮ ಶಿವನಾಗದ ಜವಾನಿಯರ್ಲ ಐತ ಗೊಬ್ಬುಗು ಪಾಲ್ಪಾಡಿಯವರು ಕಾರಿಗೆ ಕಟ್ಟದ ಬುಡ್ಪು ನಾವು ಗೊಬ್ಬು ಬಾರಿ ಪರ್ಲದ ಗೊಬ್ಬು ಮಾತೆ ರಜಾಪುಲೆ ಈತ ಪಂಜಾನಾಗಲ್ನ ಉಳ್ಳರೇರಲ್ಲ ಬರ್ರ ಅಕ್ಕನಾಗ್ಲೆ ಉಳ್ಳರೇರಲ್ಲ ಪಂಜಾನಾಗಲೆ ಉಳ್ಳರೇರಲ್ಲ ಮಿತ್ತು ಮಹಿಳೆಯರ ಓಟ ಶುಭಕರ ಸರ ಇಪ್ಪರ ಕೆಲವು ಜನ ಉಳ್ಳೇರು ಅಣ್ಣ ಪೂರ ಮಿತ್ತು ಕುಲೊಂದೇರು ಕೆಸ ಪೂರ ಊರ್ದಾಕಲೆ ಅಣ್ಣ ಮೂಲ್ ಕುಲೊಂದು ದಾದ ಮಲ್ತೊಂದುಲ್ಲೇರು ಬಂಡ ಪರ ಊರ್ದಾಕಲೆಕ್ಕ ಮಲ್ತೊಂದುಲ್ಲೇರು
ಜಪ್ಪಲೆ ಸೌಜನ್ಯ ಅತ್ತು ಜಪ್ಪರ ಅಕ್ಲೆಗಳ ಮನಸ್ಸುಂಡು ಆಡ ಒಂಚೂರು ನಾಚಿಕೆ ಒಂದುಂಡು ಒಂಜಿ ಕಾರು ಮೀನು ಕೆಸರ್ಗದ ಏರ್ನ ಬುಕ್ಕಾಕಲು ಬಯ್ಯ ಮುಟ್ಟ ಕೆಸರಡಿ ಅಲೆ ಅಲೆ ಒಲೆ ಬಿಡಿಯರು ಒಂಜಿ ಸ್ವಪ್ನ ಪ್ರಥಮ ವಸಂತಿ ಇರಂದೊಟ್ಟು ದ್ವಿತೀಯ ಅಭಿನಂದನೆಲು ಗೊಬ್ಬುಡು ಪಾಲ್ಪಡಿನ ನಿಖಿಲ ಅಂಚಿ ಪೋರ್ಜಿ ಫಸ್ಟ್ ಸೆಕೆಂಡ್ ದಾಗ್ಲಿ ಪೋಲಿ ಬೊಕ್ಕದ ಪೊಂಜನಾಗ್ಲಿಕ್ಕೆ ಪಿರಬಲೆ ನಿಖಿಲಿಗೆ ಒಂಜಿ ಪಾಲೆಡ್ ಹೋಯ್ತುಂದ ಬೊಬ್ಬನ ಗೊಬ್ಬುಂಡು ಬಲೆ ಪೊಂಜನಾಗ್ಲಿ ಅಕ್ಕನಾಗ್ಲಿ ಬಲೆ ಲಿಂಬೆ ಚಮಚ ಒಟ್ಟು ಉಂಡು ನಿಖಿಲಿಗೆ ಅಕ್ಕನಾಗ್ಲಿ ಬಲೆ ಬಲೆ ಪ್ರಥಮ ದ್ವಿತೀಯಗೆ ಆದ್ರಪ್ಪ ಬಲ್ಲೆ ನಿಖಿಲಿನ ಕಾತೊಂದುಲ್ಲ ಮುಳು ಸುದರ್ಶನ್ ಅಲ್ಪ ಅಧ್ಯಕ್ಷರನಾಗ ಇಟ್ಟು ಪ್ರಥಮ ದ್ವಿತೀಯ ಕೊರ್ದಾಕ್ಲೇನು ಕಳಪುಳ್ಳಿ ಲಿಂಬೆ ಚಮಚ ಒಟ್ಟು ಉಂಡು ಅಂಜಂಡ ಜವನೀರು ಬಲೆ ಜವನೀರು ನಿಖಿಲ ಒಂಜಿ ರೆಡಿ ಅಲ್ಲಿ ನಿಖಿಲ ಸುಮಾರು ಹೊರ್ತುಂಡು ಒಂಜಿ ಬಲ್ಲೆ ಲೈನ್ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡ್ನೆತ್ತ ಆಶ್ರಯ ನಡ್ಪುನ ರಡ್ಡನೇ ವರ್ಷದ ಕೆಸರೊಡೊಂಜಿ ದಿನತ್ತ ಇವೊಂಜಿ ಪೊರ್ಲುದ ಲೇಸ್ಗೆ ಸತೀಶ್ ಕುತ್ಲೂರು ಬೇರೆ ಆಗಮಿಸಿದ್ದಾರೆ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಪೊಂಜನಾಗ್ಲ ಲಿಂಬೆ ಚಮಚ ಓಟ ಬಲೆ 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 ಕೆಸರದ ಓಟ ಪೊಂಜೇನಕ್ಲ ಇಟ್ಟು ಪ್ರಥಮ ಸ್ಥಾನ ಸ್ವಪ್ನ ದ್ವಿತೀಯ ಸ್ಥಾನ ವಸಂತಿ ಮಕ್ಕಳು ವೇದಿಕೆಗೆ ಬರ್ತದೆ ಬಹುಮಾನದಿತ್ತು ನೋಡ್ಬಾರ್ದು ನಿಖಿಲ ವಿನಂತಿ ಮಲ್ತೊಂದಲ್ಲ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ನತ್ತ ಕೆಸರಡೊಂಜಿ ದಿನತ ಈ ಒಂಜಿ ಪೊರ್ಲುದ ಲೇಸ್ಗೆ ಯಶೋಧರ ಸುವರ್ಣ ಅಲದಂಗಡಿ ಗಣೇಶೋತ್ಸವ ಸಮಿತಿ ನತ್ತ ಅಧ್ಯಕ್ಷರು ಇವೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲ್ಲ ಯಶೋಧರ ಸುವರ್ಣ ಚಾಂಪಿಯನ್ ತಾನೆ ಜಾತಿ ಗ್ರೌಂಡ್ ಗಿರಿಜಾಕ ಬಲೆ ಬಲೆ ಕರೆಸ ಚಾಂಪಿಯನ್ ಅತ್ತೇರು ಬಲೆ ಬಲೆ ಜಪ್ಪಲೆ ಅಂಚನೆ ಹರೀಶ್ ನಿನ್ನಿಕಲ್ಲು ಇವೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರೆ ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲ್ಲ ಆಂಡ ಬಲೆ ಬಲೆ ಮೊಕ್ಕಲು ಎಕಡೆ ಒಲಿತಾರೆ ನಿಖಲು ಬಲೆ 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 ಆಯ್ತು ಪಾಡ ಬರ ಮೊಕ್ಕಲ ಮೊಕ್ಕಲ ಅಂಜಿ ಪಾಡು ಆಯ್ತು ಹೊರ್ತಿಂದ ಪ್ಲಾಂಚಿ ಬಲೆ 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 ರೆಡ್ಡಿ ಟೀಮ್ ನಾನು ನೋಡ್ತೀವಿ ಅಲ್ಲ ಪೂರ್ಣಿಮಾ ಬರಂದ್ಲು ಅಲ್ಪ ಅರ್ಚಿನಿ ಬರಂದ್ಲು ರೆಡ್ಡಿ ಟೀಮ್ ಅಲ್ಪಡೆ ಬಲ ಬಲ ಬೇಗಲೆ ಅಜ ನಾನು ಹಾಲು ಹೊತ್ತಲ್ತಲ್ಲ ಇತ ಪುಂಜನಾಕಲ್ನ ಲಿಂಬೆ ಚಮಚ ಓಟ ಆಯ್ಬೆಟ್ಟಿಗೆ ಪಿರಗದು ಬಲಿ ಪರೋಂಡ
ಉಂಡು ಪಿರ ಇರುಗುದು ಬಲಿಪರ ಪ್ರಥಮ ದ್ವಿತೀಯ ಇಟ್ಲ ಉಂಡು ಲಿಂಬೆ ಮಚ್ಚ ಓಟ ಚಮಚ ಬೂರು ಅಂಡ ಲಿಂಬೆ ಬೂರು ಅಂಡ ಬಲಿ ಪೋಡ್ಚಿ ಅಕ್ಕನಕ್ಲೆ ಓಕೆ ಓಕೆ ಅಲ್ಲಿ ಬತ್ತನಾಗ್ಲಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಸುದರ್ಶನ್ ಯೋಗೀಶ್ ಅಣ್ಣ ಯೋಗೀಶ್ ಮೂರು ಮೂರು ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಜಪ್ಪಲೆ ಹಾಂ ಮಾಸ್ಟರ್ ಒಂಜಿ ಪೋಂಡು ರಡ್ಡು ಪೋಂಡು ಮೂಜಿ ಪೋಂಡು ನಾಲ್ ಪೋಂಡು ಮೂಜಿ ಜನ ಮಾತ್ರ ಇಪ್ಪುನ ಅಮಸರ ಮಲ್ಪೊಡ್ಚಿ ಏರ್ನಲ್ಲ ಲಿಂಬೆ ಬಿಳಿ ಎತ್ತು ಪೋರ್ದು ಬೂರ್ನು ಬಂಡ್ರ ಅಪ್ಪುಜಿ ಶುಭಕರಣ ಅಪ್ಪಲ್ಲೇ ಆಯ್ತು ಮೆಲ್ಲ ಬತ್ತಿರ್ನ ಲಿಂಬೆ ಬಲಿ ಒರಿಂಡು ಅವೇ ಫಂಡೆ ಕಡೆ ಪ್ರಥಮ ಲೀಲಾವತಿ ದ್ವಿತೀಯ ಕೇಶವತಿ ಬೊಕ್ಕ ಭಾರತಿ ಮೂಜಿ ಜನಕ್ಕೂ ಕೂಡ ಅವಕಾಶ ಉಂಡು ಮೂಜಿ ಜನಗಳ ಅವಕಾಶ ಉಂಡು ಬಲೆ ಇತ್ತದಟ್ಟು ಪ್ರಥಮ ಐನಾಕ್ಲು ದ್ವಿತೀಯ ಐನಾಕ್ಲು ತೃತೀಯ ಐನಾಕ್ಲು ಮೂಜಿ ಜನಗಳ ಅವಕಾಶ ಉಂಡು ಮಾಸ್ಟರ್ ವಾಯು ಬೆಟ್ಟಿಗೆ ಆ ಜೋಕಲ್ನ ಬಿಡ್ಕ ಜೋಡಿ ಲಿಂಬೆ ಚಮಚ ಓಟ ಆಯ್ ಬೆಟ್ಟಿಗೆ ಡಿಗ್ರಿ ಪ್ರಥಮ ದ್ವಿತೀಯ ಬೀಸಿದ ಕಾರಿಗೆ ಕಟ್ಟದ ಬಿಡ್ನ ಗೇಮ್ ಗೊಬ್ಬರುಂಡು ಅವಿರದು ಬೊಕ್ಕ ಫೈನಲ್ ನಿಗಲ್ನ ರೆಡಿ ಆತಾವಳು ಯೋಗೀಶ್ ಸುದರ್ಶನ್ ಬಾರಿ ಪುರ್ಲುಡು ರಡ್ಡೇ ಜನ ಬಂದುಳ್ಳಿರೆ ಜರ್ಸಿ ನಂಬರ್ 5 ಶ್ವೇತಾ ಪ್ರಥಮ ವಸಂತಿ ದ್ವಿತೀಯ ಹಾಂ ಐತೆ ಜೋಕಲ್ನ ಹಾಂ ಬಲೆ ಶ್ವೇತ ಪ್ರಥಮ ಬಲೆ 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 ಸುದರ್ಶನ್ ಸುದರ್ಶನ್ ಪಲ್ಲೆ ಪಲ್ಲೆಣ್ಣ ಪಲ್ಲೆ ಅಲ್ಪ ಗುರುದೇವ ಬ್ಯಾಂಕ್ ದ ಮ್ಯಾನೇಜರ್ ಅಂಚೆನೆ ಎಂಕಲ ಬ್ರಹ್ಮಶ್ರೀ ಪಾಯಿಂಟ್ ಮಾಲಕ್ಕಿರ್ ಬೈದಿರ ಅಕ್ಲೇನು ವೇದಿಕೆಯಲ್ಲಿ ಎತ್ತದು ಒಂಜಿ ಗುರುತಿಸವಣ ವ್ಯವಸ್ಥೆ ಮಲ್ಪೋಡು ಸರಿ ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ ಕುದ್ಯಾಡಿ ಮುಲ್ತ 2ನೇ ವರ್ಷದ ಕೆಸರಡು ಒಂದಿನ ಕಾರ್ಯಕ್ರಮಗು ಇತಾನೆ ಜೊತೆ ಒಂದು ಒರಿ ಇರುತ್ತ ಮಾಲಕ್ಕೆ ಒಂದು ಅವೇತು ಕಂಬಳ ಕ್ಷೇತ್ರಡು ಏರ್ಲೈನ್ ಕಟ್ಟಿದ್ದು ಈನಾಮಣ್ಣು ಪಡೆಯಿನಾರು ಒರಿ ದೈವ ದೇವಸ್ಥಾನಗೂ ಕೊಡುಗೈ ದಾನಿ ಆದಿಪ್ಪನಾರು ಶ್ರೀಯುತ ಗಣೇಶ್ ನಾರಾಯಣ ಪಂಡಿತ್ ಮೇರೆ ನಮ್ಮ ಜೊತೆ ಅಂದಲೇ ಮೇರೆ ಸೇರ್ತಾನೆ ಮಾತ ಬಂದಲ್ಲ ಪರವಾದ ಉಡಲ ಮಕ್ಕಿಡ ಎತ್ಕೊಂಡಲ್ಲೇ కొంచెం రెడ్డు మూజీ నాలైనా ఎంచవాలి పరే కొంచెం సొంటుడు బాతోని ఎంచరాదని మెలానే పోలే మేరకు
ತುಳುನಾಡು ಸಂಸ್ಕೃತಿ ಬಚ್ಚಿರ ಬಜ್ಜೆ ಕೊರ್ದು ಅಂಚನೆ ಗೌರವದ ಶಾಲ್ ಪಾಡ್ದು ಈ ಲೇಸ್ಗೆ ಎತ್ಕೊಂಡು ಮಾಡಿದು ಸಂಘದ ಪ್ರಥಮ ಗುರ್ಕರ್ಲ ವಿನಂತಿ ಮಾಡ್ತದಲ್ಲ. ಶ್ವೇತಾ, ದ್ವಿತೀಯ ಕೇಶವತಿ. ರಡ್ಡ ಅಕ್ಕನಕಲ್ಲ ವೇದಿಕೆ ಬೋದು ಗೌರವ ಅತಿಥಿ ಹಿಡಿದು ಇನಾಮು ಪಡೆಯವರು ವಿನಂತಿ ಮಲ್ತೊಂದಿಲ್ಲ. ಶಶಿಧರ್ ಮುದ್ರಾಜೆ ಈರ್ ಬರ್ತದೆ ಶ್ರೀಯುತ ಗಣೇಶ್ ನಾರಾಯಣ್ ಪಂಡಿತ್ ಮೇರೆಗೆ ತುಳುನಾಡ ಸಂಸ್ಕೃತಿ ಬಚ್ಚಿರ ಬಜ್ಜೆ ಕೊರ್ದು ಅಂಚೆನೆ ಗೌರವದ ಶಾಲ್ ಪಾಡ್ದು ಈ ಶಾಲ್ ಈ ಲೇಸ್ಗೆ ಎತ್ಕೊಂಡು ಮಾಡಿದು ಇರಡ ಬಿಣ್ಣೆ ತೊಂದಲ್ಲ. ಸುಖೇಶ್ ಇತ್ತೆ ಬತ್ತನಾಗ್ಲಿಗೆ ಅತಿಥಿ ಹಿಡಿದಂಜಿ ಇನಾಮು ಗೊರ್ಪಣ ಬೆಲೆ ಮಲ್ಪಡು. ಹಾಂ ಸರಿ ಸರಿ. ಇತ್ತೆ ಗೊಬ್ಬುನ ಕ್ರೀಡೆ ಪಟ್ಟುಲಿಗೆ ಒಂದು ವಿಶೇಷ ಸೂಚನೆ ದೇದಿ ಇದು ನಿಖಲ್ನ ಒಂದೊಂದು ಕಾರಣ ಕಟ್ಟುದುಂಡು ಒಂದು ವೇಳೆ ಬೂರಿ ಏರನ್ನ ಒಯ್ತೊಂದು ಪೋಡ್ಚಿ ಲಕ್ಕ ಅದು ಬಾರಿ ನ್ಯಾಕಡು ಬೋಡ ಪುನರ್ದು ನಿಖಲು ತೀರ್ಥಪೂರ್ಣೆಯನ್ನು ಬುರ್ದು ಪೋಡ್ಚಿ ಜಾಗ್ರತೆ ಮಲ್ಪುಳೆ. ಲೆಂಬೆ ಚಮಚೆ ಓಟಾಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆ ನಕಲು ವೇದಿಕೆ ಬರುಡು. ಶ್ವೇತಾ ಪ್ರಥಮ, ಶ್ವೇತಾ ಪ್ರಥಮ, ಕೇಶವತಿ ದ್ವಿತೀಯ ಕೇಶವತಿ. ಓಕೆ. ಸನ್ಮಾನ್ಯ ಶ್ರೀಯುತ ಗಣೇಶ್ ನಾರಾಯಣ ಪಂಡಿತ್ ಏರು ಬಹುಮಾನ ವಿತರಣೆ ಮಾಡ್ಬಿಡ್ದು ಭಿನ್ನ ಆಯ್ತದಲ್ಲೇ. ಸೋಲ್ಮೇಲು ಪ್ರಥಮ ಬೊಕ್ಕ ದ್ವಿತೀಯ ಬತ್ತು ನಂಚಿನ ಆಟಗಾರರಿಗೆ ರೆಡಿಯಾ. ಇನಿತ ಗೊಬ್ಬುದ ವಿಶೇಷ ಬಾರಿ ಪೊರ್ಲುದ ಕೂಟಡೊಂಜಿ ಈ ಒಂಜಿ ಗೇಮು ಬಾರಿ ಪೊರ್ಲುದ ಇಂಚ ಬಲೆ ಓಯೆ ಎಕ್ಸ್ ಒಂದೆಟ್ಟು ಪ್ರಥಮ ದ್ವಿತೀಯ ಐನಾಗಲಂಚನೆ ಕುಡರ ಉಂಡು. ಶುಭಕರಣ ಪಲ್ಲೆ ಸರ್ ಮೇಕೆ ಕೆಸರು ಮೆತ್ತಾರ ಭಾರಿ ಜನಪ್ರಿಯ ಜಾರನೊಲ್ಲೇರು ಕರ್ದೋಕ ಫಣಂದಲ್ಲ ಇನಿ ಒಂಜಿ ದಿನ ನಿಕ್ಲೆಗೆ ಅವಕಾಶ ಬಲೆ ಕಂಡೋಡು ಒಂಜಿ ದಿನ ಗೊಬ್ಬುಕ ಏಪಾಲ ತಿಕ್ಕು ಜಾಂಡ ಬರ್ಪು ಜರತ ಕೆಸರಿಗೆ ಇಪ್ಪಳ ಮಹತ್ವದ ಕೇಳಿದಂಡ ವರ್ಷಡಿ ಬರ್ಪಣಂಚಿನ ಚರ್ಮ ವ್ಯಾಧಿನ ಗುಣಮಲ್ಪಣಂಚಿನ ದಿವ್ಯ ಔಷಧ ಕೆಸರು ಅಂಚಾದನಿಗೆ ಪಿರಜಾರು ಹೊಡ್ಚಿ ದೈದಿ ಕೆಸರು ಜಪ್ಪುಲೆ. ಪ್ರಥಮ ಸುಶಾಂತ್ ಅಂಡ್ ಸೃಜನ್, ದ್ವಿತೀಯ ಬಲ್ಲೆ ಪ್ರಥಮ ದ್ವಿತೀಯ ದಕ್ಲೆ ನಿಕ್ಲ ಪುದರ್ ಬಲ್ಲ ಸುಶಾಂತ್ ಅಂಡ್ ಟೀಮ್ ದ್ವಿತೀಯ, ಸುಶಾಂತ್ ಅಂಡ್ ಟೀಮ್ ದ್ವಿತೀಯ ರಣ್ಣ ಪುದರ್ ಬಲ್ಲೆ ಸ್ವರೂಪ್ ಅಂಡ್ ಟೀಮ್, ಸ್ವರೂಪ್ ಅಂಡ್ ಟೀಮ್ ನಿಕ್ಲ ಬಿಚ್ಚ ಹೊಡ್ಚಿ ಬಿರ ಫಾರ್ ಉಂಡ ಅಡಿಗೆ ಪಿರಬಲಿ ಪಿರಬಲಿ ಎರಡನೇ ರೌಂಡ್ ಉಂಡ ಮಾತ್ರ ತರ್ಡ್ ಉಂಡ ತರ್ಡ್ ಉಂಡ ತರ್ಡ್ ಉಂಡ ಪೋಲಿ ಪೋಲಿ ಬಿಚ್ಚದ ಪೋಲಿ ಅಡಿ ಪೋಲಿ ಪೋಲಿ ಪ್ರಥಮ ದ್ವಿತೀಯ ತೃತೀಯ ಈ ಕೂಟದ ಭಾರಿ ಪೊರ್ಲುದ ಗೊಬ್ಬು ಅಡ್ಡ ಕಾರನೆ ಬಲ್ಲುಡು ಕಟ್ಟುದು ಆಗ್ಲೇನೆ ಈ ಓಟೋಗು ಬಿಡ್ತಾ ಅವಟ್ಟು ಪ್ರಥಮ ಸುತ್ತುಡು ಪ್ರಥಮ ದ್ವಿತೀಯ ತೃತೀಯ ಆಯ್ನಾಕಲ್ಲ ಕುಡಂಜಿ ಸೈಟ್ ಪ್ರಥಮ ದ್ವಿತೀಯ ತೃತೀಯ ಆಯ್ನಾಕ್ಲೆಲ್ಲ ಕೂಡ ಬಿಡ್ರೋಂಡು ಎರಡನೇ ರೌಂಡು ಕರಿಣ ವರ್ಷ ಶಿವನಾಗ ಫ್ರೆಂಡ್ಸ್ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಸಂಯುಕ್ತ ಹೆಸರು ಪ್ರಥಮ ವರ್ಷಡ್ ಬಾರಿ ಯಶಸ್ವಿಯಾದ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿದ್ದು ಇಡೀ ಗ್ರಾಮದ ಪರಗ್ರಾಮಡ್ಲ ಪ್ರೀತಿ ಪಾತ್ರಗೂ ಗುರಿ ಆಯ್ನ ನಮ್ಮ ಶಿವನಾಗ ಫ್ರೆಂಡ್ಸ್ ಈ ವರ್ಷಲ ಬಾರಿ ಪೊರ್ಲುಡು ಕಾರ್ಯಕ್ರಮನ ಸುಖೇಶ್ ಪೂಜಾರಿ ಅಧ್ಯಕ್ಷ ನೆಲೆ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತದ ಅಣ್ಣ ಮಾಸ್ಟರ್ ನಮ್ಮ ಅಲ್ಲಿನಲ್ಲ 1000 ವರ್ಷ ಅಲ್ಲಿ ಅಂದಿನ ಈ ದಿನ
ಪೊರ್ಲ ಈ ಸುದಿನ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮುಕ್ಕಲು ಅಟ್ಟಣ ಮಲ್ದಿನಂಚನ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಮಾತ ಕ್ರೀಡಾಲು ಕೆಸರು ಜಪ್ಪುಲೆ ಕೆಸರಡು ಗೊಬ್ಬುದಿಗ್ಲೆ ಪಾಲ್ಪಡಲೆ ಬಹುಮಾನ ಬೊಕ್ಕ ಪಾಲ್ಪಡಮ್ನ ಮುಖ್ಯ ಅದೇ ಶುಭಕರ ಖಂಡಿತ ನಮ್ಮ ತುಳುನಾಡು ದುಂಬುದ ಕಾಲೋಡು ಪಂಜನಕ್ಲ ಅಂಚನೆ ಹಿರಿಯ ಜೀವಲು ಈ ಮಣ್ಣು ಪುಂಚಿದು ಬಂಜಿಗೆ ನುಪ್ಪು ಅವರಂದ ಕೇಯಿನೇಜಿ ಬಿಂದು ಬೇಲೆ ಮಲ್ತೋತೀರಿ ಇನಿ ಅನಗ ಅಲ್ಲ ನಮ್ಮೊಟ್ಟಿಗೂ ಇನಿತ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡೆ ಇರಂದ ಅವೆತ್ತ ಆ ಮಣ್ಣದ ಪರಿಮಳನು ದಿಂಜೋಳಿ ನಿಜವಾದಲ್ಲ ತುಳುನಾಡ ಮಣ್ಣ ಕಮ್ಮೆಳದ ಇಂಚ ಅಂದಕ್ಕೆ ಹೇಳ್ದಂಡ ತುಳುನಾಡದ ತುಳು ಭಾಷೆಗೆ ಇಪ್ಪಣಿಸಲ ಮಾನ್ಯತೆ ತುಳುನಾಡದ ಬಗ್ಗೆ ಪಣಿಯರ ಪೋಣದಂಡ ಏಲಿರ್ಲಿ ಏಲು ಪಗಲಿ ಯಾರೊಂದಿಗೆ ಶುಭಕರ ಇವರು ಪ್ರಥಮ ದ್ವಿತೀಯ ಬಲ್ಲೆ ಪ್ರಥಮ ದ್ವಿತೀಯ ಬಲ್ಲ ಇರು ಪ್ರಥಮ ದ್ವಿತೀಯ ತೃತೀಯ ಕೈದೇವ್ರ ಬಳೆ ಪ್ರಥಮ ಪುದರ್ ಬಳ್ಳೆ ಇರೋಂಡ ಹಾಂ ಪೋಲೆ ಯೋಗೀಸಣ್ಣ ಪೋಲೆ ಎಡಬಲೆ ಸುಖೇಶ್ ನಮ್ಮ ವೇದಿಕೆಡೆ ಗೌರವಿತ ಅತಿಥಿಲುಳ್ಳೇರು ನಮ್ಮ ಕಾರ್ಯಕ್ರಮದ ಎರಡು ಅನಿಸಿಕೆ ಬನ್ನೋಡೊಂದೆಂಗ್ಲು ವಿನಂತಿ ಮಲ್ತೊಂದಿಲ್ಲ ಅಲ್ಪ ಸಾಂಗ್ ಆಗಲಿ ಬಲಿಪುಣಾಗ ಒಂಜಿ ಲೈಟ್ ಸಾಂಗ್ ಪಾಡ್ಲಿ ಹಲೋ ಹಲೋ ಈ ವರ್ಷದ ಕಂಬಳಡು ಕ್ರೀಡಾ ಕಂಬಳ ಕ್ಷೇತ್ರಡು ಚಾಂಪಿಯನ್ అయిన ಇರುತ್ತ ಮಾಲಕೇರ್ಲಂದು ನಮ್ಮ ಶಿವನಾಗ ಫ್ರೆಂಡ್ಸ್ ಜವನೀರ್ ಸೇರ್ ಮಲ್ಪನ ಈ ಕಜ್ಜದ ಬಗ್ಗೆ ಏನೊಂದಿ ಅಣಿಕೆ ಬನ್ನಡೊಂದು ಸಂಘಟಕರು ವಿನಂತಿ ಮಲ್ತೊಂದಿಲ್ಲೇರು ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮೊಕಲ ಅಟ್ಟಣ ಮಲ್ತಿನಂಚಿನ ಕೇಸರಡು ಒಂದಿ ದಿನ ಈ ಕಾರ್ಯಕ್ರಮ ಶ್ರೀಯುತ ಗಣೇಶ್ ನಾರಾಯಣ ಪಂಡಿತ್ ಏರು ரெண்டு அணிசிக்கலை பார்த்துட்டு பண்ண தெரியல பின்னாய் தோந்தல ಶಿವನಾಗ ಫ್ರೆಂಡ್ಸ್ ಕುದ್ದಿಯಾಡಿನ ತಾಷ್ಟ್ರ ನಡಪುನಂಚಿನ ಕೆಸರಡ ಒಂಜಿ ದಿನದ ಕಾರ್ಯಕ್ರಮದ ವೇದಿಕೆ ಡಿಪ್ಪುನಂಚಿನ ಮಾತಾ ಗಣ್ಯರೇ ವೇದಿಕೆದ ದುಂಬಿಪ್ಪುನಂಚಿನ ಕ್ರೀಡಾಭಿಮಾನಿಲೆ ನಮ್ಮ ಪೂರ್ವ ಕಾಲಡೆಂಚ ಅಂದ್ಪಂಡ ಕೆಸರಡು ಒಂಜಿ ದಿನ ಪನ್ಪುನಂಚಿನ ಕಾರ್ಯಕ್ರಮ ಇತ್ತುಜಿ ನಮ್ಮ ಹಿರಿಯಾಕಲ ಮಾತ ದಿನನಿತ್ಯಲ ಕೆಸರಡೆ ಇತ್ತೊಂದು ಜೀವನ ಮಲ್ತೊಂದಿತ್ತಿನಂಚಿನ ಕಾಲ ಇತ್ತಂಡು ಬದಲಾಯಿನಂಚಿನ ಕಾಲಘಟ್ಟಡು ಆ ಕೆಸರದ ನೆನಪು ಬೋಡು ಪನ್ಪುನಂಚಿನ ಉದ್ದೇಶವನ್ನು ಉದಿದು ಕೆಸರಡು ಒಂಜಿ ದಿನ ಪನ್ಪುನಂಚಿನ ಕಾರ್ಯಕ್ರಮನು ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮುಕುಲು ಅಟ್ಟನೆಯನ್ನು ಮಲ್ತಿದ್ದೀರಿ ಆ ಮುಖಾಂತರ ಸುರೂತ ವರ್ಷದ ಕಾರ್ಯಕ್ರಮಕ್ಕೆ ಏನಲ್ಲ ಈ ಮುಖ್ಯ ಅತಿಥಿಯಾದಿ ಭಾಗವಹಿಸುವಂಚಿನ ಯೋಗನು ಮಾತ ಕೊಡ್ತೀರಿ ಅಂಚಾದಿ ಪುನಗ ನನಾಥ ದಿನ ನನಾಥ ಕಾಲ ಎಡ್ಡೆ ರೀತಿದೊಂದು ಸಂಘಟನೆ ಆಪುನಂಚಿನ ಯೋಗನು ಆ ದೇವರ ಅನುಗ್ರಹ ಮಲ್ಪಡೊಂದು ರಡ್ಡು ಪಾತ್ರೆ ಪಂಡೊಂದು ಏನ ರಡ್ಡು ಪಾತ್ರೆಯನ್ನು ಕೊನೆಗೊಳಿಸುವ ಜೈ ಹಿಂದ್ ಪುರ್ಲ ಮದಿಪು ನಮ್ಮ ಪಟ್ಟೊಂಡೇರು ಈ ಲೆಸ್ ನನಾಥ ಉತ್ತರೋತ್ತರ ಅಭಿವೃದ್ಧಿ ಅವಾರ್ಡ್ ನನ್ನ ದುಂಬುಗಳ ಎಡ್ಡೆ ಕಾರ್ಯಕ್ರಮಗಳು ಈ ಒಂಜಿ ಸಂಘಟನೆ ಮೂರ್ತಿ ಬರಡು ಪರ್ಪಣಂಚಿನ ಹಾರೈಕೆ ಮಲ್ತಿನ ಶ್ರೀಯುತ ಗಣೇಶ್ ನಾರಾಯಣ ಪಂಡಿತ್ ಮೇರೆಗೆ ಸೊಲ್ಮ ಸಂದಾಯಿತ ಮತ್ತೊಂದಲ್ಲೇ ಹಲೋ ಇತದ ಈ ಓಟೋಡು ಸೂರಜ್ ಟೀಮ್ ಪ್ರಥಮ ದ್ವಿತೀಯ ಸ್ವರೂಪ್ ಅಂಡ್ ಟೀಮ್ ಸೂರಜ್ ಟೀಮ್ ಅಣ್ಣದಿನ ಉಂಡೆ ಆಡ ಆಡ ಫೈನಲ್ ಓಕೆ ಓಕೆ ಇತ ಪಂಜಾನಕಲ್ನ ಓ ಸೂರಜ್ ಅಂಡ್ ಟೀಮ್ ಸ್ವರೂಪ್ ಅಂಡ್ ಟೀಮ್ ಅದ ಹಲೋ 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 ಇತ ಹಲೋ ಹಲೋ
ಹಲೋ ಹಲೋ ಚೂರು ಬೇಯಿಸ್ಕೊಲ್ಲ ಹಲೋ ಹಲೋ ಸೂರಜ್ ಅಂಡ್ ಟೀಮ್ ಹಲೋ ಸ್ವರೂಪ್ ಅಂಡ್ ಟೀಮ್ ಬಲೇನ ಮತ್ತರ ಮಾತಾಡಿದ ಬಲೆ ಶಿವರಾಗ ಫ್ರೆಂಡ್ಸ್ ಗುದ್ದಿಯಾಡಿ ಇದರ ವರ್ಷದಲ್ಲಿ ಹಿಡಿದಿರಿಗದ್ದ 2ನೇ ವರ್ಷದ ಕೆಸರಡು ಒಂಚಿ ದಿನ ಮತ್ತು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಇನ್ನು ಕೆಳಬೇಕ್ಷನಾಗಲಿ ಆರಂಭ ಆಪುರ ಚಿತ್ರ ಪೊರ್ತು ನಮ್ಮ ಮಾತ ಕೆಸರದ ಗೊಬ್ಬಡು ಸೇರೋದಿಲ್ಲ ಅಚ್ಚತಿ ಪ್ರಗ ಬತ್ತಿರ ಚಿತ್ರ ಮಾತಾ ಬೀನೇರಗಳು ಹಿಡಿತ ಕ್ರೀಡಾಕೂಟದ ಪರವಾದ ನಿಗಲಿಗೆ ಸ್ವಲ್ಪ ಸಂದ ಬಂದಿಲ್ಲ ಮಾತಿರಲ್ಲ ಕಂಡಗು ಚಪ್ಪಡು ಪಡೆದ ನಿಗಳ ವಿನತಿ ಬತ್ತದಿಲ್ಲ ಬಲೆ ಗೊಬ್ಬುಗ ಇಡಿ ಮಾತ್ರ ಕೆಸರದ ಗೊಬ್ಬು ಹಲೋ ಓ ಇದ ಪೊಂಜಾನಕಲ್ನ ಗೊಬ್ಬು ಇತ್ತಿನ ಸೈಡ್ ಇಡು ಈ ಸೈಡ್ ಮಡಿಕೆ ಹೊಡೆಯುವ ಗೊಬ್ಬು ಜೋಕ್ಲೆಗೆ ನಡಪರುಂಡು ಮಾತ ಜೋಕುಲು ಇಡ ಬರೋದು ವಿನಂತಿ ಮತ್ತೊಂದಿಲ್ಲ ದಯಬದ ಜೋಕಲ ನಿಗಲ ಕಂಡಗು ಜಪ್ಪಲೆ ನಿಗ್ಲಿಗ ಕುಂಟು ಕಟ್ಟದ ನಮ್ಮ ಮಡಕೆ ಬಡಪನ ಜರ ಇಲ್ಲ ಹಲೋ ಸ್ಪರ್ಧೆ ಬಲ್ಪರಲ್ಲ ಅಂಚದಿಪ್ಪನ ಕಡಿಗಳ ಆಯ್ನತ್ತು ಬೇಗ ಕಂಡಗು ಬರಡು ಪಡೆದ ನಿಗಳ ವಿನತಿ ಬತ್ತದಿಲ್ಲ ಸೂರಜ್ ಅಂಡ್ ಟೀಮ್ ಸ್ವರೂಪ್ ಅಂಡ್ ಟೀಮ್ ಶ್ರೀಯುತ ಗಣೇಶ್ ನಾರಾಯಣ ಪಂಡಿತ್ ಈ ಒಂಜಿ ಇನಾಮನ್ ಪಟ್ಟು ಪಂಡಿತ ಭಿನ್ನ ಆಯ್ತೊಂದಲ್ಲ ಭಾರಿ ಪುರ್ಲದ ಕಂಡದ ಜೊತೆಟಿ ನಮ್ಮ ಕೆಸರದ ಗೊಬ್ಬಡ ಚೇತರ ಪಡ್ತು ಬತ್ತರ ಚಿತ್ರ ಮಾತಿರಲ್ಲ ಕಂಡಗು ಜತ್ತನ ಬಾರಿ ಪುರ್ಲತೆ ಕಡಿಗಳು ಮಾತಿರಲ್ಲ ಕಂಡಗು ಜಪ್ಪಡ ಪಡೆದ ನಿಗಳ ವಿನತಿ ಬತ್ತದಿಲ್ಲ ಬಲೆ ಗೊಬ್ಬುಗ ಇಡಿ ಮಾತ್ರ ಎಲ್ಲ ಹೆಜ್ಜೆ ಹಲೋ ಅಂಜನೆ ಬಾರಿ ಈ ವರ್ಷಡು ವಿಶೇಷವಾದ ಅಡ್ಡ ಕಂಬ ಸ್ಪರ್ಧೆ ಉಂಡು ಜವನಿಯರು ಅವಟ್ಟು ಕೊಡಿ ಸೈಡ್ ಮಡಿಕೆ ದೀತುಂಡು ಅವನು ಆ ಒಂದೆರಡು ಜಾರುನ ಕಂಬೋಡು ಕಾರ್ ಅಡ್ಡ ದೀ ಬಂದ ಸರ್ವತ ದೀ ಒಂದು ಏರು ಪ್ರಥಮವಾದ ಇನ್ನು ಪುರಪೇರಾಕ್ಲೆ ಫಸ್ಟ್ ಇನಾಮ್ ಉಂಡು ಅವಕ್ಕೆ ಮಾತಾ ಜವನಿಯರ್ಲ ಅವಕ್ಕೆ ಬೋರ್ಡ್ ವಿನಂತಿ ಮತ್ತೊಂದಿಲ್ಲ ಅಡ್ಡ ಕಂಬ ಸ್ಪರ್ಧೆ ಅಂಚೆನೆ ಮಡಿಕೆ ಹೊಡೆಯುವ ಜೋಕ್ಲೆಗೆ ಕಂಬೋಡೆ ಪೋಡತೆ ಕಂಬೋಡು ಸರ್ವತ ಪೋಡು ಕಂಬಡೆ ಪೋಡು ನಡತೊಂದು ಬತ್ತದು ಪುರ ಪರಾಜಿ ಮೆಲವಾನೆ ವಾ ವಾ ಅಲ್ಲ ಇಂಬೇರ್ ಮೂಲ ಬಲ್ಲು ಬತ್ತದೇರು ಕೆಸರದ ಕರೆಜ್ಜಿ ಹಲೋ ಲೈವ್ ಬಿಡು ಬರ್ಪುಂಡಿಗೆ ಹಲೋ ಓ ಒಂಜಿ ಲೆಪ್ಪು ಬೈದಂಡು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಅಳದಂಗಡಿ ಶ್ರೀ ಸೋಮನಾಥೇಶ್ವರಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಅಳದಂಗಡಿ ವಿಶ್ವ ಹಿಂದೂ ಪರಿಷತ್ ಅಳದಂಗಡಿ ಮೊಕಲ್ನ ಸಂಯುಕ್ತ ಆಶ್ರಯ 31ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಮುಂದೆ ಬರ್ಪಣ 27 ತಾರೀಕು ದಾನಿ ಸೋಮನಾಥೇಶ್ವರಿ ದೇವಸ್ಥಾನದ ಅಂಗಡಿ ಮಾತೆರಲ ಬಲೆ ಪಾಲ್ಪಡಲೆ ಶ್ರೀದೇವರ ಅನುಕೂಲ ತೊಲೆ ಪಡೆದು ನಿಕ್ಲೆಗೆ ಅರ್ತಿ ಬಿಡ್ತ ಉಡಲ ಮೊಕ್ಕೆದ ಲೆಪ್ಪೋಲೆ ಮಹಿಳೆಯರ ಭಾಗದ ಸ್ಪರ್ಧೆ ಆರಂಭಗೊಳ್ಳುತ್ತಾ ಇದೆ ಒಂದೇನ ಕಾರ್ ಪಂಜಾನಕಲ್ನ ಕಾರ್ ಕುಂಟು ಕಟ್ಟದು ಬಲಿಪುಣ ಸ್ಪರ್ಧೆ ಸುಭಕರಣ ಪಲ್ಲ ಸರ್ ದಾದಪಂಡ ನಮನ ಮೂಲು ಕಟ್ಟನಿಡ ತೀರ್ಪುಗಾರ ಅದು ಒಂತುದೇರು ಏರ್ ಪಂಡಿಗೆ ಸರ್ತ ಊಲೆ ಲೈನ್ ತುಲೆಗೆ ಅಂಚರ ತಿರುಗದುಲೆ ಕೊಂಚಿ ಅಂಚಿ ಕಟ್ಟನಿಡ ಅವಳು ಬುಡುಪುನಲ್ಲ ಮೂಲು ಪತ್ತನಲ್ಲ ಕರೆಕ್ಟ್ ಉಂಡು ಮಿಡ್ಲು ಇಡಲೇರು ಅಂಚದಿಪ್ಪನಾಗ ಬಿಡೋಲಿ ಅಂಜನೆ ಹೀರೆಗೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅರ್ಥ ಬಿರ್ತಿದ್ದ ಸ್ವಾಗತ ಮಲ್ತೊಂದಿಲ್ಲ ಜೋಕುಲು ಅಲ್ಪಡ್ದೊಂಚೂರು ಮಿತ್ತು ಬೋರ್ಡು ನಿಕ್ಲ ಅಲ್ಪ ನಮ್ಮ ಪಂಚೆ ನಕಲ್ನ ಗೇಮು ಬರೋದಿಲ್ಲ ಗೊಬ್ಬರ ರೆಡಿ ಆಗ್ತೀರಿ ಅಂಚತೆ ಪ್ರಗಡಿಕ್ಲು ಒಂಚೂರು ಬರಿ ಕುಂತೋದು ಸಹಕಾರ ಬಲ್ಪಡ್ಬಡ್ದ ನಿಕ್ಲ ವಿರತಿ ಬತ್ತದಿಲ್ಲ ಬಯ್ಯದ ಪುರ್ತುಡು 3 ಗಂಟೆದ ಸರಿಸುಮಾರು 1 ಗಂಟೆದ ಪುರ್ತುಡು ಮಧ್ಯಾಹ್ನದ ಪುರ್ತುಡು ನಮ್ಮ ಹಗ್ಗ ಜಗ್ಗಾಟ ಆರಂಭವಲ್ಪರಲ್ಲ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಆರಂಭವಲ್ಪರಲ್ಲ ಅಲ್ಲ ಬಿಡ್ತೀರಿ ಇದ ಒಂಜಿ ಬಾರಿ ಮಲ್ಲ ಈ ಕೂಟೋಡು ಬಾರಿ ಒಂಜಿ ವಿಶೇಷವಾದ ಈ ಕೊಪ್ಪರಿಗೆ ನಾಡಿನ ಸ್ಪರ್ಧೆ ಉಂಡು ಅವತ್ತು ಪ್ರಥಮ ತಿಕ್ಕಿನಕ್ಲೆಗೆ ಬೊಳ್ಳಿದ ಕಾಯಿನ್ ನಮ್ಮ ಸುದರ್ಶನ್ ಇರಂತೊಟ್ಟು ಮೇರ್ನಲೆ ಕೊಡು ಬೊಳ್ಳಿದ ಕಾಯಿನ್ ದದಪಂಡ ನಮ್ಮ ನಿಧಿ ನೀತನ್ನ ಅಂದಂದು ನಿಧಿ ಅನ್ವೇಷಣೆ ದದಪಂಡ ಒಂದೇ ಕಂಡೋಡು ದೀತಿರ ಚಿತ್ರ ನಿಧಿ ನಾಡಲೆ ಬಯ್ಯದ ಪುರ್ತುಡಿಗಳ ನಾಡದ ಕೊರಿಯರ್ ನಡಿಕಲೆ ಬಂಗಾರದ ಪನವದ ಒಟ್ಟಿಗೆ ಬಳ್ಳಿದ ಪನವು ತಿಕ್ಕುನ ಚಿತ್ರ ಪುರ್ತು ಅಂಚದೆ ಪ್ರಗಡಿಗಳ ನಾಡಿಯರ್ ನಂಡ ಬಾರಿ ಪೊರ್ಲದ ಬಯ್ಯದ ಪುರ್ತುಡು ಇನಾಮದ ಜೊತೆಟ್ಟು ವೇದಿಕೆಡು ಕೊರ್ಪುನ ಚಿತ್ರ ಇನಾಮ ಆಂಡ ನಂಡಲ ಕಂಡಡು ಇಪ್ಪುನ ಚಿತ್ರ ಬಲ್ಲಿದ ಕಾಯಿನ್ ಇಪ್ಪುನ ಚಿತ್ರ ನಿಧಿ ನಾಡಲೆ ಬಯ್ಯದ ಪುರ್ತುದುಲೈ ನಾಡಿಯರ್ ನಂಡ ಬಾರಿ ಅಡ್ಡ ಯಾನ್ ಬರ್ಪದಿ ರಬಕ ಚೇಂಜ್ ಬಂತಾರ
ಹಲೋ ಹಲೋ ಓ ಜೋಕುಲೆಗೆ ಒಂಜಿ ವಿಶೇಷವಾದ ಗಮನ ದಿವಣ್ಣ ಒಂಜಿ ಅಡ್ಡ ಕಂಬ ಸ್ಪರ್ಧೆ ನಡಪಣಗ ಭಾರಿ ಜಾಗೃತ ಮಲ್ಪಲಿ ದೇಂದ ಮಣ್ಣ ಒಲ ಬೂರ್ಣ ದಂಡ ಮಂಡೆಗೆ ತಾಗು ಐಕ ಸಲದು ಭಾರಿ ಜಾಗೃತೆ ಅದು ಮೆಲಾನೆ ಪೋಣ ನಂಜನೆ ಲೈನ್ ಉಂತಿನ ಜೋಕುಲು ಒಂಜಿ ರೌಂಡ್ ಆಗ ಪಿರಾಗಬಹುದು ಅಂತೋಡು ದಯಬಲ್ತು ಜೋಕ್ಲಿಗೆ ನಿಕ್ಲಿಗೆ ತೀರ್ಪುಗಾರನಾಗಲಿ ತೀರ್ಮಾನ ಕೊರೋದಿಲ್ಲರು ಅಂಚತೆ ಪ್ರಕಾರ ನಿಕ್ಲು ಚಪ್ಪದವರಿ ನಿಕ್ಲೆಗ್ ಅಲ್ಪ ಓಟದ ಅಲ್ಪ ಜವನಿಯರಿಗೆ ಶಿವನಾಗದ ಜವನಿಯರ ಅಂಚಿನ ಮಾತೆರಿಗ್ಲ ಪಾಲೇಟ್ ಜೋಕ್ಲೆಂಡ್ ಕುಲ್ಲದ ವೈಪುಣ ಸ್ಪರ್ಧೆ ಉಂಡು ಇತ್ತೆ ಇರು ಮೂಲ ಅಡ್ಡ ಕಂಬ ಸ್ಪರ್ಧೆ ಜೋಕ್ಲೆ ಬುಡಿ ನನ್ನ ಪಾಲೆಗೆ ಜೋಕುಲು ಕಡಿಮೆ ಆಪುಜ ಅವು ಒಂಜಿ ರೌಂಡ್ ಪೋಯಿನ ಕಡೆ ಬೋಪಿರು ಅಂಚ ಇಜಿಂದಂಡ ಹಲೋ ಹಲೋ ಓ ಈ ಒಂಜಿ ಕಾರ್ಯಕ್ರಮಗೂ ಶ್ರೀಯುತ ಸಂತೋಷ್ ಬೈಕ್ ರೈಡರ್ ಅವೇತು ಕಡೆ ಬೈಕ್ ರೈಡ್ ಮಲ್ತದು ನಮ್ಮಳ ಊರತ್ತಂದ್ರೆ ಪರ ಊರೆಲ್ಲ ಪುಗ್ಗರ್ತನ್ ಪಡ ನೆಂಚಿನ ವರಿ ಅದ್ಭುತ ರೈಡರ್ ಅಂದು ನಮ್ಮಳ ಜೊತೆ ಅಂದುಲೇರಿ ಸಂತೋಷ್ ಅಳದಂಗಡಿ ಏರೆ ಚಾವಡಿ ಬರೋಡು ಬಂದ್ರೆ ಬಿಣ್ಣಾಯ್ತು ಒಂದೊಲ್ಲೆ ಆತ್ಮೀಯರು ಸಂತೋಷ ಬರೋಡು ಪಾಲೆ ಅಪ್ಪಾರ್ಲು ವೈಪೇರು ಜೋಕುಲು ಅಲ್ಲ ಅಲ್ಪ ನೀರು ಗೊಬ್ಬಣ ಬಲೆ ಜೋಕುಲು ಬಲೆ ಪಾಲೆ ವೈಪತ್ತ ಪಾಲೆ ವೈಪತ್ತ ಗೇಮುಗ ಭಾಗವಹಿಸಲು ಜನ ಜೋಕುಲು ಆಯ್ನತ ವೇಗ ಪೋಡು ಬತ್ತಿನ ಚಿತ್ರ ಇಡೀ ಕ್ರೀಡಾಕೂಟಕ್ಕೆ ನಮ್ಮನ್ನು ಒಟ್ಟಿಗೂ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಡನ ನಮ್ಮ ಮಧ್ಯಾಹ್ನ ಪುರ್ತಗೋ ಆಣ ನಂಡಲ ಬಲ್ಪದ ಪುರ್ತಗೋ ಸುಮಾರು ಗೇಮುಲು ನಮ್ಮ ಈ ಕಂಡಡು ಬತ್ತಿನ ಚಿತ್ರ ಬಾತುಗಳ ಬಿಡ್ಡೆಗಳು ಹಿಡಿತ ಕ್ರೀಡಾಕೂಟದ ಪರಮಾತ್ಮನಿಗೆ ಸೊಲ್ಬೆಲೆ ಸದ್ದವರ ಒಟ್ಟಗ ಪೊಂಜೆ ನಕಲು ಮಾನಿ ಪದಕೊಳ್ಳುದೇರಪ್ಪ ಚೇರ ಬೆಚ್ಚ ಮತ್ತೊಂದುಲ್ಲೇರು ಕಂಡಗೋ ಜಪ್ಪಡು ನಿಕ್ಲಿ ಇನಿ ಮಾತ್ರ ಎಲ್ಲ ಜಪ್ಪರೇಜಿ ಬಲೆ ಕಂಡಗೋ ಜಪ್ಪಗ ಪೊಂಜನಕಲ್ನ ಪಾಲ ಹೋಯ್ತು ಆಯ್ಬೆಟ್ಟಿಗೆ ಪೊಂಜನಕ್ಲಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಉಂಡು ಈತು ಸೋಕುದ ಕೂಟ ಇತ್ತಂಡಲ್ಲ ನಮ್ಮ ಪೊಂಜನಕ್ಲಿಗೆ ಮನಸ್ಸು ಬರ್ಪುಜಿ ಗೊಬ್ಬರ ಅಂದಂದಂದಂದಂದಂದ ದಾಯಿಗೆ ಪಂಡಾಗ ಒಂಜಿ ಕ್ರೀಡಾಕೂಟ ಮಲ್ಪಡೊಂದಂಡ ಬಾರಿ ಕಷ್ಟದ ಸಂಗತಿ ಬಾರಿ ಪರ್ಲದ ಕ್ರೀಡಾಕೂಟ ಮಲ್ತಂದಂಡಲ್ಲ ಓ ಅಂದು ಫಸ್ಟ್ ಸೆಕೆಂಡ್ ಇಕ್ಲೆಗೆ ಅದ ಸತೀಶನ್ ಓ ಒಂಜಿ ಸೈಡ್ ನಿಧಿ ಹುಡುಕುನ ಕೆಲಸ ಒಂಜಿ ಸೈಡ್ ಅವೊಂದು ಇಪ್ಪಾಡು ಇಂಜಿ ಗೊಬ್ಬು ಇತ್ತಿಲ ಕಣೆ ಅವೆಲ್ಲ ನಾಡೊಂದು ಇಪ್ಪಾಡು ಬೊಳ್ಳಿದ ಕಾಯಿನ್ ಏರ್ನ ಇಲ್ಲಾಡಿ ಪೋಪುಂದು ನಿರೀಕ್ಷೆ ಇಪ್ಪುವೇರು ಅಂದಂದ್ ಬಾರಿ ಪೊರ್ಲದ ನಿಧಿ ಶೋಧನೆ ಮಲ್ಪನ ಚಿತ್ರ ಪೊರ್ತು ಒಂದೇ ಕಂಡಡು ಇಪ್ಪನ ಚಿತ್ರನ ಬೊಲ್ಲಿ ಕಾಯಿನ್ ಪನ್ಪನ ಚಿತ್ರನ ಬಂಗಾರು ಉಂಡು ಅಂಚತೆ ಪ್ರಕಟಿಕಲು ಮಾತಿರಲ್ಲ ನಾಡಲೆ ಈ ಕಂಡಡು ಸರಿಸುಮಾರು ಇಪ್ಪನ ಚಿತ್ರ ಕಂಡಡು ನಾಡಿಯರಂದಂಡ ನಿಕ್ಲೆಗದ ಬೊಲ್ಲಿದ ಪನವು ನಿಕ್ಲೆಗ ಆಪುಂಡು ಒವೇ ಕಾರಣಕಲ ಬೊಲ್ಲಿ ನಾಡನಾಗ ಕಂಡದ ಕಟನಿ ಒಂಜಿ ಜರ್ಪೊಡ್ಚಿ ಜೋಕುಲು ಬಲೆ ಜೋಕುಲು ಇಡವಲೆ ನೀಡು ಗೊಬ್ಬರ ಬಲೆ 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 ನಿಕ್ಲೆನ ಪಾಲೆಡು ಹೋಯ್ಫೇರು ಇತ್ತೆ ಮೂಲು ಶುಭಕರಣ ದಾದ ದೀತ್ ಒಯ್ಟ್ ದೀತಾರೆ ಏನಂದು ಕೇಂಡೇರು ನಿಧಿ ಒಯ್ಟ್ ದೀತಾರ ಪಂಡದಕ್ಕೆ ಏನೊಂದು ಲೇರು ಅಂಚದಿಪ್ಪುರಾಗ ನಿಧಿ ಎಂಚದೀತನಂದ ಯಾನ್ ಪನ್ಪ ನಿಧಿ ಒಂಜಿ ಬಾರಿ ಲಾಯ್ಕದ ಮನ್ನದ ಮಡಕೆ ಐತ್ತ ಬುಲೈ ಬಚ್ಚರೆ ಬಜ್ಜಾಯ ಬಳ್ಳಿದ ಪಾಬುಲಿ ಐತ್ತ ಮೇಲ್ಗ ಕವರ್ ಕುಂಟು ಕಟ್ಟದು ಬೊಲ್ದದ ಕುಂಟು ಕಟ್ಟದು ಇತ್ತ ಕೆಸರಾತಂಡು ಒಂದೇ ಕಂಡದ ಹುಲೈಡ್ ಉಂಡು ನಾಡ್ಲೆ ಪೊಂಜೋಣ ಮೂರು ಪ್ರಥಮ ಶ್ರೇಯ ಬಕ ಸೌಜನ್ಯ ದ್ವಿತೀಯ ಪ್ರಿಯ ಬಕ ಸ್ವಪ್ನ ಶ್ವೇತ ಬಕ ಸೌಜನ್ಯ ದ್ವಿತೀಯ ಪ್ರಿಯ ಬಕ ಸ್ವಪ್ನ ನಿಖಲೆ ಚಾವಡಿ ಬರಡು ಇನಾಮನು ಗೆದ್ದು ಮಾಡಿದು ನಿಖಲ ಕೇಳೋದಲ್ಲ ಒಂಜಿ ಕಡೆಟ್ಟು ನಮ್ಮನ ತೀರ್ಪುಗಾರ ನಕಲು ಒಂಜಿ ಕಡೆಟ್ಟು ಈ ಚಿತ್ರ ನಮ್ಮನ ತೀರ್ಪುಗಾರರು ಸಹಕಾರ ಬಲ್ತಿನ ಚಿತ್ರ ಒಟ್ಟುಗೊಳ್ಳೇರು ಅರೆಗ್ಲ ಇಡತ ಕ್ರೀಡಾಕೂಟದ ಪ್ರಭಾತ ಆತ್ಮೀಯ ಸೊಲ್ಬೆಲಿ ಸಂದ ಒಂದಲ್ಲ ಐತಟ್ಟಿಗೆ ನಮ್ಮರೊಟ್ಟಿಗೆ ಇಪ್ಪನ ಚಿತ್ರ ಅವಿ ಒಟ್ಟುಗೊಳ್ಳೇರು ಅರೆಗ್ಲ ಇಡತ ಕ್ರೀಡಾಕೂಟದ ಪ್ರಭಾತ ಆತ್ಮೀಯವಾದ ಸೊಲ್ಬೆಲಿ ಸಂದ ಒಂದಲ್ಲ ಹಲೋ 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 ಪಾಲೆ ವೈಪುತ್ತ ಗೇಬು ಅವರ ಜೋಕುಲು ಆಯ್ದತ ಬೇಗರಿಗೆಲು ಕರೆಕಪೋಡು ಸಸರ ಓ ಇದು ಪಾಲೆ ವೈಪುನ ಗೇಮ್ ತುಲಾಗಿರಿ ಇಲ್ಲಿ ಪ್ರಾದ ನೆನಪಾಪುಂಡ ಅಂದಪ್ಪ ಖಂಡಿತವಾದಲತೆ ಎಂಗ್ಲಿಗೆ ಪಾಲೆಡು ಕೊಲ್ಲದು ಜರ ಬೊಕವಿಟ್ಟು ಕೊಲ್ಲದು ನೋಡ ಗೊತ್ತುಜಿ ನೆನಪಿಜ್ಜೆ ಎಂಕ್ ಪಾಲೆ ವೈಪರ ಮಾತ್ರ ಮಧ್ಯಾಹ್ನ ಪುರ್ತ ಪಾಲೆದ ಬಟ್ಟಲ್ಡೆ ಉಣಸಲುಂಡು ಖಂಡಿತವಾದ ಅದೇ ಇತ್ತೆ ಪಾಲೆ ಒಯ್ತಾರಂದ ಬಯ್ಯದ ಪುರ್ತಡು ಉಣಸಲ ದಿಕ್ಕೊಂಡು ಅಂದಂದ ಬಯ್ಯದ ಪುರ್ತತ್ತಿ ಮಧ್ಯಾಹ್ನ ಪುರ್ತು ಅಂದಂದ
ಮಧ್ಯರಾತ್ರಿ ಪುರ್ತಕ ಮೂಜಿ ಗಂಟೆದ ಸಮಯದ ಅವಧಿ ಹಗ್ಗ ಜಗಾಟ ಬಲ್ಪರವಲ್ಲ ಬಾರಿ ಪುರ್ಲದ ಹಗ್ಗ ಜಗಾಟದ ಜೊತೆ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಾಟ ಆರಂಭ ಅವರುಂಡು. ಕೆಸರದ ಕಲಟು ದಂಕದ ಬಿರಿಯರ್ನ ಅಂಕದ ಗೊಬ್ಬು ಬಲ್ಲದ ವೈತ ಪೈತ ಅಂದದ್ದು ಮಧ್ಯಾಹ್ನ 3 ಗಂಟೆದ ಬುರ್ತುಗು ಸುರು ಮಲ್ಪೊಡೆ ನಗೆತ ಬರ್ಪುಂಡು ಅಂದು ದಾದೆ ಒಲ್ಪ ದೀತೀರು ದಾದೆ ದೀತಿನ ಇತ್ತ ಪಂಜಾನಕಲ್ನ ಬಲ್ಲು ಒಂದು ವೈತಿ ಬೆಟ್ಟಿಗೆ ಅಂಜನಕಲಿಗೆ ಮಲ್ಲ ಜವಾನಿಯರಿಗೆ ಪಾಲೇಡು ಕುಲ್ಲದ ವೈಪುಣ ಸ್ಪರ್ಧೆ ಅಂಜನೆ ಅವೆರಡು ಬುಕ್ಕ ಪಂಜಾನಕಲಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಒಂಜಿ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಅಂದಂಡ ಒಂಜಿ ಕಟ್ಟಿ ಅಡ್ಡ ಕಂಬ ಸ್ಪರ್ಧೆ ಒಂಜಿ ಕಟ್ಟಿ ಕೊಪ್ಪರಿಗೆ ನಾಡಿನ ಸ್ಪರ್ಧೆ ನಡ್ತುಂಡು ಶುಭಕರ್ ಪಂಡ ಸರ್ ನಮ್ಮಲ್ಟುಗು ಶ್ರೀ ಶಿವನಾಗ ಕುದ್ಯಾಡಿ ಫ್ರೆಂಡ್ಸ್ ಕ್ಲಬ್ ಅಟ್ಟಣೆ ಬಲ್ತಿನಂಚಿನ 2ನೇ ವರ್ಷದ ಈ ಒಂಜಿ ಕೆಸರಡು ಒಂಜಿನ ಕಾರ್ಯಕ್ರಮಕ್ಕೂ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಬೆಳ್ತಂಗಡಿ ಬೆಸ್ಟ್ ಫೌಂಡೇಶನ್ ಗುರ್ಕಲ್ಲ ದಿಪ್ಪಣಂಚಿನಾರು ಶ್ರೀಯುತ ರಕ್ಷೇಶ್ವರಂ ನಮ್ಮ ಜೊತೆ ಅಂದುಲೇರೆ ಮೇರೆನೆ ಸೇರಿದಂಚಿನ ಮಾತ ಬಂದೋಲ ಪರವಾದ ಉಡಲ ಮಕ್ಕಳು ಎತ್ಕೊಂಡೋದಲ್ಲೇ ಏರೆ ಮತ್ತರ್ಮೈ ಬರಡು ಬಂದು ಎರಡ ಭಿನ್ನಾಯ್ತು ಅಂದೊಲ್ಲೆ ದಾದಪಂಡ ಜೋಕುಲು ಅಂತ ಪೋಯರ್ ನನ್ನ ಐತ ಗ್ರೀಸ್ ಪೋಪುಂಡು 5 ಬೊಕ್ಕ ಮಲ್ಲ ಅಕ್ಕಲ್ ಬರ್ಪೇರು ಅಂಚ ಶ್ರೀಯುತ ರಕ್ಷೇಶ್ವರಂ ಮೇರೆಗೆ ವಿಶ್ವನಾಥ್ ಕುದ್ಯಾಡಿ ಏರು ತುಳುನಾಡ ಸಂಸ್ಕೃತಿನಿ ಬಿಂಬಿಸವಣಂಚಿನ ಬಚ್ಚಿರ ಬಜ್ಜೆ ಅಂಚೆನೆ ಗೌರವದ ಶಾಲ್ ಪಡೆದು ಈ ಲೇಸ್ಗೆ ಎತ್ಕೊಂಡು ಮಾಡಿದ್ರೆ ಎಡ ಭಿನ್ನಾಯ್ತು ಅಂದೊಲ್ಲೆ ಬಾರಿಪುರ್ಲದ ಕ್ರೀಡಾಕೂಟದ ಚತುರ್ಟನವರ ಎಡಿತ ಕ್ರೀಡಾಕೂಟಗ ನವರ ಅತಿಥಿ ಗಣ್ಯರ್ಲ ಬರ್ಪರ ಚಿತ್ರಪಟ್ಟು ಜೊತೆ ಪ್ರಗ ಬತ್ತಿರ ಚಿತ್ರವಾತ ಬಿಡ್ಡೆರೆಗಳ ಎಡಿತ ಕ್ರೀಡಾಕೂಟದ ಪರಪತ್ರಿಕೆ ಸೊಲ್ಮೆಲಿ ಸದವರ ಒಟ್ಟಿಗ ಕ್ರೀಡಾಕೂಟಲ ಬಾರಿ ಪರ್ಲುಡ ಆ ಒಂದುಂಡು ಪರಪರ ಚಿತ್ರ ಪಾತ್ರದ ಒಟ್ಟಿಗೂ ಕೆಸರದ ವಂಚಿತಿರ ಕ್ರೀಡಾಕೂಟ ದಾದಾಂಡು ಪಾಲೆ ಬೈಪತ್ತ ದಾದಾಂಡು ಆಡು ರೆಡಿ ಒಂದುಲ್ಲೇರಿ ರೆಡಿ ಆನಂದಂಡ ಬುಡುಪುನ್ನೆ ಆಡ ಮಾಸ್ಟರ್ ಆಗ್ಲೇ ಗಂತುಡು ಅಂತ ಒಂದುಲ್ಲೇರಿ ಎದುರು ಬಿರೋಳ್ಲೇರಿ ಗಂತುಡುಲ್ಲೇರಾ ಉಂತ ಒಂದುಲ್ಲೇರಿ ಗಂತುಡು ಇತ್ತೆರಂದಂಡ ಬುಡೋಡ್ ಚಕ್ಲೇನು ರಪ್ಪ ಬುಡ್ಲೆ ಗಂತ ತಪ್ಪರ ಬುಡೋಡ್ಚಿ ಅಲ್ಪ ಯೋಗೀಶ್ ಅವಿನಾಶ್ ರೆಡಿ ಇಲ್ಲ ಹಲೋ ಬಿಡ್ತೀರ ಬಾಲ್ಯ ವೈಪತ್ತ ಮಹಿಳೆಯರಿ ಭಾಗದ ಸ್ಪರ್ಧಾ ಏರು ಬರ್ಬೇರು ನನ್ನ ಆಗ್ಲೇ ಫಸ್ಟ್ ವಿನಾಮ ಬಲ್ಲೆ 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 ಬಾಲ್ಯ ವೈಪತ್ತ ಅಧ್ಯಕ್ಷರನ್ನ ಅಮ್ಮ ಆಯ್ನ ಭಾರತಿ ಅಕ್ಕ ಹೋಯ್ತಾರೆ ದ್ವಿತೀಯ ಸ್ಥಾನನು ಲೀಲಾವತಿ ಅಟ್ಟನೆದ ಗುರ್ಕರಾಯನ ಸುಖೇಶ್ ಪೂಜಾರ್ಲಿನ ಅಮ್ಮ ತಾಲೇಡಿ ಸುಖೇಶನ್ ಹೋಯ್ತೊಂದು ಪೋಯ್ಲಕನೆ ಪ್ರಥಮ ಸ್ಥಾನನು ಪಡೆಯುತ್ತಾರೆ ಅಭಿನಂದನೆಲು ರೆಡಿ ಜನಕಲ ಜೋರಣ ಕೈ ತಾಳಿ ಜೋರಣ ಕೈ ತಾಟಿ ಐಕ್ಲ ದುಡ್ಡು ಕೊರೋಡ ತಾಟಿ ಕೊರ್ಲೆತ್ತ ಪುರುಷರ ವಿಭಾಗದ ಪಾಲೆ ವೈಪತ್ತ ನಿಗ್ಲ ರೆಡಿ ಆವುಡು ಮಲ್ಲಕ್ಕಲು ಎಲ್ಲಿಯಕ್ಕಲು ಒಟ್ಟಿಗೆ ಪೀಡ ತಿರುಗಿದ ಬಲಿಪುಣ ಓ ಹಿಮ್ಮುಖ ಓಟ ಪಿರ ತಿರುಗಿದ ಬಲಿಪುಣ ಅದೇ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸೋರಾಗ್ಲಿ ತಂಡ ಐನತ್ತು ಬೇಗ ಬರಡು ಈ ಪಂಜನಗಳ ಅಂತ ವರಿದನಿಗೆ ಫಸ್ಟ್ ಸೆಕೆಂಡ್ ರೌಂಡ್ ಉಂಡು ಇತ್ತೆ ಮೂಲ ಇತ್ತೆ ನಿಗ್ಲ ಫಸ್ಟ್ ಸೆಕೆಂಡ್ ಮಾತ್ರ ಬೆಜ್ಜಿನತ್ತೆ ಮೂಲು ಅಂದಂದ ಥರ್ಡ್ ಆತನಾಗ್ಲೇ ಬೆಜ್ಜಾರ ಇಜ್ಜತ ಥರ್ಡ್ ರೈಟ್ ಐಡ್ ಹಲೋ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬೆಜ್ಜೋಡು ಐಟು ಸೆಕೆಂಡ್ ರೌಂಡ್ ಇತ್ತು ದಂಡ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬೆಜ್ಜೋಡು ಕೂಡ ರಾಕ್ಲೇನ್ ಮೂಜಿ ಜನ ಬಿಟ್ಟು ಪನ ಚಿತ್ರ ಬೇಲೆ ಬಲ್ಪುಡು ಸತೀಶರೇ ಓ ಇವಂಜಿ
ಶಿವನಾಗ ಕುದ್ಯಾಡಿ ಫ್ರೆಂಡ್ಸ್ ಕ್ಲಬ್ ಮುಗುಲು ಅಟ್ಟಣ ಬಲ್ತಿನ 2ನೇ ವರ್ಷದ ಕಾರ್ಯಕ್ರಮವು ಹಲೋ. ನಮ್ಮ ಜೊತೆ ಆದಿಪ್ಪನಾರು ಶ್ರೀಯುತ ರಕ್ಷಿ ಶಿವರಾಮ್ ಒರಿ ಅವೇತು ಕಬಡ್ಡಿ ಕೊಪ್ಪಣ ಪಂತ ಬೀರರಿಗೆ ಮ್ಯಾಟ್ ವ್ಯವಸ್ಥೆ ಮಲ್ತುಕೊಂಡಂಚಿನ ಕಬಡ್ಡಿದ ಅಪ್ಪಟ ಪ್ರೇಮಿ ಅವೇತು ದೈವ ದೇವಸ್ಥಾನದ ಜೀರ್ಣೋದ್ಧರಿಗೆ ಸಹಕಾರ ಮಲ್ತನಂಚಿನ ಕೊಡುಗೈ ದಾಣಿ ಬೆಸ್ಟ್ ಫೌಂಡೇಶನ್ ಬೆಳ್ತಂಗಡಿ ನೆತ್ತ ಗುರ್ಕಾರ್ಲು ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿಗಳು ಆದಿಪ್ಪಣಂಚಿನ ಶ್ರೀಯುತ ರಕ್ಷಿ ಶಿವರಾಮ್ ಬೇರೆ ಇವಂಜಿ ಲೇಸ್ತ ಬಗ್ಗೆ 2 ಮದಿಪಣ ಪಣದಿರಡ ಭಿನ್ನ ಆಯ್ತು ಒಂದಲ್ಲೇ ಆಯ್ತು ತುಂಬು ಇತ್ತ ಪ್ರಥಮ ದ್ವಿತೀಯ ಆಂಡ್ ಅಂಜನೆ ಜವಾನಿಯರ್ನ ಜೋಕ್ಲೆ ಅನುಕೂಲ ಒಂದು ಪಾಲಡು ಅವು ಹಚ್ಚಿ ಮಲ್ಪುಂಡು ಮಾತೆರ್ಲ ಜವಾನಿಯರು ಬರಡು ಜೋಕುಲ ಜವಾನಿಯರ್ಲ ಈತ ಪ್ರಥಮ ದ್ವಿತೀಯ ನಕ್ಲೆಗ್ ವೇದಿಕೆ ಇತ್ತಿನ ಅತಿಥಿಲು ಇನಾಮು ಕೊರಡು ವಿನಂತಿ ಮಲ್ತೊಂದಿಲ್ಲ. ಮಾತರೆಗ್ಲ ನಮಸ್ಕಾರ. ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಆಯೋಜನೆ ಮಂತಿನಂಚಿತ್ನ ಈ ಕೆಸರಡೊಂಜಿ ದಿನ ఒక ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮದ ವೇದಿಕೆ ಉಪುನಂಚಿತ್ನ ವಿಶ್ವನಾಥರೇ ಮಾತಾ ಗಣ್ಯಮಾನ್ಯರೇ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನಂಚಿತ್ನ ಸುಕೇಶ್ ಪೂಜಾರ್ಲೆ ಸೇರ್ದಿನಂಚಿತ್ನ ಮಾತಾ ಬಂದುಲೆ ಆಟಿ ಮುಗಿಯೊಂದು ಬತ್ತಂಡು ಈ ಸತಿ ಭಾರಿ ಬರ್ಸ ಲೆಕ್ಕಡ್ದು ಜಾಸ್ತಿ ಬರ್ಸ ಆತದ ಒಂದು ಆತ ಕೋಡಿಡು ತೊಂದರೆಲೇ ಜಾಸ್ತಿ ಆಯ್ನಂಚಿತ್ನ ವಿಚಾರಣೆಗಳು ತೂತ ಆಂಡ ತುಳುವೇರ್ನೊಂಜಿ ವೈಶಿಷ್ಟ್ಯ ಉಂಡು ವಾ ಬಂಗದ ಕಾಲಾಡ್ಲ ಐಟೊಂಜಿ ಎಡ್ಡೆಪ್ಪುನು ನಾಡು ನಂಚಿತ್ನ ವಿಶೇಷತೆ ತುಳುವೆರ್ಡುಂಡು ಅಂಚನೆ ಆಟಿದ ಬಂಗದ ದಿನಟ್ಲ ಒಂಜಿ ಆತು ತಿಂಡಿ ತಿನ್ನಿಸ್ಲೇನ್ ಮಂತದ ಇನಿ ಆಟಿದ ಕೂಟ ಪನ್ಪುನಂಚಿತ್ನ ವಿಶೇಷವಾಯಿನವು ಇಡೀ ತುಳುನಾಡು ಮಾತ ಕೂಡಿಡ್ಲ ಆಪುನಂಚಿತ್ನ ಎಂಕುಲು ತೂವಂದುಲ್ಲ ಅವೇ ರೀತಿಡು ಕೆಸರಡೊಂಜಿ ದಿನ ದುಂಬು ಕೆಲವು ಸಂಘ ಸಂಸ್ಥೆಲು ಒಂದೇನು ಮಂತೊಂದಿತ್ತಿನಂಚಿತ್ನ ದಿನ ಇತ್ತುಂಡು ಅಂಡ ಇನಿ ಬೇತೆ ಬೇತೆ ಸಂಘ ಸಂಸ್ಥೆನು ಗ್ರಾಮಡು ಒಂಜಿ ಆಂಡಲ ಈ ಕೆಸರ್ಡು ಒಂಜಿ ದಿನ ಪನ್ಪುನಂಚಿತ್ನ ಒಂಜಿ ಕಾರ್ಯಕ್ರಮನ ಮಂತದು ಮಾತೆರೆಲ್ಲ ಮಹಿಳೆಯರೇನು ಜೋಕ್ಲೇನು ಪುರುಷರೇನು ಜವಾನಿಯರೇನು ಮಾತೆರೆಲ್ಲ ಸೇರದು ಎಂಗ್ಲ ದುಂಬುದ ದಿನಕ್ಲೇನು ನೆನಪು ಮನ್ಪಾವನಂಚಿತ್ನ ಬೇಲೆನು ಮಂತೊಂದುಪ್ಪುನಂಚಿತ್ನ ಶಿವನಾಗ ಫ್ರೆಂಡ್ಸಿಗೆ ಏನೊಂಜಿ ತುಂಬು ಹೃದಯದ ಅಭಿನಂದನೆಯನ್ನು ಕೊರ್ರೆ ಇಷ್ಟಪಡ್ತೊಂದುಲ್ಲೆ ಅವೇ ರೀತಿಡು ಮೊದಲ ಸುಲಭದ ಬೇಲೆ ಹತ್ತು ಒಂಜಿ ದಿನ ಟಾಪುನ ಬೇಲೆ ಹತ್ತು ಎಂಕುಲ್ಲ ಕೆಲವು ಕಾರ್ಯಕ್ರಮ ಇಂಚಿತ್ನ ಆಯೋಜನೆ ಮಂತದ ನೆತ್ತ ಪಿರಾವಡು ಉಪ್ಪುನಂಚಿತ್ನ ಬಂಗಯ ತುಂಡೊಂದು ಗೊತ್ತು ವಿಶೇಷವಾದ ಇಂಚಿತ್ನ ಒಂಜಿ ಸೂಕ್ತವಾಯಿನ ಜಾಗ ನಾಡು ನಾನೇ ಒಂಜಿ ಮಲ್ಲ ಬೇಲೆ ಅದ್ಬೋತುಂಡು ಇನಿ ಬಜ್ಜೆ ಪಾಟ್ನ ಅತಂಡ ಬೇತೆ ಬೇತೆ ಕೃಷಿ ಮನ್ಪುನಾಗ ಕಂಡಲೆ ತಿಕ್ಕುನನೇ ಒಂಜಿ ಬಂಗದ ದಿನ ಅಂಚಿತ್ನ ಇಟ್ಟು ಇಂಚಿತ್ನ ಒಂಜಿ ಹೆದ್ದಾರಿಡ್ ಎಂಗ್ಲೆಗೆ ಒಂಜಿ ಕಂಡ ತಿಕ್ಕೋಡು ಪಂಡ ಅವೇನು ನಾಡ್ದಿನ ಅಂಚಿತ್ನಕ್ಲೆಗೆ ಏನು ಶುರುವಾದ ಒಂಜಿ ಅಭಿನಂದನೆಯನ್ನು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ ಐತೊಟ್ಟುಗು ಈ ಕಂಡನು ಏರ್ನ ಇಲ್ಲದಕ್ಕಲು ಕೊಡ್ತೇರ ಅಕ್ಲೆಗ್ಲೇ ಏನೊಂಜಿ ಅಭಿನಂದನೆಯನ್ನು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ ಇನಿ ಬಾರಿ ಕೆಲವೇ ಜನಕ್ಕುಲು ಇಂಚಿತ್ನ ಬೆನ್ನಿ ಬೆಂದದು ಇಂಚಿತ್ನ ಕಂಡಳೆಡು ಅಕ್ಲನಕ್ಲ ಬೋಡಾಯಿನಂಚಿತ್ನ ಅರಿನು ಮಂತದ ತಿನ್ಪುನಂಚಿತ್ನ ತೂವೊಂದುಲ್ಲ ದಯಪಂಡ ಮಾತಾ ಎಂಕುಲಿನಿ ಐನು ಅಂಗಡಿ ಹಿಡ್ದೆ ಕನಪುನಂಚಿತ್ನ ವ್ಯವಸ್ಥೆ ಪ್ರಾರಂಭ ಆತಂಡು ಇಂಚಿತ್ನ ಒಂಜಿ ಕಂಡಲೇನು ನಾನು ಒರಿಪ ಓಡು ಆಪುಂಡು ದಯಪಂಡ ದುಂಬುದ ದಿನಕ್ಕೆ ಜೋಕ್ಲೆಗ್ ಅರಿ ಒಲ್ತು ಬರ್ಪುಂಡು ಒಂದು ಪಂಡ್ರಲ್ಲ ಎಂಕುಲ್ ಅಕ್ಲೆಗ್ ತೂಪ ಓಡಾಪುಂಡು ಅಂಚಿತ್ನ ದಿನಲ್ಲ ದುಂಬು ಬರು ಐಕ್ ಇಂಚಿತ್ನ ಕಂಡಲು ಒರಿಯೋಡು ಪನ್ಪುನಂಚಿತ್ನ ಏನೊಂಜಿ ಮಹದಾಸೆ ಉಂಡು ಐತೊಟ್ಟುಗು ಎಂಕುಲೊಂಜಿ ಬೇಲೆಗೆ ಕೈಪಾಡ್ದ ನಿಕುಲು ತುಳುನಾಡದ ಬಾವುಟನು ಮಾತ ಕೋಡಿಡು ಪಾಡ್ದಿನ ತುಂಡ ಅತ್ಯಂತ ಸಂತೋಷ ಆಪುಂಡು ಇನಿ ತುಳುನಾಡದ ಎಂಕುಲ ಜಿಲ್ಲೆದ ಪುದರ್ನು ದಕ್ಷಿಣ ಕನ್ನಡ ಜಿಲ್ಲೆ ಎಂದುಂಡು ಎಂಕುಲು ಕರ್ನಾಟಕದ ದಕ್ಷಿಣ ಇಜ್ಜ ಎಂಕುಲು ಪಡ್ಡಾಯಿಡು ಉಪ್ಪು ನಂಚಿತ್ನಕುಲು ಅತಂಡ ಯಥೇಚ್ಛವಾದ ಕನ್ನಡ ಪಾತ್ರನ ಕನ್ನಡ ಎಂಕುಲ ಆಡಳಿತ ಭಾಷೆ ಅಂಡಲ ತುಳು ಬ್ಯಾರಿ ಕೊಂಕಣಿ ಇಂಚಿತ್ನ ಕೆಲವಾರು ಭಾಷೆಲೇನು ಪಾತ್ರ ನಂಚಿತ್ನ ಒಂಜಿ ಪ್ರದೇಶ ಎಂಕಲ್ನ ಐಕೆ ಎಂಕಲ್ನ ಒಂಜಿ ಒತ್ತಾಯ ಮಂತದ ಈ ಜಿಲ್ಲೆದ ಪುದರ್ನು ಮಂಗಳೂರು ಜಿಲ್ಲೆ ಮನ್ಪೋಡು ಪನ್ಪುನಂಚಿತ್ನ ಒತ್ತಾಯ ಮಂತ ನಿಕಲ್ನ ಮಾತೆರ್ನಲ ಸಾಕಾರನ ಕೇನೊಂದು ಇಂಚಿತ್ನ ಕಾರ್ಯಕ್ರಮಕ್ಕೆ ನಿರಂತರವಾದ ಎಂಕಲ್ನ ಮಾತೆರ್ನಲ ಸಾಕಾರ ಒಪ್ಪುಂಡು ವಿಶೇಷವಾದ ದುಮ್ಮದ ದಿನಟ್ಟು ಉಪಯೋಗ ಮಂತೊಂದಿನ ಚಿತ್ತಿನ ಸಲಕರಣೆಲೇನು ಕಂತದಾರ ಪಡ್ಯಾನ ಕಂತದಾರ ಬೇತೆ ಬೇತೆ ಕಡ್ಯಲುಲ್ಲ ಬುಟ್ಟಿಲುಲ್ಲ ಎಂಕಲ್ನ ಕಳಶಲು ಚೆನ್ನದ ಮಣೆ ಇಂಚಿತ್ನ ಬೇತೆ ಬೇತೆ ಸಲಕರಣೆಲೇನು ಕಂತದ್ದು ದುಮ್ಮದ ಜೋಕ್ಲೆಗೆ ತೂಪವನಂಚಿತ್ನ ಬೇಲೆ ಮಂತೀನಿ ಅವು ಮಾತ ಪ್ಲಾಸ್ಟಿಕ್ ಬೈದಿನಂಚಿತ್ನ ದಿನಮಾನ ಸನ್ ತೂವೊಂದುಲ್ಲ
ಇಂಚಿನ ಕಾರ್ಯಕ್ರಮಲು ಹೆಚ್ಚಾವಡು ಎಂಗ್ಲ ಜೋಕ್ಲೆಗ್ ಎಂಗ್ಲ ಗ್ರಾಮೀಣ ಭಾಗದ ವಿಚಾರನ ತೆರಿಪವನಂಚಿತ್ನ ಬೇಲೆ ನಮ್ಮ ಮಾತಾ ಸೇರಿದ ಮನ್ಪುಗ ತುಳು ಅಪ್ಪೆನ ಈ ಸಂಸ್ಕೃತಿನ ಉರಿಪಾಗ ಪಂಪುನಂಚಿತ್ನ ಪಾತ್ರ ಪಂಡಿತನ ಪಾತ್ರನ ಮುಗಿಪುವೆ. ನಮಸ್ಕಾರ. ತುಳು ಭಾಷೆನ ಒರಿಪುಗ ತುಳು ಭಾಷೆನ ಊರೊಮ್ಮೆ ಬಸರಿಗ ಪನ್ಮಣಂಚಿನ ಆಶಯದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮಲ್ತನ ಶ್ರೀಯುತ ರಕ್ಷೇಶ್ವರಂ ಈ ಮೇರೆಗೆ ಸೊಲ್ಮ ಸಂದಾಯಿತ ಮಲ್ತವನ್ವೆ ಪಾಳ್ಯದ ಗೊಬ್ಬುಡು ಪ್ರಥಮ ದ್ವಿತೀಯ ಬತ್ತನಗಲಿ ಮತ್ತೊಮ್ಮೆ ಬಲೆ ಇನಾಮುಡು ಗೆತ್ತೊಲ್ಲೆ ಪಡೆದು ನಿಖಿಲ ಭಿನ್ನಾಯ್ತೊಂದೊಲ್ಲೆ ಶ್ರೀಯುತ ಈ ಒಂಜಿ ಕಾರ್ಯಕ್ರಮದ ಮಾಮಲ್ಲ ಬೆನ್ನೆ ಶ್ರೀಯುತ ರಕ್ಷೇಶ್ವರಂ ಏರೆ ಈ ಒಂಜಿ ಇನಾಮುಡು ಕೊರಡು ಪಡೆದ ಕೇಳೋದಲ್ಲ ಹಲೋ ವಚನ ಬರ ಇರಿತ ಕ್ರೀಡಾಕೂಟಕ್ಕೆ ಬತ್ತಿರ ಚಿತ್ರ ರವಿ ಪುಚ್ಚಾರಿ ಎಂಕಲ ಇಂಬೇರೆನ ಇರಿತ ಕ್ರೀಡಾಕೂಟದ ಪ್ರಮಾದರಿಗೆ ಆತ್ಮೀಯವಾದ ಸೊಲ್ಮೆಲೆ ಸಂದ ಒಂದಲ್ಲ ಈರು ವೇದಿಕೆಗೆ ಬರಡು ಪಡೆದ ಎರಡು ಅಭಿನತಿ ಮತ್ತದಲ್ಲ ರವಿ ಪುಚ್ಚಾರಿ ಎಂಕಲ ಈರರ ವೇದಿಕೆ ಬರಡು ಪಡೆದ ಎರಡು ಅಭಿನತಿ ಮತ್ತದಲ್ಲ ರವಿ ಪುಚ್ಚಾರಿ ಎಂಕಲ ಏರೆ ಮತ್ತೊಮ್ಮೆ ಬರಡು ಪಡೆದ ಭಿನ್ನಾಯ್ತದಲ್ಲ ಪುರುಷರ ವಿಭಾಗದ ಬಾಳೆ ವೈಪತ್ತ ಸ್ಪರ್ಧೆ ಆರಂಭ. ಆರಂಭ ಪುರುಷರ ವಿಭಾಗದ ಸ್ಪರ್ಧೆ ಆರಂಭಗೊಳ್ತಾ ಇದೆ. ಬಾಳೆ ವೈಪತ್ತ ಹಲೋ ಓ ಪ್ರಥಮ ಉಂಡ ನನಂಜಿ ರೌಂಡ್ ಉಂಡ ಶುಭಕರ ಉಂಡು ನನಂಜಿ ರೌಂಡ್ ಇತ್ತರಂದ ಮಕ್ಕಳು ಫಸ್ಟ್ ಸೆಕೆಂಡ್ ಥರ್ಡ್ ಐನಕ್ಲು ಬರಿ ಕುಂತೋಡು. ಪ್ರಣೀತ್ ದ್ವಿತೀಯ ಪ್ರಥಮ ರಕ್ಷಿತ್ ಓ ಮಲ್ಲೇಜಿ ನನಂಜಿ ಅಕ್ಲು ಫಸ್ಟ್ ಸೆಕೆಂಡ್ ಥರ್ಡ್ ಐನಕ್ಲು ಅಲ್ಲಿ ಒಂತ್ಯಾರ ಸೀದಾ ಅಡಿಗೆ ನಿಕ್ಲು ಪೋಯರ್ನ ನಿಕ್ಲ ಜೋಕ್ಲೇನ್ ಪತ್ತೊಂದು ನಿಕ್ಲು ಬೋಡು ಬಾರಿಪುರ್ಲದ ಕ್ರೀಡಾಕೂಟ ಆಯೋಜನೆ ಬಲ್ದಿರ ಚಿತ್ರಣ ಬರ ಶಿವನಗ ಫ್ರೆಂಡ್ಸ್ ಕುದ್ಯಾಡಿ ಮಕ್ಕಳಿನ ಅಟ್ಟನೆಡೆ ಆಯೋಜಿತ 2ನೇ ವರ್ಷದ ಕ್ರೀಡಾಕೂಟ ಅದ್ಧೂರಿಯ ಕ್ರೀಡಾಕೂಟದ ಜೊತೆಗೆ ಇದೇ ಬಾರಿಪುರ್ಲದ ಆಯೋಜನೆ ಬಲ್ದಿರ ಚಿತ್ರ ಪೊರ್ತು ಒಂಜಿ ಕಡೆಟ್ ಅಡ್ಡಕೊಂಬ ಸ್ಪರ್ಧೆ ಆಡಿದಂಡಲ ಒಂಜಿ ಕಡೆಟ್ ನವರ ಪಾಲೆ ವೈಪತ್ತ ಸ್ಪರ್ಧೆ ಆರಂಭ ಆವದುಂಡು. ನಿಧಿ ಶೋಧನೆ ಒಂಜಿ ಕಡೆಟ್ ನಿಧಿ ಶೋಧನೆ ಆಡುದಂಡ ಬಯ್ಯದ ಪೊರ್ತುಡು ನಿಕ್ಲ ನಿಧಿ ನಾಡ್ದು ಕೊರಿಯರಂದಂಡ ಬಾರಿ ಮಲ್ಲ ಇನಾಮದ ಜೊತೆಟ್ ಇನಾಮ ಇಪ್ಪುಡ ಚಿತ್ರ ಪೊರ್ತು ಉದೇ ಕಂಡುಡು ಬುಡಿಯರ ದಾದಂಡಿ ಅಲೆ ಬಿಡಿಯರು ಪುರುಷರ ವಿಭಾಗದ ಸ್ಪರ್ಧೆ ಆರಂಭಗೊಳ್ತಾ ಇದೆ. ಪ್ರಥಮ ದ್ವಿತೀಯ ತೃತೀಯ ಸ್ಪರ್ಧೆಗೆ ಆರಂಭ ಕ್ಷಣ ಕಣೋಣ. ಗೆದ್ದಂತ ತಂಡ ಸೀದಾ ಆಡುವಂತದ್ದು ಫೈನಲ್ ಫಸ್ಟ್ ಸೆಕೆಂಡ್ ಐನಕ್ಲು ಅಡೆಪೋಡು ಪಾಲದ ಜೊತೆ ನಮಗೆ ಜೋಕುಲ್ಲ ಬರೋಡದೆ. ಪ್ರಜ್ವಿತ್ ಪ್ರಥಮ ಸೂರಜ್ ದ್ವಿತೀಯ ಅಂದೊಂದು ಬೋಲೆ ಏಕರ್ಧ ಫಸ್ಟ್ ಸೆಕೆಂಡ್ ತರ್ಡ್ಲ ಇತ್ತೆ ಫಸ್ಟ್ ಸೆಕೆಂಡ್ ತರ್ಡ್ಲ ಫೈನಲ್ ರೌಂಡ್ ಆಪಡ ಚಿತ್ರ ಬರ್ತು. ಫೈನಲ್ ರೌಂಡ್ ಕಡಿಕಲು ಐನತ್ತು ಬೇಗ ಅಡಿಕಲು ರೆಡಿ ಆವಡು ಪಡೆದರಿಕಲ ವಿನಂತಿ ಮೊದಲ ಆಯ್ತ ಒಟ್ಟಿಗೆ ನಮ್ಮ ಬಾರಿಪುರ್ಲದ ಅಡ್ಡಕಂಬ ಸ್ಪರ್ಧೆಲ್ಲ ಆರಂಭ ಆವೊಂದುಂಡು. ಅಡ್ಡಕಂಬಡು ಇತ್ತ ಇಂಬೇರೆ ಹೆಂಗೆ ಎನ್ನಕ್ಕೆ ದೌಟು ಇಂಬೇರೆ ಪ್ರೈಸ್ ಹಾಕುವೇರ ಅಂತ ಹೋಜುಂಡು ಹಾಕಿರಂದಂಡ ಇಂಬೇರೆ ಕಣ್ಣ ದೃಷ್ಟಿ ಪೂರ ಆದಿಪ್ಪಡು ಆರದೇ ಪಂಡ ಅಡ್ಡಕಂಬ ರೆಡಿ ಮಲ್ದನ ಆರತ್ತ ಅಂಚದಿಪ್ಪರ ಕಾರ್ಯ ಗೊತ್ತುನೈತ ಅನುಭವ ಅದೇ ಖಂಡಿತವಾದಲ್ಲ ಕೋಡಿ ಎತ್ತದೇವ್ರಿ ಕಣ್ಣ ದೃಷ್ಟಿ ಬೂರುಂಡು ಪಾಪ ದೈಗ ಪಂಡ ಲಾಸ್ಟ್ ಪೋಪುನ ಅವಿಗೆ ದೈಗ ಪಂಡಗ ರೆಡಿ ಮಲ್ದ ಕೆತ್ತದ ಆರು ಅಂಚದಿಪ್ಪುರಾಗ ಗ್ರೀಸ್ ಪಾಡ್ದನಾರು ಮಕ್ಕಳು ಅಂಚದಿಪ್ಪುರಾಗ ಗ್ರೀಸ್ ಎಲ್ಲ ತುಳಿತೆ ಬಾರಿಲ್ಲ ಈ ಕಡೆ ಪೂಜೊಂದಿಲ್ಲ ದೈಗ ಪಂಡಗ ಫಸ್ಟ್ ಪೋಯಿ ನಕ್ಲು ಪೂರ ಗ್ರೀಸ್ ಎತ್ತದ ನೀರ್ಗ ಪಾಡ ಲಾಸ್ಟ್ ಗೆ ಅನುಭವ ಪಂದು ಫೈನಲ್ ಶುಭಕರ ಫೈನಲ್ 5 ಬಕ್ಕ ಹೋಗು ಗೇಮ್ ನೆಕ್ಸ್ಟ್ ಗೇಮ್ ಹೋಗು ಶುಭಕರಣ
ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸುವಂತ ಮಹಿಳೆಯರ ಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಬನ್ನಿ. ಖಾಲಿ ಅಲ್ಪ 4 ಜನ ಮಾತ್ರ ತೋಜುವೇರು ಹಿಮ್ಮುಖ ಓಟ ಸ್ಪರ್ಧೆಗೆ. ಅಂದಂದು 4 ಎದುರು ನಡಪ ನಾವು ಏಪಲ ಇತ್ತನವೆ ನಮ್ಮ ಇನಿ ಪಿರ ನಡಪಗ ಎದುರು ಏಪಲ ನಡತೊಂದು ಬೊಪ್ಪ ಇನಿ ಪಿರ ನಡತೊಂದು ಬಾರತೆ ಅವಂದು ದಿಕ್ಕುಜಿ ಅವಕಾಶ ಏಪಲ ಐದೋಕ ಕೊತ್ಲ ವೇಪರ ಒಲ್ತ ತೋಟದನ ಕೊತ್ಲ ಅತ್ತ ತೋಟದ ಕೊತ್ಲ ಅತ್ತಿಗೆ ಕೆಸರದ ಗುಬ್ಬುಡು ಕೊತ್ತಲಿಗೆ ಓಟ ಸ್ಪರ್ಧೆ ಉಂಡು. ದಯಬಲ್ತದ ಜೋಕಲ ಎಡಿಕಲ ಅಡ್ಡಕಂಬ ಸ್ಪರ್ಧೆ ಭಾಗವಹಿಸೋರಾಗ್ಲು ಒಂಚೂರು ಜಾಗ್ರತೆ ಇಪ್ಪಲೆ ದಾಯಿಗ ಪನ್ನಗ ಅಡ್ಡಕಂಬ ಸ್ಪರ್ಧೆ ರಿಸ್ಕ್ದ ಕೆಲಸವು ಅದೇ ಪ್ರಗ ಜೋಕಲು ಅಂತ ಜಾಗ್ರತೆ ಎಡಿಕಲ ಐಟ್ ಭಾಗವಹಿಸೋಡು. ಹಗ್ಗ ಜಗ್ಗಾಟ ಪಂದ್ಯಾಡು ಪುದರ್ ಕೃಪಣ ತಂಡದ ಕಪ್ತಾಣರು ನಿಖಿಲ್ನ ಪುದರ್ ಒಂದಾನ ಮಲ್ಪ್ಲೆ ಓ ಪುರುಷರ ಇವಾಗ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಡ ಸ್ಪರ್ಧೆಗೆ ಭಾಗವಹಿಸುವ ತಂಡಗಳು ಇದ್ರೆ ಆದಷ್ಟು ಬೇಗ ನೋಂದಣಿ ಮಾಡಿಕೊಳ್ಳಿ. ಸಮಯದ ಅವಧಿಯಲ್ಲಿ ನಾವು ಪಂದ್ಯಕೂಟವನ್ನು ಆರಂಭ ಮಾಡಲಿಕ್ಕಿದ್ದೀವಿ. ಸರಿಸುಮಾರು 2 ಗಂಟೆಯ ಸಮಯದ ಅವಧಿಯಲ್ಲಿ ಸ್ಪರ್ಧಾ ಪ್ರಥಮ ಪ್ರಜ್ವಲ್ ಅಂಡ್ ದ್ವಿತೀಯ ರಕ್ಷಿತ್ ಅಂಜನೆ ಪಂಜನಕಲ ಹಿಮ್ಮುಖ ಓಟರ್ದ ಬೊಕ್ಕ ಹಿರಿಯರ ವಿಭಾಗದ ಪಾಲವೈಪು ನಾವು ಪ್ರಜ್ವಲ್ ರಕ್ಷಿತ್ ನಿಗಲೆ ಚಾವಡದಳೆ ಬಲೆಯನ್ನ ಹಿರಿಯರ ವಿಭಾಗದ ರಂಜಿತ್ ಫಸ್ಟ್ ರಂಜಿತ್ ಫಸ್ಟ್ ರಂಜಿತಾ ರಂಜಿತ್ ಪ್ರಜಿತ್ ರಂಜಿತ್ ಅತ್ತು ಪ್ರಜಿತ್ ಸೂರಜ್ ಸೆಕೆಂಡ್ ಪ್ರಜಿತ್ ಸೂರಜ್ ನಿಕ್ಲೆ ರೆಡ್ಡು ಚರಲ್ಲ ವೇದಿಕೆ ಪೋಡು ನಿಕ್ಲೆಗ ಬಾರಿ ಮಲ್ಲ ಇನಾಮ ಉಂಡು. ಮಹಿಳೆಯರ ಭಾಗದ ಸ್ಪರ್ಧಾ ಹಿಮ್ಮುಖ ಓಟ ಸ್ಪರ್ಧಾ ಪಿರಬಲ್ಪು ಎದುರು ವಲ್ಪುರ್ಚಿ ಪಿರಬಲ್ಪು ಸ್ಪರ್ಧೆಗೆ ಆರಂಭ ಕ್ಷಣಗಣನೆ ಆವೊಂದುಂಡು. ಹಸರ ಈ ಕೆಸರದ ಕಲಡು ಪಿರ ಬಲ್ತಂಡ ಗೊಬ್ಬು ಬೇತಗಡ್ಡೆ ಬಲ್ತಂಡ ಸಸರ ನಮ್ಮ ಜವಾನಿಯರು ಸುಮಾರು ಜನ ಬಲಿಪರ ಸೇರ್ದಿದ್ದೀರಿ ಐಕೆ ನಮ್ಮ ಹಿರಿಯರು ಮಂಡಪುರ ಶಿವನಾಗದ ಮಾತಾ ಸದಸ್ಯರಿಗಳ 100 ಮೀಟರ್ ಓಟ ಅಂಚೆನೆ ಪಾಲವೈಪರ ಉಂಡು ಮಾತಾ ಜವಾನಿಯರ ಜಪೋಡು ದಯಬಲ್ತದ ನಮನ ಇನಿ ನಮಕ ಕ್ರೀಡಾಕೂಟ ಆಯೋಜನೆ ಬಲ್ತಿನ ಜಿನ ಶಿವಶಕ್ತಿ ಶಿವನಾಗ ಫ್ರೆಂಡ್ಸ್ ಕುದ್ದಾಡಿದಾಗಲೇ ಅಂಚದೆ ಪ್ರಕಟಿಕಲು ಮಾತೆರ್ಲ ಕಂಡಗು ಜಪ್ಪಡು ಪಣದ ನಿಗಳ ವಿನಂತಿ ಮತ್ತೊಂದುಲ್ಲ ಕಾಲಿ ನಮ್ಮ ಐನ ಆಜಿ ಜನ ತೋಜೊಂದುಲ್ಲಾರು ಬೊಕ್ಕ ದಕ್ಕಲು ಓಲ್ಲರು ಬಲೆ ಜಪ್ಪಗ ಕಂಡಗು ಬಲೆ ಹಿಮ್ಮುಖ ಓಟ ಪುಂಜನಕಲ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸಲು ಮಹಿಳೆಯರ ಇತರ ದಂಡ 50 ಬೇಗ ಕರೆಕ್ಕು ಬಲೆ ಬಲೆ ಗೊಬ್ಬಗ ಹಿಮ್ಮುಖ ಓಟ ಸ್ಪರ್ಧೆ ನಮ್ಮ ಇನಿತ ಈ ಕೂಟಗೂ ರಾಜೇಶ್ ಪೂಜಾರಿ ಸೆಂಟ್ರಿಂಗ್ ಆಗಮಿಸಿದರೆ ಇವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದಿಲ್ಲ. ಅಚ್ಚರಿ ಡಬರ ನಡೋರಿ ತೀರ್ಪುಗಾರ ಐನ ಚಿತ್ರ ಡಬರ ಒಟ್ಟಿಗೆ ಇಪ್ಪು ಚಿತ್ರ ಸದಶಿವ್ ಬಜ್ರ ಇವರೆಲ್ಲ ಹಿಡಿತ ಕ್ರೀಡಾಕೂಟದ ಪ್ರಪಾತ ಏರಿಗಳ ಆತ್ಮೀಯವಾದ ಸಲ್ವೆಯಲ್ಲಿ ಸಾಧ್ಯವಾದಲ್ಲ. ಮನ್ವಿತ್ ನಮ್ಮ ಇನಿತ ತೀರ್ಪುಗಾರರಾದ ಶೇಖರ್ ಪೂಜಾರಿ ಶಿವನ ಅಂಚನೆ ಬಾಲಕೃಷ್ಣ ಮೇರೆ ಬಾರಿ ಪರ್ಲುಡು ಆಯೋಜನೆ ಮಂತ್ರಿ ಮಕ್ಕಳಿಗೆ ಅಭಿನಂದನೆ ಕೊರಂದಿಲ್ಲ. ಹಿಮ್ಮುಖ ಓಟ ಸ್ಪರ್ಧೆ ಆರಂಭ ಕ್ಷಣಗಣನೆ ಕಣಗೊಳ್ಳುತ್ತಾ ಇದೆ. ಮಹಿಳೆಯರ ಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆ ಪಿರತು ವರಜ್ಜಿ ಚಪ್ಪಾಲೆ ಬಲ್ಪುನಗ ಪಿರದು ವರಜ್ಜಿ ನಡಪರಜ್ಜಿ ಬಲ್ತದ ಬರಡು ಹಿಮ್ಮುಖ ಓಟ ಸ್ಪರ್ಧೆ
ಸ್ವಪ್ನ ಪ್ರಥಮ, ಶ್ವೇತಾ ದ್ವಿತೀಯ. ಪ್ರಥಮ ದ್ವಿತೀಯ ಐನಕ್ಲ ಐಲತ್ತು ಬೇಗ ವೇದಿಕೆ ಮೇಲೆ ಡಿಕ್ಲೆಗೆ ಕುಮಾರ ಕೊರಲ್ಲ. ನೆಕ್ಸ್ಟ್ ನಮ್ಮ ಜವನಿಯರು ಪೂರ ಸ್ವಪ್ನ ಶಿವನಗದ ಮತ ಜವನಿ ಮಾತಾ ಹಿಮ್ಮುಖ ಒಟ್ಟಡು ಪ್ರಥಮ ದ್ವಿತೀಯ ವರ್ತನಾಗಲಿ ಸ್ವಪ್ನ ಬಕ್ಕ ಶ್ವೇತ ಚಾವಡದರ ಬಳೆ ಇನಾಮುಡಿಗೆ ತೊಲೆ ಮಾಡಿದಾಗಲ ಭಿನ್ನ ಆಯ್ತದಲ್ಲ ಶೇಖರ ಅಷ್ಟೇ ಅಲ್ಪ ಜವನಿಯರಿಗೆ 100 ಮೀಟರ್ನ ಓಟ. ಪುರುಷರ ವಿಭಾಗದ 100 ಮೀಟರ್ ಸ್ಪರ್ಧೆಗೆ ಭಾಗವಹಿಸಿರಲಿ ತಂಡ 50 ಬೇಗ ಕರೆಕ ಬಲೆ ಬಡದರಿಗಳ ವಿರತಿ ಬತ್ತದಲ್ಲ ಬಲೆ ಗೊಬ್ಬುಗ 100 ಮೀಟರ್ ಸ್ಪರ್ಧೆ. ಪುರುಷರ ವಿಭಾಗದ ಸ್ಪರ್ಧೆಗೆ ಭಾಗವಹಿಸಿರಲಿ 50 ಬೇಗ ಬಲೆ ಪಡೆದರಿಗಳ ವಿರತಿ ಬತ್ತದಲ್ಲ. ಇತ್ತೆ ಪುರುಷರ ವಿಭಾಗದ ಒಂಜಿ ರೌಂಡ್ ಉಂಡ 2 ರೌಂಡ್ ಉಂಡ 2 ರೌಂಡ್ ಉಂಡ ಅಂಜನ ನಿಕ್ಲು ಫಸ್ಟ್ ಸೆಕೆಂಡ್ ಥರ್ಡ್ ಪೇಜ್ ಜೋಡು. ಅಡ್ಡಗ ಸ್ಪರ್ಧೆ ಆರಂಭ ಆಗುವಂತಹ ಸಂದರ್ಭದಲ್ಲಿ ಮಕ್ಕಳಿಗೆ ಆಡುವಂತ ಗೇಮ್ ನಿಧಿ ಶೋಧನೆ ಒಂದು ಕಡೆಯಲ್ಲಿ ಆದ್ರೂ ಕೂಡ ನಿಧಿ ಶೋಧನೆ ಮುಂದೆ ಕಂಡು ಹೊರತು ಬೊಳ್ಳಿದ ಬಂಗಾರದ ಒಟ್ಟುಗು ಬೊಳ್ಳಿದಪ್ಪ ನಾವು ಅಂದಂತ ಹಿಮ್ಮುಖ ಒಟ್ಟಡು ಪ್ರಥಮ ಸ್ವಪ್ನ ಬಕ್ಕ ದ್ವಿತೀಯ ಶ್ವೇತಾ ಅಭಿನಂದನలు 2 ಜನಕ್ಕಲ ಹಿಡಿತ ಕ್ರೀಡಾಕೂಟದ ಬಕ್ಕ ಬಾರಿ ಪೊರ್ಲದ ಕಂಡು ಕೊರ್ತಿನಾರು ವರಿ ಡುಪ್ಪು ಕೊರ್ಪಿನ ಚಿತ್ರ ಕಂಡ ಆನಂದಲ್ಲ ಇನಿ ಗೊಬ್ಬರ ಕೊರ್ತಿನ ಚಿತ್ರ ಕಂಡ ರತ್ನಕರ್ ಪುಚಾರಿ ಎಂಬೆರನ ಕಂಡ ಅಚ್ಚದೆ ಪ್ರಾಗ ಇನಿತ ರತ್ನಕರ್ ಪುಚಾರಿ ಎಂಬೆರಿಗಲ ಇನಿತ ಕ್ರೀಡಾಕೂಟದ ಪ್ರಭಾತ ಇರಿಗ ಆತ್ಮೀಯವಾದ ಸೊಲ್ಬೆಲು ಸಂದವರ ಒಟ್ಟಿಗೆ ಪಲ್ಲೆ ಶುಭಕರಣ ಅಲ್ಪ ಪಂಜಯನಾಗಲೇ ಇಂಚಿ ಬರಡು ಏನ ಮಡಿಕೆ ಹಿಡಿಯುವ ಸ್ಪರ್ಧೆಗೆ ಪಂಜಯನಾಗ್ಲಿಕ್ಕೆ ಅವಕಾಶ ಉಂಟು. ಬಲೆ ಮಾತು ಪಂಜನಿಗೆ ಮಹಿಳೆಯರ ಭಾಗದ ಮಡಿಕೆ ಬಡಿಯುವಂತ ಸ್ಪರ್ಧೆ ಮಡಕೆ ಕಟ್ಟದ ನಿಕ್ಲು ಪುಡತ್ತಾರ ನಾನು ಒಂದೊಂದು ರನ್ನಿಂಗ್ ಆಡ ಈನ ಅಡ್ಡ ಕಡಪಿ ರಾತ್ರಿ ಅಡ್ಡ ಬರಬಲ್ಲಿ ದಾತಗೆ ಎರಲು ಗಂತಡು ಉಂತು ಜಗನ ಉಂತೊಂದುಲ್ಲೇರು ಬಾರಿ ಪುರ್ಲದ ಕ್ರೀಡಾಕೂಟದ ಚತಟಿದವರ ಇಬ್ಬರು ಚಿತ್ರ ಬರ್ತು. ಹಲೋ ಬಿಡ್ಲೆ ಮಾಸ್ಟರ್ ಅಲ್ಪ ಉಂತಲೆ ಹಲೋ 2 ಜನ ಅವಡ 3 ಜನ ಬೆಜ್ಜೋಡೆ ನಾನು ಈರ್ ಬುಡಿಯರ್ ನನ್ನ ವಿಸಿಲ್ ಪಾಡ್ದು ಬುಡಿಯರ್ ನನ್ನ ಮೂಲ ಬೆಜ್ಜುಂಡೆ ಮೂಜಿಗೆ ರೆಡಿಯಾ ಓಕೆ ರೆಡಿ ದಾದಾ ಒಂದು ಕರೆಕ್ಟ್ ಆಗಿಲ್ಲ ಕಾಣುವಾರ ಏರದು ಗೊತ್ತಾಬಚ್ಚಿ ಶೇಖರ ಮಾಸ್ಟರ್ ನಮಗೆ ಪುತ್ರ ಒಂಜಿ ಅವಿ ಸ್ವರೂಪ್ ಪ್ರಥಮ ಅವಿನಾಶ್ ದ್ವಿತೀಯ ನೆಕ್ಸ್ಟ್ ರೌಂಡ್ ಉಂಟು ಥರ್ಡ್ ಸುದರ್ಶನ್ ನಿಖಿಲ್ 3 ಜನ ಅಲ್ಲ ಸೆಕೆಂಡ್ ರೌಂಡ್ ನಿಖಿಲ್ ರೆಡಿ ಆದಿ ಪಡಪಡದ ನಿಖಿಲ್ ವಿರತಿ ಬರ್ತದಲ್ಲ ದ್ವಿತೀಯ ಸುತ್ತಿನ ಆರಂಭ ಕ್ಷಣ ಕನ್ನಡ ಪುರುಷರ ವಿಭಾಗದ 100 ಮೀಟರ್ ಸ್ಪರ್ಧೆ ಚೂರು ದೂರ ಉಂತಲೆ ನಿಖಿಲ್ ಬಲ್ಪ ರಾಪಂಡವು ಅಂದೊಂದು ಚೂರು ಇಕ್ಕರೆ ಉಂತಲೆ ಒರಿ ತಾಂಟೆರ ನನ್ನ ಲೆಪ್ಪರ್ ನಿಖಿಲ್ ಅಲ್ಲ ಪಂಜನಾಗ್ಲಿಂಚ ಬಸ್ ಒಲ್ಲೆ ಆತ ಒಂಜಿ ರೌಂಡ್ ಆನಗ ಬಲೆ ನಿಖಿಲ್ ಅಯ್ಯೋ ದೇವರ ಮುಗ್ಗಲ್ದಾದ ಕಟ್ಟಾಡಿ ಕರದರ್ಪ ಬಲೆ ಕರದರ್ಪಕ ಬಲೆ ಆಗ್ಲ ಒಂತರ್ದು ಉಂತನ ಬಲೆ ನಿಖಿಲ್ ಆಟ ಬಲೆ ಇಲ್ಲಡ ದಿನೋಲ ನಿಖಿಲ್ ಕರದರ್ಪರು ಇಲ್ಲದ ಬಿಸಲಿನ ದರ್ತಲೆಕ ಮೂಲ ದರ್ಪಡ್ಚಿ ಬಲೆ ಕಣ್ಣುಗು ಕುಂಟು ಕಟ್ಟದ ಬಿಡ್ಪುನು ಬಲೆ ಹೆಲ್ಮೆಟ್ ಉಂಡು ಒಂದು ಟೆಸ್ಟ್ ಉಂಡಿನಿ ಕುಂಟು ಕಟ್ಟಾರಜ್ಜಿ ಬೈಕ್ ರೈಡಿಂಗಿನಿ ಬೈಕ್ ರೈಡ್ ಮಂತದ್ದು ನಮ್ಮ ಕರದರಪುನು ಹಲೋ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮುಕ್ಲ ಹಾಸ್ಟೆಲ್ ನಡೆದಂತಿನ ಕೆಸಳುಂಜಿನ ಕಾರ್ಯಕ್ರಮಗೂ ಶ್ರೀಯುತ ಪ್ರಶಾಂತ್ ಕುದ್ಯಾಡಿ ಗುರುದೇವ ವಿವಿಧೋದ್ದೇಶ ಸೇವಾ ಸಹಕಾರಿ ಬ್ಯಾಂಕ್ ಉಪ್ಪಿನಂಗಡಿ ಮೂಲತ ಮ್ಯಾನೇಜರ್
ಮೇರೆ ಆಗಮಿಸ್ತಾರೆ ಮೇರೆ ಸೇರ್ತಾನೆ ಹಚ್ಚಿರ ಮಾತ ಬಂದಲ್ಲ ಪರವಾದ ಉಡಲ ಮೋಕಿಡಿ ಎತ್ಕೊಳ್ಳೋದಲ್ಲೇ ಬೊಕ್ಕೋರಿ ಬಿನ್ನೆ ರಾಜೇಶ್ ಸೆಂಟ್ರಿಂಗ್ ಕುದ್ಯಾಡಿ ಮೇರೆಲ್ಲ ನಮ್ಮ ಜೊತೆ ಅವನಲ್ಲೇ ಮೇರೆಲ್ಲ ಸೇರ್ತಾನೆ ಮಾತೇರ ಪರವಾದ ಉಡಲ ಮೋಕಿಡಿ ಎತ್ಕೊಳ್ಳೋದಲ್ಲೇ ಹೆಲ್ಮೆಟ್ ಹಾಲಾತೀನಿ ಬೊಕ್ಕೋರಿ ಪ್ರಶಾಂತ್ ಕುದ್ಯಾಡಿ ಬ್ರಹ್ಮಶ್ರೀ ಪಾಯಿಂಟರ್ಸ್ ಮೇರೆಲ್ಲ ನಮ್ಮ ಜೊತೆ ಅವನಲ್ಲೇ ಮೇರೆ ಸೇರ್ತಾನೆ ಮಾತೇರ ಪರವಾದ ಉಡಲ ಮೋಕಿಡಿ ಎತ್ಕೊಳ್ಳೋದಲ್ಲೇ ನಿಖಲೆ ಮತ್ತರ್ಮೆ ಬರಡು ಬಣ್ಣದ ನಿಖಲ ಭಿನ್ನ ಆಯ್ತೊಂದಲ್ಲೇ ಮಹಿಳೆಯರ ವಿಭಾಗದ ಸ್ಪರ್ಧೆಗೆ ಭಾಗವಹಿಸಿರುವ ಚಿತ್ರಗಳು ನಮ್ಮ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಮಡಕೆ ಪುಡಪ್ಪರ ಬಲೆ ಬಾರಿದಲ ಎತ್ತರದಲ ಇಜ್ಜವು ಅರ್ಧ ಫೀಟಿ ನಾತಿ ಎತ್ತರ ಕೈಕೆ ದಿಕ್ಕು ನೋಡವು ಗೊತ್ತಾವು ತೂಕ ಒಂಜಿ ಹೆಲ್ಮೆಟ್ ಕಡಪುಂಡೆ ಡಲ್ಪಡ್ದೆ ಆ ನಮ್ಮ ಇತ್ತಪ್ಪಗ ಶೋರೂಮಿಗೆ ನಮ್ಮನ್ನ ಶೋರೂಮಿಗೆ ಬೋಡಪ್ಪನ ಒಂದು ಹೆಲ್ಮೆಟ್ ಕೊನಾರ ಹೆಲ್ಮೆಟ್ ಆ ತೆಡಿಲ್ಲ ವತ್ತನ ಅಂದು ವರುಣಲ ಅರ್ಪಟ್ ಈ ತಿರಡ ನಮಕ ಬಾರಿ ದೇವರು ವರುಡ ದೇವರು ಕೃಪೆ ಎತ್ತುಂಡು ಒಂಜಿ ತೆಡಿಲ್ ಬತ್ತನು ಬರಂದು ತೂಕ ವಂಚ ಪೋವು ಒಂಜಿ ಹೆಲ್ಮೆಟ್ ಒಂಜಿ ಕಡಪರಿ ಇರಂದರ ಬಾರಿ ಅಡ್ಡೆತ್ತುಂಡು ಸುಕೇಶರ ಶಿರಸ್ತ್ರಾಣ ಒಂಜಿ ಹೆಲ್ಮೆಟ್ ಬೋಡತ್ತ ಹೆಲ್ಮೆಟ್ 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 ಆಂಡ ರೆಡಿಯಾ ಯೋಗ ರಡ್ಡು ಪರಣ ಮಾಸ ರಡ್ ಫೈನಲ್ ಫಸ್ಟ್ ಸೆಕೆಂಡ್ ಮಾತ್ರ ವಿಸಿಲ್ ಪಾಡು ಅಂತಲೇ ಓಡೆ ನಿಖಿಲು ಗಂತುಡುಂದು ಗಂತುಡುಂತಲೇ ವಿಸಿಲ್ ಪಾಡಿ ಒಕ್ಕ ನಿಖಿಲು ಬಲ್ತಾರಂದಾಂಡು ನಿಶಾಂತ್ ಪ್ರಥಮ ದ್ವಿತೀಯ ಸುದರ್ಶನ್ ನಿಶಾಂತ್ ಹಲೋ ನಿಶಾಂತ್ ಪ್ರಥಮ ದ್ವಿತೀಯ ಸುದರ್ಶನ್ ದಾದಲ್ಲ ಅವಡ್ ಒರಿ ದುಂಬಿತ್ತಿ ಆಂಡಲ್ಲ ಬರ್ರಾಯ್ಜಿ ಅಡ್ಡ ಬುಡ್ದ ಆತಂಡು ಮಲ್ಲೆಜ್ಜಿ ಕನ್ನಡ ಕೊಡುತ್ತೆ ಜನಲ್ಲ ಬುಡದಿ ಇನಾಮ ಕೊಡೋದಲ್ಲ ಪಣದ ಒಂಜಿ ಧೈರ್ಯ ಉಂಡು ಇಲ್ಲಡೆ ಪೋನಾಗ ಫೈನಲ್ ಫೈನಲ್ ಆದಾಂಡು ನಿಶಾಂತ್ ಹೆಲ್ಮೆಟ್ ಬತ್ತಜ ಬರ್ಪುಂಡು ಶುಭಕರ ಪುದರ್ ಬಲ್ನೆ ನಿಶಾಂತ್ ನಿಶಾಂತ್ ಸುದರ್ಶನ್ ಸುದರ್ಶನ್ ಬೊಕ್ಕ ನಿಶಾಂತ್ ಫಸ್ಟ್ ನಿಶಾಂತ್ ಜನದೆ ನಿಶಾಂತ್ ಫಸ್ಟ್ ಸುದರ್ಶನ್ ಸೆಕೆಂಡ್ ಓಕೆ ಓಕೆ ಇಮ್ಮುಖ ಓಟ ಜವಾನಿಯರು ಪಿರಾ ಜವಾನಿಯರು ಇಮ್ಮುಖ ಓಟ ಪುರುಷರ ವಿಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸಲಿತ್ತು ನನ್ನ ಐನತು ಬೇಕ ಬಲೆ ಗೊಬ್ಬುಗ ಬಲೆ ಹಿಮ್ಮುಖ ಓಟ ಸ್ಪರ್ಧೆ ಆರಂಭ ಹಗ್ಗ ಜಗ್ಗಟಗ ಪುದರ್ ಕೊರ್ಪಣಕ್ಲಿತ್ತು ನಂಡ ಐನತು ಬೇಗ ಪುದರ್ ಕೊರ್ಲೆ ನದ ಕೆಲವೇ ಪೊರ್ತು ನಮ್ಮ ಹಗ್ಗ ಜಗ್ಗಟ ಆರಂಭ ಮಲ್ಪರಲ್ಲ ಆಲ್ರೆಡಿ ಒಂಜಿ ಐನು ಪುದರ್ ಬತ್ತಲೆಕ್ಕ ಉಂಡು ಬರ್ಸ ಬರ್ಪುಜಿ ಮಾರ ಇರೋಂಜಿ ಬರ್ಸ ಬರ್ಪನದ ಪಂಡು ದಾಂಡಿರು ಸಂಘಟಕ ಮಿತ್ರರ ಒಂದು ಹೆಲ್ಮೆಟ್ ಕೊಡ್ತು ಕಲ್ಪಲ್ಲಪ್ಪ ಇಜ್ಜಿಂದ ಅಂಡ ಅಲ್ಪ ಹೆಲ್ಮೆಟ್ ಹೆಲ್ಮೆಟ್ ಇಜ್ಜಿಂದ ಅಂಡ ಕುಂಟು ಕಟ್ಲೆ ಶಾಲ್ ಶಾಲ್ ಅಪ್ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸಲು ಐತರದನ್ನ ಐರತ ಬೇಗ ಬಲೆ ಪಡೆದ ವಿರತಿ ಬರ್ತದಲ್ಲ ಶಶಿಧರ ಮುದ್ರಾಜ ಸಸನ ಇರು ನಡಪದು ಶಶನಾಗ ಮಲ್ಲ ಜವಾಬ್ದಾರಿ ಕೊಡ್ತೀರಿ ದಯಪಂಡ ಅಡ್ಡ ಕಂಬ ಇನ್ನಿ ಸರ್ತಾ ಉಡು ಬೈಯದುಲ ಐಕಾರ್ ಅಲ್ಪರೆ ಉತ್ತುದು ಸಾಕಾರ ಬಲ್ತದುಲ್ಲೇರು ಹೆಲ್ಮೆಟ್ ಕೊರ್ಲೆ ಐನತ್ತು ಬೇಕೊಂಜಿ ಹೆಲ್ಮೆಟ್ ಕೊರಿಯರ್ ಬಾರಿ ಅಡ್ಡುಂಡು ನನ್ನ ಅಲ್ಪ ಉಂತಿನ ಬೈಕ್ ಮಿನಿ 16 ವರ್ಷ ಬೊಕ್ಕ ಆಯ ಒಡೆಗನ ಪೋಡು ನನ್ನ ಇಡೀ ನಾಡೋಡ ಕೊನಪೇರವೇ ಇತ ರನ್ನಿಂಗ್ ದೈಕ್ ಪ್ರಥಮ ದ್ವಿತೀಯದಾಗ್ಲಿಗೆ ವೇದಿಕೆ ಹಿಡಿತನ ಅತಿಥಿಲು ಗೌರವ ಆಗ್ಲಿಗೆ ಇನಾಮು ಕೊರಡೊಂದು ವಿನಂತಿ ಮಲ್ತೊಂದಿಲ್ಲ 100 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ ಪ್ರಥಮ ಬೊಕ್ಕ ದ್ವಿತೀಯ ಆಯೋಜಿತರಾಗಲಿ ರಜಿಸ್ಟರ್ ವೇದಿಕೆ ಬರಡು ಪಡೆದ ವಿನಂತಿ ಮತ್ತೊಂದಿಲ್ಲ ಸುದರ್ಶನ್ ಬೊಕ್ಕ ನಿಶಾಂತ್ ಬಲೆ ನಿಶಾಂತ್ ಬೊಕ್ಕ ಸುದರ್ಶನ್ ಇನಾಮು ಗೆತ್ತುಲ್ಲರೆ ವೇದಿಕೆ ಬರೋಡು ಮಾತ್ರ
ಮಡಿಕೆ ಹೊಡಿನಾಗ ಎದುರಿತಿಂದ ನಮ್ಮ ಮಂಡೆಲ ಬುಡವು ಎದುರು ಎಲ್ಲ ಬರೋಡ್ಜಿ ಜೋಕುಲು ಅಲೆ ಪಾಡ್ಬಿರ್ತೆ ಮಂಡೆಗೆ ಶುಭಕರಣ ಪಲ್ಲೆ ಬತ್ತು ನಕ್ಷತ್ರ ಬೆನ್ನೆರಿಗು ಇನಿ ಕ್ರೀಡಾಕೂಟ ಬಾರಿ ಪೊರ್ಲುಡು ಆತನ ದಂಡ ಕ್ರೀಡಾಕೂಟದ ಜೊತೆಟ್ಟಲ್ಲ ಮಧ್ಯಾಹ್ನದ ಬಡವು ಬಾಚಲ್ಲಿ ಪನ್ಪನ ಚಿತ್ರ ಮಾತೆರೆಗಳ ಇತ್ತಿರವೆ ಅಂಚದಿಪ್ಪನಾಗ ನಮ್ಮನ ಇನ್ನಿತ ಕ್ರೀಡಾಕೂಟಕ್ಕೆ ಬತ್ತಿರ ಚಿತ್ರ ಮಾತೆರೆಗಳ ಉಣಸದ ವ್ಯವಸ್ಥೆ ಉಂಡು ಅಂಚದಿಪ್ಪನಾಗ ಮಾತೆರಲ ಉಣಸು ಮಲ್ಪರ ಲಕ್ಕೋಡು ಪಂಡದು ನಿಕಲ್ಡ ಕೇರೋದಿಲ್ಲ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಅಟ್ಟನೆ ಮಂದನ ಚಿತ್ರ ಕ್ರೀಡಾಕೂಟ ನಿಕ್ಲೆಗ್ ಶಿವನಾಗ ಫ್ರೆಂಡ್ಸ್ ದಕ್ಕಲು ನೀರು ಕೊಡ್ದಾತಂಡು ಅಂಚದಿಪ್ಪನಾಗ ಲಕ್ಕದು ಮಾತೆರಲ ಉಣಸು ಮಲ್ಪಡ ಪಂಡದು ನಿಕ್ಲ ವಿನಂತಿ ಮತ್ತೊಂದಿಲ್ಲ ಅಂಚನೆ ಏರ್ಲ ಪಾವರ ಬಲ್ಲಿ ಬೈಗೆ ಮುಟ್ಟ ಕ್ರೀಡಾಕೂಟದ ಜೊತೆಟ ನಿಕ್ಲೆ ಇಪ್ಪಡು ಪಂಡದ ನಿಕ್ಲ ವಿನಂತಿ ಮತ್ತೊಂದಿಲ್ಲ ಉಣಸು ಮಲ್ಪಲೆ ಉಣಸು ಮಲ್ತದ ಕ್ರೀಡಾಕೂಟಡು ಭಾಗವಹಿಸಲಿ ಅಂಚನೆ ಕ್ರೀಡಾಕೂಟಲ್ಲ ತೂದು ಸಹಕಾರ ಮಲ್ಪಡ ಪಂಡದ ನಿಕ್ಲ ವಿನಂತಿ ಮತ್ತೊಂದಿಲ್ಲ ಐಸಬಾ ಒಂದು ಪೊಸತ್ ಹೆಲ್ಮೆಟ್ ಅದಿದು ಕರದರ್ಪು ನಾವು ಬೈಕ್ ತೀರ್ಥ ತೋಜಾತಿ ಬೈಕ್ ಡ್ರೈವಿಂಗ್ ಮಂತಂದಲ್ಲ ಅವೇರವು ಪಾಡು ಪನ್ಪನ ಪಾಡ್ರಜ್ಜಿ ಪಂಡ್ರಜ್ಜಿ ಇರ್ಲಂಚ ಪಾಡಿಯರ್ನ ಧರ್ಮ ಬುಡವಿದೆ ಅಂದು ಎಂಕ ತೌಟ್ಟಿತ್ತೆ ಸದಸ್ಯವನ ಮಂಡೆ ಬುಡಪ್ಪೇರ ಅಂದ್ ಅಲೆ ಪಾಡಿಯರು ಹಿಮ್ಮುಖ ಸ್ಪರ್ಧೆಡು ಜವಣಿಯರ್ನ ಟೀಮು ರೆಡಿ ಆವೊಂದುಂಡಲ್ಪ ಜೋಕ್ಲು ಅಡ್ಡ ಬರೋಡ್ಜಿ ಮಾಸ್ಟರ್ ರೆಡಿ ಅಂಡ ಬಿಡ್ಲಿ ಬತ್ತಿರ ಚಿತ್ರ ಬಾತಿರಿಗಳ ಉಣಸದ ವ್ಯವಸ್ಥೆ ಉಂಡು ಅಂಚತೆ ಪ್ರಗ ಬರ್ಸ ಬರದುಂಬು ಲಕ್ಕದ ಉಣಸ ಬಲ್ತಾರದಂಡ ಬಾರಿ ಅಡ್ಡುಂಡು ಅದೇ ಖಂಡಿತವಾದಿಲ್ಲ ಬಂದಂತ ಓ ಉಣಸ ಮಲ್ಪಲೆ ನಿಖಿಲ ಬಟ್ಟಲ್ ನಿಖಿಲ ದೆಕ್ಕಲೆ ಹಿಮ್ಮುಖ ಓಟ ಸ್ಪರ್ಧೆ ಒಂಜಿ ಸೂಚನೆ ಕೊರೊಂದಿಲ್ಲ ದಯವಾಲ್ತದ ನಿಖಲು ಪಿರತು ವರಜಿ ಹಿಮ್ಮುಖ ಓಟ ಸ್ಪರ್ಧೆ ಎದುರುತೂದು ಅಂಚುತೂದು ಇಂಚು ಬಲ್ಪರ ದಯಬಲ್ತದ ನಿಖಲು ಏರ್ಲ ಪಿರತು ವರಜ್ ಉಣಸಬಲ್ಪರ ನಿಖಲಿಗೆ ಮಾತಿರೆಗಳ ಬತ್ತಿರ ಚಿತ್ರ ಬಾತಿರೆಗಳ ಉಡಸ ವ್ಯವಸ್ಥೆ ಉಂಡು ಅಂಚದಿ ಪ್ರಗ ಬಾತಿರ್ಲ ಉಡಸಬಲ್ಪಲ ಪಡೆದ ನಿಖಲ ವಿನತಿ ಬತ್ತದಿಲ್ಲ ಹಲೋ ಓ ಸರ್ ಒಂದು ನಮ್ಮನ ನಿಧಿ ಹುಡುಕಾಟ ಓಡೆ ಮಟ್ಟ ಎತ್ತಿನದು ಎಲ್ಲ ಗೊತ್ತಾಪುಜಿ ನಿಧಿ ನಮಕ್ ಬಯ್ಯದ ಪೊರ್ತುಗು ತಿಕ್ಕಣದನ್ನ ಬಾರಿ ಅಡ್ಡ ದಾಯಿಗ ಪಣ್ಣಗ ಬಲ್ಲಿದ ಪನವು ಇಪ್ಪು ನಡೆದಾದ್ರಾಯ್ತು ಅಚ್ಚದಿಪ್ಪನಗ ಬಯ್ಯದ ಪೊರ್ ತಿಕ್ಕಣದಂಡ ಬಾರಿ ಪೊರ್ಲು ನಾಡುಲೆ ಬಯ್ಯದ 5 ಗಂಟೆ ದುಲಾಯಿನಿಗಳ ನಾಡಿಯರಂದಂಡ ಎಡ್ಡಂಡು ಬಯ್ಯದ ಪೊರ್ತುಡು ಅತಿಥಿ ಗಣ್ಯರು ಬರ್ಪುಣ ಚಿತ್ರ ಪೊರ್ತುಡು ವೇದಿಕೆಡು ನಮ್ಮ ಕೊರ್ಪುಣ ಚಿತ್ರ ಬಲ್ಲಿದ ಕಾಯಿನ್ ಕಂಡಡೆ ಉಂಡು ಕಲ್ಲು ದಾಡಿಟಂತೂ ಇಜ್ಜಿ ತೋಡುಡಂತೂ ಕಡಖಂಡಿತವಾದ ಇಜ್ಜಿ ತೋಡುಡು ನಾಡುಡು ಇಜ್ಜಿ ಕಂಡಡೆ ಉಂಡು ಹಲೋ ಓ ಹಿಮ್ಮುಖ ಓಟೋಡು ಜನ ಜಾಸ್ತಿ ಇತ್ತು ಮೂಜಿ ಸತಿ ಬಿಡ್ರು ಉಂಡು ಐಸಬಾ ಫಸ್ಟ್ ಸೆಕೆಂಡ್ ಥರ್ಡ್ ಜೋಕುಲೆ ಅವಳು ನಮ್ಮ ಜೋಕುಲು ಕಂಡಡುಲ್ಲ ನಿಖಲ ಪೂರ ಎಡಭಾಗಗೂ ಬರಡು ಪಡೆದು ನಿಖಲಕ್ಕೆ ಏನೊಂದಿಲ್ಲ ನಮ್ಮ ಫಸ್ಟ್ ಸೆಕೆಂಡ್ ಮಾತ್ರ ಬೆಜ್ಜಿಕೈತೆ ಮೂಜಿ ರೌಂಡ್ ಇತ್ತು ನಡೆದ ಫಸ್ಟ್ ಸೆಕೆಂಡ್ ಆಜಿ ಜನ ಬಿಡ್ರು ಆಪುಂಡು ಅವಕ್ಕೆಲ್ಲ ಭಾಗವಹಿಸೋನಾಗ್ಲಿತ್ತಿಂದ ನಮ್ಮ ಜವಾನಿಯರು ಪುರ ಸೇರುಳಿ ಈಗ ಕಣ್ಣು ಕುಂಟು ಕಡ್ದು ಕೈಟೊಂಜಿ ಕೋಲು ಕೊಡ್ದು ಎದುರುತನ ಕಾರಣ ತರಪಳಿಂದ ಕಳ ಬಿಡುವೇರಿ ಅರೆ ಹೆಲ್ಮೆಟ್ ಇಲ್ಲ ಸೈನ್ ಮಲ್ತೀರಾ ಅಂದೆ ಬರಿಕೊತ್ತಲೆ ಅಲ ಬಿಡಿಯರೆ ನಟ್ಟು ಬೂರ್ನು ಮೂಜಿ ಬೂರ್ನು ಹಲ್ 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 ಅವಿನಾಶ್ ಸರ್ನಯ್ಯರು ಎದುರು ಬಂದಾಗ ಒಂದು ಪೀರ ಬಲ್ದಿರವು ಅಂಚದಿ ಪ್ರಗ ಬಾರಿ ಕರೆಕ್ಟ್ ಪಿರತಿರ್ಗಾರಜಿ ಕಂಬ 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 ಅವಿನಾಶ್ ಓ ದೇವರ ಪ್ರಥಮ ಅಲ್ಪ ಇತ್ತನಕ್ಲ ಪನೋಡು ಯಾವ ನನ್ನ ಬಲ್ಲ ಮಂಡೆ ತಾಗುದು ಇತ್ತೆ ತೀರ್ಪುಗಾರನಕ್ಲನ್ನ ಬಲ್ಲ ಪತ್ತುನಕ್ಲ ಪನೋಡು ಪಾಪ ಆರ್ನೈತ ಮಂಡೆ ರಡ್ಡು ಬಾಗಾತು ಸದ್ದು ದ್ವಿತೀಯ ಅವಿನಾಶ್ ಪ್ರಥಮ ಪೋಲಾಡಿಗೆ ಪಿರ ಪ್ರಥಮ ದ್ವಿತೀಯ ಆಯ್ದಕ್ಲು ನಮ್ಮ ಆ ಕರೆಕ್ಕು ಪೋಡು ಪಡೆದ ನಿಖಿಲ ವಿರತಿ ಮತ್ತೋದಿಲ್ಲ ಎರಡನೇ ರೌಂಡ್ ಬಿಡುಪಲ ಚಿತ್ರ ಪಡ್ತು ದಯಬಲ್ತದ ನಿಖಿಲಲ್ಪ ಕಂಡುಡು ಇತ್ತನಕ್ಲು ಬರಿಕ ಬಲೆ ಬತ್ತಿರ ಚಿತ್ರ ಮಾತರಿಗಳ ಉಣಸದ ವ್ಯವಸ್ಥೆ ಉಂಡು ಅಂಚದಿ ಪ್ರಗ ಉಣಸ ಬಲ್ತದ ಸಕ್ಕರ ಬಲ್ಪಡ ಪಡೆದ ನಿಖಿಲ ವಿನತಿ ಮತ್ತೋದಿಲ್ಲ ಬಂಜಿದ ಬಡವು ಮಾತಾಡಲ್ಲ ಫೌಲು ಬರಡು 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 ಫೌಲ್ ಫೌಲು ಇರ್ ಫೌಲ್ ಅಣ್ಣ ರೆಜಿ ಬೇರೆ ಬೇರೆ ರೆಜಿ
ಉಡಸಿ ಬಿಲ್ಪರ ಬಾತಿರೆಗಲ ನವ ನೀರು ಕೊಡ್ತಾ ಆತಂದೆ ತಿರ್ಗರೆಜ್ಜಿ ಜತೆ ಪ್ರಗರಿಗಳ ಬಾತಿರಲ್ಲ ಉಣಸಿ ಬಿಲ್ಪರ ಲಕ್ಕೊಡ ಬಿಡತಿ ಬತ್ತದಲ್ಲ ಪ್ರಥಮ ಪ್ರಕಾಶ್ ದ್ವಿತೀಯ ಪ್ರಥಮ ದ್ವಿತೀಯ ಆಯ್ನಕಲ ಕೊಡಂಜಿ ರೌಂಡ್ ಪಾರ ಉಂಡು ನನ್ನ ಹಲೋ ಓ ಅಲ್ಪ ಬಲಿಪುನಾಗ ಅಗ್ಲೊಂಜಿ ಗಮ್ಮದಿ ಬಡೆ ಓವೇ ಕಾರಣ ತಿರ್ಗಜ್ಜಿ ಸುತ್ತು ಇಜ್ಜಿ ಡೈರೆಕ್ಟ್ ಪಿರ ಪಿರಾನೆ ಬರಡು ಪಿರ ತಿರುಗದ ಬಲ್ತೊಂದು ಬರ್ರಜ್ಜಿ ಅಂಚದೆ ಪ್ರಗಡಿಕಲ್ ಸಾಕಾರ ಬಲ್ಪಡ ಬಡದಡಿಕಲ್ ಹಾಕೇನೋದಿಲ್ಲ ಬಲ್ತೊಂದು ಬರ್ಪನ ಚಿತ್ರ ಪರ್ತುಡು ಅಲ್ಲ ಬಿಡಿಯರು ಪಿರ ತಿರುಗೊಂದು ಬರ್ರಜ್ಜಿ ಜರ್ಸಿ ನಂಬರ್ 7 ಒಂಜಿ ಬೂರ್ಲು ಪ್ರಥಮ ನಿಶಾಂತ್ ಅಂಡ್ ಪ್ರಜ್ವಲ್ ಯಾನ ಮೂಲ ಸುಬಕರಣ ಪಲ್ಲೆ ಬರ್ಸ ಬರ್ಪರ ಹಿಡಿದಾದ್ರೆ ಎರಡು ಒಂಜಿ ಕಾರ್ಡ್ಲೆಸ್ ಉಂಡು ಐಕ್ ಒಂಚೂರು ತೊಟ್ಟೆ ಹತ್ತನಲ್ಲ ಕೊಡೆ ಅಂಡಲ್ಲ ಪಾಡು ಪತ್ತ ನೋಡಿರು ಬಾರಿ ಸೋಕು ಪ್ಯಾಕ್ ಮಲ್ದೇರಿ ತೊಟ್ಟೆ ಪೂರ ಬಾರ್ದು ಚಂಡಿ ಒಂಜಿ ಮಲ್ಪೊರ್ಚಿ ಪ್ಯಾಕ್ ಯಾಪ್ಜಿಗೆ ಒಂಜಿ ಕೊಡೆ ಕೊಡ್ದು ಸಾಕಾರ ಬಲ್ಪಡ ಪಡದ್ರೆ ಕೆಲ ವಿರತಿ ಬತ್ತದಲ್ಲ ಅರೆ ಒಂಜಿ ಕೊಡೆ ಕೊಡ್ದು ಸಾಕಾರ ಬಲ್ಪಲೆ ಆಂಡ ಫಸ್ಟ್ ಸೆಕೆಂಡ್ ಆಯ್ನಕ್ಲು ಪೋಲೆಡಿ ಬಲೆ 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 ಫಸ್ಟ್ ಸೆಕೆಂಡ್ ಆಯ್ನಕ್ಲು ಬಲೆನ ಹಿಮ್ಮುಖ ಓಟ ಸ್ಪರ್ಧೆ ಪುರುಷರ ವಿಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಭಾಗವಹಿಸುವ ಚಂದ್ರ ಪ್ರಥಮ ದ್ವಿತೀಯ ಆಯ್ನಕ್ಲು ಆಯ್ನತ ಬೇಗ ಕರೆಕಬೋರ್ಡ್ ಮಾಡಿದ್ರೆ ಕೆಲ ವಿನಂತಿ ಬತ್ತದಲ್ಲ ಫೈನಲ್ ರೌಂಡ್ ಮಲ್ಪಲ ಚಂದ್ರ ಬರ್ತು ಆಂಡ ಪ್ರಥಮ ದ್ವಿತೀಯದಾಗಲಿ ಬೋಲ್ ರಡೆ ಜಾನಿಪ್ನ ಮೂಜೆ ಜಾನಿಪ್ನಲ್ಪ ಶ್ರವಣನ ಓ ಶ್ರವಣನ ಅಲ್ಲೇ ಲೆಫ್ಟ್ ಬೇರೆ ಓಟ ಆಯಿ ಬೆಟ್ಟಿಗೆ ಮಲ್ಲಾಕ್ಲಿಗ್ಲ ಅಡ್ಡ ಕಂಬ ಸ್ಪರ್ಧೆಗೆ ಪಾಲ್ಪಡೆಯುಳಿ ಒಂಚಿ ಕಡೆಟ್ ಬಾರಿ ಪೊರ್ಲದ ಹಿಮ್ಮುಖ ಓಟ ಸ್ಪರ್ಧೆ ಆನಂದಲ್ಲ ಕುಡುಂಜಿ ಕಡೆಟ್ ನಮ್ಮನ ಮಹಿಳೆಯರ ವಿಭಾಗದ ಸ್ಪರ್ಧೆ ಆರಂಭ ಆತಂಡು ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಮಡಕೆ ನೀರು ಫುಲ್ ಆತಂಡು ಮಡಕೆಡು ಕಾಲಿ ಮುಟ್ಟಿಯಾರ ದರಿಯುಂಡು ನಾನು ವಿಸಿಲ್ ಪಾಡಿ ಬೊಕ್ಕ ದಯ ಬಲ್ತದ ರೇಖಲು ಒಂಜಿ ಬೂರುಂಡು ಪುರುಷರ ವಿಭಾಗದ ಹಿಮ್ಮುಖ ಓಟ ಸ್ಪರ್ಧೆ ಫೈನಲ್ ಸ್ಪರ್ಧೆ ದಾದಲವಡ ಐಟು ವರಿ ಪಿರ ತಿರುಗದ ಬೈದೆ ಅಂಚದೆ ಪ್ರಗ ತೀರ್ಪುಗಾರನಕ್ಕಲ್ಲ ಅಲ್ಪ ತೀರ್ಮಾನ ಗೆತ್ತೊಂದು ಪಡ್ತು ಲಾಸ್ಟ್ ಮೂಮೆಂಟ್ ತಿರುಗದ ಬತ್ತಾರ ಅಣ್ಣ ಇರು ಅಂಚದಿಪ್ಪನಾಗ ಈರು ದೌಟು ತೋಚು ನಿಂಕ್ ಮಂಜೋಟಿಗೆ ಎತ್ತರ ತಿರ್ಗಾರಿ ಅಂದ ಅಂದ ಫೈನಲ್ ಅಲ್ಪ ತಿಗಿರ್ತಿ ಅಲ್ಪ ಯಾರಲ್ವ ಪ್ರಥಮ ದಿದ್ಯ ಬನ್ಲೆ ವಿಭಾಗದ ಸ್ಪರ್ಧೆಗೆ ಭಾಗವಹಿಸೋದಕ್ಕೆ ಸುದರ್ಶನ್ ಯಾರು ಪ್ರಥಮ ಯಾರು ಮೂಲ ಏನಿಲ್ಲ ಮೂಲ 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 ಈ ಸೈಡ್ ಅವಳು ಲೈವ್ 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 ದಲ್ಪ ಧೀರಾಜ್ ಪ್ರಥಮ ಪ್ರಖ್ಯಾತ್ ದ್ವಿತೀಯ ಧೀರಜ್ ಜವಾನಿಯರ ಅಡ್ಡ ಕಂಬ ಸ್ಪರ್ಧೆ ಬೋರ್ಡು ಅಡ್ಡ ಕಂಬ ಸ್ಪರ್ಧೆಗೆ ಮಲ್ಲಕ್ಲೆಗೆ ಪುರುಷರ ವಿಭಾಗದ ಅಡ್ಡಕೊಂಬ ಸ್ಪರ್ಧೆಗೆ ಭಾಗವಹಿಸೋರಾಗಲಿ ಇತ್ತಂದಂಡ ಐನತ ಬೇಗ ಬಲೆ ಅಡ್ಡಕೊಂಬ ಸ್ಪರ್ಧೆ ಗೊಬ್ಬುಗ ಬೆಲೆ ಬೆಲೆ ಅಂಜನೆ ಉಣಸ್ ಮಲ್ಪರ ಅಲ್ಪ ಇತ್ತೆ ಬರ್ಸ ಬತ್ತಂಡು ಅಂದಂದು ಒಂತೆ ಬರ್ಸ ಬುಡಾಡ ಅಂದೋಜುನು ಓಕೆ ಓಕೆ ದಾಯಿಗ ಬಂದಾಗ ದೇವನೀರ ಅಡ್ಡ ಕಂಬ ಸ್ಪರ್ಧೆ ಪಾಡು ಬಟ್ಟಲಡ್ ನಮ್ಮ ರೈಸ್ ಪಾಡೊಂದಿಪ್ಪೋ ಅಂಚ ಬರ್ಸ ಬತ್ತಂದಂಡ ಬಟ್ಟಲಡ್ ಫುಲ್ ಆಪುಂಡು ಜೋಕಲ ಕಲ್ಲು ತಕ್ಕೊಂಡ್ಜಿ ಮೂಲ ಲೈವ್ ಇತ್ತು ನಡೆದಾದು ಒಲ ಒಂಚಿ ಪೂರ್ಣ ನನ್ನ ಬಂಗಾಪುಂಡು పొయ్య దక్కో నొడిచి కెసరు దక్కో నొడిచి ದಯ ಬಲ್ತದಡಿಗಳ ಜಾಗ್ರತೆ ಮಲ್ಪಲೆ ಕಣ್ಣಿಗೆ ಬೋರ್ ನೊಂಚದ್ರ ಕೆಸರು ಅಂಚದಿಪ್ಪರಾಗ ನಮ್ಮ ತೂಪು ನೊಂಚದ್ರ ಕಣ್ಣು ಅಂಚದಿಪ್ಪರಾಗ ದಯ ಮಲ್ತದ ನಿಖಲ ಕೆಸರು ದಕ್ಕೊಂಡ್ರ ಬಲ್ಲಿ ಪಂಡದ ನಿಖಲ ವಿನಂತಿ ಬಂದದಲ್ಲ ಡಿಜೆ ಪಾಡ್ಲಿ சரியில்லை
ಪಲ್ಲೆ ಮಾವ ಬಂದರು ಯಾರು ಹಲೋ ನನ್ನ ಸುರ್ಮನ್ಪುಗ ಗೇಮ್ ಇತ್ತೆ ಜವಾನಿಯರಿಗೆ ಗೂಂಟ ಸುತ್ತುವ ಓಟ ಉಂಡು ನಡಪುಂಡು ಇದನ್ನು ಶೇಖರ ಮಾಸ್ಲ ಬಾಲಕೃಷ್ಣರ್ಲಾಲ್ ನಡಪ ಒಂದು ವಿನಂತಿ ಬಂದವಲ್ಲ ದಾಯಿಕ ಪಂಡ ಗೂಟ ಸ್ಪರ್ಧೆ ಉನ್ನಸ್ಸರ್ದು ದುಂಬು ಮಲ್ಪಡು ದೇನ ಬೊಕ್ಕ ಬಲಿಪರ ಅಂದೆ ಆಹಾ ಬಂಜಿಡಿತ್ತು ನಾವು ಸುತ್ತ ತಿರುಗನಾಗ ಬಂಜಿಡಿತ್ತು ನಾವು ಪೂರ ತಿರುಗು ಪೂರ ಜವಾನಿಯರು ಅಂಚನೆ ಗೂಟ ಸುತ್ತು ಸ್ಪರ್ಧೆ ಐನತ್ತು ಬೇಗ ಗೂಟ ಸ್ಪರ್ಧೆಗಳಿಗೆ ಭಾಗವಹಿಸೋದಾಗಲಿ ಪುರುಷರ ವಿಭಾಗದ ಗೂಟ ಸ್ಪರ್ಧೆಗೆ ಆದಷ್ಟು ಬೇಗ ಬನ್ನಿ ಗೂಟ ಸ್ಪರ್ಧೆ ಆರಂಭ ಮಾಡೋಣ ಅಂಚನೆ ಉಣಸಬಲ್ಪರ ಬಾಕಿತ್ತನಕ್ಕೆಲ್ಲ ಉಣಸಬಲ್ಪಡ ಪಡೆದು ನಿಕಳ ವಿರತಿ ಬತ್ತದಿಲ್ಲ ಮಾತೆರೆಗಳ ಉಣಸದ ವ್ಯವಸ್ಥೆ ಉಂಟು ಒಂದೊಂದು ಕೈക്ക് ಒಂದೊಂದು ಗೂಂಟ ಕೊರ್ಪ ಆ ಗೂಂಟವನ್ನು ನಡುಟು ತೀದು ಮಂಡೆನ ಆ ಗೂಂಟದ ಮಿತ್ತು ತೀದು ಮೂಜಿ ಸುತ್ತು ತಿರ್ಗದು ಬಲಿತೊಂದು ಇಡೆಗೆ ಬತ್ತ ಮುಟ್ಟೋಡು ಏರು ಫಸ್ಟ್ ಮುಟ್ಟು ಬೇರೆ ಪ್ರಥಮ ಅಂಚ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸುಬಕರಣ ಮೂಜಿ ಸುತ್ತು ಬಜ್ಜಿ ಕಡಿಮೆ ಮಾಡವು ಏನು ವರ್ಮ ಸುತ್ತು ಸುತ್ತು ಮೂಜಿ ಸುತ್ತುಡು ಆರಾಮ್ಸೆ ಬರ್ಪೇರು ನಮಕ್ಕೆ ಇಡೀ ಕಂಡೋಡು ಬೋರ್ಡ್ ಹಾಕಲು ಒಂಜಿ 15 ಸುತ್ತಂಡಲ ಬೋರ್ಡು ಓಕೆ ಮೂಜಿ ಸುತ್ತು ನಮ್ಮನ ಆಯೋಜಕರ ದಾದ ಪನೊಂದುಲ್ಲೇರು ಪಂಡ 15 ಬೊರ್ಚಿ 10 ಬೊರ್ಚಿ ಇರುವ ಸುತ್ತುದಿಲೆ ಫಸ್ಟ್ ರೌಂಡ್ ಇರುವ ಸುತ್ತುದಿಲೆ ಲೆಕ್ಕ ಮಾಲ್ಪರ ಬಾರಿ ಬಂಗಾಪುಂಡು ಅವು ಅಕ್ಲ ಲೆಕ್ಕ ಮಂತ ನಾನು ಒರಿ ಕೌಂಟ್ ಮನ್ ಪರ ನಾನು ಅಕ್ಲಕ್ಲ ಪಿರದಕ್ಲ ಪಲೆ ಮಾತಾಡಲ್ಲ ಜವಾನಿರು ಶೇಖರ ಮಾಸ್ಟರ್ ಅಂಜನೆ ಬಾಲಕೃಷ್ಣ ಸರ್ ನಿಕ್ಲೊಂದು ಕೊಡೆ ಬತ್ತೊಂದು ಬರ್ಪನೆ ಡೇಡಿ 10 ಬೇಗ ಅಪ್ಪನ 15 ಓಕೆ ಓಕೆ 15 ಓಕೆ ಓಕೆ 15 ಸುತ್ತು ಪಲೆ ಜವಾನಿರು ಉಂತೇಡಿಗೆ ಮಡಕೆ ಒಡೆಯುವಂತ ಸ್ಪರ್ಧೆ ದಾದಾಂಡು ದಾದ ಪಂಡ ಮಡಕೆ ಒಡೆಯಣ್ಣ ನಂಡ ನಮಕ್ ಖಾಲಿ ಟ್ರೋಫಿ ತಿಕ್ಕೊಂಡು ನಿಧಿ ನಾಡು ನಂಡ ಬೊಲ್ಲಿ ತಿಕ್ಕೊಂಡು ಅಂಚದಿಪ್ಪನಕ ಬೊಲ್ಲಿ ನಾಡು ರವಿ ದಾಡಿಯರು ಅಗ್ಲೇ ಬಡಾಂಡ ಪುಂಜನಗಲ್ ಸೀದಾ ಉಣಾಸಕ್ಕೆ ಹೋಯಿರು ಎರಡು ಉಣಸ್ ಮಂತ ನಾಡು ಜವಾನಿರು ಪುರುಷರ ವಿಭಾಗದ ಗೂಟ ಸ್ಪರ್ಧೆಗೆ ಭಾಗವಹಿಸುವವರು ಆದಷ್ಟು ಬೇಗ ಬನ್ನಿ ಜಿಲ್ಲಾ ಮಟ್ಟದ ಹಗ್ಗಜಗ್ಗಟಗಾಗಿ ಹೆಸರು ನೋಂದಣಿ ಮಾಡುವಂತ ಆಟಗಾರರು ಇದ್ರೆ ಆದಷ್ಟು ಬೇಗ ಹೆಸರನ್ನ ನೋಂದಣಿ ಮಾಡಿಕೊಳ್ಬೇಕು ಸರಿಸುಮಾರು ನಾವು 2 ಗಂಟೆಗೆ ನಾವು ಲಾಟ್ಸ್ ಹಾಕಲಿದ್ದೀವಿ ದಯವಿಟ್ಟು ಗಮನಿಸ್ಕೊಳ್ಳಿ 2 ಗಂಟೆಗೆ ನಮ್ಮ ಲಾಟ್ಸ್ ಪಾಡುವ ಅಚ್ಚದಿ ಪ್ರಗ ಭಾಗವಹಿಸೋರಾಗ್ಲಿ ತಂದಣ್ಣ ಆಯ್ನತ ಬೇಗ ಪುದರ್ ಕುರ್ದು ಸಾಕಾರ ಬಲ್ಬಲ್ ಮಾಡೋದರಿಗೆಲ್ಲ ವಿನಂತಿ ಬತ್ತದಿಲ್ಲ ಗೂಟ ಸ್ಪರ್ಧೆಗೆ ಭಾಗವಹಿಸೋರಾಗ್ಲ ಆಯ್ನತ ಬೇಗ ಬಲೆ ಗೂಟ ಸ್ಪರ್ಧೆಗೆ ಭಾಗವಹಿಸೋರಾಗ್ಲ ಆಯ್ನತ ಬೇಗ ಪೊಲೆ ಸದಸ್ಯರು ಇರೋರಾಡೆ ಪೋಡು ಬಚ್ಚರಂಚಿದರ ಮಾತ ಬಿಂಡರೆಗಳ ಇಡೀ ಉಣಸದ ವ್ಯವಸ್ಥೆ ಉಂಟು ನಿಖಿಲಿಗೆ ಏತು ಬೋರ್ಡ ಆತೆ ಉಣಸ ಪಾಡಲ್ನೆ ದಕ್ಕೊರ್ಚಿ ಏತು ಬೋರ್ಡು ಆತ ಮಾತ್ರ ಪಾಡದ ಉಣಸ ಬಲಬಲೆ ಪಡದರಿಗಳ ವಿನತಿ ಮತ್ತೊಂದುಲ್ಲ ಒಂಚು ಬೇಳೆ ನಿಖಿಲಿಗೆ ಇತ್ತೆ ಉಣಸ ಮಂತದ ಒರಡಿ ದಂಡ ಬೊಕ್ಕ ಕುಡರ ಉಣಸ ಮಲ್ಪೊಲಿ ಬಡ ಆಣದಂಡ ಉಣಸ ಬಲ್ತಿರ ಚಿತ್ರ ತಟ್ಟೆರು ಡಿಕ್ಲೆ ದೆಕ್ಕದ ಸಾಕಾರ ಬಲ್ಪಡ ಪಡದ ನಿಗಳ ವಿರತಿ ಮತ್ತೊಂದಿಲ್ಲ ಬಟ್ಟಲ್ ಮಾತ್ರ ಲಾಯ್ಕ್ ದೆಕ್ಕಲೆ ಗೂಟ ಸ್ಪರ್ಧೆಗೆ ಭಾಗವಹಿಸೋರಾಗ್ಲಿತ್ತರ ದಂಡ ಐನತ್ತು ಬೇಗ ಗೂಟ ಸ್ಪರ್ಧೆಗೆ ಬೋರ್ಡ್ ಪಡೆದ ನಿಗಳ ವಿರತಿ ಮತ್ತೊಂದಿಲ್ಲ ಗೂಟ ಸ್ಪರ್ಧೆ ಭಾಗವಹಿಸೋರಾಗ್ಲ ಪುರುಷರ ವಿಭಾಗದ ಗೂಟ ಸ್ಪರ್ಧೆ ಮಹಮಯ್ ಸ್ಪೋರ್ಟ್ಸ್ ಕ್ಲಬ್ ರಿಜಿಸ್ಟರ್ ಬೆಂಡಗೋಳಿ
ಸುಲ್ಕೆರೆ ಹಾಗೂ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಟ್ರಸ್ಟ್ ಇವರ ನಾರವಿ ವಲಯ ಸುಲ್ಕೆರೆ ಒಕ್ಕೂಟ ಇದರ ಆಶ್ರಯದಲ್ಲಿ ನಡೆದಿರಕಂತ ಕೆಸರಡು ಒಂಜಿ ದಿನ ಒಂದೇ ಬರ್ಪಿನ ಚಿತ್ರ ತಾರೀಕು 17ನೇ ತಾರೀಕು ದಾನಿ ಬರ್ಪಿನ ಐತಾರ ದಾನಿ ಬೊಲ್ಪಗು ಸರಿ ಸುಮಾರು 9 ಗಂಟೆಗೆ ನಮ್ಮ ಬಂಡರಿಗೋಳಿ ಕಂಡಡು ನಡಪನ ಚಿತ್ರ ಪಡ್ತು ಮಹಾಮಾಯ್ ಸ್ಪೋರ್ಟ್ಸ್ ಕ್ಲಬ್ ರಿಜಿಸ್ಟರ್ ಸುಲ್ಕೆರೆ ಕೆಸರಡು ಒಂಜಿ ದಿನ ಒಂದೇ ಬರ್ಪಿನ ಚಿತ್ರ ತಾರೀಕು 17ನೇ ತಾರೀಕು ದಾನಿ ಓ ಗೂಟ ಸ್ಪರ್ಧೆಗೆ ಭಾಗವಹಿಸೋಕ್ಲಿತ್ತು ನನ್ನ ಐನತ ಬೇಗ ಬಲ್ಲೆ ನಮ್ಮ ಮೂಲ ತೀರ್ಪುಗಾರ ನಗಲು ಬೋಡತ 2 ಜನ ತೀರ್ಪುಗಾರ ನಗಲು ಬೋಡು ಬಲ್ಲು ಬತ್ತೋಡು ಮೂಲ 2 ಜನ ತೀರ್ಪುಗಾರ ನಗಲು ಬಲ್ಲು ಬತ್ತೋಡತ ಫಸ್ಟ್ ಸೆಕೆಂಡ್ ಪೆಜ್ಜೋಡು ಅದೇ ಫಸ್ಟ್ ಸೆಕೆಂಡ್ ಥರ್ಡ್ 2 ರೌಂಡಾ ಓಕೆ 2 ರೌಂಡ್ ಆವಡು ನನ್ನ ಫಸ್ಟ್ ಸೆಕೆಂಡ್ ಪೆಜ್ಜೋಡು ಥರ್ಡ್ ಪೆಜ್ಜೋಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಗುಟ್ಟ ಸ್ಪರ್ಧೆಗೆ ಭಾಗವಹಿಸುವ ನಿಜರ ಪುರುಷರ ವಿಭಾಗದ ಸ್ಪರ್ಧೆ ಆರಂಭ ಕ್ಷಣಗಣನೆ ಆಗ್ತಾ ಇದೆ ನಿಖಿಲ್ ಮೂಜಿ ಜನ ನೆನಪಿಚ್ಚುಡವೆ ತೀರ್ಪುಗಾರ ನಗಲು ಎಸ್ ಐ ರೆಡಿ ನಾವು ರೆಡಿ ರೆಡ್ಡಿಗೆನಾ ಓಕೆ ಪುರುಷರನ ವಿಭಾಗದ ಗೂಟ ಸ್ಪರ್ಧೆ ಗರ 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 ತಿರುಗುನು ಬಕ್ಕ ಬಲ್ಬುನು 15 ಸುತ್ತು ತಿರುಗುನು ಬಕ್ಕ ಬಲ್ಬುನು ದಾದ ತೀರ್ಪುಗಾರರು ಮರಮೂಲು ಸೊಂಟಗ ಬಲ್ಲ ಕಟ್ಟದು ಅಂತದೇರಾರು ಒಂಚು ವೇಳೆ ಲೈಕ್ ಬೋರಿಯರ್ ನಾನು ನಿಮ್ಮೆಲ್ಲ ವೈತ್ ಪಡೆದು ಹೋಗ್ಯಾರ ಅದೋಜನ್ ಜೋಕುಲ ಉಣಸ್ ಮಲ್ಪರ ಬಲೆ ಬಡ ಆಪಣ ನನ್ನ ಉಣಸ್ ಮಲ್ಪರ ಬಲೆ ಪಂದ್ಯ ಆರಂಭಗೊಳ್ಳುತ್ತಾ ಇದೆ ಕ್ಷಣಗಣನೆಯ ಆರಂಭ ಗಿರಿ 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 ತಿರುಗುವಂತ ಸ್ಪರ್ಧಾ ನೆಟ್ಟಿದೆ ಫಸ್ಟ್ ಸೆಕೆಂಡ್ ಪೇಜ್ ನನ್ನ ಕುಡೊಂಜಿ ರೌಂಡ್ ಉಂಡದೆ ಕುಡೊಂಜಿ ರೌಂಡ್ ಇಪ್ಪ ನಡೆದಾದ್ರೆ ನಿಖಿಲ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ನಮ್ಮ ಫೈನಲ್ ಬೊಕ್ಕ ಮಲ್ಪಬ ಒಂಚದಿ ಪುನಃ ಫಸ್ಟ್ ಸೆಕೆಂಡ್ ಆಯ್ನಾಕಲ್ ನಿಖಿಲ್ ಅಲ್ಪ ಒಂತೋಡು ಮಾಡಿದ್ರೆ ನಿಖಿಲ್ ವಿನಂತಿ ಮಾತೊಂದಿಲ್ಲ ಎಸ್ ಆರಂಭ ಕ್ಷಣಗಣನೆ ಕರೆಗೊಳ್ಳುತ್ತಾ ಇದೆ ಪಂದ್ಯ ಆರಂಭದೊಡನೆ ಗೂಟ ಸ್ಪರ್ಧೆ ಆರಂಭ ಓ ಪಲ್ಲೆ ಸುಭಕರಣ ഞാൻ സറിയുണ്ട് അന്തു പിന്നെ മുല്ലേ ಮತ್ತೆ ಪಂದ್ಯ ಆರಂಭಗೊಳ್ಳುತ್ತಾ ಇದೆ ಗೂಟ ಸುತ್ತು ಆರಂಭದೊಡನೆ ಗೂಟ ಮಗರ ಬಲ್ಲಿ ಗೂಟ ಸರ್ತ ಒಂದು ತಿರುಗೋಡ್ನಿಗ್ಲು ಹೌದಾದ ಗೂಟ ಮಗರ್ನು ಗೂಟ ಸರ್ತ ಬತ್ತ ಆನ್ ಐ ಸಾಬಾ ಪುದರ್ ಬಲ್ಲಣ್ಣ ಪ್ರಥಮ
ಪ್ರಥಮ ದ್ವಿತೀಯ ಆಯ್ನಕ್ಕಲು ಕೊಡೊಂಜಿ ರೌಂಡ್ ಬಿಡರೋಲ್ಲ ನಮ್ಮ ಮೂಜನೇ ರೌಂಡ್ ಬಿಡ್ದು ಆಯ್ ಬೋಕ ಪ್ರಥಮ ದ್ವಿತೀಯ ನಿಖಲ್ ಫೈನಲ್ ರೌಂಡ್ ಅಡೆ ಪೋಡ್ಬೇಕ ನನಂಜಿ ರೌಂಡ್ ಉಂಡಾ ಓಕೆ ಮೂರನೇ ಸುತ್ತಿನ ಆರಂಭ ಮೂರನೇ ಸುತ್ತದ ಆರಂಭ ಪುದರ್ ಕುರುಪಡಗಲೈತಂಡ ಪುರುಷರನ ವಿಭಾಗದ ಹಗ್ಗ ಜಗ್ಗಡ್ಡಗ ಪುದರ್ ಕುರುಪಡಗಲೈತಂಡ ಐನತ್ತು ಬೇಗ ಪುದರ್ ಕೊಡದರಿಗಳ ಸಹಕಾರ ಬಲ್ಪಡಪಡದಕ್ಕೆ ಇರೋದಿಲ್ಲ ಸರಿಸುಮಾರು ಸಮಯದ ಅವಧಿ 1.5 ಗಂಟೆ ಆಗೋದು ಬರ್ತದೆ ನನ್ನ 3 ಗಂಟೆಗೆ ನಮ್ಮ ಪಂದ್ಯ ಆರಂಭ ಮಲ್ಪರಲ್ಲ ಭತ್ರಚಿತ್ರ ಮಾತ್ರೆಗಳ ಉಡಿಸಿದ ವ್ಯವಸ್ಥೆ ಎಲ್ಲ ಉಂಟು ಆಹಾ ಊಟ ಸ್ಪರ್ಧೆ ತೃತೀಯ ರೌಂಡಿನಲ್ಲಿ ಊಟ ಸ್ಪರ್ಧೆ ಆರಂಭಗೊಳ್ಳುತ್ತಾ ತಿರುಗುವಂತ ಊಟ ಸ್ಪರ್ಧೆ ಅಪ್ಪದೇವರೇ ದಾದಲಾವಡಿ ಯಾನುವರಿ ಯಾನು ಎಣ್ಣೆ ಅಲ್ಪರೆಡ್ಡು ಗೂಟ ಪಾಡ್ದ ನಮ್ಮ ತಾ ಬಂಡ ಕಂಕರೆ ಪಾಡ್ದಿತ್ತ ಐನೆ ಪತ ಹತ್ತಿರಂದಲೆ ಕಬಡ್ಡಿ ಆಂಡ ರೌಂಡ್ ಆಂಡ ಫೈನಲ್ ಫಸ್ಟ್ ಸೆಕೆಂಡ್ ఆయన అట్లా పోలే ಶಿವಯೋಗ ಫ್ರೆಂಡ್ಸ್ ಅಟ್ಟಡೆ ಬತ್ತಿರ 2025 ಕೆಸರದ ಗೊಬ್ಬು ಬಾರಿ ಪರ್ಲದ ಕ್ರೀಡಾಕೂಟದ ನಮ್ಮ ಮಾತೆಲ್ಲ ಪಾಲುಗಾಲು ಚಿತ್ರ ಪೊರ್ತೋಡುಲ್ಲ ಅಂಚದಿಪರಾಗ ಬತ್ತಿರ ಚಿತ್ರ ಮಾತೆರೆಗೆಲ್ಲ ಉಣಸದ ವ್ಯವಸ್ಥೆ ಉಂಡು 5 ಬೊಕ್ಕ ಕೆಸರಡು ಗೊಬ್ಬದು ಭಿನ್ನ ಐನಕ್ಲೆಗೆ ಇನಾಮಲ ಬಾರಿ ಪರ್ಲದ ಇನಾಮಲ ಉಂಡು ಬಯ್ಯದ ಪರ್ತಗು ಬದ್ಯರದ ಪರ್ತಗು ನಮ್ಮ ಹಗ್ಗ ಜಗ್ಗಾಟ ಆರಂಭ ಮಲ್ಪರಲ್ಲ ಸರಿಸುಮಾರು 3 ಗಂಟೆದ ಪೊರ್ತಗು ನಮ್ಮ ಹಗ್ಗ ಜಗ್ಗಾಟ ಆರಂಭ ಮಲ್ತಂದಂಡ ಬಯ್ಯದ ಪೊರ್ತು 5 ಗಂಟೆ ನಮ್ಮ ಸಭಾ ಕಾರ್ಯಕ್ರಮದ ಲೇಸಿಡ್ ವಾಲಿಬಾಲ್ ಉಂಡೆ ಥ್ರೋಬಾಲ್ ಉಂಡ ಇಜ್ಜಿ ವಾಲಿಬಾಲ್ ಮಾತ್ರ ಬಯ್ಯದ ಪೊರ್ತಡು ನಮ್ಮ ವಿ ವೇದಿಕೆ ನಮ್ಮ ಬಾರಿ ಮಲ್ಲ ಇನಾಮ ಬಾರಿ ಪೊರ್ಲದ ಚಿನ್ನದ ಬಣ್ಣದ ಪೊಳೆಯುವ ಅಂಚೆತ್ತಿನ ಟ್ರೋಫಿ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟಗ ನಮ್ಮ ಕೊರ್ರಲ್ಲ ಅಂಚದಿ ಪುಲಗ ಭಾಗವಹಿಸೋರಾಗ್ಲಿತ್ತಿನ ದಂಡ 50 ಬೇಗನೆಗೆ ಪುದರ್ ಕೊಡದು ಸಾಕಾರ ಬಲ್ಪಡು ಪಡೆದರಿಗೆಲ್ಲ ವಿನಂತಿ ಬತ್ತೋದಿಲ್ಲ ಐತ ಒಟ್ಟಿಗೆ ನಮ್ಮ ವಾಲಿಬಾಲ್ ಪಂದ್ಯಗೊಟ್ಟ ಆರಂಭ ಮಲ್ಪಾರಲ್ಲ ವಾಲಿಬಾಲ್ ತಂಡ ರಚನೆ ಮೌಲ್ಯ ಮಲ್ಪುನಣ ಅಂಚದೀಪನಾಗ ನಮ್ಮ ತಂಡ ರಚನೆ ಮೌಲ್ಯ ಮಲ್ಪಾರಲ್ಲ ಉನಸ್ ಆಯ್ ಪೆಟ್ಟಿಗೆ ತಂಡ ರಚನೆ ಮಲ್ಪಾರಲ್ಲ 50 ಬೇಗ ನಿಖಿಲ್ ರೆಡಿ ಔಟ್ ಮಾಡೋದು ನಿಖಿಲ ವಿನಂತಿ ಮತ್ತೊಂದಿಲ್ಲ ಹಗ್ಗ ಜಗಟ್ಟಡು ಭಾಗವಹಿಸೋ ರಚಿತರಾಗ್ಲಿ ಕೆಸರದ ಕೊಂದಲೆರಡು ನವೀನಿರ್ ಆತ ಗೂಟ ಸ್ಪರ್ಧೆ ಆಯ್ ಬೆರಿಕ್ ನಮ್ಮ ಪುರುಷರನ ವಿಭಾಗದ ಅಡ್ಡಕಂಬ ಸ್ಪರ್ಧೆಗೆ ಭಾಗವಹಿಸೋನಕ್ಕಲು ಬರಡು ಅಡ್ಡಕಂಬ ನಮ್ಮ 4 ಗಂಟೆ ತುಂಬ ಐನ ಅಡ್ಡಕಂಬ ಸ್ಪರ್ಧೆಯನ್ನು ಮುಗಿಪೋಡು ಉಂಡರ ಬರ್ಸ ಅಣ್ಣ ಅಲ್ಪ ಕೆಸರದ ಕುರ್ಚಿ ಜೋಕ್ಲ ದಯಮಲ್ತದ ನಿಗಳ್ನ ವಿನಂತಿ ಮಂತೊಂದುಲ್ಲ ತೂಪು ನಕ್ಷತ್ರ ನಮ್ಮನ ಕಣ್ಣು ಅಂಚದೀಪನಗ ನಿಗಲ ಕೆಸರ ದಕ್ಕನಗ ಒರಿಯನ ಕಣ್ಣಗ ಬೋರ್ನು ನನ್ನ ಬಕ್ಕ ತೋವರಾಬುಜಿ ಅಂಚದೀಪನಗ ಒಂತೆ ಜಾಗ್ರತೆ ಮಲ್ಪಲೆ ಕೆಸರನ ಕಡಖಂಡಿತ ಬಾದ ದಕ್ಕೊರ್ಚಿ ಕೆಸರಡು ಏತ್ತು ಮಂಡಲ ಗೊಬ್ಬುಲಿ
ಗೂಟ ಸ್ಪರ್ಧೆ ಆಯ್ಬಕ ತೀರ್ಪುಗಾರ ನಕಲು ಉಣಸಿಗೆ ಬರಡು ಬಣ್ಣದ ನಿಕ್ಕಳ ವಿನಂತಿ ಬಂತೊಂದಿಲ್ಲ. ಅಡ್ಡಕಂಬ ಸ್ಪರ್ಧೆ ಪುರುಷರ ವಿಭಾಗದ ಅಡ್ಡಕಂಬ ಸ್ಪರ್ಧೆ ಎಲ್ಲ ಆರಂಭ ಆಪುಂಡು. ಅಂಜನೆ ಅಡ್ಡಕಂಬ ಸ್ಪರ್ಧೆ ಆಯ್ಬೆಟ್ಟಿಗೆ ಒಂಜಿ ಸೈಡ್ ಅಡ್ಡಕಂಬ ಸ್ಪರ್ಧೆ ದೊಟ್ಟುಗಳ ಇಂಚಿಡೆ ಪುರುಷರ ಮಡಿಕೇರಿ ಸ್ಪರ್ಧೆ ಆಪುಂಡು. ಒಡ್ಡಲ ಒಟ್ಟಿಗೆ ಮತ್ತೊಂದು ಭಾರಿ ಲಾಯ್ಕದ ಫಿನಿಶಿಂಗ್ ಫಿಟ್ ದಾದಾ ಪ್ರಥಮ ಅತಿ ಶುಭಕರಣ್ಣ ಬಲ್ಲೆ 6 ಮಿನಿ WW ಇತ್ತರ ಮಿನಿ ಅಕ್ಷಯ್ ಪ್ರಥಮ ಅಕ್ಷಯ್ ಪ್ರಥಮ ಸೂರಜ್ ದ್ವಿತೀಯ ಸೂರಜ್ ದ್ವಿತೀಯ ನಿಕ್ಲು ವೇದಿಕೆಗೆ ಬರೋಣ ನಿಕ್ಲೆ ಗೊಂಜಿ ಈ ನಮ ಕೊರ್ರಲ್ಲ ಬಲಿ ಪ್ರಥಮ ದ್ವಿತೀಯ ಐನಕಲು ನಿಕ್ಲು ವೇದಿಕೆ ಬರೋಣ ಪಡೆದ ನಿಕ್ಲ ವಿನಂತಿ ಮತ್ತೊಂದಲ್ಲ ಆಯ್ತ ಬೆರಿಕ್ ನಮ್ಮ ಪುರುಷರನ ಈ ಭಾಗದ ಅಡ್ಡಕಂಬ ಸ್ಪರ್ಧೆಗೆ ಭಾಗವಹಿಸಲಿತ್ತಂದ ಆಯ್ನತ ಬೇಗ ಬರೋಡು ಅಂಚನೆ ತೀರ್ಪುಗಾರ ನಕಲವರ ಉಣಸಗೆ ಬರೋಡು ಪಡೆದ ನಿಕ್ಲ ವಿನಂತಿ ಮತ್ತೊಂದಲ್ಲ ಅಡ್ಡಕಂಬ ಸ್ಪರ್ಧೆದಾಗಲಿ ಲೈನ್ ಉಂಟೋಡು ಅಂಚನೆ ಮೂಲು ಒಂಜಿ ರೌಂಡ್ ಆಯ್ಬಿಟ್ಟಿಗೆ ನೆಕ್ಸ್ಟ್ಗೆ ಅಗ್ಗ ಒಂದಕ್ಕೆ ಮಡಿಕೆ ಹೋಗೋದಕ್ಕೆ ಲೈನ್ ಉಂಟುಂಡೆ ರಡ್ಡಿಲ ಒಂದೇ ಸೈಡ್ ಆ ಒಂದೇ ಪಾಡು ಅಂದಂದು ಉಣಸ ಆಯಿ ಬೊಕ್ಕ ನನ್ನ ತೀರ್ಪುಗಾರ ನಕಲ ಉಣಸ ಆಯಿ ಬೊಕ್ಕ ಒವೇ ರೀತಿದ ಕಾಪುನ ಜಿದ ಪ್ರಶ್ನೆ ಜಿ ನಮ್ಮ ಪೂರ ಕ್ರೀಡೆ ಕೊಟ್ಟಲ್ಲ ಆಯ್ನತ್ ಬೇಗ ಮುಗಿಪನ ಚಿತ್ರನ ಬೇಲೆಡ್ ಮಲ್ಪೋಡು ನಮ್ಮ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟದೊಟ್ಟಿಗೂ ನಮ್ಮ ಊರ್ದಕ್ಕೆಲ್ಲ ಹಗ್ಗ ಜಗ್ಗಾಟಕ್ಕೆ ಪಾಲ್ಪಡೆ ಉಣಾಕ್ಲಿತ್ತಂಡ ಮೂಲೆ ಟೀಮ್ ಮಲ್ಪಣ ಅಂಚನೆ ಆ ಒಂಜಿ ಟೀಮ್ ಮಲ್ತ್ರವು ಹಗ್ಗ ಜಗ್ಗಾಟಗಳ ಹಾಕಿಲೆ ವಾಲಿಬಾಲ್ಗಳ ಹಾಕಿಲೆ ಕಬಡ್ಡಿಗಳ ಹಾಕ್ಲಿ ಪ್ರತ್ಯೇಕ ಮೂಜಿ ಮೂಚದಿ ಟೀಮ್ ಮಲ್ಪರಿದ್ದಿ ಹೊರ ಟೀಮ್ ಮಲ್ತ್ರವು ಮೂಜೈಕ್ಲ ಪಾರ್ಟಿಸಿಪೇಟ್ ಮಲ್ಪೊಳಿ ದಯ ಬಲ್ತದನಿಗಳ ಸೂಚನೆ ಕೆಂಡರು ಹಗ್ಗ ಜಗ್ಗಾಟ ವಾಲಿಬಾಲ್ ಅಂಚನೆ ಕಬಡ್ಡಿಗಳ ಅವೇ ತಂಡ ನಮ್ಮ ಒಂದೇ ತಂಡನ ರಚನೆ ಮಲ್ಪರಲ್ಲ ಅಂಚದಿಪ್ಪನಾಗ ಆ ತಂಡದ 7 ಜನ ಜವಾಬ್ದಾರಿ ನಿಕ್ಕಲಾದಿಪ್ಪರು ಒಂಜು ವೇಳೆ ಆ ಪ್ಲೇಯರ್ ಇಜ್ಜಿ ಹತ್ತೊಂದಂಡ ಒರಿ ಬರ್ರ ಉಲ್ಲೆ ಪನ್ಪುನ ಜಿದ ಪ್ರಶ್ನೆ ಇಜ್ಜಿ ಒಂಜು ವೇಳೆ 5 ಜನ ಇತ್ತನ್ನ 5 ಜನ ಗೊಬ್ಬುಡಿ ಉಡಸಬಲ್ಪರ ಬಾಕಿತ್ತರಗಳು ಆಯ್ರತ್ತು ಬೇಗ ಉಡಸಬಲ್ಪಡ ಪಡೆದ ಡಿಗಳ ವಿರತಿ ಬರ್ತದಲ್ಲ ನನ್ನ ಕೆಲವೇ ಪುರ್ತರು ನಮ್ಮ ಹಗ್ಗ ಜಗ್ಗಾಟಲ ಆರಂಭ ಮಲ್ಪರಲ್ಲ 5 ಬೊಕ್ಕ ಪುರುಷರನ ವಾಲಿಬಾಲ್ ಪಂದ್ಯಗೊಟ್ಟಲ ಆರಂಭ ಮಲ್ಪರಲ್ಲ ಅಂಚನೆ ನಿಧಿ ಶೋಧನೆ ಮಲ್ಪರಲ್ಲ ಅಂಚದೆ ಪ್ರಗ ನಿಧಿ ಶೋಧನೆ ಎಲ್ಲ ನಿಗಲು ಮಾತಿರಲ್ಲ ಪಾಲ್ಗೊಳ್ಳೋಡು ನಿಧಿ ಶೋಧನೆ ಬಾರಿ ಮಲ್ಲ ನಿಧಿ ಶೋಧನೆ ಬಲ್ಲಿದ ಕಾಯಿನ್ ಇಪ್ಪು ನಿರ್ದಾದ್ರ ನಿಧಿ ಶೋಧನೆ ಕಡ ಖಂಡಿತವಾದ ಮಲ್ಪೋಡಿಗಳು ಅಂಚನೆ ಇಮ್ಮುಖ ಓಟದಕಲು ಧೀರಾಜ್ ಬುಕ್ಕ ಪ್ರಖ್ಯಾತ್ ಮಗಳ ಐನಾತ್ ಬೇಗ ವೇದಿಕೆ ದಲ್ಪ ಮಿತನಡು
ಮೂಲು ಬೇಜರ್ ಇಜ್ಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೀಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರದ ಕಂಡೊಡು ಗುಬ್ಬು ಸುರು ಬದುಕದ ಬೇನಗು ಬ್ರೇಕು ಕೊರು ಮೂಲು ಬೇಜರ್ ಇಜ್ಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬುಗ ನಮ್ಮ ಮಾತಿರ್ಲ ಕೆಸರದ ಕಂಡೊಡು ಗೊಬ್ಬು ಸುರು ಬದುಕದ ಬೇನಗು ಬ್ರೇಕು ಕೊರು ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದೈಜಿ ಬೇಜರ್ಗು ಜಾಗ ಇಜ್ಜಿ ಮೂಲೆ ಶಿವನಾಗ ಜವನರೆ ಕೂಟ ಮಲ್ಪಿನ ಕೆಸರದ ಆಟ ಊರುಲು ವಂಚಾವೋಡು ಊಟನ ರೈಸಾವೋಡು ಕೆಸರಿಡು ಗೊಬ್ಬುಗ ನಮ ಮಾತಲ ಕೆಸರದ ಕಂಡೊಡು ಗುಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂಲು ಬೇಜರು ಇಜ್ಜಿ ಮೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಇಜ್ಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೀಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರದ ಕಂಡೊಡು ಗುಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂಲು ಬೇಜರು ಇಜ್ಜಿ ಮೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ್ಮ ಮಾತಿರ್ಲ ಕೆಸರದ ಕಂಡೊಡು ಗೊಬ್ಬು ಸುರು ಬದುಕದ ಬೇನಗು ಬ್ರೇಕು ಕೊರು ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದೈಜಿ ಬೇಜರ್ಗು ಜಾಗ ಇಜ್ಜಿ ಮೂಲೆ ಶಿವನಾಗ ಜವನರೆ ಕೂಟ ಮಲ್ಪಿನ ಕೆಸರದ ಆಟ ಊರುಲು ವಂಚಾವೋಡು ಊಟನ ರೈಸಾವೋಡು ಕೆಸರಿಡು ಗೊಬ್ಬುಗ ನಮ ಮಾತಲ ಕೆಸರದ ಕಂಡೊಡು ಗುಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂಲು ಬೇಜರು ಇಜ್ಜಿ ಮೂರ ಗಂಬತ್ ಗೌಜಿ ಮಾತ ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಇಜ್ಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸ
ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬುಗ ನಮ್ಮ ಮಾತೆರ್ಲ ಕೆಸರದ ಕಂಡೊಡು ಗುಬ್ಬು ಸುರು ಬದುಕದ ಬೇನೆಗು ಬ್ರೇಕು ಕೊರು ಮೂನು ಬೇಜರು ಇಜ್ಜಿ ಮೂರ ಗಂಬತ್ತು ಗೋಜಿ ಮಾತ ಕೆಸರದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ್ಮ ಮಾತೆರ್ಲ ನಂಡ ನಿಕಲ ಪಾಲಾಪಡು ಬಯ್ಯದ ಇನಮ್ಮದ ಜೊತೆಟ್ಟು ಬಾರಿ ಬಲ್ಲ ಪನವದ ಜೊತೆಟ್ಟು ಬೊಲ್ಲಿ ಕಾಯಿನ್ ನಿಕ್ಲೆಗ ಆಪನ ಚಿತ್ರ ಪೊರ್ತು ಅಂಚದೆ ಪುರಗ ಐಲ್ಲ ನಾಡಿಯರ್ನನ್ನ ಬಾರಿ ಇಡ್ಡು ಐತ ಒಟ್ಟಿಗೆ ನಮ್ಮನ ತಾಲೂಕು ಮಟ್ಟದ ಕ್ರೀಡಾಕೂಟ ಬಯ್ಯದ ಪೊರ್ತುಗು ಹಗ್ಗ ಜಗ್ಗಾಟ ಆವರಲುಂಡು ಸರಿಸುಮಾರು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ನನ್ನ ಕೆಲವೇ ಪೊರ್ತುಡು ಆರಂಭ ಆಪನ ಚಿತ್ರ ಪೊರ್ತಲ ಉಂಡು ಅಂಚದೆ ಪುರಗ ಭಾಗವಹಿಸರೋಗ್ಲಿತ್ತಿರಂದ ಐನತ್ತು ಬೇಗ ಪುದರ್ ಕುಡಿದು ಸಾಗರ ವೆಲ್ಪಡ ಪಡೆದರಿಗಳ ವಿರತಿ ಬತ್ತೋದಿಲ್ಲ. ಶಿವಮೊಗ್ಗ ಫ್ರೆಂಡ್ಸ್ ಕುದ್ಯಾಡಿ ಮುಗುಲ್ ಅಟ್ಟಣ ಮಲ್ತಿನ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಅಂಚಿನ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಈ ಒಂಜಿ ಪೊರ್ಲುದ ಪೊರ್ತುಡು ಬಂಜಿದ ಬಡವು ತಣಿಪಣಂಚಿನ ಉಣಸ್ತ ವ್ಯವಸ್ಥೆ ಮಲ್ತುಕೊನ್ಯಾರು ಶ್ರೀಯುತ ಯೋಗೀಶ್ ಇರತೊಂಟು ಇರೆಗೆ ಉಡಲ್ ದಿಂಜಿದೆ ಸುರ್ಮ ಸಂದಾಯತ ಮಲ್ತೋನ್ವ ಇರೆಗೆ ನನಾತ್ ದಾನ ಮರ್ಪಣಂಚಿನ ಶಕ್ತಿನ ಆ ದೇವರ ಅನುಗ್ರಹ ಮಲ್ತುಕೊಂಡು ಇರೆಗೆ ಆರೋಗ್ಯ ಸುಖ ಸಂಪನ್ನ ದೇವರ ಕರುಣಿಸಾಡು ಮಾಡಿದ ಈ ಪೊರ್ತುಡು ದೇವರ ಪ್ರಾರ್ಥನೆ ಮಲ್ಪನ ಒಟ್ಟಿಗೆ ಇರೆಗೆ ಉಡಲ್ ದಿಂಜಿನ ಸುರ್ಮ ಸಂದಾಯತ ಮಲ್ತೊಂದಲ್ಲ ದಾತ ಸದಸ್ಯರ ಚಲಿಯ ಪುಟ ಚಲಿ ಅವರಜ್ಜಿ ಚಲಿ ಆಪುರ ಚಿತ್ರ ಪೊರ್ತು ಲತ್ ನದ ಬೆಚ್ಚ ಆಪುರ ಚಿತ್ರ ಪೊರ್ತು ಮಧ್ಯರದ ಪೊರ್ತು ಬೆಚ್ಚ ಆನಂದಂಡ ಕ್ರೀಡಾಕೂಟದ ನಮ್ಮ ಮಾತಿರ್ಲ ಪಾಲ್ಗೊಳ್ಳುವ ಚಿತ್ರ ಪೊರ್ತು ಬಯ್ಯದ ಪೊರ್ತು ಇನಮ ತಿಕ್ಕುನ ಚಿತ್ರ ಪೊರ್ತು ಆನಂದಂಡಲ ಕಂಡುಗು ಜಪ್ಪುರ ಚಿತ್ರ ಪೊರ್ತು ಬಲೆ ಜಪ್ಪುಗ ಐನತ್ತು ಬೇಗ ಕ್ರೀಡಾಕೂಟ ಮುಕ್ತಾಯ ಬಲ್ಪಗ. ಹಲೋ ವಾಲಿಬಾಲ್ ಗಂಜನೆ ಹಗ್ಗ ಜಗ್ಗಾಟಕ್ಕೆ ಏರ ಮಾತ ಗೊಬ್ಬರ ದೇದಿ ಇದು ಕೆಸರದ ಕಂಡು ಜಪ್ಪೋಡು ಅಂಚೆನೆ ಬೊಕ್ಕ ಪೊಂಜನಕ್ಲೆಗ್ಲ ಅಂಚೆನೆ ಆಂಜನಕ್ಲೆ ಅಪ್ಪಂಗಾಯಿ ಸ್ಪರ್ಧೆ ಉಂಡು ಈ ಮಾತ ಗೊಬ್ಬಿತ್ತು ನಡೆದದು ಸಮಯದ ಅಭಾವ ಇತ್ತು ನಡೆದದು ಕೂಡಲೇ ಮಾತೆರ್ಲ ಕಂಡೋಗು ಜಪ್ಪೋಡು ದಯ ಬಲ್ತದ ನಿಗ್ಲೆಗ ವಿಜ್ಞಾಪನೆ ಬಲ್ತದುಲ್ಲ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ವಾಲಿಬಾಲ್ ಅಂಜನೆ ಕಬಡ್ಡಿಗೆ ನಮ್ಮ ತಂಡ ರಚನೆ ಬಲ್ಪರಲ್ಲ ಐರತ್ತು ಬೇಗ ನಿಖಿಲ ಕಲಕಂಬಳಗ ಬರಡು ಪಣದ ನಿಖಿಲ ವಿನಂತಿ ಮತ್ತದಲ್ಲ ಐತ ಒಟ್ಟಿಗೆ ಮಹಿಳೆಯರ ವಿಭಾಗದ ಸ್ಪರ್ಧೆಗೆ ನಮ್ಮ ಹಗ್ಗ ಜಗ್ಗಾಟಲ ಬೊಕ್ಕ ಮಡಕೆ ಹೊಡೆಯುವ ಸ್ಪರ್ಧೆ ಉಂಡು ಅಂಜನೆ ಪ್ರಗ ನಿಖಿಲ್ಲ ಐಕ ಬತ್ತದ ಸಾಕಾರ ಬಲ್ಪಡ ಪಣದ ನಿಖಿಲ ವಿನಂತಿ ಮತ್ತದಲ್ಲ ಅಂಜನೆ ನಮ್ಮ ಇನಿತ ಈ ಕೂಟಗೂ ಉಣಸದ ವ್ಯವಸ್ಥೆ ಮಾಡ್ತಿದ್ದಾರೆ ಯೋಗೀಶ್ ಇರಂತೊಟ್ಟು ದಯದೀದು ಇರು ವೇದಿಕೆ ತಡೆ ಬರ್ತದೆ ಬರಡು ಇರಣ ವಿನಂತಿ ಮಲ್ತೊಂದಲ್ಲ ಯೋಗೀಶ್ ಇರಂತೊಟ್ಟು ಇನಿತ ಅನ್ನದಾನದ ಸೇವಾಕರ್ತರೇನ ಯೋಗೀಶ್ ಇರಂತೊಟ್ಟು ಇರು ವೇದಿಕೆ ಬರೊಂದಿರನೆ ವಿನಂತಿ ಮಲ್ತೊಂದಿಲ್ಲ ಬೇರೆಗೆ ಇನಿತ ಕೂಟದ ಗುರುಕಾರೈನ ಸೀತ ಸುಖೇಶ್ ಪೂಜಾರಿ ಇರಂತೊಟ್ಟು ಸಾಲು ಪಾಡ್ದು ಮಾನದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಿಲ್ಲ ಹೌದಾದವಿ ಲೆಂಬೆ ಗೊರಿಯ ವಾಲಿಬಾಲ್ ಅವತ್ತ ಲೆಂಬೆ ದಕ್ಕಲೆ ಕಾಂಡ ಜ್ಯೂಸ್ ಮನ್ ಪರೋಂಡ ಧ್ಯೇಯ ಬಲ್ತದ ನಡ ತಡಬಲ್ಪ ನಜ್ಜದ್ರ ಪೊರ್ತು ಬೊರ್ಚಿ ಐನತ್ತು ಬೇಗ ನಿಖಿಲ ಅಂಕಣಗು ಜಪ್ಪಡ ಪಡದ ನಿಖಿಲ ವಿನತಿ ಬತ್ತದಲ್ಲ ಪುರುಷರನ ವಾಲಿಬಾಲ್ ಬೋರ್ಡು ಇರು ವಾಲಿಬಾಲ್ ಕಟ್ಟ್ಯಾರ ನಂಡ ನಟ್ಟು ಕಟ್ಟ್ಯಾರ ನಂಡ ಬಾಲ್ ಬರ್ಪುಂಡು ಅಲ್ಪ ಕಲ್ಲದ ಮುದ್ದೆ ಲಿಂಬೆದ ಪೂಲಿ ಎಲ್ಲ ದೀತೀರ ನಾನು ಐನು ಪತ ಓಡ್ಚಿ ನಾನು ಹಲೋ ಮುಲ್ಪ ಒಂಜಿ ಕೊಡೆ ಗೊರಿಯ ಎರಡು ಅಂದ್ ಗೊತ್ತುಜಿ ಕೊಡೆ ಒಂಜಿ ಕೊಡ್ತೀರಿಗೆ ಮುಲ್ಪ ಆಯ್ತಾ ಓನರೇ ನಾ ಬೆರಿ ಬಿಡು ಒಂದಿದ್ದೀರಿ ಅಯ್ಯೋ ದೇವರೇ ಆಂಡತ್ತ ಎರಡು ಮೂಲ ಕೊಡೆ ಕೊರ್ನ್ಯ ಹೊರಬಾಲ ಕೊರ್ಲೆ ಅಣ್ಣ ಬೀರ ಕಪ್ಪು ಕಲ್ಲರ್ ತುಂಡಾತನ ಆಯ್ತಾ ಕಡೆ ಇತ್ತಿಂದು ಆಯ್ತಾ ಓನರ್ ಇರಂಗುತ್ತುಂಡೆ ಅಲೆವಲೂರಿ ಪತ್ತೊಂದು ಬೊತ್ಲೆಕೊಂಡು ಪತಾಲಿ ಇಡಿಗೆ ರಪ್ಪ ಇನ್ನೊಂದು ಕಂಪ್ಲೇಂಟ್ ಮಾಡ್ಬಾರಂಡು ದಯ ಬಲ್ತದ ನಿಖಿಲ ಕೊಡೆ ಪತ್ತ ಬೋದು ಇತ್ತಾರ ನಂಡ ದಯ ಬಲ್ತದವರ ಕೊಡೆ ಕೊರ್ಲೆ ಆಯ್ತಾ ಓನರ್ ಕಾತೊಂದುಲ್ಲೇರು ಪ್ರಣೀತ್ ಹೊರ ಪತಾಲಣ್ಣ ಕೊಡೆ ಇನ್ನ ಪೆಟ್ಟು ಮಾಡ್ಬೇರಿ ಪ್ರಣೀತ್ ಓ ಕೊಂಚ ಕೊಡೆಲ್ಲ ಬಿಡು ಪೂಜಾರ ತನಿಗ್ಲಿ ದಾದಣ್ಣ ಬಲ್ಲೆ ಕಂಬಲಗ ಜಪ್ಪಗ ಕೆಸರದ ಗೊಬ್ಬಗ ಜಪ್ಪರ ಬಲೆ ಟೀಮ್ ಮಲ್ಪಗ ತಂಡ ರಚನೆ ಮಲ್ಪಗ ನಮ್ಮ ಗೊಬ್ಬಗ ಮಧ್ಯಾಹ್ನದ ಉಣಸಂತು ಆಂಡು ಇತ್ತೇನೆ ಜಿಲ್ಲಾ ಮಟ್ಟದ ಹಗ್ಗದಗ್ಗಾಟಕ್ಕೆ ಕೆಲವು ಟೀಮ್ಗಳು ಬರ್ತದ ನಮ್ಮ ಆ ಗೊಬ್ಬು ಪ್ರಾರಂಭ ಮಲ್ಪರ ದುಂಬಾದು ನಮ್ಮ ವಲಯದ ಸೀಮಿತವಾಯಿನ ಮಾತಾ ಜವನಿಯರು ಸೇರಿದು ಹಗ್ಗದಗ್ಗಾಟಕ್ಕೆ ಅಂಚೆನೆ ವಾಲಿಬಾಲ್ಗೆ ಕಬಡ್ಡಿಗೆ ಇತ್ತೇನೆ ಕಂಡೋಗ ಜತ್ತರ ನಂಡ ಟೀಮ್ ಮಲ್ಪನೆ ತಯಾರು ಮಲ್ಪಣ ಅವೇ
ಟೀಮ್ ದಾಖಲೆ ಈ ಬಂದ್ಯಾಟ ಗೊಬ್ಬರ ಏಕೆ ಸಲ ದಯದಿ ಇದೆ ಮಾತಾಡಲ್ಲ ಏರ್ಲ ಮಿತ್ತುನ್ ತೋರ್ಚಿ ಬರ್ಸ ಪೋಪುಂಡ ಬುಡ್ಪುಣ ಬೇತ ವಿಷಯ ನಮ್ಮದ ಇನಿ ಗೇಮು ಯಶಸ್ವಿ ಅವ್ರ ನಂಡ ಮಾತೇರ್ನ ಸಹಕಾರ ಬೋಡು ಮಾತೇರ ಕಂಡೋ ಜಪ್ಲೆ ಓವೆಂಜಿ ಲೇಸ್ ಮಲ್ಪುಂದ್ರೆ ಬರ್ಸ ಬತ್ತನ ಶುಭ ಸಂಕೇತಕ್ಕೆ ಅಂಚ ಈ ಒಂಜಿ ಲೇಸಿಗೆ ಬರ್ಸ ಬೈದಂಡು ನಿಜವಾದ ಶುಭ ಸಂಕೇತ ನಮಗೊಂತೆ ಬಂಗ ಬುಡಾತೆ ಬುಂಡ ಅದೇ ಸಸ್ಯರೇ ಅಂದಪ್ಪ ಶುಭ ಲಗ್ನ ಅಂದು ಆಂಡ ಒರ್ರನೆ ಬರ್ಸ ಬತ್ತದು ಪೋಡು ಪಿರಿ ಪಿರಿ ಬರೊಂದೆ ಪರವಲ್ಲಿ ಅವಂದು ತೂಪು ನಕ್ಲೆಗ್ಲ ಬಂಗ ಗೊಬ್ಬು ನಕ್ಲೆಗ್ಲ ಬಂಗ ಖಂಡಿತವಾದಲ್ಲ ಅಂಚದಿಪ್ಪುರಗ ನನ್ನ ತಡಮಲ್ಪನ ಬುರ್ಚಿ ಬಯ್ಯದ ಪೊರ್ತು ಬಾರಿ ಪೊರ್ಲದ ಇನಾಮ ಆವರುಂಡು ಅಂಚದಿಪ್ಪುನಗ ಒಂದೇ ವೇದಿಕೆ ನಮ್ಮ ಬಾರಿ ಪೊರ್ಲದ ಟ್ರೋಫಿಲ್ಲ ಕೊರೋಲ್ಲ ಅಂಚದಿಪ್ಪುನಗ ಐನತ್ತು ಬೇಗ ನಮ್ಮ ಕಂಡಗು ಜತ್ತಂದನ್ನ ನಮ್ಮನ ಕ್ರೀಡಾಕೂಟ ಬಯ್ಯದ ಪೊರ್ತುಗು ಮುಗಿಪುನ ಚಿತ್ರ ಪೊರ್ತು ಮಲ್ಪಡು 5 ಗಂಟೆ ಮಾತೆರ್ಲ ಕಂಡುಗು ಜಪ್ಪಡು ಪಡೆದ ನಿಕಳ ವಿನತಿ ಮತ್ತದಲ್ಲ ಮೈನಾದ ತೀರ್ಪುಗಾರನಗಲು ಸದಸ್ಯರು ಕಂಡುಗು ಜತ್ತಂದಂಡ ಪೂರ ಜಪ್ಪೇರು ಅಂಚದಿಪ್ಪುರಗ ಬತ್ತರ ಚಿತ್ರ ತಂಡಲು ಐನತ್ತು ಬೇಗ ವಾಲಿಬಾಲ್ ಅಂಚನೆ ಹಗ್ಗ ಜಗ್ಗಾಟ ಬೊಕ್ಕ ಕಬಡ್ಡಿ ಗೊಬ್ಬು ನಕಲು ಇತ್ತರ ದಂಡ ಐನತ್ತು ಬೇಗ ನಿಕಲು ಬರೋಡು ಜೋಕಲೆ ಅವೇರವು ಕೆಸರು ದಕ್ಕನು ಸಿಸಿ ಕ್ಯಾಮ್ರಾ ಇಂಕ ತೋಜೊಂದುಂಡು ಸಿಸಿ ಕ್ಯಾಮ್ರಾ ತೋಜೊಂದುಂಡು ನಿಕಲು ಕೆಸರು ದಕ್ಕೊಂದುಲ್ಲಾರು ಅವಳು ಅವೇ ವಾಲಿಬಾಲ್ ಆತ ಹೈಟ್ ಬೋರ್ಡ್ ನನ್ನ ಹಾಕೋಲ್ಯಾ ಬಾರಿ ಹೈಟ್ ಆಯ್ಲಕ ತೋಜುಂಡು ಆತ ನಿಕ್ಲೆಗೆ ಅಲ್ಪ ತೂಲೆ ಯಾವ ಅಂದ್ ಕೈ ತೆಕ್ಕೊಂಡಾಗ ಮಲ್ಲಜ್ಜಿ ಕೆಸರತ್ತ ಪೋಪಜ ತೂಕ ಸಸರ ಓ ಕರ ಬುಡಪ್ಪೇರ ಕರ ಕಡಿತವಾದ ಪುಡಪ್ಪಡಿ ದಾಯಿಗ ಪನ್ನಗ ಪೊಂಜ ನೆಕ್ಲೆಗೆ ದೀತಿನ ಚಿತ್ರ ಕರ ಮಡಕೆ ಪನ್ಪನ ಚಿತ್ರ ಪೊಂಜ ನೆಕ್ಲೆಗೆ ದೀತನ ಅಂಚದಿ ಪನಗ ಅಕ್ಕಲು ಇಲ್ಲಡು ಇತ್ತೆ ನಮ್ಮ ಸ್ಟೀಲ್ ದ ಬಾಜನ ಆತಂದು ಇಜಿನ ದುಂಬು ಮಡಕೆದ ಬಾಜನ ಇತ್ತು ಪೂರ ಪುಡತ್ತದು ಇತ್ತೆ ನಮಕ್ ಸ್ಟೀಲ್ ಇಲ್ಲ ಎಲ್ಮುನಿಲ್ಲ ಆತಂದು ಅಂಚದಿ ಪನಗ ಒಂದಿನ ಕಡ ಖಂಡಿತವಾದ ಪುಡಪ್ಪೇರು ಅಂದನ್ ಅಕ್ಲಿಗೆ ಅಭ್ಯಾಸ ಉಂಡು ಪಾತ್ರ ದೆಕ್ಕನಾಗ ಅವಡು ಆತನ ಕಣ್ಣನೆ ಪಾತ್ರನ ಬೆಚ್ಚಡ ಅವಡು ಒಯ್ತು ದಕ್ಕನಾಗ ಪುಡವನ ಚಿತ್ರ ಪ್ರಶ್ನೆ ಉಂಟು ಅವು ಆಣಿದ ಕಾಲ ಮಣ್ಣದ ಬಾಜನ ಇಪ್ಪುಣತೆ ಸ್ಟೀಲ್ ಬಾಜನ ಇತ್ತೆ ಸೌಂಡ್ ಬರ್ಪುಣತೆ ಟೈ ಅಂದಕ್ಕನಾಗ ಅಪ್ಪಗ ಪುಡ ಅಪ್ಪಗ ಪುಡದೆ ಬೋಪೆದ ಬಲೆ ಜಪ್ಪುಗ ಕಂಡಗು ಜಪ್ಪುಗ ಬಲೆ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಆರಂಭ ಮಲ್ಪಗ ವಾಲಿಬಾಲ್ ಆರಂಭ ಮಲ್ಪಗ ಕಬಡ್ಡಿ ಆರಂಭ ಮಲ್ಪಗ ಬರಡು ನಿಖಲ್ ಬತ್ತರ ನನ್ನ ಎಂಕ್ಲು ತಂಡ ರಚನೆ ಬಲ್ಪಬ ಅಂಚದೆ ಪುನಗ 50 ಬೇಗ ಬರಡು ಪಂಡದ ನಿಖಲ್ನ ವಿರತಿ ಬತ್ತದಿಲ್ಲ ಅಚ್ಚರಿ ಉಣಸು ಮಲ್ಪರ ಬಾಕಿತ್ತ ನಕಲು 50 ಬೇಗ ಉಣಸು ಮಲ್ಪರಲ್ಲ ಬರಡು ಜೋಕ್ಲೆ ನಿಖಲ್ ಉಣಸಾಣಮ್ಮ ನಿಖಲ್ ಉಣಸ ಹತ್ತಿನ ಬಲ್ಲಿ ಉಣಸ ಮಲ್ಪಲೆ ಅವೈಟ್ ಜೋಕುಲೆ ಕೆರೆ ತೋಜುಂಡ ಪೂರ ಮಲ್ಲಕ್ಲೆ ಉಲ್ಲ ಐಟು ಒಂಜಿ ಬಾಲೆ ಮಾತ್ರ ಒಂದು ತೋಜಲೆ ಕಾಪ್ನಿಂಗ್ ಅದೇ ಅಲ್ಲೇ ಆಯ್ದ ಕಾರ್ ತಪ್ಪವೇ ಅನ್ನ ದುಂಬೆ 6 ಬ್ಯಾಲೆನ್ಸ್ ಇಡು ಪೋಪುನ ಬಂಗೋಡು ಇಂಬೆ ಕಾರ್ ತಪ್ಪರ ಓತಿ ಕೆಸರದ ಓ ಅಣ್ಣ ಇರುದಾದ ಅಂಚ ಬಲ್ಪುನು 6 ಜಾಲ್ಡ್ ಬಲ್ತಲೆ ಬಲ್ಪೇರು ಜಾಲತ್ತೆ ಕಂಬ ದಾದಲವಾಡು ಬಯ್ಯದ ಪೊರ್ತುಡು ಯಾನೆ ಇನಮ ಕೊಡಪೆ ಪರ್ಪುರ ಚಿತ್ರ ಪೊರ್ತು 6 ನಡುಂಡು ಅಂಚದಿ ಪ್ರಕಾರ ಬಾರಿ ಸ್ಪೀಡ್ ಇಟ್ಟು ಬಲ್ತಂದುಲ್ಲೇರು ಖಂಡಿತವಾದಲ್ಲ ದೆಪ್ಪುನ್ ಮಾತ್ರ ಆರವೇ ವಾಲಿಬಾಲ್ನ ಬಾಲ್ ರೆಡಿ ಉಂಡತೆ ಹಗ್ಗ ಜಗ್ಗಟಗ ತಂಡ ರಚನೆ ಮಲ್ಪನ ಚಿತ್ರ ಪೊರ್ತು ವಾಲಿಬಾಲ್ ತಂಡ ರಚನೆ ಮಲ್ಪನ ಚಿತ್ರ ಪೊರ್ತು ನಿಗಲ ಗೊಬ್ಬುನ ಚಿತ್ರನಕಲಿ ಇತ್ತರ ದಂಡ 50 ಬೇಗ ಬರಡು ಬಲ್ಲೆ ತಂಡ ರಚನೆ ಮಲ್ಪಗ ಮಿತ್ತು ಕಟ್ಟಣಿದ ಮಿತ್ತು ಉಂತ್ಯಾರ ದಂಡ ಆಯ್ಜಿ 17 ತಾರೀಕು ನಡಪುರ ಚಿತ್ರ ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಸುಲ್ಕೆರೆ ಮೊಕ್ಲೇನ ಅಟ್ಟನೆಡೆ ನಡಪುರ ಚಿತ್ರ ಕ್ರೀಡಾಕೂಟ ಕೆಸರದ ಕ್ರೀಡಾಕೂಟ ಒಂದೇ ಬರ್ಪುರ ಚಿತ್ರ 17 ತಾರೀಕು ದಾನಿ 5 ದಾನಿ ನಡಪರುಂಡು ನಿಧಿ ನಾಡ್ಯಾರ ನಿಧಿ ಬಾರಿ ಲೈಕದ ನಿಧಿ ಉಂಡು ಅಂಚದಿಪ್ಪನಾಗ ಒಂದೇ ಕಂಡಡು ದೀತಿನ ಚಿತ್ರ ನಿಧಿ ನಾಡ್ಲೆ ಕಡ ಖಂಡಿತವಾದ ತಿಕ್ಕೊಂಡು 1 kg ಬೊಲ್ಲಿದ ಕಾಯಿನ್ ದೀತೇರು
ಅಂಚದಿ ಪ್ರಗಟಿಕಲ್ ನಾಡೋಡಿ 1 kg 1 ಗ್ರಾಮ ಏರ್ಪಂಡಿ 1 ಗ್ರಾಮ್ ಒಂದು ಆತು ಮಲ್ಲ 1 kg ದೀಪನ ಚಿತ್ತನ ಮಡಕೆ ಕೊಣದೇರು ಐತ ಬುಲ್ಲೈಡ್ ಕಟ್ಟದು ದೀತೇರಂದು ಪಣ್ಣಾಗ 1 kg 1 kg ಆದಿಪ್ಪು ಅಂದಂದಂದ ದಾದಲವಾಡು ಅಡ್ಡಕಂಬ ಸ್ಪರ್ಧೆಡು ಭಾಗವಹಿಸುವ ಚಿತ್ರ ಬಾಲೆ ಸರಿಸುಮಾರು ಏಪನಮ ಪಂದ್ಯಕೂಟ ಆರಂಭ ಬಲ್ತಂದಂಡ ಅಡ್ಡಕಂಬ ಸ್ಪರ್ಧೆಡು ಭಾಗವಹಿಸೋ ನಿರಂತರವಾದ ಭಾಗವಹಿಸೊಂದು ಇಪ್ಪನ ಚಿತ್ರ ಬಾಲೆ ಆಂಡೈತೆ ಕಂಕನೆ ಬುರುಂಡು ವಾಲಿಬಾಲ್ ಗೊಬ್ಬರ ಚಿತ್ರ ಪುರುಷರು ನಿಖಿಲಿಗೆ ತಂಡ ರಚನೆ ನಿಖಿಲ್ದಾನೆ ಮಡಕೆ ದರ್ಪರ ಬಾಬುಜಾರ ಬಲೆ ಉಣಸಾಂಡದ ಬಲೆ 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 ಮಡಕೆ ನಿಖಿಲ್ ದರ್ಪಡೇನಿ ನಿಧಿ ನಾಡ್ಲೆ ಬೊಳ್ಳಿ ಕಾಯಿನ್ ಉಂಡು 1 kg ಉಂಡು ಬೊಳ್ಳಿ ಇತ್ತ ಕಂಡೆ ದರ್ಪೇರಿ ದಾದ ಪಂಡ ಎನಡಕೆ ಒಲ್ಪ ದೀತರ್ ಅಚ್ಚದಿಪ್ಪನಾಗ ಯಾನೊಂಜಿ ಮಾರ್ಗ ಪನ್ಪೆ ಆ ಮಾರ್ಗಡ್ ಪೋಯರ್ ನನ್ನ ಕಡ ಖಂಡಿತವಾದ ತಿಕ್ಕುಡು ಪಾಪರಾ ಮಾರ್ಗ ಬಂಡ ಅವು ಮಾರ್ಗ ಅತ್ತಿ ಕಂಡದ ಮಾರ್ಗ ಪನ್ಪ್ಯಾನ ಬಲಭಾಗಡು ವೇದಿಕೆದ ಎದುರುಡು ಬಲಭಾಗಡು ಒಂಜಿ ಬ್ಲ್ಯಾಕ್ ಕಲರ್ದ ಬಾಲೆ ಉಂತುದುಂಡು ಟೀ ಶರ್ಟ್ ಪಾಡ್ದು ಬ್ಲ್ಯಾಕ್ ಕಲರ್ದ ಬಾಲೆ ಉಂತುದುಂಡು ಐತ ಅಡಿಟ್ ಕಡ ಖಂಡಿತವಾದ ಉಂಡು ನಾಡ್ಲೆ ಈರು ಪಂತನೇ ತಾಡ ಮಾರ್ಯಾರೆ ತುಲೆ ರಪಕ್ಕ ಕೈ ಬಾಡಿ ಅನ ಕಾರದ ಮೊದಲು ಉಂಡು ಆನ ಅಡ್ಡ ಬಾಡ್ಸಿ ಆ ಬಾಲಿನ ಅಡ್ಡ ಬಾಡ್ಸಿ ದಾದ ಬಂಡ ಈತ್ ನೆಟ್ಟ ಅಡ್ಡಕಂಬ ಸ್ಪರ್ಧೆ ಇಡ್ತೀರು ನನ್ನ ನೆಟ್ಟ ಅಡ್ಡಕಂಬ ಸ್ಪರ್ಧೆ ಆಯ್ಜಿ ನನ್ನ ಬಂಗಾರ ಬೊಲ್ಲಿಯ ನಾಡಗ ಪಂಡದ ಅಡಿಗೆ ಬಲ್ತೀರು ಈ ರಾಣಮಣಿ ಕ್ಲೂಕೋರ್ ನಾವು ಬಲ್ಪಂದ ಕುಲುವೇರ ಆವಡು ಜವನೇರೆ ನಾಡ್ಲೆ ಕಡಖಂಡಿತವಾದ ಬಯ್ಯದ ಪೊರ್ತುಡು ನಿಕ್ಲಿಗೆ ಕಡಖಂಡಿತವಾದ ತಿಕ್ಕುಡು ಕೆಸರದ ಗುಬ್ಬಡು ಕ್ರೀಡಾಕೂಟದ ನಮರ ಜೊತೆ ಹಗ್ಗ ಜಗ್ಗಾಟ ಒಂಜಿ ಕಡೆಟ್ ಆಡು ನಂಡಲ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಕುಡಂಜಿ ಮೈಟ್ ಆಡು ನಂಡಲ ಒಂಜಿ ಕಡೆಟ್ ವಾಲಿಬಾಲ್ ಒಂಜಿ ಕಡೆಟ್ ಕಬಡ್ಡಿ ಬಾರಿ ಪರ್ಲದ ಕ್ರೀಡಾಕೂಟ ನಮ್ಮ ನನ್ನ ಅವರುಂಡು ಅಂಚದಿಪ್ಪನಾಗ ತಡಬಲ್ಪನ ಬರ್ಚಿ ಮಾತಿರಲ್ಲ ಬಲೆ ಪಂಡದ ನಿಕ್ಕಳ ವಿನತಿ ಮತ್ತೊಂದಿಲ್ಲ ಉಣಸ್ ಮಲ್ತೆ ನಕ್ಕಲು ಮಾತಿರ್ಲವರ ಬಲೆ ಬಂಜಿ ಗಟ್ಟಿ ಮಲ್ತಾರು ಅವರೆಲ್ಲ ತೋರ್ಜಿ ಕಂಡಾಗ ಜಪ್ಪನು ಬಲೆ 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 ಕಂಡಗ ಜಪ್ಪುಲೆ ಗೊಬ್ಬುಡು ಪಾಲ್ಪಡಲೆ ಜೋಕುಲೆ ಅಡ್ಡಕಂಬ ಸ್ಪರ್ಧೆ ನಿಖಿಲ ಆಗಿನಾಗ ಒಂಚೂರು ಜಾಗ್ರತೆ ಮಲ್ಪಲೆ ಕಟ್ಟಣಿತ ಬರಿಕಲ್ ಆಗ್ಯೋರ್ಚಿ ಬೆಲೆ ಬೆಲೆ ವಾಲಿಬಾಲ್ ಟೀಮ್ ವಾಲಿಬಾಲ್ ರೆಡಿ ಉಂಡು ತೀರ್ಪುಗಾರಡ ಬಾಲ್ ರೆಡಿ ಉಂಡು ನಿಕ್ಲಿಕ್ಕೆ ಬೋರ್ಡ್ ಅಡಿಗು ಸಸ್ಯರ ಓ ಈ ಮಣ್ಣಗೆ ಪರದೇಶದಲ್ಲಿ ಪುದರ್ದಿ ಅದಾದ ಗೊತ್ತುಂಡೆ ವಿದೇಶದಲ್ಲಿ ಮುಲ್ತಾಣಿ ಮಿಟ್ಟಿ ಎಂದು ಮುಲ್ತಾಣಿ ಮಿಟ್ಟಿ ಮುಲ್ತಾಣಿ ಮಿಟ್ಟಿ ದಾಯಕ ಪಂಡ ಈ ಮಣ್ಣು ಡಿಪ್ಪಣ ವಿಶೇಷವಾದ ಗುಣ ಈ ಮಣ್ಣಿನ ಅಗಲ ಬರ್ತದೆ ಮೇಯ್ಕ್ ಪೂಜಿದು 1 ಗಂಟೆ ದೊಂಬುಡು ಚಪ್ಪಣೆ ಮಿಪ್ಪೇರು ದಾಯಕ ಪಂಡ ಮೇಟಿ ಪುಣಂಚಿನ ಚರ್ಮ ವ್ಯಾಧಿ ದೂರ ಪುಣಂಚಿನ ವಿಶೇಷ ಗುಣ ಪುಣಂಚಿನ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣು ಅಂಚಿನ ಮಣ್ಣು ನಮ್ಮ ಗೊಬ್ಬುಗ ಪಾಲ್ಪಡೇಕ ದುಂಬುದ ಕಾಲುಡು ಈ ಅಣ್ಣನಕ್ಕಳು ದಾದ ಮಲ್ಪೆದ್ರೆ ಪುಲ್ಯ ಜಮ ಮೂಜಿ ಅಂಟೆ ಬರ್ತು ಲಕ್ಕದು ಕಾಲವಲ್ಲನ ಮಾದ ಬುನ್ನಾಗ ಆ ಕೆಸರ್ದ ಅಗಲ ಮೇಕಿ ತಾಕನಾಗ ಅಕ್ಲೆ ಬರ್ಪಣಂಚಿನ ಚರ್ಮ ವ್ಯಾಧಿ ದೂರ ಆಪೇತಂಡು ಇತ್ತೆ ಅಂಚದಾಲ ಇಜ್ಜತೆ ಅಂಚದು ನಮ್ಮ ಮಾತೆರ್ಲ ವರ್ಷೋಡರ ಗೊಬ್ಬುಣಂಚಿನ ಈ ಗೊಬ್ಬು ಕೆಸರಡು ಒಂಜಿದಿನ ಈ ನೆಟ್ಟಿನ ಮಾತೆರ್ಲ ಪಾಲ್ಪಡೇಕ ನಮ್ಮ ಆರೋಗ್ಯ ವೃದ್ಧಾಪನ ಒಟ್ಟಿಗೆ ನಮಕ್ ಮನೋರಂಜನೆ ದಿಕ್ಕೊಂಡು ಅಂಚ ಮಾತೆರ್ಲ ಕೆಸರ್ದ ಕಂಡು ಗುಬ್ಬುಲಿ ದಿನೇಶ್ ಆಚಾರ್ಯ ಇರೋ ರೆಡಿ ಬರೋಡು ನಮ್ಮ ಪುರುಷರನ ವಿಭಾಗದ ಹಗ್ಗ ಜಗ್ಗಾಟಲ್ಲ
ವಾಲಿಬಾಲ್ ಕಬಡ್ಡಿಗೂ ತಂಡ ರಚನೆ ಮಲ್ಪರಲ್ಲ ಅಂಚದಿ ಪ್ರಗಡಿಗಳು ಐನತ್ ಬೇಗ ಬರಡು ಪಡೆದ ನಿಗಳ ವಿನತಿ ಮತ್ತೊಂದಲ್ಲ ಬಲ್ಲೆನ್ನ ಬಲೆ ಗೊಬ್ಬುಗ ನಮಕ್ ಮಾತ್ರೇನಿ ಎಲ್ಲ ಜೀ ವಾಲಿಬಾಲ್ ಗೊಬ್ಬರಕಲ ಬಲ ವಾಲಿಬಾಲ್ ಗೊಬ್ಬರಕಲ ಬರಡು ವಾಲಿಬಾಲ್ ಕಬಡ್ಡಿ ಗೊಬ್ಬರಕಲ ಟೀಮ್ ರಚನೆ ಬಲ್ಪರ ಐನತ್ ಬೇಗ ಬರಡು ತೀರ್ಪುಗಾರನಕಲ ನಿಗಲಿಗೆ ಕಾತು ತೊಲ್ಲೇರು ಬಲೆ ಬಲ ಟೀಮ್ ಬಲ ಬರಡು ಐನತ್ ಬೇಗ ಬಲ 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 ಬೊಕ್ಕ ನಿಖಿಲ್ ವಾಲಿಬಾಲ್ ನಟ್ಟು ಕಡಿಮೆ ಆಡ ಬಂಡರು ಲೈತ್ ಲೈತ್ ಹಾಕುವೇರು ದಾದಪಂಡ ಇನಿ ಬಾರಿ ಪೊರ್ಲದ ನಿಧಿ ಶೋಧನೆ ಬಲ್ಪುಲ ಚಿತ್ರ ಪೊರ್ತು ನಿಧಿ ನಾಡ್ರ ಪಂಡನು ಬಲಭಾಗೋಡಿ ಪುರ ಚಿತ್ರ ಶವರದ ಅಡಿಟ್ ಉಂಡು ಪಂಡೆ ಶವರದ ಒಂಚೂರು ದುಂಬು ಅಲ್ಲ ಪಂಡದ ಪುರ್ಸೊತ್ತು ಗೊತ್ತು ಜಾನ್ ಆಕಲ್ ಪೋಯಿ ನಕ್ಲ ಫಿರ ಬಾರ್ವತ್ತೀರು ಅಂತ ಮಾರಾತಜಿ ಯಾನ್ ಪಂಡೆ ಬಲಭಾಗೋಡು ಉಂಡು ಪಂಡೆ ಬಲಭಾಗೋಡು ಶಬರದ ಬರಿಟು ಬಾಲೆ ಉಂತಿತ್ತನೆ ಕಡು ಆ ಬಾಲ್ಯದ ಅಲ್ಪ ಉಂಡು ಪಂಡೆ ಕಡಖಂಡಿತವಾದ ನಿಖಲ ನಾಡಿಜರು ಇತ್ತೆ ಮಾತ್ರ ಕಟಣಿದ ಬರಿಯೇ ಫೋನ್ದುಲ್ಲಾರು ಆಂಡ ಕಟಣಿದ ಬರಿ ಅಂತೂ ಕಡಖಂಡಿತವಾದ ಇಜ್ಜಿ ಯಾನು ಪಂತಿರ ಪ್ಲೇಸ್ ಕಡಖಂಡಿತವಾದ ಉಂಡು ನಾಡ್ಲೆ ಬಾಲೆ ದೊರವಿ ಬಾಲೆ ಇಜ್ಜೈತೆ ಪುರುಷರ ವಿಭಾಗದ ಥ್ರೋಬಾಲ್ ವಾಲಿಬಾಲ್ ಅಂಚನೆ ಕಬಡ್ಡಿ ಹಗ್ಗ ಜಗಾಟ ಗೊಬ್ಬು ನಕ್ಲಿ ಇತ್ತರನ್ನ ತಂಡ ರಚನೆ ಮಲ್ಪರಲ್ಲ ಐನತ್ತು ಬೇಗ ಬೋಡು ಇಜ್ಜಿಂದಂಡ ಅಲ್ಪ ಇತ್ತ ನಕ್ಲಿ ತಂಡ ರಚನೆ ಮಲ್ಪದ ಗೊಬ್ಬವನು ಓಡಿಗೆ ಮಲ್ಪಗ ಟೀಮು ಮೂಲ ಎದುರು ಮನ್ಪಗನಾ ದೇ ಗೊಬ್ಬು ನಕ್ಲಿ ಇತ್ತನದಂಡ ಮೂಲ ಲೈನಪ್ ಮನ್ಪಗ ಎದುರುಡು ಐಡೆ ಬರಡು ನಮ್ಮನ ಮಡಕೆ ಬಡಿಯುವ ಸ್ಪರ್ಧೆ ಉಂಡತೆ ಮಡಕೆ ಕಟ್ಟದ ಅಲ್ಪ ಲೈನಪ್ ಮನ್ಪುಲೆ ಏರ್ ಪೂರ ಗೊಬ್ಬುವಾರ ಅಗ್ಲ ಪೂರ ಲೈನಪ್ ಮನ್ಪುಲೆ ನಿಖಲ್ನ ತಂಡ ರಚನೆ ಮಲ್ಪಗಬಲೆ ವಾಲಿಬಾಲ್ ಕಬಡ್ಡಿ ಅಂಚನೆ ಹಗ್ಗ ಜಗ್ಗಾಟಗ ತಂಡ ರಚನೆ ಹೊರನೆ ಆಪನು ಅಂಚದಿಪ್ಪನಾಗ ನಿಖಲ್ ರೆಡಿ ಅವಡು ಐನತ್ತು ಬೇಗ ಬರಡು ಪಡೆದ ನಿಖಲ ವಿನಂತಿ ಬಂದೊಂದಿಲ್ಲ ವಾಲಿಬಾಲ್ ಗೊಬ್ಬು ನಕ್ಲ ಅವೇ ಅಲ್ಪರ ವಾಲಿಬಾಲ್ ಅನ್ನೋರ ದೀಲೆ ನಿಖಲವರ ನಮ್ಮ ತಂಡ ರಚನೆ ಮಲ್ಪಗ ಅಂಚದಿಪ್ಪನಾಗ ಇಡೆ ಬರೋಡು ವಾಲಿಬಾಲ್ ಗೊಬ್ಬುನ ಪಕ್ಕ ಗೊಬ್ಬುಗ ನಿಖಲ ಇಡೆ ಬರೋಡು ಅವರ ತಂಡ ರಚನೆ ಮಲ್ಪಗ ಬೆಲೆ ಬೆಲೆ ಐನಾತ್ ಬೇಗ ಬರೋಡು ನಮ್ಮನು ನಮ್ಮ ಟೈಮರ್ ಕಾಪಡು ಟೈಮು ನಮ್ಮನ ಕಾಪುಜಿ ಅಂಚದಿಪ್ಪನಾಗ ನಿಖಲ್ ಮಾತಿರ್ಲ ಸಹಕಾರ ಮಲ್ಪಡ ಮಾಡದ ನಿಖಲ ವಿನಂತಿ ಮತ್ತಲ್ಲ ಪಲ್ಲೆ ಬಲೆ ವಾಲಿಬಾಲ್ ಕಬಡ್ಡಿ ಅಗಜ ಗಡ್ದಾಗಲು ಬಲೆ ಪೂರ ಲೈನ್ ಅಂತ ಎರನಾಡು ಬಲೆ ಈ ರಡೆ ಸುಪಕರಣ ಅಡೆಗೆ ಮುಂತೆ ಎರನಾಡು ಬಲೆ ಬಲೆ ಏರ್ ಮಾತಾ ಗೊಬ್ಬರ ದೇದಿದು ಜಪ್ಪಲೆ ಲೈನ್ ನೋಡ್ಯಾರ ನಿಧಿ ನಾಡ್ಯಾರ ನಿಧಿ ನನ್ನಕ್ಲು ಒಲ್ಲೇರು ಏರ್ಲ ತೋರ್ಜಾರ ನಿಧಿ ನನ್ನಕ್ಲು ಎರಡು ನಿಮಿಷದ ಲೈ ಬೆತ್ತಂದಾಂಡ ಟೀಮ್ ರೆಡಿ ಮಾಡಿ ಮೊಮ್ಮಲ್ಲಿ ಇಡವಲೆ ದಿನೇಶ್ ಇಡಲಿ ಲೈನ್ ಒಂಥರ ಜೋಕಲೆ ಕೆಸರನ್ನ ದಕ್ಕ ನೋಡಿ ಚವೇರೋ ಕೆಸರು ದಕ್ಕೊಂಡು ಓ ಶೇಖರ ಮಾಸ್ಟರ್ ಒಂಜಿ ಬತ್ತುದವ್ರು ನೆಟ್ಟಿದ್ರು ವೈಟ್ ಸೀಟ್ಲ ಒಂಜಿ ಪೆನ್ನೆಲ್ಲ ಬತ್ತೊಂದು ಅಂದಂದು ವೈಟ್ ಶೀಟ್ಲ ಪೆನ್ನೆಲ್ಲ ಬೋರ್ಡ್ ತೆರೆಗ ಕೌಂಟರ್ ಎರಡು ಉಂಟಾ ಅಂದತೆ ಅಲ್ಲಿ ಕೌಂಟರ್ ಅಲ್ಲಿ ಉಂಟಾ ಇಲ್ಲುಂಟು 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 ಐಕ್ ವೈಟ್ ಶೀಟ್ ಮಿತ್ ಪೇಪರ್ ಉಂಡ ಪ್ಲಾಸ್ಟಿಕ್ ಪೇಪರ್ ಉಂಡ ಎಚ್ಚರ ಕೊಡೆ ಕೊರಡ ಆಪುಂಡರೆ ಇಜರ ಚಂಡಿ ಆಪು ಹಲೋ ಇಡಲಿ ಇಡಿ ಲೈನ್ ಮೂಲು ಇವ್ರ ಹತ್ರ ಕೊಡಿ ಜವನೇರೆ ಇಡಲಿ ಇಡಿ ಲೈನ್ ಮೂಲು ಬಲೆ ಬಲೆ ಬಲೆ
ಅಲ್ಲ ಅವರಿಗೆ ಇದು ರೆಡ್ ಪ್ಯಾಡ್ ಕೊಡಿ, ಪ್ಯಾಡ್ ಕೊಡಿ. ಅಟೆನ್ಷನ್ ತರ್ಗ ಬಲೆ ಬಲೆ ಮುಲ್ಪ ಲೈನ್ ಇಡವಳಿ. ಎಸ್ ಇತ್ತೆ ಮಾತ್ರ ನಿಧಿ ಕರೆಕ್ಟ್ ಆದ ನಾಡೋಮಲ್ಲೇರು ನಿಧಿ ಯಾನ ಪಂಡೆ ಕಡೆ ಬಲಭಾಗೋಡಿ ಪುರ ಚಿತ್ರ ಒಂಜಿ ಜವರಿ ಬುತ್ತೊಂದೈತೆ ಅಲ್ಪ ಅಡಿಟು ಉಂಡೊಂದು ಪಂಡೆ ಕಡಖಂಡಿತವಾದ ನಿಖಿಲ ಉಂತುದನ ಜಿತನ ಪ್ಲೇಸ್ ಡೇ ಕಡಖಂಡಿತವಾದ ಉಂಡು ನಿಖಿಲ ನಾಡೋಡು ನಾಡ್ಯಾರ ನನದಿ ಕೊಡು. ಹಲೋ ವಾ ಅಲ್ಪ ಮಿತ್ತಿತ್ತನಾಕ್ಲು ವಾಲಿಬಾಲ್ ಅಂಚೆನೆ ಅಗ್ಗ ಜಗ್ಗಾಟ ಕಬಡ್ಡಿ ಗೊಬ್ಬನಾಕ್ಲು ಇತ್ತಂದ ದಯತಿ ಇದಿತ್ತೆ ಬರಡೆ ಲಟ್ಟಿನ ಮೆಸರದ ಬೊಕ್ಕ ಬತ್ತದ ಯಾನ ಗೊಬ್ಬೆ ಎಂದು ಬಂದ ಅವಕಾಶ ಇಜ್ಜಿ ಅಂದ ದಾಯಿಗ ಪಂಡಗ ನಮ್ಮ ತಂಡ ರಚನೆ ಮಲ್ಪನಾಗ ಮೂಜಿ ತಂಡಗಳ ಹೊರನೆ ರಚನೆ ಮಲ್ಪಬ ಅಂಚದಿಪ್ಪನಾಗ ದಯ ಬಲ್ತದ ನಿಖಿಲ ಯಾನು ವಾಲಿಬಾಲ್ ಗೊಬ್ಬುಜಿ ಅಂಚದಿಪ್ಪನಾಗ ಯಾನು ಅಗ್ಗ ಜಗ್ಗಾಟಗ ಭಾಗವಹಿಸಬೇ ಪನ್ಪನ ಪ್ರಶ್ನೆ ಇಜ್ಜಿ ಮೂಜ ಇಟ್ಲ ಭಾಗವಹಿಸೋಡು ನಂಡ ನಿಖಿಲ ಅಲ್ಪ ಪೋಡು ನಂಡ ತಂಡ ರಚನೆ ಮಲ್ಪುವ ಇಜ್ಜಿನ ದಂಡ ಇತ್ತನಕಲ್ ಯಾವು ನಿಧಿ ನಾಡಪೆಟ್ಟಿಗೆಡು ಶಬರು ಪಾರ್ದಿನ ಜಿತನ ಕಂಬನ ಒಂಜಿ ಪೊರ್ತು ಪಾಡೊಚ್ಚಿ ಪೂರ ಲೈನ್ ಅಪ್ ಅನ್ಪಲೆ ಲೈನ್ ಅದೊಂದುಲೆ. ಹಲೋ ಹಲೋ ಓ ಶಿವನಾಗದ ಜವನಿಯರು ಈತನ ಜನ ಪುಣ ಗೊಬ್ಬರ ಶಿವನಾಗದ ಮಾತ ಫ್ರೆಂಡ್ಸ್ ದ ಜವನಿಯರು ನಿಖಿಲ್ ಕಂಡಗು ಜಪ್ಪಡು ಲೈನ್ ಲೈನ್ ಉಂದಿ ಲೈನ್ ನಿಖಿಲ್ ದಾದ ನಿಖಿಲ್ ಬಿತ್ತು ಟೀಮ್ ಅಲ್ಬರ ಅಪ್ಪಜಿ ಆ ನಮಕದೇ ಇನಿ ಕ್ರೀಡಾಕೂಟ ಆಯೋಜನೆ ಬಲ್ದಿನ ಅಂಚದೆ ಪ್ರಕಟಿಕಲು ಮಾತಿರಲ ಭಾಗವಹಿಸಲು ಮುಖ್ಯ ಜಪ್ಪಡು ನಿಖಿಲ್ ಬರಡು ಜನ ಲೆಕ್ಕ ಮನ್ಪುಲೆ ಜನ ಲೆಕ್ಕ ಮಂತದ್ದು ಏತ್ ಜನ ಉಲ್ಲೆರ ಆತ ತಂಡ ಮಲ್ಪಗ 7 ಜನದ ಒಂಜಿ ಟೀಮ್ ಆಜಿ ಜನ 7 ಜನ ಮನ್ಪೊಲಿ ವಾಲಿಬಾಲ್ ಗೊಬ್ಬರ ಅಚ್ಚರಿ ಹಗ್ಗ ಜಗ್ಗಾಟಗು ಬೊಕ್ಕ ನಮ್ಮ ಕಬಡ್ಡಿಗೂ ಒಂದೇ ತಂಡ ರಚನೆ ಮಲ್ಪನು ಹೊರನೆ ತಂಡ ರಚನೆ ಮಲ್ಪನು ಅಜ್ಜದೆ ಪ್ರಗಡಿಗೆ ಮಾತಿರಲ್ಲ ಐಟ ಭಾಗವಹಿಸೋಡು. ಹಲೋ ಹಲೋ ಈತನ ಜನ ಉಳ್ಳರ ಇರ್ಲ ಇತ್ತ ನಂಡ ಇತ್ತೇನ ಬಲೆ ಟೀಮ್ ಆಯ್ಬೇಕು ಅವಕಾಶ ಇಜ್ಜಿ ಸೇರ್ಲೆ ದಯ ಬಲ್ತದ ನಿಗಲ ಗೊಬ್ಬರಗ್ಲಿ ಇತ್ತರ ನಂಡ ಐನತ್ತು ಬೇಗ ಬಲೆ ಕಾಪುರ ಹೆಚ್ಚಿದ ಪ್ರಶ್ನೆ ಇಜ್ಜಿ. ಹಲೋ ಒಂಜಿ ನಿಮಿಷ ದಯದಂಡ ಅಲ್ಪ ನಾರಾಯಣನ ಅಂಗಡಿದ ಅಲ್ಪ ಕೆಲವು ಜನ ಉಂತೊಂದಿರು ಅಲ್ಪ ಇತ್ತನಾಗಲ್ಡ ಲಾಸ್ಟ್ ಸೂಚನೆ ಇತ್ತೆ ಬತ್ತಂದಾಂಡ ಟೀಮ್ ಆಯ್ಬೇಕ ಬತ್ತಂದಾಂಡ ಏರೆಗ್ಲ ಅವಕಾಶ ಇಜ್ಜಿ ಕಡ ಖಂಡಿತವಾದ ಆಜಿ ಟೀಮು ಲೆಪ್ಪರುಂಡು ದೂರಡಿತ್ತನಾಗ್ಲು ದಯದಿ ಇದು ವೇದಿಕೆದ ಬಿರಾವುಡು ಉಲಾಯಿಡಿ ಏರಿತ್ತ ನನ್ನ ಬಲೆ ಬೊಕ್ಕ ಅವಕಾಶ ಇಜ್ಜಿ. ದಯವಂತದ ಗೊಬ್ಬರಗಳು ಇತ್ತಿರದಂಡ 50 ಬೇಗ ಬರಡು ಪಡೆದರಿಗಳ ವಿರತಿ ಬತ್ತದಲ್ಲ ಹಗ್ಗ ಜಗ್ಗಾಟ ವಾಲಿಬಾಲ್ ಬೊಕ್ಕ ಕಬಡ್ಡಿಗೆ ಮೂಜೈಕಲ್ ನಮ್ಮ ಹೊರನೆ ತಂಡ ರಚನೆ ಮಲ್ಪನೆ ನಡೆದಾದ್ರ 50 ಬೇಗ ರಿಗಳ ಬರಡು ಪಡೆದರಿಗಳ ವಿರತಿ ಬತ್ತದಲ್ಲ. ಅಣ್ಣ ನಾ ಕಂಬ ಬಿಡು ಈ ನಡತು ಬರಲ್ಲ ಕಂಬ ಬತ್ತೋರ್ಚಿ. ಹಲೋ ಯಾರ ಉಳ್ಳಾರ ಮಿತ್ರೆ ಇತ್ತ ಬತ್ತನಾಗ್ಲೆ ಮಾತ್ರ ಅವಕಾಶ ಬೊಕ್ಕ ಬತ್ತನಾಗ್ಲೆ ಜಲ ಅವಲೂರಿ ಏರವು ಉದರಿಂದ ಸದ್ದು ಸೇರ್ಸವಾಗ ಬೇತಾರು ಉಳ್ಳಾರ ಮಿತ್ತ ಅಲ್ಪ ಉಣಸ ಬೆಲಸನ ಅಲ್ಪ ಕೈದೇರ್ ಬೆಳೆ ಬೆಲೆ ಬೇಗ ಹಗ್ಗ ಜಗ್ಗಾಟ ವಾಲಿಬಾಲ್ ಕಬಡ್ಡಿ ಈತ್ ಪಂದ್ಯಾಟ ಒಂಜಿ ಟೀಮ್ ಉಡು ನಡಪುಡು ಐದು ಸಾಲ ಅದು ಎಲ್ಲ ಗೊಬ್ಬನಾಗ್ಲಿತ್ತ ದಯದಿ ಇದು ಬಲೆ ದಯ ಬಲ್ತದ ಗೊಬ್ಬರಗಳು ಇತ್ತಿರದಂಡ 50 ಬೇಗ ಬರಡು ಪಡೆದರಿಗಳ ವಿರತಿ ಬತ್ತದಲ್ಲ. ಬಾರಿ ಪೊರ್ಲದ ಕ್ರೀಡಾಕೂಟದ ಜೊತೆಟ ನವ ಮಾತೆರ್ಲ ಸೇರಿದ ರಚಿತರ ಪೊರ್ತು ಅಡ್ಡಕಂಬ ಸ್ಪರ್ಧೆ ಭಾಗವಹಿಸಲು ಪುರುಷರಿಗೆ ಮಾತ್ರ ಮಹಿಳೆಯರಿಗೆ ಜವೆ ನಿಧಿ ಅನ್ವೇಷಣೆ ಹೌದಾ ನಿಖಿಲ್ ಅಲ್ಪ ಮಡಕೆ ನಿಖಿಲಿಗೆ ಅವು ಮಡಕೆ ಅತ್ತ ಮೂಲ ಕಡದನಿ ಮಿತ್ತದ ಅವು ಓಡಿ ದರ್ಪರಗಳಿದನು ಅವು ದರ್ಪನ ಬಡ್ಚಿ ಅವು ದೀತೀನಿ ನಿಧಿ ಶೋಧನೆ ಆರಂಭ ಆವದುಂಡು ಅಚ್ಚದೆ ಪುರಗ ಬಾರಿ ಪೊರ್ಲದ ನಿಧಿ ನಾಡು ನಂಚಿತ್ರ ಪೊರ್ತುಡು ಮಾತೆರ್ಲ ಉಲ್ಲರು ನಿಧಿ ನಾಡ್ಲಿ ಕಟನಿ ಮಾತ್ರ ಜರ್ಪೊಡ್ಚಿ ನಿಧಿ ದೀತನಾರು ಮಾತ್ರ ನಮ್ಮನ ವೇದಿಕೆ ಉಳ್ಳರು. ಹಲೋ ಓ ಮೂಲ
ಪಲ್ಲೆ ಕ್ಯಾಪ್ಟನ್ ಆಗ್ಲಿ ಕೆಬಿ ಇರಲಿ ಇದೆ ಕ್ಯಾಪ್ಟನ್ ಆಗಿ ಕೆಬಿ ಇರಲಿ ಒಂದು 6 ಜನ ಅಲ್ಲ 5 ಕೆಬಿ 7 ಜನ 1 2 3 4 5 6 ಈ ಬಾರಿ ಹಿಡಿದು ಹಲೋ ಕ್ಯಾಪ್ಟನ್ ಆಗಲಿ 1 ನಿಮಿಷ ಇಂಚಲ ಕುಂತಲೆ ಚೂರು ಕ್ಯಾಪ್ಟನ್ ಆಗಲಿ 4 1 ಜನ ಚೂರು ಒಂಚೂಜಿ 4 ನಿಖಿಲೆ ಕ್ಯಾಪ್ಟನ್ ನಿಖಿಲ್ ಚೇಂಜ್ ಎಂಚಲ ಮಲ್ತೋನಿ ಬೊಕ್ಕ ಮಂಡ ಒಂದೆಟ್ಟು 1 2 3 4 ಲೆಪ್ಪರ ಕೂಡ ಇಂಚಿಡ್ದು ಅಂಚಲೆಪ್ಪರ ಅಂಚಲೆಪ್ಪರಣ ಅತ್ತೆ ಶುಭಕರಣ ಶುಭಕರ್ರ ಐದು ಇಂಚ ಮಂತು ಎಂಚ 4 చీటి పాండు 4 చీటి పాండుగా నికల ఆజి జన ఉల్లేరు ఆజి చీటి పాండు ఆజి చీటి పాండును అಲ್ಪ ఇత్తనక్లైన ఆజి జనాన్ని ఎదురులెప్పును మొక్కలేగా ఆజి జనక్క చీటు కొరుపును ఆ చీటు నాకులు తెప్పును ఆ ఆజి జన ఏరు ఉల్లేరు ప్లేయర్ నకలు గొబ్బర లైన్ ఉంచు నకలు అక్కలే చీటు కొరుపును ఆ నంబర్ ఏరు బూరియర మొక్కలేగా అక్కలెక్కలు అంచనే మలుపులే టీం ఒప్పక మాతల వంజలే కాపును ಚೂರು ಇಂಚ ಕ್ರಾಸ್ ಅದು ಉಂತಲೆ ತೋಚಾರ ನಿಕ್ಲಿ ಚೂರು ಕ್ರಾಸ್ ಉಂತಲೆ ಇಂಚಿ ಕ್ರಾಸ್ ಉಂತಲೆ ಆ ಮುಡಿಯೋದಾಗ್ಲಿ ಕ್ರಾಸ್ ಉಂತಲೆ ಕ್ರಾಸ್ ಅಂಚ ಮೋನೆ ತೋಜಡು ಮುಲ್ಲ హలో బారిపురల నిధి సోదరి ఆవోదుడ్డు యాను ఎక్కడ బలభాగోడు ఇప్పుడు చిత్ర నిధి ఉండదు పంಡ ಇತ್ತ ಸರಿಸುಮಾರು 2 ಗಂಟೆ ಆವೊಂದು ಬರಪ್ರಾಚರ ಪೊರ್ತು 2 ಗಂಟೆಗೆ ನಮ್ಮ ವರುಣದೇವಿಯರು ಬತ್ತರ ನಂಡಲ ನಿಧಿ ತಿರುಗದರು ನಿಧಿ ಒಲ್ಪಣ್ಣದು ಫಿರ ಪನ್ಪಾನು ಎಕ್ಕಡು ಬಲಭಾಗಡು ಇತ್ತಿನ ಚಿತ್ರ ನಿಧಿ ಇತ್ತ ತಿರುಗೊಂದು ಬರೋದು ಉಂಡು ಪನ್ನಗ ನಿಖಲ್ ಕರೆಕ್ಟ್ ಆದ ಉಂಚುನ ಚಿತ್ರನ ಪೊರ್ತುಡು ವಾಲಿಬಾಲ್ ದ ಕೋರ್ಟ್ ಉಂಡು ವಾಲಿಬಾಲ್ ದ ಕೋರ್ಟು ಐತಾ ಎಡಭಾಗಡು ಇಪ್ಪುನ ಚಿತ್ತನ ಒಂಜಿ ಲೈಟ್ ಕಟ್ಟದಿರ ಲೈಟ್ ಲೆತ್ತನ ಬಿರಾಡು ಅಂತಲೇ ಲೈಟ್ ಕಟ್ಟದಿರು ಎಡಭಾಗ ಬಲಭಾಗತ್ತು ಎಡಭಾಗ ಲೈಟ್ ಕಟ್ಟದಿರು ಅಲ್ಪ ನಾಡ್ಲಿ ಕಡ ಖಂಡಿತ ಬಾದು ತಿಕ್ಕುಡು ನಿಖಿಲ ನಾಡುಡು ನಾಡ್ಯಾರನ ತಿಕ್ಕುಡು ಗುಂತೊಂಡರನ ತಿಕ್ಕುಜಿ ಕಟ್ಟನಿ ಮಾತ್ರ ಜರ್ಪುಡು ಸಭೆ ಕಟ್ಟನಿ ಹಿಡಿಜ್ಜಿ ಕಟ್ಟನಿ ಹಿಡಿದು ಒಂತೆ ಇಕಾರ ಕಡ ಖಂಡಿತವಾದ ಇತ್ತೆ 4 ಜೋಕುಲು ಕಡ ಖಂಡಿತವಾದ ಅಲ್ಪನೆ ಬುಲ್ಲ ನಿಖಿಲ್ ಅಂಚಿಪಾಯರು ಚೂರು ಇಂಚು ಬಲೆ ಅಲ್ಪನೆ ನಾಡ್ಲೆ ಮಹಿಳೆಯರ ಭಾಗದ ಸ್ಪರ್ಧೆಗೆ ಮಡಕೆ ಹೊಡೆಯುವಂತ ಸ್ಪರ್ಧೆಗೆ ಭಾಗವಹಿಸುವವರು ಆದಷ್ಟು ಬೇಗ ಲೈನ್ ಅಪ್ ಪಡ್ಕೊಳ್ಳಿ ಮಡಕೆ ಹೊಡೆಯುವ ಸ್ಪರ್ಧೆ ಕುಂಟು ಕಟ್ಟದು ದರ್ಪರ ಅಂಚಿನ ದರ್ಪರತ್ತವು ಬೇಗ ಲೆಪ್ಪಿ ಉಡಸ್ವೆಲ್ಪರ ಬಾಕಿತ್ತರಗಳು 50 ಬೇಗ ಉಡಸ್ವೆಲ್ಪಡು ಪಟ್ಟದರಿಗಳ ವಿರತಿ ಬತ್ತದಲ್ಲ ಅಚ್ಚರೆ ಕ್ರೀಡಾಕೂಟದ ಭಾಗವಹಿಸೋರಗಳು 50 ಬೇಗ ಕಂಡುಗು ಬರುಡು ಪಟ್ಟದರಿಗಳ ವಿರತಿ ಬತ್ತದಲ್ಲ ನಿಧಿ ಬಾರಿ ಬಲ್ಲ ನಿಧಿ ಒಂಚಿ ಕೇಚಿ ಬುಲ್ಲಿ ಇಪ್ಪುಡು ಚಿತ್ರ ನಿಧಿ ನಾಡ್ಲೆ ಕಡಖಂಡಿತವಾದ ಬಯ್ಯದ ಪೊರ್ತುಡು ನಿಗ್ಲೆ ಕಾಪುಡು ಕಂಡುಗು ಜಪ್ಪುರ ಚಿತ್ರ ಪೊರ್ತುಡು ನಿಖಿಲ ಕೈಟ್ 10 ದಂಡ ಕಾರಿಡು 10 ದಂಡ ಕೆಕ್ಕೆಲೆಡು ಬಂಗಾರದ ಚೈನ ಮೀನು ಇತ್ತಿನ ದಂಡ ಕಡಖಂಡಿತವಾದ ಎನಡ ಕೊರ್ಲೆ ಕಂಡಡು ಬೋರ್ನು ದಂಡ ಕಡಖಂಡಿತವಾದ ತಿಕ್ಕಂದು ಎಲ್ಲಂಜಿ ಕಂಡ ದತ್ತದ ಕೈ ಕೊಯ್ನಾಗ ರತ್ನಾಕರ ಪೂಜಾರ್ಲೆಗೆ ಕಡಖಂಡಿತವಾದ ತಿಕ್ಕೊಂಡು ಲಿಪಿ 50 ಬೇಗ ತಂಡ ರಚನೆ ಬಲ್ಪಲೆ ನನ್ನ ಮೋಜೆ ಇವೆಂಟ್ ಆಫರ್ ಉಂಡು 5 ಬೊಕ್ಕ ನಮ್ಮದ ಮಹಿಳೆಯರ ಭಾಗದ
ಸಾರಿ ಜಿಲ್ಲಾ ಮಟ್ಟದ ಹಗ್ಗಜಗ್ಗಟ್ಟಲ ಆವರುಂಡು ಅಂಚದಿ ಪುರಗ 50 ಬೇಗ ಅಡಿಕಲ ತಂಡ ರಚನೆ ಬಲ್ಪಡು ಒಂಚಿ ಕಡೆ ಬಲ್ಪಡ್ದು ಒರ್ಬಗಟ್ಟೆಗೆ ಆರಂಭ ಆನಂದಂಡ ನಿರಂತರವಾದ ಅಡ್ಡಕಂಬ ಸ್ಪರ್ಧೆ ಆ ಒಂದುಂಡು ಜೋಕುಲ್ನ ಇವಾಗಡು ಆ ಒಂದುಂಡು ಪನ್ನರ ಖುಷಿ ಪಡಪನವ ನನ್ನ ಕೆಲವೇ ಪುರತೊಡ್ಲ ಅಡ್ಡಕಂಬ ಸ್ಪರ್ಧೆದ ಇನಾಮ ಏರಿಗ ಆಪುಡು ಪಡಬರ ಚಿತ್ರ ನಿರೀಕ್ಷೆಲ ಉಂಡು ದೋದನಿಕಲು ನಿಧಿ ನಾಡ್ನಕ್ಲು ಕೈ ಕಟ್ಟದ ಪುನಿಟ್ಟು ಉಂತ್ಯಾರ ನನ್ನ ಆಪುಂಡ ಕಂಡಗು ಜೊತೆ ನಾಡುಡು ಅದೇ ಕಡಖಂಡಿತವಾದ ತಿಕ್ಕೊಂಡು ಉಂಡು ನಿಖಲ್ ಅಲ್ಪನೆ ನಾಡೇರ್ ನನ್ನ ತಿಕ್ಕೊಂಡು ಕಲಲಾಂಬು ಒಕ್ಕಲೆಕ ನಿಖಲು ಸರ್ತ ಪೋಯರ್ ನಾಪುಂಡ ಅಲ್ಪನೆ ಉಂಡಾಣಿದಿ ಕಡಖಂಡಿತವಾದ ಅಲ್ಪನೆ ಉಂಡು ಎಂಕ್ ದೇತನಾರು ವೇದಿಕೆ ಉಳ್ಳೇರು ಅಚ್ಚದಿ ಪ್ರಗ ಆರು ಸೂಚನೆ ಕೊರಿಯರು ಆ ಸೂಚನೆ ಪ್ರಕಾರ ಯಾನು ಅಲ್ಪ ಉಂಡೊಂದು ಪಂಡ ಕಡಖಂಡಿತವಾದ ಅಲ್ಪ ಉಂಡು ಅತಿ ಓ ತಿರ್ಗೊಂದು ಬೇತ ಕಡೆಗೆ ಹೋಂದ ಇಜ್ಜಪ್ಪ ಕಡಖಂಡಿತವಾದ ಎಕಡೆ ತಿರುಗದುಂಡು ಬಲಭಾಗೋಡು ಇತ್ತು ನಾವಿತ್ತೆ ಎಡಭಾಗ ಬೈದು ಅಚ್ಚದಿ ಪುನಗ ಮಧ್ಯಾಹ್ನದ ಪೊರ್ತುಡು ಬಲಭಾಗೋಡು ಇತ್ತಿರಂದಲ್ಲ ಎಡಭಾಗ ಇತ್ತೆ ಬತ್ತುಂಡು ಬತ್ತಂಡು ಅದೇ ಕಡಖಂಡಿತವಾದ ಬಲ ಎಡಭಾಗಡೆ ಉಂಡು ಅಂಚದೆ ಪುನಗ ವಾಲಿಬಾಲ್ ದ ಕಂಬನ್ ಮಾತ್ರ ಒಕ್ಕದು ಮಾಡೋಚ್ಚಿ ಅದೇ ಓ ಮಡಿಕೆ ಹೊಡೆಯುವ ಸ್ಪರ್ಧೆಗೆ ಪಾಲ್ಪಡೆಯುವಲಿ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ನಮ್ಮನ ಕಂಡುಡು ಪೊಂಜನಕಲು ಮೋಜಿ ಜನ ತೋಜುವೇರು ಮುಜೇ ಜನ ಆ ಕಡೆ ಅಂದಂದು ಅಂಚದೆ ಪುನಗ ಅಕ್ಲಿಗೆ ಕುಂಟು ಕಟ್ಟದ ಬಿಡ್ಲಿ ತಂಡ ರಚನೆ ಆವೊಂದುಂಡು ದಯಬಲ್ತದ ನಿಖಿಲ ಕಪ್ತಾನೇರು ನಿಖಿಲ ತಂಡಡು ನಿಖಿಲ ಜವನೇರು ನಿಖಲೊಟ್ಟಿಗೆ ಇಪ್ಪಡು ಒಂಜಿ ವೇಳೆ ಗೊಬ್ಬು ನೊಂಚಿತ್ರ ಪೊರ್ತುಗು ಎನ್ನ ಒಂಜಿ ಪ್ಲೇಯರ್ ಇಜ್ಜಿ ಆಯ ಬರ್ರೊಲ್ಲೆ ಇಂಬೆ ಬರ್ರೊಲ್ಲೆ ಪ್ರಶ್ನೆ ಇಜ್ಜಿ ಅಲ್ಪ ಮ್ಯಾಚ್ ಬತ್ತಿ ಬೊಕ್ಕ ನಮ್ಮ ಗೊಬ್ಬುಡಿ 5 ಜನ ಇಪ್ಪಡು 4 ಜನ ಇಪ್ಪಡು 3 ಜನ ಇಪ್ಪಡು ಅವು ಪ್ರಶ್ನೆ ಇಜ್ಜಿ ಮಾತಿರನ್ಲೆ ಏರೆಲ್ಲ ಬಿಡೋರ್ಚಿ ಜನ ಜಾಸ್ತಿ ಅಂಡಲ ಮಲ್ಲೆಜ್ಜಿ ಅಂದಂದ ಜನ ಬಿಡೋರೆ ಜಿ ಲೈನ್ ಅಡಿ ಏರ್ ಪರ ಉಂತುದೇರ ಅಕ್ಲೆ ಪೂರ ಲೆಪ್ಪಲೆ ಆ ಒಂಜಿ ಗುಂಡನ್ ಲೆಪ್ಪಲೆ ಮಾರೆ ಪಾಪ ಎಕಡು ಉಂತುದೆ ಲೈನ್ ಅಡೆ ಆನ ಮೋನೆ ಚಪ್ಪಾತನು ನಿಕ್ಲೊಂಜಿ ಲೆಪ್ಪಲ್ ನಿಜಾನ್ ಮುಟ್ಟ ಬಲೆ ಆಯ್ನಕ್ಲೆ ಮುಟ್ಟ ಇಂಜಿ ಇಕರವಲೆ ದಯಬಲ್ತದ ವಾತಿರ್ಲ ಮಹಿಳೆಯರಿ ಬಾಗಡು ನಿಕ್ಲೆ ಜಪ್ಪಡು ಪಡೆದರಿಗಳ ವಿರತಿ ಮತ್ತದಲ್ಲ ಕಂಡೋಗು ದೈಗ ಪಂಡ ಕಡಿಕ್ಲೆಗು ದೈಗ ಪಂಡ ಕಡಿಕ್ಲೆಗ್ ನನ್ನ ಹಗ್ಗ ಜಗ್ಗಟ ಅವರುಂಡು 3 ಜನ ಇತ್ತು ನನ್ನ ಹಗ್ಗ ಜಗ್ಗಟ ಅಪ್ಪುಜಿ ಅಂಚದೀಪನಾಗ ತಂಡ ರಚನೆ ಮಲ್ಪರಲ್ಲ ಐನತ್ತು ಬೇಗ ನಿಖಲ ಮಹಿಳೆಯರನ್ನ ಇವಾಗಡು ಭಾರಿ ಸಂಖ್ಯೆ ಕಡಿಮೆ ಉಂಡು ಅಂಚದೀಪನಾಗ ನಿಖಲ ಬರಡು ಪಡೆದರಿಗಳ ವಿರತಿ ಮತ್ತದಲ್ಲ ಅಲ್ವಾ ಅಧ್ಯಕ್ಷರು ಗೊಬ್ಬರ ನಿತ್ತನಾರೆ ಕೊಂಚ ಅವಕಾಶ ಕೊರ್ಕಮಾರ ಮಿತ್ತೆ ಉಂತೊಂದಿರಿ ಸುಖೇಶ ಗೊಬ್ಬರ ಇರು ಆರು ಇಡಿತ ಕ್ರೀಡಾಕೂಟದ ರುಬರಿ ಅಂಚದೀಪರಾಗ ಅತಿಥಿ ಗಣ್ಯರು ಬಂದಾಗ ಆರೊಂದು ವೇದಿಕೆ ಬೋರ್ಡ್ ಹಾಕೊಂಡು ಅಂಚದೀಪರಾಗ ಆರೇನಿ ಗೊಬ್ಬುಜೇರು ದಾದ ಪಂಡ ಬಾರಿ ಪುರ್ಲದ ಬಲ್ದುದ ಅಂಗಿ ಪಾಡ್ದೇರು ಅವು ಕಲ್ಲರ್ ಅವರವಲ್ಲಿ ಅಂಚದೀಪರಾಗ ಬಯ್ಯದ ಪುರ್ತುಡು ಕಲ್ಲರ್ ಅವಂದ ಕಡ ಖಂಡಿತವಾದ ಕುಲ್ಲಂದು ಅಂದಂದು ಬಯ್ಯದ ಪೊರ್ತುಗು ಅವಿತ ಬೊಲ್ದು ಆಣದಿತ್ತ ನನ್ನಲ್ಲ ಬಯ್ಯದ ಪೊರ್ತುಗು ಕೆಂಪು ಆವುಡೆ ಅಂದೊಂದು ಆರೆ ನಿವೃತ್ತಿ ಕೊಡ್ತೇರಿಗೆ ಗೊಬ್ಬಗೂ ನಿವೃತ್ತಿ ಕೊಡ್ತೇರಿಗೆ ಅಂಚದ ಗೊಬ್ಬು ಜೇರಿಗೆ ಅಂಚ ಅಂಚ
ನಿವೃತ್ತಿ ಕೊರಿಯರ್ ನಂಡಲ್ಲ ಬಯ್ಯದ ಪುರ್ತಗೂ ಕೆಸರಗ ಬೋರ್ನಂತೂ ಕಡೆ ಖಂಡಿತ ಅವು ಖಂಡಿತ ಬೂರ್ಜಿಂದ ಹೋಯ್ತೊಂದು ಅಂದ ಗೊಂಜಿ ವ್ಯಾಲಿ ಜನಲೆಕ್ಕ ಅವರವಲ್ಲಿ ಮಹಿಳೆಯರ ಭಾಗದ ಸ್ಪರ್ಧೆಗೆ ಭಾಗವಹಿಸುವ ಜನರ ಮಡಕೆ ಹೊಡೆಯುವ ಸ್ಪರ್ಧೆಗೆ ಆರಂಭ 50 ಬೇಕಡಿಗೆ ಬರಡು ಪಡೆದರಿಗಳ ವಿನಂತಿ ಮತ್ತೊಂದಿಲ್ಲ ಮಹಿಳೆಯರ ಈ ಭಾಗದ ಓ ಗೊಬ್ಬುಲು ನನಲ ಬಾಕಿ ಸುಮಾರು ಇಂಚಿಡು ಕಂಬ ಸ್ಪರ್ಧೆ ಟೀಮ್ ಮಲ್ತಿ ಬೆಟ್ಟಿಗೆ ಅಡ್ಡ ಕಂಬ ಸ್ಪರ್ಧೆ ಮೂಲು ವಾಲಿಬಾಲ್ ರಡ್ಡು ಟೀಮ್ ಆವಂದಿತ್ತಿನ ಬಾಕಿ ದಾಖಲು ಮೂಲು ಅಡ್ಡ ಕಂಬ ಸ್ಪರ್ಧೆ ಅಂಚೇನೆ ಮಡಿಕೆ ಹೊಡೆಯುವ ಪುರುಷರ ವಿಭಾಗದ ಮಲ್ಪೊಳಿ ಅಂದು ದೇವಂಡ ಗೇಮು ಮಲ್ತಿ ಬೊಕ್ಕ ಆ ಹೊಡೆವು ಅಂದ ಪೊಂಜನಕಲಿ ಇತ್ತಿರಂದ ದೇದಿ ಇನ್ನು ಮಡಿಕೆದ ಇಜಿಂದಂಡ ಇನ್ನು ಕ್ಯಾನ್ಸಲ್ ಮಾಡ್ಬಿಡಪ್ಪು ದೇವಣಿರಿ ಮಾತ್ರ ಕೊರಡಾಪುಡು ದಾದ ಪಂಡ ಬರ್ಸ ಬುಡೊಂದು ಬತ್ತಿ ನಡೆದಾರ ನಿಗಳು ಮಾತಿರಲ್ಲ ಕಲಕಂಬಲಗು ಜಪ್ಪುಡ ಪಡೆದರಿಗಳ ವಿರತಿ ಬತ್ತದಿಲ್ಲ ಬರ್ಸಗ ಕಾಪುನ ಬುರ್ಚಿ ಬಯ್ಯ ಟೈಮ್ ನಮ್ಮರು ಕಾಪುಜಿ ನಮ್ಮ ಟೈಮರು ಕಾಪಾಡು ಅಂಚತಿ ಪುನಗ ನಿಗಳು ಮಾತಿರಲ್ಲ ಕಂಡಗು ಜಪ್ಪುಡ ಪಡೆದರಿಗಳ ವಿರತಿ ಮತ್ತದಿಲ್ಲ ತಡ ಮಲ್ಪಡೆ ಬಲೆ ಅಂಚನೆ ಈ ಪಂದ್ಯಾಟ ಅವೊಂದು ಇತ್ತಿ ಬೆಟ್ಟಿಗೆ ಮೂಜಾರಕ್ಕೆ ನಮ್ಮ ಜಿಲ್ಲಾ ಮಟ್ಟದ ಅಗ್ಗದಗ್ಗಡತೀತ ಅವೊಂಜಿ ಸೈಡ್ ಆವೊಂದು ಇಪ್ಪುಂಡು ಈ ಗೊಬ್ಬ ಆಯ್ಲೆ ಕಣೆ ಹಂಚಿಡಿ ಆ ಗೊಬ್ಬಲ ಮಲ್ತೊಂದಿಪ್ಪುಗ ಹಗ್ಗ ಜಗಾಟ ಬಯ್ಯದ ಪುರ್ತಗು ಆವಡು ನಂಡ ಕತ್ತಲೆ ಮಲ್ಪನ ಚಿತ್ರ ಪುರ್ತು ನಮ್ಮಡಜಿ ದಾಯಿಗ ಪಂಡ ಲೈಟ್ ವ್ಯವಸ್ಥೆ ನಮ್ಮಡ ಇಪ್ಪನೆ ಇಜ್ಜನೇದಾದ್ರ ದಯ ಮಲ್ತದ ನಮ್ಮ ಐನತ್ತು ಬೇಗ ಪಂದ್ಯಗೊಟ್ಟ ಮುಕ್ತಾಯ ಮಲ್ಪಡು ಸರಿಸುಮಾರು 2 ಗಂಟೆ 27 ನಿಮಿಷದ ಅವಧಿ ಆ ಒಂದು ಬತ್ತಲು ವಾಲಿಬಾಲ್ ಗೊಬ್ಬು ನಕಲಡಿಗಳು ಗೊಬ್ಬು ನಕಲ್ ನಂಡವಳು ತಂಡ ರಚನೆ ಆ ದಾಂಡು ಶುಭಕರ ಓ ಶುಭಕರಣ ಇತ್ತೊಂಜಿ 2 ಜನ ಜವನೇರು ಬತ್ತೇರು ಏರು ಬರಂದುಲ್ಲೇರು ಅಕ್ಲಿಗೆ ಅವಕಾಶ ಉಂಡಾ ದೇನೋಂಡ ಟೀಮ್ ಆಯ್ ಬೊಕ್ಕ ಈ ಕಡೆ ಬಂತಿದೆ ಸರಿ ಸರಿ ಬೊಕ್ಕ ಸಮಸ್ಯೆ ಆಪನು ಆಜಿ ಟೀಮ್ ದ ಓನರ್ ನಕಲ ಎಂಕ ಬೋರ್ಡ್ ಬಂತಿರೆ ತೀರ್ಪುಗಾರ ನಕಲ ತೀರ್ಮಾನ ಏನ ಕೊರ್ಪರ ಅವೇ ತೀರ್ಮಾನ ಫೈನಲ್ ಓಕೆ ಓಕೆ ತಂಡ ರಚನೆ ಆಡು ದಂಡ ಏತು ಜನ ಉಳ್ಳಿರು ಇತ್ತೆ 2 ಜನ ಜವನೇರು ಬತ್ತೇರು ಆಜಿ ಜನ ಇತ್ತು ದಂಡ ಸೇರ್ತಾವಳಿ 2 ಜನ ಜವನೇರು ಬತ್ತಿರದಾದ್ರ ಆಜಿ ಜನ ಜವನೇರು ಎತ್ತಿರಂದಂಡ ಕಡ ಖಂಡಿತವಾದ ಗೊಬ್ಬಲು ಚಂದ್ರ ಅವಕಾಶ ಉಂಟು ಉಳ್ಳರಾ ಆಜಿ ಜನ ಉಳ್ಳರಾ 2 ಜನ 4 ಜನ ಆವಡು ನಮಕ್ 4 ಜನ ಇತ್ತೇರಂದಂಡ ಟೀಮ್ ರಚನೆ ಮಲ್ಪಗೆ ಜಿನ್ನಾಪಜಿ ಹಲೋ ಓ A4 ಸೀಟ್ ಬಿಡ್ಲೆ A4 ಸೀಟ್ A4 ಶೀಟಾ ಒಂಜೊಂಜಿ ದೀಲೆ ನಿಕ್ಲಿಗ್ಲೆ ನಮನೆ ಮಹಿಳೆಯರ ಭಾಗದ ಸ್ಪರ್ಧೆ ಆರಂಭಗೊಳ್ತಾ ಇದೆ ಮಹಿಳೆಯರ ಭಾಗದ ಸ್ಪರ್ಧೆಯಲ್ಲಿ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಹಲೋ ಓ ಇತ್ತೆ ಕಪ್ತಾನ್ ನಾಗ್ಲ ಗಮನಕ್ಕೆ ನಿಕ್ಲಿಗ್ಲ ಟೀಮ್ ಬುಧವಾರ ದೀಲೆ ನಿಕ್ಲೆ ಅವೇನು ಪಂಡಾರ ನಾನು ಟೀಮ್ ಒಂದು ಅಂದಂದ ಟೀಮದ ಪುದರ್ ಮಾತ್ರ ಪ್ಲೇಯರ್ಸ್ ನ ಪುದರ್ ನಮಕ್ ಬರ್ ಸ್ವಲ್ಪ ಅವ ಅಕ್ಲೆ ಜವಾಬ್ದಾರಿ ಆಜ್ ಟೀಮದ ಪುದರ್ಗೆ ನಿಕ್ಲೆ ಪ್ಲೇಯರ್ಸ್ ನಕ್ಲೆ ನಿಕ್ಲೆ ಜವಾಬ್ದಾರಿ ಟೀಮದ ಪುದರ್ ನಮಕ್ ಬರ್ಪ ಭುಜ ಗಡಿಟ್ ವಾಲಿಬಾಲ್ ಆನಂದಲ್ಲ ಬೊಕ್ಕೊಂಜಿ ಗಡಿಟ್ ನಮ್ಮ ಮಹಿಳೆಯರ ಭಾಗದ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಆರಂಭ ಆಪುಂಡು 5 ಬೊಕ್ಕ ಒಂಜಿ ಕಡೆಟ್ ನಿಧಿ ಶೋಧನೆ ಆಪುಂಡು ನಿಧಿ ಶೋಧನೆ ಮೂಲೆ ಇಪ್ಪುನ ಚಿತ್ತನ ಒಂಜಿ ಪವನ್ ಒಂಜಿ ಕೆಜಿ ಬೆಲ್ಲಿ ಇಪ್ಪನಿಡ್ದಾದ್ರ 50 ಬೇಗ ನಾಡೋಡು ಪಂಡದ ನಿಗಳ ವಿನಂತಿ ಬತ್ತದಿಲ್ಲ ಮಡಕೆ ಹೊಡೆಯುವ ಸ್ಪರ್ಧೆ ಹೆಲ್ಮೆಟ್ ಯಾಕಡೆ ತಿಕ್ಕದಜಿ ಅಂಚದಿ ಪುರಾಗ ಕುಂಟೆ ಕಟ್ಟದು ಬಿಡ್ತೀನಿ ಕೊಡ್ತಾರ ಅಂಚಂಡ ಹೆಲ್ಮೆಟ್ ಹೋಲ್ದಿತ್ತಾರು ಅಲ್ಲೇಲು ಹೆಲ್ಮೆಟ್ ಅಲ್ಲೇಲು ಕಂಡಡುಂಡು ಅಲ್ಲೇ ಅಲ್ಪ ಹೆಲ್ಮೆಟ್ ಕೊರ್ಲನ ಪುರುಷರ ವಿಭಾಗದ ಕ್ರೀಡಾಕೂಟ ಆರಂಭಗೊಳ್ತಾ ಇದೆ ಅದರ ಜೊತೆಯಲ್ಲಿ ಮಹಿಳೆಯರ ವಿಭಾಗದ ಸ್ಪರ್ಧೆ ಆರಂಭ ಗೂಟ ಸ್ಪರ್ಧೆ ಒಂದು ಕಡೆಯಲ್ಲಿ ಅಡ್ಡಕಂಬ ಸ್ಪರ್ಧೆ ಇನ್ನೊಂದು ಕಡೆಯಲ್ಲಿ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಓ ನಮ್ಮ ಇತ್ತ ಮಲ್ತನ ಟೀಮುಡು ಫಸ್ಟಿಗೆ ವಾಲಿಬಾಲ್ ಮಲ್ತಿದೆ 5 ಬೊಕ್ಕ ಅಗ್ಗದ ಮಲ್ತಿದೆ ಲಾಸ್ಟಿಗೆ ಕಬಡ್ಡಿ ಮಲ್ತಂಡೆ ಅಂತ ಹೋಜುಂಡು ಓಕೆ ಲಾಸ್ಟಿಗೆ ಆ ವಿಸಿಲ್ ಬಾಳ್ಲೆ ಕೊಂಚ ವಿಸಿಲ್ ಬಾಳ್ಲೆ
ದೇವನ್ಮಂಡ ಕಬಡ್ಡಿ ಗೊಬ್ಬುದು ಪೂರ ಕೆಸಡು ಮುರುಕುದು ಇತ್ತಿರಂದ ಹಗ್ಗದ ಗಟ್ಟುಗಳ ಬಂಗ ಹಾಪುಡು ವಾಲಿಬಾಲ್ಗಳ ಬಂಗ ಹಾಪುಡು ಅತ್ತ ಫಸ್ಟ್ಗೆ ವಾಲಿಬಾಲ್ ಬಂತದ್ದು 5 ಬೊಕ್ಕ ಕಬಡ್ಡಿ ಬಂತದ್ದು ಬೊಕ್ಕ ಹಗ್ಗ ಜಗ್ಗಟ ಮಲ್ಪಲ್ಲಿ ಅಂತೋಜುನ್ ಅಂಚನ ಅಂದು ಅವಂದ ಅಂಚನ ಫಸ್ಟ್ಗೆ ವಾಲಿಬಾಲ್ ಫಸ್ಟ್ ವಾಲಿಬಾಲ್ 5 ಬೊಕ್ಕ ಕಬಡ್ಡಿ 5 ಬೊಕ್ಕ ಹಗ್ಗ ಜಗ್ಗಾಟ ಬಂಡ 2 ನಿಮಿಷ 3 ನಿಮಿಷ ಬೆಲೆ ಆಪು ನಾವು ಕಬಡ್ಡಿ ಒಂಚೂರು ಲೇಟಿ ಓಕೆ ಓಕೆ ಅಂದೆ ನಾ ಬಂಜೇನಾಗಲ್ ಇತ್ತು ನನ್ನ ಬರಡೆ ಬಂಜೇನಾಗಲ್ ಕಂಡು ತಪ್ಪೋಡು ನೇಜಿಗತ್ತು ಗೊಬ್ಬರ ಕರದಾರಿಪರ ಮಡಕೆ ಹೊಡೆಯುವಂತ ಸ್ಪರ್ಧೆಗೆ ಭಾಗವಹಿಸುವರು ಆದಷ್ಟು ಬೇಗ ಮಡಕೆ ಹೊಡೆಯುವ ಸ್ಪರ್ಧೆಗೆ ಬನ್ನಿ. ರಾರೆಗು ರಪ್ಪ ಕಟ್ಲಿ 1 ಗಂಟೆ ಅಂಡಾರ ಉಂತುದು ಕೋಲು ಬತ್ತೊಂದು ಒನಕೆ ಒಬ್ಬ ಒಲೆಗೆ ಉಂತುದೇರಾರು ಹಲೋ ಶೇಖರ ಮಾತೆ ಇತ್ತ ಒಂಜಿ ಗಿರೀಶರು ಸದಾನಂದರು 4 ಜನ ಬೊಕ್ಕ ಬತ್ನಗಳು ಉಳ್ಳೇರು ತವೇನಿ ಎಂತ ಅಕ್ಲಾಗ ಚೀಟು ಪಾಡ್ನಂಡ ಪಾಡ್ದೊಲ್ಲಿ ಆತ 4 ಜನ ಇತ್ತ ಬತ್ತೇರಂದ ಎಕಡೆ 2 ಜನ ಬೈದಿನ ಅಕ್ಲು ಉಳ್ಳೇರತ ಏರ್ಯಾರು ಸೇರ್ತಾರೆ ಅಕ್ಲವ್ರು ಬಲ್ಲಿಡಿ 6 ಜನ ಹೊಡಿಲಿಕ್ಕೆ ಒಟ್ಟು 2 ಜನ ಉಳ್ಳೇರು ಸದಾನಂದರ್ಲ ಗಿರೀಶರ್ಲ ಅಲ್ಲ ಮುಲ್ಪ 2 ಜನ ಉಳ್ಳೇರಲ್ಲಿ ಧೀರಾಜಿಲ ನಿಕೇತಲ ಇಡಬಲೆ ಅಣ್ಣ ನಿಖಿಲ ಗೊಬ್ಬು ನಕಲ್ ಅಂದ ಅಡಿಗೆ ನಿಖಿಲ ಶುಭಕರ್ನ ಕೈ ತಲಗ ಪೋಡು ಇಡಬಲೆ ಅವ್ರು ಯಾರು ಕೊಡೆ ಪತ್ತೊಂದು ತಿರ್ಗಾ ಒಂದು ಇರತ್ತ ಅಡೆ ಬೋಲಿ ಶಿವಪ್ರಸಾದ್ ಶಿವಪ್ರಸಾದ್ ಬಲೆ ಬಲೆ ಗೊಬ್ಬರ ಬಲೆ ಬಲೆ ಯಾರೋ ಬೊಕ್ಕ ಬತ್ತನಾಗ್ಲಿ ಇತರಿಕಲಾಗಲು ಒಂದೇ ಟೀಮ್ ಅನುಭವತ್ತದೆ ಟೀಮ್ಗೆ ಸೇರ್ಸೋನದಾಗ್ಲೇನು ಇಡಬಲೆ ಏರಣ್ಣ ಬಲೆ ಇಡೆ ಏರ ಟೀಮ್ ಅವನ್ನಾಗ್ಲಿ ಇಡಬಲೆ 6 ಜನ ಏರಣ್ಣ ಶಿವಪೇರ ಇಡೆಗೆ ಮೂಲು ಕೋಟ ಇಡೆ ಮೂಲು ಕಂಡ ನಡುಟು ಇಡಲಿ 2 ಜನ ಶಿವಪ್ಪನ ಬಲ್ಲೆಣ್ಣ ಬಳ್ಳೇರಿ ಭಾಗದ ಹಗ್ಗ ಜಗ್ಗಾಟಗ ಬೋಲೆ ಟೀಮ್ ರಚನೆ ಮಲ್ಪಗ ಐಕ ತುಂಬು ಮಡಕೆ ಹೊಡೆಯುವ ಸ್ಪರ್ಧೆ ರಪ್ಪರ್ ತಿರ್ಗಲಾಗ್ಲಿ 9 ಸುತ್ತ ತಿರ್ಗದ ರಪ್ಪ ಉಡೋಡು ದಾತನಿಗ್ಲಿ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಒಂದು ಕಡೆಯಲ್ಲಿ ಆಗ್ತಾ ಇದೆ, ಒಂದು ಕಡೆಯಲ್ಲಿ ಅಡ್ಡಕಂಬ ಸ್ಪರ್ಧೆ ಕೂಡ ಆಗ್ತಾ ಇದೆ. ಅದರ ಜೊತೆಯಲ್ಲಿ ತಂಡ ರಚನೆ ಜೊತೆಯಲ್ಲಿ ನಮ್ಮ ಹಗ್ಗ ಜಗ್ಗಾಟ, ವಾಲಿಬಾಲ್, ಅದೇ ರೀತಿ ಕಬಡ್ಡಿ. ಜಸ್ಟ್ ಮಿಸ್ ಅಂದ ಆರೆ ಗೊತ್ತು ನಿಲ್ಲಡ್ತ ಕರದರ್ತದೇರಾರು ಆಯ್ತಾ ಮುದ್ದೆಲಿಗೆ ಬೈದಿರು ಬಾರಿ ದೂರದಾರ ಬಾರಿ ದೂರದ್ದು ಬರ್ತದಂಡಲ್ಲ ಕಡಖಂಡಿತವಾದ ನಮ್ಮ ಇನಿ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿದ ಬಹುಮಾನ ಕೊನೋಡು ಪಂದ್ರಂಜ ನಿರೀಕ್ಷೆ ಆರಡಿತ್ತನು ಶೇಖರ ಮಾಸ್ಟರ್ ಓ ಮುಲ್ಪಂಜಿ ಟೀಮ್ ರೆಡಿ ಉಂಡು ಅರ್ ಶೇಖರನೆ ಒಳ್ಳಿರು ಟೀಮ್ ರೆಡಿ ಉಂಡಾ ಟೀಮ್ ಆಡ್ ಆಜಿ ಜನ ಒಳ್ಳಿರು ಆಜಿ ಜನ ಇತ್ತ ನೈಕ್ ಸೇರ್ಸಾರ ಅಪ್ಪ ಜಾವು 7 ಜನ ಒಳ್ಳಿರು ಮಾಸ್ಟರ್ ಒಳ್ಳಿರು ಮಾಸ್ಟರ್ ಶೇಖರ ಮಾಸ್ಟರ್ ಹಾಪಡ ಏನ ಟೀಮ್ ಸೇರ್ಸಾರ ಉಂಡಾ ಟೀಮ್ ಸೇರ್ಸವನ ಟೀಮೇ ಮಲ್ಪುನ್ನ ಟೀಮ್ ಮಲ್ಪರಜ್ಜಿ ಆ ಇತ್ತನ ಟೀಮುಗು ಆಜಿ ಜನ ಸೇರ್ಸೋನು ಪಿಕ್ಚರ್ಸ್ ದರ್ತಿರಂದ ಇಂಬೇರಿ ಮಾತ ಓ ಒಂಜಿ ಚೀಟು ಮಲ್ತ ದಾಖಲೆ ಬಂಡ ಆಜಿ ಟೀಮ್ಗಳ ಪಾಲು ಮಲ್ಪಗ ಸರಿ ಸರಿ ದಾಲೇಜಿ ಅಕ್ಲಿಗೆ ಆಜಿ ನಂಬರ್ಗೆ ಆಜಿ ಚೀಟು ಪಾಡ್ನು ಮೂಲು ನಂಬರ್ ಪ್ರಕಾರ ಇತ್ತನ ಇಕ್ಕ ನಮ್ಮ ಸೇರ್ಸೊಂದು ಬೋಪು ಸಸರ ಓ ಕರದ ಪ್ಲೇ ಬಂದ್ಪಾರು ಕಣ್ಣು ಕುಂಟ್ರನ್ನ ಕಟ್ಟುವಾರು ಆಗ್ಲೇ ತೋಚುಂಡ ಅವಲ್ಲ ಅಂದು ಇತ್ತ ಪಗ ನಮ್ಮ ದಾದ ಮಲ್ಪಗ ದೂರೋಡಂತೂ ಕಲ್ಲದಕ್ಕರ ಅಡ್ಡಕಂಬ ಸ್ಪರ್ಧೆ ಆರಂಭ ಜೋಕ್ಲಿನ ಇವಾಗಡು ಆ ಒಂದು ಪ್ರಚಿತ್ರ ಅಡ್ಡಕಂಬ ಸ್ಪರ್ಧೆ ಐಕೋರಿ ತೀರ್ಪುಗಾರರ ಬಾರಿ ಪೊರ್ಲೊಡುಲ್ಲೇರು ಆರು ಮೋಸ್ಟ್ಲಿ ರೈಲ್ದ ಟ್ರ್ಯಾಕ್ ಇತ್ತಾರ ಅಂದು ತೋಜುಂಡು ರೈಲ್ವೆ ಟ್ರ್ಯಾಕ್ ಎಂಚ ತಿರ್ಗ ಬೆರತುಲೆ ಅಂಚ ತಿರ್ಗ ಒಂದುಲ್ಲೇರು
ಜೋಕ್ಲಿನ್ ತಿರ್ಗ ಬೇರೆ 6 ತಿರ್ಗ ಬೇರೆ ಅಂತ ಗೊತ್ತಾ ಒಂದಿಜ್ಜಿ ಅದೇ ಅಂದಂದು ಒರ್ರ ತಡೆಗೋಡೆ ಕೊರ್ಪೇರು ಅಂಚಿಪಲ ಪನ್ಪೇರು ಇಂಚಿಪಲ ಪನ್ಪೇರು ಆಯ ಬ್ಯಾಲೆನ್ಸ್ ತಪ್ಪರಾಗ ಉಂತ ಬೇರು ತುಲೆ ಕರೆಕ್ಟ್ ತುಲೆ ಅರ್ನ ಕೈಟು ಬಾವ ಬಂದರು ಗೊತ್ತೇರಾ ಬಿದ್ದರು ಬಾರಿ ಪೊರ್ಲುದ ಪ್ರಯತ್ನ ಮಲ್ತೊಂದುಲ್ಲೇರಿ ಸಹಕಾರ ಕಾರ್ ಅಡ್ಡದಿ ಓಡ್ಚಿ ದಾದಪಂಡ ಅಲ್ಪ ಮಡಕೆ ದರ್ಪಣಕ್ಲು ಅಲ್ಪ ಒಂಜಿ ಏರಡಲ ತೀರ್ಪುಗಾರಣಕ್ಲು ಉಂತೋಡು ದಾಯಿಗ ಪನ್ನಗ ಅಡ್ಡಕಂಬ ಸ್ಪರ್ಧೆಗೆ ಬರ್ತದ ಮಂಡೆ ಹಾಕುವರು ಕರವರಿಯು ಮಂಡ್ಯದರಿಯು ಅಂದು ಖಾಲಿ ಪೊಂಜನಗ್ಲೈಟಿಗೆ 5 ಜನ ವರಿದೇರು 5 ಜನ ಕರನ ದರಿಪ ಅಂದ ಬಿಡ್ಬುಜರಿಗೆ ಅಂದಂದು ದಾಯಿಗ ಪಂಡ ಅಕ್ಕಳು ಇಲ್ಲಡ್ ಮಸ್ತ್ ಕರ ದರ್ದಿರು ಅಂಚದಿ ಪುರಕ ಗ್ಯಾರೆ ಕಡಕಡಿತವಾದ ದರ್ಪೇರು ಅಂಚ ತೀರ್ಪುಗಾರ ಪಂದ್ಯಾಟದ ಪಿಕ್ಚರ್ಸ್ ಬಾಡೊಂದುಲ್ಲೇರು ಅಕಲ್ನ ಪಿಕ್ಚರ್ಸ್ ಬಾಡಿ ಆಯ್ಬೆಟ್ಟಿಗೆ ಮೂಲು ವಾಲಿಬಾಲ್ ಪಂದ್ಯಾಟ ನಡಬರುಂಡು ಪ್ರಥಮ ಬಾದು ವಾಲಿಬಾಲ್ ಒಂಜಿ ಸೆಟ್ ದೀಪ್ರತೆ ಅಂದ ಏತ ಸೆಟ್ಟದ 15 20 10 15 ಮಾತಾಡಕ್ಕೆ 15 ಆಯ್ತಾ ಒಂಜಿ ಸೆಟ್ ಯಾವು ಇಜಿಂದಂಡ ಮ್ಯಾಚ್ ಮುಗ್ಯದ್ದು ರಡ್ಡಿಷ್ಟ ಬೇರೆ ಪುಡ ಕರದಾರಿ ಅದನ್ನು ದಾದಲವಾಡು ಕಡಕಡಿತವಾದಗಿರಿ ಪಯ್ಯತ ಪುರ್ತುಡು ಡಬ ಬಡಕೇನಂತ ಪುಡಪವ ಬಾರಿ ಬಲ್ಲ ಇನಾಮಲ ಉಂಡು ಅಚ್ಚದೆ ಪುರಾಗ ಕರದರ್ಪಡಾಗ್ಲು ಕಡಿಮೆ ಆಯರು ಬಯಲೇರಿ ಬಾಗಾಡು ಕರದರ್ಪಡಾಗ್ಲು ಕಡಿಮೆ ಆಗ್ತಾರೆ ನನ್ನ ಬಯ್ಯತ ಪುರ್ತುಡು ಹಗ್ಗ ಜಗ್ಗಾಟಲ್ಲ ಆರೊಂಡು ಅಚ್ಚದೆ ಪುರಾಗ ಬಾರಿ ಸೋಕುಡು ಶಿವನಾಗದ ಅಜಿತ್ ಫೋನ್ ದಾದಲವಾಡು ಏರು ಅಡ್ಡ ಕಂಬಡು ಪೋಡು ನಂಡಲ ಏರೆಗ್ಲ ಪೆಟ್ಟು ಅವರ ಬಲ್ಲಿ ಪನ್ಪನ ಉದ್ದೇಶಡು ನಮ್ಮ ಅಲ್ಪರ್ವರಿಯನ ತೀರ್ಪುಗಾರನು ಅಂತದ ಆರು ಬೋರಿ ಬೆಟ್ಟಿಗೆ ರಪಕ ಕ್ಯಾಚ್ ಒತ್ತುವೇರು ದಿನಸಾಚಾರ್ಲು ಅತ್ತ ಅತ್ತ ದಿನೇಶೇರು ಬೇರೆ ಡಗಾರ ಕರ್ತನ್ನ ದಾದಪಂಡ ದಿಡೋಲ ಅವಿನ ಮಂಡೆಗೆ ಕೊಟ್ಟುದು ಇನಿ ಕರ ದರ್ಪರ ತಿಕ್ಕೊಂದಿಜ್ಜಿ ನಿಖಿಲ ಆಜಿ ಜನ ಟೀಮ್ ರಚನೆ ಮೇಲೆ ಬರ್ಪಣಾಗ್ಲ ನಿಖಿಲಿಗೆ ಒಂದು ನಂಬರ್ಸ್ ಪಾಡ ಗಡ್ಡಬಲ್ಲವಾ ಓಕೆ 8 ಜನ ಓಕೆ ಎಸ್ ಡನ್ ಒಂದಿತ್ತ ಒಟ್ಟುಗು ನಿಧಿ ಶೋಧನೆ ಅಂಜನಕ್ಲ ಜವಾನಿಯರ್ಲ ಏರ್ಲ ಮಲ್ಪೊಲಿ ಅವೇನ ಮರಪಣ ಬರ್ಚಿ ಸಾರ್ವಜನಿಕರಿಗೆ ನಡುಪಿನ ಚಿತ್ರ ನಿಧಿ ಶೋಧನೆ ನಿಧಿ ಬಾರಿ ಪರ್ಲದ ನಿಧಿ ಅಚ್ಚದೆಪ್ಪನಾಗ ಒಂದೇ ಕಂಡಡು ಬಾರಿ ಪರ್ಲದ ನಿಧಿ ದೀತನ ಚಿತ್ರ ಪೊರ್ತು 1 kg ಬೆಳ್ಳಿ 1 kg ಬೆಳ್ಳಿ ದೀತನ ಚಿತ್ರ ಪೊರ್ತು ಒಂದೇ ಕಂಡಡು ಮಡಕೆಡು ಬಚ್ಚಿರೆ ಬಜ್ಜೈ 1 kg ಬೆಳ್ಳಿ ಐತ ಮೇಲುಗ ಕುಂಟು ಕಟ್ಟದು ಒಂದೇ ಕಂಡು ನಮ್ಮ ಕೌಂತು ದೀತ ಈ ಕೊಟ್ಟುಗು ಲೋಕೇಶ್ ಗೋಳಿಕಟ್ಟೆ ಮೇರೆ ಹಿಂಗ್ಲೊಟ್ಟುಗು ಮೂಲು ಗೊಬ್ಬಂದಿಪ್ಪನಾರಂಡಲ ಇನಿ ಮಿತ್ತು ಪ್ಯಾಂಟ್ ಪಾಡುದು ಅಂತಂದ್ರೆ ಇವರಿಗೆ ಪ್ರೀತಿ ದೀದು ಎಂಗ್ಲ ಕಾರ್ಯಕ್ರಮ ಬರ್ತನ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಕೊರಂದಿಲ್ಲ ಯೋಗೀಶ್ ಬರಿಪರ್ಲದ ಕ್ರೀಡಾಕೂಟದ ಜೊತೆ ನವ ವರುಣ ದೇವೇರಿ ನಮಕ್ ಒಂತೆ ಅಡಚಣೆ ಕೊರಿಯರ್ದಲ್ಲ ಚಾದ ವ್ಯವಸ್ಥೆ ಉಂಡಾ ಓ ಚಾದ ಚಾ ಅವಿನಾಶಕ್ಕೆ ಅಣ್ಣ ಸುಖೇಶ್ವರನಲ್ಲೇ ಕೊಡ್ದಲ್ಲ ಗೊಬ್ಬನಕ್ಲಿಗೆ ಬೆಚ್ಚ ಚಾದ ವ್ಯವಸ್ಥೆ ಉಂಟು ಅದಕ್ಕೆ ಕಡಕಡಿತವಾದ ಬಯ್ಯದ ಪೊರ್ತು 4 ಗಂಟೆಗೆ ಕಣ್ಣ ಚಾ ಕಡಕಡಿತವಾದ ಉಂಡು ಆನಂದಂಡ ರಡ್ಡು ಜನ ಎಲ್ಲ ಕಣ್ಣನೆಲ್ಲ ಬುಡದಿಲ್ಲ ನಮ್ಮ ಕಂಡೊಡೆ ಇಪ್ಪು ನಡೆದಾದ್ರ ಚಾ ದಿಪ್ಪುನಕ್ಲ ಅವಲಲ್ಲಿ ಕಂಡೊಡೆ ರಡ್ಡು ಜನ ಇಪ್ಪು ನಡೆದಾದ್ರ
ಕಣ್ಣ ಚಾದಿ ಪುನಗಲ್ ರೆಡ್ ಜನಲ್ಲ ಅವಲೇ ಉಳ್ಳೇರು ಅಂಚದೆ ಪುನಗ ಅಕ್ಕಲು ಮಿತ್ತು ಬತ್ತದ ಚಾದಿ ಏರಂದಂಡ ನಮ್ಮ ಮಾತೆರ್ಲ ಪರೋಲಿ ಸದಸ್ಯರ ಓ ನಿಧಿ ಅಲ್ಪನುಂಡ ತಿರ್ಗೊಂದು ಬೇತ ಕಡೆಗೆ ಹೋತುಂಡ ಹಲೋ ನಮ್ಮ ಎಣಿತ ಈ ಕೂಟಕ್ಕೂ ಪ್ರದೀಪ್ ಕಾಸಿಭಟ್ನ ಮೇರೆ ಆಗಮಿಸಿದರೆ ಮೇರೆಗೆ ಪ್ರೀತಿ ದೀದಿ ಮೇರಿನ ಸ್ವಾಗತ ಕೊರನ್ನು ವೇದಿಕೆ ಬರಡೊಂದು ಭಿನ್ನಾಮಲ್ ತಂದಿಲ್ಲ. ಹಲೋ ನಿಧಿ ನಾಡೊಂದುಲ್ಲರು ನಾಡ್ಲೆ ಬಯ್ಯದ ಪುರ್ತಕು ನಮಕ 5 ಗಂಟೆಗೆ ತಿಕ್ಕ ನಾನು ಅಲ್ಲೇ ಇಂಚೋರ ತೂಲೆ ಎಲ್ಲ ಬಾಲೆ ಬಾರಿ ಪ್ರಯತ್ನ ಮಾಡ್ತದೆ ಮುಟ್ಟ ಎತ್ತಿ ಬಾಳೆ ಬೂರಿಯರು ಅವರೋ ಗಟ್ಟಿ ಚಪ್ಪಾಳೆ ಕೊರ್ಲಿ ರಪ್ಪಲ ಕಡಂದು ಬೂರಿ ಪೆಟ್ಟಿಗೆ ಲಕ್ಕೊಡು ಶಿವನಗ ಕುದ್ಯಾಡಿ ಮುಗ್ಲು ಅಟ್ಟಣ ಬಲ್ದಿನ 2ನೇ ವರ್ಷದ ಕೆಸರಾಡು ಒಂಜಿ ದಿನ ಅಂಚನೆ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಈ ಒಂಜಿ ಕೂಟಗು ಪ್ರದೀಪ್ ಕಾಶ್ಭಟ್ನ ಮೇರೆ ಆಗಮಿಸಿದರೆ ಮೇರೆನೆ ಉಡಲ್ ತಿಂದಿ ಈ ಲೇಸಕ್ಕೆ ಮೂಕಿಡ್ ಎತ್ಕೊಡೋದಿಲ್ಲ ಬಯ್ಯದ ಪುರ್ತಗು ಮೂಚಿ ಗಂಟೆದ ಪುರ್ತದ ಅವಧಿಡಿಡಬ ಬಾರಿ ಪುರ್ಲದ ಕ್ರೀಡಾಕೂಟದ ಜೊತೆಟು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಆರಂಭ ಮಲ್ಪಾರಲ್ಲ ಅಂಚತಿ ಪುನಗ ಪ್ರದೀಪ್ ಚಿತ್ರ ತಂಡಲಿತ್ತಿನ ನಂಡ ಐದತ್ತು ಬೇಗ ಕುದರು ಕುರ್ದು ಸಾಗರ ಮಲ್ಪಡ್ ಪಡದರಿಗಳ ವಿರತಿ ಬತ್ತದಿಲ್ಲ ಅಲ್ಪ ಜಿಲ್ಲಾ ಮಟ್ಟದ ಕ್ರಿಕೆಟ್ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟದ ತಂಡ ಬತ್ತಿದ್ದಂಡ ಆಕಲ್ನ ಪುದರಿಗೆ ತಂದು ಆಕಲ್ನ ಪ್ರವೇಶ ಶುಲ್ಕದೊಟ್ಟಿಗೂ ಅಲ್ವಾ ಟೀಮ್ ರೆಡಿ ಮಲ್ಪನ ವ್ಯವಸ್ಥೆ ಮಲ್ತಂದಂಡ ಬಾರಿ ಎಡ್ಡೆ ಎತ್ತಿಂಡೆ ಬತ್ತುರಚಿದ ತಂಡಲು ಇತ್ತನದನ್ನ ನಮ್ಮನ ಕೌಂಟರ್ ಇಡನಿಗಳು ಪುದರ್ ಕೊಡದು ಸಾಗರ ಮಲ್ಪಲ ಪಡದರಿಗಳ ವಿರತಿ ಬತ್ತದಿಲ್ಲ ಕೆಲವೇ ಪುರ್ತುಡು ನಮ್ಮ ಲಾರ್ಡ್ಸ್ ಪಾಡ್ರವಲ್ಲ ಅಂಚದಿ ಪಲಗ ಐನತ್ತ ಬೇಗ ಕೊರಿಯರನ್ನ ಬಾರಿ ಎಡ್ಡೆ ಶಿವನಗ ಕುದ್ಯಾಡಿ ಶಿವನಗ ಫ್ರೆಂಡ್ಸ್ ಕ್ಲಬ್ ಕುದ್ಯಾಡಿ ಮಗಳು ಅಟ್ಟಣ ಮಲ್ದಿನ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಅಂಚನೆ ಮುಕ್ತ ಹಗ್ಗ ಜಗ್ಗಾಟ ಈ ಒಂಜಿ ಕೂಟಗು ಪ್ರವೀಣ್ ಶಿವಮಣಿ ಮೇರೆ ಆಗಮಿಸಿದರೆ ಮೇರೇನು ಉಡಲ ಮೋಕೆಡಿ ಈ ಲೇಸ್ ಗೆತ್ಕೊಂಡಲ್ಲ ಇರು ಮತ್ತರ್ಮೆ ಬರಡು ಪಣದ ಎಡ ಬಿಣ್ಣ ಆಯ್ತೊಂದಲ್ಲ ನನ್ನೂರಿ ಬಿಣ್ಣೆ ಸಂದೀಪ್ ಕೊರಳ ಇರ್ಲ ಮತ್ತರ್ಮೆ ಬರಡು ಪಣದ ಎಡ ಬಿಣ್ಣ ಆಯ್ತೊಂದಲ್ಲ ಬಾರಿ ಪರ್ಲದ ಕ್ರೀಡಾಕೂಟದ ಜೊತೆಟು ನಮ್ಮ ಮಾತಿರ್ಲ ಇಬ್ಬರು ಚಿತ್ರ ಬರ್ತು ಮಧ್ಯದ ಉನಸಿಲ ಬಾರಿ ಪರ್ಲು ಆಡದಂಡ ಬಯ್ಯದ ಪೊರ್ತದ ಚಾತ ವ್ಯವಸ್ಥೆ ಎಲ್ಲ ಉಂಡಿಗೆ ಅರೆದಾದಲ್ಲಿ ಆರು ಒಂತುಜೆ ರೈಟ್ ಅಡ್ಡ ಕಂಬನ ಉಂತಲೆ ನಮ್ಮ ಅಲ್ಲಿಡಲ್ಲ ನಮ್ಮ ನೆನಪು ಅಲ್ಲಿಂದ ಲೆಕ್ಕ ನೆನಪದ ಬುತ್ತಿ ಡಿಪಾರ್ದು ಕಾಪುಡಗಳು ಛಾಯಾಗಾರ ಕಾಮಿತ್ರಿ ಅಂಚಿನ ಒರಿ ಛಾಯಾಗಾರಕ್ಕೆ ಶ್ರೀಯುತ ಸಂದೀಪ್ ಶ್ರೀಪಳಲಿ ಏರು ಬೇರೆ ರಮಣೋಡು ಬರ್ತು ಪಾಲ್ಪಡುದಿಲ್ಲ ಅಂಚನೆ ಬೊಕ್ಕೂರಿ ಗುರುಪ್ರಸಾದ್ ಮೇರ್ಲ ನೋಡು ಪಾಲ್ಪಡುದಿಲ್ಲ ನಿಕ್ಕಳೆ ಮತ್ತರ್ಮೆ ಬರಡು ಪಡೆದ ನಿಕ್ಕಳ ಭಿನ್ನ ಆಯ್ತೊಂದಿಲ್ಲ ಬಲ್ಪುರದೊಕ್ಕ ಅಜಯ್ ಅನ್ನೆ ಕೆಸರಾದಿ ಜಂಡಿ ಇತ್ತೆ ಕೆಸರ ಆಯರಂದದೆ ಸವನಲ್ದಾರ ಕರದರ್ಪರಿಗೆ ನಾವು ಶತ ಪ್ರಯತ್ನ ಮಾಡಲೇ ಆಯ್ತಾ ಟೀಮ್ ಆಯ್ತಾ ಕೊಡಿ ನಿಮಗೆ ನೂಲ್ದ ಅಂಚಿಡಿ ಮಿಸ್ ಆತೇರಿ ಇತ್ತ ಖಂಡಿತವಾದ ಕರೆದಾರ ಪ್ಲೇಯರ್ ಬಂಧುಗಳ ಇವತ್ತಿನ ಕ್ರೀಡಾಕೂಟದಲ್ಲಿ ನಾವೆಲ್ಲರೂ ಸೇರಿರುವಂತದ್ದು ವಾಲಿಬಾಲ್ ವಿಭಾಗದಲ್ಲಿ ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಅವಿನಾಶ್ ವಿರುದ್ಧವಾಗಿ ಸುದರ್ಶನ್ ಕರೆಕ್ಟ್ ಕೇಳೋಲ್ಲ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಅವಿನಾಶ್ ವಿರುದ್ಧವಾಗಿ ಸುದರ್ಶನ್ ಟೀಮ್ 2ನೇ ಸ್ಪರ್ಧೆ ಹರ್ಷಿತ್ ವಿರುದ್ಧವಾಗಿ ಚಂದ್ರನ್ 3ನೇ ಸ್ಪರ್ಧೆಗೆ ನಾವು ಹೇಳ್ತೀವಿ ಫಸ್ಟ್ ಮತ್ತೆ ಸೆಕೆಂಡ್ ಪಂದ್ಯಕೂಟಕ್ಕೆ ನೀವು ಸಿದ್ಧತೆ ಇರುವಂತದ್ದು ವಾಲಿಬಾಲ್ ವಿಭಾಗದಲ್ಲಿ ಒಂದೇ ಸಟ್ಟಿನ ಕ್ರೀಡಾಕೂಟ ಆಗ್ಲಿಕ್ಕಿದೆ 15.6 ಫಸ್ಟ್ ಮ್ಯಾಚ್ ಅವಿನಾಶ್ ವಿರುದ್ಧವಾಗಿ ಸುದರ್ಶನ್ ಬಲೆ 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 ರೆಡ್ ತಂಡಲ್ಲ ಗ್ರೌಂಡ್ ಬಲೆ
ಸದಾನಂದನ ನವೋದಯ ಸದಾನಂದ ವಾಲಿಬಾಲ್ ವಿಭಾಗದ ಪ್ರಥಮ ಪಂದ್ಯಕೂಟ ಕರೆಯಲಿದ ಸುದರ್ಶನ್ ವಿರುದ್ಧವಾಗಿ ಅವಿನಾಶ್ ನಿಖಿಲ ಟೀಮು ಐನತ್ತು ಬೇಗ ಕಂಡಗು ಬರಡು. ಎರಡನೇ ಮ್ಯಾಚ್ ಚಂದ್ರನ್ ವಿರುದ್ಧವಾಗಿ ಹರ್ಷಿತ್. ಸೆಕೆಂಡ್ ಮ್ಯಾಚ್ ಫಾರ್ ಕಾಲ್. ಸುರ್ಮಲ್ಪಲೆ ತೀರ್ಪುಗಾರರು ಐನತ್ತು ಬೇಗ ತೀರ್ಪುಗಾರರ ತೀರ್ಮಾನಕ್ಕೆ ತಂದುಳ್ಳೇರು. ಅಂಚದೀಪನಗ ತೀರ್ಪುಗಾರರು ರೆಡಿ ಉಳ್ಳೇರು. ತೀರ್ಪುಗಾರರು ರೆಡಿ ಇತ್ತನಿರ್ದಾದ್ರೆ ನಿಖಿಲ್ ರೆಡಿ ಔಟ್. ಅವಿನಾಶ್ ನಿಖಿಲ ಟೀಮ್ ರೆಡಿ ಆಲೆ. ಸುದರ್ಶನ್ ಟೀಮ್ ರೆಡಿ ಆಲೆ. ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್. ಅವಿನಾಶ್ ವಿರುದ್ಧವಾಗಿ ಸುದರ್ಶನ್ ಟೀಮ್ ರೆಡಿ ಆಲೆ. ಸೆಕೆಂಡ್ ಮ್ಯಾಚ್ ಫಾರ್ ಕಾಲ್. ಚಂದ್ರನ್ ವಿರುದ್ಧವಾಗಿ ಹರ್ಷಿತ್. ಮಡಕೆ ಹೊಡೆಯುನ ಪಂಜಾನಾಕ್ಲ ಆಯ್ಬೇಕ ಏರಾಂಡಲ ಮಲ್ಲೋ ಇಪ್ನ ಟೀಮ್ಗೆ ರೆಡಿ ಆವಡ ಅಲ್ಪ ಪಂಜಾನಾಕ್ಲೆ ಇತೆ ಆಂಚಲಿಕ್ಲ ಗೊಬ್ಬಡು ರೆಡ್ ಜನ ಏರಾಂಡಲ ಉಳ್ಳೇರ ಗೊಬ್ಬನಾಕ್ಲೆ ನಾನೊಂದು ರೆಡ್ ಜನ ಬೋಡು 4 ಜನ ಆಲ್ರೆಡಿ ಉಳ್ಳೇರು ಮುಲು ನಾನೊಂದು ರೆಡ್ ಜನ ಬೋಡಿತ್ತೇನೆ ಏರಾಂಡಲ ಉಳ್ಳೇರಾ ರೆಡ್ ಜನ ಭಾಗವಹಿಸೋನಕ್ಲೆ ಇತ್ತರ ನನ್ನ ಹೊರ ಇಡಬಲಿ ಗೊಬ್ಬುಗು ಸರ್ ವಿತ್ಯದ ದಾದ ಪಂಡ ಮುಲ್ಪದಕ್ಕಲೆ 5 ಜನ ಅಣ್ಣ ನಾ 1 ಜನ ಅಣ್ಣ ಟೀಮ್ ಒಂದು ಟೀಮ್ ದ ರಚನೆಗೆ ಅವರ ಇಕ್ಸಲ ಅವೇ ಟೀಮುಗು ನಮ್ಮ ಸೇರ್ಪಡೆ ಮಲ್ಪಾರ ಜನ ಸೇರ್ಪಡೆ ಆತಿ 1 ಜನ ಒಡೆಯರನಲ್ಲಿ 1 ಜನ ಇತ್ತು ಬಲೆ. ಪುರುಷರ ವಿಭಾಗದ ವಾಲಿಬಾಲ್ ಕಬಡ್ಡಿ ಗೊಬ್ಬಳು ಚಿತ್ರ ಜವನೇರು ಲೋಕೇಶ್ ಗೋಲಿಗಟ್ಟೆ 6 ಗೊಬ್ಬರು ಲೋಕೇಶ್ ಗೋಲಿಗಟ್ಟೆ ಕುದರ್ಪಾಡ್ ಬರೋಣ. ಓ ಲೋಕೇಶ್ ಗೋಲಿಗಟ್ಟೆ ಒಳ್ಳೆರು. ಲೋಕೇಶ್ ಗೋಲಿಗಟ್ಟೆನಾ ಅಂಚನ 6 ಜನ ಆಡತೆ ಅವರ ಇಡೆ ಬರಡಕ್ಲ 6 ಜನ ಇಡೆ ಬರಡು ಬಲೆ 6 ಜನ ನಿಕ್ಲೆಗ್ ನಂಬರ್ ಪಾಡುವ ಆ ನಂಬರ್ ಇಡೆ ನಿಕ್ಲೆಗ್ ಒவ்வೊ ಟೀಮ್ಗೂ ನಿಕ್ಲೆ ಪಂಪ 6 ಜನ ಇಡೆ ಬಲೆ ವೇದಿಕೆಗೆ ಬಲೆವಾ ವೇದಿಕೆಗೆ ಬಲೆ ವೇದಿಕೆ ಮ್ಯಾಚ್ ಸ್ಟಾರ್ಟ್ ಆಂಡ ಸರಿ ಇಂಚಿನಲಾವಡು ಧರ್ಮೆ ದರ್ಪಾಲ್ ನಚ್ಚಿನ ಥರ್ಡ್ ಬಿದ್ದ ನಚ್ಚಿನ ಮಹಿಳೆಯರು ಒಂದು ಕಂಡ ಜಾರು ಕಂಬ ಸ್ಪರ್ಧೆಯಲ್ಲಿ ಪಾಲ್ಗೊಂಡು ನಚ್ಚಿನ ಜೋಕರು
ಅವಿನಾಶ್ ಹಲೋ ಹಲೋ ನಿಖಿಲ್ ಆಜ್ಜನ ಎಡಬಲೆ ಆಜ್ಜನ ಏರ್ ಆಜ್ಜನ ಅವಿನಾಶ್ ಆಜ್ಜನ ಏರ್ ಎಡಬಲೆ 1 2 3 4 5 ನನ್ನಂಜೇರು ಅಣ್ಣ ನನ್ನೊಂದು ಏರ್ ಬನ್ನಿ ಇರೋಲು ಯೋಗೀಶನ್ ಏರ್ ಯೋಗೀಶನ್ ಲೊಕೇಶನ್ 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 ಎಲ್ಲಿರು ಬತ್ತೇರು ಆ ಒಲ್ಲಿರು ಇರಾ ಐಡಲ್ ಇಡಲ್ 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 ಅಣ್ಣ ನಿಕ್ಟ್ ನಿಖಿಲ್ ನಂಬರ್ ದೆಪ್ಪೊಡು ನಂಬರ್ ದೆತ್ತನ ನಿಂಕ್ಲವಲು ಅವೇ ಟೀಮ್ ಮುಗಿದು ಪನ್ಪ ಓಕೆ ಸೊಸೆರೆ ಓ ತಿಂಡಿ ಕೈಪಿನ ಕೈಟ್ಟು ಚೆಂಡು ಹಾಕೊಂಡು ಹಚ್ಚಿನ ವರಿ ಆಟಗಾರಿ ಲೋಕೇಶ್ ದೆಪ್ಪಡು ಪೂರ ದೆಪ್ಪಡು ಆಜಿ ಜನ ಆಜಿ ಇಟ್ಟು ದೆಪ್ಪಲೆ ನಿಕ್ಲಿಗೆ ಏರು ಪ್ಲೇಯರ್ ಅಂತ ಪನ್ಪ 1 ನಿಮಿಷ ಒಂಜಿ ನಂಬರ್ ಏರು ಸದಾನಂದರ್ನ ಟೀಮು ಸದಾನಂದರ್ನ ಟೀಮ್ ಅವರ ಸದಾನಂದರ್ ಕೈದರ್ ಪ್ಲೇ ಸದಾನಂದರ್ ಅಲ್ಲೇ ಅಲ್ಲಿ ಅವಳು ಕೈದಿರ್ತಾರದ 6ನ ಟೀಮ್ ಅವಿನಾಶ್ ರೆಡ್ ನಂಬರ್ ಇರಾ ಅವಿನಾಶ್ ಗೊತ್ತಾನ ತೇರಂದು ಅವಲಿತ ಗೊಬ್ಬರ ನಿಕ್ಲು ಪೋಡು ಫಸ್ಟ್ ಮ್ಯಾಚ್ ಪೋಲೆ 5 ಬೊಕ್ಕ ಒಂದು 3 ನಂಬರ್ ಇರು 3 ನಂಬರ್ ಸುದರ್ಶನ್ ಬಂಡ ಸುದರ್ಶನ್ ಅವರ ಕೈದರ್ ಪ್ಲೇ ಸುದರ್ಶನ್ ನೆಂಬೇರ ಈರ್ನ ಟೀಮ್ ಅವೇ 4 ನಂಬರ್ ಚಂದನ್ ಟೀಮ್ ಚಂದನ್ ಅಲ್ಲಿಂಬೆ ನಿಕ್ಲೆ ಪ್ಲೇಯರ್ ಅವೇ ಗೊತ್ತಾನತ 5 ನಂಬರ್ ಹರ್ಷಿತ್ 5 ನಂಬರ್ ಇರಾ ಲೊಕೇಶನ್ ಹರ್ಷಿತ್ನ ಟೀಮ್ ಇರವೇ ಹರ್ಷಿತ್ ಗೊತ್ತಾಡ ಇರಂದು ಅವರ ಕೈದರ್ ಪ್ಲೇ ಹರ್ಷಿತ್ ಕೈದರ್ ಪ್ಲೇ ಅಲ್ಲ ಮೂಲುಂಡದವು ನೆಕ್ಸ್ಟ್ ಶ್ರೀವಸ್ತ ಗೊತ್ತಾಡ ಇರಂದು ಎಸ್ ಪೋಲೆ ಅಣ್ಣ ವಾಲಿಬಾಲ್ ಗೊಬ್ಬನ ಅಲ್ಪ ಬಲತ್ತ ಮರ್ಕಿಳಿತ ನಂಚಿನ ಪ್ರೇಕ್ಷಕರು ದಯವಿದು ಬರಿಕುಂತಲೆ ಲೈವ್ಗೆ ಭಂಗ ಅವನುಂಡು ವಾಲಿಬಾಲ್ದ ಬಲಭಾಗೋಡು ಇತ್ತಿರಕಲು ಎಡಭಾಗಗೂ ಬರೋಡು ಕಟ್ಟನಿದ ಸೈಡ್ಗೆ ಬರೋಡು ನಿಕ್ಲು ಅಲ್ಪ ಏರ್ಲ ಅಡ್ಡ ಅಂತ ನೋಡ್ಚಿ ಮಡಕೆ ಬಡಗುವಂತ ಸ್ಪರ್ಧಾ ವಾಲಿಬಾಲ್ ಟೀಮ್ ದಾಖಲೆ ಸುದರ್ಶನ್ ಟೀಮ್ ಬೊಕ್ಕ ಅವಿನಾಶ್ ಟೀಮ್ ಕ್ಯಾಪ್ಟನ್ಸಿ ಡಬಲೆ ಕ್ಯಾಪ್ಟನ್ಸ್ ಅಯ್ಯೋ ದೇವರೇ ಎಂಕುಲು ಮಡಕೆಗೆ ಆಕರ ಬಂತೀನಿ ನೀರಿಗೆ ಬಾವುಟಗೆ ಆಕರ ಬಂತನತ್ತು ಕ್ಯಾಪ್ಟನ್ಸ್ ನಿಧಿ ನಿಕ್ಲು ನಾಡೋದುಲ್ಲರು ಕೇನೋದುಲ್ಲರು ನಿಕ್ಲು ಬಲಭಾಗಡು ಉಂತುದಾರು ನಿಕ್ಲು ನಾಡುಜರು ಉಂಡು ಕಡಖಂಡಿತವಾದ ಉಂಡು ಎಕಡೆ ಬಂತೆ ಬಲಭಾಗಡು ಉಂಡು ಅವಿನಾಶ್ ಬೊಕ್ಕ ಸುದರ್ಶನ್ ಟೀಮು ನಾಡ್ಲಿ ಟಾಸುಗ್ ಬಲ್ಲೆ ಟಾಸುಗ್ ಸುದರ್ಶನ್ ಅವಿನಾಶ್ ಅಲ್ಲ ಒಳ್ಳೆ ಕಂಡಡು ಉಳ್ಳಿರಾಕ್ಲಿ ಅಲ್ಪ ವಾಲಿಬಾಲ್ ದ ಕೋರ್ಟುಡು ನಿಕ್ಲೆ ಕಪ್ತನ್ನೇರು ಟಾಸ್ ಬೋರ್ಡ್ ಬಂಡದ ನಿಕ್ಲೆ ಅವಳು ಕರೆ ಕೊರೊಂದುಲ್ಲೇರು ಅಂಚದೆ ಬೋರ್ಡು ಓ ಅಣ್ಣ ಓ ಇತ ಆಜಿ ಟೀಮ್ ದ ಕಪ್ತಾನ್ ಗಮನಕ್ಕೆ ದಯದೀತಿ ಅಲ್ಪ ಇತ್ತಂದ್ರೆ ಲೆಪ್ಪರ ಬಂಗಾಪುಡು ಪಂದ್ಯ ಹಲೋ ಮೂಲ ಬತ್ತುಂತಾರ ಆಜಿ ತಂಡದಲ್ಲ ಕಪ್ತಾನ್ರಿ ದಾದಪಂಡ ನಮ್ಮ ಟೀಮ್ ಲೆಪ್ಪರಜ್ಜಿ ತಂಡ ಲೆಪ್ಪರಜ್ಜಿ ಆಲ್ರೆಡಿ ರೆಡಿ ಆತಂಡ್ರಿ ಫಸ್ಟ್ ಮ್ಯಾಚ್ ಸೆಕೆಂಡ್ ಮ್ಯಾಚ್ ಏರಿಗೆ ಕಾಲ್ ಕೊರಪ ನಿಕ್ಲು ರೆಡಿ ಆವಡು ನಮ್ಮದೇ ಗೆಲುವು ಈರು ದೂರಿ ಓ ಈರು ದೂರ ಇಂಚು ಬೈದಾರತ ಅರೆ ಇಲ್ಲ ಬಿದ್ದಾರ್ದಿರಿ ಅರೆ ಸೀದಾ ಅಂಗಡಿ ಒಬ್ಬ ನಡೀತಿರುತ್ತೆ ಬತ್ತಿನ ಚಿತ್ರ ಬತ್ತರಿಗಲ ಇಡೀ ಕ್ರೀಡಾಕೂಟದ ಭಾಗವಹಿಸಿದ ಚಿತ್ರ ಪೊರ್ತು ಇನ್ನೇ ವಜ್ಜಿ ಕಡಿಟ್ ಅಡ್ಡಕೊಂಬ ಸ್ಪರ್ಧೆ ಆಡುದಂಡಲ ವಜ್ಜಿ ಕಡಿಟ್ ಬಾರಿ ಪರ್ಲದ ವಾಲಿಬಾಲ್ ಕ್ರೀಡಾಕೂಟ ಆವದುಡ್ಡು ಆಯ್ತ ಬೆರಿಕ್ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ ಎಲ್ಲ ಆವದುಡ್ಡು ಮೈಮನೆ ಇರ್ಮಾಡದ ಜಾಣಂಚಿನ ಗೊಬ್ಬಲು ನಕೆತ್ ಬರೋದಿಲ್ಲ ಈ ಒಂಜಿ ಕೆಸರದ ಕಲಟು ಒಂಜಿ ಮೇಟ್ ತಗೊಂದಿಲ್ಲ ಪೊಂಜೋ ನಕಲ ಕರದರ್ಪಣ ಸ್ಪರ್ಧೆ ಬುಕ್ಕೊಂಜಿ ಮೇಟ್ ಜೋಕಲ್ನ ಅಡ್ಡಕಂಬ ಇರೋ ಸ್ಪರ್ಧೆ ಬುಕ್ಕೊಂಜಿ ಮೇಟ್ ಜವಣರ್ನ ವಾಲಿಬಾಲ್ ಸ್ಪರ್ಧೆ ಬುಕ್ಕೊಂಜಿ ಮೇಟ್ ನಿಧಿ ಅನ್ವೇಷಣೆ ಪೂರ ಕ್ರೀಡಾಕೂಟದ ಜೊತೆಟ್ಟುಲ್ಲ ಸೆಲ್ಫಿ ಮೋಡ್ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಅಟ್ಟಡೆದ ಆಟಿಡೊಂಜಿ ಕ್ರೀಡಾಕೂಟದ ಒಂಜಿ ಸೆಲ್ಫಿ 2025
ಕ್ರೀಡಕೂಟದ ನವರ ಒಟ್ಟಿಗೆ ಇಪ್ಪರ ಚಿತ್ರ ಒಂಜಿ ಕರೆಕ್ಟ್ ಬಲಭಾಗ ಎಡಭಾಗಡು ಇಪ್ಪರ ಚಿತ್ರ ಸೆಲ್ಫಿ ಫೋಟೋ ಸೆಕ್ಷನ್ ಅವೊಂದುಂಡು ಅಂಚನೆ ಒಂಜಿ ಕರೆಕ್ಟ್ ಹಗ್ಗ ಜಗ್ಗಾಟ ಅವರ ಉಂಡು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ನನ್ನ ಕೆಲವೇ ಪೊರ್ತುಡು ಅವರುಂಡು ವಿಸಿಲ್ ಪಾಡ್ಲೇರಿಗೆ ವಿಸಿಲ್ ಪಾಡ್ಲಿ ಸದಸ್ಯವನ್ನ ಈರ ಅಂಚ ತಿರುಗುದು ಅಂತ ರುಚಿ ಮಂಡೆ ಈರ್ನ ದರ್ಪೇರ ಅಂತ ಹೋಜು ನೆಂಕೈಟೆ ಒಂಜಿಲೈಟೆ ಸರ್ತ ಬರ್ಪಡೋದು ಪೂರಾ ಅಂಚಿಂಚಿ ಪೋಪನದು ಮ್ಯಾಚ್ ಶುರು ಮಲ್ಪಲೆ ತಡ ಮಲ್ಪೊಡ್ಚಿ ವಾಲಿಬಾಲ್ ತಡ ಮಲ್ಪೊಡ್ಚಿ ವಿಸಿಲ್ ಪಾಡ್ಲಿ ಹಲೋ ಈತ 7 ಜನ ಟೀಮ್ ಒಡಿ ಇತ್ತನೇ ಇರ್ತದೆ ರೊಟೇಷನ್ಗೆ ಅವಕಾಶ ಉಂಡು 6 ಜನ ಗೊಬ್ಬರ ಮಾದನ ಟೀಮ್ ದ ಕ್ಯಾಪ್ಟನ್ ಗಮನಗೆ ರೊಟೇಷನ್ ಮಲ್ತಿದ್ದು 7 ಜನ ಗೊಬ್ಬೊಲಿ ಉಲಾಯಿ 6 ಜನ ಚೇಂಜ್ ಮಲ್ತಿದೆ ಎಷ್ಟು ಪ್ಲೇಯರ್ ಇತ್ತನೇ ಇರ್ತದೆ ಚೇಂಜ್ ಮಲ್ಪರ ಉಂಡು ಅತ್ತು ಒಂಜು ವೇಳೆ ಈತ ಗೊಬ್ಬರನ್ನ 7 ಜನ 8 ಜನ ಒಂಥರ ಹಬ್ಬಿಸಿ ಕರೆಕ್ಟ್ ಬಾಬು ಸುಶಾಂತ್ ಹಲೋ ಮುಂಡಸ್ ಬರ್ದೇತೋನಿ ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ ಕುದ್ಯಾಡಿ ಮಕ್ಕಳು ಅಟ್ಟಣ ಬಲ್ದಿನ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಐತ ಒಟ್ಟಿಗೂ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಟ ಈ ಒಂಜಿ ಕೂಟಗು ನಮ್ಮೆರಡು ಜೊತೆ ಒಂದೊಳ್ಳೆ ಶ್ರೀನಿವಾಸ್ ಸಮೃದ್ಧಿ ಕಾಂಪ್ಲೆಕ್ಸ್ ಅಲದಂಗಡಿ ಮೆರೆನೆ ಈ ಒಂಜಿ ಕೂಟಗು ಉಡಲ್ ದಿಂಜಿದ ಮೋಕಿಲ್ ಎತ್ಕೊಂಡಲೆ ಮೆರೆಗೆ 2-1 ಗುರ್ಕಾರ್ಲೆ ಗೌರವ ಶಾಲ್ ಪಡೆದು ಈ ಲೇಸ್ಗೆ ಎತ್ಕೊಂಡು ಮಾಡಿದೆ ಭಿನ್ನ ತೊಂದಲೆ 2 ಔಟ್ ದಾದಲಾವಡ್ ಕ್ರೀಡಕೂಟದ ಜೊತೆಟ್ ಬಾರಿ ಪರ್ಲದ ಕ್ರೀಡಕೂಟ ಆಡುದಂಡಲ ಒಂಜಿ ಕಡೆಟ್ ವಾಲಿಬಾಲ್ ಆಪಡ ಚಿತ್ರ ಪೊರ್ತು ವಾಲಿಬಾಲ್ ಒಂಜಿ ಕಡೆಟ್ ಆಡುದಂಡಲ ಒಂಜಿ ಕಡೆಟ್ ಮಹಿಳೆಯರ ವಿಭಾಗದ ಮಡಕೆ ಹೊಡೆಯುವಂತ ಸ್ಪರ್ಧೆ 2-3 ಇನ್ ಫೇವರ್ ಆಫ್ ದರ್ಶನ್ ಇಂಬೆ ಓಡೆ ಸರ್ವ್ ವಾಂಡು ಮಾರ ಅವಿ ಪೂರ ಪಿತಾಯಿಗೆ ವಾಡೊಂದುಲ್ಲಿ 4 ಸುದರ್ಶನ್ ಎಲ್ಲ ಪೊಣ್ಣು ಬಾಲೆ ಅಣ್ಣ ಆ ಬಾಲೆ ಕಡ್ಬಿಡುತ್ತೆ ಜಾಗ್ರತೆ ಮಲ್ಪಲೆ 5-2 ಕೆಸರದ ಗೊಬ್ಬದ ಒಟ್ಟು ಗುಡಬ ಬಾತ ಕ್ರೀಡಾಕೂಟಡು ಭಾಗವಹಿಸಿದ ಪೊರ್ತು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಅವರೊಡು ಕೆಲವೇ ಪೊರ್ತುಡು ಐದು 90 ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟಲ ಅವರೊಡು ಇನ್ ಫೇವರ್ ಆಫ್ ಸುದರ್ಶನ್ ಅವಳು ತಿರ್ಗದ ಬುಡ್ಪುನಾಗ್ಲ ಸರ್ತ ಬುಡ್ಲಾಗ್ಲೇನು ನಾಡು 4-5 ಇನ್ ಫೇವರ್ ಆಫ್ ಸುದರ್ಶನ್ ಬುದ್ಧಿದ ಪಂದ್ಯಗಳಿಗಾಗಿ ಕರೆಯನ್ನು ರವಾನೆ ಮಾಡಿಕೊಳ್ತಾ ಇದ್ದೀವಿ ವಾಲಿಬಾಲ್ ವಿಭಾಗದಲ್ಲಿ ಚಂದನ್ ವಿರುದ್ಧವಾಗಿ ಹರ್ಷಿತ್ ಎರಡನೇ ಸ್ಪರ್ಧೆಗೆ ತಂಡಗಳು ಸಿದ್ಧತೆಯಲ್ಲಿ ಇರುವಂತದ್ದು ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಅವಿನಾಶ್ ವಿರುದ್ಧವಾಗಿ ಸುದರ್ಶನ್ ಒಂದು ಕಡೆಯಲ್ಲಿ ಪಂದ್ಯ ಸಾಗಿ ಬರ್ತಾ ಇದೆ ದ್ವಿತೀಯ ಪಂದ್ಯಕೂಟ ಸಿದ್ಧತೆಯಲ್ಲಿ ಎರಡು ತಂಡಗಳಿಗೆ ಕರೆ ಚಂದನ್ ವಿರುದ್ಧವಾಗಿ ಹರ್ಷಿತ್ ಖಂಡಿತ ಕರೆದರ್ಪೇರು ಜಸ್ಟ್ ಮೆಸ್ಸಿ ನಿಧಿ ಶೋಧನೆ ಮಲ್ಪಲಾಗಲೇ ತಂಡ ಐನತ್ತು ಬೇಗ ನಿಧಿ ಶೋಧನೆ ಮಲ್ಪಲ್ಲೆ ನಿಧಿ ಶೋಧನೆ ಮಾತ್ರ ಒಂದೊಂದಾರು ನಿಖಿಲ್ ಒಂದೊಂದು ನಲ್ಪನೆ ನಿಧಿ ಇಪ್ಪರಲ ಚಾನ್ಸಸ್ ಉಂಟು ಅಂಚದೀಪನಗ ನಿಧಿ ನಾಡ್ಲಿ ಕಟ್ಟ ನೀಡು ಕಡಖಂಡಿತವಾದ ನಿಧಿಜಿ ಖಂಡಡೆ ఇప్పుడు ಚಿತ್ರ ನಿಧಿ ನಾಡ್ಲಿ ಬಾರಿ ಪರ್ಲದ ಇನಾಮಲ ಐಟ್ ಉಂಡು ಅಂಚದೀಪನಗ ನಿಖಿಲ್ ನಿಧಿ ನಾಡುಡು
1 kg ಬೆಳ್ಳಿ ಇಪ್ಪರು ಚಿತ್ರ ಪೊರ್ತು ಒಂದೇ ಕಂಡಡು ಉಂಡು ಅಚ್ಚತಿ ಪುರಗ ನಾಡ್ಯರಂದಂಡ ಬಯ್ಯದ ಪೊರ್ತುಗು 7 each ಇನಮದ ಚತಿಟ್ಟು ಇನಮ ಕೊರ್ಪುಡ ಚಿತ್ರ 7 each ಪೊರ್ತು ವಾಲಿಬಾಲ್ ವಿಭಾಗದಲ್ಲಿ ಬಲಿಷ್ಠವಾಗಿರುವ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧಾ. ಕೋಡ್ ಚೇಂಜ್ 8-7 ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. ಅವಿನಾಶ್ 1 ಅಂಕದ ಮುನ್ನಡೆಯಲ್ಲಿ ಅವಿನಾಶ್. 8-7 1 ಅಂಕದ ಮುನ್ನಡೆಯಲ್ಲಿ ಅವಿನಾಶ್. ಹಲವಾರು ಪಂದ್ಯಗಳನ್ನು ಆಡಿದಂತ ಅನುಭವ, ಕೆಸರಿನ ಗದ್ದೆಯಲ್ಲಿ ಕೂಡ ಆದ್ರೂ ಕೂಡ ಮಿಂಚಿದಂತ ಓರ್ವ ಸರ್ವಿಸ್ ವಿಭಾಗದಲ್ಲಿ ಅವಿನಾಶ್ ಅತಿ ಎತ್ತರದ ಸರ್ವಿಸಿನೊಂದಿಗೆ ಅಂಕದ ಜೋಡಣೆ 9-7 ಸ್ಪರ್ಧೆ. ಇವತ್ತಿನ ಕ್ರೀಡಾಕೂಟದ ಅದ್ಧೂರಿಯ ಕ್ರೀಡಾಕೂಟದ ಹಗ್ಗ ಜಗಡದ ಪ್ರಾಯೋಜಕರಾಗಿರ್ಕಂತ ಸಂದೀಪ್ ಶಿವನಾಗ ಇವರು ನೀಡಿರ್ತಾರೆ. ಇವರಿಗೆ ಇವತ್ತಿನ ಕ್ರೀಡಾಕೂಟದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೀವಿ. ಬಹಳ ದೂರದಲ್ಲಿ ಉದ್ಯೋಗದಲ್ಲಿ ಇದ್ರೂ ಕೂಡ ಕ್ರೀಡಾಕೂಟಕ್ಕಾಗಿ ನಾನು ಪ್ರಥಮ ಬಹುಮಾನವನ್ನು ನೀಡುವಂತ ನಿಟ್ಟಿನಲ್ಲಿ ನಗದು ಪ್ರೋತ್ಸಾಹವನ್ನು ನೀಡಿದಂತ ನಮ್ಮ ಸಂದೀಪ್ ಶಿವನಾಗ 5,001 ರೂಪಾಯಿಯನ್ನು ನೀಡಿರುತ್ತಾರೆ. ಅದೇ ರೀತಿ ಇವತ್ತಿನ ಕ್ರೀಡಾಕೂಟದ ಚಿನ್ನದ ಬಣ್ಣದ ಹೊಳೆಯುವಂತ 2025 ಚಾಂಪಿಯನ್ ಟ್ರೋಫಿ ಅಜಿತ್ ಪೂಜಾರಿ ಶಿವನಾಗ ಇವರು ನೀಡಿರ್ತಾರೆ. ಇವರಿಗೂ ಕೂಡ ಇವತ್ತಿನ ಕ್ರೀಡಾಕೂಟದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ, ಇವರು ದುಬೈಯಲ್ಲಿ ಇರುವಂತ ಹೊರದೇಶದಲ್ಲಿ ಉದ್ಯೋಗವನ್ನು ಮಾಡುತ್ತಿರುವಂತ ನಮ್ಮ ಆತ್ಮೀಯರು ಇವತ್ತಿನ ಕ್ರೀಡಾಕೂಟಕ್ಕೆ ದೊಡ್ಡ ಮಟ್ಟದ ನಗದು ದೊಡ್ಡ ಮಟ್ಟದ ಟ್ರೋಫಿಯನ್ನು ನೀಡಿ ಗೌರವಿಸಿದವರು. 12-8 ಇನ್ ಫೇವರ್ ಆಫ್ ಅವಿನಾಶ್. 12-8 ಸ್ಪರ್ಧೆಗಳು ಆರಂಭಗೊಳ್ಳುತ್ತಾ ಇದೆ. ಅತಿ ಎತ್ತರದ ಸರ್ವ್ನೊಂದಿಗೆ 13-8 ಉತ್ತಮವಾದ ಸರ್ವಿಸ್ ಅವಿನಾಶ್ ತಂಡ. 13-8 ಪುರುಷರ ವಿಭಾಗದ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಟಕ್ಕಾಗಿ ಹೆಸರು ನೋಂದಾಯಿಸುವ ತಂಡಗಳಿದ್ರೆ ಆದಷ್ಟು ಬೇಗ ಹೆಸರು ನೋಂದಾಯಿಸಿಕೊಳ್ಳಬೇಕಾಗಿದೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಲಾರ್ಡ್ಸ್ ಹಾಕಲಾಗುವುದು. ಲಾಸ್ಟ್ ಗೇಮ್ ಪಾಯಿಂಟ್. ಅವಿನಾಶ್ ತಂಡ ಜಯಶಾಲಿಯಾಗಿ ಪ್ರಥಮ ಸುತ್ತಿನಲ್ಲಿ ಜಯಶಾಲಿ ಆದರೂ ಕೂಡ ದ್ವಿತೀಯ ಸುತ್ತಿನಲ್ಲಿ ಜಯ. ಸೆಮಿಫೈನಲ್ಗೆ ಲಗ್ಗೆ ಇಟ್ಟಂತ ತಂಡ ಅವಿನಾಶ್ ತಂಡ. 2 ತಂಡಗಳಿಗೂ ಕೂಡ ಅಭಿನಂದನೆಗಳು. ಮುಂದಿನ ಸ್ಪರ್ಧೆಗಾಗಿ ಚಂದೋನ್ ವಿರುದ್ಧವಾಗಿ ಹರ್ಷಿತ್. ಅವೇನಡಿ ಕಂಬ ಕಂಬ ಜಸ್ಟ್ ಮಿಸ್. ಒಂದು 4ನೇ ಸಾರಿ ಮಿಸ್ ಆರ್ನ 5ನೇ ಸರ್ತಿ ಗ್ಯಾರಂಟಿ ದರ್ಪೇರ ದೋಜನ್ ದರ್ಪೇರ ಅತ್ ನಲ್ಲೊಂಜಿ 4 ರೌಂಡ್ ಬರ್ಪೇರ ಅಂತ ಗೊತ್ತಾಪಜ್ಜಿ. ಅರೆ ಕಾನ್ಫಿಡೆಂಟ್ ಉಂಡಿ ದರ್ಪೇನ್. ಬುದ್ಧಿದ ಸ್ಪರ್ಧೆಗಾಗಿ ಕರೆಯಲು ರಬಡ ಪಡ್ಕೊಳ್ತಾ ಇದ್ದೀವಿ. ಚಂದನ್ ವಿರುದ್ಧವಾಗಿ ಹರ್ಷಿತ್. ನಿಮ್ಮ ತಂಡಗಳು ಆದಷ್ಟು ಬೇಗ ಸಿದ್ಧತೆಯನ್ನು ಮಾಡ್ಕೊಳ್ಳಿ. ಹಗ್ಗ ಜಗಡಕ್ಕಾಗಿ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಡಕ್ಕಾಗಿ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ಆಗ್ಲಿಕ್ಕಿದೆ. ಈಗಾಗಲೇ ತಂಡಗಳು ಆಗಮಿಸಿಕೊಳ್ತಾ ಇದೆ. ಸರಿಸುಮಾರು 7-8 ತಂಡಗಳು ಕೂಡ ಹೆಸರು ನೋಂದಣಿ ಮಾಡಿಕೊಂಡಿರುವಂತಿದೆ. ಕೆಲವೇ ಕ್ಷಣಗಳಲ್ಲಿ ಪಂದ್ಯ ಆರಂಭ ಆಗ್ಲಿಕ್ಕಿದೆ. ಉಣಸು ಬಲ್ಪರ ಬಾಕಿತ್ತ ನಕ್ಲು ಐನತ್ ಬೇಗ ಉಣಸು ಬಲ್ಪಡ ಪಣದ ನಿಗಳ ಕೆನೊಂದುಲ್ಲ ಇತ್ತ ಬತ್ತಿ ನಕ್ಲೆ ಉಣಸು ಮೀನಿ ಆದಿತ್ಯ ಜಿಂದಂಡ
ಉಣಸ್ ಬಲ್ಪರ ಡಿಕ್ಲಿಗೆ ಅವಕಾಶ ಉಂಟು ಅಂಚದಿ ಪುರಗ ಉಣಸ್ ಬಲ್ಪಡು ಪಡೆದ ಡಿಕ್ಲ ವಿನತಿ ಬತ್ತದಿಲ್ಲ ಆತ ಕುದ್ಯ ಬತ್ತನ್ನ ಹಾಕು ನಂದ ಅವಿ ಹೌದಾ ಆಯ್ತಾ ಇತ್ತೆ ಮಾತ್ರ ಸದಸ್ಯರ ಮಂಡ್ಯ ಅದು ದರ್ಪಣದ ಕಡಗಡಿತ ಇತ್ತು ನಾವು ಅಡೆಗೆ ಬೈದಿರು ನಿಧಿ ನಾಡಕ್ಲು ಐರತ್ತು ಬೇಗ ನಿಧಿ ನಾಡ್ಲಿ ಮಾತೆರ್ಲ ಒಂದು ತೊಂದರು ಮಾತೆರೆಗಳ ಅವಕಾಶ ಉಂಟು ಕಂಡುಡು ಇತರಕ್ಲಿಗೆ ಮಾತೆರೆಗಳ ಅವಕಾಶ ಉಂಟು ನಿಧಿ ನಾಡು ಚಿತ್ರ ನಿಧಿ ನಾಡಲಿ ನಿಧಿ ಒಂದೇ ಕಂಡುಡು ಇಪ್ಪುರ ಚಿತ್ರ ಬಲಭಾಗಡು ಇಪ್ಪುರ ಚಿತ್ರ ಶಬರದ ದುಂಬತವಾದ ನಾಲ್ಕನೇ ಅಡಿಕೆದ ಮರ ಫಸ್ಟ್ ಹಿಡಿದು ನಾಲ್ಕನೇ ಅಡಿಕೆದ ಮರತ ಮುದ್ದೆಲ್ಡು ಒಕ್ಕೊರ್ಚಿಯಲ್ಲ ಮುರಾನಿ ಈಟು ಪಾನ್ಯಾತಿ ಪೂರಣಿಗ್ಲಿ ಗರ್ತದ ಮಿತ್ತು ವಾಡೋಚಿ ಕಂಡಡೆ ಉಂಡು ನಾಡ್ಲೆ ಬಲಭಾಗಡು ನಾಲ್ಕನೇ ಮರ ಪಾಪ ತಿಕ್ಕೊಂದಿಜ್ಜಾಲಿಗೆ ಏತ ಲೆಕ್ಕ ಮಂತುಲು ಇವತ್ತಿನ ಕ್ರೀಡಾಕೂಟದ ಅದ್ಧೂರಿಯ ಕ್ರೀಡಾಕೂಟದಲ್ಲಿ ಸೇತುವೆಯನ್ನು ನಿರ್ಮಿಸಿದವರು ನಮಕ್ ಕಂಡಗು ಜಪ್ಪಡು ನಂಡ ಬಾರಿ ಪೊರ್ಲದ ಸೇತುವೆ ನಿರ್ಮಾಣ ಐತ ಬೊಕ್ಕ ತೋರಣ ಬೊಕ್ಕ ಮಡಲೆಲ್ಲ ಮುಡಿತಿರಾರು ದಿನೇಶ್ ಆಚಾರ್ಯ ಎಂಬರಿಗೆ ಇನ್ನಿತ ಕ್ರೀಡಾಕೂಟದ ಪ್ರಭಾದ ಇರೆಗೆ ಆತ್ಮೀಯವಾದ ಸೋಲ್ಬೆಲೆ ಸಂದಾವುದಿಲ್ಲ ಬಾರಿ ಪೊರ್ಲದ ಕ್ರೀಡಾಕೂಟದ ನಿಧಿ ಶೋಧನೆ ಕಡಕಡಿತವಾದ ನಿಗ್ಲೆ ತಿಕ್ಕೊಂಡು ನಿಧಿ ಹಲೋ ಹಲೋ ಓ ಇತ್ತೆ ಚಂದನ್ ಬೊಕ್ಕ ಹರ್ಷಿತ್ ಟೀಮು ವಾಲಿಬಾಲ್ ಮ್ಯಾಚ್ ನಡ್ತದುಂಡು ನೆಕ್ಸ್ಟ್ ಮ್ಯಾಚ್ ಸದಾನಂದ ವಿರುದ್ಧವಾಗಿ ಅವಿನಾಶ್ ಪ್ರಥಮ ಸೆಮಿಫೈನಲ್ ಸದಾನಂದ ವಿರುದ್ಧವಾಗಿ ಅವಿನಾಶ್ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದಿಪ್ಪು ನಿಗ್ಲು ಇನಿ ಮಕ್ಕಳು ಮಾಡಕ್ಕೆ ದರ್ಪೂಜಾರ ದೋಜನಿಕ್ ಬಯ್ಯದ ಪೊರ್ತು 1 ಗಂಟೆ ಅಂಡಲ್ಲ ಮಡಕೆ ದರ್ಪಣ ಇಟ್ಟು ತೋಜ್ಜಿಂಗ್ ಜವಾ ದರ್ಪೇರ್ ಖಂಡಿತ ದರ್ಪೇರಾ ದರ್ಪೇರ್ ಒನ್ ಈಚ್ ಶತ ಪ್ರಯತ್ನಲೇರು ಸಮಬಲದ ಹೋರಾಟದೊಂದಿಗೆ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ಆಗಮಿಸಿಕೊಂಡರೂ ಕೂಡ ದ್ವಿತೀಯ ಸುತ್ತಿನಲ್ಲಿ ಆರಂಭ ಕಟ್ಕೊಳ್ತಾ ಇದೆ ಎರಡು ತಂಡಗಳು ಕೂಡ ರೋಚಕತೆಯ ಸ್ಪರ್ಧೆ ಆರಂಭಗೊಳ್ತಾ ಇದೆ ಘಟ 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 ಆನೆಗಳ ಒಳಗೊಂಡಂತ ತಂಡ ಒಂದ ಕೊಡೆಯಲ್ಲಿದ್ರು ಕೂಡ ಎದುರಾಳಿ ಬಿಡಲೆಂದು ಹೋರಾಟದೊಂದಿಗೆ ಹೋರಾಟವನ್ನು ಪಡೆದುಕೊಂಡಿರುವಂತಹ ವಾಲಿಬಾಲ್ ಇವಾಗ ಕಣ್ಕೊಳ್ತಾ ಇದೆ 2-1 ಇನ್ ಫೇವರ್ ಆಫ್ ಹರ್ಷಿತ್ ಒಂದು ಕಡೆಯಲ್ಲಿ ಪಂಚಾಯತಿಯ ಉಪಾಧ್ಯಕ್ಷರಾದರೂ ಕೂಡ ಮಿಂಚಿನ ಹೋರಾಟದೊಂದಿಗೆ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ ಎರಡು ತಂಡಗಳೇನು ಕಮ್ಮಿಲ್ಲ 3-1 ಒಂದರಲ್ಲಿ ಸ್ಪರ್ಧೆ ಸಾಗಿ ಬರ್ತಾ ಇದೆ 3-1 ಇನ್ ಫೇವರ್ ಆಫ್ 3-1 ಏರು ಚಂದನ 4-1 ಇನ್ ಫೇವರ್ ಆಫ್ ಹರ್ಷಿತ್ 4-1 ಸ್ಪರ್ಧೆಗಳು ಸಾಗಿ ಬಂದರೂ ಕೂಡ ಹರ್ಷಿತ್ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಾ ಇದೆ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಮುಕ್ಳು ಅಟ್ಟಣ ಬಲ್ದಿನ ರಟ್ಟಣೆ ವರ್ಷದ ಒಂಜಿ ದಿನ ಅಂಚನೆ ಜಿಲ್ಲಾ ಮಟ್ಟದ ಹಗ್ಗ ಜಕ್ಕಾಟ ಈ ಒಂಜಿ ಕೂಟ ಶ್ರೀಯುತ ಆಡತ ದರ್ತೆರತ BMG ಜಿಮ್ ಅಳದಂಗಳಿಂದ ಮಾಲಕರಾದಿಪ್ಪುಣಾರು ರಮೇಶ್ ಅಂಚನ್ ನಮ್ಮ ಜೊತೆ ಸೇರಿದ ಅಂಚನ ಮಾತ್ರ ಪರವಾದ ಉಡಲ್ದಿಂದ ಮೋಕೆ ಎತ್ಕೊಂಡಲ್ಲೇ ಏರೆ ಚಾವಡಿ ಬರಡು ಪಣದ ಬಿಣ್ಣೆ ಎತ್ತೊಂದಲ್ಲೇ ಮೇರೆಗೆ ಶ್ರೀಯುತ 7-1 ಶಿವನಾಗ ಕುದ್ಯಾಡಿ ನೆತ್ತ ಗುರ್ಕಾರ್ಲು ಗೌರವದ ಶಾಲು ಪಾಡ್ದು ಈ ಲೇಸ್ ಗೆತ್ಕೊಂಡು ಮಾಡಿದು ಕೇಳೋದಿಲ್ಲ ದಾದಲ ಅವಾರ್ಡ್ ಶತ ಪ್ರಯತ್ನದ ವೇಳೆಗೆ ಶತ ಪ್ರಯತ್ನ ಆದಿಲ್ಲ ಒವೇ ರೀತಿದ ಇನಿ ಮಡಕೆನ ದರ್ಪಂದೆ ಪೋವೆ ಮಡಕೆನ ಪುಡಪ್ಪಂದೆ ಪೋವಾಯ ಪನ್ಪನ ಇಟ್ಟಿಡು ಕಡಾಖಂಡಿತವಾದ ದರ್ತಿನಾರು ಏರೋ ಶ್ವೇತಕ್ಕ ಇನಿ ದರ್ತಾರು ಇಲ್ಲಡಿ ಏತ ಕರದರ್ದಾರಿ ಏರು ಮೊತ್ತರ ಮದಲ ಬಳೆ ಚಾವಡಿದ ಬಳೆ ಈರೋರ ವೇದಿಕೆಗೆ ಬರಡು ಈರೆಗ ನಮ್ಮರ ಅತಿಥಿ ಗಣ್ಯರು ಅರಡ
ಇನ್ನಿತ ಕ್ರೀಡಾಕೂಟದ ಬಹುಮಾನ ಎರಡು ಕೊಡದು ಗೌರವ ಮಲ್ಪಡುಲ್ಲ ಅಂಚದಿ ಪರಗೆ ಇರೋರ ವೇದಿಕೆ ಕೋಟ್ ಚೇಂಜ್ ಕಣ್ಣಗೆ ಕುಂಟು ಕಟ್ಟನಲ್ಲ ಬುಡಯೇ ಪನ್ಪುಣ ಅಂಚಲ ಚಲತ್ತ ಒಟ್ಟಿಗೆ ಎದುರುತ್ತಿನ ಕರಣ್ ದರ್ತಿನಾರು ಶ್ವೇತಾ ದುಬ್ಬದ ಪರಪಿಲಿ ಒಂದು ದಾದ ಪಂಡ ಕಬಡ್ಡಿ ಪರಪಿಲಿ ಅದೇ ಏರ್ಪಲ್ಲೆ ಇಂಬೆರ್ ಹಸ್ಬೆಂಡ್ ಅಚ್ಚದಿ ಪರಾಗ ಮಕ್ಕಳು ಕರ ದರ್ಪಣೆ ಸರಿ ಏರಿ ಇತ್ತೆ ಇನ್ನೊಬ್ಬ ತೊಂದ್ರ ಬರ್ಪಣ ಚಿತ್ರ ಅಕ್ಕ 8-2 ಇನ್ ಫೇವರ್ ಆಫ್ ಹರ್ಷಿತ್ ದಾದಲ್ ಅವಾರ್ಡ್ ಬಾರಿ ಪುರ್ಲದ ಕ್ರೀಡಾಕೂಟ ಇನಿ ಬಹುಮಾನದ ಜೊತೆ ಬಹುಮಾನ ಪಾಪ ಕೆಲವು ದಕ್ಲು ಸೊಂಟು ಕೈ ಬತ್ತೊಂತದೆ ಯಾನ ದರ್ಪ ಹೊಡಿತೀನಿ ದಾಯಿಗೆ ದರ್ಪರ್ ರಾಯ್ಚಿ 9-2 ನಿಖಿಲ್ ಮಂಡೆ ಬೆಚ್ಚ ಮಲ್ಪುರ್ಚಿ ಕರ ದರ್ತಿನಂಚಿನ ಶ್ವೇತಾ ಇಂಬೇರೆಗೆ ಈ ಲೇಸ್ತ ಬಿಣ್ಣೆ ಶ್ವೇತಾ ರಮೇಶ್ ಅಂಚನ್ ಏರು ಇನಾಮನ್ ಕೊರಡು ಬಂದಿರಡ ಕೇಳ 3-9 ನಿಖಿಲ್ ಮಂಡೆ ಬೆಚ್ಚ ಮಲ್ಪುರ್ಚಿ ಅಲ್ಪ ಇತ್ತರಾಗ್ಲು ಪೊಜ್ಜರಾಗ್ಲು ನಿಖಿಲೆಗಾದ ಕ್ರೀಡಾಕೂಟ ನನ್ನಲ ಉಂಡು ನನ್ನಲ ಬಹುಮಾನ ಉಂಡು ನಿಧಿ ನಾಡ್ಲೆ 10-3 ಐತ ಒಟ್ಟಿಗೂ ಹರ್ಷಿತ್ ಐತ ಒಟ್ಟಿಗೂ ಹಗ್ಗ ಜಗ್ಗಾಟ ಉಂಡು ಕರದರ್ಪಣ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಣ ಮಾತಾಡಲ್ಲ ಸೊಲ್ಮೇಲು ನಿಖಿಲೆದಾದ ಜ್ಯೂಸ್ ಬೋಡ ಅಗಲೇ ಕಣ್ಣ ಸಾಂಗ್ ಹಾ ನಿಖಿಲೆಗೆ ಸಾಂಗ್ ಬೋರ್ಡ್ ఉందన్న ನಮ್ಮ ಡಿಜೆ ದಾರ ರೆಡಿ ಇಲ್ಲೇರು ಅಂಡ ಡಿಜೆ ದಾರ ಪಾಡೋಡಂಡ ಅಲ್ಪ ವಾಲಿಬಾಲ್ ಗೊಬ್ಬಡ ಅಲ್ಪ ವಿಸಿಲ್ಗೆ ಬಂಗಾಪುಂಡು ದಾದ ಮಲ್ಪುನು ನೋಡಲಿ ವಾಲಿಬಾಲ್ ವಿಭಾಗದಲ್ಲಿ ಸೋತಂತ ಸುದರ್ಶನ್ ತಂಡ ಇದೆ ಅಲ್ವಾ 4-11 ಸುದರ್ಶನ್ ಟೀಮ್ ನಿಖಿಲ್ ಕರದರ ಪರಬರುಲಿ ದಯಬನ ನಿಖಿಲೆ ಫಿರೋಂಜಿ ಅವಕಾಶ ಒಂಜಿ ಟ್ರೋಫಿ ಅಂತ ಕಡಕಣಿತವಾದುಂಡು ಅಂಚದಿ ಪರಗ ನಿಖಿಲ್ ಅಲ್ಪ ಎರ್ಲ ಜವನೇರು ಫ್ರೀ ಇತ್ತಾರಂದಂಡ ಕರ ದರ್ಪಣಂಚಿನ ವ್ಯವಸ್ಥೆ ಉಂಟು ಕರ ಕಟ್ಟೊಂದುಲ್ಲೇರು ಅಂಚದೆ ಪುನಗ ಆಯ್ನತ್ತು ಬೇಗ ಕರ ದರ್ಪಲೆ ವಾಲಿಬಾಲ್ ಕೊಡ್ತಾ ಬಲ್ತ ಮಾರ್ಕೆಡಿತನಾಗ್ಲಿ ದಯದೀದು ಬರಿ ಕುಂತಲಣ ಲೈವ್ಗೆ ಬಂಗ ಒಂದುಂಡು ನಿಖಿಲೆ ಎಡತ ಮರ್ಕಿಲ್ ಬಲೆ ದತ್ತ ಮರ್ಕಿಲ್ಗೆ ಬಲೆ ಆರು ಕುಲ್ಲೇರು ಕುಲ್ಲು ನತ್ತಣ್ಣ ದತ್ತ ಮರ್ಕಿಲ್ ಬಲೆ ಅವೇ ಅವಿ ಅಲ್ಪ ಇತ್ತಿನಕ್ಲೇನು ಪೂರ ಅಂಚಿಗೆ ಕಡಪರೋರು 5-11 ಮಹಿಳೆಯರಿಗೆ ನಿಧಿ ಶೋಧನೆ ಇದೆ ಪುರುಷರಿಗೆ ಕೂಡ ನಿಧಿ ಶೋಧನೆ ಇರುವಂತದ್ದು ಇಲ್ಲಿ ಬಂದಿರುವಂತ ನಿಧಿ ಶೋಧನೆಯನ್ನು ಮಾಡಬಹುದು ನೀವು ನಿಧಿ ಶೋಧನೆ ಒಂದೇ ಕಂಡೋಡು ಉಂಡು ಯಾಕಡೆ ಪಣ್ಣ್ಯಾರು ಉಂಡು ನಿಖಿಲ್ ನಾಡು ಜಾರತಿ ಸತೀಶರೇ ಓ ಅದು ಬಾಲೆ ಮೀನ್ದೊಂದು ನಿಧಿ ನಾಡೋದುಂಡು ದಾದಲ್ ಅವಾರ್ಡ್ ಬಯ್ಯದ ಪೊರ್ತುಡು ನಿಖಿಲ ನಿಧಿ ನಾಡ್ದು ಕೊರಿಯರ್ನಂಡ 1 kg ಬೆಳ್ಳಿ ಅದು ಕಡಕಡಿತವಾದುಂಡು ಬಳ್ಳಿದ ಒಟ್ಟಿಗೆ ಪೊರ್ಲದ ಇನಾಮಲ ಉಂಡು 13-6 ಇನ್ ಫೇವರ್ ಆಫ್ ಹರ್ಷಿತ್ 13 ಪಂದ್ಯಾಟ ಸಾಗಿ ಬರ್ತಾ ಇದೆ ಇನ್ನಿತರವರ ಕ್ರೀಡಾಕೂಟಗ ಅವರ ಜೊತೆಟು ಶಶಿಧರ್ನ ಕುದ್ಯಾಡಿ ಎಂಬರ್ನ ಅಮ್ಮ ನಮ್ಮರ ಜೊತೆಟು ಉಳ್ಳೇರು ಅರೇನು ಇನ್ನಿತ ಕ್ರೀಡಾಕೂಟದ ಪರವಾದ ಇರಗ ಅತ್ಯವಾದ ಸೊಲ್ಬೇಲು ಸಂದಾವುದಲ್ಲಮ್ಮ ಈರವರ ವೇದಿಕೆಗೆ ಬರಡು ಪಂಡದ ಇರಡ ವಿರತಿ ಬತ್ತದಿಲ್ಲ ಲಾಸ್ಟ್ ಪಾಯಿಂಟ್ ಲಾಸ್ಟ್ ಚಂದ್ರಾವತಿ ಅಮ್ಮ ಇರೋರ ವೇದಿಕೆಗೆ ಬರಡು ಪಂಡದ ಎರಡ ವಿರತಿ ಬತ್ತದಿಲ್ಲ ಚಂದ್ರಾವತಿ ಅಮ್ಮ ಕನ್ನಡಿಕಟ್ಟೆ ಇರೋರ ವೇದಿಕೆಗೆ ಬರಡು ಪಂಡದ ಎರಡ ವಿರತಿ ಬತ್ತದಿಲ್ಲ ಚಂದನ್ ವಾಲಿಬಾಲ್ ಮ್ಯಾಚ್ ಇಡೆ ಹರ್ಷಿತ್ ಮೇರೆ ವಿಜಯ್ ಆತೇರು ನೆಕ್ಸ್ಟ್ ದ ಮ್ಯಾಚ್ ರೆಡಿ ಆವಡು ಇತ್ತದ ವಾಲಿಬಾಲ್ ವಿಭಾಗಡು ಹರ್ಷಿತ್ ಚಂದನ್ ವಿರುದ್ಧವಾಗಿ ಹರ್ಷಿತ್ ಎಂಬೇರು ಜಯಶಾಲಿ ಆತರು ಇವರಿಗೆ ಅಭಿನಂದನೆಗಳು ನನ್ನ ಸೆಮಿಫೈನಲ್ ಕದನ ಸದಾನಂದ ವಿರುದ್ಧವಾಗಿ ಅವಿನಾಶ್ ನಿಖಿಲ್ ಡೈರೆಕ್ಟ್ ಶ್ರೀಮತಿ ಚಂದ್ರಾವತಿ ಕನ್ನಡಿಗಟ್ಟೆ ಕ್ಯಾಪ್ಟನ್ಸ್ ಅವಿನಾಶ್ ಈ ಶಿವನಗ ಗೌರವ ಶಾಲ ಪಡೆದು ಈ ಲೇಸ್ ಗೆತ್ಕೊಂಡು ಮಾಡೋದಕ್ಕೆ ಕೇಳೋದಿಲ್ಲ
ಅಣ್ಣ ವಿನಯ್ ನಕಲಿ ಸೋಲ್ಮೇಲು ಇಡಿತ ಕ್ರೀಡಾಕೂಟ ಡಬಲ್ ಜೊತೆ ಮಾತಾ ಸೇರಿದ್ರೆ ಚಿತ್ರ ಪೊರ್ತು ಅಚ್ಚದಿ ಪ್ರಗ ಇಡೀ ಕ್ರೀಡಾಕೂಟ ಬಲ್ಪಗು ಶುರು ಆಡದಂಡಲ ನಿರಂತರವಾದ ನಮ್ಮ ಕ್ರೀಡಾಕೂಟ ಆರಂಭ ಬಲ್ದ ಅಚ್ಚದಿ ಪ್ರಗ ಒವೇ ರೀತಿಯ ಕ್ರೀಡಾಕೂಟ ಅಡಚಣೆ ಆವರ ಬಲ್ಲಿ ಬಲ್ಪುರದು ಬೈಯಡು ಮುಗ್ಗಿನಡೆ ಮುಟ್ಟ ಬಾರಿ ಪೊರ್ಲುಡು ಆವಡದಂಡ ನಿಖಲ ಮಾತಿರ್ನಲ್ಲ ಸಹಕಾರ ಅತ್ಯಗತ್ಯ ಅಚ್ಚದಿ ಪ್ರಗ ನನ್ನ ದುಂಬತ್ತವಾದ ನಾಲಡೆ ಪಂದ್ಯಕೂಟಗೆ ಯಾರು ಕಾರ್ಯಕ್ರಮದಲ್ಲ ಶ್ರೀವಸ್ಥ ವಿರುದ್ಧವಾಗಿ ಅರ್ಷತ್ ವಿರುದ್ಧವಾಗಿ ಶ್ರೀವಸ್ಥ ಮುಂದಿನ ಸ್ಪರ್ಧೆ ನಿಮಗಾಗಿರುತ್ತದೆ 4ನೇ ಸ್ಪರ್ಧೆ ದ್ವಿತೀಯ ಸೆಮಿಫೈನಲ್ ದಿನ ಹಸರ ದಿನೇಶ್ ಕರದ ಅರ್ಪದೇರು ಕರ ಕುದ್ಯಾನ ಕೋಲು ಕುದ್ಯಾನ ಗೊತ್ತಾಯ್ತು ಅಂದಪ್ಪ ಕಡಖಂಡಿತವಾದ ಹಗ್ಗ ಜಗ್ಗಾಟ ಒಂಜಿ ಕಡೆ ಆರಂಭ ಆಪನ ಚಿತ್ರ ಪೊರ್ತರು ದುಂಬು ನಮ್ಮ ಪೂರ್ವ ಕ್ರೀಡಾಕೂಟ ಮುಕ್ತಾಯ ಹಂತ ಬಲ್ಪಡು ದೈಗ ಪಂಡಗ ನನ್ನ ಜಿಲ್ಲಾ ಮಟ್ಟದ ಕ್ರೀಡಾಕೂಟ ಅವರುಂಡು ಅಚ್ಚದೀಪನಾಗ ಥ್ರೋಬಾಲ್ ವಾಲಿಬಾಲ್ ಮುಗಿ ಬಕ್ಕ ನಮ್ಮ ಕಬಡ್ಡಿ ಪಂದ್ಯಕೂಟ ಆರಂಭ ಬಲ್ಪರಲ್ಲ ಕಬಡ್ಡಿ ಅವೇ ಕೋರ್ಟ್ ಹೊಡೆದು ಜುನಿಗ್ ಪಂಚಾಯತಿದ ಅಧ್ಯಕ್ಷರಿತ್ತೆ ಅಡ್ಡಕಂಬ ಸ್ಪರ್ಧೆಡು ಭಾಗವಹಿಸೋದಿಲ್ಲರು ಅಣ್ಣ ವಾಲಿಬಾಲ್ ದಾದಾಂಡು ಮುಂದಿನ ಸ್ಪರ್ಧೆಗಾಗಿ ಕರೆಯಲಿದೆ 4ನೇ ಸ್ಪರ್ಧೆ ಹರ್ಷತ್ ವಿರುದ್ಧವಾಗಿ ಶ್ರೀವಸ್ತ ಅಲ್ಪ ಅಡ್ಡಕಂಬ ಸ್ಪರ್ಧೆಡು ನಿಖಿಲ್ ಜೋಕುಲೊಂಚೂರು ಪಿರೋ ಉಂಟೋಡು ದಾಯಿಗ ಪನ್ನಗ ವರಿ ಕಂಬ ಬರ್ತನಾಗ ನಿಖಿಲ ಈಗ ಟಚ್ ಆರಬಲ್ಲಿ ಆ ಕಂಬಗ ನಿಖಿಲ ಟಚ್ ಆರಬಲ್ಲಿ ಅಂಚತೆ ಪ್ರಗ ನಿಖಿಲ ಪಿರ ಉಂಟದು ಸಾಕಾರ ಮಲ್ಪಡ ಪಣದ ನಿಖಿಲ ವಿರತಿ ಬತ್ತದಿಲ್ಲ ಪಚ್ಚ ದೈಸರದ ಮಧ್ಯಳು ತುಳರದೆ ಮಿನ್ಕೊಂದಿಪ್ಪಣಂಚಿನ ಪುಣ್ಯದ ಮಣ್ಣು ಕುದ್ಯಾಡಿದ ಈ ಒಂಜಿ ಮಣ್ಣಡು ಶಿವನಾಗ ಫ್ರೆಂಡ್ಸ್ ಕ್ಲಬ್ ಕುದ್ಯಾಡಿ ಮಕ್ಕಳು ಅಟ್ಟಣೆ ಮಲ್ದಿನಂಚಿನ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಅಂಚನೆ ಮುಕ್ತ ಹಗ್ಗ ಜಗ್ಗಾಟ ಈ ಒಂಜಿ ಪಂದ್ಯಾಟಗೂ ಊರ ಪರ ಊರ ಮಾತ ಕ್ರೀಡಾಳು ಅಭಿಮಾನುలు ಬರ್ತಿದ್ದಾರೆ ನಿಖಿಲ ಮಾತಿರಲ್ಲ ಉಡಲ್ ದಿದ್ದಿ ಮೋಕೆ ಎತ್ಕೊಳೋದಿಲ್ಲ ಆರದಾದ ತೆಂಕು ಬಡಗು ನಡತೊಂದು ಬತ್ಲೆಗೆ ಬತ್ತೇರು ಸಂದೀಪರು ದಾದ ಅಲ್ಲ ಒಡಿ ಮಾತ್ರ ಹಾಕೊಡೈತೆ ಮೂಜಿ 5 ಸುತ್ತ ತಿರ್ಗಲೇರಿ ಯಾವ ಜಾಸ್ತಿ ನಿಧಿ ಶೋಧನೆ ಬಾರಿ ಪರ್ಲಡು ಆ ಒಂದುಂಡು ನಿಧಿ ನಿಖಿಲ್ ನಾಡುಡು ಕಾರಡು ದೊಂಕ್ಯಾರ ನನ್ನ ಬಕ್ಕಲ್ ಅಡಿಕುವು ಮುಂದೆ ಕಂಡಡು ಇಪ್ಪುರ ಚಿತ್ರ ನಿಧಿ ನಿಖಿಲ್ ನಾಡ್ಯರ್ ನಂಡ ಕಡಖಂಡಿತವಾದ ತಿಕ್ಕುಡು ನಾಡ್ಯರ್ನ ಕೈ ಸೇರು ಕಾರಡು ದೊಂಕಿರ್ನ ಒಂದು ಅಡಿಕ್ ಬೋವು ದಾದ ಎಂಬೇರು ತಿರ್ತ ತುಪ್ಪೇರು ಮಿತ್ತ ತುಪ್ಪೇರು ಕಾರ್ ಎಂಚ ಇನಿ ಕರೆಕ್ ಎತ್ತುವರಾ ಪ್ರಯತ್ನ ಉಳ್ಳೇರಿ ಎತ್ತುವೇರಿ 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 ಅಲ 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 ಖಂಡಿತ ಹಾಕುವೇರಿ ಖಂಡಿತವಾದ ಹಾಕುವೇರಿ ಹಾಕುವೇರಿ ಕರದರ್ತೇರು ದರ್ತ್ ಮಾಡಿರತ್ತ ಬುದ್ಧಿರ ಸ್ಪರ್ಧೆಗಾಗಿ ಕರೆಗೆ ಅನುರೂಪಣೆ ಮಾಡಿಕೊಳ್ತಾ ಇದ್ದೀವಿ. 2 ತಂಡಗಳು ಕೂಡ ಸಿದ್ಧತೆಯನ್ನು ಮಾಡಿಕೊಳ್ಳುವಂತದ್ದು. ಥ್ರೋಬಾಲ್ ವಾಲಿಬಾಲ್ ವಿಭಾಗದಲ್ಲಿ ದ್ವಿತೀಯ ಸೆಮಿಫೈನಲ್ ಕದರಕ್ಕಾಗಿ ಹರ್ಷಿತ್ ವಿರುದ್ಧವಾಗಿ ಶ್ರೀವಸ್ತ ಕರೆಯಲಿದ 2 ತಂಡಗಳು ಕೂಡ ಸಿದ್ಧತೆಯನ್ನು ಮಾಡಿಕೊಳ್ಳುವಂತದ್ದು. ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ಮಾಡಲಿಕ್ಕಿದ್ದೀವಿ. ತಂಡವನ್ನು ನಾವಿಲ್ಲಿ ರಚನೆ ಮಾಡುವಂತದ್ದು. ನಿಧಿ ಶೋಧನೆ ಬಾರಿ ಪೊರ್ಲುಡು ನಿಧಿ ಶೋಧನೆ ಎಲ್ಲ ಆವೊಂದುಂಡು
ನಿಧಿ ಕಡಖಂಡಿತವಾದ ಉಂಡು ಒಂದೇ ಕಂಡೋಡು ಇಪ್ಪುರ ಚಿತ್ರ ನಿಧಿ ನಿಖಿಲ್ ನಾಡೋಡು ನಾಡ್ಯರಂದಂಡ ಕಡಖಂಡಿತವಾದ ತಿಕ್ಕೊಂಡು ಕಡಖಂಡಿತವಾದ ನಿಧಿ ಎಕಡೆ ಬಲಭಾಗೋಡು ಇಪ್ಪುನ ಚಿತ್ರ ಶಬರದ ಎದುರುಡೊಂದು ಪಂಡ ಶಬರದ ಎದುರುಡು ಇತ್ತು ನಾವು ನಿಧಿ ಮಧ್ಯಾಹ್ನದ ಪೊರ್ತೋಡು ದುಮ್ಮು ಪೋತುನು ಪಂಡ ನಮ ಕಟ್ಟದನ ಚಿತ್ರನ 4 ಲೈನ್ ಕಂಗದ ಲೈನ್ ಉಂಡು ಒಂಜಿ ರೆಡ್ ಮೂಜಿ 4 ಐನಣಿ ಕಂಗದಲ್ಪ ಒಂಜಿ ಫ್ಲಾಗ್ ಕಟ್ಟಿದಿರು ಆ ಫ್ಲಾಗ್ ದ ಆಸುಪಾಸುಡು ಕಡಖಂಡಿತವಾದುಂಟು ಶಿವನಾಗ ಕುದ್ಯಾಳೆ ಅಟಣ ಬಲ್ದಿನ 2ನೇ ವರ್ಷದ ಕೆಸರಡು ಒಂಜಿದಿನ ಅಂಚನೆ ಮುಕ್ತ ಹಗ್ಗ ಜಗಾಟ ಈ ಒಂಜಿ ಲೇಸಗ್ ಪುಷ್ಪ ಸದರಂದ ಇರತ್ತೊಟ್ಟು ಮೇರೆ ನಮ್ಮ ಜೊತೆ ಆಂದೋಲರು ಮೇರೆ ಸೇರ್ತಿನ ಅಂಚನೆ ಮಾತೇನ ಪರವಾದ ಉಡಲ್ದಿಂದ ಮೋಕಿ ಎತ್ಕೊಂಡಲೆ ಇರು ಮತ್ತೊಮ್ಮೆ ಬರೋಡು ಮಾಡೋದು ಕೇಳೋದಿಲ್ಲ ಪುಷ್ಪ ಸದರಂದ ಇರತ್ತೊಟ್ಟು ಇರು ಮತ್ತೊಮ್ಮೆ ಬರೋಡು ಮೇರೆಗೆ ಗುರ್ಕಾರ್ಲು ಗೌರವದ ಶಾಲು ಪಾಡ್ದು ಲೇಸ್ಗೆ ಎತ್ಕೊಂಡು ಮಾಡೋದು ಕೇಳೋದಿಲ್ಲ ಬರಬರನೆ ಬಡಿಯೋ ಸಿಲ್ಲ ಬರಬಾರದಂತ ಭೀಮ ಗಾತ್ರ ಚೆನ್ನೆಲ್ಲ ಕಪ್ಪಳಿಸುವ ಮೊದಲು ಚಟ್ ಪಟ್ ತಟ್ ಪಟ್ ಶಬ್ದ ಜೆಂಕಾರದೊಂದಿಗೆ ವಿರಿತ್ಯಾಸ ವಿಸ್ಫೋಟಕ ದಾಖಲಿಸುವಂತ ಅಪರಾಧದ ವಾಲಿಬಾಲ್ ಕದನಗಳಿಂದ ವಾಲಿಬಾಲ್ ಕಾದಾಟ ದಾದಂಡು ವಾಲಿಬಾಲ್ ದಾದಂಡು ಮ್ಯಾಚ್ ಮುಗಿನಾ ಖಂಡಿತವಾದ ಕರೆದರ್ ಪೇರು ಮೇಲೆ ಐಸಬಾ ದಾದಲ ಅವಡ್ ನಿಧಿ ಅಂತೂ ಕಡಖಂಡಿತವಾದ ಇನಿ ತಿಕ್ಕೊಂಡು ಇಂಚ ನಾಡನ್ನ ನಂಡ ಕಡಖಂಡಿತವಾದ ತಿಕ್ಕೊಂಡು ಅವು ತಿಕ್ಕುಡೆ ಏರು ನಾಡು ಸೇರಂದಲ್ಲ ಸೌಚನ್ಯ ನಾಡು ಬೇರೆ ದಾಯಿಗ ಪನ್ನಗ ಬಾರಿ ಮಲ್ಲ ಇನಾಮ ಇಟ್ಟುಂಡು ಅದ 1 kg ಬಳ್ಳಿ ದಾದಲ ಅವಡ ನವ ತುಳುನಾಡದ ಬಾವುಟನಂತೂ ಕದಲ್ಪನಂತ ಗ್ಯಾರಂಟಿ ಮಡಕೆ ಪುಡತ್ತಿಜ್ಜಿರಂದಲ್ಲ ತುಳುನಾಡು ಕಟ್ಟಿರ ಚಿತ್ರ ಬಾವುಟ ಕಡಖಂಡಿತವಾದ ಪುಡಪ್ಪೇರ ಅವಡ ಪೊಡ್ಚಿ ತುಳುನಾಡು ಕಟ್ಟಡ ಪ್ರಯತ್ನ ನಡಿಪಿನ ತುಳುನಾಡ ಬಾವುಟ ಪುಡ ಪೊಡ್ಚಿ ಪುರುಷರ ವಿಭಾಗದ ಹಗ್ಗ ಜಗಡಗ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಡಗನ ಕೆಲವೇ ಪಡ್ತಡು ಪಡ್ತವು ಅಚ್ಚರಿ ಪುನಗಡಿಗಳ ಪುದರ್ಕೋ ಚಿತ್ರ ತಂಡ ಇತ್ತನ ದಂಡ ಐನತ್ತು ಬೇಗ ಸರಿ ಸುದರ್ಶನ್ ಬೊಕ್ಕ ಅವಿನಾಶ್ ಟೀಮು ಕೋರ್ ಚಾಯ್ಸ್ ಸದಾನಂದ್ ಓ ಆಯ್ಜಾ ಮ್ಯಾಚ್ ಆಯ್ಜಾ ಇದು ಒಂಚೂರು ಗೊಂದಲಿತ್ತು ಸರ್ ಕ್ಲಿಯರ್ ಆನ್ ಯಾನ ಆಡಂದ್ಲೆ ಕಬಡ್ಡಿ ಮ್ಯಾಚ್ ಅವು ಇತ್ತ ಕಡಖಂಡಿತವಾದ ಕರೆದರ್ಪೇರಿ ದರ್ತಿರದಂಡ ಇಂಬೇರೆ 6 ಪಜ್ಜದ ಮಿತ್ತ ಪಜ್ಜದ ಬಣ್ಣ ದರ್ಪಣಂಚಿನ ಪ್ರಯತ್ನ ಉಳ್ಳೇರು ಅಂದ ಒಂದು ನಿಮಿಷ ಚೂರು ಅಲ್ವಾ ಕೋರ್ಟ್ ಚೂರು ಪಿದೆ ಅಂತಲ್ಲಣ್ಣ ಅಲ್ಪ ಕೋರ್ಟ್ ಲೈನ್ಸ್ ಬುರ್ದು ಚೂರು ಪಿದೆ ಅಂತಲೇ ಕೋರ್ಟ್ ಪಾಡ್ದನ ಚಿತ್ತನ ಬಲ್ಲು ಪಾಡ್ದ ನಮ್ಮ ಬಲ್ಲು ಪಾಡ್ದನಲ್ಲಿ ಪಡ್ದ ಒಂಚೂರು ದೂರ ಉಂಟದು ಸಾಕಾರ ಬಲ್ಪಲೆ ಪಡ್ದರಿಗಳ ವಿನತಿ ಮತ್ತೊಂದಿಲ್ಲ ಒಂದರಲ್ಲಿ ಪಂದ್ಯಾಟ ಸಾಗಿ ಬರ್ತಾ ಇದೆ ಸಮಬಲದ ಹೋರಾಟ ಹಗ್ಗ ಜಗ್ಗಾಟ ಮಹಿಳೆಯರ ಭಾಗದ ಹಗ್ಗ ಜಗ್ಗಾಟ ನಮ್ಮ ರಚನೆ ಮಲ್ಪರುಲ್ಲ ಆಂಡ ಕೆಸರದ ಕಂಡೊಡಿ ಇಪ್ಪುನಕ್ಲೆ 4 ಜನ ತೋಜುವೇರು ಟೀಮ್ ಎಂಚ ರಚನೆ ಮಲ್ಪನಂದೆ ಗೊತ್ತಾ ಒಂದಿಜ್ಜಿ ಮಲ್ಪಗದ ಟೀಮು ಉಲ್ಲೇರಾ ಹಗ್ಗ ಜಗ್ಗಟ್ಟಕ್ಕೆ ರೆಡಿ ಆತೇರಂದಂಡ ನಮ್ಮ ತಡ ಮಲ್ಪನ ಚಿತ್ರ ಪ್ರಶ್ನೆ ಬರ್ಚಿ ಬರ್ಸದ ಬಯ್ಯದ ಪೊರ್ತಗು ಬರ್ಸ ಬರ್ರ ದುಂಬು ನಮ್ಮ ಹಗ್ಗ ಜಗ್ಗಟ ಆರಂಭ ಮಲ್ಪಡು ನಂಡ ನಮ್ಮ ತಂಡ ರಚನೆ ಮಲ್ಪಡು ನಂಡ ನಿಕ್ಕಲ್ ಮೂಲು ಕಂಡದಲ್ಪ ಎದುರು ಬತ್ತ ಲೈನಪ್ಪ ಅದು ತೋಡು ಏತ್ ಟೀಮ್ ಆಪುಂಡು ಆತ ನಮ್ಮ 3-1 ಇನ್ ಪವರ್ ಆಫ್ ಅವಿನಾಶ್ 3-1 ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ ವಾಲಿಬಾಲ್ ವಿಭಾಗದಲ್ಲಿ ಕೂಡ ನಿಧಿ ಡಾಡ್ಲಿಂಗ್ ಬಯ್ಯದ ಪೊರ್ತಗು ನಿಧಿ ತಿಕ್ಕೊಂಡು ಅಮ್ಮಕ್ ನಿಧಿ ತಿಕ್ಕೊಂಡು ದಂಡ ಬಾರಿ ಮಲ್ಲ ಇನಾಮ ವೈಟು ಉಂಡು ಅಂಚದಿ ಪ್ರಗಟಿಕಲ ನಿಧಿ ನಾಡೋಡು 4-2 ಇನ್ ಫೇವರ್ ಆಫ್ ಅವಿನಾಶ್ 4-2 ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ ರೋಚಕತೆ ಸ್ಪರ್ಧಾ ವಾಲಿಬಾಲ್ ವಿಭಾಗದಲ್ಲಿ
ನಿಧಿ ಶೋಧನೆಯಲ್ಲಿ ಮುಳುಗಿದಂತ ಆಟಗಾರರು ಖಂಡಿತವಾಗಿ ನಿಧಿಯನ್ನು ಬಿಡಲಾರೆ. ಕೆಸರನ್ನಾದರೂ ಬಿಡುವೆ, ನಿಧಿಯನ್ನು ಬಿಡಲಾರೆ. 5-2. 5-4 ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. ಸಂದೀಪೇರು ಓ ಸಂದೀಪೇರು ಮಿತ್ತು ಬತ್ತಿರೋದು ಹೇಗೆ ಗೊತ್ತಾಯ್ತು. ಸಂದೀಪೇರು ಕರದರ್ಪಣರು ಮಿತ್ತು ಬತ್ತೇರು 6 ಮಿತ್ತು ಬತ್ತೇರು. ಕೆಲವು ದಕ್ಲು ಬೋಲ್ದಂಗೆ ಪಾಡ್ದೇರು ಆಕ್ಲೇನು ಕೆಂಪು ಮನ್ಪಗಂದು ಬತ್ತನಾರು. ಭಾರಿ ಪ್ರಯತ್ನ ಒಳ್ಳೆ ಕೆಂಪು ಮಲ್ಪಗಂದು 3-6. ಧದಲವಾಡ ಬಾರಿ ಪೊರ್ಲದ ಕ್ರೀಡಾಕೂಟ ನವ ಜೊತೆಟು ಇಬ್ಬರು ಚಿತ್ರ ಪೊರ್ತು ಅಚ್ಚದಿಪ್ಪರಾಗ ಮಾತಿರಲ ಬತ್ತಿರ ಚಿತ್ರ ಕ್ರೀಡಾಭಿಮಾನಿಗಳ ಮಧ್ಯದ ಪೊರ್ತದ ಉಣಸು ಆಂಡದಂಡಲ ಬಯ್ಯದ ಪೊರ್ತು ಚಾ ಅಂತದಿ ಕೇಳುಂಡು. ಅದೇ ರೀತಿ ನಮ್ಮ ಇವತ್ತಿನ ಕ್ರೀಡಾಕೂಟಕ್ಕೆ ಆಗಮಿಸಿಕೊಂಡಿರುವಂತ ಪ್ರವೀಣ್ ಪೂಜಾರಿ ಕುದ್ಯಾಡಿ ಇವರು ನಮ್ಮ ಜೊತೆ ಕ್ರೀಡಾಕೂಟದ ಜೊತೆಯಲ್ಲಿ ಆಗಮಿಸಿಕೊಂಡಿದ್ದಾರೆ. ಇವರನ್ನ ಇವತ್ತಿನ ಕ್ರೀಡಾಕೂಟದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೀನಿ. ನಿಮ್ಮನ್ನ ವೇದಿಕೆಗೆ ಆಹ್ವಾನಿಸಿಕೊಳ್ತಾ ಇದ್ದೀನಿ. ಪ್ರವೀಣ್ ಪೂಜಾರಿ ಕುದ್ಯಾಡಿ ನಿಮ್ಮನ್ನ ವೇದಿಕೆಗೆ ಆಹ್ವಾನಿಸಿಕೊಳ್ತಾ ಇದ್ದೀನಿ. 5-6. ಈ ಒಂಜಿ ಕೊಡು ಜೊತೆ ಒಂದು ನಿಪ್ಪುಣರು ಪ್ರವೀಣ್ ಪೂಜಾರಿ ಕುದ್ಯಾಡಿ ಏರೆ ಮತ್ತೊಮ್ಮೆ ಬರೋಡು ಬಂದು ಕೇಳೋದಲ್ಲೇ ಬೇರೆಗೆ ಶ್ರೀಯುತ ಸುಕೇಶ್ ಏರೆ ಗೌರವದ ಶಾಲು ಪಡೆದು ಈ ಲೇಸ್ಗೆ ಎತ್ಕೊಂಡು ಮಾಡಿದ್ರೆ ಇಡ ಕೇಳೋದಲ್ಲೇ 7-5. 7-5 in favor of Avinash. ಸೋಲ್ಮೇಲು 6-7. ಕೊಂಚ ಚೆಡವ್ ಒಂತ ಎಡಬಾಣಾರೆ ಪಾಪ ಖಂಡಿತವಾದ ದರ್ಪೆದಿರು. ದಾದಲವಾಡು ನಿಧಿ ಶೋಧನೆ ನಾಡ್ ಜರ್ನೆಗಳು ನಿಧಿ ಶೋಧನೆ ನಾಡು ಅಲ್ಪ ನಾಡಿಯರ್ನ ಖಂಡಿತವಾದ ತಿಕ್ಕೊಂಡು ಅಲ್ಪ ನಾಡಿಯರ್ನ ದಾಲ ತಿಕ್ಕಂದ ನೆಗ್ಲಿ ಯಾಲ್ ಪಂತಿನ ಪ್ಲೇಸ್ಡ್ ನಾಡಿಯರ್ನ ಖಂಡಿತವಾದ ಉಂಡು. 7 each. ಬಲಭಾಗಡು ಐನಡೆ ಕಂಗದ ಮರ ಬಲಭಾಗಡು ಐನನೆ ಕಂಗದ ಮರ Court change. ಐನು ಮರವನ್ನ 10 ಮರಕ್ಕೆ ಬಯರಾಂದು ಐನನೆ ಮರ ಓಲುಂಡು ಪಾಪ ಅಲ್ಲಿಗೆ ನಲ್ಲ ಲೆಕ್ಕನೆ ತಾತುಜಿ ಕಂಗದ ಮುದೇಲಿಡಂತೂ ನಾಡೋರ್ಚಿ ಕಂಡಡು ನಾಡ್ಲಿ ಕಡಖಂಡಿತವಾದ ಕೆಂಪು ಟಿ ಶರ್ಟ್ ಪಾಡ್ದಿನ ಚಿತ್ರ ಪೊಂಡು ಬಾಲ ಕಡಖಂಡಿತವಾದ ಅಲ್ಪನೆ ಉಂಡು ಅಲ್ಪನೆ ನಾಡಲಿ ಮ್ಯಾಚ್ ಮುಗಿನ ಇಜಿ ನಿಧಿ ಶೋಧನೆ ಬಾರಿ ಪೊರ್ಲುಡು ಆಂಡದಂಡಲ ಹಗ್ಗ ಜಗ್ಗಟ ನಮ್ಮ ತಂಡ ರಚನೆ ಬಲ್ಪರಲ್ಲ ಮಹಿಳೆಯರಿ ಭಾಗದ ಹಗ್ಗ ಜಗ್ಗಟ ಸ್ಪರ್ಧೆಗೆ ಭಾಗವಹಿಸೋರಾಗ್ಲಿ ತಂಡ 9-7. ಮುಲ್ಪ ನಮ್ಮ ತಂಡ ರಚನೆ ಬಲ್ಪ ಬಾ ನಿಖಿಲ್ ರೆಡಿ ಆದಿಪ್ಪಲೆ ಒಂದು ಕಡೆಯಲ್ಲಿ ರೋಚಕತೆಯ ಸ್ಪರ್ಧೆ ಆರಂಭಗೊಳ್ತಾ ಇದೆ. ಥ್ರೋಬಾಲ್ ವಾಲಿಬಾಲ್ ವಿಭಾಗದಲ್ಲಿ ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯ ಸ್ಪರ್ಧೆ. ಉತ್ತಮವಾದ ಸರ್ವಿಸ್ನೊಂದಿಗೆ ಅಂಕದ ಜೋಡಣೆ ಕೈಗೊಳ್ತಾ ಇದೆ ಎದುರಾಳಿಗ 10-8. 10-8 ಸ್ಪರ್ಧೆ ಮುನ್ನಡೆಯಲ್ಲಿ ಸದಾನಂದ. ಹನ್ನೊಂದು 8 ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಾ ಇದೆ ಎದುರಾಳಿ ತಂಡ ಸದಾನಂದ. ಪುರುಷರ ವಿಭಾಗದ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಟಕ್ಕಾಗಿ ಕೊನೆಯ ಕರೆ. ಕೇವಲ 5 ನಿಮಿಷ ವಿರಾಮ ಕೊಡ್ತಾ ಇದ್ದೀವಿ. 5 ನಿಮಿಷದ ಒಳಗಡೆ ನಿಮ್ಮ ತಂಡಗಳು ಇದ್ರೆ ಆದಷ್ಟು ಬೇಗ ನೋಂದಣಿ ಮಾಡ್ಕೊಳ್ಳಿ. 5 ನಿಮಿಷದಲ್ಲಿ ನಿಮ್ಮ ತಂಡಗಳು ಇರುವಂತ ತಂಡಗಳು ಇದ್ರೆ ಕೌಂಟರಿನಲ್ಲಿ ನೋಂದಣಿ ಮಾಡಿಕೊಳ್ಬೇಕಾಗಿದೆ.
12-8 in favor of Sadanand. ಅದೇ ರೀತಿ ನಮ್ಮ ಇವತ್ತಿನ ಕ್ರೀಡಾಕೂಟಕ್ಕೆ ಆಗಮಿಸಿಕೊಂಡಿರಕಂತ ಕೋಟಿ ಚೆನ್ನಯ್ಯ ಟೂರಿಸ್ಟ್ ಆ್ಯಂಡ್ ಟ್ರಾವೆಲ್ಸ್ ಮಾಲಕರಾಗಿರ್ತಕ್ಕಂಥ ಪ್ರದೀಪ್ ಇವರು ನಮ್ಮ ಕ್ರೀಡಾಕೂಟಕ್ಕೆ ಆಗಮಿಸಿಕೊಂಡಿದ್ದಾರೆ. ಇವರ ಇವತ್ತಿನ ಕ್ರೀಡಾಕೂಟದ ಪರವಾಗಿ ನಿಮ್ಮನ್ನ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೀನಿ. ನಿಮ್ಮನ್ನ ವೇದಿಕೆಗೂ ಕೂಡ ಆಹ್ವಾನ ಮಾಡಿಕೊಳ್ತಾ ಇದ್ದೀನಿ. ನೀವು ವೇದಿಕೆಗೆ ಬರಬೇಕಾಗಿದೆ. ಪ್ರದೀಪ್ ಅಣ್ಣ ಬಲೆ ಇರು ವೇದಿಕೆಗೆ ಬರೋಡು. in favor of Sadanand. Last point. ಸದಾನಂದ್ ಬೊಕ್ಕ ಅವಿನಾಶ್ ವಾಲಿಬಾಲ್ ಮ್ಯಾಚ್ ಸದಾನಂದ್ ಟೀಮು ಪಡೆತಂಡೆ ಮಕ್ಕಳಿಗೆ ಇವತ್ತಿನ ಕ್ರೀಡಾಕೂಟದಲ್ಲಿ ಅವಿನಾಶ್ ವಿರುದ್ಧವಾಗಿ ಸದಾನಂದ ವಿರುದ್ಧವಾಗಿ ಫೈನಲ್ ಗೆಲ್ಲ ಕೆಟ್ಟಂತ ತಂಡ ಸದಾನಂದ. ನಿಮಗೆ ಅಭಿನಂದನೆಗಳು. ಬುದ್ಧಿರ ಸ್ಪರ್ಧೆಗಾಗಿ ಹರ್ಷಿತ್ ವಿರುದ್ಧವಾಗಿ ಶ್ರೀವತ್ಸ. ಓ ಶ್ರೀವತ್ಸ ಬೊಕ್ಕ ಹರ್ಷಿತ್ ಬಲೆ ಕ್ಯಾಪ್ಟನ್ಸ್ ಹರ್ಷಿತ್ ಬಲೆನಾ ಬಯ್ಯದ ಪುರ್ತಗೂ ನಮ್ಮ ಅತಿಥಿ ಗಣ್ಯರು ಬರ್ಪನ ಚಿತ್ರ ಪುರ್ತು ಅಂಚದಿ ಪುನಗ ವೇದಿಕೆ ಅತಿಥಿ ಗಣ್ಯರು ಬನ್ನ ಪುರ್ತಗೂ ನಮ್ಮ ಚೈರ್ನ ಬುರ್ತು ಕೊರ್ಪನ ಚಿತ್ರ ಧರ್ಮ ಅಂಚದಿ ಪುನಗ ದಯಬಲ್ತ ನಿಖಿಲ್ ನಮ್ಮರೊಟ್ಟಿಗೂ ಸಹಕಾರ ಬಲ್ಪಡ್ಪಡದ ನಿಖಿಲ್ನ ವಿರತಿ ಬತ್ತದಿಲ್ಲ. ನದ ಕೆಲವೇ ಪುರ್ತುಡವರ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಆರಂಭ ಅವರುಂಡು. ಕ್ಷಣ ಕ್ಷಣದ ನನ್ನ ಪುರ್ತುಡು ಹಗ್ಗ ಜಗ್ಗಾಟ ಪುರುಷರ್ನ ಆನದಂಡಲ ಮಹಿಳೆಯರಿ ಭಾಗದ ಹಗ್ಗ ಜಗ್ಗಾಟಲ ನಮಕ ಆರುಂಡು ಅಂಚದಿ ಪುನಗ ನನ್ನ ಕೆಲವೇ ಪರ್ತುಡು ನಮ್ಮ ಹಗ್ಗ ಜಗಟ ಆರಂಭ ಬಲ್ಪರಲ್ಲ. ಕಡಖಂಡಿತವಾದ ನಿಧಿ ನಾಡಿನ ಚಿತ್ರ ಶೋಧನೆಲ್ಲ ಆಗುವುದುಂಡು. ಆ ಶೋಧನೆ ನಿಧಿ ನಿಖಿಲ ನಾಡಿನಂತ ನಿಖಿಲ ಉಂತುನ ಚಿತ್ರನ ಪ್ಲೇಸ್ ರೆಡಿ ಕಡಖಂಡಿತವಾದ ಉಂಡು. ನಾಡಲೆ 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 ಅದೇ ರೀತಿ ನಮ್ಮದ ಕ್ರೀಡಾಕೂಟಕ್ಕೆ ನಮ್ಮದ ಬಾರಿ ಪೊರ್ಲದ ಅಣ್ಣರು ಬಲ್ಪಗೆ ಇತ್ತಾರ ಯಾರು ಬಣ್ಣಗೆ ಇರಿಜ್ಜಾಂಡ್ ನಮ್ಮಡ ವಿಜಯ್ ಜೈನ್ ಇವರು ಆಗಮಿಸಿದರೆ. ಇವರಿಗೆಲ್ಲ ಈ ರೀತಿ ಕ್ರೀಡಾಕೂಟದ ಪ್ರವಾದ ಇವರಿಗೆ ಆತ್ಮೀಯವಾದ ಸೊಲ್ಬೇಲು ವಿಜಯಣ್ಣ. ಹಲೋ ಮಹಿಳೆಯರಿ ಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಭಾಗವಹಿಸುವವರು ಇದ್ರ ಕಡಖಂಡಿತವಾದ ನಿಖಿಲ ಲೈನಪ್ ಅನ್ಬೋದು. ನಿಖಿಲ ತಂಡ ರಚನೆ ಮಲ್ಪರಲ್ಲ. ತಂಡ ರಚನೆ ಮಲ್ಪಡು ದಂಡ ಕಂಡಗು ಜಪ್ಪಡು ನಿಖಿಲು ಜತ್ತರ ನನ್ನ ನಿಖಿಲಿಗೆ ಏತು ಜನ ಉಳ್ಳೇರು ಏನು ಅಂದು ಗೊತ್ತಪ್ಪಣ್ಣು ಬೆತ್ತಡಿತ್ತಿರಕ್ಲೆ ಓ ಏನುಂಟು ನಿಧಿಯಾ ನಿಧಿ ತಿಕ್ಕಡಿಂದಂಡ ಕಡಖಂಡಿತವಾದ ಕೊರ್ಲೆ ನಿಧಿ ಎಂಚ ದೀತೇರು ಬಣ್ಣದ ಹೆಂಗೆ ಗೊತ್ತುಂಡು ಅವೆಂಚ ಉಂಡು ಬಣ್ಣದೆಲ್ಲ ಗೊತ್ತುಂಡು. ಬೇತೆ ಹೋಗ್ಲ ಪತಾರಜ್ಜಿ ಒಂದೇ ಕಂಡೋಡು ಇಪ್ಪು ಹಚ್ಚಿದ್ರೆ ನಿಧಿಯವು ಓ ನಿಧಿ ಎಂಚ ಉಂಡದು ಕೇನುವರು ಬಾರಿ ಪೊರ್ಲದ ನಿಧಿ ಮಣ್ಣದ ಮಡಕೆದ ಉಳ್ಳಾಯ್ಡು ಬಚ್ಚಿರೆ ಬಜ್ಜೆದ ಜೊತೆಟ್ಟು 1 kg ಬೊಲ್ಲಿನ ಐತ ಉಲೈದು ಐತ ಮೇಲುಗು ಕುಂಟು ಕಟ್ಟದು ಬಲ್ಲಡು ಕಟ್ಟದು ನಮ್ಮನ್ನ ಒಂದೇ ಕಂಡದ ಕೆಸರಡು ದೀತ ಕೆಸರಡು ಇತ್ತೆ ಮಾತ್ರ ದೀತ ಅಂಡ ಬೊಲ್ದು ಕುಂಟು ಕಟ್ಟದ ನಾವು ಕೆಂಪಾತನು ಅಚ್ಚದೀಪನಗ ನಿಖಿಲ ನಾಡೋಡು ನಾಡ್ಯರ್ ನಂಡ ಬಯ್ಯದ ಪುರ್ತಗು ನಿಖಿಲಿಗೆ 1 kg ಬೊಲ್ಲಿ ನಿಖಿಲೆಗ ಆನಂದಂಡಲ ಐತ ಉಲ್ಲೈಡ್ ದೀತನ ಚಿತ್ರ ಬಚ್ಚಿರೆ ಬಜ್ಜೈ ಪಾಬೋಲಿ ನಿಖಿಲೆಗ ಆಪುಂಡು ಐತ ಬೆರಿಕಲ್ ನಮ್ಮ ಒಂಜಿ ನಮ್ಮ ಟ್ರೋಫಿಲ ಕೊರ್ರೋಲ್ಲ 4-1 ಓ ಅಣ್ಣ ಇದು ದೂರ ತೆಂಕು ಬಡಗು ಪೋಂದುಲ್ಲರು ಒಂದೇರು
ಕರೆದರ್ತೀರ ಆರು ದಾನೆ 60 ಅಂಗಡಿದಾರು ಓ 5-1 ಶಿವನಾಗ ಕುದ್ಯಾಡಿ ಮುಕ್ಕುಲ್ ಅಟ್ಟಣ ಬಲ್ದಿನ 2ನೇ ವರ್ಷದ ಕೆಸರಡು ಒಂದಿನ ಬೊಕ್ಕ ಮುಕ್ತ ಹಗ್ಗಜಗಾಡ ಪಂದ್ಯಾಟಗೂ ಶ್ರೀಯುತ ಎನ್ ಎಂ ತುಲ್ಪಳೆ ಮೇರೆ ನಮ್ಮ ಜೊತೆ ಒಂದೊಳ್ಳೆ ಮೇರೆ ಸೇರಿದ ಚಿಲ ಮಾತೇನ ಪರವಾದ ಉಡಲ್ ದಿಂಜದು ಈ ಲೇಸಿಗೆ ಮೋಕಿಡ್ ಎತ್ಕೊಂಡೊಂದೊಳ್ಳೆ ಮೇರೆಗೆ ಶ್ರೀಯುತ ಸುಕೇಶ್ ಏರೆ ಗೌರವದ ಶಾಲು ಪಾಡ್ದು ಈ ಲೇಸಿಗೆ ಎತ್ಕೊಂಡು ಮಾಡಿದ್ರೆ ಹೇಳಕ್ಕೆ ಏನೊಂದೊಳ್ಳೆ ಐದು ಎರಡರಲ್ಲಿ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. ಯಮಹಾ ಶೋರೂಮ್ ಅವು ಅರ್ಧ ಜತ್ತದ ಮಿತ್ತು ಬರಲಿಯಾ ಶೋರೂಮು ಹಾ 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 ಯಾವ ಶೋರೂಮ್ ಆಪುಜಿ ಪುರುಷರ ವಿಭಾಗದ 6-2 ಹಗ್ಗ ಜಗಡಕ್ಕಾಗಿ 5 ನಿಮಿಷದ ಟೈಮಿನ ಅವಧಿಯನ್ನು ನೀಡಿದ್ದೀವಿ. ಇನ್ನು ಕಾಯುವಂತ ಪ್ರಶ್ನೆ ಇಲ್ಲ. ಜಿಲ್ಲಾ ಮಟ್ಟದ ತಂಡಗಳಿಗೆ ನಾವು ಕರೆಯನ್ನು ರವಾನೆ ಮಾಡಿಕೊಳ್ತಾ ಇದ್ದೀವಿ. ಕೆಲವೇ ಕ್ಷಣಗಳಲ್ಲಿ ನಾವು ಲಾರ್ಡ್ಸ್ ಹಾಕಲಾಗೋದು. ಸರಿಸುಮಾರು ತಂಡಗಳು ರಚನೆ ಆಗಿರುವಂತದ್ದು. ಹೀಗಾಗಿ ನಮಗೆ ತಂಡಗಳು ಬಂದಿರುವಂತದ್ದು ಶಿವಾಜ್ ಉಜಿರೆ, ಆಯನ್ ಪುಜಾರಿ ಕಾಶಿಪಟ್ನ, ಎನ್ ಫ್ರಾನ್ಸ್ ನಾವೂರ್ ಎ, ಎನ್ ಬ್ರದರ್ಸ್ ನಾವೂರ್ ಬಿ, ಬ್ರಹ್ಮಲಿಂಗೇಶ್ವರ ಮರುಡಿ. ಈಗಾಗಲೇ 5 ತಂಡಗಳು ಹೆಸರನ್ನು ನೋಂದಾಯಿಸಿಕೊಂಡು ಪ್ರವೇಶ ಶುಲ್ಕವನ್ನು ನಿಗದಿಪಡಿಸಿಕೊಂಡಿದೆ. ಇನ್ನು ಯಾವುದಾದ್ರೂ ತಂಡ ಇರುವಂತದ್ದು ಆದ್ರೆ ಕೇವಲ 5 ನಿಮಿಷದ ವಿರಾಮವನ್ನು ನೀಡ್ತೀವಿ. 5 ನಿಮಿಷದ ಒಳಗಡೆ ನಿಮ್ಮ ತಂಡಗಳು ನೋಂದಣಿ ಮಾಡಿಕೊಳ್ಬೇಕು. ಮತ್ತೆ ನಾವು ಲಾರ್ಡ್ಸ್ ಹಾಕಲಾಗುವುದು. 8-2ರಲ್ಲಿ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. ದಾದಂಡಿಗೆ ನಿಧಿ ದಾದಂಡು ಕಡಖಂಡಿತವಾದ ನಿಧಿ ಉಂಟು ನಾಡ್ಲಿ. ನಿಖಿಲ್ ಒಂದು ದಿನ ಚಿತ್ರ ಪ್ಲೇಸ್ಡೆ ಇಪ್ಪರ ಚಿತ್ರ ನಿಧಿ ನಿಖಿಲ್ ನಾಡುಡು ನಾಡಿಯರ್ದಂಡ ಕಡಖಂಡಿತವಾದ ನಿಧಿ ದಿಕ್ಕುಡು. 9-3ರಲ್ಲಿ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. 9-3 ಇನ್ ಫೇವರ್ ಆಫ್ 4-9 ಇನ್ ಫೇವರ್ ಆಫ್ ಹರ್ಷಿತ್. 4-9 ಇನ್ ಫೇವರ್ ಆಫ್ ಹರ್ಷಿತ್. ಸರಿ ಓ ಒಂಜಿ ನಿಮಿಷ. ಆತ್ಮೀಯ ಬಂಧುಲೆ, ಇನ್ನು ನಮ್ಮ ಕಾರ್ಯಕ್ರಮಕ್ಕೆ ಈ ಒಂಜಿ ಕೆಸರದ ಕೂಟಾಗಿ ವಿಶೇಷವಾದ ಸಂಸ್ಕೃತಿ ಸಂಸ್ಕಾರ ಒರಿಪುವಂಚಿನ ಸಂಪ್ರದಾಯದ ಈ ಒಂಜಿ ಹಿರಂತೊಟ್ಟು ಬೈಲಿದ ಕಂಡಡೆ ವಿಶೇಷವಾದ ನಡಪಂಚಿನ 2ನೇ ವರ್ಷದ ಕೆಸರಗದ್ದೆ ಕ್ರೀಡಾಕೂಟ. ಈ ಸಂಬಂಧವಾದ ಬುಲ್ಪುರದ ಬಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮಲು ಅಂಚನೆ ಶಾಸಕರು ಬತ್ತೇರಿ, ಶಿವಪ್ರಸಾದ್ ಜಿಲ್ಲೆರು ಬತ್ತೇರಿ, ಬೇತೆ ಬೇತೆ ಭಿನ್ನರಾಗಿ ಬರ್ತದೆ. ಈ ಚಾವಡಿನ ಪೊರ್ಲು ಮಲ್ತರ ಅಂಚಿನ ಮನಾದಿಗೆದ ಈ ಒಂಜಿ ಕೂಟ. ಈ ಕೂಟಡೆ ಇತ್ತದ ಪೊರ್ತು ನಂಗೆ ವಾರೀತಡಿ ಈ ಒಂಜಿ ಸಂಸ್ಕೃತಿ ಸಂಪ್ರದಾಯ ಓರಿಂಡ ಅವೇ ಪ್ರಕಾರ ಆರೋಗ್ಯದ ಕಾಳಜಿಲ ಮುಖ್ಯ. ಆ ಆರೋಗ್ಯದ ಕಾಳಜಿನ ಒರಿಪ ಒಂದು ಐತ ಮೂಲಕ ಮಾತಾ ಊರುದ ನಮ್ಮ ಊರದಾಗಲೇ ಮಾತ್ರೆಗಳ ಚಿಕಿತ್ಸೆದ ಮೂಲಕ ತೆಲಿಕೆದ ಒಂಜಿ ಪಾತೆರಪ್ಪನೊಂದು ಐತ ಮೂಲಕ ವಿಶೇಷವಾದ ನಮ್ಮ ಕಾರ್ಯಕ್ರಮ ಎಪ್ಪಲ ಉಪಸ್ಥಿತಿ ಪಂಜಿನ ಡಾಕ್ಟರ್ ಎನ್ ಎಂ ತುಳುಪಲೆ ನಮ್ಮ ಚಾವಡಿ ಮಿತ್ತೇರಿದಿರಿ. ಆರೆಗೆ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಆರಣ ರಡ್ಡು ಪಾತ್ರೆಗೂ ಸಲದೆ ಆರೆಗೆ ಅವಕಾಶ ಕೊರೊಂದಿಲ್ಲ. Point 12 point. in pair of Arshid. ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಇಕ್ಲೆನ ಮುಕ್ಲೆನ ಸಭಾ ಅಕ್ಲೆ ಮಲ್ಪೋನ ಅಕ್ಲೆನ ಪ್ರಾಯೋಜಕತ್ತೋಡು ಒಂಜಿ ಕೆಸರಡೊಂಜಿ ದಿನ ಪಣ್ಪುನ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಬೇತೆ ಬೇತೆ ಮಡಿಕೆ ಹೊಡೆಯುವುದು
ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮ ಮಾಡತ್ತುಂಡು ಬಾರಿ ಒಂಜಿ ಸೋಕುದ ಒಂಜಿ ಕೆಸರ್ದ ಕಂಡ ಅಂತ ಪಂಡ್ರೆ ಆಯ್ಕೆ ಬಾರಿ ಸಂತೋಷ ಆಪುಂಡಿಂది ಇಂದು ಇತ್ತೆ ಮೂಳು ತೂನಾಗ ಮೂಳು ತೂಂದುಳ್ಳಿ ಹಂಚಿಡ್ದೇನು ಎಂಕ್ಲ ಬರ ತುಳುನಾಡ್ದ ಸಂಸ್ಕೃತಿದ ಕಳಸೆ ಆವಡು ಬೇತೆ ಬೇತೆ ನಮೂನೆದ ಎಂಕ್ಲಿನ ಪ್ರಾಚೀನ ವಸ್ತುಗಳು ಐಕೆ ಆ್ಯಂಟಿಕ್ ಅನ್ಕೊಂಡ್ಪೇರಿ ಅಂಚಿನ ವಸ್ತುಗಳಂತೂ ಮೂಳು ಪ್ರದರ್ಶನ ಮಾಡ್ತೀರಿ ಭಾರಿ ಸಂತೋಷದ ವಿಷಯ ಇನ್ನೊಂದು ಹೆಚ್ಚಿನ ಅಂಶ ಕೆಲವು ವಸ್ತು ಕೆಲವು ಇಲ್ಲಲ್ಲಿ ಇಪ್ಪು ಎಂಕ್ಲಲ್ಲಿ ಕಳಸೆ ಅವು ಮಾತು ಉಂಟು ಕಳಸೆ ಬುಕ್ಕ ನಿಗ ನಾಯರು ಪತ್ತು ಪೂರ ಉಂಟು ಎಂಕ್ಲೆ ಇತ್ತುಂಡು ಬೆಣ್ಣೆ ಇಟ್ಟನೆ ನಿತ್ಯ ಮಾತ್ರ ಹೆಜ್ಜಿ ಅಂಚದು ಈ ಒಂಜಿ ಎಂಕ್ಲ ತುಳುನಾಡು ಈ ಒಂಜಿ ಸಂಸ್ಕೃತಿನ ಹೊರಪವನ ಅಗತ್ಯ ಉಂಡು ಯಾಕಂದ್ರೆ ಎಂಕ್ಲೆ ಜೋಕ್ಲೆಗ್ ಒಯ್ಕಲ ಪುಸುತಿದ್ದಿ ಅಂಚಿನ ಸಮಸ್ಯೆ ಆತಂದು ಆಕ್ಲೆಗೆ ಶಾಲೆಡ್ ಬತ್ತಿ ಕುಳ್ಳೆ ಟ್ಯೂಷನ್ ಒಕ್ಕ ಸ್ಪರ್ಧಾತ್ಮಕವಾದ ಒಂದು ಜಗತ್ತಿಂದು ಅಂಚದವರ ಒಯ್ಕಲ ತರೆಪಾಡ್ರ ಆಕ್ಲೆಗೆ ಚಾನ್ಸ್ ಇಜ್ಜಿ ಅಂಚಿನ ಸಮಯಡು ಕಟ್ಟ ಕಡೆ ಇಂಚಿನ ಮಾತ ಉಂಡು ಎಂಕ್ಲೆನ ಒಂಜಿ ಸಂಸ್ಕೃತಿ ಇಂಚಿನ ವಿಷಯ ಇತ್ತುಂಡು ಒಕ್ಕ ಸಂಸ್ಕೃತಿ ಇಂಚೆ ಇತ್ತುಂಡು ಆ ಕೆಸರು ಗೊಬ್ಬಣ್ಣ ಎಂಚಿನ ಚೆನ್ನ ಮಣೆ ಎಂಚಿನ ಕುಟ್ಟಿದೊಣ್ಣೆ ಅಂಡ ಎಂಚಿನ ಲಗೋರಿಯ ಮಾತ ವಾಲಿಬಾಲ್ ಗೊಬ್ಬನ ಮತ್ತು ಆಕ್ಲೆಗೆ ಒಂಜಿ ಆಕ್ಲೆಗೆ ಗೊಬ್ಬರ ಆಯ್ಜಿನ ಅಲ್ಲ ಕನಿಷ್ಠ ಆಕ್ಲೆ ಜ್ಞಾನ ಮಲ್ಪುನ ಎಂಕ್ಲ ಅಗತ್ಯ ಉಂಟು ಇನಿ ಇನ್ನು ವಿಶೇಷವಾದ ಈ ಮಣ್ಣದ ಗೊಬ್ಬದ ಭಾರಿ ಅಗತ್ಯದ ಆಗಂಡ ಎಂಕ್ಲನ ಶರೀರ ಪಂಚಭೂತಾತ್ಮಕವಾದ ಶರೀರ ಭೂಮಿ ಆಕಾಶ ಅಗ್ನಿ ವಾಯು ಬೊಕ್ಕ ಬೆಂಕಿ ಪಂಚಭೂತಾತ್ಮಕ ಎಂಕ್ಲನ ಶರೀರ ಆಪುನನೇ ಈ ಮಣ್ಣಿಡ್ದ ಆಪುನ ದಾಯಗ್ ಎಂಕ್ಲನ ಅರಿ ಆಪುನ ರಾಗಿ ಜೋಳ ಎಂಚಿನ ಆಪುನ ಮಣ್ಣಿಡ ಆಪುನ ಆ ಮಣ್ಣಿಡ ಬತ್ತಿನ ಎಂಚಿನ ಉಂಡು ಅವು ತಿಂದದೆಂಕ್ಲು ಇನಿ ಇದು ಮಲ್ಲ ಆಪುನ ಒಂಜಿ ನರಮಾನಿ ಆಪುನೇ ಆಯ್ಡ್ದು ಅಂಚದು ಎಂಕ್ಲನ ಶರೀರ ಪಂಚಭೂತಾತ್ಮಕವಾದ ಶರೀರ ಎಂಕ್ಲ ಪೃಥ್ವಿ ಎಂದು ಮಾಡ್ಪರಿ ಪೃಥ್ವಿ ಮಹಾಭೂತ ಎಂಕ್ಲನ ಶರೀರ ಎಂದು ಅಂಚಿನ ಭಾರಿ ಸಂತೋಷ ಮೊಸರು ಕೊಡಿಕೆ ಒಂಜಿ ಇತ್ತೆ ಹೊಡೆದು ಭಾರಿ ಒಂಜಿ ಭಾರಿ ಕುಸಿತ ಸಮಯ ಇಂದೊಂಜಿ ಅಜಿತ್ ಪಂಡ್ಪುನಾರು ಮೊಸರು ಕುಡಿಕೇನು ಇತ್ತು ಜಸ್ಟ್ ಹೊಡಿತೇರಿ ಭಾರಿ ಜನ ಪ್ರಯತ್ನ ಮಾಡ್ತು ಆರು ಇದು ಮಾಡ್ತಾರೆ ಆಯ್ತಾ ಅವಿನ ನಾಡ್ದು ಓಳು ನಾಡ್ದು ಹಾಕ್ಯಾರ ಭಾರಿ ಸೋಕು ಆತನ ಹಾಕಿನ ಅಂಚೆ ಈ ಪಂಚಭೂತಾತ್ಮಕ ಶರೀರ ಎಂಕ್ಲನ ಬತ್ತಿನ ಈ ಮಣ್ಣಿಡ್ದು ಬರ್ಪುಣ ಶರೀರ ಎಂಕ್ಲನ ಇತ್ತ ದಾನ ಇನ್ನಿತ್ತು ದಾನ ಆಗದಾತನ ಎಂಕ್ಲ ಭೂಮಿ ತಾಯಿ ಪಣ್ಪೇರೆ ಅಂದೆ ಭೂಮಿ ತಾಯಿ ಪಣ್ಪುಣ ದೇವರಿ ಆ ಭೂಮಿ ತಾಯಿಗೆ ಇತ್ತ ದಾನ ಆಟಂಡ ಎಂಕ್ಲು ದೊಡ್ಜಣ್ಣ ಪಾಡೊಂದುಳ್ಳು ಮುಖ್ಯವಾದ ಪ್ಲಾಸ್ಟಿಕ್ ನನಗೆ ಒಂದೇ ವರ್ಷವನಾಗ ಈ ಹೆಣ್ಣು ಮಣ್ಣು ಒರಿಯುಂಡ ಅತ್ತೆ ಪ್ಲಾಸ್ಟಿಕ್ಕೇ ಆಪುಂಡ ದೇವರೇ ಗೊತ್ತು ಅಂಚಿನ ಸಮಸ್ಯೆ ಆಗ್ತದೆ ಅಂಚಿನ ಪೊರ್ತುಡು ಮುಖ್ಯವಾದ ಇತ್ತೆ ಎಂಕ್ಲು ಗೊತ್ತಂಡ ಎಂಕ್ಲನ ಇತ್ತೆ ಜವನರು ಎಂಕ್ಲನ ಎಲ್ಲ ಜೋಕ್ಲು ಕಲ್ಪನೆ ಆಕ್ಲೆ ಮಾತ ಒಂಜಿ ಎಂಕ್ಲು ಇಂದತ್ತ ಈ ಭೂಮಿ ತಾಯ್ದ ಎಂಚ ಈ ಪರಿಸರನು ಎಡ್ಡೆ ಹೊರಪಾಡು ಅಂಚಿನ ಒಂಜಿ ಪಾಠವನ್ನು ಎಂಕ್ಲು ಅಲ್ಲಿ ಎಲ್ಲೇ ಪುನಗೆ ಕೊರ್ಪುನ ಅಗತ್ಯ ಉಂಡು ಎಂಕ್ಲ ದಿನಚರಿಡು ಇನ್ನೊಂದು ಪಾಲನೆ ಮಾಡ್ಪುನ ಅಗತ್ಯ ಉಂಡು ಇದು ಯಾಕಂಡ ಇತ್ತೆ ಬೇತೆ ದೇಶ ಜಪಾನ್ ದೇಶೊಳಗೆ ಶಾಲೆಗೆ ಆಕ್ಲು ಒಂಜಿ 2 ಕ್ಲಾಸಿಗೆ ಪೋನಾಗನೆ ಅಪ್ಪಗನೆ ಪರಿಸರದ ಬಗ್ಗೆ ಭಾರಿ ಆಕ್ಲು ತಿಳುವಳಿಕೆ ಕೊರಪೇರಿ ಅಂಚೆ ನಾವು ಎಂಕ್ಲ ಭಾರಿ ವಿಶೇಷವಾದ ಆ ಪರಿಸರದ ಬಗ್ಗೆ ಜೋಕ್ಲೆಗೆ ಒಂದು ತಿಳುವಳಿಕೆ ಕೊರಪು ಭಾರಿ ಅಗತ್ಯ ಉಂಡು ನೀನು ಇದು ಎಂಕ್ ಭಾರಿ ಒಂದು ಎಣ್ಣೆ ಎಲ್ಲೇ ವಿಷಯವನ್ನು ಪಡ್ಬೆ ಏನು ಎಲ್ಲ ಕ್ಲಾಸ್ ರೂಪಣಾಗ ಒವೇ ಆಹಾರ ಪದಾರ್ಥನು ಮುಚ್ಚುದಿ ಓಡು ಓಪನ್ ದಿವರ ಬಲ್ಲಿ ಅಂಚಿನ ಒಂಜಿ ಒಕ್ಕ ಇಂಚಿನ ಬೇತೆ ಹಣ್ಣು ಹಂಪಲಿಗಿತ್ತು ಆಯ್ಕೊಂಜಿ ಬಲೆ ಇತ್ತು ಓಡು ಇಂಚ ಮಾತ ಎಂಕ್ಲು ಓದುದು ಎಂಕಿತ್ತೆ ಇಲ್ಲಾಳು ಎಂಕ್ಲೆ ಇಲ್ಲಾಳು ಒಂಜಿ ಓಪನ್ ಇತ್ತಿನ ಕೂಡ್ಲೆ ಮುಚ್ಚುನೆ ಅಂಡ ಅವು ಬತ್ತು ಬತ್ತುಂಡು ಆ ಮನಸ್ಸಿಗೆ ಶರೀರ ನೆತ್ತೆರಡು ಬತ್ತು ಬತ್ತುಂಡು ಓರ್ಲ ಓಪನ್ ದಿವರ ಬಲ್ಲಿ ತಿನ್ಪುನ ವಸ್ತುದು ಆತ ಕ್ಲೀನ್ ಇಪ್ಪಡು ಜಾಗ್ರತೆ ಇಪ್ಪಡು ಅಂಚಿನ ಎಂಕ್ಲು ಇತ್ತೆ ಇಲ್ಲೇ ಜೋಕ್ಲು ಎಲ್ಲೇ ಪುನಗನೆ ಅವನೊಂಜಿ ಎಂಕ್ಲು ಶಿಕ್ಷಣ ಕೊರುಂಡ ಆ ರೀತಿದ ಒಂಜಿ ವ್ಯವಸ್ಥೆ ಪ್ರಯತ್ನ ಕೊರುಂಡ ಶಾಲೆಡು ಖಂಡಿತವಾದ ಎಂಕ್ಲನ ಪರಿಸರ ಒರಿಯುನ
ಖಂಡಿತ ಒರಿಪುಂಡು ಈ ಎಂಕ್ಲನ ನೀರಾವಾಡು ಓ ಪಂಚಭೂತ ಪೃಥ್ವಿಯಾಂಡು ನೀರಾಂಡು ಗಾಳಿಯಾಂಡು ಅಗ್ನಿಯಾಂಡು ಆಕಾಶಾಂಡು ಇನ್ನು ಮಾತ ಒಂಜಿ ಎಡ್ಡೆ ದಿವೋಡು ಅಂಡ ಎಂಕ್ಲು ಪರಿಸರನು ಎಂಕ್ಲಿನ ಓವು ಎಂಕ್ಲು ಆಯ್ನಾತ್ ಎಂಕ್ಲು ಪಿದಾಯ್ದ ವಸ್ತು ಐತೆ ಪಿದಾಯಿಸೋಂಡ ಆಯ್ನಾತ್ ತಿಕ್ಕಿನ ಮಾತ ಇಲ್ಲಾಳ ಪದಕು ದೀಪ ನಡೆದು ಅಗತ್ಯ ಐತನ ಮಾತ್ರ ಪೇಂಟ್ ಹಿಡ್ಕೊಂಡು ದೀಕಂಕ್ಲು ಅಂಗಡಿ ಪೋನಾಗ ಚೀಲ ಪತ್ತೊಂದು ಪೋಯಿ ಏನು ಓಡ್ಕೊಂಡಲ್ಲ ಏನು ಚೀಲ ಪತ್ತೊಂದು ಪೋಪಿ ಒಂಜಿ ಪೋನಾಗ ತರಕಾರಿ ಅಂಗಡಿ ಪೋಡ ಅಥವಾ ಒಂಜಿ ಫ್ರೂಟ್ಸ್ಕೊಂಡ ಏನು ಚೀಲ ಪತ್ತೊಂದು ಕಾರ್ಡ್ ಚೀಲ ಪುಣೆಗೆ ಅಂಚಿನ ಒಂಜಿ ಮಾತೆರಲ್ಲ ಎಂಕ್ಲು ಇಂಚಿನ ಒಂಜಿ ವ್ಯವಸ್ಥೆನ ಎಂಕ್ಲು ಈ ರೂಢಿ ಮಾಡ್ಬೋಡು ಅಪ್ಪಾಗ ಮಾತ್ರ ಎಂಕ್ಲೆ ಪರಿಸರ ಸೆಡ್ಡು ಹೊರಪರ ಸಾಧ್ಯ ಉಂಡ ಚಿಕ್ಕನಾಯಿನ ಮಧ್ಯೆ ತೊಂಡ್ರ ಬಲ್ಲಿ ಇಂಚಿನ ಬೋಡ ಅಂಚಿನ ಅಗತ್ಯದಿತ್ತೊಂದು ಅವೇನು ಒಂಜು ವೇಳೆ ಇಂಕ್ ಹೆಚ್ಚೈತನ ವಾ ನಮ್ಮನೆ ಎಂಕ್ಲೆ ವಿಲೇವಾರಿ ಮಾಡ್ಕೊಂಡು ಪಣ್ತೇರ ಸರ್ಕಾರ ಪಣ್ತಂಡ ಆನು ವಿಲೇವಾರಿ ಮಾಡ್ತೀವಿ ಅವಕ್ಕೆ ಮಾತ ಬೇತೆ ಬೇತೆ ಮಾಡ್ಕೊರ್ಮ ಇಂಕ್ಲ ಒಂಜಿ ಜವಾಬ್ದಾರಿ ಉಂಟು ಅಂಚಾದು ಇಂಚಿನ ಇನ್ನು ಮಾತ ಈ ಪರಿಸರ ಇದು ಈತಿ ಸೋಕದ ಒಂಜಿ ಕಂಡ ಹೊರಡಂಡ ಆ ಪರಿಸರ ಎಡ್ಡೆ ಉಂಡು ಒಂಜಿ ಹಾಳಾಯಿನ ಕಂಡು ಇನ್ನ ಪ್ಲಾಸ್ಟಿಕ್ನ ಕಂಡು ಇನ್ನು ಗೊಬ್ಬರ ಸಾಧ್ಯ ಇಜ್ಜಿ ಸೀಕು ಬರು ಗೊಬ್ಬರ ಚರ್ಮ ರೋಗ ಬರು ಅಂಚಾದವರ ಇನ್ನೊಂಜಿ ಈ ಒಂಜಿ ಹೂವು ಎಂಕ್ಲನ ಕಸರಗದ್ದೆ ಒಂಜಿ ಕೆಸರೋಡೊಂಜಿ ಜನ ಉಂಟಲ್ಲ ಅವು ಆಯ್ತಾ ಆ ಒಂಜಿ ವಿಶೇಷತೆ ಹೊರಪೋಡಂಡ ಎಂಕ್ಲ ಪರಿಸರ ಎಡ್ಡೆ ದಿಪ್ಪುನ ಕೆಲಸ ಎಂಕ್ಲೆನ ಇನ್ನೊಂಜಿ ಈ ಕೆಸರುಗಡ್ಡೆ ಪಣ್ಪುನ ಕೆಸರುಗಡ್ಡ ಗದ್ದೆಡು ಒಂಜಿ ಆಟ ಪಣ್ಪುನ ಅವು ಪರಿಸರನು ಎಂಚ ಎಂಕ್ಲು ದೀವೋಡು ಪಣ್ಪುನ ಈಗ ಒಂಜಿ ಉದಾಹರಣೆ ಕೊರತೆಂದು ಎಂಕ್ಲು ಮಲ್ಪುನ ವಿಷಯ ಉಂಟು ಅಂಚದು ಈ ಒಂಜಿ ಏನಿತ ಒಂಜಿ ಭಾರಿ ಸೂಕದ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಾಕ್ಲು ಎಡ್ಡೆ ಜಾವಣೆರು ಭಾರಿ ಎಡ್ಡೆ ಜಾವಣೆರು ಒಂಜಿ ಭಾರಿ ಒಂಜಿ ಪ್ರೀತಿ ಬತ್ತು ಕಾಗದಿ ಕೊಡ್ತಾರೆ ಆಗ್ಲಿ ಅಂಚಿನಾಗ್ಲು ಎಡ್ಡೆ ಜವಾನೇರಿ ಎಡ್ಡೆ ಅಕ್ಲನ ಇಂಚಿನ ಆಚರಣೆ ಉಂಡು ಎಡ್ಡೆ ಸಂಸ್ಕಾರ ಉಂಡಾಕ್ಲಿ ಅಂಚಿನಾಕ್ಲಿ ಇನ್ನು ಒಜ್ಜೆ ಎಡ್ಡೆ ಕಾರ್ಯಕ್ರಮ ಮಲ್ತಾರೆ ನಿಕ್ಲಿಗೆನ್ನ ಈ ಕಾರ್ಯಕ್ರಮ ಮಾಡ್ತಾನೆ ಅಭಿನಂದನೆ ಕೊಡ್ಪೇನೆ ಅದು ತಂದೆ ದುಂಬಗ್ಲ ಮಾತ ಇಂಚಿನ ಈ ಕಾರ್ಯಕ್ರಮನು ನಿಕ್ಲೆ ಪ್ರತಿ ವರ್ಷ ಮಲ್ಪೋಡು ಪಣ್ಪನ ಏನೊಂಜಿ ನಿಕ್ಲೆ ಪಣೊಂದುಲ್ಲೆ ಮಲ್ತೊಂದುಲ್ಲಾರ ನಿಕ್ಲೆ ಎಡ್ಡೆ ಕೆಲಸ ಮಲ್ಪೊಂದುಲ್ಲ ನಿಕ್ಲೆ ಎಪ್ಪಲ ಎನ್ನ ಶುಭಾಶಯ ಉಂಡು ಆ ತಂದೆ ಏನಿತ್ತ ಈ ನನ್ನ ಆಪುನ ಪೂರ ಗೊಬ್ಬಳು ಅಥವಾ ಸಮಾರೋಪ ಪೈಪು ಭಾರಿ ಒಂಜಿ ಯಶಸ್ವಿ ಅದು ಇನ್ನು ಎಂಕ್ಲನ ಒಂಜಿ ಈ ಊರಿಗೆ ಎಂಕ್ಲ ತಾಲೂಕಿಗೆ ಒಂಜಿ ಭಾರಿ ಸೋಕದ ಒಂಜಿ ಕೆಸರುಗದ್ದೆದ ಆಟ ಆಂಡು ಪಣ್ಪುನ ಒಂಜಿ ಯಶಸ್ವಿಯಾದ ಆವಡು ಪಣ್ಪುನ ಒಂಜಿ ಹಾರೈಕೆ ನಿಕ್ಲೆ ನಾನು ಒಂಜಿ ರೆಡ್ ಪಾರಿ ಈ ಒಂಜಿ ಕಾರ್ಯಕ್ರಮವು ನಿಕ್ಲೆಗೆ ಕೃತಜ್ಞತೆ ಸಲ್ಲಿಸಾದೆ ಏನ ರೆಡ್ ಪಾತ್ರನು ಮುಗಿಪಾವೆ ನಮಸ್ಕಾರ. ಕನ್ನಡ ಪಾತ್ರನಂಚಿನ ಡಾಕ್ಟರ್ ಪ್ರತಿ ದಿನಿತ್ಯಲ ಬಹುಶಃ ಆರನೇಲಾಲೆ ಕನ್ನಡದ ಆರನವೇ ನಿಂಚಿತ್ನ ಒಂಜಿ ಧರ್ಮ ಇಪ್ಪುಂಡು ಅಂಚ ಬಹುಶಃ ನಮ್ಮ ಕೂಟಾಡಿ ವಾರಿ ತಿಡಿ ಬರ್ಪೆರ ಅಚ್ಚ ತುಳುಟ್ಟು ಪಾತ್ರನಂಚಿತ್ನ ಬಾರಿ ಪೊರ್ಲುದ ಪಾತ್ರ ಬೊಕ್ಕ ಆರ್ನ ಪಾತ್ರ ಕೆಂಡ್ರಗೆ ನಂಗೆ ಮಾತ್ರಗಳೇ ಇಷ್ಟ ಆರ್ನ ತೆಲಿಕೆದ ಮೋನೆದೊಟ್ಟಿಗೂ ಆರೆ ಬತ್ತರಂಚಿತ ಮಾತ ಏರ್ ಮಾತ ರೋಗಿಲುಲೇರ ಅಕಲ್ನ ಒಂಜಿ ಆರೋಗ್ಯನ ಕಾಪಾಡಂಚಿತ್ನ ಮಲ್ಲ ವ್ಯವಸ್ಥೆಗೆ ಕೈಪಾಡ್ಯಾರಿ ಆರ್ನ ತೆಲಿಕೆದ ಪಾತ್ರದೊಟ್ಟಿಗೆ ಒಂಜಿ 5% ರೋಗ ನಿವಾರಣೆ ಅಪ್ಪಂಚಿತ್ನ ಆರ್ನ ಈ ಪಾತ್ರೆಗೂ ಸಲಾದೆ ಶಿವನಾಗದ ಮಿತಿ ದೀತ್ರಂಚಿತ್ನ ಈ ಪ್ರೀತಿಗೆ ಸಲಾದೆ ಆರೆ ಎಂಚ ಮಾತ ಆರ್ನ ಕ್ರಮಕ್ಲೇನ ಪಂಡರ ಅವೇ ಪ್ರಕಾರ ನಡಪಂಚಿತ್ನ ವ್ಯವಸ್ಥೆ ಆರಡುಂಡು ಒಂಜಿ ಅಂಗಡಿ ಪೋನಾಗ ಅಂಗಡಿಗೆ ಎಂಚ ಪೋಡು ಅಂಗಡಿ ಹಿಡಿತಂಚಿತ ವಸ್ತುನು ಎಂಚದ ತನಡು ಮಾರ್ಗದ ಭರಿತ ವಸ್ತುನು ದಾಯಿ ನಮ್ಮ ಇಚ್ಛೆ ಪಡೆಯೋಡು ಪನ್ಪಂಚಿತ ಆರ್ನ ಪಾತ್ರಗೂ ನಮ್ಮ ಮಾತೆಲ್ಲ ತರೆ ತಗ್ಗದು ಇನಿ ಬಹುಶಃ ಶಿವನಾಗದ ಈ ಒಂಜಿ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮದ ಯಶಸ್ವಿ ಪಾತೆರ ಪನೆಂಚಿತ್ನ ನಮ್ಮ ಹೆಮ್ಮೆದ ಅಳದಂಗಡಿ ಶ್ರೀ ಕ್ಲಿನಿಕ್ದ ಡಾಕ್ಟರ್ ಎಂಚಿತ್ನ ಡಾಕ್ಟರ್ ಎನಂ ತುಳುಪುಲ ಮೇರೆಗೆ ಸೇರಿ ಎಂಚಿತ ಮಾತೆರ್ನ ಪರವಲ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಕೊರೊಂದುಲ್ಲ 7-10 ಹಲೋ ದಿನ ತುಂಬತ್ತಪಾದ ಬಾರಿ ಬರಲದ ಕ್ರೀಡಾಕೂಟದ ಜೊತೆಟಿನ ಬಾಬಾ ತೆರಲ ಸೇರಿದ್ರೆ ಪೊರ್ತುಡು ಫೈನಲ್ ಪಂದ್ಯಕೂಟ ಆ ಒದ್ದುಡ್ಡು ವಾಲಿಬಾಲ್ ವಿಭಾಗಗಳು ಫೈನಲ್ ಸ್ಪರ್ಧೆ ಹರ್ಷಿತ್ ವಿರುದ್ಧವಾಗಿ ಸದಾನಂದ ಎರಡು ತಂಡಗಳ ಮಧ್ಯೆ ರೋಚಕತೆಯ ಸ್ಪರ್ಧೆ ಆರಂಭಗೊಂಡರೂ ಕೂಡ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ಆಗ್ಲಿಕ್ಕಿದೆ ಆರಂಭ ಆದ ಬಳಿಕ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟಕ್ಕಾಗಿ ತಂಡವನ್ನು ರಚನೆ ಮಾಡುವಂಥದ್ದು ಮುಂಚಿತವಾಗಿ ನಿಧಿ ಶೋಧನೆ ಕೂಡ ಬಾರಿ ಪರ್ಲದ ನಿಧಿ ಶೋಧನೆ ಎಲ್ಲ ಒಂಜಿ ಕಡೆಟ್ಟು ಆ ಒಂದು ಇಪ್ಪನ ಚಿತ್ರ ಪುರ್ತುಡು ಒಂಜಿ ಕಡೆಟ್ಟು ಅಡ್ಡಕಂಬ ಸ್ಪರ್ಧೆ ಎಲ್ಲ ಆರಂಭ ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗದ ಸ್ಪರ್ಧೆ ಆರಂಭ ಮಲ್ಪಗ
8 10 ಬಲ್ ಓಪನಾ ಹಗ್ಗ ಜಗಟ ಅಂದು ಮಹಿಳೆಯರ ಭಾಗದ ಮನ್ಪುಗ ಎಸ್ ಮಹಿಳೆಯರ ಭಾಗದ ಹಗ್ಗ ಜಗಟ ಆರಂಭ ಆಗ್ಲಿಕ್ಕೆ ಬಂಧುಗಳ ಆಡುವಂತ ಆಟಗಾರರು ಇಲ್ಲಿ ಬರಬೇಕು. ತಂಡವನ್ನು ನಾವಿಲ್ಲಿ ರಚನೆ ಮಾಡುವಂಥದ್ದು. ಸರಿಸುಮಾರು ಸಮಯದ ಅವಧಿ 4 ಗಂಟೆ ಆಗ್ತಾ ಬರ್ತಾ ಇದೆ. ಇನ್ನು ಕೂಡ ಹಲವು ಪಂದ್ಯಕೂಟಗಳು ಬಾಕಿ ಇರುವಂಥದ್ದು. ಅದಕ್ಕಿಂತ ಮುಂಚಿತವಾಗಿ ಎಲ್ಲ ಪಂದ್ಯಕೂಟವನ್ನು ಮುಗಿಸುವಂಥದ್ದು. ಸರಿಸುಮಾರು 6 ಗಂಟೆಗೆ 5:30 ಗಂಟೆ ಒಳಗಡೆ ಸಭಾ ಕಾರ್ಯಕ್ರಮ 9 10 ಲೆಸ್ ಆರಂಭ ಆಗಲಿದೆ. 9 10 ನಿಧಿ ತಿಕ್ಕಣೆ ನಿಧಿ ನಾಡ್ಲೆ ತಿಕ್ಕಣ ನಿಧಿ ತಿಕ್ಕಜಿ ನಿಕ್ಕಲ ನಾಂಡತ ತಿಕ್ಕುನು ನಿಕ್ಕಲ ಕಾಲಿ ಉಂತೊಂಡರ್ನ ಓಡೆ ತಿಕ್ಕುನು ನಾಡಿಯರ್ನಂಡ 11 9 ತಿಕ್ಕು ಅವೇರೋ 11 9 ಅವೇರೋ ಪಮಗಲ್ಲ ಅವೇರೋ What? 12 9 ಹಗ್ಗ ಜಗ್ಗಟ 12 9 ಆರಂಭ ಮಲ್ಪುರ ಚಿತ್ರಪುರತು ಮಹಿಳೆಯರ ಭಾಗದ ಹಗ್ಗ ಜಗ್ಗಟ ಸ್ಪರ್ಧೆಗೆ ಭಾಗವಹಿಸುವಂತ ಆಟಗಾರರು ಆದಷ್ಟು ಬೇಗ ಬನ್ನಿ ತಂಡವನ್ನು ರಚನೆ ಮಾಡೋಣ. ತಂಡ ರಚನೆ ಮಲ್ಪಡ ನಿಖಿಲ್ ಬರುಡು ಬತ್ತರ ಇಂಗ್ಲು ತಂಡ ರಚನೆ ಮಲ್ಪಬ ಸದಸ್ಯರು ಈ ಒಂದು ಕೋಟಾಗ ನಮ್ಮ ಜೊತೆ ಅವನಲ್ಲ ಶ್ರೀಯುತ ರೂಪೇಶ್ ಕುತ್ಲೂರು ಒರೇ ಕಬಡ್ಡಿದ ತೀರ್ಪುಗಾರರಾದಿಪ್ಪನಾರು ಇರೇನೆ ಉಡಾಳ ಮೋಕೆ ಮತ್ತರ ಮೇಲೆ ಎತ್ಕೊಳ್ಳೋದಿಲ್ಲ ಇರಿ ಮತ್ತರ ಮೇಲೆ ಬರಡು ಬಣದ ಕೇಳೋದಿಲ್ಲ ಮೇರೆಗೆ ಗೌರವ ಶಾಲ್ ಪಡೆದು ಈ ಲೇಸ್ಗೆ ಎತ್ಕೊಂಡು ಮಣದಿರ ಬಿಣ್ಣ ಆಯ್ತದಲ್ಲ 13 9 ಬರಿಪರ್ಲದ ಕ್ರೀಡಾಕೂಟದ ಚದಟ ಡಬರೊಟ್ಟಿಗೆ ಮಾತಾ ಸೇರಿದ್ರೆ ಚಿತ್ರಪುರತು ಬಯಲೇರಿ ಭಾಗದ ಹಗ್ಗಜಗಟ್ಟ ಪ್ರಾರಂಭ ಮಲ್ಪುರ ಚಿತ್ರಪುರತು ಹಗ್ಗಜಗಟ್ಟ ಪ್ರಾರಂಭ ಮಲ್ಪಡು ನಂಡ ನಿಖಲ್ ತಂಡ ರಚನೆ ಬೋಲಿ ಮಲ್ಪ ನಡೆದಾದ್ರೆ ನಿಖಲ್ ಲೈನಪ್ ಅನ್ಪಡ್ ಬಣ್ಣದ ನಿಖಲ್ ವಿನತಿ ಮತ್ತದಲ್ಲ ಅಚ್ಚದೀಪನಗ ನಿಖಲ್ ಫೈನಲ್ ಸ್ಪರ್ಧೆ ಆರಂಭ ಆತಂಡು ಫೈನಲ್ ಕ್ಷಣಗಣನೆಯನ್ನು ವಾಲಿಬಾಲ್ ವಿಭಾಗಡು ಫೈನಲ್ ಪಂದ್ಯಕೂಟ ಕೆಲವೇ ಕ್ಷಣಡು ಮುಗಿಪುರ ಚಿತ್ರಪುರತುಲ ಉಂಡು ಅಚ್ಚದೀಪನಗ ನಿಖಲ್ ಐನತ್ತು ಬೇಗ ವಾಲಿಬಾಲ್ ಮುಗಿ ಬೊಕ್ಕ ಕಬಡ್ಡಿ ಪಂದ್ಯಕೂಟ ಆರಂಭ ಅವರುಂಡು 5 ಬೊಕ್ಕ ಪುರುಷರ ವಿಭಾಗದ ಹಗ್ಗ ಜಗಟ ಆನಂದಂಡ ಮುಕ್ತ ವಿಭಾಗದ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಟ್ಟಲ ಕೋಲ ಬಾಕಿ ಉಂಟು ಅಂಚದಿ ಪ್ರಗಣನ ಕೆಲವೇ ಪರ್ತು ನಮ್ಮ ಪೂರ ಕ್ರೀಡಾಕೂಟ ಮುಕ್ತಾಯ ಹಂತ ಮಲ್ಪರಲ್ಲ ಅಂಚದಿ ಪ್ರಗಣಿಗೆ ಮಾತಿರಲ್ಲ ಸಹಕಾರ ಅತ್ಯ ಅಗತ್ಯ ಪರ್ಪರ ಚಿತ್ರ ಪರ್ತು ಕೋಟಿ ಚೈನಯ ಟೂರ್ಸ್ ಅಂಡ್ ಟ್ರಾವೆಲ್ಸ್ ಮಾಲಕರು ಪ್ರದೀಪ್ ಪೂಜಾರಿ ಏರೆ ಮತ್ತರ ಹಲೋ ಪ್ರದೀಪ್ ಪೂಜಾರಿ ಕೋಟಿ ಚೆನ್ನೈದ ಬಾಲಕರ ಚಿತ್ರ ಪ್ರದೀಪ್ ಸರ್ ವೇದಿಕೆಡುಲ್ಲರು ವಾಲಿಬಾಲ್ ಪಂದ್ಯಾಟಡು ಹರ್ಷಿತ್ ಟೀಮು ಜಯಶಾಲಿ ಆತಂಡು 2025 ಚಾಂಪಿಯನ್ ಟ್ರೋಫಿ ಶಿವನಾಗ ಫ್ರೆಂಡ್ಸ್ ಗುದ್ದೇಡಿ ಇವರ 12 IHD ಆತುರ ಚಿತ್ರ 2025 ಚಾಂಪಿಯನ್ ಟ್ರೋಫಿ ಹರ್ಷಿತ್ ಟೀಮ್ ನೆಕ್ಸ್ಟ್ ಮ್ಯಾಚ್ ಕಬಡ್ಡಿಗೆ ನನ್ನ ಫಸ್ಟ್ ಮ್ಯಾಚ್ ಸದಾನಂದ ವಿರುದ್ಧವಾಗಿ ಚಂದನ್ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಕಬಡ್ಡಿ ಫಸ್ಟ್ ಮ್ಯಾಚ್ ಸದಾನಂದ ವಿರುದ್ಧವಾಗಿ ಚಂದನ್ ಪುರುಷರನ ವಿಭಾಗದ ಕಬಡ್ಡಿ ಸ್ಪರ್ಧೆಗೆ ಭಾಗವಹಿಸೋದಾಗ್ಲು ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ನಿಕ್ಲೆ ಕೊರೋದಿಲ್ಲ ಫಸ್ಟ್ ಕಾಲ್ ಸದಾನಂದ ವಿರುದ್ಧವಾಗಿ ಚಂದನ್ ಫಸ್ಟ್ ಕಾಲ್ ಸೆಕೆಂಡ್ ಮ್ಯಾಚ್ ಸುದರ್ಶನ್ ವಿರುದ್ಧವಾಗಿ ಶ್ರೀವಸ್ತ ಅಣ್ಣ ವಾಲಿಬಾಲ್ ವಿನ್ನರ್ಸ್ ಇರೋಣ ಟೀಮಲ್ಲೇ ವಾಲಿಬಾಲ್ ವಿನ್ನರ್ಸ್ ಫಸ್ಟ್ ವಿನ್ನರ್ಸ್ ಹರ್ಷಿತ್ ಟೀಮ್ ಸದಾನಂದ ಸೆಕೆಂಡ್ ಕಬಡ್ಡಿದ ಫಸ್ಟ್ ಮ್ಯಾಚ್ ಪಂತಗು ಗೊಬ್ಬರ ಬರ್ಪನ ಚಿತ್ರ 2 ತಂಡದಲ್ಲಿ ಕರೆಕೊರೊಂದಿಲ್ಲ ಚಂದನ್ ವಿರುದ್ಧವಾಗಿ ಸದಾನಂದ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಸೆಕೆಂಡ್ ಮ್ಯಾಚ್ ಸುದರ್ಶನ್ ವಿರುದ್ಧವಾಗಿ
ಶ್ರೀವಸ್ತ. ಹಗ್ಗ ಜಗ್ಗಟ್ಟ ಮಹಿಳೆಯರಿ ಭಾಗದ ಹಗ್ಗ ಜಗ್ಗಡಿಗೆ ಭಾಗವಹಿಸುವ ಮಹಿಳೆಯರು ಇತ್ತರ ತಂಡ ಐನತ್ತು ಬೇಗ ನಿಖಿಲ ಕಂಡಗು ಬರಡು ಪಡದರಿಗಳ ವಿನಂತಿ ಮತ್ತೊಂದಲ್ಲ ತಂಡ ರಚನೆ ಮಲ್ಪರಲ್ಲ. ಆಲ್ರೆಡಿ ನಮ್ಮ ಮೂಲು 10 ಜನ 12 ಜನ ಅಂಡಲ್ಲ ಅವಡು ಒಂಜಿ ತಂಡೋಡು ಅತಿ ರಡ್ಡು ತಂಡವು ಆಜಾಜಿ ಬಲೆ ಜಪ್ಪಲಿ ಕೋರಿದ ಕರ್ಷಿ ಪಾಂಡು ಬಲಿ ಬೈಯಡ 5 ಗಂಟೆ ಬರ್ತಾನು ಪಕ್ಕದ ಕತ್ತಿರ ಜಪ್ಪಗ ಕಂಡವು. ಕಬಡ್ಡಿ ಗೊಬ್ಬಡು ಚಿತ್ರ ಆಟಗಾರರಿಗೆ ಪ್ರಥಮ ಕಾರ್ಯಕ್ರಮ ಚಂದನ್ ಬುಕ್ಕ ಸದನಂದ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್. ಫಸ್ಟ್ ಮ್ಯಾಚ್ ಕಡೆಗೆ ಕಾರ್ಯಕ್ರಮದಲ್ಲ ಎರಡು ತಂಡಲ್ಲ 50 ಬೇಗ ಅಂಕಡಗು ಬರಡು ಪಡೆದರಿಗಳ ವಿರತಿ ಮತ್ತೊಂದಿಲ್ಲ. ನಾನು ಮುಲ್ಪ ರೆಡಿ ಆವೊಂದುಂಡು ಸತೀಶರೇ ಓ ಬಯ್ಯದ ಉಲಾಯ್ ಆ ಮಲ್ಲ ಕಂಬ ಜಾರು ಕಂಬ ಏರ್ದು ಆ ಕರನ್ ದಿಪ್ಪೋಡು ಅಂದು ಅವೇರ ಕೆಸರು ದಕ್ಕನು ಕೆಸರು ದಕ್ಕರಜ್ಜಿ ಹಗ್ಗ ಜಗಡಗ ಭಾಗವಹಿಸುವ ನಿತ್ಯದ ಮಹಿಳೆಯರು 50 ಬೇಕಡಿಕಲು ಕಂಡಗು ಜಪ್ಪಡು ತಂಡ ರಚನೆ ಮಲ್ಪಗ ಬಲ್ಲೆ ಲೇಟ್ ಆನಂದಲ್ಲ ಕಡಖಂಡಿತವಾದ ಕಂಡಗು ಜಪ್ಪುವ ಬೇಗ ಬತ್ತದ ನಮ್ಮ ಮೂಲು ಚೇರಡು ಕುಳ್ಳುಂಡಲ್ಲ ಲಾಸ್ಟ್ ಗಂಡಲ ಕಂಡಗು ಜತ್ತ ನಿಧಿ ತಿಕ್ಕಂಡ ಆಂಡತ್ತ ನಿಧಿ ಕಡಖಂಡಿತವಾದ ತಿಕ್ಕಂಡು ದೀತನ ಅರು ಗೊತ್ತು ಜಂಗ ದೀತನ ಅರಬ ನೋಡು ಅವು ಅಂದ ಅತ್ತಂದ ಇಂಕ್ಲೆ ಗೊತ್ತಾವಳ್ಸಿ ದಿನೇಶರ ಇರುವರ ನಿಧಿ ತಾರಿಡೆ ಬರೋಡು 1 kg ಬೊಳ್ಳಿಲ್ಲ ತೂಲೆಗೈಟು ಬೊಳ್ಳಿ ಮೀನು ಉಲಾಯ್ಡು ಉಂಡ 1 kg ಬೊಳ್ಳಿ ತೊಟ್ಟೆ ಹೊಟ್ಟೆ ಆತನ ನೀರ್ದು ಲೆಕ್ಕ ಕೆಸರ ದುಲೈ ಬಿಡ್ದು ಆಂಡ್ ನನ್ನ ಬಚ್ಚಿರ ಬಜ್ಜೈ ಮಾತ್ರ ಬೊಳ್ಳಿ ಬೋಣ ನನ್ನ ಬಚ್ಚಿರ ಬಜ್ಜೈ ಮಾತ್ರ ಅವೇನಾ 2025 ವರ್ಷದ ದಿರತಾನಿ ಕ್ರೀಡಾಕೂಟದ ಭಾಗವಹಿಸದು ಬಾರಿ ಪರ್ಲದ ಕಂಡೋಡು ನಮಕ್ಕೆ ಇನಿ ನಿಧಿ ತಿಕ್ಕಿನ ಚಿತ್ರ ಪೊರ್ತು 1 kg ಬೊಳ್ಳಿ ಆನಂದಲ್ಲ ಬಚ್ಚಿರ ಬಜ್ಜೈ ಮಾತ್ರ ತಿಕ್ಕಿನ ಜನ ಪೊರ್ತು ಅಂಚದೆ ಪುನಗ ಇನಿತ ಕ್ರೀಡಾಕೂಟದ ತಿಕ್ಕಿನ ಚಿತ್ತನ ಪೊರ್ತುಡು ಸ್ವಪ್ನ ಇಂಬೆರಿಗ ಪಾಲಾತಂಡು 1 kg ಬೊಳ್ಳಿ ಇಂಬೆರ್ನ ಪಾಲಾತಂಡು ಇರೆಗ ಇನಿತ ಕ್ರೀಡಾಕೂಟದ ಪ್ರಭಾದ ಇರೆಗ ಆತ್ಮೀಯವಾದ ಧನ್ಯವಾದ ಕೊರೋದಿಲ್ಲ. ಸುಲ್ಕೇರಿ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರೇನಿಂಚಿನ ಶ್ರೀಯುತ ನಾರಾಯಣ್ ಪೂಜಾರಿ ಮೇರೆ ನಮ್ಮ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿರುವ ಮೇರೆಗೆ ಸೇರಿನಂಚಿನ ಮಾತಾ ಕ್ರೀಡಾ ಬಂಧುಗಳ ಪರವಾದಿ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಸುಕೇಶ್ ಶಿವನಾಗದ ಅಧ್ಯಕ್ಷರು ದಯಮಲ್ತದೆ ಚಾವಡಿಡಿ ತುಳು ಶಾಲೆ ಪಾಡ್ದಿ ಗೌರವ ಸೋಡ್ಪಂಡಿ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಸರ್ ಓ ನನ್ನ ಗೊಬ್ಬು ಇತ್ತೆ ನನ್ನ ಕಬಡ್ಡಿ ಅವರುಂಡು 5 ಒಕ್ಕ ಮಹಿಳೆಯರನ್ನ ಹಗ್ಗ ಜಗಟ ಅವರುಂಡು ಐಕ್ ತುಂಬ ಒಂಜಿ ನಿಧಿ ತಿಕ್ಕದ ನಾರೆಗೆ ಒಂಜಿ ಪ್ರೈಸ್ ಕೊರ್ಲಿ ಅಂದ ನಿಧಿ ತಿಕ್ಕದಾಂಡು ತಿಕ್ಕಡೆ 1 kg ಬೊಳ್ಳಿ 5 ಒಕ್ಕ ಬಚ್ಚಿ ಇರು ಮನೆ ಪಂದೆ ಕುಲ್ಲಿಯವರ ಅಂದಿ
ನಮ್ಮನ ಆಯೋಜಕರು ಬಾರಿ ಪೊರ್ಲುಡಿನ ದೀತನ ದಂಡಲ ಬೊಲ್ಲಿ ದಿತ್ತಿರು ಬಂಗಾರಿ ಬಂಗಾರ ಏನ ಕೈ ತಳ್ಕೊಂತೀರಿ ಬಂಗಾರ ತುಲೆ ಯಾರನ್ನ ಕಿಬಿಟ್ಟು ಪಾಡ್ದ ನಾವು ಬಂಗಾರ ಆರೆಗೆ ಅಂದದ್ದು ಶುಭಕರಣ ಒಂಜಿ ಚೈನದ ದಕ್ಕದನಿಗೆ ಒಂಜಿ ಪವಂದ ಯಾಕಡೆ ಪನಂತೀರಿ ಅಂದ ಮಲ್ಲೇಜಿ ಅವು ದಕ್ಕಣ ದಂಡ ತೊಂದರೆ ಇದ್ದಿ ದಾಯಿಗೆ ಪಣ್ಣಗ ಎಲ್ಲಂಜಿತ ಪೊರ್ತುಗ ಒಂದು ಕಂಡ ದತ್ತದ ನೆಟ್ ಕೈ ಆನಗ ಗುಲೆ ಬತ್ತದ ಆನಗ ಆರ್ನ ಕಂಡದ ದನಿಕ ದಿಕ್ಕು ನೆಟ್ ಕೈ ಆನಗ ರತ್ನಾಕರ ಕೈ ಕೊರ್ಪೇರಿ ಕೊರುವೆರಾ ರತ್ನಾಕರನೆ ಬುಡ ಇರದೆ ಬಿಡ ಅಂದ ತಿಕ್ಕಂಡು ಏನ್ ನಿಧಿಯಾ ದಾದೆಲ್ಲ ವಡ್ ನಿಧಿ ಅಂತೂ ಕಡಕಡಿತವಾದ ತಿಕ್ಕಡು ನನ್ನ ಮಹಿಳೆಯರಿಗೆ ಪುಡ ಚಿತ್ರ ಹಗ್ಗ ಜಗ್ಗಾಟ ತಂಡ ರಚನೆ ಬಲ್ಪರಲ್ಲ ಕನಸು ರಾತ್ರಿ ಮಲ್ತೊಂತೀರಿ ಒಂಜಿ ನಿಧಿ ನಾಡೋಡು ಬಂದು ಇನ್ನು ಸ್ವಪ್ನ ನಿಜ ಆತಂಡು ಆ ಸ್ವಪ್ನ ಚಾವಡಿಗೆ ಬಿಡತ್ತೊಂದುಲೇರಿ ನಿಧಿ ಕೈಟುಂಡು ಬಂಗಾರ ಕೊರ್ಪೆರ ಇಜ್ಜ ಗೊತ್ತುಜಿ ಬಂಗಾರದಲ್ಲಿ ಕೊಂದ ಟ್ರೋಫಿ ಒಂಜಿ ಕೈಟ್ಟು ಬರ್ಪುಣಿತ್ತೆ ಅಂಚದ ಸ್ವಪ್ನ ಮೇರೆಗೆ ನಾರಾಯಣ ಪೂಜಾರಿ ನಮ್ಮ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಚಾವಡಿ ಈ ಒಂದು ಬಹುಮಾನ ಕೊರಡು ಬಂದು ಪ್ರಾರ್ಥನೆ ಮಾಡ್ತಂದಲ್ಲ ಬೊಳ್ಳಿದ ಉಂಡು ಬೊಳ್ಳಿದ ಆರೆಗೆ ಐನ್ಲ ಕೊರ್ಪೇರು ಅಂಚೆ ಒಟ್ಟುಗಾರಿಗೆ ಬೊಳ್ಳಿ ಬೊಕ್ಕ ಬಂಗಾರ ನನ್ನ ಪಂಜನಾಗ್ಲಿ ಬರ್ಪೇರ್ಸ ಏರ್ಲ ತಪ್ಪವಜೇರು ಕಡಕಂಡಿತ ಬೋದ ತಪ್ಪವಜೇರು ಒಂಜಿ ಗ್ರಾಮದ ಬೊಳ್ಳಿ ಬಾರಿ ಮಲ್ಲದ ಬೊಳ್ಳಿ ಅವಳ ಗ್ರಾಮ ಒಂಜಿ ಕೆಜಿ ಮರ್ರ ಒಂಜಿ ಕೆಜಿ ಅಂದ ತುಳುನಾಡ ವಾರ್ತೆಡೆ ನಮ್ಮ ನೇರ ಪ್ರಸಾರ ಒಂದುಂಡು ಕಾರ್ಯಕ್ರಮದ ಅಂದು ಇಲ್ಲಲ್ಲ ಕುಲೋನ್ಯಾಕ್ಲೆಗೆ ಬರ್ರ ಮನಸ್ಸು ಇತ್ತಂಡ ಬರೋಲಿ ಅಂದು ಇಜಿನ ಇಲ್ಲಲ್ಲ ಕುಲೊಂದೆ ತೂವಲಿ ಅಂದು ಇಜಿನ ಎಲ್ಲೆ ತೂವಲಿ ಇಜಿನ ಬಯ್ಯಡ್ ತೂವಲಿ ಏಪಲ ತೂವಲಿ ಅದೇ ಬರ್ಪೇರ್ಸ ಉಂಟ ನೆನಪು ಮಲ್ಪಲಿ ಬರ್ಪೇರ್ಸ ಕೂಡ ಒಂಜಿ ಲೈವ್ ಬೇತ ಹಾಕೊಂಡು ಅಂದು ನಿಕ್ಲು ಮಹಿಳೆಯರ ನಕ್ಲು ರೇಡೆ ಬಲೆ ನಿಕ್ಲು ಟೀಮ್ ರಚನೆ ಮಾಡ್ಬೇಕ ಬಲೆ ರೆಡಿ ಉಳ್ಳೇರಿ ಅನ್ನೋದು ಪಂಜನಕ್ಲು ಟೀಮ್ ರಚನೆ ಮಲ್ಪಗ ಸದಾನಂದರು ನವೋದಯ ಅಂತೇನೆ ಕಬಡ್ಡಿಗೆ ಚಂದನ್ ವಿರುದ್ಧವಾಗಿ ಸದಾನಂದ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಕಬಡ್ಡಿ ಸೆಕೆಂಡ್ ಮ್ಯಾಚ್ ಸುದರ್ಶನ್ ವಿರುದ್ಧವಾಗಿ ಶ್ರೀವಸ್ತ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಸದಾನಂದ ವಿರುದ್ಧವಾಗಿ ಚಂದನ್ ಕಬಡ್ಡಿ ಹಗ್ಗದ ಅಲ್ಪ ನವೋದಯ ಸದಾನಂದರು ಮಲ್ಪವಡು ಮಹಿಳೆಯರ ಹಗ್ಗದಗ್ಗಾಟ ಸದರಂದಿರು ಒಲ್ಲರಣ್ಣ ಇತ ನಿಕ್ಲಿ ಏತು ಜನ ಉಲ್ಲರ ಲೆಕ್ಕಾನ್ ಪ್ಲೇ ಪಂಜನಕ್ಲು ಯೋಗೀಶ್ ಅಲೆಕ್ಕಿ ಶೇಖರ್ ಪೂಜಾರಿ ಅಲೆಕ್ಕಿ ದಯಮಲ್ತದವರ ಚಾವಡಿಗೆ ಬರೋಡು ಶೇಖರ ಪೂಜಾರಿ ಅಲೆಕ್ಕಿ ಬಲ್ಲುದ ಶೇಖರ್ ಮಾಸ್ಟರ್ ಮೂಲ ಎಂಗ್ಲ ಮ್ಯಾಚ್ ಮಲ್ಪೊಂದಿರ್ತಾ ಶೇಖರ್ ಪೂಜಾರಿ ಅಲೆಕ್ಕಿ ಪಿಕ್ಚರ್ ಬೋರ್ಡಿಗೆ ಎಂಗ್ಲ ಮ್ಯಾಚ್ ಮಲ್ಪಿತ್ತಾರೆ ಸದಸ್ಯರು ಕಬಡ್ಡಿ ಮಲ್ಪಡಲ್ಪ ಸದಸ್ಯನ ಉಲ್ಲೇರತ ಅಪ್ಪಣ್ಣ ಮೂಲೆ ದೆಪ್ಪಡ್ ಬೊಕ್ಕಲ ದೆಪ್ಪಲಿ ಆತ ಸದಸ್ಯನ ಇರೋರ ಕಬಡ್ಡಿ ದಡೆ ಪೊಲೆ ಸದಸ್ಯರು ಮುಲ್ಲೇರತ ಪೊಲ್ಲೇರು ಉಲ್ಲೇರು ಸರಿ ಜಿಯಪ್ಪ ಒಲ್ಲೇರು ಮುಲ್ಲೆ ಒಂದೇ ಬರ್ಪಡ ಚಿತ್ರ ತಾರೀಕು ಶಿವಶಕ್ತಿ ಫ್ರೆಂಡ್ಸ್ ಕ್ಲಬ್ ಕುತ್ಲೂರು ಮಕ್ಕಳನ್ನ ಅಟ್ಟ ನಡೆಪಡ ಚಿತ್ರ ಕೆಸರಡು ಒಂಜಿ ದಿನ ಕೆಸರದ ಗೊಬ್ಬು ಒಂದೇ ಬರ್ಪಡ ಚಿತ್ರ 31 ತಾರೀಕು ದಾರಿ ಐತರ ದಾನಿ ನಡಪನ ಚಿತ್ರ ಕ್ರೀಡಾಕೂಟ ಕುತ್ಲೂರು ಗ್ರಾಮಸ್ಥರಿಗೆ ಆಯೋಜನೆ ಬಲ್ತಿರ ಚಿತ್ರ ಬಾರಿ ಬಲ್ಲ ಕ್ರೀಡಾಕೂಟ ಒಂದೇ ಬರ್ಪಡ ಚಿತ್ರ ತಾರೀಕು 31 ತಾರೀಕು ದಾನಿ ಐತರ ದಾನಿ ಕೆಸರಡು ಒಂಜಿ ದಿನ ಕ್ರೀಡಾಕೂಟ ಆವರುಂಡು ಸಚ್ಚರ ಓ ಎಲ್ಲಂಜೈತರ್ಲಿ ಇರು ಮಣಿಪಂದ ಕುಲರಜ್ಜಿ ಇಜ್ಜಿ ಎಲ್ಲಂಜೈತರದಲ್ಲ ಪಂಡದಾತ ನಾನು ಸುಲ್ಕೇರಿ ಮಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ರಿಜಿಸ್ಟರ್ ಸುಲ್ಕೇರಿ ಗ್ರಾಮಾಭಿವೃದ್ಧಿ ಧರ್ಮಸ್ಥಳ ಯೋಜನೆದ ಅಡಿಟ್ ಬಾರಿ ಪೊರ್ಲದ ಕೆಸರದ ಗೊಬ್ಬು ಒಂದೇ ಬರ್ಪುಡ ಚಿತ್ರ 17 ತಾರೀಕು ದಾನಿ ಐತರ ದಾನಿ ಮಜಲೋಡಿ ಬಿಟ್ಟು ನಡ ಪರುಂಡು ಎಕ್ಕಲ ಮಾತೆಲ್ಲ ಭಾಗವಹಿಸೋಡು ಸಾಕಾರ ಬಲ್ಪಡ ಪಡದ ನಿಕ್ಕಳಲ್ಲ ವಿರತಿ ಇವತ್ತೊಂದಿಲ್ಲ 4 ಗ್ರಾಮ ಇರು ಬರ್ರಜ್ಜಿ ಯಾನ್ ಬರೋಲಿ ಬರೋಲಿ ಅರೆಗಳುಂಡ ಬೊಕ್ಕ ಎಂಕು ಉಂಡೆ ಎನ್ನ ಊರತಿ ಕೊಕ್ರಾಡಿ ಕುದ್ಯಾಡಿ ನಾವು ಸುಲ್ಕೇರಿ ಈರ್ನ ಹೋಗು ಗ್ರಾಮ ಎನ್ನ ಸುಲ್ಕೇರಿ ಪೊಕ್ಕಡವನ್ಯ ಅಂದು ಏಜಿ ಎನ್ನ ಸುಲ್ಕೇರಿ ಸರಿ ಅವಣ್ಣೀರ್ ಗೊಬ್ಬಲಿ ಅಂಚಿ ಒಂಚೂರು ಆಕಾರ ಬಾಯರ್ನ ಕುತ್ಲೂರು ಇರ್ನ ಎಂಕ ರಡ್ಡಲ್ಲ ಅವನು ಸುಲ್ಕಿರಲ್ಲ ಅವನು ಕುತ್ಲರ್ಲ ಯಾ ಮೆಡ್ಲಿಡುಲ್ಲ ಸಂಚಾದಿಪುರಗ ಅಧ್ಯಕ್ಷರ ಅಲ್ಪರ್ಲಿ ಇರ್ತಲೆ ಐಕೆ ಬನ್ಯ ನಿಜ ಊರು ಸುಲ್ಕೇರಿಗೆ ಇರ್ನ ಅಂದ ಕಡಖಂಡಿತವಾದ ಸುಲ್ಕಿರಿ ಆಡ ಯಾನು ಕುತ್ಲೂರುಡೆ ಫೇಮಸ್ ಆತೀನಿ ಅವಂದು ಕುತ್ಲೂರಿಗೆ ಹೋದು ಕುತ್ಲೂರು ಶಾಲೆಡೆ ಹೋದು ಕುತ್ಲೂರು ಇರ್ನ ಆಧಾರ್ ಕಾರ್ಡ್ ಬತ್ತಂದು ಬರಡು ಬಸ್ಸು ಕತ್ತು ಭಾಗ್ಯ ಉಚಿತ ಭಾಗ್ಯ ಆಗತ್ತೆ ಅದೇ ಯಾನು ಪತ್ತೊಡಪ್ಪನು
ಬಾಜಲಾಪುಂಡೆ ಇರೆಗೆ ಪರ್ರ ನೀರು ಪೂರ್ವಿ ಎಲೆಕ್ಟ್ರಿಕಲ್ಸ್ ನೆತ್ತ ಮಾಲಕೇರಿ ಜಂತಿಗೊಲ್ದ ರಾಜೇಶ್ ನಮ್ಮ ಕಾರ್ಯಕ್ರಮ ಬೈದಿರಿ ದಯಮಲ್ತಾರೆ ಚಾವಡಿಗೆ ಬರಡು ಅರೆಗೆ ಸುಖೇಶ್ ಮೇರಿ ತುಳು ಶಾಲೆ ಪಾಡ್ದು ಮಾನದಿಗೆ ಮಲ್ಪಡ್ ಬಂದು ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಕಬಡ್ಡಿ ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಕರೆಯನ್ನು ರವಾನೆ ಮಾಡಿಕೊಳ್ತಾ ಇವೆ. ಎರಡು ತಂಡಗಳಿಗೆ ಕೂಡ ಸಿದ್ಧತೆಯನ್ನು ಮಾಡಿಕೊಳ್ಳುವಂತದ್ದು. ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಕರೆಯಲಿದೆ ಸದಾನಂದ ವಿರುದ್ಧವಾಗಿ ಚಂದನ್. ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಕರೆ, ದ್ವಿತೀಯ ಪಂದ್ಯಕೂಟಕ್ಕಾಗಿ ಕರೆಯನ್ನು ರವಾನೆ ಮಾಡಲು ಕೂಡ ಸುದರ್ಶನ್ ವಿರುದ್ಧವಾಗಿ ಶ್ರೀವಸ್ತ. ಮೈಲೇರಿ ಭಾಗದ ಹಗ್ಗಜಗ್ಗಾಟ ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ಆಗ್ಲಿಕ್ಕಿದೆ. ಅದಕ್ಕಿಂತ ಮುಂಚಿತವಾಗಿ ಕಬಡ್ಡಿ ಪಂದ್ಯಕೂಟ ಆರಂಭ ಆಗ್ತದೆ. ಮತ್ತೆ ಜಿಲ್ಲಾ ಮಟ್ಟದ ಹಗ್ಗಜಗ್ಗಾಟ ಕೂಡ ಆರಂಭ ಆಗ್ಲಿಕ್ಕಿದೆ. ಕೆಲವೇ ಕ್ಷಣಗಳಲ್ಲಿ ಪಂದ್ಯಕೂಟಗಳು ಆರಂಭದ ಕ್ಷಣಗಳಲ್ಲಿ ಈ ಅಂಕಣದ ಗದ್ದೆಯಲ್ಲಿ ಸಚ್ಚರ ಓ ಹಗ್ಗಜಗ್ಗಾಟ ಜಿಲ್ಲಾ ಮಟ್ಟ ಸಪುರದಾಗ್ಲಿಲ್ಲ ಚಾನ್ಸ್ ಉಂಟಾ? ಏರೆಗ್ಲಲ್ಲಿ ವೈಪಲಿ ಒಂಜಿ ಟೀಮ್ ಮಲ್ಪರ ಸಪುರದಾಗಲ ಏರ್ ನಮನ ನಮಕ್ಕುಂಡ ಚಾನ್ಸಿಗೆ ಐಕೆ ನಮಕ್ ಬಿಡೋಡಾಕ್ಲಿ ಚಾನ್ಸ್ ಅಂದ ಬಾರಿ ಪರ್ಲದ ಕ್ರೀಡಾಕೂಟ ಬಾರಿ ದೂರದಲ್ಲ ಒಂಜಿ ಕಡೆ ನಮ್ಮನ್ನ ಲೈವ್ ವೀಕ್ಷಣೆ ಆ ಒಂದಿತ್ತು ನಂಡಲ. ಒಂದು ಕಡೆಯಲ್ಲಿ ಬಹಳ ದೂರದಿಂದ ಬಂದು ಕಬಡ್ಡಿ ಅಥವಾ ಕ್ರೀಡಾಕೂಟವನ್ನು ವೀಕ್ಷಣೆ ಮಾಡುವವರು ನಮ್ಮ ಟೂರಿಸ್ಟಿನ ಮೆಂಬರ್ಸ್ಗಳು. ಇವತ್ತು ನಮ್ಮ ಕ್ರೀಡಾಕೂಟಕ್ಕೆ ಬಂದಿರುವಂತ ಎಲ್ಲ ಕ್ರೀಡಾಕೂಟದ ಅಭಿಮಾನಿಗಳಿಗೆ ಇವತ್ತಿನ ಕ್ರೀಡಾಕೂಟದ ಪರವಾಗಿ ನಿಮಗೂ ಕೂಡ ಆದರದ ಸ್ವಾಗತವನ್ನು ಕೊಡ್ತಾ ಇದ್ದೀವಿ. ಕೆಸರಿನ ಕ್ರೀಡಾಕೂಟದ ಅದ್ಧೂರಿಯ ಕ್ರೀಡಾಕೂಟದಲ್ಲಿ ನಾವೆಲ್ಲರೂ ಸೇರಿ ಇರುವಂತ ಕ್ಷಣ. ಒಂದು ಕಡೆಯಲ್ಲಿ ಅವಿನಾಶ್ ಜಾರುಕಂಬ ಅಡ್ಡ ಆದರೂ ಕೂಡ ಒಂದು ಕಡೆಯಲ್ಲಿ ಕಬಡ್ಡಿ ಪಂದ್ಯಕೂಟಗಳು ಆರಂಭ ಆಗ್ಲಿಕ್ಕಿದೆ. ಆರಂಭ ಆದ್ರೂ ಕೂಡ ಒಂದು ಕಡೆಯಲ್ಲಿ ಮೈಲೇರಿ ಭಾಗದ ಹಗ್ಗಜಗ್ಗಾಟ ಕೆಲವೇ ಕ್ಷಣಗಳಲ್ಲಿ ಆರಂಭ. ಕಬಡ್ಡಿದ ರೆಡಿ ಮಲ್ಪಡು ಅವಿನಾಶ್ ಅಂದು ತಡಮಲ್ಪ ರೇಜಿ ಕಬಡ್ಡಿದ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಅವಳು ಸುದರ್ಶನ್ ಚಂದನ್ ವಿರುದ್ಧವಾಗಿ ಸದಾನಂದ. ಪ್ರಥಮ ಪಂದ್ಯಕೂಟಕ್ಕಾಗಿ ನಿಮಗೆ ಕರೆಯನ್ನು ರವಾನೆ ಮಾಡಿಕೊಳ್ತಾ ಇದ್ದೀವಿ. ಜಾರುಕಂಬ ಸ್ಪರ್ಧೆಡು ಭಾಗವಹಿಸೋಡಕ್ಲ ಒಂಚೂರು ಜಾಗ್ರತೆ ಬಲ್ಪಲೆ. ನೀರಾವು ಅಂದು ನೀರು ಕೆಸರಾತಂಡು ಅಕ್ಲು ಬುರಿಯರ್ನ ನೀರಾವು ಅಂಚ ತತ್ತದು ಬುರಿಯರ್ದಂಡ ಕೆಸರಾವು. ಈರ್ ಪೊಂಜನಕ್ಲಿನ್ ಜಪ್ಪರ ಬಂತನ ಮಾತ್ರ ಗೊಬ್ಬ ಬರ ದಾತ ಪಂಡ ಅಕ್ಲೆ ಕಡೆ ನಿಧಿ ನಾನಾಗ ಬಾರಿ ಪರ್ಲೋಡ ನಿಧಿ ನಾಡಿಯರು ಆ ಪಂಡ ಬಳ್ಳಿ ಉಂಟು ಅಂದಂದಂದಂದಂದ ಆಂಡ ಐತೆ ಹಗ್ಗಜಗ್ಗಾಟಗ ಟೀಮ್ ರಚನೆ ಅವನು ಪಂಡ ವೈಪು ಬೇರು ಬಂದು ಕಡ ಖಂಡಿತವಾದ ವೈಪು ಬೇರು. ದಾದ ಪಂಡ ಓ ಕಂಡಗು ಕಡೆ ಖಂಡಿತವಾದ ನಮ್ಮ ಮಹಿಳೆಯರು ಜತ್ತದಿರು ಜತ್ತೇರು ತಂಡಲ ಅಕ್ಲೆಗೆ ಇನಾಮ ಅಂತೂ ರಡ್ಡ ತಂಡಗಳುಂಡು. ಕರೆಕ್ಟ್ ಅಂದಂದೆ ರಡ್ಡ ತಂಡಲು ಇಪ್ಪು ನಡೆದಾದ್ರ ಪೋಡಿಗೆ ಜಾಕ್ಲೆ ಬಂಗಾರತ್ತನ ಬಳ್ಳಿ ಅಂದಂದಂದಂದಂದಂದ ದಾದಂಡ ಕೆಸರು ಬಲ್ಲು ಇಂಚ ಬರಡಿಗೆ ಬಲ್ಲು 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 ಬಲ್ಲದ ಬಲ್ಲ ಬಲ್ಲ ಮೂಲೆ ರೆಡಿ ಉಂಟು. ನಮ್ಮನ ಕಲ್ಲದ ಎಡಬಾಗಡು ಇಪ್ಪರ ಚಿತ್ರ ಬಲ್ಲು ಬಲ್ಲು ಮೂಲೆನಾ ದತ್ತನ್ ಬರ ದತ್ತನ ಚಾಂದ್ ವೈಪುಗ ವೈಪುನ ಸುರುಕ್ ದತ್ತ ನೋಡ ಆರು ಪತ್ತ ಬರಡೆ ಕಬಡ್ಡಿ ದಾಖಲೆ ರೆಡಿ ಆದಾರೆ ಬರಡು ಗಿರೀಶರು ದಾಲ ಸಂಡ್ಯಾ ತಿಜೀರು ಎಕಡೆ ಇಂಚ ಸಾಲು ಬಲ್ಪು ಬಾರ್ದಾರೆ ಅಂಚೆ ನಿಲ್ಲರು ಇತ ಚೂರಂಡು ಓ ಶೇಖರ್ ಬತ್ತೇರು ಕಬಡ್ಡಿ ದಾಖಲೆ ರೆಡಿ ಅವಡು ಒಂದು ದಾದಿ ಜಿಲ್ಲಾ ಮಟ್ಟದ ಹಗ್ಗಜಗ್ಗಾಟದ ಪಿಚರ್ಸ್ ಪಾಡ್ದೇರು. ಪ್ರಥಮ ಪಂದ್ಯಟ INB ಕಾಶಿಪಟ್ನ ಬಕ್ಕ ಶಿವಾಜಿ ಉಜಿರೆ. INB ಕಾಶಿಪಟ್ನ ಬಕ್ಕ ಶಿವಾಜಿ ಉಜಿರೆ ಪ್ರಥಮ ಆಟ. ಎರಡನೇ ಆಟ NN ಬ್ರದರ್ಸ್ ನಾವರ ಬಕ್ಕ ಅಯನ್ ಪೂಜಾರಿ ಕಾಶಿಪಟ್ನ. ಮೂಜನೇ ಆಟಕ್ಕೂ ಸಲಾದೆ ಬೊಕ್ಕ ಬೊಕ್ಕದ ಆಟನ ತೋಡತೆ ವಿನ್ನೈನ ಕ್ಲಿಯರ್ ಮತ್ತು ಒರಿ ಬೇರ್ ಬಣ್ಣದು ಒಟ್ಟುಗ ಆಜಿ ಟೀಮ್ ಸುಧೀರ್ ಸುಧೀರಣ್ಣ ಇರೋ ಒಲಿತ್ತಿನಲ್ಲ ಹೊರ ಕಂಡದಡೆ ಬರುಡು ಸುಧೀರಣ್ಣ ಇರೋರ ಒಲಿತ್ತಿನಲ್ಲ ಹೊರಡ ಕಂಡದಡೆ ಬರುಡು. ಹಗ್ಗ ಜಗ್ಗಾಟ ಎಂಚ ಮಲ್ಪ ಎಂಚನಾ
ಬಲ್ಲು ಇಪ್ಪಣ ಇಂಚ ಓಕೆ ಓಕೆ ದಿನೇಶರೇ ನಡುಕೊಂಜಿ ರಡ್ಡು ಗೂಟ ಓಡು ಮೂಜಿ ಗೂಟ ಓಡು ನಡುಕು ಸರಿ ಸರಿ ಮಲ್ಪ ಮಲ್ಪುಗ ಆ ವಾ ವಾ ಈಗ ಎಂಚ ಪನ್ಪರಂಚ ಆರು ಒತ್ತೊಂಡೆ ನಡೆ ಮುಗ್ಗಿನ ಲೆಕ್ಕ ಅಂದೊಂದು ಗಿರೀಶರು ಮೈಕ ಬತ್ತೊಂದು ತಿರ್ಗಣತಾನೆ ಪಾತ್ರೆಯಿಂದ ಅಲ್ಲ ಗೊತ್ತಾವ್ಯಳು ನೀರಲ್ಲದಾಲ ಪಾತೆರವರ ಅಂದ ಲೆಕ್ಕ ವಾಡ್ನಿ ಆ ರೀತಿ ದದಪಂಡ ಗೂಟ ನಾಡೊಂದುಲ್ಲೇರು ಏರ್ನ ಅವಿತೆ ಏರ್ನದ ಗೊತ್ತಾವಂದಿ ಜೊತೆ ಗೂಟ ಎತ್ತ ಬೋರ್ಡರೇ ಗೂಟದಲ್ಲ ಕತ್ತಿ ಹೋಲು ನಾಡ್ನ ಬೇತಾಲೆಜ್ಜಿ ಆರ್ ಮೈಕೋನಿ ಗೂಟಂದಲ್ಲ ಪಾಡ್ಜರ್ ನೀವು ಅಂದಂದು ಅಪ್ಪಗ ನಮ್ಮನ ಒಂಚು ವೇಳೆ ಆ ಗೂಟನ ಪಾಡಿಯರಂದನ ನಮ್ಮನ ನವದುರ್ಗದಕ್ಕಲು ಗ್ಯಾರಂಟಿ ಬೇರೆ ಬತ್ತುವೇರು ಅರೆ ಸ್ಪ್ಯಾನರ್ ಅಪ್ಪಜ ಸ್ಪ್ಯಾನರ್ ಇಲ್ಲ ಅಂದ ಮೈಕದ ತೊಟ್ಟೆ ಬಂದಲ್ಪಲೆ ನೀರು ಬರುಂಡು ಅಂದಂದು ಕಬಡ್ಡಿ ಪಂದ್ಯ ಕೊಟ್ಟಾಗ ಪ್ರಥಮಕರ ರಡ್ಡು ತಂಡಲ್ಲ ಐನದ ಬೇಗ ಪೊಲೆ ಸದಾನಂದ ವಿರುದ್ಧವಾಗಿ ಚಂದೋನ್ ನೋಡಿ ಕಬಡ್ಡಿ ಪಂದ್ಯ ಕೊಟ್ಟಕ್ಕಾಗಿ ಎರಡು ತಂಡಗಳು ಕೂಡ ಹೋಗಿ ಚಂದೋನ್ ವಿರುದ್ಧವಾಗಿ ಸದಾನಂದಿರ ಓಲಿತ್ತಿನಲ್ಲ ಕಬಡ್ಡಿ ಪಂತಗೊಪ್ಪೋಡು ಚಂದನ್ ಇರ್ಲ ಕಬಡ್ಡಿ ಪಂತಗೊಪ್ಪ ಹಲೋ ಜಿಲ್ಲಾ ಮಟ್ಟದ ಮಲ್ಲ ಬಲ್ಲೋಯಿ ಪಂಚನ ಸ್ಪರ್ಧೆಯಡಿ ಪ್ರಥಮ ಇನಾಮ್ ಪಡಿನಕ್ಲೆಗೆ 5,000 ರೂಪಾಯಿದ ನಗದು ಶಿವನಾಗ ಟ್ರೋಫಿ ಎರಡನೇ ಬಹುಮಾನ ಪಡಿನಕ್ಲೆಗೆ 3,000 ರೂಪಾಯಿಲ ಶಿವನಾಗ ಟ್ರೋಫಿ ಒಟ್ಟಿಗೂ ಆಜಿ ತಂಡಲು ಭಾಗವಹಿಸದ ಎರಡು ತಂಡಕ್ಕೂ ಗ್ಯಾರಂಟಿ ಪಂಡ ವಿಜಯಣ್ಣ ಓ ಇತೆ ಆಜಿ ತಂಡಲ್ಲ ನಮಕ ಒಲು ಪ್ರವೇಶ ಶುಲ್ಕ ಕೊರಡು ಅಂದಂದು ಅವು ಮೇನ್ ಅಂದಂದು ದಿನೇಶನ ಏರು ಆರು ಒಂದು ಕಂಬ ಪಾಡ್ನ ದಿನೇಶನ ಇಂಚಿಗೆ ಪಾಡ್ಲ ಇನ್ನು ಇಂಚಿಡ್ದ ಜಾಗ ಇಂಚಿಡ್ದ ಮಸ್ತ್ ಉದ್ದೊಂಡತೆ ಅಂದಂದು ಅವಿರ್ನ ಅಲತೆ ಉಲ್ಟಾ ಪಲ್ಟಾ ಆಂದು ಒಂಜೆ ಲೆಕ್ಕ ಮನ್ಪ್ಲೆ ಎರಡು ಸೈಡ್ಲ ಬಲ್ಲು ಪತ್ತದು ಲೈನ್ ಮಂತರ್ದನ ಬಾರಿ ಪೊರ್ಲು ತಿಕ್ಕುಡು ಗಿರೀಶರೇ ಓ ಗೂಂಟಮುಲ್ ರೆಡಿ ಆಂಡ್ ದದ್ದು ಬನ್ನಿ ಗಿರೀಶರಡ ಗೂಂಟಮುಲ್ ರೆಡಿ ಆಂಡ್ ಬಲೆ ನಾವರ ಪ್ರಗತಿ ಬಂಧು ಒಕ್ಕೂಟದ ಕಾರ್ಯದರ್ಶಿ ಲಂಜಿನ ಶ್ರೀಯುತ ಎನ್ ವೀರೇಂದ್ರ ಕುಮಾರ್ ಮೇರೆ ನಮ್ಮ ಕಾರ್ಯಕ್ರಮ ವೈದ್ಯರ ಮೇರೆಗೆ ಚಾವಡಿಯಡಿ ಬಚ್ಚಿಡೆ ಬಜ್ಜೆ ಕೊರ್ದು ಶಾಲೆ ಪಾಡ್ದು ತುಳುನಾಡ್ದ ಮಾನದಿಗೆ ಮಲ್ಪಡು ಬಂದಿ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದಲ್ಲ ಸುಧೀರನ ಓಲಿತನಲ್ಲ ಹೊರಗಡೆ ಬರುಡು ಒಂದು ಮಹಿಳೆಯರ ಭಾಗದ ಸ್ಪರ್ಧೆ ಒಂದಿತ್ತು ಪೊಂಜನಕ್ಲೆ ಸ್ಪರ್ಧೆ ಅಂದೊಂದು ಪಾಪ ತಾಯಿಗೆ ಪನ್ನಾಗ ಸುಮಾರು ಪೊರ್ತೋದೋಕ ನಮ್ಮ ಕಂಡಡು ಅಂತಂದೇರು ಅಂಚದಿಪ್ಪನಾಗ ಅಕ್ಲೆ ಗೊಂಜಿ ಗೊಬ್ಬಗ ಸಚ್ಚರ ಓ ಇನಿತ ಬಲ್ವೈ ಪಂಜಿತ್ನ ಆ ಕೂಟದ ನಗದು ಬಹುಮಾನದ ಪ್ರಾಯೋಜಕರು ಹೂನಾಡಿ ಪಂಜಿತ್ನ ನಮ್ಮ ಶಿವನಾಗದ ಸಂದೀಪ್ ಅಣ್ಣಂದು ಆರೆಗೆ ಈರೊಂಜಿ ಶುಭಾರೈಕೆ ಬೋಡು ಅಂದಂದು ಇನಿತ ಕ್ರೀಡೆ ಕೊಟ್ಟಡು ನಮ್ಮನ ಬಾರಿ ಪೊರ್ಲದ ಕ್ರೀಡೆ ಕೊಟ್ಟಾಗ ನಮಕ ಬಹುಮಾನ ಆದು ಕೊಡ್ತಿರ ನಗದು ಪುರಸ್ಕಾರ ಮಲ್ತಿನಾರು ನಮ್ಮನ ಸಂದೀಪ್ ಪೂಜಾರಿ ಕುದ್ಯಾಡಿ ಇಂಬೆರಿಗೆ ಇನಿತ ಕ್ರೀಡೆ ಕೊಟ್ಟದ ಪ್ರಭಾತ ಇರಿಗೆ ಆತ್ಮೀಯವಾದ ಸೌಲಭ್ಯ ಸಂದ ಒಂದಿಲ್ಲ ನನ್ನತ್ತು ದುಂಬಾಗ ನಡೆದು ಮಲ್ಲ ಕೊರ್ಪುಣ ಚಿತ್ರ ದೇವೇರಿಗೆ ಭಾಗ್ಯ ಕೊರಡು ಪರಪರ ಚಿತ್ರ ಪಾತ್ರದ ಒಟ್ಟಿಗೂ ಅಂಜನಿ ಟ್ರೋಫಿದ ಪ್ರಾಯೋಜಕರು ಪೋಯ್ ಸರ್ತಿ ನಮ್ಮೊಟ್ಟಿಗಿತ್ತೇರಿ ಇತ್ತೆ ದುಬೈಗೆ ಬಾರ್ದೇರಿ ಅಜಿತ್ ಮೇರಿ ಕಬಡ್ಡಿದ ರಡ್ಡು ತಂಡಲ ಬರಡು ಕಬಡ್ಡಿದ ರಡ್ಡು ತಂಡಲ ಅಂಕಣಗ ಪ್ರವೇಶ ಮಲ್ಪಡು ಬತ್ತಿಜರ ಬೈದಿಜರ ಒಂಜಿ ತಂಡ ಬೈಸು ಏರ್ ಬೈಜರ ಸದಾನಂದರ ಬೈದಿರ ಚಂದನ್ ಬೈಜರ ಅಣ್ಣ ಹೋಗಿ ಬರ್ತೀರಾ ಚಂದನ್ ಬೈದಿರ ಸದಾನಂದರ ಬೈದಿರ ಚರಕೊಪ್ಪಲಿ ವಿಜಯಣ್ಣ ಒಂಜಿ ಪಂಡರ್ ಅಂಜಿ ಅರ್ಥ ಆಯ್ತು ಆ ಟ್ರೋಫಿದ ಪ್ರಾಯೋಜಕರು ಅಜಿತ್ ಅಲಿಕ್ಕಿ ದುಂಬ ಸರ್ತಿ ನಮ್ಮ ಒಟ್ಟಿಗಿತ್ತೇರಿ ಇತ್ತೆ ದುಬೈಗೆ ಪಾರ್ದೇರಿ ಆರ್ ನಂಜಿ ಪ್ರಾಯೋಜಕತ್ವ ಇನಿತ ಕ್ರೀಡೆ ಕೂಟದ ಬಾರಿ ಮಲ್ಲ ಟ್ರೋಫಿದ ಪ್ರಾಯೋಜಕರ ನಮನ ಚಿತ್ರ ಕ್ಯಾಪ್ಟನ್
ಅಲೆಕ್ಕಿ ಇಂಬಿರೆಲ್ಲ ಇನಿತ ಕ್ರೀಡಾಕೂಟದ ಪರವಾದ ಇರೆಗ ಸೊಲ್ಬೆಲು ಸಂದ ಮೊದಲ ನಾತ್ ದುಂಬತಗ ಇರು ನಡೆದು ಮಲ್ಲ ಬಹುಮಾನ ಕೊರ್ಪುಡ ಚಿತ್ರ ನಿರೀಕ್ಷೆ ಡಬ ಇರೆಗ ದೇವೇರು ಬದಗದ ಕೊರಡು ಪರ್ವಜ ಪಾತಿರದ ಒಟ್ಟಿಗೂ ಇನಿ ಕೆಸರದ ಗೊಬ್ಬಗೆ ಇರು ಲೈವ್ದ ಮುಖಾಂತರ ಇನಿತ ಕ್ರೀಡಾಕೂಟ ನೀರು ಅವಳು ಬಾರಿ ಪೊರ್ಲುಡ್ತು ಒಂದುಲ್ಲಾರಂದು ಪಂಡದು ಇನಿತ ಕ್ರೀಡಾಕೂಟದ ಪರವಾದ ಇರೆಗ ಆತ್ಮೀಯವಾದ ಸೊಲ್ಬೆಲು ಸಂದಾವುದಿಲ್ಲ ಕಬಡ್ಡಿ ಬಂದ ಆಟಾಡು ಸದಂದ್ರೆ ದುಡ್ಡು ದಿತ್ತವಾಡು ಚಿಕ್ಕಂದು ರೈಡ್ ಬೋಯ್ನಕ್ಲು ಆಡಿಗೆ ಬರ್ರಿಜ್ಜಿ ಡಿಸೈಡ್ ರೈಡ್ ಶುಭಾಕರ ಪಲ್ಲೆ ಶಾಮೀನುಂಡಿಗೆನ ಅವ ಅಧ್ಯಕ್ಷರು ಈರ್ನ ಬರೀಟಿ ಬಂಡೇರನ್ನ ಎಂಕ್ಲೆ ಗಂಡಲ ಕೊಡ್ತೀವ್ರ ನಾತು ಬಯ್ಯದ ಪುರ್ತಗು 4 ಗಂಟೆದ ಪುರ್ತಗು ಚಾ ಅಂದು ಪಂಡೇರು ಅಂಚದಿಪ್ಪನಾಗ ಅವಿ ಎಕಡೆ ಚಾ ಅಂದು ಕೇಂದೆ ಆರ್ನ ಅಮ್ಮೇರ್ನ ಕ್ಯಾಂಟೀನ್ಗೆ ಬೋಡ್ಗೆ ಅಯ್ಯೋ ದೇವರೇ ಪಂದ್ಯಾಟ ಪ್ರಾರಂಭ ಮಾಡಿ ಪ್ರಥಮ ರೈಡರ್ ಆಗಿ ಹಗ್ಗ ಜಗ್ಗಾಟ ಆರಂಭ ಕ್ಷಣಗರಡೆ ಆಪುಡ ಚಿತ್ರಪುರ್ತು ಬಯಲೇರಿ ಭಾಗದ ಹಗ್ಗ ಜಗ್ಗಾಟ ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ವಿಜಯಣ್ಣ ಓ ಇತ್ತೆ ಪುರುಷರ ವಿಭಾಗದ ಲಾರ್ಡ್ಸ್ ಆಂಡ ಆತನ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಅಂದಂದು ಕೊರ್ಲೆ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನಲ್ಲ ಶಿವಾಜಿ ಉಜಿರಲ್ಲ ನೆಟ್ಟು ಬಲ್ಲುದೈಟ್ ಇಂಬೇರೆ ಸಜ್ಜರ ಓ ಒಂಜೇ ಪುಟೆಗೆ ಓಪನೇಟ್ ಉಂಡು ಅಂದ ದಾದ ಬನ್ಬಾರು ಅವು ತೂನಾಣಿ ಗೊತ್ತಾಪಡು ಐಸಬಾ ಈರ್ ಪಂಡರು ಒಂಜೇ ಕಡೆಟ್ಟು ಪೋಪುಣದು ಪಂಡರು ಆಂಡ ಬೊಲ್ಲಿ ತಿಕ್ಕದನಾರು ಬರಿಟು ಎಂಡುಳ್ಳೇರು ಪಂತೇರು ದಾಲ ಬಲ್ಲಿ ಬುಡುಪೂಜೆ ಅಂತೇರು ಬೊಲ್ಲಿ ತಿಕ್ಕದನಾರು ಬರಿಟುಳ್ಳೇರು ನಿಧಿ ತಿಕ್ಕದ ಬೊಲ್ಲಿ ತಿಕ್ಕದನಾರು ಬರಿಟುಳ್ಳೇರು ಅಂಚದ ಬಂಗಾರ ತಿಕ್ಕರ ದಯ ಬಲ್ಲಿ ಬುಡೇರದೆ ಬುಡೇರು ಅಂದಂದು ಭಾರತಕ್ಕ ಓ ದೇ ವಿಜಯಣ್ಣ 1-0 ನೆಟ್ ಪೊಸಪಿಲಿ ಆನಂದಲ್ಲ ಅಂಚಿದ ಮೈಟ್ ಪರಪಿಲಿಕುಲೆ ಇಪ್ಪುಡು ಅಲ್ಲೇ ತುಲೆ ಒಂದು ಬಲ್ ಬಲ್ ಅಲ್ಲ ಬುಡಿಯರು ಬಲಿಷ್ಠವಾಗಿರುವ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ಆರಂಭಗೊಳ್ಳುತ್ತಾ ಇದೆ ಎನ್ನ ಪಾತೆರ ಬಂಗಾರು ಬಳ್ಳಿದಾರ ಕಂಕಣೆ ಹೊಡೆದೇರು ಸತ್ಯ ನನ್ನ ಸೈಡ್ ಪಾಡ್ಲೆ ತಿರ್ಗದ ಪಾಡ್ಲೆ ಅಂದ ಹೊರತ ಕಾಯಿಂಡು ಅಡಿಮೇಲೆ ಮಂತಿ ತುಕ ಬುಡೇರು ಪಂತೇರು ಬುಡುಪುಜಿಂದ ದಾತ ಪಂಡ ಮಕ್ಕಳು ದುಂಬೆ ನಿರೀಕ್ಷೆ ಮಲ್ದೇರ ಅಂತ ವಚ್ಚಿಡು ಪ್ರಥಮ ಆಡು ದ್ವಿತೀಯ ಆಡು ಟ್ರೋಫಿ ಅಂದು ಕಡೆ ಖಂಡಿತ ನೀ ಗಂಟೆ ಅಂದಂದು ನೆ ಕೊಂಚ ದುಡ್ಡು ದೀಪುಂಡ ಬೊಕ್ಕ ಲೋಕೇಶ್ವರ್ ಅವ ಒಂಚೂರು ನಿಖಿಲ್ ಗೂಟಾಡ್ದು ಒಂಚೂರು ಪಿರ ಬುಡ್ದು ವೈಪ್ ನೆಡ್ಡೆ ಅಣ್ಣ ಅಂದಂದು ನಿಖಿಲ್ ದಾದ ಬಂಡಾಕಲು ಗೂಟಾಗ ಟಚ್ ಅಪ್ಪಿರಗಳು ವೈತೊಂದು ಬನ್ನಾಗ ತೀರ್ಪುಗಾರನಗಳು ನಿಖಿಲ್ ಅಂಚ್ ಸೈಡ್ ಉಂತುವರಾ ತೀರ್ಪುಗಾರನಗಳು ರೆಡ್ ಜಲ್ ಅಂಚ್ ಸೈಡ್ ಉಂತಲ್ಲ ಲೈವ್ ಗೊಂಜಿ ಬಂಗಾಪುಜಿ ಕರೆಕ್ಟ್ ಆಪಣೈತೆ ಲೈವ್ ದಲ್ಪ ಏರ ಸೈಡ್ ಉಳ್ಳೇರಿಗೆ ದೆಮ್ಮಲ್ತದೆ ಅಕಲಿ ಶುಭಕರಣ ಅಂಚಿ ಪೊಂಡ ಅವನ್ಜಿ ಜಾತಿ ಜಾತಿ ಕರೆಕ್ಟ್ ಬರ್ಪುಂಡು ಲೈವ್ ದ ಅಂದಂದು ಹಲೋ ಹಲೋ ಶುಭಕರ ಕ್ಯಾಮರಾ ಗಡ್ಡ ಬರುಚಿ 4-1 ಸಾಗಿ ಬರ್ತಾ ಇದೆ ಅವ್ಯರು ಪಂದ್ಯಕೂಟ ದಾದಲವಾಡು ಅವಿನಾಶ್ ಪೂಜಾರಿ ಕಮೆಂಟ್ರಿಯಲ್ಲಿ ಓ ಪ್ರವಿ ಅವಿನಾಶ್ ಬಾವ ಬಂದರು ಬಾವ ಬರ್ತೀರಾ ಅಕ್ಲೆ ರೈಡ್ ಮಾಡ್ತಂದಲ್ಲಿ ಆತಿಯತ ಸುರತ ಮರ ಸದಂತರ ಮಾಮು ಚೊರಗಟ್ಟೊಂದಿಲ್ಲ ಮೂಲು ಆಂಡ್ ಬಂಗಾರ ಪೋಂಡು ಚಚ್ಚರ ಓ ಬಂಗಾರ ಪೋಂಡು ಬಂಗಾರ ನೀರಿಡಾಂಡು ಅಯ್ಯೋ ದೇವರ ಬಲಿಷ್ಠವಾಗಿರುವುದು ಎರಡು ತಂಡಗಳ ಮಧ್ಯೆ ಕಟ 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 ಎನ್ನುವಂತ ನಿಟ್ಟಿನಲ್ಲಿ ಮಹಿಳೆಯರ ಭಾಗದ 2025 ಚಾಂಪಿಯನ್ ಟ್ರೋಫಿ ಯಾರ ಮಾಡಲಿಗ ಏನು 2025 ರೂಪಾಯಿ ಪಣ್ ಬರಂದಿನಿ ಅಂಚನಾ ಚಾಂಪಿಯನ್ ಟ್ರೋಫಿ ಯಾರು ಒಂದು ಟೀಮು ಸೌಜನ್ಯ ಫಸ್ಟ್ ಟೀಮುಡು ರೆಡ್ ಟೀಮು ಲಾಸ್ಟ್ ಗೊರಿನ ಫಸ್ಟ್ ಟೀಮುಡು ರೆಡ್ ಟೀಮು ಲಾಸ್ಟ್ ಗೊರಿನ ಒಂದು ದಾದಪಂಡ ವಿಜಯಣ್ಣ ಓ ಸೌಜನ್ಯ ಎರಡರಲ್ಲಿ ಸಾಗಿ ಸೌಜನ್ಯದ ಪನ್ನಗ ಅಂಚಿಡ್ದು ಒಂಜಿ ವಾಯ್ಸ್ ಬರ್ತನೆ ಕೇಂಡರ ಅಂದೆ ಬಾರಿ ಖುಷಿ ಒಂಜಿ ಸೌಂಡ್ ಅಂಚಿಡ್ದು ಬರ್ತನೆ ಅವಿನ ಸೌಂಡ್ ಒಂಜಿ ಬರ್ತನೆ ಮೈಕ್ ಕಡೆ ಅಂದಂದೆ ಶಿವಾಜಿ ಉಜಿರೆ ಎನ್ ಎನ್ ಬ್ರದರ್ಸ್ ನವರ ಅಯನ್ ಪೂಜಾರಿ ಕಾಶಿಪಟ್ನ
ಶಿವಾಜಿ ಉಜಿರೆ ಎನ್ ಬ್ರದರ್ಸ್ ನಾವರ ಎ. ಇತ್ತ ನಮ್ಮ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಪ್ರಾರಂಭ ಮಲ್ಪನ ಜದರಪಡ್ತು ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಕೆಲವೇ ಕ್ಷಣ ಆರಂಭ ಆವರುಂಡು ಅಂಚದಿಪ್ಪನಾಗ ನಮ್ಮ ಕೋರ್ಟ್ ರೆಡಿ ಮಲ್ಪೋಡು ಅಕ್ಲಿ ಜಪ್ಪಲಿ ಗೂಟ ಪಾಡ್ದು ರೆಡಿ ಮಲ್ಪೋಡು ಏತು ಬೇಗ ಮುಗ್ಗಿನ ಆತು ಬೇಗ ಎಡ್ಡೆ ಜಿದಾಜಿತಿನ ಮ್ಯಾಚಿ ಪೊಂಜನಕಲ್ನ ಬಲ್ಲು ಇಪ್ಪಣಂಚಿನ ಸ್ಪರ್ಧೆಯಡಿ ಪ್ರಥಮ ಬಹುಮಾನ ಪಡೆಯಂಚಿನ ಸೌಜನ್ಯ ಟೀಮ್ ದಾಖಲೆ ಬಹುಮಾನಕ್ಕೂ ಸಲದು ಇತ್ತೆ ಬರ್ರಜ್ಜಿ ಬೊಕ್ಕ ಬಲ್ಲೆ ನಿಕ್ಲು ಕಂಡೋಡು ಇಪ್ಪಲೆ ಡ್ಯಾನ್ಸ್ ಮಲ್ಪಲೆ ಅವಳು ಬಂಗಾಪುರಂದು ಕಬಡ್ಡಿಗೆ ಸಾಂಗ್ ಪಾಡಿ ವಿಜಯಡ ಓ ಡಬಡ ಕಬಡ್ಡಿ ಕೋಟೋಡೋರು MC ಮಂತೊಂದುಲ್ಲೇರು ಇರೆಗೆ ವಾಯ್ಸ್ ಏರ್ನ ಕೇಳಲೆ ಕಾಪುಂಡುತುಲೆ ಆರ್ ಕೊಡೋರ ಪನಾಡಿ ಕೊಡೋರ ಪಲ್ಲಣ ಪಾತಿರ್ಲೇರು ಚಾವುಂಡ ಅವು ಒಂಜಿ ಪಾತಿರ್ನಾಗ ಏರ್ನ ಪುದರ್ ಕೇಳ ವಾಯ್ಸ್ ಕೇಳಲೆ ಕಾಪುಂಡಿರೆ ಓ ಅರ್ಧ ಜಬ್ ಓ ದಿವಾಕರ ಉಪ್ಪಳಗೆ ಅತ್ತ ಫಿಲಮ್ದ ಉರಿ ನಟ ಏರಾದಿಪ್ಪು ಕಿಶೋರ್ ಕೊಡೋರು ಪಾತಿರ್ಲ ನಾವಿ ಪಾತಿರ್ಲೆ ಮಣಿಪೂಜಿ ರೂಪೇಶರ್ ಬೈದೇರಾ ಇದು ದೊಡ್ಡದೊಳಾಯ್ತು ಪಾತಿರ್ನ ರೂಪೇಶರ್ ಉಲ್ಲೇರು ಮೂಲಲ್ಲೇರು ಆರೇನ್ ಜಪ್ಪರ ಮನೆಯವರ ಕಂಡವು ಅಣ್ಣ ವಿಡಿಯೋದಲ್ಪ ಏರ್ ಅಡ್ಡೋಡುಲೇರಿಗೆ ನಿಕ್ಲೆ ಫಂಡಲ್ಲ ಅರ್ಥ ಬುಜ್ಜಿಗೆ ದಯಮಲ್ತ ಅಂಚಿಡ್ದಂತಿದೆ ಅವು ಅವಿ ಅಲ್ಪ ಅಡ್ಡೊಂದು ವಿಡಿಯೋದಕ್ಕಲ್ಲಿ ವಿಡಿಯೋಗೆ ಅಡ್ಡ ಬರ್ಪಣ ಬರ್ಚಿ ಅಲ್ಪ ಅಜಿತ್ ದಯಮಲ್ತದ ಗಮನಿಸಲಿ ಅಲ್ಪ ಒಂಜಿ ಕ್ಯಾಮರಾ ಉಂಡು ಗೊತ್ತುನತ್ತ ಬಲ್ಲದ ಸುರು ಮಲ್ಪಣ್ಣೆ ಆಂಜನಕಲ ಸಚ್ಚರ ಓ ಬಲ್ಲದ ಸುರು ಮಲ್ಪಲೆ ಸುರು ಮಲ್ಪಡ್ದ ನಮ್ಮ ಗೂಟ ಮೂಲ ಪಾಡ್ದ ರೆಡಿ ಮಲ್ಪೋಡು ಅಕ್ಕಲ ಎಕರ್ದಾಗ ಲೋಡೆ ಪಾರ್ದು ಬೈರಿ ಅಂದಂದ ಅಕ್ಕಲ ಗೂಟ ಅಂದೆತ್ತ ಮಿತ್ತದ ಅಕ್ಕದ ಬೋತೀರಿ ಆರಲ್ಲಿ ಕಂಪೌಂಡ್ ಏರೆನ್ಲೆ ಪೊಡಂದು ಪಂಡರ್ ನಾನು ಸದಾಂದ್ರೆ ಕಂಬೌಂಡ್ ನೆಲ್ಲ ಸದಾನಂದರ ಆರ್ ಕಂಬೌಂಡ್ ರಂತಿ ಅಡ್ಡ ಕಂಬ ಸ್ಪರ್ಧೆ ಪಾಸ್ ಯಾರು ಪಾಸೇನಾ ಪಾಸೆ ಎಂಕದ ಊಟಲ್ಲ ಇರು ಪನ್ನಿ ನನ್ನ ಬಲೆ ಸದಾನಂದ ಇಡಬಲೆ ಸದಾನಂದನ ನಮ್ಮ ಜಿಲ್ಲಾ ಮಟ್ಟದ ಹಗ್ಗ ಜಗಟ ಬೇಗ ಮುಗಿಪು ಜಗಟ ಆರಂಭ ಮಲ್ಪಗ ತಡ ಮಲ್ಪನ ಬುಡ್ಚಿ ಅಂದಂದು ಗಿರೀಶ್ ಪೂರ ವ್ಯವಸ್ಥೆ ಮಲ್ಪರೆ ಟೊಪ್ಪಿ ಪಾಡ್ದು ಅಂತ ದಿನೇಶ್ ನಿಖಿಲ್ ಗೊಬ್ಬರ ಪೋಡ್ಚಿತ ದಿನೇಶ್ ಆಚಾರ್ಯ ಇರುವರ ಇಡೆ ಬರೋಡು ರಾಧಾ ಒಂದು ಬಾರಿ ಘರ್ಷಣೆ ಪುಣ ಜಿತ್ನ ತಂಡೋಲು ದಯಮಲ್ತದೆ ಗಮನಿಸಲಿ ಅಂದದು ಕತ್ತಲೆ ಅವರ ದುಂಬು ನಮ್ಮನ ಪೂರ ಕ್ರೀಡೆ ಕೊಟ್ಟಲ್ಲ ಮುಕ್ತಾಯ ಆವಡು ದಂಡ ನಿಖಿಲ್ ಸಾಕಾರ ಬಲ್ಬಡ ಇಡೆಗೆ ಬರಡು ಇಂಚೆ ಬರಡು ಅಣ್ಣ ಅದು ಇಂಚನೆ ನಿತ್ಯಾನಂದನ ಬಲಿಷ್ಠ ರಡ್ಡು ಟೀಮುಲ್ಲ ನಿತ್ಯಣ್ಣ ಸದಾನಂದನ್ನ ಇಂಚಿ ಬಲೆ ರಡ್ಡು ತಂಡಲುಲ್ಲ ಸಚ್ಚರ ಅಂದ ನಿತ್ಯಾನಂದರ್ನ ಆರು ಲಾಸ್ಟ್ 3 ಮಿನಿಟ್ 18-3 4-18 4-18 ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ 19 ಒರ ಬಲ್ಲು ತೂಲೆಗೆ ನಿಖಿಲ್ ಬಲ್ಲು ಆ ಕಟ್ಟೆ ಹಿಡಿದ ಆ ಕಟ್ಟೆ ಬಲ್ಲು 10 ತೂಲೆ ನಮಗೆ ಉದ್ದ ಯಾವ ತೂಲೆ ಫಸ್ಟ್ ಸರಿಯ ದಿನೇಶರ ಕಥೆ ಇರ್ನ ಯಾರು ಇತ ಮಿಡ್ಲು ಪಾಡ್ಲೆ ಅಣ್ಣ ಸುಲಭ ಐಡಿಯಾ ಮನ್ಪನಡ್ಡ ಬಲ್ಲನ 2 ಸೈಡ್ಲ ಮಡಪಲೆ ಮಿಡ್ಲು ಮನ್ಪಲೆ 5 ಬಕ್ಕ ಒಂಜಿ ಸೈಡ್ ದಪ್ಪಲೆ
ಗಿರೀಶರ್ಲ ಸದಾಂದ್ರೆಲ್ಲ ಕೊಡಿ ಕೊಡಿ ಬತ್ತೊಂದಿರು ಆಯ್ತಂದು ಗೊತ್ತುಜಿ ಪಿಂಕ್ ದಾರ ಮಿಡ್ಲು ಉಳ್ಳೇರಾ ಎಂಬೇರು ಎಂಬೇರು ಮುಂತೊಂದಿರ ತಾರೋರಿ ಆರ ಮಿಡ್ಲು ಬಡ್ಲಿ ಕಲ್ಲು ಬರ್ಪು ಜತ ಸೈಡ್ಗೆ ವೈಪುನಾಗ ದೇ ಅಲ್ಪ ಒಂಜಿ ಪಜಿರು ಉಂಡುತ್ತಲೆ ಪಜಿರು ಕಲ್ಲು ತಿಕ್ಕರವಲ್ಲಿ ಎಸ್ ಅಡಿಗೆ ಬಡ್ಲಿ ಅವು ಕಂಬ ಎಂಚ ವೈಪುನ ಅಡ್ಡ ಕಂಬ ತಿಕ್ಕು ಜತ ಅಡ್ಡ ಕಂಬ ತಿಕ್ಕುಜಿ ಐಕೆ ಐದು ನಾನು ಒಂಚೂರು ಇಂಚೆ ಬರ್ಪನ ಇಡ್ಡೆ ನಿಕ್ಲೆ ಅಡ್ಡ ಕಂಬ ತಿಕ್ಕರ ಬಲ್ಲಿ ಕಲ್ಲು ತಿಕ್ಕರ ಬಲ್ಲಿ ಒಲ್ಲ ವೈಪುನಗ ಬಲೊಟ್ಟು ಪಿರ ರಟ್ಟದ ಹೋವೇರು ತಿಕ್ಕುಜಿ ತಿಕ್ಕುಜಿ ದಿನೇಶನ ಒಡೆಯರು ದಿನೇಶರು ಸುಧೀರಣ್ಣೆ ಹೊರ ಇರು ಬರೋಡಿರು ಎಲ್ಲ ನೀರಾಜವಲ್ಯ ಸಚ್ಚರ ಓ ನೀರಾಜವಲ್ಯ ಎಲ್ಲ ನೀರು ಎಲ್ಲೆ ಆ ಜಾಗ ಎಲ್ಲೇ ಆ ಜಾಗ ಇನಿ ಬರ್ಚಿ ಅಂದೆ ಇನಿ ಬರ್ಚಿ ಅಂದ ಸರಿ ಉಂಡತೆ ಒಂಜೆನ್ನ ಪ್ರಶ್ನೆ ಸಚ್ಚರ ಓ ಇತ್ತೆ ಒಂಜಿ ವೇಳೆ ನಮ್ಮ ಎನ್ನಿನ ಒಂದು ಕನಸು ನಿತ್ಯಾನಂದರನ್ನು ಕಂಡ ಜಪಡ ದಾದಾವು ದಾದಾ ಸತ್ಯಲಂದ ಇನಿತ್ತ ದಿನಟು ಇಂಬೇರೇನು ಇತ್ತೆದ ಪೊರ್ತುಡು ಕೆಸರ್ಗೆ ಜಪ್ಪಣದಂಡ ಬಲ್ದಂಗೆ ಮಾತ್ರ ಒಂತೆ ಕಲ್ಲರ ವಾತೆ ಬಕ್ಕದ ಆಲಾವಂತ ರೆಡ್ ಟೀಮ್ ಪಾಟ್ನಗರ ಜಪ್ಪಡ್ಚ ಅದೇ ರೆಡ್ ಟೀಮ್ ಪಾಟ್ನಗರ ಜಪ್ಪಡ್ಚ ಅಂದಂದ ಪನ್ನಿ ಬಕ್ಕ ಜಪ್ಪಡಿ ಜಪ್ಪಡ ದುಂಬುಲ ಆರು ದುಂಬು ಕೊಂಚ ಎನರ್ಜಿ ಕೊರಡು ಅಕ್ಲೆ ಕೊಂಚ ಪ್ರೋತ್ಸಾಹ ಕೊರಡು ಅಂದ ಹಗ್ಗ ಜಗ್ಗಡದ ಫಸ್ಟ್ ಮ್ಯಾಚ್ ಜಪ್ಪಡು ಫಸ್ಟ್ ಮ್ಯಾಚ್ ಜಪ್ಪನಾಗ ಟಾಸ್ ಇಪ್ಪಡು ಅಂದ್ ಆರಡ ಪಡ್ಪಣೆಂಚ ಆರಡನ್ ಪಾಡ್ಪಾಡತ ಅವು ಕಂಡೋಡೆ ಪಾಡ್ಬಿಡತ ಎಸ್ ಆಂಡತೆ ನನ್ನದ ಅಲ್ಲ ಪಾತೆರ್ ರಜ್ಜಿ ನಾವರದ ಕೊಠಡಿ ಬಾಲನ್ನ ದಯಮಾಡಿ ವೇದಿಕೆ ಬರಬೇಕು ಅವಿ ಬಾಲು ಕೊಠಡಿ ದಯಮಲ್ತದ್ದು ವೇದಿಕೆ ಬರ್ತದೆ ಒಂಜಿ ತುಳುತ ಶಾಲು ಪಡೆಯುಡು ಪಂದಿ ಸಂದರ್ಭ ಪ್ರಾರ್ಥನೆ ಮಲ್ತಂದುಲ್ಲ ಅವಿ ಅರೆನ ಬಾಲು ಬಂಡಿದೆ ಎಂಕುಲೆಪ್ಪನ ಅನ್ನ ಪುದಾರ ಬೇತೆ ಉಂಡು ಅನ್ನ ಅವೇ ಪುದಾರ ಫೇಮಸ್ ಮೂಲು ಮೂಲು ಯಾನ ಮೂಲು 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 ಮೇರೆಗೆ ಬಚ್ಚರೆ ಬಜ್ಜೆ ಕೊರ್ದು ತುಳು ಶಾಲೆ ಪಾಡ್ದು ಮಾನದಿಗೆ ಮಲ್ಪಡು ಬಂದು ಗುರುಕರ್ರೆಡ ವಿನಂತಿ ಮಲ್ತೊಂದಿಲ್ಲ ಅಲ್ಪ ಸ್ಟೇಜ್ ಇಡು ಕತ್ತೇರಿ ಉಂಡ ಮುಖತ್ತೇರಿ ಉಂಡು ಮುಖತ್ತೇರಿ ಅವು ಮರ್ರೆ ಒಂಜಿ ಕತ್ತೇರಿ ತರನ ಕಡಪುರಿನ ಬಾರಿ ಎಡ್ಡೆ ಬ್ಲೇಡ್ ಲಾವ್ ಮುಖತ್ತೇರಿ ಬಣ್ಣ ಮೂಜಿ ಕತ್ತೇರಿ ಕತ್ತೇರಿ ಬಣ್ಣ ಒಂಜೇ ಕತ್ತೇರಿ ಓಲ ಒಂಜಿ ಕಡಪುರಿ ಬಾರಿ ಎಡ್ಡೆತ್ತಿನ ಎಂಜೆ ಬಲ್ಲೆ ಹೆಂಗೆ ಒಂಜಿ ಟೇಪ್ ಕಟ್ ಮಾಡಿ ಪರುಂಡು ಕತ್ತೇರಿ ಜಿನಾಡ ಹೊಡತೆ ಒಂಜಿ ಬ್ಲೇಡ್ ಲಾವ್ ಉಂಡು ಕತ್ತಿಯವಾ ಕತ್ತಿ ಲಾವ್ ಬಲ್ಲೆ ಏರೇನು ಕಡಪಡ್ಲೆ ಕತ್ತಿ ಪಿರ ಕೊರ್ಪನಕ್ಲ ಹೊಡು ಆವ ಪಿರ ಕಡಪುರುಗ ಕೊನೆ ಕತ್ತಿಗೊನಲ್ಲಿ ಏರು ಕತ್ತಿಗೊನ ಪೇರು ಸಂತೋಷ್ ಕತ್ತಿ ಪಿರ ಕೊನೆ ಕಂಡು ಬಿಡೋಡ್ಸಿ ಬಲ್ವೈಪುನ ಮಲ್ಲ ಜವನೇರ್ನ ಮಲ್ಲ ಕೂಟಗೆ ಐಎನ್ ಬಿ ಕಾಶಿಪಟ್ಟಬಕ ಶಿವಾಜಿ ಉಜಿರೆ ಇನಿತ ಕೂಟದ ಪ್ರಥಮ ಅವಕಾಶ ದಿನೇಶ್ ಪೂಜಾರಿ ಇಸ್ರೇಲ್ ಮುದ್ರಾಜಿದಾರಿ ನಮ್ಮ ಕಾರ್ಯಕ್ರಮಕ್ಕೂ ಸಹಕಾರ ಮಲ್ದಿರಿ ಅಂಜನೆ ಹರೀಶ್ ಪೂಜಾರಿ ದುಬೈ ಮುದ್ರಾಜಿದಾರಿ ಆರ್ಲ ನಮ್ಮ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸಹಕಾರ ಮಲ್ದಿರಿ ನಲ್ಲಾತ್ ನಿಕ್ಲು ಸಹಕಾರ ಮಲ್ಪಂಚಿತ ಮನಸ್ಸಲ್ಲಿನ ಎಂಕಲು ಕೇನೊಂದುಲ ನಿಕ್ಲಿಗೆ ಶ್ರೀದೇವಿರಿ ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತನ್ನು ಕೊರದು ನಲ್ಲಾತ್ ಈ ಕ್ರೀಡಾಕೂಟ ಬೆಳಗುನಲ್ಪ ನಿಖಲ್ನ ಮಹತ್ತಾರ ವೆಂಚಿತ್ನ ಕೊಡುಗೆ ಬೋರ್ಡು ಬಂದ ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ ವಿಡಿಯೋದಲ್ಪ ಜವನಿರಲ್ಲ ಅಕ್ಕುಜರಿಗೆ ವಿಡಿಯೋಗೆ ಅಡ್ಡ ಒಂದೊಂದಿಗೆ ಲೆಕ್ಕದೇರಾ
ಪುರುಷರ ವಿಭಾಗದ ಜಿಲ್ಲಾ ಮಟ್ಟದ ಕ್ರೀಡಾಕೂಟದ ಹಗ್ಗಜಗ್ಗಾಟ ಕೆಲವೇ ಪೊರ್ತಡು ಆರಂಭ ಆಪುಡ ಚಿತ್ರ ಪೊರ್ತು ನೆಲ ಪುರುಷರ ವಿಭಾಗದ ಹಗ್ಗಜಗ್ಗಾಟ ಒಂಜಿ ಕಡೆಟ್ ಆಡು ದಂಡಲ ಒಂಜಿ ಕಡೆಟ್ ಕ್ರೀಡಾಕೂಟ ಬಾರಿ ಪೊರ್ಲಡು ಆ ಒಂದು ಪುರ ಚಿತ್ರ ಕಬಡ್ಡಿ ಕಬಡ್ಡಿ ಪಂದ್ಯಕೂಟ ಪ್ರಥಮ ಪಂದ್ಯಕೂಟ ಆ ಒಂದಿತ್ತಿನ ಪೊರ್ತುಡು ಎರಡನೇ ಮ್ಯಾಚ್ ಸುದರ್ಶನ್ ವರ್ಸ್ ಶ್ರೀವಸ್ತ ಸುದರ್ಶನ್ ಬೊಕ್ಕ ಶ್ರೀವಸ್ತ ಬುದ್ಧಿರ ಸ್ಪರ್ಧೆಗಾಗಿ ನಿಮ್ಮ ತಂಡಗಳು ಸಿದ್ಧತೆಯಲ್ಲಿ ಇರುವಂತದ್ದು. ನಮ್ಮ ಕಾರ್ಯಕ್ರಮಕ್ಕೆ ಬೈಕ್ ರೈಡರ್ ಬಕ್ಕ ಆಂಬುಲೆನ್ಸ್ದ ಚಾಲಕರ ಅಂಚಿತ್ನ ಮಾಲಕ್ಯರ ಬಕ್ಕ ಚಾಲಕರ ಅಶ್ವತ್ಥ ಸುಲಿಕೆರೆ ಮುಗುರು ಮೇರ್ ಬೈದಿರಿ ಮೇರೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವಳು ಕಬಡ್ಡಿ ಮ್ಯಾಚ್ ಫಸ್ಟ್ ಮ್ಯಾಚ್ ಆಂಡೆ ಫಸ್ಟ್ ಮ್ಯಾಚ್ ಆತನೆ ಅಣ್ಣ ಇದು ಸೆಕೆಂಡ್ ಮ್ಯಾಚ್ ಆവുന്നുണ്ടേ ಆಯ್ತು ಫಸ್ಟ್ ಮ್ಯಾಚ್ ಏರ್ ವಿನ್ ಆತಿರು ಸದನಂದಿರ ಚಂದನ ರಾಜೇಶ್ ಕುದ್ಯಾಡಿ ಮಲ್ತದೆ ಚಾವಡಿಗೆ ಬರಡು ಇರ್ನ ಅನ್ನೆ ಇಸ್ರೇಲ್ ಡಿಪ್ಪನ ಸಹಕಾರ ಮಲ್ದಿರಿ ಆ ಪ್ರಕಾರವಾದ ಇರೆಗೆ ತುಳು ಶಾಲೆ ಪಾಡ್ದು ಈ ಒಂದು ಗೌರವ ಕೊರೋಲೆರಿ ಶಿವನಾಗದ ಗುರುಕಾರು ಸುಕೇಶ್ ದಯಮಲ್ತಿದ್ದೀರಿನಿ ಚಾವಡಿಗೆ ಲೆತ್ತೊಂದಿಲ್ಲ. ರಾಜೇಶ್ ಮೇರೆಗೆ ಸಂದರ್ಭಡು ಚಾವಡಿಡಿ ತುಳು ಶಾಲ್ ಪಾಡ್ದೆ ಗೌರವದ ಈ ಒಂಜಿ ಕಾಣಿಕೆಯಾದ ವಿಶೇಷವಾದ ಎದುಕೊಂದಿಲ್ಲ. ಅಡ್ಡಕಂಬ ಸ್ಪರ್ಧೆ ಆರಂಭ 1 ಗಂಟೆಗೆ ಆರಂಭ ಆತನ ದಂಡಲ ಬಯ್ಯದ ಪೊರ್ತು ಬುಟ್ಟಲ ಬಾರಿ ಪೊರ್ಲುಡು ಜೋಕಲು ಅಡ್ಡಕಂಬ ಸ್ಪರ್ಧೆ ಭಾಗವಹಿಸೋದಿಲ್ಲೇರು. ರೋಚಕತೆಯ ಸ್ಪರ್ಧೆ ಆರಂಭ ಶನಗನಡ ಆಪುಡ ಚಿತ್ರ ಪೊರ್ತುಡು ಕೆಲವೇ ಪೊರ್ತುಡು ಬಾರಿ ಮಲ್ಲ ಇನ್ನ ಮಲ್ಲ ಉಂಡು ಕಬಡ್ಡಿ ಪಂತ ಆಯಿ ಬೊಕ್ಕ ಹಗ್ಗ ಜಗ್ಗಟ್ಟಲ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಟ್ಟ ಆರಂಭ ಅವರುಂಡು. ನೆಕ್ ಪ್ರೈಸ್ ಇಜ್ಜವೆ ಅಡ್ಡಕಂಬ ಸ್ಪರ್ಧೆ ಇತ್ತು ಪೋಯ್ದೇಗ ಅವ ಸ್ಪರ್ಧಾತ ಅವು ಸ್ಪರ್ಧೆ ಅವು ಖಾಲಿ ಅವರ ಟ್ರೈಲಿಂಗ್ ಅಲ್ಪ ಆಕೆಯನ್ನು ಕೊರ್ಪೇರಿಗೆ ಆ ಪೋಂಡ ಕರಾತೆ ಅಂದು ಬತ್ತಂಡ ದುಡ್ಡು ಅಂದೊಂದೊಂದು ಆನಲೆ ಕಾಕರತೆ ಜಾಕ್ಲು ಮಿಲಾಕಿನ ಪೊಂಜೊಕ್ಕಲಂಡಲ ಆ ಕಡೆ ಐಸಾಬಾ ಆರು ಮಿತ್ತು ಬರ್ಪುಂಡು ನಿಜ ಅಂದ ಅಲ್ಪ ನಿಲ್ಲೇರು ತೂಕೊಂದು ಅಂದು ದಾತ ಪಂಡ ಆರು ತಿರ್ತೇ ತೂವೊಂದುಲ್ಲೇರು ನೀರ್ನೇ ತೂವೊಂದುಲ್ಲೇರು ಆವೇವೆ ಆ ಮೂಲ್ ಮಿತ್ತು ತುಲೆ ಕರ ತುಲೇರು ಒಂಜಿ ಗುರಿ ಗುರಿ ಬೋಡು ನನ್ನರಪ್ಪ ಬರ್ಪರೇರು ಎದುರು ಪೋಡು ಪೋಡು ಅನ್ಪಂಜ ಚಿಂತನೆ ಬೋಡು ಈರು ಕರ ತೂಲೆ ಮೂಲ್ ಮಿತ್ತದ ಎದುರು ಆರು ಬಲ್ಲುಡು ನಾಡಪುನ ಬ್ಯಾಲೆನ್ಸ್ ಉಂಡೆ ತಂಜಾವಣೆ ಇತ್ತೆ ಪೂರಾಯಿ ಬೊಕ್ಕ ಸೌಜನ್ಯಕ್ಕೆಲ್ಲ ಒಂಜಿ ಕಾತದ ಉಂತದೇರು ಅವಂದಂತ ಅಂದೊಂದು ಹಾ ಆರು ಮೀನಿ ಒಂದು ವೇಳೆ ಐಟು ಮಿತ್ತು ಪೋಯಿರಂದಂಡ ಕಡಖಂಡಿತವಾದ ಅವು ಅಡ್ಡ ನೀರಿಗಂತೂ ಟಚ್ ಆಪುಂಡು ಅವಂದೇ ಅವ ಆ
ಏರು ಚಂಬಡಿ ದಿನೇಶರ ಓ ಚಂಬಡಿ ದಿನೇಶರ್ ಬಂಡೇರಿ ಇರೇನಾ ಚಂಬಡಿ ಇರಡ ಕೊನತ್ತುಗೊರ್ರ ಬನ್ನಿ ದಕ್ಕರ ಬನ್ನಿ ಅತ್ತೆ ಇದೇನಾ ಡಕ್ಕೆರಾ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಡಕ್ಕೆರಾ ದಕ್ಕದಾಂಡು ಡಕ್ಕಡ ಬಚ್ಚೋ ಹಗ್ಗ ಜಗ್ಗಟ್ಟಗ ಫಸ್ಟ್ ಕಾಲ್ ಐಎನ್ಬಿ ಕಾಶಿಪಟ್ನ ಬಕ ಶಿವಾಜಿ ಉಜಿರೆ ಉಚಿರೆ ದಕ್ಕಲ್ಲ ಕಾಶಿಪಟ್ನ ದಕ್ಕಲ್ಲ ಬಲೆ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಅಣ್ಣ ಬಲ್ಲದ ಟೈಮಿಂಗ್ಸ್ ಎಂಚ ಫಸ್ಟ್ ಪಲ್ಲೆ ರೂಲ್ಸ್ ಪಲ್ಲೆ ನಯನ ಕುಮಾರಿ ಶಿರ್ಲಾಲು ದಯಮಲ್ತದೀರನಿ ಚಾವಡಿಗಲೆ ತೊಂದಲೆರಿ ಇರಗಿ ತುಳು ಶಾಲೆ ಪಾಡ್ದಿ ಗೌರವದ ಈ ಒಂಜಿ ಕಾಣಿಕೆ ಕೊರಲೆರಿ ನಯನ ಕುಮಾರಿ ಶಿರ್ಲಾಲು ಕಬಡ್ಡಿ ಜಿದ್ದಾಗೆದ್ದಿರ ಹೋರಾಟದೊಂದಿಗೆ ಸ್ಪರ್ಧೆಗಳು ಆರಂಭ ಕ್ಷಣಗಳಲ್ಲಿ ಆಗುವಂಥದ್ದು. ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ಆರಂಭಗೊಂಡರೂ ಕೂಡ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಆರಂಭ ಆಗ್ಲಿಕ್ಕಿರುವಂಥದ್ದು. ಈಗಾಗಲೇ ಎರಡು ತಂಡಗಳಿಗೆ ಕೂಡ ಕರೆಯನ್ನು ರವಾನೆ ಮಾಡಿಕೊಂಡಿದ್ದೇವೆ. ಎರಡು ತಂಡಗಳು ಕೂಡ ಸಿದ್ಧತೆಯನ್ನು ಮಾಡಿಕೊಳ್ಳುವಂಥದ್ದು. ಶೇಖರ್ ಸರ್ ಅಲ್ಪ ವಾಲಿಬಾಲ್ ಸಾರಿ ಕಬಡ್ಡಿ ಆಂಡ್ ಎವಲು ನಮಕ್ ಮೂಲಿತೆ ಹಗ್ಗ ಜಗ್ಗಾಟಗ್ ನೆಕ್ಸ್ಟ್ ಮ್ಯಾಚ್ ಏತ ಮ್ಯಾಚ್ ರೆಡ್ ಮ್ಯಾಚ್ ಆಂಡ ಮೂಜಿನ ಮ್ಯಾಚಾ ಕಾರ್ಯಕ್ರಮಕ್ಕೆ ಜಯಾನಂದ ಕೊರಲ್ಲ ಮೇರೆಗೆ ಈ ಸಂದರ್ಭ ನಮ್ಮೊಟ್ಟಿಗುಳ್ಳರಿ ದಯಮಲ್ತದಾರಿ ಚಾವಡಿಗೆ ಬರಡು ಮೇರೆಗೆ ಆನಂದ ಪೂಜಾರಿ ಶ್ರೀರಾಮ ಸಂಸ್ಥೆ ಪಿಲ್ಯ ಮೇರಿ ಗೌರವದ ಶಾಲೆ ಪಾಡ್ದು ಗೌರವ ಸೊಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಜನನ ಅಣ್ಣ ಹಗ್ಗ ಜಗ್ಗಾಟನೆ ಸುರು ಮಲ್ಪನೆ ಅಣ್ಣ ಸುರು ಮಲ್ಪನೆ ಓಕೆ ಟೀಮ್ ರೆಡಿ ಲೆಪ್ಪನ್ ಆಯ್ತಾ. ರೂಲ್ಸ್ ಬರ ಕರೆಕ್ಟ್ ಪಲ್ಲೆ ಟೈಮಿಂಗ್ಸ್ ಎಂಚಿನಂದು ತೂಲೆ ನಮ್ಮೊಟ್ಟಿಗೂ ಬುಲ್ಪುರದ ಬೊಕ್ಕ ಇಪ್ಪನ ಜಿತ್ನ ಪ್ರಶಾಂತ್ ಹಿಮರಡ್ಡ ತಾಲೂಕು ಕಚೇರಿದ ಉದ್ಯೋಗಿ ದಯಮಲ್ತ ಚಾವಡಿ ಬರಡು ಇರೆಗ್ಲ ಈ ಸಂದರ್ಭಡು ವಿಶೇಷವಾದ ಶಾಲೆ ಪಾಡ್ದಿ ಗೌರವದ ಕಾಣಿಕೆ ಕೊರಲೇರಿ ತುಳುನಾಡ್ದ ಈ ಶಾಲೆಗೆ ದಯಮಲ್ತದೀರಿ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಾಡ್ತದಿಲ್ಲ. ಹಲೋ ಎಸ್ ನೋಡಿ ಬಂಧುಗಳು, ಇವತ್ತಿನ ಕ್ರೀಡಾಕೂಟದ ಹಗ್ಗ ಜಗ್ಗಾಟದ ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಕರ ಅಯಾನ್ ಬಿ ಕಾಶಿಪಟ್ನ ವಿರುದ್ಧವಾಗಿ ಶಿವಾಜ್ ಉಜಿರೆ. ಎರಡು ತಂಡಗಳು ಕೂಡ ಬನ್ನಿ. ಶಿವಾಜ್ ಉಜಿರೆ ವಿರುದ್ಧವಾಗಿ ಅಯಾನ್ ಬಿ ಕಾಶಿಪಟ್ನ. ಹಲೋ ಹಲೋ ಮೂಜನ ಪಂದ್ಯಾಟ ಏರ್ ನಂದು ಮಲ್ಲಿಗೆ ಕಬಡ್ಡಿದ ಐಟ್ ಅವಿನಾಶ್ಲ ಫಸ್ಟ್ ದ ಮ್ಯಾಚ್ ಏರ್ ವಿನ್ನರ್ ಸದಾನಂದಿರ್ಲ ಚಂದನ್ ಏರ್ ವಿನ್ನರ್ ಸದಾನಂದಿರ್ ವಿನ್ನರ್ ಅಂಚಂಡ ಮೂಚನೆ ಮ್ಯಾಚ್ ಅವಿನಾಶ್ಗಳ ಸದಾನಂದಿರ್ಗಳ ಅಡೆ ಕೈದ ಸೆಮಿಫೈನಲ್ ಅವು ಸೆಮಿಫೈನಲ್ ಮೂಜನೆ ಮ್ಯಾಚ್ ರೆಡ್ ಬೈ ಇತ್ತನತೆ ಅವೇ ಬೈಟಿ ನೆಕ್ಸ್ಟ್ ಮ್ಯಾಚ್ ಫಸ್ಟ್ ಮ್ಯಾಚ್ ಆಡತೆ ಒಂಜಿ ಮ್ಯಾಚ್ ಎಲ್ಲ ರೆಡ್ ಮ್ಯಾಚ್ ಎಲ್ಲ ಆಡತೆ ನನ್ನ ಸೆಕೆಂಡ್ ಮ್ಯಾಚ್ ನನ್ನ ಬೈಜಿ ನನ್ನ ಅರ್ಕಜಿ ಅವಿನಾಶ್ಲ ಫಸ್ಟ್ ಮ್ಯಾಚ್ ಏರ್ ವಿನ್ನರ್ ಆಕ್ಲೆಗೆ ಸೆಮಿ ಅವಿನಾಶ್ಲ ಸದಾನಂದಿರಲನಾ ಆಕ್ಲೆ ಫಸ್ಟ್ ಮ್ಯಾಚ್ ವಿನ್ ಆತನಕ್ಲೆ ಸದಾನಂದಿರಾ ಅವಿನಾಶ್ ಟೀಮ್ ಅಂಚನೆ ಸದಾನಂದ ಟೀಮ್ ದಯದಿದ್ದು ಬಲೆ
ಸದಾನಂದ ಟೀಮ್ ಅಂಜನೆ ಅವಿನಾಶ್ ಟೀಮ್. ಹಗ್ಗ ಜಗ್ಗಟ ಪ್ರಥಮ ಪಂದ್ಯಘಟ್ಟಕ್ಕಾಗಿ ಕರೆಯಲಿದೆ. ಎರಡು ತಂಡಗಳು ಕೂಡ ಆಗಮಿಸಿಕೊಳ್ಳಿ. ಅಯಾನ್ ಬಿ ಕಾಶಿಪಟ್ನ ವಿರುದ್ಧವಾಗಿ ಶಿವಾಜಿ ಉಜಿರೆ ಬರ್ಬಜಾರ. ಶಿವಾಜಿ ಉಜಿರೆ ಅಯಾನ್ ಬಿ ಕಾಶಿಪಟ್ನ ಟೀಮ್ ಬಲೆ. ಕಾಶಿಪಟ್ನ ಎಸ್ ಕಾಶಿಪಟ್ನ ತಂಡ ಬರ್ತಾ ಇದೆ. ಎದುರಾಳಿ ತಂಡ ಶಿವಾಜ್ ಉಜಿರೆ. ಯೋಗಿಸಣ್ಣ ಓ ಅತ್ತೆ ಅಲ್ಪ ಹಗ್ಗದ ಘಟಕ್ಕೆ 2 ಜನ ಉಳ್ಳಿರು. ಶೇಖರ ಮಾಸ್ಟರ್ ಇಲ್ಲ, ಬಾಲಕೃಷ್ಣ ಉಳ್ಳಿರು. 5 ಜನ ಸದಸ್ಯರು 3 ಮನೋಜು ಅತಂದ ಉಂತಾಗ ಮೂಲು. ವಾವ್ ಇತ್ತೆ ದಾದ ಪಂಡ ಮೂಲು ಒಂಜಿ ಟೈಮರ್ ಎಂಚನದ ಬೋಡತ ರೆಫ್ರಿ ನಾಕ್ ಉಳ್ಳಿರವಳು 3 ಜನ ಓಡಿ. ಸದಾನಂದ ರಡ್ ಟೀಮ್ ಬರಡೆ ಒಂದು ಮ್ಯಾಚ್ ಗೊಬ್ಬೊಂದು ಇಪ್ಪಡು ಮೂಲು. ಸದಾನಂದರ ಪೋಲೆನ ಟೀಮ್ ಪೋಲೆಡಿಗೆ ಕಬಡ್ಡಿ ಮ್ಯಾಚ್ ದ ಸದಾನಂದರ ಪೋಡಿರು ದಾಯಿಗೆ ಪನ್ನಕ ಮ್ಯಾಚ್ ಆಪಜಿ ನಲ್ಲ ಸುಮಾರು ಮ್ಯಾಚ್ ಆಪನೆ ಇಪ್ಪನೆಡ್ದಾದ್ರ ಅವಿನಾಶ್ ಸದಾನಂದೆಲ್ಲ ಗೊಬ್ಬಡೋಳು ಕಬಡ್ಡಿ. ಹಗ್ಗ ಜಗಡ್ಡಗ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್ ಸದಾನಂದರ ಟೀಮ್ ಬತ್ತಂಡ. ಶಿವಾಜ್ ಉಜಿರೆ ಅಯಾನ್ ಬಿ ಕಾಶಿಪಟ್ನ ಉಜಿರೆ ದಗಲು ರೆಡಿ ಉಳ್ಳೇರು. ಕಾಶಿಪಟ್ನ ದಗಲು ಬರಡು ಬಲೆ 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 ಕಪ್ತಾನ್ರಿ ಬಲೆ ರಡ್ಡು ತಂಡದ ಕಪ್ತಾನ್ರಿ ಬಲೆ ಸ್ಟಾಪ್ ಹಚ್ಚು ಬೋಡು ಬರ್ಜಾ ಸದಸ್ಯನ ಟೈಮ್ ಓಡತಾ ಟೈಮ್. ಈ ರೆಂಚ ಮನ್ಪರಂಜ ಇರು ಯಮೋಡ್ ದಾಲ ಮನ್ಪರ ಇರು. ಫಸ್ಟ್ ಮ್ಯಾಚ್ ವಾಕೋರ ಅಯ್ಯನ್ ಬಿ ಇಜ್ಜ ಅಂಚಂಡ ಮಕ್ಕಳರ ಬಲ್ಲ ಪತ್ತನ ಅನ್ನಗ್ಲಿಗೆ ಅದೇ ಶಿವಾಜಿ ದಕ್ಲ ಬಲ್ಲ ಪತ್ತಲ ನಿಕ್ಲ ಸೆಮಿಫೈನಲ್ಗೆ ಲಗೆ ಆಯ್ಲೆ ಕಾಪುಂಡು ಅಚ್ಚಂದಂಡ 2ನೇ ಮ್ಯಾಚ್ ಎನ್ ಬ್ರದರ್ಸ್ ನಾವರ ವಿರುದ್ಧವಾಗಿ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ವಿರುದ್ಧವಾಗಿ ಎನ್ ಬ್ರದರ್ಸ್ ನಾವರ್. ಎರಡನೇ ಮ್ಯಾಚ್ಗೆ ಬೆಲೆ ಅಯ್ಯನ್ ಪೂಜಾರಿ ಬಲೆ ಗಣಪತಿ ಲೇಟುಂಡು ಆಟ ನಲ್ಲ ಎಲ್ಲಂಜಿ ಇಪ್ಪನೇ ಹತ್ರ ನಾನೇ ಬೇಗ ಬತ್ತಾತೀನಿ. ಎರಡನೇ ಪಂದ್ಯಘಟ್ಟಕ್ಕಾಗಿ ಎನ್ ಬ್ರದರ್ಸ್ ನಾವರ್ ವಿರುದ್ಧವಾಗಿ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಕರೆಯಲ್ಲಿದೆ ಬನ್ನಿ. ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ವಿರುದ್ಧವಾಗಿ ಎನ್ ಬ್ರದರ್ಸ್ ನಾವರ್. ಇದು ಅಯ್ಯನ್ ಪೂಜಾರಿಯಾ ಕಾಶಿಪಟ್ನಲ್ಲ? ಇದು ಅಯ್ಯನ್ ಪೂಜಾರಿ ಕಾಶಿಪಟ್ನನಾ? ಟೀಮ್ ಯಾವುದು ಇದು? ಎಸ್ ಅಂಕಣವನ್ನು ಪ್ರವೇಶ ಪಡೆಯುತ್ತಿರುವ ಹಗ್ಗ ಜಗ್ಗಡದ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಡದ 2ನೇ ಸ್ಪರ್ಧೆಗೆ ಆಗಮಿಸಿಕೊಳ್ಳುತ್ತಾ ಇರುವಂತಹ ತಂಡ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ. ಎದುರಾಳಿ ತಂಡ ಎನ್ ಬ್ರದರ್ಸ್ ನಾವರ ತಕ್ಕಲ ಬಲೆ ನಾವರ ಎನ್ ಬ್ರದರ್ಸ್ ನಾವರ ತಕ್ಕಲೋಲ್ಲರು ನಾವರ ಟೀಮ್ ಉಂಡ ಎನ್ ಬ್ರದರ್ಸ್ ನಾವರ ಇನ್ ಫೇವರ್ ಆಫ್ ಅವಿನಾಶ್ ತಂಡ. ಎಸ್ ಆಗಮಿಸಿಕೊಳ್ತಿರಕ್ಕಂತ ತಂಡ ಎದುರಾಳಿ ತಂಡ ಕೂಡ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಆದರೂ ಕೂಡ ಎನ್ ಬ್ರದರ್ಸ್ ನಾವರ ತಂಡಗಳ ಮಧ್ಯೆ ಸ್ಪರ್ಧೆ.
1-4 ಇನ್ ಫೇವರ್ ಆಫ್ ಅವಿನಾಶ್. ದಾದಲಾವಡ್ ಇಳಿತ ಕ್ರೀಡಾಕೂಟ ಬಾರಿ ಪೊರ್ಲದ ಕ್ರೀಡಾಕೂಟ ಆಂಡ್ ದಂಡಲ ಆಯೋಜನೆ ಮಲ್ದಿರ ಚಿತ್ರ ಪೊರ್ಲುಡು ಆಯೋಜಕರೇ ನಮಕ್ ಅಡ್ಡಬೂರಿದ ಏರು ಟಾಸ್ ವಿನ್ ಕಾಶಿಪಟ್ನ. ಓಕೆ 5-1 ಅಯನ್ ಪುಜಾರಿ ಕಾಶಿಪಟ್ನ ಟಾಸ್ ವಿನ್ ಆಗಿದೆ. ಅವಿನಾಶ್ ಇಂಚಿಡ್ದು ಏರ್ಲ ಉಂತಾರಜ್ಜಿ ಅಣ್ಣ ಇಂಚಿಡ್ದು ಏರ್ಲ ಉಂತಾರಜ್ಜಿ ಪೂರ ಅನ್ ಸೈಡ್ ಪುಲೆ ದಾಯಿಗೆ ಬಂದಾಗ ನಮಕ್ ಲೈವ್ ನಡೆದಾದ್ರೆ ಐಕ್ ಅಡ್ಡ ಬರಬಲ್ಲಿ ಮುಲ್ಪೇರ್ಲ ಅಡ್ಡ ಪೇರ ಎದುರು ತೂಪನಗ್ಲೇರ್ಲ ಅಡ್ಡ ಒಂದು ರಿಜ್ಜತ. ಎಸ್ ಯಾ ನಡೆ ಬರೋಡ 5-1 3 point 10-1 in favor of ಅವಿನಾಶ್. ಹಲೋ ಹಲೋ ರೆಡಿಯಾ? ಆರ್ ಯು ರೆಡಿ ಕ್ಯಾಪ್ಟನ್? ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ. ಒಂದು ಕಡೆಯಲ್ಲಿ ಅಯೋನ್ ಪೂಜಾರಿ ಕಾಶಪಟ್ನ ಆದರೂ ಕೂಡ ಇನ್ನೊಂದು ಕಡೆಯಲ್ಲಿ ಎನ್ ಬ್ರದರ್ಸ್ ನಾವರ. ಎರಡು ತಂಡಗಳ ಮಧ್ಯೆ ರೋಚಕತೆಯ ಸ್ಪರ್ಧೆ ಆರಂಭ ಕ್ಷಣಗಳಲ್ಲಿ ಆಗುವಂತದ್ದು. ಎನ್ ಬ್ರದರ್ಸ್ ನಾವರ ವಿರುದ್ಧವಾಗಿ ಅಯೋನ್ ಪೂಜಾರಿ ಕಾಶಿಪಟ್ಟ. ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ಆಗಮಿಸಿಕೊಳ್ಳುತ್ತಿರುವಂತಹ ಘಟ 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 ಘಟಾನಿಗಳ ಒಳಗೊಂಡಿರುವಂತಹ ತಂಡ. ಒಂದು ಕಡೆಯಲ್ಲಿ ಅಯೋನ್ ಪೂಜಾರಿ ಕಾಶಿಪಟ್ನ ಆದ್ರೂ ಕೂಡ ಇನ್ನೊಂದು ಕಡೆಯಲ್ಲಿ ಎನ್ ಬ್ರದರ್ಸ್ ನಾವರ ತಂಡಗಳ ಮಧ್ಯೆ ಸ್ಪರ್ಧೆ. ಮತ್ತೆ ಪ್ರಥಮ ಸುತ್ತಿನಲ್ಲಿ ಒಂದು ಅಯೋನ್ ಪೂಜಾರಿ ಕಾಶಿಪಟ್ನ ಪಾಲಾಗಿದೆ. ಎರಡು 11 ಇನ್ ಫೇವರ್ ಆಫ್ ಅವಿನಾಶ್. ಎರಡನೇ ಸುತ್ತಿನಲ್ಲಿ ಆರಂಭ ಕ್ಷಣಗಣನೆ ಕಳುವಂತದ್ದು. ಎರಡು ತಂಡಗಳು 2025 ಚಾಂಪಿಯನ್ ಟ್ರೋಫಿ ಯಾರ ಮಡಲಿಗೆ ಎನ್ನುವಂತ ನಿಟ್ಟಿನಲ್ಲಿ ಚಿನ್ನದ ಬಣ್ಣದ ಹೊಳೆಯುವಂತ ಟ್ರೋಫಿ ಯಾರ ಮಡಲಿಗೆ ಕೆಲವೇ ಕ್ಷಣಗಳಲ್ಲಿ ನಿರೀಕ್ಷೆಯಲ್ಲಿ ಶಿವನಾಗ ಫ್ರೆಂಡ್ಸ್ ಗುದ್ದಾಡಿ ಕೆಸರೆಡು ಒಂಜಿದಿರ ಬಾರಿ ಪರ್ಲದ ಕ್ರೀಡಾಕೂಟದ ಆಯೋಜನೆ ಬಲ್ತರ ಚಿತ್ರ ಕ್ರೀಡಾಕೂಟದ ಅದ್ದೂರಿಯ ಕ್ರೀಡಾಕೂಟ ಹಗ್ಗ ಜಗ್ಗಾಟ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟ ಆರಂಭ ಕ್ಷಣಗಣನೆ. ಹದಿಮೂರು 2
in favor of Avinash. ಮತ್ತೆ ರೋಚಕತೆಯ ಸ್ಪರ್ಧೆ ಆರಂಭ ಕ್ಷಣಗಣೆ ಆಗ್ಲಿಕ್ಕಿದೆ. ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ. ಒಂದು ಕಡೆಯಲ್ಲಿ ಅಯ್ಯನ್ ಪೂಜಾರಿ ಕಾಶಿಪಟ್ಟಣ ವಿರುದ್ಧವಾಗಿದೆ NN ಬ್ರದರ್ಸ್ ನಾವರ. ಆಂಡಿ ಆಂಡಿಗೆ ಬಲ್ಪತ್ತಲೆ ಆಯ್ ರೆಡಿ. ಎಸ್ ರೆಡಿ. ಹಗ್ಗಜಗ್ಗಟದ ರೋಚಕತೆಯ ಸ್ಪರ್ಧೆ ಆರಂಭಗೊಳ್ಳುತ್ತಾ ಇದೆ. ಒಂದು ಕಡೆಯಲ್ಲಿ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಿರುವಂತ ಹಗ್ಗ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  ಮತ್ತೆ ರೋಚಕತೆಯ ಸ್ಪರ್ಧೆ ಆರಂಭ. ಪ್ರಥಮ ಸುತ್ತಿನಲ್ಲಿ ಕಂಡುಕೊಂಡ್ರು ಕೂಡ ದ್ವಿತೀಯ ಸುತ್ತಿನಲ್ಲಿ ಜಯಶಾಲಿ ಅಲ್ವಾ. ಕಬಡ್ಡಿದ ಮುಂದಿನ ಪಂದ್ಯಾಟಕ್ಕೆ ಎರಡು ತಂಡಗಳು ಆಗಮಿಸಬೇಕು. NN ಬ್ರದರ್ಸ್ ನಾವೂರು ತಂಡಕ್ಕೆ ಅಭಿನಂದನೆಗಳು. ಮುಂದಿನ ಸ್ಪರ್ಧೆಗಾಗಿ ಕರೆಯಲಿದೆ. ಮೂರನೇ ಸ್ಪರ್ಧೆ ಶಿವಾಜ್ ವಜಿರ ವಿರುದ್ಧವಾಗಿ NN ಬ್ರದರ್ಸ್ ನಾವೂರ ಎ. ಹಲೋ ಸತೀಶ್ ಸರ ಆಂಡ್ ಪನ್ಪ ಎಕಡದ ಎರಡನೇ ಮ್ಯಾಚ್ ಸುದರ್ಶನ್ ಬೊಕ್ಕ ಶ್ರೀವಾಸ್ತ ಏರ್ ವಿನ್ ಆತಿರು. ಸುದರ್ಶನ್ ವಿನ್ ಆತಿರ. ಸುದರ್ಶನ್ ವಿನ್ ಆತಿರ ನಂಡ ಹರ್ಷಿತ್. ಸುದರ್ಶನ್ ವರ್ಸಸ್ ಹರ್ಷಿತ್. ಸುದರ್ಶನ್ ಹಾಗೂ ಹರ್ಷಿತ್ ತಂಡ ಎರಡು ತಂಡಗಳ ಕಪ್ ತಂಡ ಬರಬೇಕು. ಇತ್ತೆ ಅವಿನಾಶ್ ಬೊಕ್ಕ ಸದಾನಂದ ಏರ್ ವಿನ್ ಆಯ್ರು. ಅವಿನಾಶ್ ಬೊಕ್ಕ ಸದಾನಂದ ಏರ್ ವಿನ್ ಆಯ್ರು. ಅವಿನಾಶ್ ಓಕೆ ಓಕೆ. ಮೂರನೇ ಸ್ಪರ್ಧೆ ಸೆಮಿಫೈನಲ್ ಕದರದಲ್ಲಿ ನಾವಿರುವಂತದ್ದು. ಸೆಮಿಫೈನಲ್ ಕದರದಲ್ಲಿ ಎರಡು ತಂಡಗಳ ಮಧ್ಯೆ ಹೋರಾಟ. ಮೂರನೇ ಸ್ಪರ್ಧೆಯಲ್ಲಿ ಇರುವಂತದ್ದು ಪ್ರಥಮ ಸೆಮಿಫೈನಲ್ ಶಿವಾಜ್ ವಜಿರ ವಿರುದ್ಧವಾಗಿ NN ಬ್ರದರ್ಸ್ ನಾವರ ಎ. ಟಾಸ್ ವಿನ್ ಬೈ ಶಿವಾಜ್ ವಜಿರೆ. ಶಿವಾಜ್ ಉಜಿರೆ ಒಂದು ಕಡೆಯಲ್ಲಾದ್ರೂ ಕೂಡ ಇನ್ನೊಂದು ಕಡೆಯಲ್ಲಿ NN ಬ್ರದರ್ಸ್ ನಾವೂರು ಎ. ರಮನತ ಪಾದಮರಡ ದಯಮಲ್ತದವರ ಚಾವಡಿಗೆ ಬರಡು ಇದಕ್ಕೆ ಸಂಘಟನೆದ ಗುರುಕರು ತುಳು ಶಾಲೆ ಪಾಡ್ದು ಗೌರವದ ನೆಂಪದ ಈ ಒಂಜಿ ಕಾಣಿಕೆಯನ್ನು ಕೊರಲಿರಿ. ರಮನತ ಪಾದಮರಡ ನಾವರ ದಯಮಲ್ತದು ಚಾವಡಿಗೆ ಬರಡು ಬಂದಿರಡ ಭಿನ್ನ ಮಲ್ತೊಂದಿಲ್ಲ. ಅಲೆ ಬಾಲೆ ಬಾಲೆ ಅಡ್ಡುಕಂಬ ಸ್ಪರ್ಧೆ ರೋಚಕತೆಯ ಸ್ಪರ್ಧೆ ಆರಂಭಗೊಳ್ಳುತ್ತಾ ಇದೆ. ಎಲ್ಲ ಬಲ್ಪು ಮುಟ್ಟಣ ಏನ್ ಬಿಡ್ಬುಜಿ ಸರ್ ಓವು ಮೈಕ ಅತ್ತು ಕಂಬ ಕಂಬ ಅಂಚೆ ಮೈಕ ಬಿಡ್ಬುಜಿ ಒನ್ನಾಗಿರು ಚೇತನ್ ರಮಣತರಿಗೆ ಈ ಸಂದರ್ಭ ಚಾವಡಿಗೆ ಏಕಲ್ಬಕಲ ನಮ್ಮೊಟ್ಟಿಗುತ್ತೀರಿ. ಅವರಿಗೆ ವಿಶೇಷವಾದ ಈ ಒಂದೇ ಶಾಲೆ ಪಡೆದು ಗೌರವದ ಸಲ್ಲಿಕೆ ಮಲ್ಪಟ್ಟು ಬಂದು ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಅಣ್ಣ ಬಲ್ ಬತ್ತಲೆ ರೆಡಿಯಾ? ರೆಡ್ ಕ್ಯಾಪ್ಟನ್ ನಕಲ್ ರೆಡಿಯಾ?
ಯಾರ್ಯಾರು ಬಲ್ಯಾರು ಎಸ್ ಎಸ್ ಪಂದ್ಯ ಆರಂಭ ಕ್ಷಣಗಣನೆ ಸೆಮಿಫೈನಲ್ ಕದರದಲ್ಲಿ ಇರುವಂತದ್ದು ಶಿವಾಜ್ ಹುಚಿರೆ ವಿರುದ್ಧವಾಗಿ ಎನ್ ಬ್ರದರ್ಸ್ ನಾವೂರಿಯ ತಂಡಗಳ ಮಧ್ಯೆ ಸ್ಪರ್ಧೆ ಆರಂಭ ಕ್ಷಣಗಣನೆ ಕಂಡುಕೊಳ್ತಾ ಇದೆ. ಸೆಕೆಂಡುಗಳ ಮಿಡ್ ಲೈನ್ ಆದ್ರೂ ಕೂಡ 1 ಇಂಚಿನಷ್ಟು ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಿರುವಂತದ್ದು ಎನ್ ಬ್ರದರ್ಸ್ ನಾವರ. ಬಲಿಷ್ಠವಾಗಿರುವಂತಹ 2 ತಂಡಗಳ ಮಧ್ಯೆ ಸ್ಪರ್ಧೆ ಆಗಮಿಸಿಕೊಳ್ಳುತ್ತಿರುವಂತಹ ತಂಡ ಘಟ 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 ನಾಣಿಗಳು ಒಳಗೊಂಡಿರುವ ತಂಡ. 2 ತಂಡಗಳು ಕೂಡ ರೋಚಕತೆಯ ಸ್ಪರ್ಧೆ ಕ್ಷಣಗಣನೆಯಲ್ಲಿ ಆಗ್ತಾ ಇದೆ. 2025 ಚಾಂಪಿಯನ್ ಟ್ರೋಫಿ ಯಾರ ಮಡಲಿಗೆ ಎನ್ನುವಂತ ನಿಟ್ಟಿನಲ್ಲಿ ಎನ್ ಬ್ರದರ್ಸ್ ನಾವೂರ್ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಾ ಇದೆ. ಕ್ಷಣಗಳಲ್ಲಿ 1 ಇಂಚಿನಷ್ಟು ಮುನ್ನಡೆಯಲ್ಲಿದೆ. ಆಹಾ, ರೋಚಕತೆಯಲ್ಲಿದೆ ಸ್ಪರ್ಧೆ. ಆರಂಭದೊಳಗೆ 2 ತಂಡಗಳ ಮಧ್ಯೆ ರೋಚಕತೆಯಲ್ಲಿ ಘಟ ಘಟ ಎನ್ನುವಂತ ನಿಟ್ಟಿನಲ್ಲಿ ಹಗ್ಗ ಜಗ್ಗಾಟದಲ್ಲಿ ಕ್ಷಣಗಣನೆ ಜಿಲ್ಲಾ ಮಟ್ಟದ ಕ್ಷಣಗಣನೆಯಲ್ಲಿ ಇರುವಂತದ್ದು. 1 ನಿಮಿಷ ಮುಕ್ತಾಯ ಹಂತ ಆದ್ರೂ ಕೂಡ ಕೆಲವೇ ಕ್ಷಣಗಳಲ್ಲಿ ಕೂಡ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಿರುವಂತದ್ದು ಎನ್ ಬ್ರದರ್ಸ್ ನಾವರ. ಮತ್ತೆ ಬಲಿಷ್ಠತೆಯ ರೋಚಕತೆಯ ಸ್ಪರ್ಧೆಯ ಆರಂಭಿಸಿಕೊಳ್ತಿರುವಂತಹ ಆಟಗಾರರ ಕ್ಷಣಗಣನೆ. 2 ತಂಡಗಳು ಕೂಡ ರೋಚಕತೆಯಲ್ಲಿದೆ. ಮತ್ತೆ 1 ಇಂಚಿನಷ್ಟು ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಿರುವಂತಹ ಎದುರಾಳಿ ಎನ್ ಬ್ರದರ್ಸ್ ನಾವರ. ಮತ್ತೆ ರೋಚಕತೆಯಲ್ಲಿದೆ ಸ್ಪರ್ಧೆ. ಆಹಾ, ಹಗ್ಗ ಜಗ್ಗಾಟದ ರೋಚಕತೆಯ ಸ್ಪರ್ಧೆ ಆರಂಭ ಕ್ಷಣಗಣನೆಯಲ್ಲಿ 2 ತಂಡಗಳು ಕೂಡ ಕ್ಷಣಗಣನೆಯ ಹಗ್ಗ ಜಗ್ಗಾಟದ ಬೆವರು ಇಳಿಸುವಂತ ಆಟಗಾರರ ಮುನ್ನಡೆ. ಆಹಾ, ಮತ್ತೆ ಅಡ್ಡಗಂಬ ಸ್ಪರ್ಧೆಯಲ್ಲಿ ರೋಚಕತೆಯ ಸ್ಪರ್ಧೆ ಸಾಗಿ ಬರ್ತಾ ಇದೆ. ಕೊನೆಯ ಕ್ಷಣಗಳಲ್ಲಿ ಇರುವಂತದ್ದು ಆಹಾ, ಯಾರದು? 2 ನಿಮಿಷ ಮುಕ್ತಾಯ. 2 ನಿಮಿಷ ಮುಕ್ತಾಯ. ಮತ್ತೆ ಹಗ್ಗ ಜಗ್ಗಾಟದ ರೋಚತೆಯ ಆಹಾ ಮತ್ತೆ ಎಲ್ಲಿ ಪಂದ್ಯಕೂಟಗಳ ಚಿತ್ರಣ ಬದಲಾಯಿಸುವ ಕ್ಷಣಗಣನೆ. ಮತ್ತೆ ಆರಂಭದ ಮುನ್ನಡೆಯಲ್ಲಿ ಕಂಡುಕೊಳ್ತಿರುವಂತಹ ತಂಡ ಎನ್ ಬ್ರದರ್ಸ್ ನಾವರ ಮುನ್ನಡೆಯಲ್ಲಿ. ಆಹಾ ಮತ್ತೆ ಕ್ಷಣಗಣನೆಯಲ್ಲಿದೆ. 2 ತಂಡಗಳ ರೋಚಕತೆಯಲ್ಲಿ ಸಾಗಿ ಬರ್ತಾ ಇದೆ. ಮತ್ತೆ ರೋ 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 ಆಹಾ 1 ಇಂಚಿನಷ್ಟು ಮುನ್ನಡೆಯನ್ನು ಸಾಧಿಸಿಕೊಳ್ಳುತ್ತಿರುವಂತ ಎನ್ ಬ್ರದರ್ಸ್ ನಾವರ ಪ್ರಥಮ ಸುತ್ತಿನಲ್ಲಿ ಜಯಶಾಲಿ ಕಂಡುಕೊಳ್ತಾ ಇದೆ ಎನ್ ಬ್ರದರ್ಸ್ ನಾವರ. ಸಂಪತ್ ಕುಲಾಲ್ ಶಿವನಾಗ ದಯಮಲ್ತಿದವರ ಚಾವಡಿಗೆ ಬರಡು. ಸಂಪತ್ ಕುಲಾಲ್ ಶಿವನಾಗ ಅಂಜನಿ ಅಶ್ವಥ್ ಸುಲ್ಕಿರಿ ಮುಗ್ರ ದಯಮಲ್ತಿದ್ದು ಚಾವಡಿಗೆ ಬರಡು ಬಂದು ಗುರುಕರೇನ ಒಂಜಿ ಮನವಿ ದಯಮಲ್ತಿದ್ದು ಚಾವಡಿ ಬಲೆ ನಿಕ್ಲಿಗೆ ತುಳು ಶಾಲೆ ಪಡೆದು ಗೌರವದ ರಕ್ಷೆ ಮಲ್ಪರಲ್ಲಿ ಏರಿ ಒಂಜಿ ಕೊಡೆ ಕಡಪ್ರಿಯರ್ನ ಬಾರಿ ಹಿಡಿತನು ಕೊಡೆ ಮೂಲ ಪಿಕ್ಚರ್ಸ್ ಒಂಜಿ ಚಂಡಿ ಹಾಪುಂಡು ಏರ್ನಾಡಲ್ಲ ಒಂಜಿ ಕೊಡೆ ಕೊರ್ಪರ ಅಲ್ಪ ಒಂಜಿ ಕೊಡೆ ಕಡಪ್ರಲ್ಲಿ ಏರಡಲ್ಲ ಉದಾರ ಪನ್ಲೆ ಏರ್ಲ ಸನ್ವಿತಾ ಒಯ್ಟಿ ಅಡ್ಡ ಕಂಬಡ ಬಾಚ ಹೊರಪಾಡು ನಿಂತು ನಿಂಗೆ ಕಡಕ ಎಲ್ಲಿಯ ಬಾಲೆ ಸನ್ವಿತ್ ಅಡ್ಡ ಕಂಬಡಿ ಕರದರ್ಪಣಿತ ಮೂಲಕ ಪ್ರಥಮ ಬಹುಮಾನ ನಿಂತ ಕೂಟಾಟ ಬಡುತ್ತೇರಿ ಬಾರಿ ಬಂಗೋದ ಆಟ. ಸಂಪತ್ ಮೇರಿ ಈ ಬಾಲೆಗೆ ಸುಧೀರಣ್ಣ ಬಹುಮಾನ ಕೊರಡು ಬಂದು ಪ್ರಾರ್ಥನೆ ಮಲ್ತೊಂದಲ್ಲ. ಸಂಪತ್ ಮೇರೆಗೆ ಶಾಲ್ ಪಾಡ್ದು ಗೌರವ ಸೋಡ ಇತ್ತ ಒಟ್ಟಿಗೂ ಇತ್ತೆ ಬತ್ತರಂಚಿತ್ನ ಅಡ್ಡ ಕಂಬಡು ಕರದರ್ತರಂಚಿತ್ನ ಸನ್ವಿತ್ ಮೇರೆಗೆ ಬಹುಮಾನ ಕೊರಡು ಬಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಲ್ಲ.
ಒಂಜಿ ಕೊಡೆ ಕಡ ಪ್ರಿಯರಂದು ಎಡ್ಡೆತ್ತಿನ ವಿಚಾರಣ ಕೊಡೆ ಅಂದೊಂದು ದಾಯಿಗೆ ಪನ್ನಗ ಎರಡೊಂಜಿ ಪಿಕ್ಚರ್ಸ್ ಉಂಡು ಒಂಜಿ ಮೈಕ್ ಉಂಡು ಕೊಡೆ ಎನ್ನವಿ ಏರ ಪದ ಹೋಗ್ತೀರಿ ಮಲ್ಲೆ ಜೀರ್ನ ಒಂಜಿ ಪಸತ್ತುಣ್ಣದ ಕೊರ್ಲಿ ಒಂಜಿ ಕೊಡೆ ಕೊರ್ಲೇರೆಗೆ ಕಡೆ ಮುಟ್ಟ ಬರೋಡು ನೀಡಿ ದಕ್ಕೆರ್ ನಾನು ಎಂಗಿ ಬೆಚ್ಚುವ ಹೊಸ ಕೊಡೆ ಕೊರಡ್ಚಿ ಪರತ್ತು ಕೊಡ್ಲಿ ಅರ್ ಕೊರ್ಪು ಜೀರ್ಬೀರ ಆಂಡತ ಸಂಪತ್ತರಿಗೆ ಈ ಸಂದರ್ಭದ ವಿಶೇಷವಾದ ಶಾಲೆ ಪಡೆದು ಗೌರವದ ಮಾನವದಿಗೆ ಮಲ್ತೊಂದಲೇರೆ ಅವರಿಗೆ ಅಭಿನಂದನೆ ಕೊರೋದಲ್ಲ. ದುಂಬತ್ತವಾದ ಕಬಡ್ಡಿ ಪಂದ್ಯಕೂಟ ದಾದಾಂಡು ಸೆಮಿಫೈನಲ್ ಕಬಡ್ಡಿ ಪಂದ್ಯಕೂಟ ಆಂಡ ಫಸ್ಟ್ ಸೆಮಿ ಆಂಡ ಸೆಕೆಂಡ್ ಸೆಮಿಲ ರೆಡಿ ಮಲ್ಬುಲೆ ಸೆಕೆಂಡ್ ಸೆಮಿಫೈನಲ್ ಕದನಕ್ಕಾಗಿ ಎರಡು ತಂಡಗಳು ಸಿದ್ಧತೆಯನ್ನು ಮಾಡುವಂಥದ್ದು. ಸುದರ್ಶನ್ ವರ್ಸಸ್ ಹರ್ಷಿತ್ ಅವಾಯ್ ಬಕ್ಕೊಂಜರಪ್ಪ ಫೈನಲ್ ಮಂತ ಬಿಡ್ಲಿ ಅಡಿಗೆ ರೆಡಿಯಾ ಆಯ್ ರೆಡಿ ಎರಡು ತಂಡಗಳು ಕೂಡ ರೋಚಕತೆಯ ಸ್ಪರ್ಧೆ ಪ್ರಥಮ ಸೆಮಿಫೈನಲ್ ಕದರದಲ್ಲಿ ಇರುವಂತದ್ದು. ದ್ವಿತೀಯ ಸೆಮಿಫೈನಲ್ ಕದರಕ್ಕಾಗಿ ಎರಡು ತಂಡಗಳು ಸಿದ್ಧತೆ. ಶಿವಾಜ್ ಉಜಿರೆ ವಿರುದ್ಧವಾಗಿ ಅಯನ್ ಪೂಜಾರಿ ಕಾಶಿಪಟ್ನ. ಮುಂದಿನ ಸ್ಪರ್ಧೆಗಾಗಿ ನಿಮ್ಮ ತಂಡಗಳು ಸಿದ್ಧತೆಯನ್ನು ಮಾಡಿಕೊಳ್ಳುವಂಥದ್ದು. ದ್ವಿತೀಯ ಸೆಮಿಫೈನಲ್ ಕದರಕ್ಕಾಗಿ ಅಯನ್ ಪೂಜಾರಿ ಕಾಶಿಪಟ್ನ ವಿರುದ್ಧವಾಗಿ ಶಿವಾಜ್ ಉಜಿರೆ ಮುಂದಿನ ಸ್ಪರ್ಧೆಗಾಗಿ ಕರೆಯಲಿದೆ. ರೆಡಿಯಾ ಉಮೇಶ್ ಅಲಕ್ಕಿ ದಯಮಲ್ತದಿ ಚಾವಡಿಗೆ ಬರಡು ಈರ್ನ ಸಂಪೂರ್ಣ ಸಹಕಾರಕ್ಕೆ ಚಾವಡಿ ತುಳು ಶಾಲೆ ಪಾಡ್ದಿ ಗೌರವ ಮಲ್ಪರಲಿ ದಯಮಲ್ತದಿ ರೇಣಿ ಪ್ರೀತಿಪೂರ್ವಕವಾದಿ ಎದ್ಕೊಂದಿಲ್ಲ. ಅಡ್ಡ ಕಂಬಡು ಗುಡಂಜಿ ಬಾಲೆ ಬಾರಿ ಪ್ರಯತ್ನ ಮಲ್ತ ನಡೆದತ್ರ ಅದಕ್ಕೆ ವಿಶೇಷವಾದ ಗೌರವದ ಒಂಜಿ ಸ್ಮರಣಿಕೆಯನ್ನು ಕೊರಲ್ಲರಿ ಎಲ್ಲಿ ಬಾಲೆ ಮಸ್ತ್ ಭಂಗಮ ಇದ್ದೀರಿ ಅಂದಂದು ಆ ಭಂಗವನ್ನು ತೂದು ಪನ್ನಗ ಬಲ್ಪಗ 9 ಗಂಟೆಗೆ ನಮ್ಮ ಕ್ರೀಡಾಕೂಟನ ಆರಂಭ ಮಲ್ತಂದ ಈತು ಪಡ್ತೊಂಡಲ್ಲ ಅಡ್ಡ ಕಂಬಡೈತಿ ನಾವು ಅಂದಂದು ಮಧ್ಯಾಹ್ನ ಒಣಸು ಮಲ್ದೇನೆ ಜನ ಗೊತ್ತು ಈರು ಭಂಗ ಬೈಜಾರಿ ಈರು ಕೊಡೆ ಬತ್ತೊಂದು ಜನ ಬೇತಿನಿ ಬೋಡು ಆಂಡತ ವಿಜಯಣ್ಣ ಈರು ಬಾರಿ ಪೊರ್ಲಡೆ ಬಂಡರ್ ಆಂಡ ಕೊಡೆ ಬಾರಲಿಕ್ಕೆ ಕೊಡ ಬಿಡ್ದೇರು ಒಂಜಿ ವೇಳೆ ಯಾನ 11 ಪೂರ ಕೆಂಪು ಕಪ್ಪಾತು ಅಂಗಿ ಪೂರ ಐಟು ತಲ ಮಡ್ಡು ಬಾಯಿಲಿ ಚಪ್ಪುನ ತಲ ಒಂತೇವಿನತ್ತು ಐಕೆ ಯಾರು ಸಾಧಾರಣ ಬತ್ತೊಂದು ಅವು ಈರು 11 ಬಾರ ಬಲ್ಲಿ ಹೊಂಡ ಲಂಚ ಪ್ಲಾನ್ ಮಾಡ್ತಾರೆ. ಓ ಅಂಚ ಆದಿಪದೆ ಅಂಚ ಅಂಚ ಎಡ್ಡೆ ಕಡೆ ಬರ್ಪಿಜಿರಿ ಇರಲ್ಲ. ರೆಡಿಯಾ ಹಗ್ಗ ಜಗ್ಗಾಟ ರೆಡಿಯಾ ಜಿಲ್ಲಾ ಮಟ್ಟ ಐ ಬೊಕ್ಕ ನಮನ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗದ ಆವರುಂಡು ಅಂಚದಿಪ್ಪನಾಗ ಐನತ್ತ ಬೇಗ ನಮ ಮುಕ್ತಾಯ ಹಂತ ಮಲ್ಪಡು. ಕಬಡ್ಡಿ ಕೊಡೆ ಬರ್ಲಿ ಕೊಡೆ ಕಬಡ್ಡಿ ಸ್ಕೋರ್ ಬರೆಯರ ಓ ಸ್ಕೋರ್ ಬರೆಯರ ಚಂಡೆ ಆಪುಂಡು ಮಾತೆರ್ಲ ಕೊಡೆ ಗಂಡ ಎಂಚ ಅದೇ ಕೊರ್ಪೇರು ಕೊರ್ಪೇರು ಕಡಬಿಡ್ಬೇರು ಅಂದಂತ ಇದಕ್ಕೇನೊಂದೇ ಪ್ಲೇ ರೆಡಿಯಾ ಓ ಬಲ್ಲದು ಚೋರು ನಿಖಿಲ್ ಅಲ್ಪ ಪಿರ ಬರೋಡು ಲೈನ್ ಹುಂತದ ನಕ್ಲು ಪೂರ ಪಿರ ಬರೋಡು ಅಣ್ಣ ಇರೋ ಕಬಡ್ಡಿ ಕಬಡ್ಡಿ ನಿಖಿಲ್ ಮಸ್ತ್ ಪಿರ ಬರೋಡು ನಿಖಿಲ್ ಕೊಡೆ ಎತ್ಲ ಕೊರಲ್ಯ ಪಿರ ಬರ್ಪಣೆ ಜನ ಗೊತ್ತಿಸಿ ಕಬಡ್ಡಿ ದಡ್ಡೆ ಕೊಡೆ ಬರ್ತನವೇ ಏರ್ನ ವಿಜಯನ ಗೊತ್ತಾತನ್ನ ಅತ್ತತ್ತು ಬೇತೆ ಅತ್ತ ಎನ್ನ ಕೊರ್ಬಿಜಿ ಹೀರ್ ಕೊರ ಇರು ಬಿಡ ಇರು ರೆಡಿಯಾ ಮತ್ತೆ ರೋಚಕತೆಯ ಪಂದ್ಯ ಸಾಗಿ ಬರ್ತಾ ಇದೆ. ದ್ವಿತೀಯ ಸುತ್ತಿನಲ್ಲಿ ಆರಂಭ ಮತ್ತೆ ಎನ್ ಬ್ರದರ್ಸ್ ನಾವೂರ ಕಡೆಯಲ್ಲಿ ಸಮ
ನಾವರ್ ಕಡೆಯಲ್ಲಿದೆ. ನಾವರ ಎನ್ ಬ್ರದರ್ಸ್ ನಾವರ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಾ ಇದೆ. ಅರ್ಧ ಇಂಚಿನಷ್ಟು ಸಮ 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 ಮತ್ತೆ ಮುನ್ನಡೆ ಎನ್ ಬ್ರದರ್ಸ್ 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 ಮುನ್ನಡೆ ಮತ್ತೆ ಸಮ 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 ಮುನ್ನಡೆಯಲ್ಲಿ ಶಿವಾಜ್ ಮುನ್ನಡೆ ಆಹಾ ರೋಚಕತೆಯಲ್ಲಿದೆ ಸ್ಪರ್ಧೆ. ಆರಂಭದೊಡನೆ ಪ್ರಥಮ ಸುತ್ತಿನಲ್ಲಿ ಜಯಶಾಲಿ ಆದ್ರೂ ಕೂಡ ದ್ವಿತೀಯ ಸುತ್ತಿನಲ್ಲಿ ಮುನ್ನಡೆಯಲ್ಲಿ ಶಿವಾಜ್. 1 ಮಿನಿಟ್ ಓವರ್, 1 ನಿಮಿಷ ಮುಕ್ತಾಯ. ಮತ್ತೆ ಶಿವಾಜ್ ಮುನ್ನಡೆಯಲ್ಲಿದೆ. ರೋಚಕತೆಯಲ್ಲಿ ಸ್ಪರ್ಧೆ. ಮುನ್ನಡೆಯಲ್ಲಿ ಶಿವಾಜ್ ಮುನ್ನಡೆ. ಬಲಿಷ್ಠವಾಗಿರುವಂತ ಎರಡು ತಂಡಗಳ ಮಧ್ಯೆ ಘಟ್ಟ ಆಹಾ ಮತ್ತೆ ಪಂದ್ಯ ರೋಚಕತೆಯಲ್ಲಿ ಮುನ್ನಡೆಯಲ್ಲಿ ಶಿವಾಜ್ ಸಮಬಲ ಪಿರಬಲ ಗುತ್ತಿಗೆ ಬೋರ್ಡು ನೀರದ ವ್ಯವಸ್ಥೆ ಒಂಜಿ ಅಲ್ಪ ಮಲ್ಪಡು ಪರ್ಪುನ ಬಾಜಲ್ದ ವ್ಯವಸ್ಥೆ ನೀರ್ದ ವ್ಯವಸ್ಥೆ ಕಬಡ್ಡಿದ ನೆಕ್ಸ್ಟ್ ಮ್ಯಾಚ್ ಸಚ್ಚೆರಡು ಓ ಕೊರ್ಪ ಸುದರ್ಶನ್ ವರ್ಸಸ್ ಹರ್ಷಿತ್ ಫೈನಲ್ ಅವಿನಾಶ್ ಏರ್ ವಿನ್ನರ್ ಆಯ್ತು. ಸುದರ್ಶನ್ ಹರ್ಷಿತ್ ಏರ್ ವಿನ್ನರ್. ಓಂ ಸಾಯಿ ಜ್ಯೂಸ್ ಸೆಂಟರ್ ಪಕ್ಕ ಕೇಕ್ ಹೊರಡಾಡದಂಗಡಿ ದಯಮಲ್ತದಿರಿ ಚಾವಡಿ ಬರಡಿರಿಗೆ ತುಳು ಸಾಲ ಮಾನದಿಗೆ ಮಲ್ಪರಲಿರಿ ದಯಮಲ್ತದಿ ಚಾವಡಿಗೆ ಬರಡು ಬಂದು ಪ್ರಾರ್ಥನೆ ಮಲ್ತೊಂದಲ್ಲ. ಸುನಿಲ್ ಯೋಗೀಶನ ಏರ್ ವಿನ್ನರ್ ಆಯ್ತು ಎಕಡದೈಟ್ ಹರ್ಷಿತಾ ಸುದರ್ಶನ್ ಓಕೆ ಫೈನಲ್ ಮಲ್ಪಲಿ ಫೈನಲ್ ಮನ್ಪರ್ನ 5 ನಿಮಿಷ ಟೈಮ್ ಬೋರ್ಡ್ಗೆ ಹಾಕ್ಲಿ ಗೊಬ್ಬುದು ಬತ್ತನಾತೆ. ಹಲೋ ಸಂಯೋಜಕರು ನೀಡಿದ ವ್ಯವಸ್ಥೆ ಬಲ್ಪಡು ಹಗ್ಗ ಜಗಾಟದ ಬಲ್ಲು ವೈಪು ರಕ್ಲಿಗೆ ನೀಡಿದ ವ್ಯವಸ್ಥೆ ಬೋಡು ಒಂಜಿ ನೀಡಿದ ವ್ಯವಸ್ಥೆ ಮಲ್ತ ಕೊರಿಯರ್ ಬಾರಿ ಎಡ್ಡೆತ್ತನು ನೀಡಿದ ವ್ಯವಸ್ಥೆ ಹಗ್ಗ ಜಗಾಟದ ವೈಪುರ ಚಿತ್ರ ಪರ್ಪಣ ಚಿತ್ರ ವ್ಯವಸ್ಥೆ ನೀಡಿದ ವ್ಯವಸ್ಥೆ ಮಲ್ಪೇರು ಓಕೆ ಒಂಜಿ ಬಾಟ್ಲಿ ಪತ್ತೊಂದು ಪೂರ ಪತ್ತೊಂದು ಬತ್ತೇರು ಡ್ರಮ್ಮೆ ಬತ್ತೇರು ಕೋಟೆ ಮಡಿಪೋಲಿ ಅಂತೋಜು ನೀರೇ ಬರ್ಸಾರ ಬುಜಿ ಅವು ಗೊತ್ತು ಜಿರೆಗೆ ಪನಿ ಬರೊಂದುಂಡು ದಾಯಿಗೆ ಪನ್ನಗ ಯಾನು ಚಂಡಿ ಆಂಡಲ ಮಲ್ಲತ್ತು ಎನ್ನ ಕೈಟ್ಟು ಒಂಜಿ ಲಾಡ್ಸ್ ಉಂಡು 5 ಬಕ್ಕೊಂಜಿ ಮೈಕ್ ಉಂಡು ಈ ಕೋಟೆ ಪತ್ತೊಂದು ಲಾಡ್ಸ್ ಕೊರ್ಲೆ ಮೈಕ್ದಾರ್ ಉಂಡತೆ ಮೈಕ್ದಾರ್ ರಾಪಕ ಸರ್ತ ತೋಂದುಲ್ಲೆರವಲು ಏರ್ಲತ್ ನಮನ ನವದುರ್ಗ ಅರುವದಾರ್ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ದಾರ್ ಏಪ ಮೈಕ್ ಚಂಡಿ ಮಲ್ಪೆ ಎಂದು ಕಾತೊಂದುಲ್ಲೆರವಲು ಚಂಡಿ ಮಂತೆ ನನಗೆ ಬೈಯಡೆ ನಾನು ಪಾರ ಬಿಡಾರು ಸುಧಾಕರ ಕುತ್ಲೂರು ದಯಮಲ್ತದಿ ಚಾವಡಿಗೆ ಬರಡು ಸುಧಾಕರ ಕುತ್ಲೂರು ಇರೇನು ಈ ಒಂದು ಸಂದರ್ಭಡು ಶಿವನಗದ ಗುರ್ಕರು ಶಾಲು ಪಾಡ್ದು ಗೌರವಿಸಲಿರಿ ಚಾವಡಿಗೆ ಬತ್ತದಿ ತುಳು ಶಾಲು ಪಡೆಯುಡು ಪಂಡು ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಸುಧಾಕರ ಕುತ್ಲೂರು ಗುಂಡಿ ತೋಡರಜ್ಜಿಗೆ ಕೆಸರಡು ಗುಂಡಿ ತೋಡರಜ್ಜಿಗೆ ಸಂಯೋಜಕರ ಪಂಡದಾಂಡು ದಯಬಲ್ತದ ಒಂಚೂರು ಸಾಕರ ಬಲ್ಪಲೆ ಗುಂಡಿ ತೋಡರಜ್ಜಿ ಬಲ್ ಪತ್ತಲೆ ಅಣ್ಣ ಯಾನ್ ಪನ್ಪುನ ನಿಕ್ಲೆ ಕೇನುಡುಂದೆನ್ನುವೆ ಅಂದು ಗುಂಡಿ ತೋಡರಜ್ಜಿಗೆ ನೀರು ಪರಂದು ಆಂಡಲ ಗುಂಡಿ ತೋಡರಜ್ಜಿಗೆ ಬಲ್ಲು ಪತ್ತಲೆ ನೀರು ಪರದಾಂಡ ಬಲ್ ಪತ್ತಲೆ ಪಿಲ್ಯ ಗುಡ್ ಫ್ಯೂಚರ್ ಆಂಗ್ಲ ಮಾಧ್ಯಮ ಶಾಲೆಯ ಉಪಾಧ್ಯಕ್ಷ ರಂಜಿತ ಶ್ರೀಯುತ ಧನಕೀರ್ತಿ ಜೈನ್ ದಯಮಲ್ತದೆ ಕುದ್ಯಾಡ್ದಾರೆ
ಚಾವಡಿಗೆ ಬರಡು ಇರಗಿ ಏನು ಸಂದರ್ಭಡು ತುಳು ಶಾಲು ಪಾಡ್ದ ಮಾನದಿಗೆ ಮಲ್ಪರಲ್ಲಿರಿ ಧನಕೀರ್ತಿ ಜೈನ್ ಧನಕೀರ್ತಿಯರನ್ನ ಕೊಡೆಬೊಡ್ನ ಕೊನೋಲಿ ಹೊಸತ್ತು ಬಲ್ಬಡ ಬಲ್ಲು ಬಲ್ಲು ಬಿಡು ಬಲ್ಲು ಚೂರು ಬಿಡ್ಲೆ ಕಬಡ್ಡಿ ಕಬಡ್ಡಿ ಫೈನಲ್ ಹಾ ಬಲ್ಲು ಬಿಡಿ ಎದುರು ಟೀಮ್ ದಾಗಲಿ ಎಂಕ ಬರ್ಚಿ ಏರಾವ್ ಅವಿನ ಟೀಮ್ ಬರಡು ಫೈನಲ್ ಗೆ ಬರ್ಬೇರಿ ಕಬಡ್ಡಿ ಪಂದ್ಯಕೂಟಕ್ಕೂ ಫೈನಲ್ ಕ್ಷಣಗಣನೆ 2 ತಂಡಗಳು ಆಗಮಿಸಿಕೊಳ್ಳಿ. ಅವಿನಾಶ್ ಅವಿನಾಶ್ ಅಲ್ಲ ಸುದರ್ಶನ್ ಅಲ್ಲ ಫೈನಲ್ ಗೆ ಬರಡು ನಿಗಲು ರೆಡಿ ಕ್ಯಾಪ್ಟನ್ ರೆಡಿಯಾ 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 ಎಸ್ ಕ್ಷಣಗಣನೆ ಹೋರಾಟ ಕಣಗೊಳ್ತಾ ಇದೆ. ಬಲಿಷ್ಠವಾಗಿರುವ 2 ತಂಡಗಳ ಮಧ್ಯೆ ಸ್ಪರ್ಧಾ ಗೆದ್ದಂತ ತಂಡ ಸೀದಾ ಫೈನಲ್ ಗೆ ಆಹಾ ಆಹಾ ರೋಚಕತೆಯಲ್ಲಿ ಸ್ಪರ್ಧೆಗಳು ಸಾಗಿ ಬರ್ತಾ ಇದೆ. ಎನ್ ಬ್ರದರ್ಸ್ ನಾವರ ಕಡೆಯಲ್ಲಿ ಇರಕಂತ ಬಂದ 1 ಇಂಚಿನಷ್ಟು ಇರುವಂತದ್ದು ಆಹಾ ಮತ್ತೆ ರೋಚಕತೆಯ ಸ್ಪರ್ಧೆ ಆ ಆ ಆ ಆ ಆ ಬಲಿಷ್ಠವಾಗಿರುವಂತಹ 2 ತಂಡಗಳ ಮಧ್ಯೆ ಸ್ಪರ್ಧೆ ಕ್ಷಣಗಣನೆ ಕಣ್ಗೊಳ್ತಾ ಇದೆ. 2025 ಚಾಂಪಿಯನ್ ಟ್ರೋಫಿ ಯಾರ ಮಡಲಿಗೆ ಹೆಣ್ಣು ಮತ ನೆಟ್ಟಿನಲ್ಲಿ ಆಹಾ ರೋ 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 ರೋಚಕತೆಯಲ್ಲಿದೆ. ಆಹಾ ಆಹಾ ಅರ್ಧ ಇಂಚಿನಷ್ಟು ಮಾತ್ರ ಮಿಡ್ ಲೈನ್ ಇರುವಂತದ್ದು ಮುನ್ನಡೆಯನ್ನು ಸಾಧಿಸಿಕೊಳ್ಳುತ್ತಿರುವಂತದ್ದು ನಾವರ ಕಡೆಯಲ್ಲಿದೆ ಮತ್ತೆ ಮತ್ತೆ ಹಗ್ಗ ಹೋರಾಟದೊಂದಿಗೆ ಕ್ಷಣಗಣನೆ ಬಾಧಿಸಿಕೊಳ್ಳುತ್ತಿರುವಂತಹ ಆಟಗಾರರ ಚಿತ್ರವನ್ನು ಬದಲಾಯಿಸಿಕೊಳ್ಳುತ್ತಿರುವಂತಹ ಆಟಗಾರರ ನಿರ್ಲಕ್ಷಣೆ 1 ಮಿನಿಟ್ ಓವರ್ ಆಹಾ ಮತ್ತೆ ರೋಚಕತೆಯಲ್ಲಿದೆ ಸ್ಪರ್ಧೆ. ಬಲಿಷ್ಠವಾಗಿರುವಂತಹ 2 ತಂಡಗಳ ಮಧ್ಯೆ ಸ್ಪರ್ಧೆ ಆಹಾ ಮತ್ತೆ ಕ್ಷಣಗಣನೆ ಕಣಗೊಳ್ಳುತ್ತಾ ಇದೆ. ಮತ್ತೆ 1 ಇಂಚಿನಷ್ಟು ಎನ್ ಬ್ರದರ್ಸ್ ನಾವರ ಎನ್ ಬ್ರದರ್ಸ್ ನಾವರ ಮುನ್ನಡೆ ಸಂಗೊಳಿಸಿಕೊಳ್ತಾ ಇದೆ. ಅರ್ಧ ಇಂಚಿನಷ್ಟು ಮುನ್ನಡೆ ಆಹಾ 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 ಮತ್ತೆ ರೋಚಕತೆಯಲ್ಲಿದೆ ಸ್ಪರ್ಧೆ ಆಹಾ ಮತ್ತೆ ರೋಚಕತೆಯಲ್ಲಿ ಸಮ ಆಹಾ ಆಹಾ ಸಮಬಲ ಆದ್ರೂ ಕೂಡ ಮುನ್ನಡೆ ಎನ್ ಬ್ರದರ್ಸ್ ಶಿವಾಜ್ ಮುನ್ನಡೆ ಲಾಸ್ಟ್ 2 ಮಿನಿಟ್ 2 ನಿಮಿಷ ಓವರ್ ಶಿವಾಜ್ ಕಡೆಯಲ್ಲಿದೆ ಸಮ ಮತ್ತೆ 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 ಸಮ ಶಿವ ಎನ್ ಬ್ರದರ್ಸ್ ಆಹಾ ಆಹಾ ರೋಚಕತೆಯಲ್ಲಿದೆ ಎನ್ ಬ್ರದರ್ಸ್ ನಾವರ ಮುನ್ನಡೆಯಲ್ಲಿ ಮುನ್ನಡೆ ನಾವರ ಮುನ್ನಡೆ ಕ್ಷಣಗಣನೆ ಸೆಕೆಂಡುಗಳ ಅವಧಿ ಆಹಾ ಆಹಾ ಸೆಕೆಂಡುಗಳ ಅವಧಿ ಆಹಾ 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 ಪಂದ್ಯ ಓವರ್ ಆಗಿದೆ. ಈ ಮುಖಾಂತರ ಎನ್ ಬ್ರದರ್ಸ್ ಜಯಶಾಲಿ ಕನ್ಕೊಂಡಿದೆ. ಸೆಕೆಂಡುಗಳ ಅವಧಿ 1 ಇಂಚಿನಷ್ಟು ಮಾತ್ರ ಮುನ್ನಡೆ. ಅಬ್ಬಬ್ಬಬ್ಬಬ್ಬಬ್ಬ ಇದು ರೋಚಕತೆಯ ಸ್ಪರ್ಧೆ. ಆಹಾ ಮುಂದಿನ ಸ್ಪರ್ಧೆಗಾಗಿ ಬನ್ನಿ. ಶಿವಾಜ್ ವಜ್ರ ವಿರುದ್ಧವಾಗಿ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ.
ಶಿವಾಜಿ ವಜ್ರ ವಿರುದ್ಧವಾಗಿ ಆಯನ್ ಪುಚಾರಿ ಕಾಶಿಪಟ್ನ. ಹಲೋ ಶಿವಾಜಿ ಓಕೆ. ಶಿವಾಜಿ ಇಜ್ಜಿಂದಂಡ ಫೈನಲ್ ಮ್ಯಾಚ್ ಅಯಾನ್ ಪೂಜಾರಿ ಕಾಶಿಪಟ್ಟ ವಿರುದ್ಧವಾಗಿ ಎನ್ ಬ್ರದರ್ಸ್ ನಾವರ. ಫೈನಲ್ ಮ್ಯಾಚ್ ಎನ್ ಬ್ರದರ್ಸ್ ನಾವರ ವಿರುದ್ಧವಾಗಿ ಅಯಾನ್ ಪೂಜಾರಿ. ಫೈನಲ್ 2025 ಚಾಂಪಿಯನ್ ಟ್ರೋಫಿ ಯಾರು ಎನ್ನುವಂತ ಮಡಿಲಿಗೆ ಕೆಲವೇ ಕ್ಷಣಗಳಲ್ಲಿ. ಈ ಪಂದ್ಯಕೂಟ ಮುಗಿದ ಬಳಿಕ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಆರಂಭ ಆಗ್ಲಿಕ್ಕಿದೆ. ಒಂದಿತ ಜಿಲ್ಲಾ ಮಟ್ಟದ ಆನಂದಂಡ ನಮ್ಮನ ಮುಲ್ಪದ ಕುದ್ಯಾಡಿ ಗ್ರಾಮದ ದೀತರ ಚಿತ್ರ ಹಗ್ಗ ಜಗ್ಗಾಟ ಆರಂಭ ಅವರುಂಡು. ಅವಿನಾಶ್ ವಿರುದ್ಧವಾಗಿ ಚಂದನ್ ಫಸ್ಟ್ ಮ್ಯಾಚ್ ಫಾರ್ ಕಾಲ್. ಹಗ್ಗ ಜಗಟಗಾಗಿ ಪ್ರಥಮ ಕರೆ. ಅವಿನಾಶ್ ವಿರುದ್ಧವಾಗಿ ಚಂದನ್ ಹಗ್ಗ ಜಗಟದ ಪ್ರಥಮ ಪಂದ್ಯಕೂಟಕ್ಕಾಗಿ ಕರೆ. ಎರಡನೇ ಪಂದ್ಯಕೂಟಕ್ಕಾಗಿ ಸುದರ್ಶನ್ ವರ್ಸಸ್ ಶ್ರೀವಸ್ತ. ಅಕ್ಕಲು ರೆಡಿ ಇಲ್ಲ, ಎಂಕ್ಲು ರೆಡಿ ಇಲ್ಲ. ಬಲಿ ನೋಡಲಿ ಅವಿನಾಶುಲ ಚಂದನ್ ಲವಲ್ಲರ ಟೀಮ್ ಉಂಡ ಬಲೆ ಹಗ್ಗ ಜಗಟಗ ನಿಕ್ಲನೆ ಲೆಪ್ಪುನು ಅಕ್ಲೆಗೆ 2 ನಿಮಿಷ ಬ್ರೇಕ್ ಕೊರ ದಯಮಾಡಿ ಇತ್ತ ಹೋಯ್ತು ಪೋಯ್ನಾತ ಕಬಡ್ಡಿಗೆ ಬಂದಲ್ಲೇ ನಿಕ್ಲೆ ಫೈನಲ್ ಅಂದವಿ ನಿಕ್ಲೆ ಫೈನಲ್ 2 ನಿಮಿಷ ಬ್ರೇಕ್ ಅಕ್ಲೆ ದಯಮಾಡಿ ಅಕ್ಲೆ ಬ್ರೇಕ್ ಅವಿನಾಶ್ ಅಕ್ಲೆ ರೆಡಿ ಇತ್ತರ ನನ್ನ ಅಕ್ಲೆ ಬಲ್ಲ ಒಂಜಿ ಮನ್ ಪೋವಂದಾತಿ ಕಬಡ್ಡಿಗೆ ಬಂದಿಲ್ಲರ ಅಂಚದೀಪನಾಗ ಅಕ್ಲೆ ರೆಡಿ ಇದ್ದೀರಿ. ಅಂಚದೀಪನಾಗ 2ನೇ ಮ್ಯಾಚ್ ಶ್ರೀವಸ್ತ ವಿರುದ್ಧವಾಗಿ ಸುದರ್ಶನ್ ಅವ್ರು 2 ಫೈನಲ್ಗೆ ಬಂದಿಲ್ಲ. ಬೇತೆ ಫ್ರೀ ಆಪುಜ್ ಆಯ್ತು ಹೋಯ್ತಪ್ಪ. ಅದು ಸೆಕೆಂಡ್ ರೌಂಡ್ ಮ್ಯಾಚ್ ಡೈರೆಕ್ಟ್ ಸೆಮಿ ಅಥವಾ ಸುದರ್ಶನ್ 4 ದಾದೆ ಇರು ಪಾತ್ರನಿಗೆ ಜಿ ಓ ಕಬಡ್ಡಿ ದಾದ ಒಂದುಂಡು ಫೈನಲ್ ಅಂತೆ ಪಾತ್ರಲಿ ಜೋಕ್ಲೆ ಇನಿ ಕ್ರೀಡೆ ಕೊಟ್ಟಾಡು ನಮರ ಒಟ್ಟಿಗೆ ಬಾರಿ ಜೋಕುಲು ನಮರ ಕ್ರೀಡೆ ಕೊಟ್ಟಾಡು ಕೆಸರಿದ ಗೊಬ್ಬಡು ಗೊಬ್ಬುದ ದಯಮಲ್ತದ ಇಲ್ಲಡೆ ಪೋನಾಗ ಮೋನೆ ದಿಕ್ಕದಂತೂ ಪೋಲಿ ಇಲ್ಲಡು ಇಲ್ಲದ ನಾಯಿ ಕುರೆಪುನ ಚಿತ್ರ ಪರಿಸ್ಥಿತಿ ಅವು ಗುರ್ತ ತಿಕ್ಕಂದು ಅಂಚಾದಿ ಪ್ರಗತಿಗಳು ಮೋನೇಲಿ ಮಾತ್ರ ನೀರು ಡೊಂಜಿ ದಿಕ್ಕದು ಪೋಲಿ ಫೈನಲ್ ಕ್ಷಣ ಬಲಿ ಫೈನಲ್ ಬಲೆ ಹೌದಾನೆ ಗೊತ್ತಿಜ್ಜಂತೆ ಸುಬಕರಣ ದಾದ ಮೇಪು ನೀರು ನನ್ನ ಬಲ್ಲು ಐಪರ್ ಉಂಡತ ಬನ್ನಿ ಫೈನಲ್ ಕ್ಷಣಗಣನೆ ಆರಂಭ ಆಗ್ಲಿಕ್ಕಿದೆ ಬಂಧುಗಳ ಎರಡು ತಂಡಗಳು ಕೂಡ ಅಂಕಣದ ಹತ್ರ ಬರುವಂತದ್ದು ಕ್ಯಾಮರಾಗ ಅಡ್ಡ ಉಂಟು ತೆರಿಗೆ ದಯಮಲ್ತದ ಅಡ್ಡದಾಗ್ಲಿ ಕ್ಯಾಮರಾ ತುಲೆ ಕಂಡದ ಬರಿಟಿತ್ರ ಕ್ಯಾಮರಾಗ ನಿಕಲೆ ಅಡ್ಡವಲ್ಲಾರಿ ಅಲ್ಪದ ಲೈವ್ ವರ್ಪುಜಿ ಕೋಟೆ ಚಂಬಡಿ ರಮೇಶನ್ನಿ ನಾ ಬಿಡೆ ಚಂಬಡಿ ದಿನೇಶನ್ನಿ ಈ ಕೊಡೆ ಭತ್ತದ ಓಲಿತ್ತನಲ್ಲ ಚಂಬಡಿ ದಿನೇಶನ್ನೇ ಬರೋಡು
ಕೊಡಂಜಿ ಪತ್ತ ಇರತ್ತ ಓಲಿತ್ತನಲ್ಲ ಚಂಬುಡಿ ದಿನೇಶನ್ನೇ ಚಂಬುಡಿ ಬತ್ತೊಂದು ಬರೋಡು ಬರಡು ರಪ್ಪ ಯಾಕಡೆ ಚಂಬಡಿ ಪಾಡ್ತೀರಿ ನೆಲಕ್ಕೆ ಅಯ್ಯನ್ ಪೂಜಾರಿ ವಿರುದ್ಧವಾಗಿ ಎನ್ ಬ್ರದರ್ಸ್ ಬಲೆ ಕ್ಯಾಪ್ಟನ್ ಬನ್ನಿ ಟಾಸ್ಗೆ ಕ್ಯಾಪ್ಟನ್ ಬರುವಂತದ್ದು ಟಾಸ್ ಇನ್ ಬಾಯ್ ಪೂಜಾರಿ ಕಾಶಿಪಟ್ನ 6-6 ಸಮಬಲದಲ್ಲಿ ಕಾಶಿಪಟ್ನ ಟಾಸ್ ವಿನ್ ಆಗಿದೆ. ಫೈನಲ್ ಕ್ಷಣಗಣನೆ 2025 ಚಾಂಪಿಯನ್ ಟ್ರೋಫಿ ಯಾರ ಬಡಲಿಗೆ ಎನ್ನುವಂತ ನಿಟ್ಟಿನಲ್ಲಿ ಶಿವನಗ ಫ್ರೆಂಡ್ಸ್ ಕುದ್ಯಾಡಿ ಕೆಸರಡು ಒಂಜೆ ದಿನ ಅಟ್ಟನೆ ನಡಪನ ಚಿತ್ರ 2000 ಚಾಂಪಿಯನ್ ಟ್ರೋಫಿ ಎನ್ನುವಂತ ನಿಟ್ಟಿನಲ್ಲಿ ಕ್ಷಣಗಣನೆ ಕೆಲವೇ ನಿಮಿಷದ ಅವಧಿಯಲ್ಲಿ ಸೆಕೆಂಡುಗಳ ಅವಧಿಯಲ್ಲಿ ಪಂದ್ಯ ಆರಂಭ ಆಗ್ಲಿಕ್ಕಿದೆ. ಅಂದ 7-6 ಅವಿನಾಶ್ ಅಣ್ಣ ಬಲ್ಪತ್ತಲೇ ಕಬಡ್ಡಿ ತೀರ್ಪುಗಾರಿಕೆಯಲ್ಲಿ ನಮ್ಮ ಜೊತೆ 22 ತೀರ್ಪುಗಾರರು ಕ್ಷಣಗಣನೆಯ ತೀರ್ಪುಗಾರರು ನಮ್ಮ ಜೊತೆಯಲ್ಲಿ ಎರಡು ತಂಡಗಳ ಮಧ್ಯೆ ಹೋರಾಟ ಕಂಡುಕೊಂಡರು ಕೂಡ ಫೈನಲ್ ಅಲ್ಲಿ ಗೆದ್ದಂತ ತಂಡ 2025 ಚಾಂಪಿಯನ್ ಟ್ರೋಫಿ ಎನ್ನುವಂತ ಮಡಿಲ ನಿಟ್ಟಿನಲ್ಲಿ ಎರಡು ತಂಡಗಳ ಕ್ಷಣಗಣನೆ ಈಗಾಗಲೇ ಹಗ್ಗ ಜಗ್ಗಾಟ ಜಿಲ್ಲಾ ಮಟ್ಟದ ಹಗ್ಗ ಜಗ್ಗಾಟದಲ್ಲಿ ಫೈನಲ್ ಕ್ಷಣಗಣನೆ ಆರಂಭ ಆಗ್ಲಿಕ್ಕೆ ಬಂಧುಗಳ ಎರಡು ತಂಡಗಳು ಕೂಡ ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳು ಸ್ಥಳೀಯ ಪ್ರತಿಭೆಗಳು ಎರಡು ತಂಡಗಳು ಕೂಡ ನಮ್ಮ ಜೊತೆಯಲ್ಲಿ ಬಲ್ ಪತ್ತಲೆ 9-6 ಅವಿನಾಶ್ ಮುನ್ನಡೆ 9-6 ಒರ್ಂಬಲ ಆಜಿಲ್ಲ ಮುನ್ನಡೆ ನಿಕ್ಲು ಬಲ್ಲ ಪತ್ತಿರಂದನೆ ಎಂಗ್ಲು ಬತ್ತುವ ಅಣ್ಣ ಕಾರ್ಯಕ್ರಮಗೂ ಬತ್ತರಂಜಿದ್ನ ಪಾಕ ತಜ್ಞರು ರವಿಚಂದ್ರ ಭಟ್ ರಾಜಪಾದೆ ದಯಮಲ್ತಿದೆ ಚಾವಡಿಗೆ ಬರಡು ಇರೆಗೆ ತುಳುವ ಶಾಲ್ ಪಾಡ್ದೆ ಗೌರವ ಮಲ್ಪರಲಿ ದಯಮಲ್ತಿದ್ದೀರಿನಿ ಚಾವಡಿಗೆ ತಂದುಲ್ಲ ಅಣ್ಣ ಬಲ್ಪದ ಚಾ ತಿಂಡಿದ ಪ್ರಾಯೋಜಕರಿ ರವಿಚಂದ್ರ ಭಟ್ ದಯಮಲ್ತಿದೆ ಚಾವಡಿಗೆ ಬರಡು ಅರೆಗೆ ತುಳುವ ಶಾಲ್ ಪಾಡ್ದು ಈ ಒಂಜಿ ಮಾನಾದಿಗೆ ಮಲ್ಪಡು ಬಂದ ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಎಸ್ ಕ್ಯಾಪ್ಟನ್ ಆತ್ಜಿ ಹದಿನಾಲ್ಕು 7 ಎಸ್ ರೆಡಿಯಾ ಬಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲೆ ಬಲ್ಲು ಬಿಡಿಯಾರಾ ಅಣ್ಣ ರಾ ರೆಡಿಯಾ ಆಯುರ್ ರೆಡಿ ಬಲ್ ಪತ್ತಿ ಬಲ್ ತಾಯ್ಟ್ ಎಸ್ ಎಸ್ ಬಲ್ ಆರಂಭ ಹಗ್ಗ ಜಗ್ಗಾಟದ ರೋಚಕತೆಯಲ್ಲಿದೆ ಸ್ಪರ್ಧೆ ಕ್ಷಣಗಡಲಲ್ಲಿ ಇರುವಂತದ್ದು ಎರಡು ತಂಡಗಳು ಕೂಡ ಬಲಿಷ್ಠವಾಗಿರುವಂತಹ ತಂಡಗಳು ಒಂದು ಕಡೆಯಲ್ಲಿ ಎನ್ ಬ್ರದರ್ಸ್ ನಾವು ರಯ್ಯೇ ಆದ್ರೂ ಕೂಡ ಆಯಾನ್ ಪೂಜಾರಿ ಕಾಶಿಪಟ್ನ ಘಟ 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 ಎನ್ನುವಂತ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ರೋ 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 ರೋ
ರೋಚಕತೆಯಲ್ಲಿದೆ. ಆಹಾ ಆಹಾ ಪಂದ್ಯ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಾ ಇದೆ. ಅರ್ಧ ಇಂಚಿನಷ್ಟು ಮುನ್ನಡೆಯಲ್ಲಿದೆ NN ಬ್ರದರ್ಸ್ ನಾವರ ಮುನ್ನಡೆಯಲ್ಲಿ ಕ್ಷಣಗಡಲೆಯಲ್ಲಿ ಎರಡು ತಂಡಗಳ ಮಧ್ಯೆ ರೋಚಕತೆಯಲ್ಲಿದೆ ಸ್ಪರ್ಧೆ. ಮತ್ತೆ ಮುನ್ನಡೆಯನ್ನು ಸಾಧಿಸಿಕೊಳ್ತಿರುವಂತಹ ಅಯಾನ್ ಪೂಜಾರಿ ಮುನ್ನಡೆಯಲ್ಲಿದೆ. ಆಹಾ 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 ಮತ್ತೆ ಪ್ರಥಮ ಸುತ್ತಿನಲ್ಲಿ ಜಯ ಅಯಾನ್ ಪೂಜಾರಿ ಕಾಶಿಪಟ್ಟ. ಬೆಲ್ಬತ್ತಲೆ ಪುರುಷರನ ಕಬಡ್ಡಿ ಆಡ ಫೈನಲ್ ಆಡಂದ ಬಲ್ಲ ಹಗ್ಗ ಜಗ್ಗಟ್ಟಗ ನಿಕ್ಲು ಬರಡು. ಎರಡು ತಂಡಗಳ ಮಧ್ಯೆ ರೋಚಕತೆಯ ಸ್ಪರ್ಧೆ ಆರಂಭ ಕಂಡರು ಕೂಡ ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳು. ಒಂದು ಕಡೆಯಲ್ಲಿ NN ಬ್ರದರ್ಸ್ ನಾವರು ವಿರುದ್ಧವಾದರೂ ಕೂಡ ಇನ್ನೊಂದು ಕಡೆಯಲ್ಲಿ ಅಯಾನ್ ಪೂಜಾರಿ ಕಾಶಿಪಟ್ನ. ಎರಡು ತಂಡಗಳು ಕೂಡ ರೋಚಕತೆ. 2025ರ ಚಾಂಪಿಯನ್ ಟ್ರೋಫಿ ಕಬಡ್ಡಿಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಂತ ತಂಡ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಇದರ ಆಶ್ರಯದಲ್ಲಿ ನಡೆದಿರತಕ್ಕಂತ ಕ್ರೀಡಾಕೂಟದಲ್ಲಿ 2025ರ ಚಾಂಪಿಯನ್ ಟ್ರೋಫಿ ಅವಿನಾಶ್ ಟೀಮ್. ದ್ವಿತೀಯ ಸ್ಥಾನ ಸುದರ್ಶನ್ ಟೀಮ್. ಇತೆ ಕಬಡ್ಡಿ ಆಯ್ನಕ್ಲು ಹಗ್ಗ ಜಗ್ಗಟ್ಟಗ ನಿಕ್ಲು ಬರಡು. ಹಗ್ಗ ಜಗ್ಗಟ್ಟ ಫಸ್ಟ್ ಮ್ಯಾಚ್ ಅವಿನಾಶ್ಗೆ ಮ್ಯಾಚ್ ಬರಡು. ಹಲೋ ಓ ಟಿಮಿಜಿ ಶ್ರೀವಾಸ್ತ ಇಜ್ಜಾ ಅಂಜನ ಸುದರ್ಶನ ವಿನ್ನರ್ ಅಂಚಂದಂಡ ಸುದರ್ಶನಲ ಸದನಂದಲ ಬಲೆ ಸೆಮಿಫೈನಲ್ ಐಕೆ ದುಂಬತ್ತಬಾದು ಚಂದನಲ ಅವಿನಾಶಲ ಫಸ್ಟ್ ಮ್ಯಾಚ್ ಅಗ್ಗ ಜಗ್ಗಟ್ಟಗ ನಿಕ್ಲ ಬರೋಡು. ಅವಿನಾಶಲ ಚಂದನ್ಲ ಅವಿನಾಶಲ ಚಂದನ್ಲ ಬಲೆ ಫಸ್ಟ್ ಮ್ಯಾಚ್ ನಿಗ್ಲಿಗೆ ಬಲ್ಲು. ಎಸ್ ಪಂದ್ಯ ಆರಂಭ ಕ್ಷಣಗ ನಡೆಗೊಳ್ತಾ ಇದೆ. ಬಲಿಷ್ಠವಾಗಿರುವಂತಹ ಎರಡು ತಂಡಗಳ ಮಧ್ಯೆ ಜಗ್ಗಾಟದ ರೋಚಕತೆಯಲ್ಲಿ ಸ್ಪರ್ಧೆ. NN ಬ್ರದರ್ಸ್ ನಾವರು ಒಂದು ಕಡೆ ಇಲ್ಲಾದ್ರೂ ಕೂಡ ಅಯಾನ್ ಪೂಜಾರಿ ಕಾಶಿಪಟ್ನ 2025ರ ಚಾಂಪಿಯನ್ ಟ್ರೋಫಿ ಯಾರ ಮಾಡಲಿಗೆ ಎನ್ನುವಂತ ನಿಟ್ಟಿನಲ್ಲಿ ಕಂಡುಕೊಂಡ್ರು ಕೂಡ ಜಿಲ್ಲಾ ಮಟ್ಟದ ಸ್ಪರ್ಧೆಯಲ್ಲಿ ಅಯಾನ್ ಪೂಜಾರಿ ಕಾಶಿಪಟ್ನ ಪ್ರಥಮ ಸ್ಥಾನವನ್ನು ಗಿಟ್ಟಿಸಿಕೊಂಡಿದ. ಎರಡು ತಂಡಗಳಿಗೂ ಕೂಡ ಅಭಿನಂದನೆಗಳು. ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ರೋಚಕತೆಯ ಸ್ಪರ್ಧೆಗೆ ಬನ್ನಿ. ಪ್ರಥಮ ಪಂದ್ಯ ಅಂತರ್ ಜಿಲ್ಲಾ ಮಟ್ಟದಲ್ಲಿ ಆಡಿದಂತ ಅನುಭವವುಳ್ಳಂತ ಆಟಗಾರರು ಕ್ಷಣಗಣನೆಯಲ್ಲಿ ನೆಟ್ಟ ನಿಲ್ಲಿಸಿಕೊಳ್ತಿರುವಂತಹ ಆಟಗಾರರು ಆಗಮಿಸಿಕೊಳ್ತಿರುವಂತದ್ದು ಅವಿನಾಶ್ ವಿರುದ್ಧವಾಗಿ ಚಂದನ್ ಬಲೆ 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 ಟೀಮ್ ಬಲೆ ಹಗ್ಗ ಜಗ್ಗಾಟ ಚಂಬಡಿ ದಿನೇಶ್ವರ ಈರು ಚಂಬಡಿ ದೀದು ಬಲೆ ನಮ್ಮ ಬಲ್ಲು ವೈಪುಗ ಈರು ಚಂಬಡಿ ಪತ್ತೊಂದು ದೂರ ನೋಡಿ ಬನ್ನಿ. ಅವಿನಾಶ್ ಎಲ್ಲ ಚಂದನ್ ಬಲಿ ಅವಿನಾಶ್ ವರ್ಸಸ್ ಚಂದನ್ ಟೀಮ್ ಬಲೆ. ಅವಿನಾಶ್ ಎಲ್ಲ ಚಂದನ್ ಬಲೆ
ಅಂದ ದಿನೇಶೇರಿ ಬೂರ್ನೆ ಅದ ದಿನೇಶೇರಿ ಚಂಬಡಿ ಬತ್ತೊಂದು ಹೋಯ್ರು ಆರೆ ಕೊಂಚೇ ಬೇಲೆ ಚಂಬಡಿ ಬತ್ತವು ದಿನೇಶೇರಿ ನೋಡಿ ಮುಂದಿನ ಸ್ಪರ್ಧೆಗಾಗಿ ಬನ್ನಿ. ಅವಿನಾಶ್ ವಿರುದ್ಧವಾಗಿ ಚಂದನ್. ಅವಿನಾಶ್ ರೆಡಿಯಾ? ಚಂದನ್ ಟೀಮ್ ಬಲೆ ಚಂದನ್ ಟೀಮ್ ಬಲೆ ಚಂದನ್ ಅದು ಬರ ಚಂದನ್ ಬಲೆ ಚಂದನ್ ನಿಕ್ಲೇನಾ ಕ್ಯಾಪ್ಟನ್ ಬಲೆ ಅವಿನಾಶ್ ಕ್ಯಾಪ್ಟನ್ ಬಲೆ ಅವಿನಾಶ್ ಇಲ್ಲ ಚಂದನ್ ರೆಡ್ ತಂಡಲ್ ಬಲೆ ಅವಿನಾಶ್ ಇಲ್ಲ ಆತ ಅವ್ರು ನೆಕ್ಸ್ಟ್ ಮ್ಯಾಚ್ ನಿಕ್ಲು ವಾಕೋರ್ ನಿಕ್ಲು ಸೆಮಿಕ್ ನಿಕ್ಲು ಅವಿನಾಶ್ ಇಲ್ಲ ಚಂದನ್ ಈತದ ಬಲ್ಲ ಇಪ್ಪಣಜಿತ್ನ ಜಿಲ್ಲಾ ಮಟ್ಟದ ಸ್ಪರ್ಧಾ ಕೂಟಾಡಿ ಪ್ರಥಮ ದ್ವಿತೀಯ ಬಹುಮಾನ ಪತ್ರಗಳಿಗೆ ಚಾವಡಿ ಬಹುಮಾನ ಕೊರಪಂಜಿನ ಪ್ರಕ್ರಿಯೆ ಮಲ್ತದೆ ಈ ಕಾರ್ಯಕ್ರಮವನ್ನು ಇತ್ತೇನೆ ಮುಗಿಪುಗ ವಿಜಯಣ್ಣ ಓ ಟೀಮ್ ಗೊತ್ತಾಂಡದೆ ನಂದು ಗೊತ್ತಾಂಡೆ ಓಕೆ ಏನ್ ಪೂಜಾರಿ ಓಕೆ ಬೊಕ್ಕ MN ಸರಿ ನೆಕ್ ಟೈಮ್ ಬೊಡ್ಚಿ ಒಂದು ಅರ್ಧ ಗಂಟೆ ಒಯ್ಪಡು ಅದೇ ಅಂದಂದು ಒಂದು ನೆಕ್ ಟೈಮ್ ದೀಪನ ಬಡ್ಚಿ ಅರ್ಧ ಗಂಟೆ ಒಯ್ಪಡು 12 ಗಂಟೆ ಮುಟ್ಟ ಒಯ್ತಾರ ರಾತ್ರಿ ಕೋಲ್ಡ್ ಉಂಡಾಗ್ಲಿಗೆ ಅಂಚ MN ಬಾಟ್ಲಿ ಕಂಪನಿ ದಾಗ್ಲಿ ಜನ ಹೇಳಿ ನಾನು 9 ಜನ ವಿಶ್ವನಾಥ ಕುದ್ಯಾಡಿ ಅಂಚನೆ ವೀರೇಂದ್ರ ಕುಮಾರ್ ದಯಮಲ್ತ ಚಾವಡಿ ಬರಡಿತೆ ಬಹುಮಾನ ಕೊರಪಂಜಿನ ಪ್ರಕ್ರಿಯೆ ಈ ಒಂಜಿ ಹಗ್ಗ ಜಗ್ಗಾಟದ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪತ್ರಗಳಿಗೆ ಟ್ರೋಫಿದ ವಿತರಣೆ ಅವರಂಡು ದಯಮಲ್ತ ಚಾವಡಿಗೆ ಬರಡು ಬನ್ನಿ ಈ ಸಂದರ್ಭ ಪ್ರಾರ್ಥನೆ ಮಾಡ್ತದಲ್ಲ ಐನ್ ಹತ್ತು ಬೇಕಾಗ್ಲಿ ಕೊರ್ದು ಈ ಒಂಜಿ ಕಾರ್ಯಕ್ರಮ ಮುಗಿಪುಗ ಅಂಚನೆ ಜಯಾನಂದ ಕೊರಲ್ಲ ಎರಡು ತಂಡಗಳ ಮಧ್ಯೆ ಸ್ಪರ್ಧೆ ರೋಚಕತೆಗೆ ಕೊಳ್ತಿರುವಂತಹ ಅವಿನಾಶ್ ವೇದವಾಗಿ ಚಂದನ್ ಸಚ್ಚರ ಓ ಈರೊಂಜಿ ಸದಾಂಡ ಕೊಡೆ ಬರ್ತದೆ ಮಂಗೆ ಮಲ್ಪಾಯಿನ ದಾಯಿಗೆ ಪನ್ನಗ ಆರೆಗ ಮೂಲು ಬಲ್ಲು ಹಗ್ಗ ಜಗ್ಗಡ ವೈಪುಡ ತೋಜುಂಡು ಆರೆಗ್ಲೊಂಜಿ ಪ್ಲಸ್ ತೋಜನತ್ತೆ ಕೊಡೆ ಬತ್ತಂಡ ಆರೆಡ್ ಬೇಲೆ ಮಲ್ಪ ಹೋಜಿರಲ್ಲ ಅವಲಂಜ ಅಂದು ಆರೆಗ ಅವಲ ಪ್ಲಸ್ ಅಂದು ಅವಳು ಬಲ್ಲು ಉಂಡತೆ ಸುಮಾರು ಉಂಡು ಓಡೆ ಬಲ್ಲು ನನ್ನ ನೆಗ್ಲಿ ಅವಳು ಪಿರಿಯಡ್ ಆತ ಬಲ್ಲುಂಡು ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಕೆಸರಡೊಂಜಿ ದಿನದ 2ನೇ ವರ್ಷದ ಕೂಟ ಈ ಕೂಟಾಡಿ ವಿಶೇಷವಾದ ಈ ಸರ್ತಿ ಜಿಲ್ಲಾ ಮಟ್ಟದ ಕೆಸರಗದ್ದೆ ಹಗ್ಗ ಜಗ್ಗಾಟದ ಈ ಒಂದು ಕೂಟನ ಆಯೋಜನೆ ಮಲ್ದಂಡಿ ಇನ್ನಿತ ಕೂಟಾಡಿ ಆಜಿ ತಂಡಲು ಭಾಗವಹಿಸೋಡಿತ್ತದೆ ವಿಶೇಷವಾದ ಇನ್ನಿತ ತಂಡ ಬಹುಶಃ ಬಾರಿ ಪುರ್ಲುದ ತಂಡ ಅಯ್ಯನ್ ಪೂಜಾರಿ ಬೊಕ್ಕ MN ಬಾಟ್ಲಿ ಕಂಪನಿ ದಾಖಲೆ ವಿಶೇಷವಾದ ಇನ್ನಿ ರೆಡ್ಡಿ ಬಹುಮಾನನೇ ಕೈಕದ್ದೆ ತೊಂದರೆ ಪ್ರಥಮ ಬಹುಮಾನ 5,000 ರೂಪಾಯಿಲ ಶಿವನಾಗ ಟ್ರೋಫಿ ದ್ವಿತೀಯ ಬಹುಮಾನ 3,000 ರೂಪಾಯಿಲ ಶಿವನಾಗ ಟ್ರೋಫಿ ಇನ್ನು ವಿಶೇಷವಾದ ಈ ಕಾರ್ಯಕ್ರಮ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಒಂದು ಕೇವಲ ಹಗ್ಗ ಜಗ್ಗಾಟದ ಮಾತ್ರ ಬಹುಮಾನ ವಿತರಣಾ ಈ ಕಾರ್ಯಕ್ರಮದ ವೇದಿಕೆ ಪುರಂಜಿತ ವಿಶ್ವನಾಥ ಕುದ್ಯಾಡಿ ಮೇರೆಗೆ ಸೇರಿರಂಜಿತ ಮಾತಾ ಬಂಧುಗಳ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಣ್ಣ ನೆತ್ತೊಂಜಿ ಲೈಟ್ ಪಾಡ್ಯಾರ ಲೈಟ್ ಜನರೇಟ್ ಇಂಜ ಬರ್ಚಿ ಜನರೇಟರ್ ಮಲ್ಪಡ್ಚಿ ಮುಗಿಪುಗ ಬೇಗ ಜನರೇಟರ್ ಪಾಡ್ಯಾರ್ನಂಡ ಲೈಟ್ ಉಂಟು ಬೇರೆ ಅಡಿಗೆ ಅಂಜನಿ ಪ್ರಗತಿ ಬಂಧು ಒಕ್ಕೂಟದ ನಾವರದ ಕಾರ್ಯದರ್ಶಿ ಶ್ರೀಯುತ ವೀರೇಂದ್ರ ಕುಮಾರ್ ಜೈನ್ ಮೇರ್ಲ ಚಾವಡಿ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನಿ ನಮ್ಮ ಮಾತಾ ಕಾರ್ಯಕ್ರಮಗಳ ಸಹಕಾರ ಮಲ್ಪನಾರು ನಾವರದ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ನಿತ್ಯಾನಂದ ನಾವರ ಮೇರ್ಲ ವೇದಿಕೆ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ನಾವರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ಆಡಳಿತದಾರ ರಂಜಿತ್ನ ಶ್ರೀಯುತ ಜಯಾನಂದ ಕುರಲ್ಲ ಮೇರ್ಲ ವೇದಿಕೆ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅವತ್ತಂದೆ ನಮ್ಮ ಗ್ರಾಮ ಪಂಚಾಯತಿ ನಾವರದ ಸದಸ್ಯರಂಜಿನ ಶ್ರೀಯುತ ರವಿಕುಮಾರ್ ಹಾರಡ್ಡೆ ಮೇರ್ಲ ನಮ್ಮ ಕಾರ್ಯಕ್ರಮ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನಿ ಶ್ರೀರಾಮ ಫ್ರೆಂಡ್ಸ್ ಪಿಲ್ಯ ದತ್ತ ಆನಂದ ಪೂಜಾರಿ ಮಣಿಕಂಠ ಮೇರ್ಲ ಚಾವಡಿ ಮೇರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಶಿವನಗರದ ಅಧ್ಯಕ್ಷರ ಗುರುಕಾರಂಜಿನ ಶ್ರೀಯುತ ಸುಕೇಶ್ ಪೂಜಾರಿ ಮೇರ್ಲ ನಮ್ಮ ಚಾವಡಿ ಮೇರೆಗೆ ಈ ಸಂದರ್ಭ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ನೇರವಾದ ಈ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪ್ರವೇಶ ಮಲ್ತೊಂದಿಲ್ಲ ಇನ್ನು ಪ್ರಥಮವಾದ ಜಿಲ್ಲಾ ಮಟ್ಟದ
ಈ ಎಲ್ಲಿಯ ಕ್ರೀಡಾಕೂಟಡಿ ಮಲ್ಲ ಕೂಟನ ಆಯೋಜನೆ ಮಲ್ತಂಚಿನ ಶಿವನಾಗ ದಕ್ಲೆಗೆ ಪ್ರಥಮವಾದಿ ಕೈಚಪಾಳ್ಯದ ಮೂಲಕ ಪ್ರೋತ್ಸಾಹ ಕೊರಡು ದಯಪಂಡ ದೂರದ ಮಲ್ಲ ಕಾರ್ಯಕ್ರಮ ಮಲ್ಪರಂಜಿತ್ನ ಮಲ್ಲ ಮನಸ್ಸು ಮಲ್ತರಂಜಿತ್ನ ಶಿವನಾಗದ ಮಾತ ಜವನರೆಗಳ ಈ ಒಂಜಿ ಕೂಡು ಕಟ್ಟಿಡಿ ಈ ಕೂಟಾಡಿ ವಿಶೇಷವಾದಿ ಕಾಳಜಿ ವಹಿಸುವ ಒಂದು ಬಯ್ಯ ಮಟ್ಟದ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊಡ್ತೀರಿ ಯಶಸ್ವಿ ಮಲ್ತರಂಜಿತ್ನ ಕೈಕಲಿನ ಬೆತ್ತಡಿ ಮಸ್ತ್ ಜನ ಜವನಿರ ನಕಲಿ ದುಂಬತ್ತದ ಬೆಂತೇರಿ ಆ ಬೆಂಪಿನಂಚಿತ್ನ ಮನಸ್ಸಲಿಗೆ ಸುರುಕು ವಿಶೇಷವಾದ ನಮ್ಮ ಮಾತೆಲ್ಲ ಕೈಚಪ್ಪಳದ ಮೂಲಕ ಪ್ರೋತ್ಸಾಹ ಮಲ್ಪನಿ ತೊಟ್ಟುಗು ಇನಿ ರಡ್ಡನೇ ಬಹುಮಾನಾಗಿ ಈ ಒಂದು ತೃಪ್ತಿ ಪಡೆಯನಂಚಿತ MN ಬಾಟ್ಲಿ ಕಂಪನಿ ನಾವರ ಮಕ್ಕಳಿಗೆ ಈ ಸಂದರ್ಭ ವಿಶೇಷವಾದಿ ಚಾವಡಿಡಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಪ್ರಕ್ರಿಯೆಯನ್ನು ಪ್ರಾರಂಭ ಮಲ್ಪಡ್ಬಂದು ಪ್ರಾರ್ಥನೆ ಮಲ್ಪನಿ ತೊಟ್ಟುಗು ನೇರವಾಯಿನಂಚಿತ ಪ್ರಸಾರಣೆ ನಮ್ಮ ಕೊಳ್ಳದಾಗಲಿ ಕ್ಯಾಮರನವರ ತಿರ್ಗಾಯಿರ್ನಾಂಡ ಇನ್ನಿತ ಬಹುಮಾನ ವಿತರಣಾ ಕೂಟದ ಕಜ್ಜನೆ ಪುರ್ಲುಡು ತೋಲಿ ಬಂದು ವಿನಂತಿ ಮಲ್ತೊಂದಿಲ್ಲ ಇನ್ನಿತ ದ್ವಿತೀಯ ಬಹುಮಾನ ಪಡೆಯಂಚಿತ MN ನಾವರ ದತ್ತ ಮಾಲಕೆರೆ ಶ್ರೀಯುತ ನಿತ್ಯಾನಂದ ನಾವರ ವೇದಿಕೆ ಉಳಿರ ಕಾರ್ಯಕ್ರಮದ ಅತಿಥಿಲಂದು ನಮ್ಮ ಕಾರ್ಯಕ್ರಮ ಪ್ರೋತ್ಸಾಹ ಮಲ್ಪನಾರ್ಲಂದು ಇನ್ನು ವಿಶೇಷವಾದ ರಡ್ಡು ತಂಡಲನ್ನೇ ಪ್ರಾಯೋಜಕತ್ವವನ್ನು ವಹಿಸಂದೇರಿ ಇಟ್ಟು ಒಂಜಿ ತಂಡ ದ್ವಿತೀಯ ಬಹುಮಾನ ಪಡಿತಂಡೆ ದಯಮಲ್ತದೆ ಅವ್ರನ್ನ ತಂಡದಕ್ಲೆ ಮಾತ ಬರ್ತದೆ ಈ ಒಂಜಿ ಚಾವಡಿ ಬಹುಮಾನ ಪಡೆಯುವುದು ಪಂದ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಲೆ ದ್ವಿತೀಯ ಬತ್ತಂಚಿತ MN ನಾವರ ದಯಮಲ್ತದೆ ಕೈ ಚಪ್ಪಾಳೆ ಮಾತೇರ್ನಲ್ಲ ಮಲ್ಲ ಕೂಟಾಡಿ ಮಲ್ಲ ಜಿಲ್ಲಾ ಮಟ್ಟದ ಪುರಸ್ಕಾರ ಪಡೆಯಂಚಿತ ರಡ್ಡನೇ ಬಹುಮಾನದ ಖ್ಯಾತಿಗೆ ಇನ್ನು ವಿಶೇಷವಾದ ಪದ್ಯದೀಪನಂಚಿತ್ನ MN ಕಂಪನಿ ದಕ್ಕಲಿ ದಯಮಲ್ತದೆ ಚಾವಡಿಗೆ ಬರೋಡು ಮಾತೆಲ್ಲ ಆಟಗಾರರು ಇತ್ತರಂಡ ಬಲ್ಲೆ ಇಜಿನಂತಂದ್ರೆ ಇಜಿ ಸುದರ್ಶನ್ ಸದಾನಂದ್ ಅಕ್ಕಲಿ ಮೇಯರ ಪಾಯಿಂಟ್ ನಡೆದತ್ರ ನನಂಜಿ ಕೂಟಾಗಿ ಪವರ್ ಇತ್ತು ನಡೆದತ್ರ ನಮ್ಮ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಮಕ್ಕಳು ಇನಿತ ಕೂಟದ ಬಲ್ಲುವೈಪನ ಮಲ್ಲಕ್ಕಲ ವಿಭಾಗಡಿ ಜಿಲ್ಲಾ ಮಟ್ಟಡಿ ಪ್ರಪ್ರಥಮ ಬಹುಮಾನ ಪಡೆಯುತ್ತೀರಿ ದಯಮಲ್ತದೆ ಚಾವಡಿ ಬರ್ತದೆ ಇನ್ನಿತ ಪ್ರಥಮ ಟ್ರೋಫಿ ಪಡೆಯುವ ಈ ಸಂದರ್ಭಗಳು ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ವಿಶೇಷವಾದ ತೀರ್ಪುಗಾರರ ಧನ್ಯವಾದ ಅಂಚನಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತರಂಜಿತ್ನ ಈ ಒಂಜಿ ಕೂಟದ ಸತೀಶ್ ಮೇರೆಗಳ ವಿಶೇಷವಾದ ಧನ್ಯವಾದ ಕೊರಂದು ಇನ್ನು ನಮ್ಮ ಚಾವಡಿಯಡಿ ಬಹುಮಾನ ವಿತರಣೆ ಮಲ್ತೊಂದಿಲ್ಲ ಪ್ರಥಮ ಬಹುಮಾನ ಪಡೆ ಇನ್ನಂಚಿತ್ನ ಇನ್ನಿತ ಲೇಸದ ಇನ್ನಿತ ಕೂಟದ ಜವನಿರ್ನ ಟಂಕದ ಬಿಂಕದ ಜಿಲ್ಲಾ ಮಟ್ಟದ ಬಲ್ಲೋಯ್ಪಣಜಿತ್ನ ಮಲ್ಲ ಮಟ್ಟದ ಸ್ಪರ್ಧೆಡೆ ವಿಶೇಷವಾದ ಮಸ್ತ್ ಜವನಿರ ಬಿಂಕೊಡು ಮೆರೆದು ಇನ್ನು ತಂಕೋಡು ಬಹುಮಾನ ಪಡೆಯುವುದಿಲ್ಲರೆ ಪ್ರಥಮ ಬಹುಮಾನ ಸುದರ್ಶನ್ ಸದಾನಂದ ಸುದರ್ಶನ್ ಸದಾನಂದಲ ಅಪ್ಪಂಗೈ ಒಂದು ಜನ ಕುಲ್ಲೆ ಕಬಡ್ಡಿದ ಕೂಟ ಇಪ್ಪಡು ಕ್ರಿಕೆಟ್ದ ಕೂಟ ಇಪ್ಪಡು ಅಂಚನೆ ಬಲ್ಲುವೈಪನ ಕೂಟಡ್ಲ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಮಕ್ಕಳು ಪ್ರಸಿದ್ಧಿ ಪಡಿನಕ್ಲಿ ಇಡೀ ಬೆಳ್ತಂಗಡಿ ತಾಲೂಕು ಜಿಲ್ಲೆಡೆ ವಿಶೇಷವಾದ ಅಕ್ಕಲ್ನ ಜವನಿರನ್ನು ಒಟ್ಟು ಪಾಡ್ದು ತಂಕೋದ ಬಿಂಕೋದ ಶಕ್ತಿದ ಜವನಿರನ್ನು ಉಂಡು ಮಲ್ತದೆ ಇನ್ನು ವಿಶೇಷವಾದ ನಮ್ಮ ಹಿರಂತೊಟ್ಟದ ಬಯಲ್ದ ಈ ಕಂಡಡಿ ಈ ವರ್ಷದ ಎರಡನೇ ಕೂಟದ ಶಿವನಾಗದ ಜಿಲ್ಲಾ ಮಟ್ಟದ ಪ್ರಥಮ ಪುರಸ್ಕಾರ ಶ್ರೀವಸ್ತ ಟೀಮ್ ಇಜ್ಜದ ಶ್ರೀವಸ್ತ ಟೀಮ್ ಇಜ್ಜದ ಆಯ್ತು ಓಕೆ ಅಜನ ಸೆಮಿಫೈನಲ್ ಸುದರ್ಶನ್ಲ ಸದಾನಂದಲ ನೆಕ್ಸ್ಟ್ ಮ್ಯಾಚ್ ಸೆಮಿಫೈನಲ್ ಅವಿನಾಶ್ಲ ಹರ್ಷಿತ್ಲ 5,000 ನಗದು ಬಹುಮಾನದೊಟ್ಟಿಗೂ ವಿಶೇಷ ಮೆರುಗುನಂಚಿತ್ನ ಟ್ರೋಫಿನಿ ಕೈಕ್ ಪತೊಂಚಿತ್ನ ಅಯ್ಯನ್ ಪೂಜಾರಿ ಕಾಶಿಪಟ್ನ ಮಕ್ಕಳಿಗೆ ಶ್ರೀದೇವಿರಿ ನಲ್ಲಾತ ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತನ್ನು ಕೊರಡಿ ಇನಿತ ಶಕ್ತಿ ನಲ್ಲಾತ್ ಮುಂದುವರಿಯಡಿ ನನ್ನ ದ್ವಿತೀಯ ಬಹುಮಾನ MN ನಾವರ ದಯಮಲ್ತದ ಮೀನಕ್ಲ ಐನತ್ ಬೇಗ ಚಾವಡಿಗೆ ಬರಡು ನಿತ್ಯಾನಂದ ಮೇರಿನ ಪ್ರಾಯೋಜಕತ್ವದ ತಂಡ ಈ ಅಂಜಿ ಇನ್ನಿತ ಕೂಟದ ಮಾತ ಕಾರ್ಯಕ್ರಮದ ನೇರ ಪ್ರಸಾರ ತುಳುನಾಡ ವಾರ್ತೆ ದತ್ತ ಮೂಲಕ ವಿಶೇಷವಾದ ಇಲ್ಲಲಿತ್ತನಗಳಿಗೆ ಅತ್ತಂದಾಂಡ ನಮ್ಮ ಕಾರ್ಯಕ್ರಮನೇ ನನದುಂಬುಗಳ ಎಲ್ಲೆ ಮುಟ್ಟ ಬರ್ಪೆ ವರ್ಷ ಮುಟ್ಟಲ ತೂವರೆ ಪುಣಂಚಿದ ಮಾತ ಕನ್ನಲೆಗಳ ಈ ಒಂದು ಯೂಟ್ಯೂಬ್ ದಾಖಲೆ ವಿಶೇಷವಾದ ಸಹಕಾರ ಮಲ್ದೇರಿ ಅಕಲ ನೇರ ಪ್ರಸಾರದ ಕಾರ್ಯಕ್ರಮ ಮಾತೆಲ್ಲ ತೋದು ಅಕಲ ಚಾನೆಲ್ನಿ ಸಬ್ಸ್ಕ್ರೈಬ್ ಮಲ್ಪನ ಮೂಲಕ ಕಮೆಂಟ್ ಮಲ್ಪನ ಮೂಲಕ ಲೈಕ್ ಮಲ್ತು ಕೊರಡು ಬಂದಿಗಳ ವಿಶೇಷವಾದ ಕೇನೊಂದು ಇನ್ನಿತ ವಿಶೇಷ ಕಾರ್ಯಕ್ರಮಕ್ಕೆ ವಿಶೇಷ ಮೆರುಗು ಕೊರಿಯಂಚಿತ್ನ ತುಳುನಾಡ ವಾರ್ತೆ ದಾಖಲೆಗಳ ಮಾತ ಸಿಬ್ಬಂದಿ ವರ್ಗ ದಾಖಲೆಗಳ ಈ ಸಂದರ್ಭಗಳು ಶಿವನಾಗ ಪ್ರಣತದ ಬರವಾದಿ ಅನಂತನಂತ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ನಡ ಒಂದು ಬಲ್ಲು ವೈಪತ್ತ ಆಯ್ಬೊಕ್ಕ ಪುರುಷರನ ಅಪ್ಪಂಗಾಯಿ ಸ್ಪರ್ಧೆ ಆರಂಭ ಆರಂಡು ವಿಜಯಣ್ಣ ಓ ಅವೊಂಜಿ ಸ್ಪರ್ಧೆ ಉಂಡಿಗೆ ಅವು ನೀರು ಏತೇ ಪೊರ್ತು ಬಲ್ಲೆ 16 ಗಂಟೆ ಮುಟ್ಟ ಓಡ್ನಲ್ಲ ಮಲ್ಪಾಡು ಅಕ್ಲೆ MN ಬಾಟ್ಲಿ ಕಂಪನಿ ಹಾಕ್ಲಿ ಹಿಡಿದು ರಾತ್ರಿ 16 ಗಂಟೆ ಹಿಡ್ಬೇಕ ಬಾಟ್ಲಿದ ವ್ಯವಸ್ಥೆ ಉಂಡು ಬಾಟ್ಲಿ ಬಂಡ 6 ಬಹು ಮಲ್ಪೇರು ಬಾಟ್ಲಿ ಅವು ಮಾತ್ರ ಅಂಚ ಜವನೆ ಜಾಸ್ತಿ ಉಂಟು ನಿಂಜಿ ಯಾನು ಬಾಟ್ಲಿ ಪನ್ನಗ ರೋಚಕತೆಯಲ್ಲಿದೆ ಸ್ಪರ್ಧೆ ಅಬ್ಬಬ್ಬಬ್ಬಬ್ಬಬ್ಬಬ್ಬ
ಬಲಿಷ್ಠವಾಗಿರುವ ಎರಡು ತಂಡಗಳ ಮಧ್ಯೆ ಕಟ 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 ಆಹಾ ಅಲ್ಲಲ್ಲೇ ಇನ್ನಿತ ಟ್ರೋಫಿದ ಪ್ರಾಯೋಜಕ ರಂಜಿತ್ನ ಅಜಿತ್ ಮೇರಣ ಅಮೇರ್ ದಯಮಲ್ತೆ ಚಾವಡಿ ಬಾಡಿ ಯಶೋಧರ್ ಅಂಚೆನಿ ಮೀನಾಕ್ಷಿ ಸಂದೀಪೇರನ ಅಮ್ಮ ದಯಮಲ್ತೆ ಚಾವಡಿ ಬತ್ತದಿ ಇನ್ನಿತ ಟ್ರೋಫಿದ ಪ್ರಾಯೋಜಕರು ನಿಖಲ್ನ ಜೋಕಲು ದೂರೋಡು ಉಂತೊಂದು ಕಾರ್ಯಕ್ರಮ ಪೊರ್ಲುದ ಸಹಕಾರ ಮಲ್ದೇರಿ ಪಿದಾಯ ಊರಿಗೆ ಹೋದು ಈ ಊರದ ಅಕ್ಲಿನ ಮದತ್ತು ಜೇರಿ ಈ ಸರ್ತಿ ವಿಶೇಷವಾದ ಸಹಕಾರ ಮಲ್ದೇರಿ ಅಕಲ್ನಾಲ ಪನವು ದಿಂಜಿದಂಡೆ ನಂಕಲ ಪನವುಗೂ ತೊಂದರೆ ಅವರ ಬಲ್ಯ ಪಂಡದಿ ಇನ್ನು ಟ್ರೋಫಿದ ಪೊರ್ಲುದ ಸಹಕಾರ ಮಲ್ತರಂಜಿನ ಅಕ್ಲಿಗೆ ವಿಶೇಷವಾದ ಶ್ರೀದೇವಿ ಆಯುರ್ವೇಶ್ವರ್ಯ ಸಕಲ ಸಂಪತ್ತನ್ನು ಕೊರಡಿದೆ ಅಕ್ಲ ಪರವಾದ ನಿಕ್ಲೆಗೆ ಈ ಒಂಜಿ ಚಾವಡಿಡಿ ಮಾನಾದಿಗೆ ಮಲ್ಪರಲ್ಲೇರಿ ಶಿವನಾಗದ ಗುರ್ಕಾರರು ಮಾತಾ ಬಿನ್ನಿರಣ ಎದುರುಡು ಹರ್ಷಿತ್ಲ ಅವಿನಾಶ್ಲ ಬಲೆ ಸೆಮಿಫೈನಲ್ ಹರ್ಷಿತ್ಲ ಅವಿನಾಶ್ಲ ಹರ್ಷಿತ್ಲ ಅವಿನಾಶ್ಲ ಸೆಮಿಫೈನಲ್ ಮೀನಾಕ್ಷಿ ಮೇರ್ಲ ಸಂದೀಪ್ ಮೇರನ ಅಮ್ಮ ವಿಶೇಷವಾದಿನಿ ಟ್ರೋಫಿದ ಕೊಡುಗಿನ ನಮಗೆ ಕೊಡ್ತೇವೆ ಮೀನಾಕ್ಷಿ ಮೇರೆಗ್ಲ ಈ ಸಂದರ್ಭ ವಿಶೇಷವಾದ ಗೌರವದ ಶಾಲು ಪಾಡ್ದು ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ನಾನದೊಂಬುಗಳ ಮುಂದುವರಿಯಾಡಿ ಮಾತ್ರೆಗಳ ಅಭಿನಂದನೆ ಕರುಂಡು ಅಂಚನೆ ಇನ್ನಿತ ನಗದು ಬಹುಮಾನದ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೆ ಇಪ್ಪನಾರು ಸಂದೀಪ್ ದಯಮಲ್ತದೆ ಚಾವಡಿ ಬರಡು ಆರಿಜ್ಜೇರಿ ಆನ ಪರವಾದ ಆರ್ನ ಅಮ್ಮ ದೆತ್ತೊಂದೇರಿ ಅಂಚಾದಿಪ್ಪನಾಗ ಈ ಒಂಜಿ ನಗದು ಬೊಕ್ಕ ಟ್ರೋಫಿದ 2 ಜನಕ್ಕಳ ಮಾನದಿಗೆ ಆತನು ದ್ವಿತೀಯ ಬಹುಮಾನ ಇನ್ನಿತ ಕೂಟದ ಜವನಿರನ ಬಿಂಕದ ತಂಕದ ಜಿಲ್ಲಾ ಮಟ್ಟದ ಮಲ್ಲ ಮಟ್ಟದ ಹಿರಂತೋಟದ ಬಯಲ್ಡೆ ನಾವರದ ಊರುಡು ಕುದ್ಯಾಡದ ಊರುಡು ಶಿವನಾಗದ ಫ್ರೆಂಡ್ಸ್ ಮಲ್ತನಜಿತ್ನ ವಿಶೇಷ ಈ ವರ್ಷದ ಕೂಟ ಬಲ್ಲು ಐಪಣ ಸ್ಪರ್ಧೆಡಿ MN ನಾವರ 2ನೇ ಬಹುಮಾನ ಪಡೆಯುತ್ತೇನೆ ದಯಮಲ್ತ ಚಾವಡಿಗೆ ಬರ್ತದೆ ನಿತ್ಯ ಅಂದರೆ ಪ್ರಾಯೋಜಕತ್ವ ವಹಿಸೊಂದೇರಿ ಈ ಒಂಜಿ ಚಾವಡಿ ಕೂಟದ ಇನ್ನಿತ ಪೊರ್ಲುದ ಮಿನುಗುನಂಜಿತ್ನ ಟ್ರೋಫಿನ ಪಡೆದು ಪಂಡಿಗ್ಲಡ ವಿಶೇಷವಾದ ವಿನಂತಿ ಮಲ್ತೊಂದಲ್ಲ ಮಾತೆರ್ನಲ ಕೈ ಚಪ್ಪಾಳೆ ದೊಟ್ಟುಗು ಅಕ್ಲೇನೆ ಎದುಕ್ಕೋ ನೋಡು ಪಂಡಿಗ್ಲಡ ವಿನಂತಿ ಮಲ್ತೊಂದಲ್ಲ ಬಲೆ ಅಣ್ಣ MN ಫೈನಲ್ ಮಲ್ಪನ ಬರ್ಚಿ ಚರ್ಚೆರ ಬಲ್ಲುದ ಚರ್ಚೆರ ಓ ಬಲ್ಲದ ಒಂಜಿ ಫೈನಲ್ ಒಂಚೂರು ಉಂತಲೆ ಮಕ್ಕಳಿಗೆ ಬಹುಮಾನ ಕೊರೋಂಗ MN ನಾವರ ನಿತ್ಯಾನಂದ ಮೇರಿನ ಪ್ರಾಯೋಜಕತ್ವಡಿ ಇನ್ನಿತ ಕೂಟಾಡಿ 2ನೇ ಬಹುಮಾನ ಪಡೆದ ಮಾತ ಆಟಗಾರನಗಲ ಚಾವಡಿ ಬಿಡುತ್ತೋಡು ರಡ್ಡನೇ ಬಹುಮಾನದ ಜವನೇರಿ ಚಾವಡಿಗೆ ಮಿತ್ತರೊಂದುಲೆರೆ ಇನ್ನು ಕೂಟಾಡಿ ವಿಶೇಷವಾದ ಜಿಲ್ಲಾ ಮಟ್ಟದ ಪುಗರ್ತದ 2ನೇ ವರ್ಷದ ಈ ಒಂಜಿ ಬಲ್ಲೊಯ್ಪಣಜಿತ್ನ ಶಿವನಾಗ ಫ್ರೆಂಡ್ಸ್ ಮೊಕಲ್ನ ಕೆಸರಡೊಂಜಿ ದಿನ 2ನೇ ಬಹುಮಾನಗೆ ತೃಪ್ತಿ ಪಡೆಯಂಜಿತ್ನ ಚಾವಡಿದ ಮಿತ್ತು ಬರ್ಪಣಜಿತ್ನ ಮಾತ ಜವನೇರಿ ನಾಕ್ಲಿಗ್ಲ ಶ್ರೀದೇವಿರಿ ನಾಗದೇವಿರಿ ಶಕ್ತಿ ಕೊರಡು ಬಂದಿ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದಲ್ಲ ದಾದೊಂದು ಹಗ್ಗ ಜಗ್ಗಾಟನ ಪಾಲೆ ವೈಪತ್ತನ ಪಾಲೆಡು ಇತ್ಲೆಗ ಒಂದು ಜೋಗಲೆ ಕೆಸರದ ಕರೆಜಿ ಅವೇರು ಕೆಸರ್ ಬತ್ತೊಂದು ನೇರು ಗುಲ್ಲ ಕೆಸರ್ ಬತ್ತೊಂಡ್ರೆ ಜಮ್ಮ ಅವೇ ದಾದ ಬುಲ್ಲ ಓ ಬುಲ್ಲ ದಾದ ಈ ಕೈಟ್ ಕೆಸರ ಬತ್ತೊಂದು ಕೂಟದ ಮಾತ ಜವನೆರೆಗಳ ಶಿವನಾಗ ಫ್ರೆಂಡ್ಸ್ ಪರವಾದ ಅಂಜನಿ ಭಾಗವಹಿಸಂಜಿನ ಮಾತ ಸಜ್ಜನ ನಾಗರಿಕನ ಬಂದಳ ಪರವಾದಿ ಹಾರ್ದಿಕವಾದಿ ಸೊಲ್ಮೆ ಸಣ್ಣ ಹೊಂದಿಲ್ಲ ನಲ್ಲಾತ್ ನಿಕ್ಲೆಗೆ ಶಕ್ತಿ ದಿಂಜಿದ ಬಾರಡ ಬಂದಿ ಸಂದರ್ಭಗಳು ದೇವರಿನ ಅನುಗ್ರಹಕ್ಕೆ ಹೊಂದಿಲ್ಲ ಐಸಬಾ ವಿಜಯನ ಬೋಲ್ತಾಯ್ಟ್
ವಿನೋದ್ ಪೂಜಾರಿ ಸವನಾಲು CA ಬ್ಯಾಂಕ್ ಬೆಳ್ತಂಗಡಿ ದಯಮಲ್ತದ ಚಾವಡಿಗೆ ಬರಡು ಇದೇ ಗೌರವದ ತುಳುನಾಡದ ಶಾಲೆಯನ್ನು ಪಾಡ್ದು ಗೌರವ ಸರಳಿರಿ. ಅಕ್ಷಯ್ ಶೆಟ್ಟಿ ಸವನಾಲ್ ಇರ್ಲ ದಯಮಲ್ತದ ಚಾವಡಿಗೆ ಬರಡು ಬಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ನನ್ನ ಹಗ್ಗ ಜಗ್ಗ ಟಫ್ ಫೈನಲ್ ಫೈನಲ್ಗೆ 2 ತಂಡಲು ಅವಿನಾಶ್ ಬೊಕ್ಕ ಸುದರ್ಶನ್. ಅವಿನಾಶ್ ಟೀಮ್ ಬೊಕ್ಕ ಸುದರ್ಶನ್ ಫೈನಲ್. ಪಾಪ ಮಕ್ಕಳಿಗೆ ದಾದಂದೆ ಗೊತ್ತಾ ಒಂದಿಜಿ ಫೈನಲ್ ಪಾನೊಂದಿಲ್ಲ ಮಕ್ಕಳು ಹೋಯ್ತು ದಾತನ ಕುಡ್ಡಲ ಪಾನೊಂದಿಲ್ಲ ಮಕ್ಕಳ ಹೋದಾರಂದ ಎನ್ನುವುದಿಲ್ಲ ನನ್ನ ಫೈನಲ್. ಅವಿನಾಶ್ ಓ ಅವಿ ಇಲ್ಲಡೆ ಪೋನ ಕೊಂಚ ಮೋನ ದಿಕ್ಕದು ಪೋ ಇಜನ್ ಇಲ್ಲದ ನಾಯಿಲ ಬೆರೆಯೊತ್ತು ಕುಡ ಪೋದು ಕೆಸರಡೆ ದಿಕ್ಕೋತ. ಸವನಾಲ್ದ ಅಕ್ಷಯ್ ಬೊಕ್ಕ ವಿನೋದ್ ದಯಮಲ್ತದಿ ಚಾವಡಿಗೆ ಬರಡು. ಅವೇರವು ವಾಲಿಬಾಲ್ದ ಕೋಟದಲ್ಪ 2 ಜನ ಕೆಸರದ ಕೊಂದುಲ್ಲಾರು ನಮಕ್ CC ಕ್ಯಾಮ್ರಾ ದ್ರೋಣ್ ಉಡು ಮುಲುಕಿ ತೋಚದುಲ್ಲಾರು ದ್ರೋಣ್ ಬಿಡ್ತಂಗ್ಲು ಬೊಕ್ಕ ಈರೇನು ಬೇರೆ ಬಲ್ಲ ಹೋಯ್ತನ ಪಾಲೆ ಹೋಯ್ತನ ಅಂದ ಗೊತ್ತಾಯ್ತು. ಅಣ್ಣ ರೆಡಿಯಾ? ಬಲಿಷ್ಠವಾಗಿರುವಂತಹ 2 ತಂಡಗಳ ಮಧ್ಯೆ ಹೋರಾಟ ಕಣ್ಕೊಳ್ತಾ ಇದೆ ಫೈನಲ್. ವಿನೋದ್ ಬೊಕ್ಕ ಅಕ್ಷಯ್ ಮಕ್ಳಿಗೆ ತುಳುನಾಡ್ದ ಈ ಶಾಲೆ ಪಾಡ್ದು ಗೌರವ ಸಂಜಿತ್ನ ಈ ಸಂದರ್ಭಡು ಅಕ್ಲೆಗೆ ನಲ್ಲಾತ್ ಕಾರ್ಯಕ್ರಮ ಸಹಕಾರ ಮಲ್ಪಂಚಿನ ಮನಸ್ಸು ದಿಂಜಿದ್ ಬರಡಿ ಪಂಡಿ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತಂದಲ್ಲ. ಎಸ್ ರೆಡಿಯಾ? ಐ ರೆಡಿ ಕ್ಯಾಪ್ಟನ್ ಬಲ್ದಾಯ್ಟ್ ಆತಜ ಐಸಬ ಆರೊಂಜಿ ಎಂಡದಾರೊಂಜಿ ಲಾಕ್ ಪಾಡ್ದಿರ ಇಂಕ ತೆಲಿಕೆ ಯಾರು ಆರು ಸೊಂಟಗು ತುತ್ತುದನ್ನ ಅತ್ತು ಲಾಕ್ ಪಾಡ್ದನ್ನ ಐಸಬ ಬಲ್ದಾಯ್ಟ್ ಬಲಿಷ್ಠವಾಗಿರುವಂತಹ 2 ತಂಡಗಳ ಮಧ್ಯ ಎನ್ನುವುದ ನಿಟ್ಟಿನಲ್ಲಿ ಹಗ್ಗಗ್ಗಗ್ಗಗ್ಗಗ್ಗಗ್ಗಗ್ಗ ಆಹಾ ಆಹಾ ಅಬ್ಬಬ್ಬಬ್ಬಬ್ಬಬ್ಬ ಸುದರ್ಶನ್ ಟೀಮ್ ಜಯಶಾಲಿ ಪ್ರಥಮ ಸುತ್ತಿನಲ್ಲಿ 6 ಲಾಸ್ಟ್ ದಾರ್ ಒಂಜಿ ನಮ್ಮನ ಕಲ್ಲದ ಬಂಡೆದ ಮುದೇಲ್ಡ್ ಸೊಂಟಗು ಲಾಕ್ ಪಾಡ್ದು ಕುಳಿದಿತ್ತೀರಿ ಬಲ್ಲು ಪೋತು ನನಗೆ ಗೊತ್ತುಂಡು ಅವಿನ ಕೈ ತಳ್ಳುಳ್ಳೇರು ಆರ್ನ ಸಿಂಗಿಂಗ್ ಇತ್ತೆ ಬಾಯ್ಡ್ ಬತ್ಲೆಗೆ ಆತ್ತಾರೆ ಬಲ್ ಹಿಡ್ದೆ ತಕ್ಕನಾಗ ಸತೀಶ್ ದಾನೆ ಐತೆ ಮಿತ್ತು ಬಿಡತ್ತಿನ ದಾಯಿಗೆ ಪನ್ನಾಗ ಬಯ್ಯದ ಪೊರ್ತು ಎಕಡದ ಟೀಮಲು ಡೀಸೆಂಟ್ ಆದ ನಮಗೆ ಬಲ್ಲು ಹೋಯ್ತಂದಂಡ ಬಯ್ಯದ ಪೊರ್ತದ ಒಂದು ಡೀಸೆಂಟೆಡ್ ವೈಬ್ ಜನ ಮುರ್ಕವಿರಂದು ಗೊತ್ತಾಂಡ ಐಕ್ ನಮ್ಮ ಮಿತ್ತು ಬತ್ತನ ಇರ್ನ ಮಂಡೆ ಕೊರಡು ಮಾತ್ರ ಕೊಡೆ ಕೊಡ್ತಾರ ಬೀರಾ ಕೊಡೆ ಕೊಡ್ತಿ ಕೋಟೆ ಕಡಪ್ರದ ಕಡೆ ಅಣ್ಣ ಅಲ್ಲ ಇಂಬೇರ್ ದಾದ ಕುಟ ಬಲ್ಲ ಸುತ್ತೀರು ಏರು ಅಲೆ ಅಲೆ ಎಂಡಿಡುತ್ತಲೆ ಅಲೆ ಅಲೆ ಆರ್ನ ಸೊಂಟಡಂತ ಬಲ್ಲುಂತುಜಿ ಅಕಲ ಲೈನ್ ಗೊತ್ತಾಬಿ ಇಂಚಿಡ್ದು ಮುಜ್ಜನ ನಂಚಿ ಕಡಬಿಡ್ಲೆ ಮೂಲು ಲೈವ್ ಗೊತ್ತಾಬಿಸಿ ಅಂದ ದಿಕ್ಲಿಂದ ಮೂಲು ಲೈನ್ ಇತ್ತನಕ್ಲಣ್ಣ 3 ಜನ ನಿಕ್ಲು ಮಿಡ್ಲ್ ಇಂಚಿಡ್ದು ತೋರ್ಚಿ ಜರ್ಸಿ ನಂಬರ್ 32 35 ಅಣ್ಣ ಈರು 3 ನಂಬರ್ ಜರ್ಸಿದ ಅಣ್ಣ 3 ಜನ ನಂಬರ್ ಬಂತನೆ ಅಣ್ಣ ಅನಿಕ್ ಇಂಚಿ ಬರೋದು ಅಂಚಿಡ್ದುಂತಲೆ ಲೈವ್ ತೋಜ್ಜಿ ಯಾನ ಆರ್ನ ಜರ್ಸಿದ ನಂಬರ್ ಪಂಡಾರು ಜನ ಲೆಕ್ಕ ಬಂತು 1 2 3 4 5 ಅಂತ ಅಂದ ಅಂಚ ಬಲ್ದಾಯ್ಟ್ ಐ ರೆಡಿ ಆಹಾ ಬಲಿಷ್ಠವಾಗಿರುವ 2 ತಂಡಗಳ ಮಧ್ಯೆ ಸ್ಪರ್ಧೆ 2022 ಚಾಂಪಿಯನ್ ಟ್ರೋಫಿ ಸುದರ್ಶನ್ ಟೀಮ್ ಜಯಶಾಲಿ ಸಚರ ಓ ಎಕಡದಕ್ಲಿ ಸುಮಾರು 5 ನಿಮಿಷ 10 ನಿಮಿಷ ಹೋಯ್ತು ಅಂತೀರಿ ಅಂದ ಮೊಕ್ಕಲು 10 ನಿಮಿಷದ ಒಂಜಿ ಸೊನ್ನೆನೆ ದೆತ್ತಿದಿರಿ ದಾಯಿಗೆ ಪನ್ನಗ ಬಲ್ಪದ ಪೊರ್ತುಡು 1 ಗಂಟೆಗೆ ಗಂಡಗು ಜತ್ತಿರಂದ ಬಯ್ಯದ ಪೊರ್ತು 7 ಗಂಟೆ ಆಂಡಲ ಒಯ್ತು ನಡತೆ ಬಚ್ಚಿದು ಪೋತು ಅಕ್ಲೆ 1 ಗಂಟೆ ಜಪ್ಪೊಡ್ಚಿ ಬಂತಂದೆ ಅದೇ ಆಂಡ ಪ್ರಥಮ ಸ್ಥಾನ ಸುದರ್ಶನ್ ದ್ವಿತೀಯ ಸ್ಥಾನ ಅವಿನಾಶ್ ನನ್ನ ಒಂಜಿ ಗೇಮ್ ಬಾಕಿ ಉಂಡು ಅವಿನ ತಾರ ಯಾಕರಗೆ ಬಲಿಪಲೆ ಪೊಲೆ ಅಪ್ಪಂಗೆ ಅಡೆ ಮುಗಿಪುಗ ಲೈಟ್ ಪಾಡು ನಿಜ್ಜಿ ಪಕ್ಕ ಮುಗಿಪುಗ ಅಂದ ಐದು ಕೊಂಚ ಎಲ್ಲಿ ಒಂಜಿ ಈರೊಂಜಿ ಡಿಜೆ ಬುಡಿಯರಂದಂಡ ಒಂತೆ ನಲ್ಪೆರು
ಷಷ್ಠಿಗೆ ನೋಪ ಶರವಣ ಭವನ ಷಷ್ಠಿಗೆ ನೋಪ ಶರವಣ ಭವನ ಶ್ರೇಷ್ಠ ತುಳಗುಂ ಶಂಕರಿ ದೇವ ಆರವೆ ರಂಡು ಕಣ್ಮಣಿ ಶರದೆ ಏಕಂ ಪಾಡ ಕಿಂಕಿಣಿಯಾಡ ಷಷ್ಠಿಗೆ ನೋಪ ಶರವಣ ಭವನ ಶ್ರೇಷ್ಠ ತುಳಗುಂ ಶಂಕರಿ ದೇವ ಆರವೆ ರಂಡು ಕಣ್ಮಣಿ ಶರದೆ ಏಕಂ ಪಾಡ ಕಿಂಕಿಣಿಯಾಡ ಅಪ್ಪಂಗೈ ಸ್ಪರ್ಧೆ ರೆಡಿ ಅಲ್ಲಿ ಜವನೇರಿಗೆ ಕೋರ್ಪಡಿಸಿದ್ರ ಅಪ್ಪಂಗೈ ಸ್ಪರ್ಧೆ ಐಕೆ ಇನ್ನು ಮೆಟೀರಿಯಲ್ ತಾರೈ ಅವಳು ರೆಡಿ ಉಂಡಲೆ ರೆಡಿಯಾ ಅಲ್ಲ ತಾರೈ ರೆಡಿ ಒಂಜೆ ತಾರಯಾ ಅಲ್ಲ ಯಾರು ಪತ್ತೊಂದಿರು ಕೈಟ್ ಆನಂದ ಕಲ್ಲಾಪು ದಯಮಲ್ತ ಚಾವಡಿ ಬರಡು ಇರೆಗೊಂಜಿ ಗೌರವದ ತುಳುನಾಡದ ಶಾಲೆನ ಪಾಡ್ದು ಈ ಸಂದರ್ಭ ಸಹಕಾರ ಸರಳ ದಯಮಲ್ತದೆ ಇರನ್ನು ವೇದಿಕೆಗೆ ಹಾಕಲೆಪ್ಪಣ ಯಾನತ್ತು ಸ್ಪರ್ಧೆಗೆ ಭಾಗವಹಿಸೋರಾಗಲಿ ನನ್ನ ತಡಮಲ್ಪರ ಬುರ್ಚಿ ಆನಂದರ ಬಲೆ ಬಲೆ ಸಮಯದ ಅವಧಿ 5 ಗಂಟೆ 53 ನಿಮಿಷ ಆ ಒಂದು ಬತ್ತಂಡು 6 ಗಂಟೆಗೆ ನಮ್ಮ ಬಹುಮಾನ ಪೂರ ಕೊರದು ಮುಗಿಪೊಡುಮುಲು ಅಂಚದೆ ಪರಾಗ ನಿಖಿಲ್ ರೆಡಿ ಆವಡು ನಾನು ಒಂಜೆ ಪಂದ್ಯ ಕೊಟ್ಟ ಬಾಕಿ ಪುನು ವಾಲಿಬಾಲ್ ಗೊಬ್ಬನ ಚಿತ್ರ ಜೋಕುಲ ಅವಳು ಅಲ್ಪ ಕಾರು ಪುರ ಉಂಡು ಜಾಗ್ರತೆ ಗೊಬ್ಬನಾಗ ಗ್ಲಾಸ್ಗೆ ಬಾಲ್ ಬರು ಅದೇ ಓ ಆ ಗುಂಟಲೇನು ಪುರ ದೆಪ್ಪಾಡು ಮಾರ ತಾರಾಯಿ ಓಡಿಡ್ಬೋದು ಬರು ಅದೇ ಅಂದು ಅವು ಮೈನಾದ ನಮ್ಮ ಅಲ್ಪದ ಒಂಜಿ ಬಲ್ಲು ದೆಪ್ಪು ನೆಡ್ಡೆ ಕಾರ್ದ ಬಲ್ಲು ದೆಪ್ಪಲೆ ಅವಿನಾಶ್ ಅಜಯ್ ಅವೊಂಜಿ ಕೋಟದ ಬಲ್ಲು ದೆಪ್ಪು ನೆಡ್ಡೆ ಅಂದೆ ಬಲ್ಪುರಾಗ ಕಾರುಗ ತಿಕ್ಕಣ ನನ್ನ ಮೌಜಿ ಬಲ್ಟಿ ಇತ್ತೆ ಏನು ಬರ್ಪೆ ಬಲಿಪಾರ ಇತ್ತೆ ನಮ್ಮ ಪೂರ ಕೆಸರಾತ ಈರು ಮಾತ್ರ ಬೊಲ್ದುಡುಲ್ಲರ್ ಅಂಚದಿಪ್ಪನಾಗ ಈರುನೂರ ಕೆಸರು ಬಲ್ಪುರ ಈ ಸರ್ತಿ ತೀರ್ಮಾನ ಬೈದ 100% ತೀರ್ಮಾನ ಬೈದ ಕಂಡು ಜಪ್ಪರ ಇಜ್ಜಿಂದ ಓ ಆಂಡ ಬೈಯದ ಪೊರ್ತು ಜಪ್ಪುಲಿ ನನ್ನ ಜಪ್ಪರ ನಿಜ್ಜಿ ನನ್ನ ಜಪ್ಪುನಬಹುದು అవులా ಅಂತ ಅಂಚಡಂದ ಅವೊಂಜಿ ಬಲ್ಲೊಂಚೂರು ಜಾಗ್ರತೆ ಮಲ್ಪಲೆ ಅಂದಂದು ಗುಂಟೆ ದೆಪ್ಪಲೆ ಅಂದಂದು ಬೊಲ್ಪುಗು ಕಂಡ ತೂತಾರೆ ರೀ ಬೊಲ್ಪುಗು ಕಂಡ ತೂತಾರ ಯಾನು ಬನ್ನಾಗ ಒಂಚೂರು ಲೇಟ್ ಆತನ ಬೊಲ್ಪುಗು ಪಜೀರಿತ್ತಂಡೆ ಅದೇ ಇತ್ತೆ ಪಜೀರಿಜ್ಜಿ ಆ ಬೊಲ್ಪುಗು ಕಂಡ ಜತ್ತದಾರ ಯಾನು ಬನ್ನಾಗ ಲೇಟ್ ಆತ ಬೊಲ್ಪುಗು ಚೌಲಿ ಇತ್ತನ ಇತ್ತೆ ಬೆಚ್ಚ ಉಂಟು ನೀರು ಬೆಚ್ಚ ಉಂಟು ಅದೇ ಅಂಚದೆ ಪುನಗ ಬೊಲ್ಪುಗು ಆಯೋಚನೆ ಬಲ್ತರ ಜರ ಕ್ರೀಡಾಕೂಟ ಬಯ್ಯದ ಪೊರ್ತುಗು ಬೆಚ್ಚಾತನ ಮನ್ಪಣೀರು ಬೆಚ್ಚಾತನ ಬಯ್ಯಡ ಬೆಚ್ಚಾತನ ನೀರು ಬೊಲ್ಪುಗು ಚಲಂಗಿರಿತ್ತ ಅಂಚಂದನ ಬಯ್ಯದ ಪೊರ್ತುಗು ಬೆಚ್ಚ ಆಪನ ಅವತೆ ಬೆಚ್ಚ ಆಪನ ಅಂಚಂದನ ನಾನು ಒಂಜಿ ಗೇಮು ಬಾಕಿ ಹರೀಶ್ ಕುಲಾಲೆ ಎಲೆಕ್ಟ್ರಿಷಿಯನ್ ದಯಮಲ್ತ ಚಾವಡಿ ಬರಡಿರೆಗೆ ತುಳು ಶಾಲೆ ಪಾಡ್ದು ಈ ಒಂಜಿ ಗೌರವದ ಮಾನಾದಿಗೆ ಮಲ್ಪರಲ್ಲಿ ಶಿವನಾಗದ ಗುರುಕಾರರು ಮಲ್ಲ ಪನಿಪೂರೊಂದು ಕಾರ್ಯಕ್ರಮ ಕಾಯ್ದಾವಡು ಚರ್ಚರೆ ಅಂದಂದ ಮಲ್ಲ ಪನಿಪೂರೊಂದು ಕಾಯ್ದಾವಡು ಎಕ್ಕಡೊಂಜಿ ಮಲ್ಲ ಪನಿ ಬೈದಂಡು ಪಗ ಕೈದು ಮಲ್ತನೆ ಪೋಪಂಡೆ ಅಂದಂತ ನನ್ನ ಮಲ್ಲ ಪನಿಪುರ ತುಂಬಿ ಇಲ್ಲಡೆತ್ತದವಡು ನಿಗಾ ನಾಯರಿ ಕಲಸೆ ಪೂರ ಎತ್ತವನಾಗ್ಲಿ ಜವಾಬ್ದಾರಿ ತೂಲೆ ಅಂದಂದ ಬಯ್ಯನಾಗ ಬೈ ಚಂಡಿ ಆತಂಡೆ ಸುಮಾರು ಐಟಮ್ ಕೊಡತೈತನಮ್ಮ ಬೈ ಚಂಡಿ ಆತಂಡೆ ಬೈ ಚಂಡಿ ಆತ ನಿಜ ತಡಪೆ ಮಾತ್ರ ತಪ್ಪದೀತಿ ದಯವತ್ತ ತಡಪೆ ಚಂಡಿ ಅವ್ರು ಗೊತ್ತುಜಿ ಅದೇ ಅಂದೆ ಅಂಚೆತ ವಸ್ತು ತಿಕ್ಕುನ್ನೇ ಬಂಗ ಅಂದಂದ ಅಶ್ವಥ್ ನಮ್ಮ ಹಳದಂಗಡಿ ಆಂಬುಲೆನ್ಸ್ದ ಮಾಲಕರ ಎಲೆಕ್ಟ್ರಿಷಿಯನ್ ಅಂಜನಿ ಬೈಕ್ ರೈಡರ್ ಮೇರೆ ಚಾವಡಿ ಬತ್ತದೆ ತುಳು ಶಾಲೆ ಪಡೆದು ಪಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತಂದಿಲ್ಲ ಗುರು ಕುಲಾಲ್ ಗೋಳಿಕಟ್ಟೆ ಮೇರ್ಲ ಈ ಸಂದರ್ಭ ಚಾವಡಿ ಬತ್ತದೆ ಈ ಒಂಜಿ ಮಾನದಿಗೆದ ತುಳುನಾಡ್ದ ಶಾಲೆನ ಪುಗಿಲ್ಗೆ ಪಾಡ್ದು ಸಹಕರಿಸೋರು ಪಂದು ನಂತಿ ಮಲ್ತಂದಿಲ್ಲ ನಿಖಿಲಿಗೆ ಕುದ್ಯಾರ್ದ ಸದಾಂದರೆ ಬೋಂಡ ಲೆಪ್ಪಲೆ ಕಂಡೋಗು ಬರ್ಚಾತ ಸದಾಂದರೆ
ಸದನಂದಿರಂಚು ಪೋಯಿರು ಪೋಯ್ನತ್ತಾರ ಬರ್ಪಿರ್ತ ಅಂದು ಆಂಡ ನಮ್ಮನ ಅಧ್ಯಕ್ಷರು ಅಧ್ಯಕ್ಷರು ಅಲೆ ಆರ್ ಜಪ್ಪರಜ್ಜಿ ಜಪ್ಪರಜ್ಜಿ. ಅವು ಬಲ್ಪಿಗೆ ಪಂತ ಆ. ಈರು ಜತ್ತರ ನಂಡ ಚಾವಡಿದು ಬೇಲೆ ಆಪಚ್ಚಿ ಅಜ್ಜದು ಅವೊಂಜಿ ಕಟ್ಟಪ್ಪನ ಆತನರೆ ಬೊಲ್ದುದ ಅಂಗೀಕಾರ ಅವರೊಲಿ ಮಾತೆಲ್ಲ ಚಾವಡಿಗೆ ಜತ್ತರ ನಂಡ ಎಂಚ ಅವಳ ಅಂದು ಒರಿ ಬೋರ್ಡ್ ಚಾವಡಿ ಬಿಡ್ದು ಅಂದು ಒರಿ ಬೋರ್ಡ್ ಗುರುಕಾರ ಬೋರ್ಡ್ ಗುರ್ಕರ್ 2 ಜನ ತೋಜುವರ ಪಿನಿ ಈ ಸಲ ನಿಗಂಡು. ಬೊಲ್ದಂಗಿ ಪಡ್ದು 2 ಜನ ಬೊಲ್ಪುಡ್ದಕಲ ಬಾರಿ ಪೊರ್ಲುಡು ಬೇದಿಕೆರು ಸುಧಾರ್ತ ಕೊರತೀರು ಬಯ್ಯನಾಗ ಕೆಂಪ ಅವಡಕಲು ಅಂತಂಡಲ ಅವೇಣ ಸುರು ಮಲ್ಪಗತ ಪೂರ ಅಡೆಗೆ ಬೋಡು ಮಾತೆರ್ಲ ಜಬರೇರು ಲಾಸ್ಟ್ ಒಂಜಿನ ಗೇಮ್ ಇಪ್ಪನ ಹೇಳಿದ್ರಾದ್ರ ಮಾತೆರ್ಲ ಆ ಅಂಚಿದ ಕಟ್ಟಣಿದಡೆ ಪೋಡು ಪಡೆದ್ರೆ ಕೆಲ ವಿರತಿ ಬತ್ತದಿಲ್ಲ ಇನ್ನಿತ ತೀರ್ಪುಗಾರಾದ ಸಹಕಾರ ಸಂಗೀತನ ಬಾಲಕೃಷ್ಣ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಮುಂಡಾಜೆ ದಯಮಲ್ತದೆ ಚಾವಡಿಗೆ ಬರಡು ಈರೆಗೆ ಈ ಸಂದರ್ಭಡು ಕೊರಪಣಂಜಿತ್ನ ಮರ್ಯಾದಿನ ಶಿವನಾಗದಕ್ಲಿ ಕೊರೋಲೇರಿ ಪೊರ್ಲುದ ಸಹಕಾರ ಮಲ್ದರಿ ಶೇಖರ ಲಕ್ಕಿ ಮೇರಿನ ಮನವಿದ ಮೇರೆಗೆ ಇರಣೆ ಇಡೆಗಿಲೆತ್ತದ ಈತ ವಿಷಯ ಎಂಚಿನ ಕಂಡೋಡು ವಿಷಯ ಏನು ಬೇಡ ತಾರಾಯ್ಗೊಬ್ಬು ಒಂಜೇ ಮಾತ್ರ ಬಾಕಿ ಪಣ್ಣ ಅವೇಬಿ ಅಂಚದಿ ಪ್ರಗಂಜ್ ಬಲ್ಲೊಂದೆ ಪನ್ನರ ಮಾತ್ರ ಟೈಮು ಆಂಡು ಬಲ್ಲಿಗೆ ತದಾನಲ್ ಪನ್ನಿಗೆ ಪೋಲೆ ಮಾತ್ರಲ್ಲ ಪೋಲೆ ತುಕ ರಪಕ ರಪಕ ರಪ್ಪ ಅವಡು ರಪ್ಪ ಅವಡು ಅಂದು ತಡ ಮಲ್ಪರಜಿ ಅವಿ ಈ ಪೋಯಂದನ ನಿನ್ನ ಬಿರಡ ಮಾತೆಲ್ಲ ಬರ್ಪೇರು ಅಲ್ಲ ಸಾಂಗ್ ಪಾಡ್ಲೆ ಅಂದು ಪೊಲೆ ಪೊಲೆ ಬೇಗ ಪೊಲೆ ಅಣ್ಣ ತಾರೈ ಒಂಜೇ ಪುಣ ರೆಡಿ ಅಲ್ಲೇ ತಾರೈ ದಕ್ಕುನ ಸ್ಪರ್ಧೆ ಗಿರೀಶರೇ ಇರಿ ನೀರು ಕುಲ್ಲೈನ ಪೊಲೆ ಬೊಕ್ಕ ತಾರೈ ಲಾಸ್ಟ್ ಬತ್ತ ನಿಕ್ಲು ಪಾರಜ್ಜಿ ಸತ್ಯರ ತಾರೈ ದಕ್ಕನಗ ಮಂಡ್ಯ ದಕ್ಕರ್ಚು ಏರು ಸುಲೂಕು ಜತ್ತರ ಅಕ್ಲ ಮಾತ್ರ ಲಾಸ್ಟ್ ಮುಟ್ಟಲ್ಲಿ ಪೋಡು ಬೊಕ್ಕ ಇಡಟು ಬೋದು ತಾರೈ ಪತ್ತೊಂದು ತಕ್ಲೆ ಬಹುಮಾನಿಜ್ಜಿ ಅಂದೊಂದು ಮಾತ ಬೆನ್ಪುನ ಒರಿಯ ಮಿತ್ತುಂತುದು ಬೊಕ್ಕ ಲಾಸ್ಟ್ ಲಾಯ್ಪುನ ಅವು ಇಜ್ಜಿ ಅವಿಜ್ಜಿ ಸುರೂರ್ದು ಬೊಕ್ಕ ಏರು ಬೆಂದಾರ ಅಕ್ಲೆಗೆ ಮಾತ್ರ ತುಕ ಮಾತೆರ್ಲೋರ ಜಪ್ಪಲಿ ಕಡೇಕ ಪೋಯಿನ ಅಕ್ಲೆಗೆ ಇಜ್ಜಿ ಏರ್ಲ ಪಾರಜ್ಜಿ ಮಾತೆರ್ಲ ಗೊಬ್ಬನೇನು ತೂಪುನ ಲಾಸ್ಟ್ಗೆ ತಾರಾಯಿ 11 ಅರ್ಪಣ ಬೊಕ್ಕೋರಿ ಅಂಚಾರ ಬಲ್ಲಿ ರೆಡಿಯಾ ಏರ್ ಮಾತ ಬೊಪ್ಪರ ಸುರುಕೆ ಜಪ್ಪಡು ದಯಮಲ್ತು ಜಪ್ಪಲಿ ಸುರುಕೆ ಗಿರೀಶರ ಜಪ್ಪಲಿ ಜಪ್ಪಲಿ ಬೊಕ್ಕ ತಾರಾಯಿ ಮುಟ್ಟ ಮುಟ್ಟ ಅನ್ನಾಗಿ ಇರು ಪಾರಜ್ಜಿ ಏನ್ ಬರ್ಬಿಸಿ ಅವು ನಿಗಂಟೆ 100% ಬಲೆ ಬಲ ಕೊಡೆ ಲೈವ್ ದಾಖಲ ಕೊಡೆ ತೋಜಿ ಲೈವ್ಗೂ ಕೊಡೆ ತೋಜಿ ಕೊಡೆ ಮಾಡಿಬಿಡಿ ಅಕ್ಕ ಕೊಡೆ ಮಾಡಿಬಿಡಿ ಅಣ್ಣ ಒಂಜಿ ತುಳು ಪದ್ಯ ಪಾಡ್ಲೆ ತುಳು ಪದ್ಯ ಪಾಡ್ಲೆ ನಮ್ಮ ತುಳು ಕೂಟ ತುಳುತ ಅಂತಿಮ ಅಂತಗುಲ್ಲ ಲೈವ್ಡು ಕನ್ನಡ ಬರ್ಕೊಂಡು ತುಳು ಪಾಡ್ಲೆ ಪಾಡ್ಲೆ ಸುದರ್ಶನ್ ದಾದ ಪನ್ನೊಂದು ಗೊತ್ತಾವ್ದು ಸಾಂಗ ನಮ್ಮ ಸಾಂಗ್ ಪಾಡ್ಲಿ ಪನ್ಪೇರು ರೆಡಿ ಮಲ್ಪೇರು ಅವೇ ರೆಡಿ ರೆಡಿಯಾ ರೆಡಿಯಾ ಕೈ ತರ್ಪಲೆ ತಾರಾಯಿ ಮಂಡೆಗೆ ಹಾಕೊಂಡು ನೋಡ್ಚಿ ಮಾತ್ರ ರೆಡಿ ಆನ್ ನನ್ನ ಕೈ ತರ್ಪಲೆ ಫೈನಲ್ ಇಂಚ ಸಚ್ಚಾರ ಅಕ್ಲು ಓಡಿ ತಾರೆ ಬತ್ತ ಹಾಕರುಂಡ ತಾರೆ ಬತ್ತ ಮೂಲು ಕಲ್ಲಿಗೆ ಹಾಕರುಂಡು ಸರಿ ಸರಿ ಒಲ್ಲ ಮೀನಿ ಅಕ್ಲಾಕ್ಲ ಮಂಡೆಗೆ ಹಾಕೊಡ್ಸಿ ನನ್ನ ಜಪ್ಪರ ಇಜ್ಜಿರಲ್ಲ ಜಪ್ಪನಾಗ್ಲಿತ್ತೆ ನಡಿ ತನ್ ಜಪ್ಪಡು ರೆಡಿ ರೆಡಿ ಪಂದ್ಯ ಆರಂಭ ಆಹಾ ಇಂಬೆ ದೂರ ಬಾಲ್ತು ಬರ್ಪಣ ದಾದ ಬಂಡ ಈರ್ ಗೊಬ್ಬರಣ್ಣ ಒಟ್ರಾಸಿ ಬಾಲ್ತು ಹತ್ತು ಮುಲ್ ಸಾರಾಯ್ತಾ ಹಾಕೊಡ್ಚಿ ಆರು ದಾದ ಬಂಡ ಗೊತ್ತಿಲ್ಲ ಗುಂಪಿನಲ್ಲಿ ಗೋವಿಂದ ಕಲ್ಲು ಬತ್ತಾಕುನು ಪಕ್ಕ ತಕ್ಲು ಬರ ಬಲ್ತಾರ ಅಂಜ ಕಂಡೋರ್ದು ಬಿಡೈ ಬಾರಜ್ಜಿ ಅವಜಿ ಬೇಜರು ಇಜ್ಜಿ ಅಂದೆ ದಯ ಮಲ್ತದ ಅವಳು ತಾರೈ ತೀರ್ಥ ಬೋರ್ನದಾಗ ನಿಖಲ್ ಮಾತಿರ್ಲ ಮೇಲುಗ ಬೋರ್ದು ಒಂದು ದಿವರ್ಚಿ ಆ ತೋಟವು ಬಾರಜ್ಜಿ ಅನ್ನೊಂದು ಅಪ್ಪೆದ ಇಪ್ಪೆದ ತೋಟವು ಬಾರಜ್ಜಿ ಕಂಡೋಡು ಮಾತ್ರ ಬೇಜಾರಿಜ್ಜಿ ಪದ್ಯ ಮಾಡ್ಬೇರಿತ್ತೆ ಬಿಡರ್ಜಿ ಅವಿನಾಶ ಬಿಡರ್ಜಿ ಏನೋ ವಾಯ್ತಿ ನಿಖಲು ಬೇಜಾರಿಜ್ಜಿ ಏಬೇ ಯಾಕೆ ಯಾಕೆ ಎಲ್ಲ ಮಂಗೆ ಮಲ್ತೀನಿ ಗೊಬ್ಬಲೆ ಅವಿನಾಶ್ ಬಿಡೋರ್ಚ ಗೊಬ್ಬಲೆ ಒತ್ತದು ದಿವರ್ಚಿ ಕೆಸರು ಜಾಗ್ರತೆ ಮಲ್ಪಲೆ ಬಿಡರ್ಜಿ ಆಹಾ ಜಾಗ್ರತೆ ಮಲ್ಪಲೆ ಜಾಗ್ರತೆ ಮಲ್ಪಲೆ
ಕೂಡ ಬೀರ ಜಾಗ್ರತೆ ಬಲ್ಬಲ ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದನೆ ಮಲ್ಪಿನ ಕೆಸರಿದ ಊರುಲು ವಂಚಾವೋಡು ಊಟನು ರೈಸಾವೋಡು ಕೆಸರಿದು ಗೊಬ್ಬುಗ ನಮ ಮಾತಾಡ ಕೆಸರಿದ ಕಂಡೊಡು ಗುಬ್ಬುಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂನು ಬೇಜರು ಇಜ್ಜಿ ಮೂರ ಗಂಬತ್ತು ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಒರ್ದು ಗೊಬ್ಬುಗ ನಮ್ಮ ಮಾತಿರ್ಲ ಕೆಸರಿದ ಕಂಡೊಡು ಗೊಬ್ಬುಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು बोले बोले पूरे नाडले निकताय म्हणून तो ना ತಾರಾಯಿ ಓಡಬಹುದು ತಾರೈపోతును ತಾರಾಯಿ ಓಡಬಹುದು ಹೆಜ್ಜೆ ತಾರಾಯೇ ತಪ್ಪದಿದೆ ಆಟ ಡ್ರಾ आपणंत तारा इथे कुजी कोर्ट तेकंड ऐ साबा अवायजी अवायजी अवाय मूल खातो ಏರ್ಕೊಳ್ಳು ನಾವು ಅವಾಯ್ಜಿ ಒಟ್ರಾತಿ ಬರ ಬಲ್ಲಿ ಬಿಡರ್ಚಿ ಮಂಡೆಗೆ ತಕ್ಕ ನೋಡ್ತಿ ತಾರ ಎತ್ತು ಮಂಡೆ ಬಾಗಾವ್ ತಾರ ಎಂಚೆ ಡಕ್ಲೆ ಪಿರಾ ಬುಡಾಯ್ಜಿ ನಲಮಲ್ಲತ್ ಅಂದ ಅವಿನಾಶೆ ಇಂದ ಗಬಂದ್ ಹುಲಿ ಆನ್ ಮಂಡೆಗೆ ಬೋರ್ನು ಮಂಡೆಗೆ ಒರಿಯನ ಮಿತ್ತು ವರಿ ಬೋರ್ಡ್ತಿ ಜಾಗ್ರತೆ ಮಲ್ಪಲೆ ಇತ್ತು ದಾಖಲ ಮಂಡೆಗೆ ಹಾಕಿ ಜರ್ನಾಡು ಅವೇ ಒರಿಯನ ಮಿತ್ತು ವರಿ ಬೋರ್ಡ್ತಿ ಕೊಡೆ ಮಾಡಿಪಲೆ ಬಾಲೆ ಲೈವ್ ದಾಖಲೆ ಕೊಡೆಂಜಿ ಮಾಡಿಪಲೆ ಲೈವ್ ತೋಜ್ಜಿ ಜಾಗ್ರತೆ ತಾರೈ ಜಾಗ್ರತೆ ಆಡ್ ಆಯ್ ಸಾಬಾ ತಾರೈ ತರಪುನಾಗ ಕಲ್ಲಿಗೆ ಹಾಕನಾಗ ಕೈಲ ಜಾಗ್ರತೆ ಮೊದಲು
drums is drumming. Beat down the block if you hear me coming. ಆತ್ಮೀಯ ಬಂಧುಲೆ ಇನ್ನಿತ ಈ ಒಂದು ವಿಶೇಷ ಕಾರ್ಯಕ್ರಮಕ್ಕೆ ವಿಶೇಷ ರಂಗು ತೋಜವನರು ಇನ್ನಿತ ಬಯ್ಯದ ಪೊರ್ತುಗು ನಮ್ಮ ಎಂಚ ಆಸೆ ಐತಂಡ ನಮ್ಮ ನಿರೀಕ್ಷೆ ಎಂಚ ಐತಂಡ ಅವೇ ಪ್ರಕಾರ ಒಂಜು ಪೊರ್ತಾಂಡಲ ಕಾರ್ಯಕ್ರಮಗೂ ಬರ್ಪೆ ಪಣದು ಕಾರ್ಯಕ್ರಮದ ಮಿತ್ತು ಅಂಜನೆ ಜವನರ ಮಿತ್ತು ಇಡೀ ಜಿಲ್ಲೆಡಿ ಮಸ್ತ್ ಸಹಕಾರ ಮಲ್ತೊಂದು ಅಂಚಿತ್ನ ಓಲೆ ಕಾರ್ಯಕ್ರಮಲ್ಲಿ ತಂದಾಂಡಲ ಅಲ್ಪ ಒಂಜಿಗಳಿಗೆ ಮೋನೆ ತೋಜಾದು ಅಲ್ಪ ಜವನೆರಡ ಪಾತೆರೊಂದು ಇತ್ತದೆ ಇಡೀ ಸಮಾಜಗೂ ಬೋರ್ಡ್ ಏನಂಚಿತ್ನ ಇಡೀ ತಾಲೂಕಿಗೂ ಬೋರ್ಡ್ ಏನಂಚಿತ್ನ ಮಾತ ಸಹಕಾರಲು ಉಲ್ಲನ ಐನು ಮಾತ ವ್ಯವಸ್ಥಿತವಾದ ಮಲ್ತೊಂದು ಮಾತ ವರ್ಗದ ಜನಕ್ಲನ ಕಣ್ಮಣಿಯಾದೆ ಮಾತೆರಣಲ ಆಪತ್ ಬಾಂಧವೆ ಸಹಕಾರದ ಕಣ್ಣಲು ಬಕ್ಕ ವಿಶೇಷವಾದ ಎಡ್ಡೆ ರೀತಿಯ ಮನಸ್ಸಿನಿ ಉಂಡು ಮಲ್ತೊಂದು ಐತ ಮೂಲಕ ಮಸ್ತ್ ಸಮಾಜಕ್ಕೆ ಉಪಕಾರ ಮಲ್ಪನಂಚಿತ್ತ ಒಂಜಿ ಮನುಷ್ಯ ಇತ್ತಿಂದಾಂಡ ಅವು ನಮ್ಮ ಪುಷ್ಪಗಿರಿತ ಡಿ ಕಿರಣ್ ಚಂದ್ರ ನಮ್ಮ ಇನ್ನಿತ ವಿಶೇಷ ಕಾರ್ಯಕ್ರಮಕ್ಕೆ ಬಯ್ಯದ ಪೊರ್ತುಡು ನಮ್ಮೊಟ್ಟಿಗೂ ಈ ಚಾವಡಿಯಡಿ ಪೊರ್ಲುದ ಕಾರ್ಯಕ್ರಮಗೋಸ್ಕರ ಉಪಸ್ಥಿತಿ ಪಣಂಚಿತ್ತ ಕಿರಣ್ ಚಂದ್ರ ಮೇರೆಗೆ ಸೇರಿನಂಚಿತ್ತ ಮಾತ ಕ್ರೀಡಾ ಬಂಧನ ಪರವಾದೆ ಶಿವನಾಗದ ಪರವಾದೆ ಪ್ರೀತಿಪೂರ್ವಕವಾದೆ ಎದ್ಕೊಂದುಲ್ಲ ಮೇರೆಗೆ ತುಳುನಾಡಿದ ಈ ಒಂಜಿ ಆಟಿಡೊಂಜಿ ದಿನತ್ತ ಕಾರ್ಯಕ್ರಮ ಬಕ್ಕ ನಮ್ಮ ವಿಶೇಷವಾದ ಕೆಸರಡೊಂಜಿ ದಿನತ್ತ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಂಜಿನ ಶಿವನಾಗದ ಪರವಾದೆ ಬಚ್ಚಿರೆ ಬಜ್ಜೆ ಕೊರ್ಪಣಿತ ಮೂಲಕ ಸಂಸ್ಕೃತಿದ ಈ ಒಂಜಿ ಪಾಠ ಸಂಸ್ಕೃತಿದ ಸಂಪ್ರದಾಯದ ಈ ಒಂಜಿ ರೀತಿ ರಿವಾಜಿನಿ ಮಲ್ತೊಂದು ಐತ ಮೂಲಕ ತುಳುನಾಡದ ಶಾಲೆನ ಪಾಡ್ದು ಗೌರವದ ಮಾನಾದಿಗೆ ಮಲ್ಪಡ್ ಬಂದ ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದುಲ್ಲ ಕಿರಣನ್ನೇ ಬಯ್ಯದ ಪೊರ್ತುಗು ಕತ್ತಲನೆ ನಿವಾರಣೆ ಮಲ್ಪಂಜಿತ್ನ ಬೊಲ್ಪುನು ಕೊರ್ಪಂಜಿತ್ನ ಸಮಾಜದ ಎದುರುಡು ಉಂಟುತ್ತಾರೆ ಇನ್ನು ಬಹುಶಃ ಶಿವನಾಗದ ಕಾರ್ಯಕ್ರಮಗೂ ಆರ್ಯನ ನೇರ ಭೇಟಿಯಾವಂದೆ ಕೇವಲ ಫೋನ್ ಮುಖಾಂತರ ವಾಟ್ಸಪ್ ಮುಖಾಂತರ ಜವನರಿನ ಬೊಕ್ಕ ಎಂಕಲ ಆಮಂತ್ರಣದ ಮಿತಿ ಪ್ರೀತಿ ಇದಿದೆ ಇನ್ನು ವಿಶೇಷವಾದ ಚಾವಡಿಗೆ ಒಂಜಿ ಕಾಲ್ದ ಮೂಲಕ ಮನಸ್ಸು ತೋಜನಿಂಚಿತ ಮಲ್ಲ ವ್ಯಕ್ತಿ ಕಿರಣನ್ನೇ ಇನ್ನು ಬಯ್ಯದ ಪೊರ್ತುಡು ಮಾತ ಜವನರಿನ ಕಾರ್ಯಕ್ರಮಗೂ ಪೋಪನಂಚಿನ ನಲ್ಲ ಆರೆಗ ಮಸ್ತ್ ಕಾರ್ಯಕ್ರಮಲ್ಲ ಓವೇ ಕಾರ್ಯಕ್ರಮಲ್ಲ ಬುಡಂದೆ ನಮ್ಮ ಕಾರ್ಯಕ್ರಮದ ಉಪಸ್ಥಿತಿ ಪಣಂಚಿತ ಕಿರಣನ್ನ ರಡ್ಡು ಪಾತ್ರಗೂ ಸಲಾದೆ ಈ ಸಂದರ್ಭಡು ಚಾವಡಿ ಆರೆಗೆ ಅವಕಾಶ ಕೊರೊಂದಿಲ್ಲ ಹರಿ ಓಂ ಜೈ ಶ್ರೀರಾಮ್ ಸ್ಥಳ ಸಾನ್ನಿಧ್ಯದ ಮಾತಾ ದೈವ ದೇವರಿಗೆ ತರೆಬಗ್ಗಾದ ಬೆರಿಬಗ್ಗಾದ ಒಡಲ್ದ ಸೊಲ್ಮೇಲಿನ ಸಂದೈತ ಮಂತೊಂದು ಅಂಚನೆ ಅರವದ ಅರಸುಲಾಯನಂಚಿನ ಪದ್ಮಪ್ರಸಾದ್ ಅಜಿಲೇರು ಅಂಚನೆ ಶಿವಪ್ರಸಾದ್ ಅಜಿಲೇರು ಅಂಚನೆ ಎನ್ನ ಮೋಕೆದ ವಿಜಯಣ್ಣೆ ಉಳ್ಳೇರು ಆಮಂತ್ರಣದ ಆರು ಫೋನ್ ಮಲ್ಪುನವೇ ಎಂಕ್ಲಿಗೊಂಜಿ ಆಮಂತ್ರಣ ಫೋಂಡು ಪಾತಿರ್ನ ಸವಿನಯ ಆಮಂತ್ರಣ ಇನಿ ವರ್ಪುನವು ಭಾಗ್ಯ ಸೌಭಾಗ್ಯದ ಪರಮ ಭಾಗ್ಯದ ಆಮಂತ್ರಣ ಅಂಚಾದ ಶಿವನಾಗ ಫ್ರೆಂಡ್ಸ್ ಕುದ್ಯಾಡಿ ಈ ಒಂಜಿ ಪೊರ್ಲ ಕಂಠದ ಲೇಸು ಜಿಲ್ಲಾ ಮಟ್ಟದ ಕೆಸರಡು ಒಂಜಿ ದಿನದ ಹಗ್ಗ ಜಗ್ಗಾಟ
ಬಾರಿ ಒಂಜಿ ಪೊರ್ಲುದ ಲೇಸಿನ ಆಯೋಜನೆ ಮಲ್ತೀರು ಬೊಲ್ಪುಗೆ ಹೆಂಗೆ ಬರ್ರಾಯಿಜಿ ಆಂಡಲ ಬೈಯಗ್ ಬರಡು ಪನ್ ನೆಲೆಟ್ಟು ಬತ್ತದು ನಿಗ್ಲೇನು ಪೂರ ಸೇರೊಂದೆ ವೇದಿಕೆದ ಮಿತ್ತರ್ಮೆಡ್ ಎನ್ನ ಮೋಕೆದ ಉಮೇಶ್ ಅಣ್ಣೆಲ್ಲ ಬೈದಿರು ಅರ್ವದಾರೆ ಅಂಚನೆ ಶುಭಕರಣ್ ಎಲ್ಲರು ವೀರೇಂದ್ರ ಅಣ್ಣೆಲ್ಲರು ರವಿ ಅಣ್ಣೆಲ್ಲರು ಗುದ್ಯಾಡಿ ಗೊತ್ತು ವಿಶ್ವನಾಥ್ ಅಣ್ಣೆಲ್ಲರು ಜಯಾನಂದನ್ನೆಲ್ಲರು ಅಂಚನೆ ಆತ್ಮೀಯ ಸ್ನೇಹಿತರೆಲ್ಲರು ಕುತ್ಲು ಸತೀಶ್ ಅಣ್ಣೆಲ್ಲರು ನಮ್ಮ ಲಾಸ್ಟ್ ಟೈಮ್ ಕಬಡ್ಡಿಲಿ ಒಂಜಿ ಬಾರಿ ಮಲ್ಲ ಆಯೋಜನೆ ಮಲ್ದಿದ್ದೇರು ಅಂಚನೆ ಪೂರ ಮಾಧ್ಯಮ ಮಿತ್ರರು ಉಲ್ಲೇರು ಅಂಚಾದ ಮೂಲ ಬತ್ತಿ ನಂಚಿನ ಸುಖೇಶ್ ಅಣ್ಣೆ ಅಧ್ಯಕ್ಷರ್ಲ ಉಲ್ಲೇರು ಅಂಚನೆ ಈ ಊರ್ದ ಮಾತ ಗಣ್ಯಮಾನ್ಯರಿಗ್ಲ ತರೆಬಗ್ಗಾದ ಬೆರಿಬಗ್ಗಾದ ಒಡಲ್ದ ಸುಲ್ಮೇರು ವಿಶ್ವನಾಥ ಪೂಜಾರ್ಲು ಇಜ್ಜಿರೋಡದೆ ಇಲ್ಲರೆ ಸರಸ್ವತಿ ಅಕ್ಕ ಗಣೇಶ್ ನಾರಾಯಣ್ ಪಂಡಿತಿಯರು ಎನ್ನೊಟ್ಟಿಗಿತ್ತೀರು ಪೆರಾಡಿಡು ಬಾರಿ ಒಂಜಿ ಪೊರ್ಲುದ ಲೇಸುಂದು ಅಂಚಾದ ಅನೇಕ ವಿವಿಧ ರೀತಿದ ದಾರ್ಶನಿಕರು ಸಂತವರೇಣ್ಯರು ನಾರಾಯಣ ಗುರುಕುಲಿಪ್ಪು ಇಜಿಂದ ನಮ್ಮ ನಂಗೆ ಸಾದಿ ತೊಯ್ಪೈನಂಚಿನ ಅನೇಕ ಉವೇ ಒಂಜಿ ಜಾತಿ ಮತ ಭೇದ ಇಪ್ಪುನಂಚಿನ ಮಾತ ಮಠ ಮಂದಿರದ ಬೇತೆ ಬೇತೆ ಸಮುದಾಯದ ಗುರುಕುಲ್ಲು ನಂಕಿನಿ ಆಶೀರ್ವಾದ ಮಲ್ತಿರು ದಯಗಿಂದ ಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರಗ್ ಆ ಮುಖೇನವಾದ ನಮ್ಮ ಹಿರಿಯಕ್ಲು ಬೆನ್ನಿ ಬೆನೊಂದಿತ್ತಿನಂಚಿನ ಹಿರಿಯಕ್ಲು ನಮ್ಮ ಬಂಜಿಗ್ ಎಂಚಿನ ಬೋಡ ಇಜಿನ ನಮ್ಮ ದುಮ್ಮದ ಬಂಗದ ದಿನಕ್ಲು ಬೆನ್ನು ಬೆನೊಂದಿತ್ತಿನ ಕಂಡ ಇನಿ ಮಾಯ ಆತುಂಡು ಕಂಡ ಮಾಯ ಆದು ಇಂದು ಪೂರ ದುಮ್ಮು ಬೈಲಿತ್ತದು ಇನಿ ತೋಟ ಬೈದುಂಡು ಆಂಡಲ ಆ ನಡುಟು ತೋಟದ ನಡುಟು ಒಂಜಿ ಪೊರ್ಲುದ ಒಂಜಿ ಖಂಡನ ಒಂದಿತ್ತಿನ ಆ ಖಂಡದ ಯಜಮಾನ್ಯರಿಗ್ಲ ಯಾನು ಸುರುಕಾದ ಸೊಲ್ಮೇಲೆ ಸಂದಾಯ್ತ ಮಂದೊಂದುಲ್ಲೆ ಬಂದುಲ್ಲೆ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಬುಲ್ಪುಡ್ದು ಇನಿಮುಟ್ಟ ಮೂಡಾಯ್ಡ್ ಉದಿತ್ತಿನ ಉದಿಪು ದೇವಿರು ಮಧ್ಯಾಹ್ನ ಅದು ಬೈಯಗ್ ಪಡ್ಡಾಯ್ಡ್ ಕಂತು ನಂಚಿನ ಪೊರ್ತು ಕಿದೆಡ್ದು ಪಿದಡಿನಂಚಿನ ಕಂಜಿ ಕಂಜಿ ನಾನಾ ದಿಕ್ಕಡು ತಿರುಗದು ತನ್ನ ಬಂಜಿನ ಜಿಂಜಾದು ಕಿದೆಕ್ ಸೇರ್ನಂಚಿನ ವಿಮಲವಾಯಿನಂಚಿನ ಪೊರ್ತುಗು ನಮ್ಮ ತುಳುಟು ಗೋಧೋಳಿ ಮುಹೂರ್ತ ಅಂತ ಪನ್ಪ ಧೂಳಿ ಮುಹೂರ್ತ ಅಂತ ಪನ್ಪ ಆ ಧೂಳಿ ಮುಹೂರ್ತಡ್ ಈ ಪಡ್ಡಾಯ್ಡ್ ಕಂತು ನಂಚಿನ ಸೂರ್ಯದೇವರನ್ನು ನೆನವರಿಕೆ ಮಲ್ತೊಂದು ಬತ್ತಿನಂಚಿನ ಎಲ್ಲಿಯ ಬಾಲಿಡ್ದು ಮಲ್ಲಾರೆ ಮುಟ್ಟ ಪಂಡ ಅಜ್ಜಗ್ ಅಜ್ಜಿಗ್ ಅಪ್ಪಗ್ ಅಮ್ಮಗ್ ಅಣ್ಣಗ್ ಅಕ್ಕಗ್ ಮೆಗ್ಗ್ಯಗ್ ಮೆಗ್ದಿಗ್ ಮಾಮುಗು ಮಾಮಿಗ್ ಚಿಕ್ಕಪ್ಪಗ್ ಚಿಕ್ಕಮ್ಮಗ್ ಮಾತೆರೆಗ್ಲ ಬತ್ತಿನಂಚಿನ ಗುರು ಹಿರಿಯರೆಗ್ಲ ತರೆಬಗ್ಗಾದ ಬೆರಿಬಗ್ಗಾದ ಒಡಲ್ದ ಸೋಲಾಯ್ತ ಸೊಲ್ಮೇಲು ಬಂದಲೆ ಸೋಲಾಯ್ತ ಸೊಲ್ಮೇಲು ಹಿಂದುತ್ವ ಪನ್ಪುನವು ನಮ್ಮ ದೇಶದ ಜೀವನಾಡಿ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ಪಂಡ ತಪ್ಪಾವಂದು ನಮ್ಮ ಹಿರಿಯಕ್ಕಳು ಮಲ್ತೊಂದಿತ್ತಿನಂಚಿನ ಕೃಷಿ ಚಟುವಟಿಕೆ ಇಪ್ಪು ಹಿರಿಯಕ್ಕಳು ಮಲ್ತೊಂದಿತ್ತಿನಂಚಿನ ದೈವ ದೇವಸ್ಥಾನ ಗುಡಿ ಗೋಪುರ ಮಸೀದಿ ಮಂದಿರ ಚರ್ಚ್ ಮಾತ ನಮ್ಮ ದೈವ ದೇವಸ್ಥಾನದ ಬೊಳೆಚ್ಚಲಿಪ್ಪು ಭಜನಾ ಮಂದಿರ ಇಪ್ಪು ಮಾತ ರೀತಿ ಇಡ್ಲ ನಮ್ಮ ಸಂಸ್ಕಾರ ಸಂಸ್ಕೃತಿದ ಮುಖೇನವಾದ ನಮ್ಮ ವಿಶೇಷವಾದ ತುಳುನಾಡದ ನಮ್ಮ ಮಾತ ಇನ್ನು ಒರಿಪ ಒಂದು ಬತ್ತಿನಂಚಿನ ನಮ್ಮ ಸಂಸ್ಕಾರ ಸಂಸ್ಕೃತಿದ ಬೇತೆ ಬೇತೆ ರೀತಿಡ್ ದೈವ ದೇವಸ್ಥಾನದ ಮರ್ಗಿಲಿಪ್ಪು ಇಜಿನ ಇಂಚಿನ ಒಂಜಿ ಕೆಸರಡೊಂಜಿ ದಿನ ತುಳುನಾಡು ನಮ್ಮ ವಿಶೇಷವಾದ ತೂವೊಂದುಲ್ಲ ದಾಯಗಂದ ಪಂಡ ನಮ್ಮ ಹಿರಿಯಕ್ಲು ಮಲ್ತಿನಂಚಿನ ಚೆನ್ನಮನೆ ಗೊಬ್ಬು ಇತ್ತು ಬೊಲ್ಪುಗಿನಿ ವಿಜಯಣ್ಣ ಅಂಬೇಡ್ಕರ್ ಭವನಡ್ ಐಕ್ಲ್ಯಾನ್ ಪಾಲ್ಪಡೆದಿತ್ತೆ ಇನಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಸಂಸ್ಕಾರದ ಮುಖೇನವಾದಿಪ್ಪು ನಂಚಿನ ವಿಶೇಷವಾಯಿನ ಕಾರ್ಯಕ್ರಮ ಇನಿ ಬೆಳ್ತಂಗಡಿ ತಾಲೂಕುಡು ಸುಮಾರು ನಡತೊಂದುಂಡು ಇನಿತ್ತ ದಿನಟ್ಟು ಐತಾರದಾನಿ ಐತ್ಲ ವಿಶೇಷವಾದ ಹೃದಯ ಬಾಗುಡಿಪ್ನ 60 ಹೃದಯ ಬಾಗುಡಿಪ್ ನಂಚಿನ ಕುದ್ಯಾಡಿಡು ಇನಿ ಪೊರ್ಲುದ ಲೇಸನ ಆಯೋಜನೆ ಮಲ್ತಿ ನಂಚಿನ ಮಾತ ಎನ್ನ ತುಳುನಾಡದ ಮೋಕೆದ ಮಾತೆರೆಗ್ಲ ತರೆಬಗ್ಗಾದ ಬೆರಿಬಗ್ಗಾದ ಒಡಲ್ದ ಸೊಲ್ಮೇಲು ಬಂದುಲೆ ಒಡಲ್ದ ಸೊಲ್ಮೇಲು ನಿಗ್ಲಿಗೆ ಮಾತೆರೆಗ್ಲ ಎಡ್ಡಾವಡು ಏರು ಪೂರ ಕೃಷಿ ಮಲ್ತೊಂದುಲ್ಲರ ಇಜಿಂದ ತೋಟನ್ ಮಲ್ತೊಂದುಲ್ಲರ ನಿಗ್ಲಿ ಏರ್ಲ ಜಾಗನ್ ಕೊರಡ್ಚಿ ಕೃಷಿ ಮಲ್ಪ್ಲೆ ಕಂಡ ಇತ್ತಂಡ ಕಂಡನು ದಪ್ಪಲೆ ದಾಯ ಪಂಡ ದುಂಬುದ ದಿನಟ್ಟು ನಕ್ ಒಂಜಿ ಒರ್ತದ ಒಣಸುಗ್ಲ ಭಂಗಾವು ದಾಯ ಪಂಡ ಕೊರೋನಾ ಬಂದ ಮಹಾಮಾರಿಡ್ ನಮ್ಮ ಮಾತೆರ್ಲ ತುಯ್ಯ ಒಟ್ಟುಗಿತ್ತಿನಂಚಿನ ಬೇತೆ ಬೇತೆ ಆಯ್ದಿತ್ತಿನಂಚಿನ ಸಂಸಾರ ಪಿರ ನಮ್ಮೊಂಜಿ ಕೊರೋನಾ ಮಹಾಮಾರಿಡ್ದವರ ಮೂಜಿ ತಿಂಗಳು ಮಾತೆರ್ಲ ದುರದುರಡಿಪ್ಪುನಂಚಿನ ಅಣ್ಣ ಅಕ್ಕ ಮೆಗ್ಗೆ ಮೆಗ್ದಿ ಮಾತೆರ್ಲ ಒಟ್ಟುಗಾದ ಮೂಜಿ ತಿಂಗಳು ಕೊರೋನಾ ಬಂದ ಮಹಾಮಾರಿಡ್ ದುಂಬುದ ದಿನಕ್ಲಡಿತ್ತಿನಂಚಿನ ಸಂಸ್ಕಾರ ಸಂಸ್ಕೃತಿನ ನಮ್ಮ ಅಪಗ ಮೂಜಿ ತಿಂಗಳು ನಮ್ಮ ಮಾತೆರ್ನೊಟ್ಟುಗ್ಲ ಸುಧಾರಿಕೆ ಮಲ್ತದ ಅಂಚಾದ ದುಂಬುದ ದಿನಟ್ಟು ನಮ್ಮ ಮಣ್ಣನ್ನು ಒರಿಪಗ
ಮಣ್ಣು ನಮ್ಮೊಂಜಿ ಭಾರಿ ಒಂಜಿ ಅವಿನಾಭಾವ ಸಂಬಂಧ ಉಂಡು ದಯಪಂಡ ಬತ್ತದನ 9 ತಿಂಗಳು ಪೆದ್ದದಂಚಿನ ಅಪ್ಪೆನ ಬಂಜಿರ್ದಾಂಡಲ ಪೋನಾಗ ಮಣ್ಣಿಗೆ ಅಂಚಾದ ಮಣ್ಣುಗಳ ಈ ಕೆಸರುಗಳ ನಂಕಲು ಒಂಜಿ ಭಾರಿ ಅವಿನಾಭಾವ ಸಂಬಂಧ ಉಂಡು ಆ ಒಂಜಿ ಪ್ರಕೃತಿ ನಡುಡಿಪ್ಪು ನಂಚಿನ ಈ ಪರಿಸರ ಮೋಕೆ ಮಲ್ಪುಗ ನಮ್ಮ ಸಂಸ್ಕಾರದ ಸಂಸ್ಕೃತಿ ಒರಿಪನ ಎಲೆಟ್ಟು ನಮ್ಮ ಮಣ್ಣೆಲ್ಲ ಪೂಜೆ ಮಲ್ತದು ಈ ಭಾರತಾಂಬೆಗೆ ಈಜಿನ ಪುಟ್ಟು ನಂಚಿನ ತುಳುನಾಡದ ಈ ಮಣ್ಣುಗಳ ನಮ್ಮ ಕೃತಜ್ಞತೆಯನ್ನು ಪಣ್ಣೊಂದು ನಿಗ್ಲೆಗೆ ಮಾತೆರೆಗಳ ಆ ದೈವದೇವಿಯರು ಆಯುರಾರೋಗ್ಯ ಐಶ್ವರ್ಯ ನೆಮ್ಮದಿನ ಕೊರಡು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಒರುಟ್ಟು ಮಲ್ಪ ನಂಚಿನ ಕಂಬಳ ಕ್ರೀಡೆ ಇಪ್ಪು ಈಜಿನ ಕೋರ್ದಗಟ್ಟೆ ಇಪ್ಪು ನಮ್ಮ ದೈವ ದೇವಸ್ಥಾನದ ನೇಮ ಇಪ್ಪು ಪಾಡ್ದನ ಇಪ್ಪು ನಮ್ಮ ಯಕ್ಷಗಾನ ಇಪ್ಪು ಇಜಿನ ನಮ್ಮ ತುಳುನಾಟಕ ರಂಗಭೂಮಿ ಇಪ್ಪು ಇಜಿನ ಬೇತೆ ಬೇತೆ ಮರ್ಗಿಲ್ಡು ನಮ್ಮ ಅಲ್ಪ ನಂಚಿನ ಮಾತ ಚೆನ್ನಮನೆ ಗೊಬ್ಬು ಇಪ್ಪು ನಮ್ಮೊಂದು ಆಟಿ ಕಳೆಂಜ ಇಪ್ಪು ಇಜಿನ ನಮ್ಮ ದೇವರಿಗೆ ವರ್ಷಂ ಪ್ರತಿ ಕೊರ್ಪು ನಂಚಿನ ಅಗೆಲಿಪ್ಪು ಇಜಿನ ಸ್ವರ್ಗಸ್ಥರಾಯನಂಚಿ ನಮ್ಮ ಹಿರಿಯಗಳಿಗೆ ಪಾಡ್ನಂಚಿನ ಅಗೆಲಿಪ್ಪು ಆ ಮಾತ ಸಂಸ್ಕಾರ ಸಂಸ್ಕೃತಿನ ನಮ್ಮ ಜೋಕ್ಲೆಗೆ ಕಲ್ಪಗ ನಮ್ಮ ಬೆನ್ನೊಂದಿತ್ತಿನಂಚಿನ ನುಗ ನಾಯರು ಅಡತೊಂದಿತ್ತು ನಮ್ಮ ಕುಲೊಂದಿತ್ತಿನಂಚಿನ ಅಡ್ಡಪಲಾಯಿ ಇಜಿನ ನಮ್ಮ ಸೆರ್ಗೆ ಇದು ನಮ್ಮ ತಡಪೆ ಮಾತೆಲ್ಲ ನಮ್ಮ ಜೋಕ್ಲಿಗೆ ಐನ ಬಗ್ಗೆ ನಮ್ಮ ತೆರಿಪಗ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಒರಿಪದು ದುಂಬುದ ದಿನಟ್ಟು ನಮ್ಮ ಈ ತುಳುನಾಡು ನಮ್ಮ ಓನ್ ಪ್ರಯತ್ನ ಮಲ್ತಂದುಲ್ಲ ನಮ್ಮ ದಕ್ಷಿಣ ಕನ್ನಡ ತುಳುನಾಡು ಪನ್ಪು ನಾವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡು ಆವಡು ಅಂಚನೆ ನಮ್ಮ ತುಳು ಭಾಷೆಲ್ಲ 8ನೇ ಪರಿಚಯದಾಗ ಬೇಗ ಸೇರಡು ಐಕೆ ಮಾತೆಲ್ಲ ನಮ್ಮ ಪಾಲ್ ಪಡೆದು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಒರಿಪದು ನಮ್ಮ ತುಳುನಾಡು ಪನ್ಪನೇನು ನನಾತು ನಮ್ಮ ಮಾತೆಲ್ಲ ಸೇರಿದು ಆ ಪುದರ್ನ ನನ್ನ ಬುಕ್ಕೊಂಜಿ ಮರ್ಗಿಲ್ಗೆ ನಮ್ಮ ಮುಟ್ಟಾಗ ಪನ್ನೊಂದು ಮಾತ್ರೆಗಳ ದೈವದೇವಿರ ಆರೋಗ್ಯ ಐಶ್ವರ್ಯ ನೆಮ್ಮದಿನ ಕೊರಡು ನಿಗಲ್ನ ಮಾತೆರ್ನ ಇಲ್ಲ ಜೋಕ್ಲೆಗೆ ಇಪ್ಪಡು ಕೈಕಂಜಿಲೆಗೆ ಇಪ್ಪು ಮಾತೆರೆಗ್ಲ ನನಾತ್ ಆ ದೇವಿರ ನೆಮ್ಮದಿನ ಕೊರಡು ಪಂಡದು ನಿಗ್ಲಿಗೆ ಕುಡರ ಮಾತೆರೆಗ್ಲ ಎಲ್ಲಿಯ ಜೀವ ಇತ್ತನ್ಲ ಮಲ್ಲ ಮನಸ್ಸುದ ಕುದ್ದಿಹಾಡಿ ಈ ಭಾಗದ ಮಾತ ಗ್ರಾಮಸ್ಥರೆಗ್ಲ ತರೆಬಗ್ಗಾದ ಬೆರಿಬಗ್ಗಾದ ಅಭಿವಂದನೆ ಬುಕ ಒಡಲ್ದ ಸೊಲ್ಮೇಲು ಬಂದುಲೆ ಒಡಲ್ದ ಸೊಲ್ಮೇಲು ಸಕಲವು ಕೃಷ್ಣಾರ್ಪಣ ಮಸ್ತು ಕೃಷ್ಣಂ ವಂದೇ ಜಗದ್ಗುರುಂ ಜೈ ಶ್ರೀರಾಮ್ ಜೈ ತುಳುನಾಡು ಮಾತೆರೆಗ್ಲ ಎಡ್ಡಾಡು ಐತಾರದಾನಿ ಒವೇ ಒಂಜಿ ಕಾರ್ಯಕ್ರಮ ಇತ್ತಿನ್ಲ ಮಾತೆರ್ಲ ಬುಡ್ದು ಅಕ್ಕನಗ್ಲು ಪೂರ ಜೋಕ್ಲಿಗೆ ರಜೆ ಇಪ್ಪುಂಡು ಇಲ್ಲ ಡೆಡ್ಡೆ ಒಂಜಿ ನಾನ್ ವೆಜ್ ಒಣಸ ಇಜಿನ ಪಾಯಸದ ಒಣಸ ಮಲ್ತು ಕೊರ್ಪುನ ಇನ್ನು ದಯ ಪಂಡ ಆಜಿ ದಿನ ಜೋಕ್ಲು ಶಾಲೆ ಪೋಪೇರು ಒಂಜಿ ದಿನ ಅಪ್ಪ ಅಮ್ಮನೊಟ್ಟು ಜೋಕ್ಲಿ ಇಪ್ಪೇರು ಆ ಜೋಕ್ಲಿಯನ್ನ ಪೂರ ಮಲ್ಲ ಮನಸ್ಸಲ್ಲಿ ಬರ್ತದೆ ಪೊಲ್ಲದ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಾರೆ ನನಾತ್ ನಮ್ಮ ಒಟ್ಟುಗಾಕ ಒಂದು ಕಾರ್ಯಕ್ರಮ ಪನ್ಪು ನಾವು ಕುದ್ಯಾಡಿ ಫ್ರೆಂಡ್ಸ್ ಮುಗಲ್ನ ಕಾರ್ಯಕ್ರಮದ ಶೀರ್ಷಿಕೆ ಅತ್ತೆ ಅವು ನಮ್ಮ ಬದುಕದ ನಾಡಿ ಆವಡು ಆ ಮುಖೇನ ನಮ್ಮ ಒಗ್ಗಟ್ಟು ನನಾತ್ ವಿಕಸಿತ ಆದ ನಮ್ಮ ಮಾತೆರ್ನ ಪುನರ್ಜೀವನ ಉಜ್ಜೀವನ ಆವಡು ನಮ್ಮ ಒಗ್ಗಟ್ಟು ಇಂಚನೆ ಇಪ್ಪಡು ಬಂದುಲೆ ಮಾತ್ರೆಗ್ಲ ಸೊಲ್ಮೇಲು ಮಾತ್ರೆಗ್ಲ ಸಾರ ಸಾರ ಸೊಲ್ಮೇಲು ತರೆಬಗ್ಗಾದ ಬೆರಿಬಗ್ಗಾದ ನಮಸ್ಕಾರ. ಕುದ್ಯಾಡಿದ ಜವನರೆಗ್ಲ ಈ ನೆಂಚಿನ ಪಾತ್ರೆನೇ ಬೋಡಿತ್ತನ ಮನಸ್ಸುದ ಉಳಾಯ್ದ ಪಾತೆರ ಅವು ಸ್ವಚ್ಛವಾಯಿ ನೆಂಚಿತ ಪಾತೆರ ಆ ಸ್ವಚ್ಛನೆ ಇಚ್ಛೆ ಪಡೆದು ಪನ್ಪನಾಕ್ಲಿ ಏರುಳೆರ ಅಕ್ಲಿ ನಾಯಕಿಯರ ಪೇರಿ ಆ ನಾಯಕತ್ವದ ಸಂಪೂರ್ಣವಾಗಿ ನೆಂಚಿತ 100% ಗುಣ ಈರಿಡುಂಡು ಇರ್ನ ಇಲ್ಲಡೆ ಬನ್ನಗನಿ ಎಂಕ್ಲಿಗೆ ಬೊಲ್ಪುದ ಪೊರ್ತು ಗೊತ್ತಾಪಡು ಒಂಜಿ ಬೊಲ್ಪುಗು ಬ್ಯಾಂಗ್ಳೂರ್ದು ವಾರಗೊರ ಇಲ್ಲಡೆ ಬತ್ತಿರ್ನಾಂಡ ಆರ್ನ ಬೊಲ್ಪುಗು ಇಲ್ಲಡೆ ಪೋಯಿಂದಾಂಡ 11 ಗಂಟೆ ಬಿಟ್ಟ ಆರಿನ ಅಲ್ತು ಮೆದಕರ ಬಡ್ಪುಜೇರಿ ಆರ್ನ ಇಲ್ಲೇ ಒಂಜಿ ಜಾತ್ರೆದ ಸಂಭ್ರಮ ದಯಪಂಡ ಮಸ್ತು ಜನ ಕೂಟದಾಕ್ಲಿ ಬೇತೆ ಬೇತೆ ಕೆಲಸ ಕಾರ್ಯ ಕಜ್ಜನ ಮಲ್ಪನಾಗ ಕಿರಣನನ್ನ ಸಹಕಾರ ಬೋರ್ಡು ಪಂಡದು ಆರ್ನಾಡಿ ಬಹುಶಃ ಏನೂರಿಯ ಪೋಪನಂದು ಎನ್ನಿಜೇರಿ ಅಡೆ ಪೋನಾಗ ಮಸ್ತ್ 150 200 300 ಜನ ಬಹುಶಃ ಆರ್ನ ಇಲ್ಲಲ್ಲಿ ಇಪ್ಪುನವೇ ಆರ್ನ ಉಪಸ್ಥಿತಿ ಬಹುಶಃ ತೂವೊಂದು ಆನಿದ ಪೊರ್ತು ಪೋಪೇರಿ ಆಂಡಲ ಆರ್ನ ಒಂಜಿ ಆ ಉಪಸ್ಥಿತಿ ಬಹುಶಃ ಕೇವಲ ಆರ್ನ ಮನಸ್ಸದ ಪಾತ್ರದೊಟ್ಟಿಗೂ ಮಾತ್ರ ಬರ್ಪುಜಿ ಆರ್ನ ಇಲ್ಲಡೆ ಪೋನಾಗ ಒವೇ ರೀತಿದ ಏರ್ಲ ಬಡವು ಕಟ್ಟೊಂದು ಪಾರೇಜ್ ಅವೊಂಜಿ ಆರ್ನ ಅವೊಂಜಿ ದುಂಬುರ್ದು ಬಕ್ಕಲ ಸಂಪ್ರದಾಯ ಏರೇ ಪವಾಡಿ ಆಕ್ಲಿಗೆ ಇಲ್ಲಲ್ಲಿ ಬೇತಿನಿ ಅಡಿಗೆದ ವ್ಯವಸ್ಥೆ ಮಲ್ದಿರಿ ಅಡಿಗೆದ ಜನಕ್ಲಿನ ದೀತೀರಿ ಪೋನಾಗ ಆರೆ ಕೊರ್ಪುರಂಜಿತ್ನ ಆ ಒಂಜಿ ಫಲಹಾರವಿಪ್ಪು ಉಪಹಾರ ಇಪ್ಪು ಐತೊಟ್ಟಿಗೂ ಚಾ ಇಪ್ಪು ಕಷಾಯ ಇಪ್ಪು ಇಚ್ಚಿಂದ ಕಾಪಿ ಇಪ್ಪು ಎಂಚಿನ ವ್ಯವಸ್ಥೆ ಹಾಕ್ಲಿ ಪರ್ಪೆರ ಐನು ಮಾತ ಕೊರ್ಪುರಂಜಿತ್ನ ಮಲ್ಲ ಮನಸ್ಸದ ಗುರ್ಕಾರ್ ನಮ್ಮ ಕಿರಣನ್ನೇ
ಬಹುಶಃ ಆರಿನ ಪುಗರ್ನತ್ತೆ ಆರ್ನ ವ್ಯವಸ್ಥೆ ಅಂಚೊಂಡು ಒರಿಯ ಪೋಯಿನೇ ಧರ್ಮಾರ್ಥವಾದ ಅಕಲಿ ಕಾಲಿ ಪೋದು ಮನಸ್ಸು ಬರ್ರಬಲ್ಲಿ ಅಕಲಿ ಪಾತ್ರನೆ ತೊಟ್ಟುಗು ಅಕಲಿ ಬಂಜಿ ದಿಂಜ ಒಂದು ಪೋಡು ಎನ್ನ ಇಲ್ಲಡೆ ಬರ್ತದೆ ಅಕಲಿ ಖಾಲಿ ಪೋರ ಬಲ್ಲಿ ಪನ್ಪಂಚಿತ ಮಲ್ಲ ಮಟ್ಟದ ಮನಸ್ಸಿನ ಇನಿ ತೋಜಾಯ ನೆಂಚಿತ್ನ ಅವೇ ರೀತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಆರ್ಯ ನೇರ ಸಂಪರ್ಕ ಶಿವನಾಗದಕಲೆ ಮಲ್ತಿಜೇರ್ ನಂಡಲ ಎಂಕ್ಲ ಮಿತ್ತು ಪ್ರೀತಿ ದೀದಿ ಇನಿ ಭವ್ಯವಾಯ ನೆಂಚಿತ್ತ ತುಳುನಾಡದ ಸಂಸ್ಕೃತಿನ ಒರಿಪಾರ ಸಲ್ಲದಿ ಇನಿ ಬಹುಶಃ ಪದ್ರಾಡು ಕಾರ್ಯಕ್ರಮ ಮುಗಿತಿದೆ ನಲ್ಲ ರೆಡ್ಡು ಕಾರ್ಯಕ್ರಮ ಆರ್ನ ಕಾತೊಂದುಂಡು ಎಲ್ಲ ಬಹುಶಃ ಆರು ಬ್ಯಾಂಗ್ಳೂರಿಗೂ ಪೋಪನಾರು ಐತ ತುರ್ತುಡ್ಲ ನಮ್ಮ ಕಾರ್ಯಕ್ರಮಗೂ ಮೋನೆ ತೋಜದು ಇರಿನ ಪೊರ್ಲುದ ಮನಸ್ಸು ಪೂತ್ತ ಮನಸ್ಸನ್ನು ಎಂಕ್ಲೆಡ ಮೂಲ ಅರಲಾಯಾರು ಈರೆಗೆ ಪ್ರೀತಿಪೂರ್ವಕವಾದ ಮಾತ ಶಿವನಾಗದ ಬಕ್ಕ ಇತ್ತರಂಜದ ಮಾತ ಕ್ರೀಡಾ ಬಂದಲ್ಲ ಪರವಾದಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಲ್ಲ ಇನ್ನು ಈರಿನ ಉಪಸ್ಥಿತಿ 4 ಬಹುಮಾನನೇ ಬಾಕಿ ದಿತ್ತ ಈರು ಬೋರ್ಡ್ ಬಂದಿದೆ ಐತ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮಾತ ಅತಿಥ್ನಾಕಲ್ನ ಉಪಸ್ಥಿತಿ ಈರಿನ ಕೈಯಾರೆ ಕೊರಡು ಪನ್ಪಂಜಿತ್ತ ಭಾವನೆ ದಮಿತಿ ಇನಿ ವಾಲಿಬಾಲ್ ಆಂಜನಕಲ್ನ ಮಲ್ಲ ಕೂಟಡೆ ಇನಿ ವಾಲಿಬಾಲ್ ಡೇ ರೆಡ್ಡನೇ ಬಹುಮಾನ ಪಡೆಯಿನಾಕ್ಲಿ ಸದಾನಂದ ಬಕ್ಕ ತಂಡ ದಯಮಲ್ತೆ ಚಾವಡಿಗೆ ಬರಡು ಸದಾನಂದ ಬಕ್ಕ ತಂಡ ನಿಕ್ಲೆಗೆ ಕಿರಣನ್ನೇ ಈ ಒಂಜಿ ಬಹುಮಾನ ಕೊರಲೇರಿ ಆರ್ನ ಕೈಯಾರೆ ಈ ಒಂಜಿ ಬಹುಮಾನ ತಿಕ್ಕನವಿ ಭಾಗ್ಯ ದಯಮಲ್ತಿದೆ ಚವಾಡಿ ಬಳಿ ಸದಾನಂದ ಬಕ್ಕ ತಂಡ ಬಾರಿ ಪೊರ್ಮಾಟ ಮಲ್ತಿದೆ ರೆಡ್ಡನೇ ಬಹುಮಾನಗೆ ತೃಪ್ತಿ ಪಡೆಯುತ್ತಾರೆ ಬೇಗ ಬಲೆ ಅರೆ ಮಸ್ತ್ ಕಾರ್ಯಕ್ರಮ ಉಂಡು ದಯಮಲ್ತದೆ ವಿನ್ನಾತ್ನಕ್ಲೆ ಗೊತ್ತು ನಿಕ್ಲೆಗೆ ದಯಮಲ್ತೆ ಎದುರುಂತೋನಿ ಮಾತ್ರೆಗಳ ಒಂಜಿ ಟ್ರೋಫಿ ಕೊರೊಂದಲೇರಿ ಕಪ್ ಕೊರೊಂದಲೇರಿ ಅಂಚನಿ ಪೋಲೆ ಅಂಚನಿ ಸಾಲ ದುಂತಲೆ ಅಡೆಗೆ ಲೈವ್ ಬರ್ಪುಂಡು ರೆಡ್ಡನೇ ಬಹುಮಾನ ತಕ್ಲೆ ಬತ್ತೀರಿ ಒಂದೇ ಸೈಡ್ ಬನ್ನಿ ನಿಕ್ಲು ಕುಲ್ಲೆ ಅಡಿಗೆ ಟ್ರೋಫಿ ತಕ್ಲೆ ಕುಲ್ಲೆ ಬಹುಮಾನ ಪಡೆಯನಾಗ್ಲೆ ಕುಲ್ಲೆ ಅಡಿಗೆ ಕುಲ್ಲೆ ಆತಿಥ್ನಾಗ್ಲೆ ತೊಜ್ಜೆ ಬಯ್ಯದ ಪೊರ್ತುಗು ಸೂರ್ಯಕಂತಿನಂಜಿತ್ನ ಈ ನೆಂಪುಗು ಬುಲ್ಪು ಪತ್ತನಂಜಿತ್ನ ಪೊರ್ತುಡು ಮಿರುಗುನಂಜಿತ್ನ ಈ ಬಹುಮಾನ ನಿಖಿಲ ಪಾಲ್ಗೆ ಕಿರಣನ್ನ ಕೈಟ್ಟು ತಿಕ್ಕಡೆ ನನ್ನ ಪ್ರಥಮ ಬಹುಮಾನ ಪಡೆಯನಾಗ್ಲಿ ಹರ್ಷಿತ್ ಬಕ್ಕ ತಂಡ ವಾಲಿಬಾಲ್ ಪುರುಷರನ ಆಂಜನಕಲ್ನ ಒಂಜಿ ತಂಡ ಹರ್ಷಿತ್ ಬಕ್ಕ ತಂಡ ತಕ್ಲು ದಯಮಲ್ತಿ ಚಾವಡಿಗೆ ಬರಡು ಗೊಬ್ಬುಜೇರ ಗೊಬ್ಬುದಾರೆ ಬಲೆ ಶುಭಕರ್ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಶುಭಕರ ಬಂಗೇರ ಕುದ್ಯಾಡಿ ಮೇರ್ಲಿ ಸಂದರ್ಭಳ್ಳೇರಿ ದಯಮಲ್ತಿ ಅಡಿಗೆ ಕುಲ್ಲೆ ಬೋಮನ್ಗೆ ತೊನ್ನಿ ಹಾಕ್ಲಿ ಅಡಿಗೆ ಕುಲ್ಲಿ ನಿಕ್ಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ ನಲ್ಲಾತೆ ಬಹುಮಾನ ನಿಕ್ಲೆಗೆ ತಿಕ್ಕಾಡಿ ಪೊಂಜೇನಕಲ್ಲ ಬಲ್ವೈಪಣ ಜಿತ್ನ ಇನ್ನಿತ ಕೂಟಾಡಿ ರೆಡ್ಡನೇ ಬಹುಮಾನ ಪಡೆತನಾಕ್ಲೆ ಸ್ವಪ್ನ ಬಕ್ಕ ತಂಡದಕಲೆ ದಯಮಲ್ತೆ ಚಾವಡಿಗೆ ಬರಡು ಕೊರ್ಲಿ ಮಾತಾಡಲು ಕೊಡಿ ಸ್ವಪ್ನ ರೆಡ್ಡನೇ ಬಹುಮಾನ ತಂಡ ರೆಡ್ಡನೇ ಬಹುಮಾನ ಸ್ವಪ್ನ ತಂಡತೆ ಬೇಗ ಕೊರ್ಲೆ ಬೇಗ ಸಾಲದ ಬರ್ತದೆ ಬಹುಮಾನ ಗೆತ್ತೊಂದು ಅಲ್ಪನೆ ಕುಲ್ಲುದೊಂಜಿ ಫಟಕ್ಕೋ ನಿಖಲ್ನ ಪೋಸ್ಟ್ ಕೊರಡು ಲೈವ್ ಉಡ್ಲ ಈ ಒಂಜಿ ನೇರ ಪ್ರಸಾರ ಒಂದುಂಡು ಕಿರಣನ್ನ ಅಂಜನಿ ಗಣ್ಯರನ್ನ ಉಪಸ್ಥಿತಿ ಈ ಒಂಜಿ ಬಹುಮಾನ ನಿಖಲೆಗೆ ತಿಕ್ಕುನವೇ ಈ ಸಂದರ್ಭದ ಭಾಗ್ಯ ಅಡಿಗೆ ಕುಲ್ಲೆ ನಂಜಿ ಕೊರ್ಲೆ ಬೊಕ್ಕ ಸರಿ ಮಲ್ತೊನಗ ನಮ್ಮ ಕಲೆ ಅಂಜ ತೊಂದ್ರೆಜಿ ಇನ್ನಿತ ಕೂಟಡೆ ಬಲ್ವೈಪುಣ ಪಂಜನಕಲ್ನ ವಿಭಾಗಡೆ ಪ್ರಥಮ ಬಹುಮಾನ ಸೌಜನ್ಯ ಬಕ್ಕ ತಂಡ ದಯಮಲ್ತದ ಚಾವಡಿಗೆ ಬರ್ತದೆ ಈ ಒಂಜಿ ಇನಾಮು ಪಡೆಯುವ ಬನ್ನಿಗಳ ವಿನಂತಿ ಮಲ್ತೊಂದಲ್ಲ ಸೌಜನ್ಯ ಬಕ್ಕ ತಂಡ ಬಲೆ ಅಡೆಗಿದ್ದೆ ತೊಂದು ಕುಲ್ಲುಲೆ
ಅಡಿಗೆ ಕುಲ್ಲೆ ಬೊಮ್ಮನೆ ಕುಲ್ಲೆ ಇಟ್ಟವರ ದೇತು ಅಡಿಗೆ ಕುಲ್ಲೆ ಬೊಕ್ಕ ವ್ಯವಸ್ಥೆ ಅಡಿಗೆ ಕುಲ್ಲೆ ಇನ್ನಿತ ಕೂಟದ ಬಲ್ಲವಿ ಪಂಜಿನ ಪಂಜನಕಲ್ನ ಮಲ್ಲ ವಿಭಾಗ ಸೌಜನ್ಯ ಬಕ್ಕ ಪಾರ್ಟಿ ದಾಖಲೆ ಎರಡನೇ ಪ್ರಥಮ ಇನಾಮ್ ಪಡೆಯುತ್ತೀರಿ ಅಕ್ಲೆಗೆ ಸ್ವಲ್ಪ ಸಂದೇಶ ಮತ್ತೊಂದಲ್ಲ ನನ್ನ ದುಂಬು ಕಬಡ್ಡಿ ಆಂಜನಕಲ್ನ ಎರಡನೇ ಬಹುಮಾನ ಸುದರ್ಶನ್ ಬಕ್ಕ ತಂಡ ಎರಡನೇ ಬಹುಮಾನ ಇನಾಮ್ ಪಡೆಯುತ್ತಾಗಲೇ ಸುದರ್ಶನ ಬಕ್ಕ ತಂಡ ಎರಡನೇ ಬಹುಮಾನ ಕಬಡ್ಡಿ ದಾಖಲೆ ಜವನೀರ್ ದೈಮಲ್ತಿ ಚಾವಡಿ ಬಲೆ ಸುದರ್ಶನ್ ಬಕ್ಕ ಆಕಲ ಗುಂಪು ದಾಖಲೆ ಅಡಿಗೆ ಕುಲ್ಲಿ ಎರಡನೇ ಇನಾಮ್ ಪಡೆ ನಿಜನ ತಂಡ ಸುದರ್ಶನ್ ಬಕ್ಕ ತಂಡ ಪ್ರಥಮ ಬಹುಮಾನ ಅವಿನಾಶ್ ಬಕ್ಕ ತಂಡ ಕಬಡ್ಡಿ ಪಂದ್ಯಾಟ ಪ್ರಥಮ ಬಹುಮಾನ ಅವಿನಾಶ್ ಬಕ್ಕ ತಂಡದಕ್ಕೆ ಪ್ರಥಮ ಸುರೂತ ಇನಾಮ್ ಪಡೆಯವರ ಚಾವಡಿಗೆ ಬರೋಡು ಕಿರಣನ ಈ ಒಂಜಿ ಬಯ್ಯದ ಪೊರ್ತುಗು ಕಿರಣ ನಿಖಲಮಿತ್ತು ಬೂರೊಂದುಂಡು ದಯಮಲ್ತಿದೆ ಯಾರನ್ನ ಕೈಡ್ದು ಈ ಒಂಜಿ ಮಾತ ಗಣ್ಯರನ್ನ ಕೈಡ್ದು ಇನಾಮ್ ಪಡೆದು ಬಂದ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಅವಿನಾಶ್ ಬಕ್ಕ ತಂಡ ನಿಖಲೆಗೆ ಶ್ರೀದೇವಿ ಆಯುರಾಗೇಶ್ವರಿಯ ಸಕಲ ಸಂಪತ್ತನ್ನು ಕರಡೆ ಪ್ರಥಮ ಇನಾಮ್ ಪಡೆಯುತ್ತಾರೆ ಅಡಿಗೆ ಕುಲ್ಲುಲೆ ಕೆಸರಡಂಜಿ ದಿನ ಈ ಕೂಟಾಡೆ ಬಲ್ಲವೈ ಪಣಜಿತ್ನ ಊರ್ ದಾಖಲ್ನ ಕೆಸರಗದ್ದೆ ಕೂಟಾಡೆ ಎರಡನೇ ಇನಾಮ್ ಪಡೆದ ಅವಿನಾಶ್ ಬಕ್ಕ ತಂಡ ದಯಮಲ್ತೆ ಚಾವಡಿಗೆ ಬರಡು ಅವಿನಾಶ್ ಬಕ್ಕ ತಂಡ ಜನ ಒಂದೇತ ಟ್ರೋಫಿಲ್ ಅವೇ ಅವ ಹೂವಂಡಲ ಒಂಜಿ ತುಳುನಾಡ ವಾರ್ತೆಡೆ ನೇರ ಪ್ರಸಾರ ಒಂದುಂಡು ಕಾರ್ಯಕ್ರಮದ ಸಂಪೂರ್ಣ ವರದಿ ಬಕ್ಕ ಈ ಒಂಜಿ ನೇರ ಪ್ರಸಾರ ಇನ್ನಿತ ಆಂಜನಕಲ್ನ ಊರುದ ಮಲ್ಲ ವಿಭಾಗಡೆ ಕೆಸರಡಂಜಿ ದಿನಟೆ ಕೂಟಾಡೆ ಪ್ರಥಮ ಇನಾಮ್ ಪಡೆಯನಕಲೆ ಸುದರ್ಶನ್ ಬಕ್ಕ ತಂಡ ಸುದರ್ಶನ್ ಬಕ್ಕ ತಂಡ ದಯಮಲ್ತದೆ ಸುರೂತ ಇನಾಮ್ ಪಡೆಯುತ್ತೇರೆ ದಯಮಲ್ತದೆ ಕಿರಣನ್ನಗೆ ಕೊರ್ತಾಪಡು ಅಪ್ಪಂಗಾಯ್ ಕಂಡು ಇಡೀಕ ಜವನೇರು ಬಲ್ತೇರಿ ತಾರೈನೆ ಪತೊಂಡೇರಿ ಅಂಚಿ ಇಂಚಿ ಪೋಯರಿ ಕಲ್ಲಿಗೆ ಧರ್ತೇರಿ ಆ ದರ್ಪಣ ಚಿತ್ನ ತಂಕದ ಬಿಂಕದ ಜವನೆ ಭುವನೇಶ್ ಅಪ್ಪಂಗ ಹೇಳಿ ಇನ್ನಿತ ಸುರೂತ ಇನಾಮ್ ಪಡೆತೇರಿ ಆರೆಗೆ ಅಭಿನಂದನೆ ಕೊರಂದಿಲ್ಲ ಕೂಟದ ಇನ್ನಿತ ಅಪ್ಪಂಗದ ಸ್ಪರ್ಧೆ ಪ್ರಥಮ ಇನಾಮ್ ಪಡೆತನಾರೆ ಭುವನೇಶ್ ಮೇರೆಗೆ ಅಭಿನಂದನೆ ಕೊರಂದಿಲ್ಲ ಕಾರ್ಯಕ್ರಮ ಮಾಡಿ ಅಂಚನೆ ಇನ್ನಿತ ಈ ಒಂಜಿ ಕೂಟದ ಪೊರ್ಲುದ ಪದ ಪಂತನಾರೆ ನಿಕೇಶ್ ಪೂಜಾರಿ ಅಂಡಿಂಜೆ ದಯಮಲ್ತಿ ಚಾವಡಿ ಬರ್ತದೆ ಕಿರಣ್ ನನ್ನ ಕೈಡು ಒಂಜಿ ನೆಂಪುದ ಕಾಣಿಕೆ ಬಕ್ಕ ತುಳುನಾಡದ ಶಾಲೆ ಪಡೆ ಉಡ್ಪಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ನಿಕೇಶ್ ಪೂಜಾರಿ ಅಂಡಿಂಜೆ ಓಲೇರಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಬಯ್ಯದ ಪೊರ್ತುಡು ಬುಲ್ಪು ಕೊರ್ನಂಚಿತ್ನ ಪುಷ್ಪಗಿರಿ ಧಾರ್ಮಿಕ ಮುಖಂಡರು ಡಿ ಕಿರಣ್ ಚಂದ್ರ ಮೇರೆಗೆ ಸೇರಿನಂಚಿತ್ನ ಮಾತ ಬಂಧುಲ ಪರವಾದ ಶಿವನಾಗದ ಪರವಾದ ಅಂಚನೆ ಅತಿಥಿ ಗಣ್ಯರನ ಪರವಾದ ಆಮಂತ್ರಣದ ಪರ್ಯವರ್ದು ವಿಶೇಷವಾದರಿಗೆ
ಗೌರವದ ಕಾಣಿಕೆ ಅಂಚನಿ ಆರೆಗೆ ಧನ್ಯವಾದ ಸೊಲ್ಮೇನೆ ಸಂದಾಯ್ತ ಮಲ್ತೊಂದಲ್ಲ ಆರೆಗೆ ನನಂಜಿ ಕಾರ್ಯಕ್ರಮ ಇತ್ತು ನಡೆದ ಸಾರಣಿ ಬುಡ್ದು ಕೊರೊಂದಲ್ಲ ಪ್ರೀತಿದ ಲೆಪ್ಪಲೆಗೆ ನಮ್ಮ ಕೂಟ ಬತ್ತರಂಜಿತ ಕಿರಣ್ ಅನ್ನಗ ಮಾತನ ಬರವಲ್ಲ ಶ್ರೀ ಮಾಲಿಂಗೇಶ್ವರದವರಡಿ ಹರಸಡೆ ಹಾರೈಸಡೆ ಬಂದು ಸುಖೇಸರಡಿ ಒಂಜಿ ನೆಂಪದ ಕಾಣಿಕೆ ಕೊಡು ಬಂದು ಪ್ರಾರ್ಥನೆ ಮಲ್ತೊಂದಲ್ಲ ಬರ್ಪಿ ವರ್ಷ ಸಹಸ್ರ ಸಂಖ್ಯೆಡಿ ಸೇರ್ಸೋಡು ಕಿರಣಣ್ಣನ ಸಂಪೂರ್ಣ ಸಹಕಾರ ಉಂಡು ಬಂದ ಮನಸ್ಸದ ಪಾತ್ರ ಬಂತಾರೆ ಅರೆಗೆ ಮಲ್ಲ ಮಟ್ಟದ ಕೈ ಚಪ್ಪಲದ ಮೂಲಕ ಪ್ರೋತ್ಸಾಹ ಕೊಡು ಬಂದ ಈ ಸಂದರ್ಭ ವಿನಂತಿ ಮಲ್ತೊಂದಲ್ಲ ರಂಗ ಅವಡು ಬಹುಶಃ ಲೇಟ್ ಅಂಡಲ ಮಲ್ಲತ್ತೆ ಅರೆ ಕಾರ್ಯಕ್ರಮ ಬರ್ಪೇರಿ ನಮ್ಮ ಕಾರ್ಯಕ್ರಮ ಪೊರ್ಲ ಅವಡು ಅರ್ನ ಮನಸ್ಸದ ಪಾತ್ರನ ದಿಂಜಾದು ಕೊಡ್ತೇರಿ ಆ ದಿಂಜಿನಂಚಿತ ಪಾತ್ರ ನಲ್ಲಾತಿ ಈ ಒಂಜಿ ಮಡಿಲಿಡಿಪ್ಪಡೆ ಎಲ್ಲಂಜಿ ಮಟ್ಟಲ್ಲ ಅರ್ನ ಸಹಕಾರ ಇಂಚನಿ ಪಡ ಬಂದ ಅರಡ ಪನ್ನೊಂದು ಅರಣೆ ಉರ್ದು ಕೊಡೋದಿಲ್ಲ ಅಂಜನಿ ನಮ್ಮ ಕಾರ್ಯಕ್ರಮ ಬತ್ತಂಚಿದ್ದ ಮಾರುತಿ ಡ್ರೈವಿಂಗ್ ಸ್ಕೂಲ್ದ ಉಮೇಶ್ ಅನ್ನಾಗಿ ಸಂದರ್ಭಡು ನೆಂಪುದ ಈ ಒಂಜಿ ಶಾಲೆ ಪಾಡ್ದ ಆರಸ್ತೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ತುಳುನಾಡ್ದ ಶಾಲೆ ಪಾಡ್ದು ಗೌರವಿಸ್ತೋಡು ಚಾವಡಿ ಇಪ್ಪಣಂಚಿತ್ತ ವಿಶ್ವನಾಥ್ ಕುದ್ಯಾಡಿ ವೀರೇಂದ್ರ ಕುಮಾರ್ ಜಯಾನಂದ ಮೊಕ್ಲೆಗಳ ಈ ಸಂದರ್ಭಡು ಕಾರ್ಯಕ್ರಮ ಬೈದೇರಿ ಚಾವಡಿ ಲಾಸ್ಟ್ ಮಟ್ಟ ಇತ್ತದ ಕಾರ್ಯಕ್ರಮ ಯಶಸ್ವಿ ಮಲ್ದೇರಿ ಅಂಚನೆ ಕಂಡ ಕೊರೆಂಚಿತ್ತ ಹಿರಂತೊಡದ ರತ್ನಾಕರ್ ಮೇರೆಗಳ ವಿಶೇಷವಾದ ಧನ್ಯವಾದ ಕೊರೊಂದಿಲ್ಲ ಕೂಟೋಡು ಭಾಗವಹಿಸಿದ ತುಳುನಾಡ ವಾರ್ತೆಗಳಿಗೆ ಅಂಚನೆ ನಮ್ಮ ಮಾತ ಶಿವನಾಗದ ಸದಸ್ಯರಿಗೆ ನಮ್ಮ ನಾವರ ಗ್ರಾಮದ ಸದಸ್ಯರಂಚಿತ ಶ್ರೀಯುತ ರವಿ ಪೂಜಾರಿ ಹಾರಡ್ಡ ಅಂಚನೆ ಸುಲಿಕೇರಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಂಚಿತ ಶುಭಕರ ಬಂಗೇರ ಅಂಚನೆ ಮಾತ ಜವನೀರ ನಕ್ಲಿಗಳ ವಿಶೇಷವಾದ ಸಹಕಾರ ಮಲ್ತಂಚಿದ ಸದಾಶಿವ ಮೇರೆಗಳ ಈ ಸಂದರ್ಭಡು ನಮ್ಮ ಪರವಾದ ಪೊಂಜೆ ನಕ್ಲಿಗೆ ಜೋಕ್ಲೆಗೆ ಆಂಜನಕ್ಲೆಗೆ ಹಿರಿಯಕ್ಲೆಗೆ ಮಧ್ಯಾಹ್ನ ಹುಣಸುಕರಿ ನಕ್ಲೆಗೆ ಬೇತೆ ಬೇತೆ ಇನಾಮದ ಸಹಕಾರ ಮಲ್ತನಕ್ಲೆ ಬೇತೆ ಬೇತೆ ಧನ ಸಹಾಯ ಮಲ್ತನಕ್ಲೆ ಬೇತೆ ಬೇತೆ ರೀತಿಯ ಆರ್ಥಿಕವಾದ ಸಹಾಯ ಮಲ್ತರಂಜಿತ್ನ ಈ ಕಂಡನ್ನು ಸಂಪೂರ್ಣವಾದ ನಲ್ಲಾತೆ ದುಂಬುದ ಕಾಲಗುಲ ಕೊರ್ಪರಂಜಿತ್ನ ಮಾತ ಜವನರಿಗೆ ಸಂದರ್ಭಡು ಅನಂತ ಧನ್ಯವಾದ ಕೊರೊಂದಲ್ಲ ಶೇಖರ ಮಾಸ್ಟರ್ ದಯಮಂತ ಚಾವಡಿ ಬರಡು ಅಂಚನೆ ಬಾಲಕೃಷ್ಣರು ಸದಸ್ಯರು ರೆಫ್ರಿ ಅದೇ ಸಹಕಾರ ಮಲ್ತರ ನಿಕ್ಲೆಗೆ ಸಂದರ್ಭಡು ವಿಶೇಷವಾದ ಒಂಜಿ ಎಡ್ಡೆ ಪದ್ಯ ಪಾಡೋಡಿಗೆ ಚಾವಡಿ ಒಂಜಿ ಎಡ್ಡೆ ಪದ್ಯ ಪಾಡಲಿ ಪೊಂಜೆ ನಕ್ಲೆ ಅಂಜ ನಕ್ಲೆ ಅಲ್ಪರ ನಲಿಪೇರಿಗೆ ಹೊರ ಕ್ಯಾಮರಾ ತಿರುಗಾಡ ಅಡಿಗೆ ಪಕ್ಕ ಕಾರ್ಯಕ್ರಮ ಮುಗಿಪಡಿ ಅಂಚನೆ ಸತೀಶ್ ಕುತ್ಲೂರು ಮೇರೆಗೆ ಒಂಜಿ ನೆಂಪದ ಕಾಣಿಕೆ ಕೊರಡು ಬಂದ ಸಂದರ್ಭಡು ಪಾತ್ರ ಮಲ್ತೊಂದಲ್ಲ Drums is drumming, beat down the block, give the hit. ಅಧ್ಯಕ್ಷರೇ ಈ ದಿನ ಕಟ್ಟಿದ ಮಾಡಲಿಕ್ಕಾದಿದ್ದರೆ ಕಂಠವಾಗ್ತದೆ ನಲಿಪರ ಹೋಯ್ದ Drums is drumming, beat down the block, if you hear me coming.
ಇಜ್ಜಿ ಪೂರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೀಟ್ ಉಡಲು ಕುಸಿತ ಕೈಟ್ ಉರುದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರಿದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂನು ಬೇಜರು ಇಜ್ಜಿ ಮೂರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ್ಮ ಮಾತಿರ್ಲ ಕೆಸರಿದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಅಂಚ ಆರೆ ಡ್ರೆಸ್ ಬಚ್ಚ ಬಚ್ಚ ಅಂಚ ಎಡ್ಡತ್ರಿ ಆರೆ ಲೆತ್ತೊಂದು ಒಪ್ಪನಾರೆ ಆರೆ ಬುರಿಯರು ಅಂಚ ಹೊಡು ಲೆತ್ತೊಂದು ಒಪ್ಪನಾಗ್ಲಿ ಬೂರ್ನ ಸರಿ ಆಗ್ಬಿಡ ಆ ನೀರು ದಾಡಿಕ್ಬೋದಲ್ಲ ಸುದರ್ಶನ್ ನೀರು ಬಾಡೋದಲ್ಲ ಕೊಂಚನಾಗಿ ಕಡಿಮೆ ಮಾಡಿ ಮಾತ್ರ ಕಂಡೋಡು ಬೇರೆ ಕೊಡೆ ಎಕಾಡು ಬಿಡು ಬಂದಾರೆ ತನ್ನೆಲ್ಲ ಮಾಡ್ತಿರ್ತೀರಿ ಒಂತೆ ಮೈಚಲಿ ಮಾತ ಬುಡೀರನ್ ತೊಟ್ಟುದ ಕಂಡರಡಿ ತೂಲೆ ಎಲ್ಲ ಮಲ್ಲಂದು ವೇದ ಇಜ್ಜಿ ಬೇಜರ್ಗು ಜಾಗ ಇಜ್ಜಿ ಮೂಲೆ ಶಿವನಾಗ ಜವನರೆ ಕೂಟ ಮಲ್ಪಿನ ಕೆಸರಿದ ಆಟ ಊರುಲು ವಂಚಾವೋಡು ಊಟನು ರೈಸಾವೋಡು ಕೆಸರಿಡು ಗೊಬ್ಬುಗ ನಮ ಮಾತಲ ಕೆಸರಿದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಮೂನು ಬೇಜರು ಇಜ್ಜಿ ಮೂರ ಗಂಬತ್ ಗೌಜಿ ಮಾತ ಕೆಸರಿದ ಮೈಟ್ ಉಡಲು ಕುಸಿತ ಕೈಟ್ ಉರ್ದು ಗೊಬ್ಬುಗ ನಮ ಮಾತಿರ್ಲ ಕೆಸರಿದ ಕಂಡೊಡು ಗೊಬ್ಬು ಸುರು ಬದುಕಿದ ಬೇನೆಗು ಬ್ರೇಕು ಕೊರು ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರ ಮನಸ್ಸು ತಮ್ಮನ ಮಲ್ಮಾಡದ ಪೊಲ್ಲು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ಕಾಮರೆ ನಮ್ಮ ಭಾಷೆ Cadele condole con suona mia undaci Cadeluti e tu pa energy Dale yo sutta con su rabali ponace Atale palse tu body Hotu pa mi nelangu taadu me Leva kalada con jalebi lady Salto na toka sweet agu me ಕಾರ್ಯಕ್ರಮಕ್ಕೂ ಭದ್ರಂಜಿತ ತುರ್ಕೇರಿ ಒಕ್ಕೂಟದ ಪ್ರಗತಿಬದ್ಧ ಒಕ್ಕೂಟದ ಅಧ್ಯಕ್ಷರಾದ ಶ್ರೀಯುತ ಯಶೋಧರ ಮೇರೆಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮತ್ತೊಂದಿಲ್ಲ ಆನೆ ಚಾವಡಿ ಶಾಲಪಾರ್ದ ಗೌರವ ಪಡ್ಕೊಂಡು ಸಂದರ್ಭದಲ್ಲಿ ನಂತೆ ಮತ್ತೊಂದಿಲ್ಲ ಅಂಚನೆ ಮಾಮಾಯಿ ದೇವಸ್ಥಾನ ತುರ್ಕೇರಿ ಮಾಜಿ ಅಧ್ಯಕ್ಷರು ವಸಂತ ಮೇರ್ಲ ನಮ್ಮ ಚಾವಡಿಲೇರಿ ಅವತ್ತಂತೆ ಮಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ನ ಅಧ್ಯಕ್ಷರಾಗಿದ್ದ ಸುನಿಲ್ ಕೋಡಿಯ ಮೇರ್ಲ ನಮ್ಮ ಯೋಜಿ
ಕಾರ್ಯಕ್ರಮದ ಬೈದಿರು ದಯಮಂತ ಚಾವಡಿ ಬರಡು ಈ ಸಂದರ್ಭದಲ್ಲಿ ಗೌರವ ಸರ್ಪಂಚ್ ತುಳುನಾಡ ಚಾಲನೆ ಪಾರ್ಟಿ ಗೌರವ ಸರ್ಪಂಚ್ ವಿನಂತಿ ಮಾತಾಡಲ್ಲ. LNG 17ಕ್ಕೆ ಮೊಹಮ್ಮದ್ ಪ್ರೋಗ್ರಾಮ್ ಸುಲ್ಕೇರಿ ಬೊಕ್ಕ ದೀಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸುಲ್ಕೇರಿ ಮಕ್ಕಳ ವತಿಯಿಂದ ಮಂಜಲಡ್ಡದ ಕಂಡಡು ಕೆಸರಗುದ್ದೆ ಕ್ರೀಡಾಕೂಟ ನಡಪರಂಡು ಗೊಲ್ಫುಗಳ ಸಭಾ ಕಾರ್ಯಕ್ರಮ ಬಂದ ಇತ್ತೆಲ್ಲ ಈ ಒಂದು ವಿಷಯ ನಿಗಳಿಗೆ ನೆಂಪು ಮತ್ತೊಂದಲ್ಲ LNG 17 ತಾರೀಕದ 5 ಸುಲ್ಕೇರಿತ ಮಂಜಲಡ್ಡದ ಕಂಡಡು ಕೆಸರಗದ್ದೆ ಕ್ರೀಡಾಕೂಟ ನಡಪರಂಡು ಇಡೀ ಬಹುಶಃ ಕಾರ್ಯಕ್ರಮನೇ ಮುಗಿತಂದುಲ್ಲ ರಾತ್ರಿ ಹನ್ನೆರಡು ಹತ್ರ ಕಾರ್ಯಕ್ರಮನೇ ಬೇತೆ ಬೇತೆ ವ್ಯವಸ್ಥೆಯೂ ಇಲ್ಲ ನನ್ನ ಅಟ್ಲಾಂಗ್ಲ ಹೊಸಲೇನು ಪೂರ ದಿವಾರಂಟು ದಯಮಲ್ತದೆ ಮಾತಾಡ್ಲಿಕ್ಕೆ ಗಮನಿಸೋಡು ಕಾರ್ಯಕ್ರಮದ ಅಂತಿಮ ಅಂತ ಬರುತ್ತಿಲ್ಲ. Excuses, nigga. Ain't nobody coming to save you, nigga. It's you. It's you versus you, nigga. So how bad you want this shit, huh? Come on. Yeah. My social meter ran up, so you know I'm finna dip. I just wanna stack this cake, stay out the way, yeah, that's it. Ain't nobody gave a damn, but a young nigga say he got rich. I'm geeking way too hard, yeah, I'm finna glitch. I just changed my whole lifestyle, I just cut off dead weight. Now they know I'm fly as shit. We always have potential, I'm just cashing in my chips. Melly Mike just like Steph, yeah, cause he don't miss. I don't give my energy to nobody except my clique. Yeah, I just met a couple bands, eating good on a dish. They don't say congratulations, but you know they watch that shit. I ain't even gon' get mad. I'm young, black and rich. She tryna sell me lies, bitch. I ain't buying shit. If we ain't talking money, then I'ma be the bitch. I put ice in my mouth, yeah, I'm hydrated. I ain't even gon' get mad. I'm young, black and rich. She tryna sell me lies, bitch. I ain't buying shit. If we ain't talking money, then I'ma be the bitch. I put ice in my mouth, yeah, I'm hydrated. I ain't even gon' get mad. I'm young, black and rich. I ain't even gon' stay in your life. 745 got cash that flight. Both my flight, my life all private. Gotta take a bad bitch out to an island. I don't say too much, nigga, I'm silent. If we fell off, so we ain't in alignment. Yeah, money come in and I get on a different timing. Yeah, you niggas in debt 'cause you still gotta pay me homage. Yeah, why you so nosy? What the fuck wrong with your silence? Yeah, got so much on my plate that we find dining. Yeah, when you up like this, they do what you say like Simon. I'm young, black and rich. I'm young, black and I'm young, black and rich. I'm young, black and rich. I'm young, I'm young. So on my plate that we find dining. Yeah.
ಇನಿತ ಕೂಟಡಿ ಅಂತಿಮ ಕೆಸರುಗದ್ದೆದ ಕೆಸರಡೊಂಜಿ ದಿನತ್ತ ಶಿವನಾಗ ಫ್ರೆಂಡ್ಸ್ ಮೊಕ್ಕಲ್ನ ಅಂತಿಮ ಹಂತಕ್ಕೆ ಬರ್ತದೆ. ಮಾತ ಜವನೆಲ್ಲ ಒಟ್ಟು ಬಾರ್ದು ಕಂಡಡೋರ ಗೊಬ್ಬುನು ಗೊಬ್ಬ್ಯ ಬೆನ್ಪಿನಂಚಿತ್ನ ಕಂಡಡು ತಿನ್ಪಿನಂಚಿತ್ನ ಮಾತ ಮನಸ್ಸುಲ್ಲ ಮೂಳಿತ್ತದೆ. ಕೂಟಗೆ ವಿಶೇಷವಾದ ಕಳೆದಿಂಜೆಯರಿ ಹಿರಂತೋಡದ ಬೈಲ್ಡ್ ಮಲ್ಪಿನಂಚಿತ್ನ ಈ ಒಂಜಿ ಕೂಟಡಿ ಓವೇ ತರತ ವಿಘ್ನಲ್ಲ ಬರಂದ ಲೆಕ್ಕ ಅಕಲ್ ಮಲ್ತನಂಚಿತ್ನ ಪೂರ ಕೆಲಸ ಕಾರ್ಯಲು ಬಕ್ಕ ಗೊಬ್ಬಿನಂಚಿತ್ನ ಮಾನ್ತಾ ಮನಸ್ಸುಲಿಗ್ಲ ಶ್ರೀದೇವಿರಿ ಆರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತನ್ನು ಕೊರಡಿ ನಾಗದೇವಿರಿ ಕೋಟಿ ಜನಯರಿ ಅಂಚನೆ ಮಾಲಿಂಗೇಶ್ವರ ದೇವಿರಿ ಸಂಪೂರ್ಣವಾದ ಆರೋಗ್ಯ ಕೊರದು ನನ್ನದೊಂಬುಗಳ ಬರ್ಪಿ ವರ್ಷ ನೆರೆದು ಜಾಸ್ತಿದ ಕಾರ್ಯಕ್ರಮನ ಬಕ್ಕ ನಿಖಲ್ನ ಗೊಬ್ಬುನು ತೂಪರಂಚಿತ್ನ ಭಾಗ್ಯನೇ ಶ್ರೀದೇವಿರಿ ಒದಗಿಸಾಡು ಬಂದಿ ಸಂದರ್ಭಡು ಪ್ರಾರ್ಥನೆ ಮಲ್ಪನೆ ತೊಟ್ಟುಗು ಕಾರ್ಯಕ್ರಮದ ನೇರ ಪ್ರಸಾರ ತುಳುನಾಡ ವಾರ್ತೆ ಅಂಚನೆ ವಿಶೇಷವಾದ ನಂಗೆ ಲೈಟಿಂಗ್ಸ್ ಬಕ್ಕ ಶಾಮಿಯಾನದ ವ್ಯವಸ್ಥೆ ಮಲ್ತನಾಗ್ಲಿ ಶ್ರೀ ದುರ್ಗಾ ಶಾಮಿಯಾನ ಹಳದಂಗಡಿ ಮಕ್ಕಳಿಗೆ ಮಾತ್ರಗಳ ಬಕ್ಕ ಇತ್ತರಂಜಿತ್ನ ಬತ್ತರಂಜಿತ್ನ ಈ ಒಂದು ಕಾರ್ಯಕ್ರಮನ ವಿಶೇಷವಾದ ಆಯೋಜನೆ ಮಲ್ತರಂಜಿತ್ನ ಶಿವನಾಗದ ಗುರ್ಕಾರಂಜಿತ್ನ ಸುಖೇಶ್ ಪೂಜಾರಿ ಮೇರೆಗಳ ಸಂದರ್ಭಡು ಅಂಚನೆ ಮಾತ್ರ ಸದಸ್ಯರಾಗ್ಲಿಗ್ಲ ಕಾರ್ಯದರ್ಶಿಲು ಕೋಶಾಧಿಕಾರಿ ಉಪಾಧ್ಯಕ್ಷರು ಮಕ್ಕಳಿಗೆ ಮಾತ್ರಗಳ ನಮ್ಮ ಶಿವನಾಗ ಫ್ರೆಂಡ್ಸ್ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ದೇವಸ್ಥಾನದ ವಿಶೇಷವಾದ ಇನಿ ಕಾರ್ಯಕ್ರಮಕ್ಕೆ ಪೊರ್ಲು ಬರಡು ಬಂದ್ಪಂಚಿತ ಉದ್ದೇಶ ಅಡಿ ಚೆಂಡೆ ಡೋಲನ್ನು ಕಾಣುತ್ತದ ದೇವಸ್ಥಾನದ ಆಡಳಿತ ಮಂಡಳಿಗಳ ಈ ಸಂದರ್ಭಡು ವಿಶೇಷವಾದ ಧನ್ಯವಾದ ಕೊರಂದು ಅಂಜನಿ ಬಲ್ಪುಗು ಎರ್ಲೆನ ಆ ಮರಳದ ಗೊಬ್ಬಲ್ನ ತುಯ್ಯ ಅಕ್ಲೆಗಳ ಈ ಸಂದರ್ಭಡು ವಿಶೇಷವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಮಾತ ಕೂಟಗೆ ಮಾತಿನಲ್ಲ ಸಹಕಾರಿ ತಂಡಿ ವಿಶೇಷವಾದ ನಮ್ಮ ತೊಳುತ್ತ ಸಂಸ್ಕೃತಿದ ಆ ಒಂಜಿ ಚಪ್ಪರ ಬಕ್ಕ ಪಾಪದ ವ್ಯವಸ್ಥೆ ಮಲ್ತಂಚಿದ್ದ ದಿನೇಶ್ ಆಚಾರ್ಯ ಮೇರೆಗೆ ಮಾತಿನ ಪರವಾದ್ಲ ಕೈ ಚಪ್ಪಳಿದ ಮಲ್ಲ ಒಂಜಿ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಮಸ್ತು ವಸ್ತುಲೇನೆ ಮುದ್ರಾಜಿ ಹಿಡಿದು ಪರಪರ ವಸ್ತುಲೇನೆ ಪರತ್ ವಸ್ತುಲೇನೆ ದುಂಬುದ ವಸ್ತುಲೇನೆ ಮಾತ ಕೊನತ್ತದೆ ಐನೆ ಪ್ರದರ್ಶನ ಮಲ್ಪಂಚಿತ್ತ ಕೆಲಸ ಕಾರ್ಯಕ್ಕೆ ಶಿವನಾಗದಾಗ್ಲಿ ಪಿದಾಡ್ದಿರಿ ವಸ್ತುಲೇನೆ ಪಿರೋ ಕೊರ್ಪಂಚಿತ್ತ ಜವಾಬ್ದಾರಿ ಇಲ್ಲ ಉಂಡು ದಯಮಲ್ತದೆ ಛಾಯಾರ ತಿಂದಂಡ ಬೇತೆ ಬೇತೆ ವಸ್ತುಲು ಕಂಡದ ಬರಿಟಿ ತಿಂದಂಡ ಮಾತೆಲ್ಲ ಚಾವಡಿದ ಎದುರು ಕೊನತದಿಯೋಡು ಬೊಕ್ಕ ರಾತ್ರಿದ ಪೊರ್ತುಗು ಹೋಗ್ಲ ಸೊತ್ತುಲು ತಿಕ್ಕ ಕಂಡುಗು ಬುರಂದಿ ಲೆಕ್ಕ ಸೊತ್ತುಲು ಇಪ್ಪಡು ಪಂಡಿಕ್ಲಡ ವಿಜ್ಞಾಪನೆ ಮಲ್ಪನೆ ತೊಟ್ಟುಗು ಮಾತ್ರೆಗಳ ಎಡ್ಡಾವಡೆ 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 ಸೊಲ್ಮೇಲು